ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಡಾಕ್ಟರ್ ಪಿ ದಯಾನಂದ್ ಪೈ ಪಿ ಸತೀಶ್ ಪೈ ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಮಂಗಳೂರು ರಥಬೀದಿ ಇದರ ಹಿರಿಯ ವಿದ್ಯಾರ್ಥಿಗಳ ದಿನಾಚರಣೆ 2022ರ ಪ್ರಯುಕ್ತ ದಕ್ಷಿಣ ಕನ್ನಡ ಜಿಲ್ಲಾ ಪದವಿ ಪೂರ್ವ ಕಾಲೇಜು ವಿದ್ಯಾರ್ಥಿಗಳಿಗೆ ತೆಲಿಕೆ 2022 ಅಂತರ್ ಕಾಲೇಜು ಹಾಸ್ಯ ಪ್ರಹಸನ ಸ್ಪರ್ಧೆಯನ್ನು ಏರ್ಪಡಿಸಲಾಗಿದೆ. ಇಂದಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗಿದ್ದಾರೆ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಲಿರುವ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್, ಮಾನ್ಯ ಶಾಸಕರು, ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಹಾಗೂ ಅಧ್ಯಕ್ಷರು, ಕಾಲೇಜು ಅಭಿವೃದ್ಧಿ ಸಮಿತಿ. ಅಧ್ಯಕ್ಷತೆಯನ್ನು ವಹಿಸಲಿರುವ ಡಾಕ್ಟರ್ ಜಯಕರ್ ಭಂಡಾರಿ ಎಂ, ಪ್ರಾಂಶುಪಾಲರು, ಡಾಕ್ಟರ್ ಪಿ ದಯಾನಂದ್ ಪೈ ಪಿ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು. ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಲಿದ್ದಾರೆ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾಸಿ, ಜಂಟಿ ನಿರ್ದೇಶಕರು, ಕಾಲೇಜು ಶಿಕ್ಷಣ ಇಲಾಖೆ ಶಿವಮೊಗ್ಗ ವಲಯ, ಶ್ರೀ ರವಿ ರಾಮಕುಂಜ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ರಂಗಭೂಮಿ ಹಾಗೂ ಚಲನಚಿತ್ರ ಕಲಾವಿದರು. ಅತಿಥಿಗಳಾಗಿ ಆಗಮಿಸಲಿದ್ದಾರೆ ಶ್ರೀ ಧನರಾಜ್ ಆಚಾರ್ಯ, ಚಲನಚಿತ್ರ ನಟರು ಹಾಗೂ ಖ್ಯಾತ ಯೂಟ್ಯೂಬರ್, ಶ್ರೀ ಯುವ ಶೆಟ್ಟಿ, ಚಲನಚಿತ್ರ ನಟರು, ಜಿ ಕನ್ನಡ ಕಾಮಿಡಿ ಕಿಲಾಡಿಗಳು ಖ್ಯಾತಿಯ ಕಲಾವಿದರು, ಕುಮಾರಿ ಶೈಲಶ್ರೀ ಮುಲ್ಕಿ, ಚಲನಚಿತ್ರ ನಟಿ, ನಾಟಕ ನೃತ್ಯ ಕಲಾವಿದರು. ಹಾಗೂ ಇಂದಿನ ಕಾರ್ಯಕ್ರಮದ ಉಪಸ್ಥಿತಿಯನ್ನು ವಹಿಸಲಿದ್ದಾರೆ ಡಾಕ್ಟರ್ ಶೇಷಪ್ಪ ಕೆ, ಸಂಯೋಜಕರು, ಹಿರಿಯ ವಿದ್ಯಾರ್ಥಿಗಳ ಸಂಘ, ಶ್ರೀ ಗುರುಪ್ರಸಾದ್ ಕೆ, ಅಧ್ಯಕ್ಷರು, ಹಿರಿಯ ವಿದ್ಯಾರ್ಥಿಗಳ ಸಂಘ. ಎಲ್ಲ ಅತಿಥಿಗಳನ್ನು ವೇದಿಕೆಗೆ ಆಗಮಿಸಬೇಕಾಗಿ ಹಿರಿಯ ವಿದ್ಯಾರ್ಥಿಗಳೊಂದಿಗೆ ಕೇಳಿಕೊಳ್ಳುತ್ತಿದ್ದೇನೆ. ಇವರೊಂದಿಗೆ ಶ್ರೀ ದೇವರಾಜ್, ಉಪಾಧ್ಯಕ್ಷರು, ಹಿರಿಯ ವಿದ್ಯಾರ್ಥಿಗಳ ಸಂಘ, ಇವರು ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ ಡಾಕ್ಟರ್ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾಸಿ, ಜಂಟಿ ನಿರ್ದೇಶಕರು, ಕಾಲೇಜು ಶಿಕ್ಷಣ ಇಲಾಖೆ ಶಿವಮೊಗ್ಗ ವಲಯ, ಹಾಗೂ ಕಾಲೇಜಿನ ಪ್ರಾಂಶುಪಾಲರಾದ ಡಾಕ್ಟರ್ ಜಯಕರ್ ಭಂಡಾರಿ ಎಂ. ಇವರಿಬ್ಬರಿಗೂ ಸ್ವಾಗತವನ್ನು ಬಯಸಿದ್ದೇನೆ. ಕಾರ್ಯಕ್ರಮದ ಮೊದಲಿಗೆ ಪ್ರಾರ್ಥನೆ ಆತ್ಮಕ್ಕೆ ಇವರಿಂದ. ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಪಾಶಾಂಕುಶಧರ ಮೂಷಿಕವಾಹನ ಸರ್ವಾಲಂಕೃತನೇ ಗಜಾನನ, ಪಾಶಾಂಕುಶಧರ ಮೂಷಿಕವಾಹನ ಸರ್ವಾಲಂಕೃತನೇ ಗಜಾನನ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಪ್ರಾರ್ಥನೆಯನ್ನು ನೆರವೇರಿಸಿಕೊಟ್ಟ ಆತ್ಮ ಇವರಿಗೆ ವಂದನೆಗಳು.
ನೆರೆದ ಸರ್ವ ಅತಿಥಿ ಅಭ್ಯಾಗತರನ್ನು ಸ್ವಾಗತಿಸಲು ಬರುತ್ತಿದ್ದಾರೆ ಕುಮಾರ್ ವಿಟ್ಲ ಇವರು. ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ರಿಜಿಸ್ಟರ್ ಡಾಕ್ಟರ್ ಪಿ ದಯಾನಂದ್ ಪೈ, ಪಿ ಸತೀಶ್ ಪೈ, ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು. ಹಿರಿಯ ವಿದ್ಯಾರ್ಥಿಗಳ ದಿನಾಚರಣೆ 2022, ಹಾಗೆಯೇ ಅದರ ಪ್ರಯುಕ್ತ ನಡೀತಾ ಇರುವಂಥ ತೆಲಿಕೆ 2022 ಅಂತರ್ ಕಾಲೇಜು ಹಾಸ್ಯ ಪ್ರಹಸನ ಸ್ಪರ್ಧೆ. ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂಥ ನಮ್ಮ ಪ್ರೀತಿಯ ಅತಿಥಿಗಳನ್ನು ಇದೀಗ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಉದ್ಘಾಟಕರಾಗಿ ಆಗಮಿಸಲಿಕ್ಕಿದ್ದಾರೆ ಈ ಭಾಗದ ಪ್ರೀತಿಯ ಶಾಸಕರು, ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ, ಹಾಗೆಯೇ ನಮ್ಮ ಕಾಲೇಜು ಅಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಅವರು. ಅವರ ಆಗಮನದ ನಿರೀಕ್ಷೆಯಲ್ಲಿ ಕಾರ್ಯಕ್ರಮದಲ್ಲಿದ್ದೇವೆ. ಹಾಗೆಯೇ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವ ನಮ್ಮ ಪ್ರೀತಿಯ ಪ್ರಾಂಶುಪಾಲರು ಡಾಕ್ಟರ್ ಜಯಕರ್ ಭಂಡಾರಿ ಎಂ ಇದ್ದಾರೆ. ಅವರನ್ನು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಾನು ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು ಹೂಗುಚ್ಛವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು ನಮ್ಮ ಗುರುರಾಜ್ ಅವರು. ಹಾಗೆಯೇ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ್ದಾರೆ. ಈ ಕಾಲೇಜಿನ ಅಭಿವೃದ್ಧಿಯ ವೇಗವನ್ನು ಬದಲಿಸಿದಂತಹ ವ್ಯಕ್ತಿ, ಹಾಗೆಯೇ ಈ ಕಾಲೇಜಿನಲ್ಲಿ ಸಾವಿರಾರು ವಿದ್ಯಾರ್ಥಿಗಳು ಬಂದು ವಿದ್ಯಾರ್ಚನೆ ಮಾಡಬೇಕಾದ್ರೆ ಅದಕ್ಕೆ ಪ್ರಮುಖ ಪಾತ್ರವನ್ನು ವಹಿಸಿ ವಿದ್ಯಾರ್ಥಿಗಳ ಯಶಸ್ಸಿನಲ್ಲಿ ಒಂದು ಕೊಡುಗೆ ಇರಲಿ ಅಂತ ಪ್ರೀತಿಯಿಂದ ಸಹಕಾರವನ್ನು ನೀಡಿದವರು, ನಮಗೆಲ್ಲರಿಗೂ ಕೂಡ ಆದರ್ಶ ವ್ಯಕ್ತಿಯಾಗಿ ನಿಂತವರು ನಮ್ಮ ಪ್ರೀತಿಯ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ಸಿ ಅವರು. ಸದ್ಯ ಅವರು ಜಂಟಿ ನಿರ್ದೇಶಕರು, ಕರ್ನಾಟಕ ಕಾಲೇಜು ಶಿಕ್ಷಣ ಇಲಾಖೆ ಶಿವಮೊಗ್ಗ ವಲಯ. ಅವರನ್ನು ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಉಪಾಧ್ಯಕ್ಷರಾದ ದೇವರಾಜ್ ಅವರು ಹೂಗುಚ್ಛವನ್ನು ಕೊಟ್ಟು ಸ್ವಾಗತವನ್ನು ಮಾಡಬೇಕಾಗಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ತಮಗೆ ಪ್ರೀತಿಯ ಸ್ವಾಗತಗಳು ಸರ್. ಹಾಗೆಯೇ ತೆಲಿಕೆ ಅನ್ನುವಂಥ ಕಾರ್ಯಕ್ರಮ ತೆಲಿಕೆಯಿಂದಲೇ ಉದ್ಘಾಟನೆ ಆಗಬೇಕು ಅಂತ ತೆಲಿಕೆ ಎಲ್ಲಿ ಉಂಟು ಅಂತ ಹುಡುಕಾಡಿದ್ವಿ. ನಮ್ಮ ತುಳುನಾಡಿನಲ್ಲಿ ತೆಲಿಕೆಗೆ ನಾವು ಹುಡುಕಾಡಬೇಕಾಗಿಲ್ಲ. ಅಂಥ ಅದ್ಭುತ ಕಲಾವಿದರು ಇರುವಂಥ ಒಂದೇ ನಾಡು ಅಂತ ಹೇಳಿದರೆ ಅದು ನಮ್ಮ ತುಳುನಾಡು. ಹಾಗಾಗಿ ಆ ಹುಡುಗಾಟಕ್ಕೆ ಜಾಸ್ತಿ ಕ್ಷಣಗಳು ಬೇಕಾಗಿಲ್ಲ. ಸದ್ಯ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅನ್ನುವಂಥ ಸಿನಿಮಾದಲ್ಲಿ ತನ್ನ ಅದ್ಭುತವಾದಂಥ ನಗುವಿನ ಮೂಲಕ ನಮ್ಮೆಲ್ಲರ ಮನಸ್ಸಿನಲ್ಲಿ ಜಾಗ ಪಡೆದಂಥ ಅದ್ಭುತ ಕಲಾವಿದರು ಇವರು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ರಂಗಭೂಮಿ ಹಾಗೆಯೇ ಚಲನಚಿತ್ರ ಕಲಾವಿದರು ಶ್ರೀಯುತ ರವಿ ರಾಮಕುಂಜ ಅವರಿಗೆ ಪ್ರೀತಿಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇವೆ. ಹಾಗೆಯೇ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ನಮ್ಮ ನೆಚ್ಚಿನ ಪ್ರಾಂಶುಪಾಲರಲ್ಲಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ರವಿ ರಾಮಕುಂಜ ಅವರನ್ನು ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳಲ್ಲಿ ಅವರು ಕೂಡ ಒಬ್ಬರು. ಹಾಗೆಯೇ ಇನ್ನು ಈ ತೆಲಿಕೆ ಕಾರ್ಯಕ್ರಮದ ಖುಷಿ ನಗು ಅನ್ನುವಂಥದ್ದು ಜಾಸ್ತಿ ಆಗಬೇಕಾದ್ರೆ ಅದಕ್ಕೆ ಅತಿಥಿಗಳು ಮುಖ್ಯ ಆಗ್ತಾರೆ. ಇವ್ರ ಬಗ್ಗೆ ನಾನು ಹೇಳಲೇಬೇಕು. ಕಲಾವಿದರಿಗೆ ವೇದಿಕೆಗಳೇ ಬೇಕಂತ ಇಲ್ಲ, ಅವರು ವೇದಿಕೆಗಳನ್ನು ಸೃಷ್ಟಿ ಮಾಡುವಂಥ ಸೃಷ್ಟಿಕರ್ತರು ಕೂಡ ಆಗಿರ್ತಾರೆ. ಅಂತ ಪ್ರತಿಭೆ ಅವರ ಒಳಗಿತ್ತು. ಅವರು ವೇದಿಕೆಯನ್ನು ಸೃಷ್ಟಿಸ್ಕೊಂಡ್ರು. ಕೇವಲ ಒಂದು ಮೊಬೈಲನ್ನು ಹಿಡ್ಕೊಂಡು ವಿಡಿಯೋ ಮಾಡ್ತಾ ನಮ್ಮನ್ನು ನಗಿಸುವ ಪ್ರಯತ್ನವನ್ನು ಮಾಡಿದರು. ಇವತ್ತು ನಮ್ಮ ರಾಜ್ಯದ ಮೂಲೆ ಮೂಲೆಯಲ್ಲಿರುವಂಥ ಪ್ರತಿ ಮನೆಯಲ್ಲೂ ಕೂಡ ಅವರ ಅಭಿಮಾನಿಗಳಿದ್ದಾರೆ. ಹಾಗಾಗಿ ನಮಗೆ ಹೆಮ್ಮೆ, ಅವರು ನಮ್ಮ ಊರಿನವರು, ನಮ್ಮ ಮಂಗಳೂರಿನವರು ಅಂತ. ಖ್ಯಾತ ಯೂಟ್ಯೂಬರ್ ಇವರು, ಹಾಗೆಯೇ ಕಂಟೆಂಟ್ ಕ್ರಿಯೇಟರ್ ನಮ್ಮ ಪ್ರೀತಿಯ ಧನ್ರಾಜ್ ಆಚಾರ್ ಅವರಿಗೆ ಪ್ರೀತಿಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಕಾರ್ಯದರ್ಶಿಗಳು ಶ್ರೀಯುತ ಧೀರಜ್ ಅವರು ಅವರನ್ನು ಹೂಗುಚ್ಛ ಕೊಟ್ಟು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ನಮ್ಮ ಪ್ರೀತಿಯ ಯೂಟ್ಯೂಬರ್ ಕಂಟೆಂಟ್ ಕ್ರಿಯೇಟರ್ ನಮ್ಮ ಧನ್ರಾಜ್ ಆಚಾರ್ ಅವರಿಗೆ ಆತ್ಮೀಯವಾದಂಥ ಸ್ವಾಗತಗಳು. ಹಾಗೆಯೇ ಪ್ರತಿಭೆ ಇರುವಂಥ ಪ್ರತಿಯೊಬ್ಬ ಕಲಾವಿದ ಕೂಡ ಸಾಧನೆಯನ್ನು ಮಾಡಬಹುದು, ಸಾಧನೆಯ ಹೆಜ್ಜೆಗಳನ್ನು ಇಡಬಹುದು ಅನ್ನುವಂಥದ್ದನ್ನು ಸಾಧಿಸಿ ತೋರಿಸಿದವರು. ಹಾಗೆಯೇ ಪುಟ್ಟ ಪುಟ್ಟ ವೇದಿಕೆಗಳನ್ನು ಪರಿಶ್ರಮದ ಮೂಲಕ ಏರಿದಂಥ ಅದ್ಭುತ ಪ್ರತಿಭೆ ಇವರು. ಕಾಮಿಡಿ ಕಿಲಾಡಿಗಳು ವೇದಿಕೆಯ ಮೂಲಕ ನಗೆಯ ಚಟಾಕಿಯನ್ನು ರಾಜ್ಯದೆಲ್ಲೆಡೆ ಹಾರಿಸಿದಂಥ ಅದ್ಭುತ ಕಲಾವಿದ. ಸದ್ಯ ಸಿನಿಮಾ ರಂಗದಲ್ಲಿ ಬ್ಯುಸಿಯಾಗಿರುವಂಥ
ಕಲಾವಿದ ನಮ್ಮ ಪ್ರೀತಿಯ ಯುವ ಶೆಟ್ಟಿ ಅವರಿದ್ದಾರೆ. ಅವರಿಗೂ ಕೂಡ ತೆಲಿಕೆ 2020 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಂಥ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇವೆ. ಅವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸದಸ್ಯರಾದಂಥ ತುಷಾರ್ ಅವರು ಹೂಗುಚ್ಛವನ್ನು ಕೊಟ್ಟು ಸ್ವಾಗತ ಮಾಡಬೇಕಾಗಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ಜೋರಾದ ಚಪ್ಪಳೆ ನಮ್ಮ ಪ್ರೀತಿಯ ಯುವ ಶೆಟ್ಟಿ ಇವರಿಗೆ. ನೋಡೋದಕ್ಕೆ ಸ್ವಲ್ಪ ರೌಡಿ ಥರ ಇರ್ತಾರೆ, ಆದರೆ ಅವರು ನಗಿಸೋದರಲ್ಲೇ ಎಕ್ಸ್ಪರ್ಟ್ ಇದ್ದಾರೆ. ಸೊ ಅವರನ್ನು ಖುಷಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಗಳನ್ನು ಮಾಡ್ತಾ, ಹಾಗೆಯೇ ಇನ್ನೋರ್ವ ಅತಿಥಿ ಇದ್ದಾರೆ. ಇವರು ನಟನೆಯನ್ನು ಬಹಳಷ್ಟು ಚೆನ್ನಾಗಿ ಕರಗತ ಮಾಡಿಕೊಂಡು ಸಿನಿಮಾ ರಂಗದಲ್ಲಿ ಯಶಸ್ಸು ಪಡೆದಕ್ಕಂಥ ಪ್ರತಿಭೆ. ಇವತ್ತು ಕೂಡ ನಮ್ಮ ರಾಜ್ಯದ ವಿವಿಧ ಕಾರ್ಯಕ್ರಮಗಳಲ್ಲಿ ಗುರುತಿಸ್ಕೊಳ್ತಾರೆ, ರಂಗಭೂಮಿಯಲ್ಲಿ ಗುರುತಿಸ್ಕೊಂಡಿದ್ದಾರೆ, ಸಿನಿಮಾ ರಂಗದಲ್ಲಿ ಗುರುತಿಸ್ಕೊಂಡಿದ್ದಾರೆ. ಹಾಗೆಯೇ ಒಂದು ಮೊಟ್ಟೆ ಕತೆ ಅನ್ನುವಂಥ ಸಿನಿಮಾದ ಮೂಲಕ ನಾಯಕಿ ನಟಿಯಾಗಿ ಮಿಂಚಿದವರು. ಇವಾಗಲೂ ಕೂಡ ಅದೆಷ್ಟು ವಿದ್ಯಾರ್ಥಿಗಳಿಗೆ ಅವರಲ್ಲಿರುವಂಥ ಕಲೆಯನ್ನು ಬೆಳೆಸುವಂಥ ಪ್ರೋತ್ಸಾಹ ಮಾಡುವಂಥ ಅದ್ಭುತ ವ್ಯಕ್ತಿತ್ವ ಅವರದು. ಅವರನ್ನು ಪ್ರೀತಿಯಿಂದ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಕುಮಾರಿ ಶೈಲಶ್ರೀ ಮುಲ್ಕಿ ಅವರಿಗೆ ಆತ್ಮೀಯವಾದಂಥ ಸ್ವಾಗತ ನಮ್ಮ ಕಾರ್ಯಕ್ರಮಕ್ಕೆ. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸದಸ್ಯೆ ಆತ್ಮ ಅವರು ಅವರನ್ನು ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಶೈಲಶ್ರೀ ಮುಲ್ಕಿ ಅವರಿಗೆ ಪ್ರೀತಿಯ ಸ್ವಾಗತ. ಹಾಗೆಯೇ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘ ಇಷ್ಟೊಂದು ಯಶಸ್ವಿ ಕಾರ್ಯಕ್ರಮಗಳನ್ನು ನಡೆಸ್ತಾ ಬಂದಿದೆ. ಜೊತೆಗೆ ನಡೆಸಬೇಕಾದ್ರೆ ಸ್ಫೂರ್ತಿಯ ಚಿಲುಮೆಯಾಗಿ ನಿಂತವರು. ನಮ್ಮಲ್ಲಿ ಒಗ್ಗಟ್ಟು ಇರಬೇಕು, ಆ ಒಗ್ಗಟ್ಟಿನಿಂದ ಎಲ್ಲ ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಮಾಡಬಹುದು ಅನ್ನೋದನ್ನು ನಮಗೆ ತೋರಿಸಿಕೊಟ್ಟವರು ನಮ್ಮ ಪ್ರೀತಿಯ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸಂಯೋಜಕರು ಡಾಕ್ಟರ್ ಶೇಷಪ್ಪ ಕೇಸರ್. ಅವರಿಗೆ ಆತ್ಮೀಯವಾಗಿ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಅವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳಾದ ಮೋಹಿತ್ ಕುಮಾರ್ ಅವರು ಸ್ವಾಗತವನ್ನು ಮಾಡಬೇಕು. ಎಸ್, ನವೀನ್ ಚಂದ್ರ ಶರ್ಮಾ ಅವರು, ಎಸ್, ಮೋಹಿತ್ ಕುಮಾರ್ ಅವರಿದ್ದಾರೆ. ನಮ್ಮ ತುಳುನಾಡಿನ ಅದ್ಭುತ ನಿರೂಪಕರು, ನಮ್ಮ ಕಾಲೇಜಿನ ಹೆಮ್ಮೆಯ ವಿದ್ಯಾರ್ಥಿ ಕೂಡ ಹೌದು. ಆತ್ಮೀಯ ಸ್ವಾಗತ ನಮ್ಮ ಡಾಕ್ಟರ್ ಶೇಷಪ್ಪ ಕೇಸರ್ ತಮಗೆ. ಹಾಗೆಯೇ ಇಷ್ಟು ವರ್ಷಗಳಿಂದ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷ ಸ್ಥಾನವನ್ನು ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡ್ತಾ ನಮಗೆಲ್ಲ ಮಾರ್ಗದರ್ಶನವನ್ನು ನೀಡ್ತಾ ನಮ್ಮ ಜೊತೆಗೆ ಒಂದು ಶಕ್ತಿಯಾಗಿ ನಿಂತವರು ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಗುರುಪ್ರಸಾದ್ ಕೆ ಅವರು. ಅವರಿಗೂ ಕೂಡ ಆತ್ಮೀಯವಾದಂಥ ಸ್ವಾಗತ. ಅವರನ್ನು ನವೀನ್ ಚಂದ್ರ ಶರ್ಮಾ ಅವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರಿಗೆ ಪ್ರೀತಿಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ. ಹಾಗೆಯೇ ಈ ಒಂದು ಕಾರ್ಯಕ್ರಮದಲ್ಲಿ ಬಹಳಷ್ಟು ಖುಷಿಯಿಂದ ಭಾಗವಹಿಸಲಿಕ್ಕೆ ಬಂದಿರುವಂಥ ಬೇರೆ ಬೇರೆ ಕಾಲೇಜುಗಳಿಂದ ಕನಸುಗಳನ್ನು ಹೊತ್ಕೊಂಡು ಬಂದಿದ್ದಾರೆ. ನಾವು ಈ ಬಾರಿಯ ತೆಲಿಕೆ 2022 ಇದರ ವಿನ್ನರ್ ಆಗಬೇಕು ಅಂತ. ಆ ಕನಸುಗಳಿಗೆ ಈ ವೇದಿಕೆ ಸ್ಫೂರ್ತಿ ಆಗ್ತದೆ. ಹಾಗಾಗಿ ತಮಗೆಲ್ಲರಿಗೂ ಕೂಡ ಆತ್ಮೀಯ ಸ್ವಾಗತಗಳನ್ನು ಮಾಡಬೇಕಾಗಿದೆ ನಾವೆಲ್ಲರೂ ಕೂಡ. ಹಾಗೆಯೇ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಉಪಾಧ್ಯಕ್ಷರಿದ್ದಾರೆ. ಇವರು ಅದ್ಭುತ ಕಲಾವಿದರು, ಇವರ ಮಡದಿ ಕೂಡ ಅದ್ಭುತ ಕಲಾವಿದರು. ಅವರು ಈ ವೇದಿಕೆಗೆ ಜಡ್ಜ್ಮೆಂಟ್ಗೆ ಬಂದಿದ್ದರು ಒಂದು ವರ್ಷ. ಹಾಗೆ ಅವರದು ಮತ್ತು ಈ ತೆಲಿಕೆಯ ವೇದಿಕೆ ಬಹಳಷ್ಟು ಆತ್ಮೀಯವಾದಂಥ ಸಂಬಂಧ ಇದೆ. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಉಪಾಧ್ಯಕ್ಷರು ಶ್ರೀಯುತ ದೇವರಾಜ್ ಅವರಿಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ. ಹಾಗಾಗಿ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಕಾರ್ಯದರ್ಶಿಗಳು ಧೀರಜ್ ಕುಮಾರ್ ಅವರು ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಹಿರಿಯ ವಿದ್ಯಾರ್ಥಿ ಸಂಘದ ಉಪಾಧ್ಯಕ್ಷರಾದ ಶ್ರೀಯುತ ದೇವರಾಜ್ ಅವರಿಗೆ ಆತ್ಮೀಯವಾದಂಥ ಸ್ವಾಗತ. ತೆಲಿಕೆ ಟೈಟಲ್ ನಮ್ದಾಗಬೇಕು ಅನ್ನುವಂಥ ಕನಸನ್ನು ಹೊತ್ಕೊಂಡು ಬಂದಿದ್ದಾರೆ ವಿವಿಧ PU ಕಾಲೇಜಿನ ವಿದ್ಯಾರ್ಥಿಗಳು. ಜೊತೆಗೆ ನಿಮ್ಮ ತಂಡ ಇದೆ. ನಿಮ್ಮನ್ನು ಅತಿಥಿಗಳ ತೆಲಿಕೆಯ ಮೂಲಕ ನಮ್ಮೆಲ್ಲರ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸದಸ್ಯರು, ಅಧ್ಯಕ್ಷರು ಇರ್ಬೋದು, ಎಲ್ಲರ ತೆಲಿಕೆಯ ಮೂಲಕವೇ ನಿಮಗೆ ಆತ್ಮೀಯವಾದಂಥ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ ನಾನು. ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆಗೆ ಆರಕ್ಷಕ ಸಿಬ್ಬಂದಿಗಳಿದ್ದಾರೆ. ಹಾಗಾಗಿ ಪೊಲೀಸ್ ಇಲಾಖೆಯ ಸಿಬ್ಬಂದಿಗಳನ್ನು ಕೂಡ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ
ಈ ಕಾರ್ಯಕ್ರಮದ ನೇರ ಪ್ರಸಾರ ಸ್ಪಂದನ ಟಿವಿಯಲ್ಲಿ ಫೇಸ್ಬುಕ್ ಪೇಜ್ ಹಾಗೂ ಯೂಟ್ಯೂಬ್ನಲ್ಲಿ ಲಭ್ಯ ಇದೆ. ಹಾಗಾಗಿ ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಸ್ಪಂದನ ಟಿವಿಯ ಸಿಬ್ಬಂದಿಗಳು ಕೂಡ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಆಗ್ತಾರೆ, ಯಶಸ್ಸಿಗೆ ಕಾರಣೀಕರ್ತರಾಗಿದ್ದಾರೆ. ಹಾಗಾಗಿ ಸ್ಪಂದನ ಟಿವಿಯ ಎಲ್ಲ ಸಿಬ್ಬಂದಿಗಳಿಗೂ ಕೂಡ ನಾವು ಆತ್ಮೀಯವಾದಂಥ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇವೆ. ಹಾಗೆಯೇ ಈ ಕಾರ್ಯಕ್ರಮದಲ್ಲಿ ಧನರಾಜಾಚಾರ್ಯ ಅವರು ಇದ್ದಾರೆ, ಅವರ ಜೊತೆಗೆ ಅವರ ಮಡದಿಯವರು ಕೂಡ ನಮ್ಮ ಜೊತೆಗೆ ಬಂದಿದ್ದಾರೆ, ಪ್ರಜ್ಞಾ ಆಚಾರ್ಯ ಅವರು, ಅವರಿಗೂ ಕೂಡ ಆತ್ಮೀಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇವೆ. ಹಾಗೆಯೇ ಈ ಕಾಲೇಜಿನಲ್ಲಿ ಹಿರಿಯ ವಿದ್ಯಾರ್ಥಿಗಳು ಕಾರ್ಯಕ್ರಮ ಮಾಡ್ತಾರೆ ಅಂತ ಹೇಳುವಾಗ ಮೊದಲು ಬೆನ್ನು ತಟ್ಟಿದ್ದಾರೆ ನಮ್ಮ ಈ ಕಾಲೇಜಿನ ಉಪನ್ಯಾಸಕರು. ಹಾಗಾಗಿ ನಮ್ಮ ಕಾಲೇಜಿನ ಉಪನ್ಯಾಸಕರೆಲ್ಲರೂ ಕೂಡ ಇವತ್ತು ನಮ್ಮ ಜೊತೆಯಾಗಿದ್ದಾರೆ. ಹಾಗಾಗಿ ಎಲ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ. ಹಾಗೆಯೇ ಸಿಬ್ಬಂದಿಗಳು ಕೂಡ ನಮ್ಮ ಜೊತೆಗಿದ್ದಾರೆ, ಅವರಿಗೂ ಕೂಡ ಆತ್ಮೀಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ. ಹಾಗೆಯೇ ವಿವಿಧ ಕಾಲೇಜುಗಳಿಗೆ ನಾವು ಇನ್ವೈಟ್ ಮಾಡಿದ್ವಿ ಈ ಕಾರ್ಯಕ್ರಮಕ್ಕೆ. ಹಾಗಾಗಿ ಅಲ್ಲಿನ ಪ್ರಾಂಶುಪಾಲರು ಬಂದಿದ್ದಾರೆ, ಅಥವಾ ಅಲ್ಲಿನ ಉಪನ್ಯಾಸಕರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಜೊತೆ ಆಗಿದ್ದಾರೆ. ಹಾಗಾಗಿ ತಮಗೆಲ್ಲರಿಗೂ ಕೂಡ ಆತ್ಮೀಯ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ. ಹಾಗೆಯೇ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣರಾಗಿರುವಂಥ ನಮ್ಮ ಕಾರ್ಯಕ್ರಮದ ಪ್ರಾಯೋಜಕರು ಇರ್ಬೋದು, ಹಾಗೆಯೇ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇರ್ಬೋದು, ಅಥವಾ LED ಇರ್ಬೋದು, ಅಥವಾ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣರಾಗಿರುವಂಥ ನಮ್ಮ ಸಂಯೋಜಕರು ಇರ್ಬೋದು, ಎಲ್ಲರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ನಾನು ಆತ್ಮೀಯವಾಗಿ ಸ್ವಾಗತಗಳನ್ನು ಮಾಡ್ತಾ ಇದ್ದೇನೆ. ಸರ್ವರನ್ನು ಸ್ವಾಗತಿಸಿದ ಕುಮಾರ್, ನಿನಗೂ ಸ್ವಾಗತ. ಮುಂದೆ ಕಾರ್ಯಕ್ರಮಕ್ಕೆ ಪ್ರಾಸ್ತಾವಿಕ ನುಡಿಗಳನ್ನು ನೀಡಬೇಕಾಗಿ ಡಾಕ್ಟರ್ ಶೇಷಪ್ಪಕ್ಕೆ, ಸಂಯೋಜಕರು ಹಿರಿಯ ವಿದ್ಯಾರ್ಥಿಗಳ ಸಂಘ, ಇವರಲ್ಲಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಡಾಕ್ಟರ್ ದಯಾನಂದ್ ಪೈ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು ಇವತ್ತು ತೆಲಿಕೆ ಕಾರ್ಯಕ್ರಮ ನಡೀತಾ ಇರುವಂಥದ್ದು ಬಹಳ ವಿಶೇಷವಾದಂತಹ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಒಂದು ಚಟುವಟಿಕೆಗಳಿಂದ ವಿಶೇಷವಾದಂತಹ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆಯಲ್ಲಿ ಬಹಳಷ್ಟು ಖುಷಿ ಕೊಡುವಂಥದ್ದು ಸಂದರ್ಭ ಅಂತ ನಾನು ಅನಿಸ್ಕೊಳ್ತೇನೆ. ಯಾಕೆಂತೇಳಿದ್ರೆ ಹಲವಾರು ಕಲಾವಿದರು ಇವತ್ತು ನಮ್ಮ ಜೊತೆ ಸೇರಿದ್ದಾರೆ, ಮುಖ್ಯ ಅತಿಥಿಗಳಾಗಿ ಜೊತೆಯಲ್ಲಿ ನಮಗೆ ತೀರ್ಪುಗಾರರಾಗಿ ಹಲವಾರು ನಮ್ಮ ವಿದ್ಯಾರ್ಥಿಗಳಿಗೆ ಒಂದು ರೀತಿಯ ಮಾರ್ಗದರ್ಶನ ಮತ್ತು ಒಂದು ರೀತಿಯ ಮೋಟಿವೇಶನ್ ಆಸ್ಪಿರೇಷನ್ಸನ್ನು ಕೊಡುವಂತಹ ವೇದಿಕೆಯಾಗಿ ತೆಲಿಕೆ ಮೂಡಿ ಬಂದಿತ್ತು. ಈ ಸಲ ಕೂಡ ಒಂದು ಒಳ್ಳೆಯ ಅದ್ಭುತವಾದ ಕಲಾವಿದರು ನಮ್ಮ ಈ ಸ್ಟೇಜ್ನಲ್ಲಿದ್ದಾರೆ. ಅಟ್ಲೀಸ್ಟ್ ನಮ್ಮ ಪ್ರತಿಭಾವಂತಹ ವಿದ್ಯಾರ್ಥಿಗಳು ಅವರ ಈ ಹಿಂದೆ ಬಂದಂತಹ ಯಾವುದೋ ನಾಟಕಗಳಾಗಿರ್ಬೋದು, ಅಥವಾ ಕಾಮಿಡಿ ಕಲಾವಿದಗಳಾಗಿರ್ಬೋದು, ಅಥವಾ ಸಿನಿಮಾಗಳಾಗಿರ್ಬೋದು, ಇದೆಲ್ಲವನ್ನು ಕೂಡ ನೋಡ್ತಿರುವಂತಹ ಯುವಕರಿಗೆ ಒಂದು ಅವರಾಗಿ ಆಗಬೇಕು ಅಂತ ಅನಿಸಿದರೆ ಈ ಕಾರ್ಯಕ್ರಮ ಬಹಳಷ್ಟು ಸಕ್ಸಸ್ ಅಂತ ಅನಿಸ್ತಾ ಇದೆ. ಸೊ ಬಂದಂಥ ಎಲ್ಲ ಕಲಾವಿದರಿಗೆ ಮತ್ತು ನಾಟಕ ಕಲಾವಿದರಿಗೆ ಹಾಗೂ ಟಿ ವಿಯಲ್ಲಿ ಬಹಳಷ್ಟು ಹಾಸ್ಯ ಕಾಮಿಡಿ ಕಿಲಾಡಿಗಳಾಗಿ ಮಿಂಚಿದಂತಹ ಎಲ್ಲ ಪ್ರತಿಭಾವಂತರೇ ಇವತ್ತು ನಮ್ಮ ಈ ಅಧ್ಯಕ್ಷತೆಯನ್ನು ವಹಿಸ್ಕೊಂಡವರು ನಮ್ಮ ಕಾಲೇಜಿನ ಪ್ರಾಂಶುಪಾಲರು, ಮತ್ತು ಈ ಹಿಂದೆ ನಮ್ಮ ಜೊತೆಯಲ್ಲಿ ಬಹಳಷ್ಟು ಸಹಕರಿಸಿದಂತಹ ಈ ಕಾಲೇಜಿನ ಒಂದು ಅಭಿವೃದ್ಧಿ ಕಡೆಗೆ ಬಹಳ ಚಿಂತನೆ ಮಾಡಿದಂತಹ ಹೆಬ್ಬಾರ್ ಸರ್ ಅವರು, ಇವರ ನಡುವೆ ಈ ಕಾರ್ಯಕ್ರಮ ನಡೀತಿರುವಂಥದ್ದು ನಮಗೆಲ್ಲರಿಗೂ ಕೂಡ ಖುಷಿ ಕೊಡುವಂಥ ದಿನಗಳು. ಒಂದಷ್ಟು ವಿಚಾರಗಳನ್ನು ನಿಮ್ಮ ಮುಂದೆ ನಾನು ಹಂಚಿಕೊಳ್ಳಲಿಕ್ಕೆ ಬಯಸ್ತೇನೆ. 2015 ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಸ್ಥಾಪನೆ ಆಗಲಿಕ್ಕೆ ಕಾರಣವಾಯಿತು. ಸೊ ಈಗಾಗಲೇ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಕಾಲೇಜಿನ ಅಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರಾದಂತಹ ವೇದವಾಸ್ ಕಾಮತ್ ಸರ್ ಬರ್ತಿದ್ದಾರೆ. ಅವರಿಗೆಲ್ಲರಿಗೂ ಕೂಡ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಈ ವೇದಿಕೆಗೆ ನಾನು ಕೊಡ್ತಿದ್ದೇನೆ. ಈ ಭಾಗದ ನಮ್ಮ ಪ್ರೀತಿಯ ಶಾಸಕರು, ನಮ್ಮ ಕಾಲೇಜಿನ ಅಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರು, ನಮ್ಮ ಪ್ರೀತಿಯ ಡಿ ವೇದವ್ಯಾಸ್ ಕಾಮತ್ ಅವರು ನಮ್ಮ ಜೊತೆಗೆ ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದಾರೆ. ಅವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘ ಹಾಗೆಯೇ ಈ ಕಾಲೇಜಿನ ಪರವಾಗಿ, ತೆಲಿಕೆ ಕಾರ್ಯಕ್ರಮದ ಪರವಾಗಿ ಆತ್ಮೀಯವಾಗಿ ನಾವು ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಹಾಗೆಯೇ ನಮ್ಮ ಕಾಲೇಜು ಶಿಕ್ಷಣ ಇಲಾಖೆ
ಜಂಟಿ ನಿರ್ದೇಶಕರಾದಂಥ ಶಿವಮೊಗ್ಗ ವಲಯದ ಜಂಟಿ ನಿರ್ದೇಶಕರು ನಮ್ಮ ಪ್ರೀತಿಯ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ಸಿ ಅವರು ನಮ್ಮ ಶಾಸಕರನ್ನ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ಪ್ರೀತಿಯ ಸ್ವಾಗತಗಳು. ಈ ಭಾಗದ ಕಾರ್ಪೊರೇಟರ್ ಹಾಗೇನೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಉಪಮೇಯರ್ ಆದಂಥ ಶ್ರೀಮತಿ ಪೂರ್ಣಿಮಾ ಅವರು ನಮ್ಮ ಜೊತೆಗೆ ಆಗಿದ್ದಾರೆ. ಸೊ ಈ ಕಾರ್ಯಕ್ರಮಕ್ಕೆ ಅವರು ಕೂಡ ಸಾಕ್ಷಿಗಳಾಗ್ತಾ ಇದ್ದಾರೆ, ಅತಿಥಿಗಳಾಗಿ ಆಗಮಿಸಿದ್ದಾರೆ. ಹಾಗಾಗಿ ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಪ್ರಾಂಶುಪಾಲರಾದ ಡಾಕ್ಟರ್ ಜಯಕರ್ ಭಂಡಾರಿ ಸರ್ ಅವರನ್ನು ಪ್ರೀತಿಯಿಂದ ಹೂಗುಚ್ಛಗಳನ್ನು ನೀಡಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ಧನ್ಯವಾದಗಳು. ಕಾರ್ಯಕ್ರಮದ ಮುಂದಿನ ಹಂತವಾಗಿ ವೇದಿಕೆಯಲ್ಲಿ ಪ್ರಾಸ್ತಾವಿಕ ಮಾತುಗಳನ್ನಾಡಲು ನಮ್ಮ ಪ್ರೀತಿಯ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸಂಯೋಜಕರಾದಂಥ ಡಾಕ್ಟರ್ ಶೇಷಪ್ಪ ಕೆ ಸರ್. CDC ಸದಸ್ಯರು ಹಾಗೂ ಮಾಜಿ ಕಾರ್ಪೊರೇಟರ್ ಆದಂಥ ಮಾಜಿ ಮೇಯರ್ ಓಕೆ ದಿನಕರ್ ಶೆಟ್ಟಿ ಅವರಿಗೆ ಪ್ರೀತಿಯ ಸ್ವಾಗತಗಳನ್ನು ಕೋರ್ತಾ ಇದ್ದೇವೆ ಈ ಕಾರ್ಯಕ್ರಮಕ್ಕೆ. ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತಗಳನ್ನು ಮಾಡ್ತಾ ಈ ಇಬ್ಬರು ಅತಿಥಿಗಳನ್ನು ಕೂಡ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸದಸ್ಯರು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಬೇಕು. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸದಸ್ಯರು ಅತಿಥಿಗಳಿಗೆ ಹೂಗುಚ್ಛವನ್ನು ನೀಡಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಆತ್ಮೀಯ ಸ್ವಾಗತ ಸರ್ ತಮಗೆ. ಆತ್ಮೀಯವಾದಂಥ ಸ್ವಾಗತ ಈ ಕಾರ್ಯಕ್ರಮಕ್ಕೆ. ಹಾಗೆಯೇ ಪ್ರಾಸ್ತಾವಿಕ ಮಾತುಗಳಿಗಾಗಿ ಇದೀಗ ವೇದಿಕೆಯಲ್ಲಿ ನಮ್ಮ ಸಂಯೋಜಕರು ಡಾಕ್ಟರ್ ಶೇಷಪ್ಪ ಕೆ ಸರ್. ಆತ್ಮೀಯರೇ, ನಿಮಗೆ ಬಹಳ ಖುಷಿ ಕೊಡುವಂಥ ದಿನ ಅಂತ ಅನಿಸ್ತದೆ. ಹೀಗಾಗಿ ನಮ್ಮ ಜೊತೆಯಲ್ಲಿ ನಮ್ಮ ಕಾಲೇಜಿನ ಅಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಹಾಗೂ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಗಿರುವಂತಹ ನಮ್ಮ ಜೊತೆಯಲ್ಲಿರುವಂತಹ ವೇದವ್ಯಾಸ್ ಕಾಮತ್ ಸರ್ ಅವ್ರ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದು ಬಹಳ ಖುಷಿ ಕೊಡುವಂಥ ಕ್ಷಣ ಅಂತ ನಾನು ಅನ್ಸ್ಕೊಳ್ತೀನಿ. ನಮ್ಮ ಜೊತೆಯಲ್ಲಿ ಮಹಾಪೌರರಾದಂತಹ ಪೂರ್ಣಿಮಾ ಮೇಡಮ್ ಇದ್ದಾರೆ ಮತ್ತು ನಮ್ಮೆಲ್ಲ CTSಯ ಸದಸ್ಯರು ನಮ್ಮ ಜೊತೆಯಲ್ಲಿ ಸೇರುವಂಥದ್ದು ಈ ಕಾರ್ಯಕ್ರಮದ ಒಂದು ಮೆರಗನ್ನು ಹೆಚ್ಚಿಸಿದೆ ಅಂತ ಹೇಳ್ತಾ ಒಂದಷ್ಟು ವಿಚಾರಗಳು ನಿಮ್ಮ ಜೊತೆ ಹಂಚ್ಕೊಳ್ತಾ ಇದೆ. ಮಕ್ಕಳೇ, ಪ್ರೀತಿಯ ಸ್ನೇಹಿತರೆ, 2015ರಲ್ಲಿ ನಮ್ಮ ಕಾಲೇಜಿನಲ್ಲಿ ಹಿರಿಯ ವಿದ್ಯಾರ್ಥಿ ಸಂಘ ಉದ್ಘಾಟನೆಗೊಂಡಿತ್ತು. ಆವಾಗ ನಮ್ಮ ಕಾಲೇಜಿನ ಪ್ರಾಂಶುಪಾಲರಾಗಿದ್ದವರು ಪ್ರೊಫೆಸರ್ ರಾಧಾಕೃಷ್ಣ ಸರ್ ಅವರು. ಅವರ ಒಂದು ಮಾರ್ಗದರ್ಶನದ ಜೊತೆಯಲ್ಲಿ ನಮ್ಮ ಈ ಒಂದು ಹಿರಿಯ ವಿದ್ಯಾರ್ಥಿ ಸಂಘ ಸ್ಥಾಪನೆಯಾಗಿ ಹಲವಾರು ಕಾರ್ಯಕ್ರಮಗಳನ್ನು ರೂಪುಗೊಂಡೆವು. ಆ ನಂತರ ಬಹಳಷ್ಟು ಒಂದು ಬೆಳವಣಿಗೆ ಹಂತಗಳಲ್ಲಿ ಸಹಕಾರ ಕೊಟ್ಟವರು ನಮ್ಮ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ ಅವರು. ಪ್ರತಿ ಕಾರ್ಯಕ್ರಮಗಳನ್ನು ಈ ಒಂದು ಇದರಲ್ಲಿ ಒಂದು ದಿನವನ್ನು ನಾವು ಹಳೆಯ ವಿದ್ಯಾರ್ಥಿಗಳಿಗೆ ಕೊಡಬೇಕು, ಅವರೊಂದು ಕಲಾವಿದರಾಗಿರುವಂಥದ್ದು ಅವರ ಸಾಧನೆಗಳನ್ನು ಗುರುತಿಸಿಕೊಳ್ಳುವಂತಹ ಒಂದು ದಿನವನ್ನಾಗಿ ಮಾಡಿದ್ದು ರಾಜಶೇಖರ್ ಹೆಬ್ಬಾರ್ ಸರ್ ಅವರು. ಇತ್ತೀಚೆಗೆ
ಈ ಒಂದು ಕಾರ್ಯಕ್ರಮವನ್ನು ನಾವು 2 ವರ್ಷಗಳಿಂದ ಮಾಡಲಿಕ್ಕೆ ಆಗಲಿಲ್ಲ. ಕೊರೋನಾ ಬಂದ ನಂತರ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಒಂದು ಕಾರ್ಯಕ್ರಮ ಈ ಕ್ಯಾಂಪಸ್ನಲ್ಲಿ ಆಗಲಿಲ್ಲ. ಇದು ಮತ್ತೆ ನಮ್ಮ ಪ್ರಾರಂಭವಾಗಿರುವಂಥ ತೆಲಿಕೆ ಹೇಗೆ ಕಾರಣವಾಯಿತು ಅಂತ ಹೇಳಿದ್ರೆ, ಒಂದು ಅದ್ಭುತವಾದ ಕಾರ್ಯಕ್ರಮ ನಮ್ಮ ಕ್ಯಾಂಪಸ್ನಲ್ಲಿ ಕೊಡಬೇಕು. ಆ ಕಾರಣಕ್ಕಾಗಿ ಬೇರೆ ಬೇರೆ ಒಂದು ಅಂತರ್ ಕಾಲೇಜ್ ಮಟ್ಟದಲ್ಲಿ ಇದನ್ನು ಮಂಗಳೂರು ದಕ್ಷಿಣ ಕನ್ನಡಕ್ಕೆ ಸಂಬಂಧಪಟ್ಟಂಗೆ ಒಂದು ವ್ಯಾಪ್ತಿಯಲ್ಲಿ ಈ ಕಾರ್ಯಕ್ರಮ ಹಮ್ಮಿಕೊಳ್ಳಲಿಕ್ಕೆ ನಾವು ಬಯಸಿದೆವು. ಹಾಗಾಗಿ 3 ಕಾರ್ಯಕ್ರಮಗಳು ಹಿಂದೆ ಆಗಿತ್ತು. ಅದನ್ನು ನಾವು ನೋಡುವಾಗ ಡಿಗ್ರಿ ಕಾಲೇಜಿಗೆ ಮಾಡಿದೆವು. ಆದರೆ ವಿಶೇಷವಾಗಿ ಈ ಸಲ ನಾವು ಹಮ್ಮಿಕೊಂಡಿದ್ದು PU ವಿದ್ಯಾರ್ಥಿಗಳು ಏನಾದರೂ ಮಾಡಬೇಕು. ಆ ನಿಟ್ಟಿನಲ್ಲಿ ನಾವು ದಕ್ಷಿಣ ಕನ್ನಡದ PU ಕಾಲೇಜಿನ ಮಕ್ಕಳಿಗೆ ಒಂದು ಕಾಂಪಿಟೇಷನ್ ಮಾಡುವ ಅಂತ ಹೇಳ್ಕೊಂಡು ಈ ಸಲದ ತೆಲಿಕೆ ಕಾರ್ಯಕ್ರಮ ಇವತ್ತು PUC ವಿದ್ಯಾರ್ಥಿಗಳು ಬಹಳಷ್ಟು ಮಂದಿ ನಮ್ಮ ಜೊತೆಯಲ್ಲಿ ಸಹಕರಿಸಿದ್ದಾರೆ. ಹಲವಾರು ಮಂದಿ ಪ್ರಾನ್ಸಿಪಲರನ್ನು ನಾವು ಗಮನಿಸುವಾಗ ಬಹಳಷ್ಟು ಸಪೋರ್ಟ್ ಮಾಡಿ ಇವತ್ತು ತಂಡವನ್ನು ಕಳಿಸಿದ್ದಾರೆ. ಈಗಾಗಲೇ ನಮ್ಮ ಜೊತೆಯಲ್ಲಿ PU ಕಾಲೇಜಿನ ಪ್ರಾನ್ಸಿಪಲರ್ಗಳು ಮತ್ತು ತಂಡದ ವ್ಯವಸ್ಥಾಪಕರು ನಮ್ಮ ಜೊತೆ ಸೇರಿದ್ದಾರೆ. ಬಹಳ ಖುಷಿ ಕೊಡುವಂಥದ್ದು. ಹಾಗಾಗಿ ಎಷ್ಟೋ ವಿದ್ಯಾರ್ಥಿಗಳು ನಮ್ಮಲ್ಲಿ ಇವತ್ತು ಚಿತ್ರಕಲಾವಿದರಾಗಿ ಹೋಗ್ತಿದ್ದಾರೆ. ಎಷ್ಟೋ ಆಲ್ಬಮ್ ಸಾಂಗ್ಗಳು ಮಾಡಿದ್ದಾರೆ, ಎಷ್ಟೋ ನಾಟಕಗಳನ್ನು ಮಾಡಿದ್ದಾರೆ. ಆಲ್ಬಮ್ ಸಾಂಗ್ಗಳನ್ನು ಬರ್ಕೊಂಡು ಬಹಳ ಬಹಳ ಹೆಚ್ಚು ಈ ಕಲಾವಿದರಾಗಿ ಬೆಳವಣಿಗೆ ಆಗಿರುವಂಥದ್ದು. ಬಹುಶಃ ನಮ್ಮಲ್ಲಿ ಒಬ್ಬ ಒಳ್ಳೆಯ ಗಾಯಕರಾಗಿ ಮೂಡಿ ಬಂದಂತಹ ಸಂದೇಶ್ ನೀರ್ಮಾರ್ಗ ಕೂಡ ಈ ಕಾಲೇಜಿನ ವಿದ್ಯಾರ್ಥಿ ಆಗಿರುವಂಥದ್ದು. ಅಥವಾ ಸಾರ ಜನ್ಮ ಅಂತ ಹೇಳುವಂಥ ಆಲ್ಬಮ್ ಇದು ಮಾಡಿರುವಂಥದ್ದು ನಮ್ಮ ಹೀಗಾಗಿ ಕುಮಾರ್ ವಿಟ್ಲ ನಿಮ್ಮ ಜೊತೆಲಿ ಸ್ವಾಗತ ಮಾಡಿದವರು. ಹೀಗೆ ಹಲವಾರು ವಿದ್ಯಾರ್ಥಿಗಳು ಇವತ್ತು ಆ ಚಿತ್ರಕಲಾವಿದರಾಗಿ ಅಥವಾ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಇವತ್ತು ರ್ಯಾಂಕನ್ನು ಪಡೆದಂಥ ವಿದ್ಯಾರ್ಥಿಗಳು ನಮ್ಮಲ್ಲಿ ಇವತ್ತು ಬೇರೆ ಬೇರೆ ಕಾಲೇಜಿನಲ್ಲಿ ಉಪನ್ಯಾಸಕರಾಗಿ ಅಥವಾ ಪ್ರಾಧ್ಯಾಪಕರಾಗಿ ಇವತ್ತು ಮಿಂಚುತ್ತಿದ್ದಾರೆ. ಅದಕ್ಕೆಲ್ಲ ಒಂದು ಕಾರಣ ಅಂತ ಹೇಳಿದ್ರೆ ಇಲ್ಲಿ ಕೊಡುವಂತಹ ಒಂದು ಪ್ರೋತ್ಸಾಹ ಮತ್ತು ಆ ನಿಟ್ಟಿನಲ್ಲಿ ನಾನು ಇಲ್ಲಿಯ ಪ್ರಾನ್ಸಿಪಾಲರ್ಗಳನ್ನು ಎಲ್ಲರನ್ನ ನಾನು ಭಾಳ ಸಂಯೋಜಕನಾಗಿ ಅವರಿಗೆ ಕೃತಜ್ಞತೆ ಸಲ್ಲಿಸಬೇಕು. ಯಾಕಂದರೆ ಯಾವುದೇ ಕಾರಣಕ್ಕೂ ಹಿರಿಯ ವಿದ್ಯಾರ್ಥಿಗಳು ಔಟ್ಸೈಡ್ ಹೋದಾಗ ಅವರಿಗೆ ಅವಕಾಶ ಇಲ್ಲ ಅಂತೇಳಿ ಯಾವುದೇ ಕಾರಣಕ್ಕೂ ಈ ವೇದಿಕೆ ಆಗಲಿಲ್ಲ. ಈ ವರ್ಷ ನಮಗೆ ಭಾಳ ಖುಷಿ ಆಗ್ತದೆ. ಯಾಕಂದರೆ ಇಷ್ಟೊಂದು ಒಳ್ಳೆಯ ಸಭಾಂಗಣ ನಮಗೆ ಇರಲಿಲ್ಲ. ಈ ಸಲದ ತೆಲಿಕೆ ಕಾರ್ಯಕ್ರಮಕ್ಕೆ ಇಷ್ಟು ಒಳ್ಳೆಯ ಸಭಾಂಗಣವನ್ನು ಮಾಡಿಕೊಟ್ಟಿದ್ದಾರೆ. ಬಹುಶಃ ನಿಮಗೆ ಕಾಣ್ಬೋದು ಇವತ್ತು LED ಸ್ಕ್ರೀನ್, ಇದು ನಮ್ಮ ಓಲ್ಡ್ ಸ್ಟೂಡೆಂಟ್ಸ್ನ ಒಂದು ಕಾಂಟ್ರಿಬ್ಯೂಷನ್. ಒಬ್ಬ ಗೋಪಿನಾಥ್ ಬಾಳಿಕ್ ಅಂತಿದ್ದಾನೆ, ಅವರು ಮಾಡಿಕೊಟ್ಟಿರೋ ಸ್ಟೇಜ್ಗಳು. ಹಾಗಾಗಿ ಎಲ್ಲವೂ ಕೂಡ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳಲ್ಲಿ ಇರುವಂತಹ ಏನು ಪ್ರತಿಭೆಗಳಿದೆ ಅದೆಲ್ಲ ಕೂಡ ಇವತ್ತು ನಮಗೆ ನಮ್ಮ ಜೊತೆಯಲ್ಲಿ ಸಕಾರಾತ್ಮಕವಾಗಿ ರೂಪುಗೊಳ್ತಾ ಇದೆ. ನಿಮಗೆಲ್ಲರಿಗೂ ಕೂಡ ಕಾಲೇಜಿನ ಪರವಾಗಿ, ಪ್ರಾಂಶುಪಾಲ ಪರವಾಗಿ, ಹಿರಿಯ ವಿದ್ಯಾರ್ಥಿಗಳ ಸಂಯೋಜಕನಾಗಿ ನಿಮಗೆ ಪ್ರೀತಿಯ ಸ್ವಾಗತ ಮಾಡ್ತಾ ಪ್ರಾಸ್ತಾವಿಕ ನುಡಿಯನ್ನು ನಾನು ಇಲ್ಲಿ ನಿಲ್ಲಿಸ್ತಿದ್ದೇನೆ. ಥ್ಯಾಂಕ್ ಯು. ಪ್ರಾಸ್ತಾವಿಕ ನುಡಿಗಳನ್ನು ನೀಡಿದ ಶೇಷಪ್ಪ ಸರ್ ನಿಮಗೆ ಧನ್ಯವಾದಗಳು. ಮುಂದೆ ಹಿರಿಯ ವಿದ್ಯಾರ್ಥಿಗಳ ಸಂಘದ ವರದಿ ವಾಚನವನ್ನು ನೀಡಬೇಕಾಗಿ ಧೀರಜ್ ಕುಮಾರ್, ಕಾರ್ಯದರ್ಶಿ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ, ಇವರಲ್ಲಿ ಕೇಳಿಕೊಳ್ಳುತ್ತಿದ್ದೇನೆ. ವೇದಿಕೆಯಲ್ಲಿರುವ ಮಾನ್ಯ ಶಾಸಕರೇ, ಹಾಗೆ ಜಂಟಿ ನಿರ್ದೇಶಕರ ವಲಯದ ಶಿವಮೊಗ್ಗ ವಲಯದ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ ಸರ್, ಹಾಗೆ ಕಾಲೇಜಿನ ಪ್ರಾಂಶುಪಾಲರೇ, ಹಾಗೆ ಎಲ್ಲ ಗಣ್ಯರೇ, ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ವರದಿಯನ್ನು ವಾಚಿಸಲು ಖುಷಿ ಪಡ್ತಾ ಇದ್ದೇನೆ. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘವು 2014-15ನೇ ಸಾಲಿನಲ್ಲಿ ಅಂದಿನ ಕಾಲೇಜಿನ ಸ್ಥಾಪಕ ಪ್ರಾಂಶುಪಾಲರಾದ ಡಾಕ್ಟರ್ ರಾಧಾಕೃಷ್ಣ ಕೆ ಇವರ ಮಾರ್ಗದರ್ಶನದಲ್ಲಿ ಹಾಗೂ ಅಂದಿನ ಹಿರಿಯ ಉಪನ್ಯಾಸಕರಾದ ಡಾಕ್ಟರ್ ಶಿವರಾಮ್ ಪಿ, ಡಾಕ್ಟರ್ ಪ್ರಕಾಶ್ ಚಂದ್ರ ಸುಶೀಲಾ, ಪ್ರೊಫೆಸರ್ ಅಪ್ಪು, ಡಾಕ್ಟರ್ ಮಹೇಶ್ ಕೆ ಬಿ, ಡಾಕ್ಟರ್ ಶೇಷಪ್ಪ ಕೆ, ಡಾಕ್ಟರ್ ಶೈಲಾರಾಣಿ ಬಿ ಇವರ ಉಪಸ್ಥಿತಿಯಲ್ಲಿ ಆರಂಭವಾಯಿತು. ಹಿರಿಯ ವಿದ್ಯಾರ್ಥಿ ಸಂಘದ ಮೊದಲ ಅಧ್ಯಕ್ಷರಾಗಿ, ಆ ಮೊದಲ ಅಧ್ಯಕ್ಷರೇ ನಮ್ಮ ಇಂದಿನವರೆಗೂ ಅಧ್ಯಕ್ಷರಾಗಿ ಮುಂದುವರಿತಾ ಇದ್ದಾರೆ. ಇದು ನಮಗೆ ಮತ್ತೊಂದು ಹೆಮ್ಮೆಯ ವಿಚಾರ. ಆ ನಂತರದ ವರ್ಷಗಳಲ್ಲಿ ನಮ್ಮ ಸಂಘವು ವಿಭಿನ್ನವಾದ ಕಾರ್ಯಕ್ರಮಗಳ ಮೂಲಕ ತನ್ನ ಇರುವಿಕೆಯನ್ನು ತೋರ್ಪಡಿಸಿಕೊಂಡು ಬರ್ತಾ ಇದೆ. 2014-15, 15-16, 16-17 ಈ ವರ್ಷಗಳಲ್ಲಿ ಕಾಲೇಜು ವಾರ್ಷಿಕೋತ್ಸವದ ದಿನಗಳಲ್ಲಿ ನಾವು ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳು ಪ್ರತಿಭೆಗಳನ್ನು ತೆರೆದಿಟ್ಟಿದ್ದೇವೆ. ಇದು ಈಗ ನೆನಪು ನಮಗೆ. 2017-18ನೇ ಸಾಲಿನಿಂದ 17-18, 19-20 ಈ ಸಾಲಿನಲ್ಲಿ ನಾವು ತೆಲಿಕೆ ಅನ್ನುವಂಥ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ, ನಾನು ನೋಡಿದ ಪ್ರಕಾರ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಹಿರಿಯ ವಿದ್ಯಾರ್ಥಿಗಳ ಸಂಘದಿಂದ, ಎಸ್ಪೆಷಲಿ ಹಿರಿಯ ವಿದ್ಯಾರ್ಥಿಗಳ ಸಂಘದಿಂದ ಇಂಥದ್ದೊಂದು ಅಂತರ್ ಕಾಲೇಜು ಪ್ರಹಸನ ಸ್ಪರ್ಧೆ, ಅದು ಟಿವಿಯಲ್ಲಿ ಈ ಸ್ಪರ್ಧೆಗಳಿದೆ, ಅದು ಬಿಟ್ಟು ಕಾಲೇಜು ಮಟ್ಟದಲ್ಲಿ ಈ ರೀತಿಯ ಸ್ಪರ್ಧೆ ನಮ್ಮ ರಥಬೀದಿಯ ಕಾಲೇಜಲ್ಲಿ ಅದು ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದಿಂದ ನಾವು ನಡೆಸಿದ್ದೇವೆ ಅನ್ನುವಂಥ ಹೆಮ್ಮೆ ನಮಗಿದೆ. ಇನ್ನು ಕಳೆದ
ವರ್ಷದ ತೆಲಿಕೆ 2020 ಕಳೆದ ಅಂದರೆ ಕೊರೋನಾಗಿಂತ ಮುಂಚೆ ಆಮೇಲಿನ ವರ್ಷದಲ್ಲಿ ಕಾರ್ಯಕ್ರಮಗಳು ಯಾವುದು ನಡೆದಿಲ್ಲ. 2020 ಕಾರ್ಯಕ್ರಮ ಯಶಸ್ವಿಯಾಗಿ ಜರುಗಿದ್ದು ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ವಾಮದ ಪದವು ಇವರು ಪ್ರಥಮ ಸ್ಥಾನವನ್ನು ಹಾಗೂ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಸಿದ್ದಕಟ್ಟೆ ಇವರು ದ್ವಿತೀಯ ಹಾಗೂ ಶ್ರೀರಾಮಕೃಷ್ಣ ಕಾಲೇಜು ಮಂಗಳೂರು ಇವರು ತೃತೀಯ ಸ್ಥಾನ ಪಡೆದಿದ್ದರು. ಅಂದು ನಮ್ಮ ಕಾರ್ಯಕ್ರಮದಲ್ಲಿ ಅತಿಥಿಗಳಾಗಿ ಚಲನಚಿತ್ರ ನಟರಾದ ಶ್ರೀ ರೂಪೇಶ್ ಶೆಟ್ಟಿ ಅವರು, ಹಾಗೆ ನಟಿ ನವ್ಯ ಪೂಜಾರಿ, ನಿರೀಕ್ಷಾ ಶೆಟ್ಟಿ, ಕುಮಾರಿ ಚಿತ್ರಾಲಿ ಹಾಗೂ ಖ್ಯಾತ ಗಾಯಕರಾದ ಅರ್ಫಾಜ್ ಉಳ್ಳಾಲ್, ನಟಿ ರೂಪ ವರ್ಕಾಡಿ, ನಾಟಕ ಕಲಾವಿದರಾದ ತಿಮ್ಮಪ್ಪ ಕುಲಾಲ್, ಹಾಗೆ ಕಾಮಿಡಿ ಕಿಲಾಡಿಗಳು ಖ್ಯಾತಿಯ ದಿವ್ಯಾ ಅಂಚನ್ ಮತ್ತಿತರರು ಉಪಸ್ಥಿತರಿದ್ದರು. ಇನ್ನೊಂದು ಸಂತಸದ ವಿಚಾರ ಅಂತ ಹೇಳಿದರೆ, ಹಿರಿಯ ವಿದ್ಯಾರ್ಥಿ ಸಂಘ ಹೆಚ್ಚಿನ ಕಾಲೇಜುಗಳಲ್ಲಿ ಇದೆ, ಆದರೆ ಅದರ ಅಧಿಕೃತವಾಗಿ ನೋಂದಣಿಯಾಗುವುದು ಬಹಳಷ್ಟು ಕಡಿಮೆ. ಹಾಗಾಗಿ ನಮ್ಮ ಸಂಘವು 26/9/2020 ಕರ್ನಾಟಕ ಸಂಘಗಳ ನೋಂದಣಿ ಕಾಯ್ದೆ 1960 ಪ್ರಕಾರ ಅಧಿಕೃತವಾಗಿ ನೋಂದಾಯಿತ ಸಂಘವಾಗಿ ಮಾರ್ಪಟ್ಟಿತು. ಈ ನೋಂದಣಿ ಕಾರ್ಯಕ್ಕೆ ಸಹಕರಿಸಿದ ಅಂದಿನ ಪ್ರಾಂಶುಪಾಲರು, ಇಂದಿನ ಜಂಟಿ ನಿರ್ದೇಶಕರಾದ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ ಸರ್ ಹಾಗೂ ನಮ್ಮ ಅಧ್ಯಕ್ಷರು ಗುರುಪ್ರಸಾದ್ ಸರ್ ಹಾಗೂ ಎಲ್ಲ ಪದಾಧಿಕಾರಿಗಳಿಗೆ ನಾನು ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಇನ್ನು ದಿನಾಂಕ 18/6/2021 ಕೊರೋನಾದಿಂದ ಎಲ್ಲವೂ ಸ್ತಬ್ಧವಾಗಿತ್ತು. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಎಲ್ಲ ಕಾರ್ಯಕ್ರಮಗಳು ಸ್ಥಗಿತವಾಗಿದ್ದ ಸಂದರ್ಭದಲ್ಲಿ ನಾವು ಈ ಕಾರ್ಯಚಟುವಟಿಕೆಗಳನ್ನು ಮುಂದುವರಿಸಬೇಕು ಅನ್ನೋ ಉದ್ದೇಶದಿಂದ ಆನ್ಲೈನ್ ಮಾಧ್ಯಮದ ಮೂಲಕ ನಾವು ಗೂಗಲ್ ಮೀಟ್ ನಡೆಸಿದೆವು. ಇದರ ಭಾಗವಾಗಿ 30/5/2021 ನಮ್ಮ ಸಂಘದ ವತಿಯಿಂದ ಕೋವಿಡ್-19 ನಿರ್ವಹಣೆಯಲ್ಲಿ ಸರ್ಕಾರ ಹಾಗೂ ಯುವಜನರ ಪಾತ್ರ ಈ ವಿಷಯದಲ್ಲಿ ಕಿರು ಲೇಖನ ಸ್ಪರ್ಧೆಯನ್ನು ನಮ್ಮ ಕಾಲೇಜಿನ ವಿದ್ಯಾರ್ಥಿಗಳಿಗೆ ಆಯೋಜಿಸಿದ್ದೆವು. ಈ ಸ್ಪರ್ಧೆಯಲ್ಲಿ ಕುಮಾರಿ ಶ್ರೇಯ ಪ್ರಥಮ, ಸ್ವಸ್ತಿ ಶೆಟ್ಟಿ ದ್ವಿತೀಯ, ಕಾವ್ಯ ತೃತೀಯ ಬಹುಮಾನ ಪಡೆದರು. ಅಂದಿನ ಆ ಸ್ಪರ್ಧೆಯಲ್ಲಿ ತೀರ್ಪುಗಾರರಲ್ಲಿ ಡಾಕ್ಟರ್ ಶಿವಶಪ್ಪ ಕೆ ಹಾಗೂ ಕಾರ್ಮೆಲ್ ಶಾಲೆಯ ಶಿಕ್ಷಕಿ ಶ್ರೀಮತಿ ಸಂಧ್ಯಾರವರು ನಮಗೆ ಸಹಕರಿಸಿದರು. ಇನ್ನು ದಿನಾಂಕ 17/4/2022 ಹಿರಿಯ ವಿದ್ಯಾರ್ಥಿಗಳ ಸಂಘದ ವತಿಯಿಂದ ನಾವು ಸ್ನೇಹ ಸಂಗಮ ಹಾಗೂ ನ್ಯಾಕ್ ಪುನಶ್ಚೇತನ ಎನ್ನುವಂಥ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದೆವು. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ ಸರ್ ವಹಿಸಿದ್ದರು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಕಾಲೇಜಿನ ವಾಣಿಜ್ಯ ಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕರಾದ ಡಾಕ್ಟರ್ ಉದಯ್ ಕುಮಾರ್ ಇರುವತ್ತೂರು ಇವರು ಸಂಪನ್ಮೂಲ ವ್ಯಕ್ತಿಗಳಾಗಿ ಅಂದು ಭಾಗವಹಿಸಿದ್ದರು. ಅದೇ ಕಾರ್ಯಕ್ರಮದಲ್ಲಿ ಎದೆ ತುಂಬಿ ಹಾಡುವೆನು ಇದರ ರನ್ನರ್ ಅಪ್ ಆಗಿದ್ದ ನಮ್ಮ ಹೆಮ್ಮೆಯ ಹಿರಿಯ ವಿದ್ಯಾರ್ಥಿ ಸಂದೇಶ್ ನಿರ್ಮಾರ್ಗ ಇವರಿಗೆ ಸನ್ಮಾನ ಮಾಡಲಾಯಿತು. ಅವರ ಜೊತೆಗೆ ಯುವ ಸಾಹಿತಿಗಳಾದ ನವೀನ್ ಕುಮಾರ್ ಚಿಪ್ಪಾರು ಇವರಿಗೆ, ಹಾಗೆ ಮಂಗಳೂರು ವಿಶ್ವವಿದ್ಯಾಲಯ ವ್ಯಾಪ್ತಿಯ ಪದವಿ ಹಾಗೂ ಸ್ನಾತಕೋತ್ತರ ರ್ಯಾಂಕ್ ವಿಜೇತರಿಗೆ ಕೂಡ ಆ ದಿವಸ ಸನ್ಮಾನ ಮಾಡಲಾಗಿತ್ತು. ಮೋನಿಶಾ ಶೆಟ್ಟಿ, ಮಂಜುಶ್ರೀ, ರಮ್ಯಾ, ಪೂಜಾ ಕೆ, ಪೂರ್ಣಿಮಾ, ಪೂಜಾಶ್ರೀ ಇವರಿಗೆಲ್ಲ ಸನ್ಮಾನ ಮಾಡಲಾಯಿತು. ಹಾಗೆ ಕ್ರೀಡಾ ವಿಭಾಗದ ಸಾಧಕರಾದ ಕಾರ್ತಿಕ್ ಆಚಾರ್ಯ, ಪ್ರತೀಕ್ಷಾ ಕುಲಾಲ್, ತೇಜಶ್ರೀ, ಅರ್ಪಿತಾ, ಗಗನ್, ಸರಿತಾ, ಕತಿಜತ್ತುಲ್ ಕುಬ್ರಾ, ತೇಜಸ್ವಿನಿ ಇವರಿಗೂ ಸನ್ಮಾನ ಮಾಡಲಾಯಿತು. ಅಲ್ಲದೆ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳು NSS ವಾರ್ಷಿಕ ಶಿಬಿರದಲ್ಲಿ ಭಾಗವಹಿಸಿ ವಿದ್ಯಾರ್ಥಿಗಳಿಗೆ ಮಾರ್ಗದರ್ಶನವನ್ನು ನೀಡಿರುತ್ತಾರೆ. ಹೀಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಹಾಗೂ ಕಾಲೇಜಿನ ಬಾಂಧವ್ಯ, ಪ್ರೀತಿ, ವಿಶ್ವಾಸ ಇದು ಸದಾ ಮುಂದುವರಿಯಬೇಕು ಎನ್ನುವುದು ನಮ್ಮೆಲ್ಲರ ಆಶಯ. ಹಿರಿಯ ವಿದ್ಯಾರ್ಥಿಗಳ ಸಂಘದ ಒಡನಾಟಕ್ಕೆ ಮುಂದಿನ ದಿನಗಳಲ್ಲಿ ಎಲ್ಲ ಹಿರಿಯ ವಿದ್ಯಾರ್ಥಿಗಳು ಕೈ ಜೋಡಿಸಬೇಕು. ತಮ್ಮೊಂದಿಗೆ ಕಾಲೇಜಿನ ಹಿರಿಮೆ, ಕೀರ್ತಿ ಹಾಗೂ ಗರಿಮೆಯನ್ನು ಹೆಚ್ಚಿಸಬೇಕು, ಅದಕ್ಕೆ ಸಹಕರಿಸಬೇಕು ಎನ್ನುತ್ತಾ ತಮ್ಮೆಲ್ಲರ ಸಹಕಾರವನ್ನು ಬಯಸುತ್ತಾ ಎಲ್ಲರಿಗೂ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಕಾರ್ಯಕ್ರಮಕ್ಕೆ ವರದಿ ವಾಚನವನ್ನು ನೀಡಿದ ಧೀರಜ್ ಕುಮಾರ್ ಇವರಿಗೆ ವಂದನೆಗಳು. ಮುಂದಿನ ಕಾರ್ಯಕ್ರಮ ದೀಪ ಪ್ರಜ್ವಲನೆ. ಇಂದಿನ ಕಾರ್ಯಕ್ರಮವನ್ನು ದ್ವೀಪ ಪ್ರಜ್ವಲನೆಯ ಮೂಲಕ ಉದ್ಘಾಟಿಸಬೇಕಾಗಿ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಇವರಲ್ಲಿ ಕೇಳಿಕೊಳ್ಳುತ್ತೇನೆ, ಹಾಗೂ ಇವರೊಂದಿಗೆ ನಮ್ಮ ಅತಿಥಿ ಅಭ್ಯಾಗತರು ಸೇರಿಕೊಳ್ಳಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ.
शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु ते शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದ ಸರ್ವರಿಗೂ ಧನ್ಯವಾದಗಳು. ಮುಂದಕ್ಕೆ ಕಾರ್ಯಕ್ರಮಕ್ಕೆ ಉದ್ಘಾಟಕರ ನುಡಿಯನ್ನು ನೀಡಬೇಕಾಗಿ ಶ್ರೀ ವೇದವ್ಯಾಸ್ ಕಾಮತ್ ಇವರಲ್ಲಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಡಾಕ್ಟರ್ ಪಿ ದಯಾನಂದ್ ಪೈ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು ಹಿರಿಯ ವಿದ್ಯಾರ್ಥಿಗಳ ದಿನಾಚರಣೆಯನ್ನು ಬಹಳ ವಿನೂತನ ರೀತಿಯಲ್ಲಿ ಯಶಸ್ವಿ ರೀತಿಯಲ್ಲಿ ಆಚರಣೆ ಮಾಡುವಂಥ ದೃಷ್ಟಿಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪದವಿ ಪೂರ್ವ ಕಾಲೇಜು ವಿದ್ಯಾರ್ಥಿಗಳಿಗೆ ತೆಲಿಕೆ 2022ರ ಕಾರ್ಯಕ್ರಮವನ್ನು ಅನುಷ್ಠಾನ ಮಾಡುವಂಥ ದೃಷ್ಟಿಯಲ್ಲಿ ಕಾರ್ಯಕ್ರಮ ಸಂಪನ್ನಗೊಳ್ಳುವಂಥ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಂಥ ಪ್ರಾಂಶುಪಾಲರು ಆದರಣೀಯ ನಮ್ಮ ಮಾರ್ಗದರ್ಶಕರು ಗೌರವಾನ್ವಿತ ಜಯಕರ್ ಭಂಡಾರಿ ಅವರೇ, ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಈ ಹಿಂದೆ ಈ ಕಾಲೇಜಿನ ಪ್ರಾಂಶುಪಾಲರಾಗಿ ಸೇವೆಯನ್ನು ಸಲ್ಲಿಸಿ ಶಿವಮೊಗ್ಗ ವಲಯದ ಜಂಟಿ ನಿರ್ದೇಶಕರಾಗಿ ಸೇವೆಯನ್ನು ಸಲ್ಲಿಸಿರುವಂಥ ಗೌರವಾನ್ವಿತ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾವರವರೇ, ಮಂಗಳೂರು ಮಹಾನಗರ ಪಾಲಿಕೆಯ ಉಪಮಹಾಪೌರರು ಶ್ರೀಮತಿ ಪೂರ್ಣಿಮಾ ಎಂ ಅವರೇ, ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ರಂಗಭೂಮಿ ಚಲನಚಿತ್ರ ಕಲಾವಿದ, ಇತ್ತೀಚಿನ ದಿನಗಳಲ್ಲಿ ಇಡೀ ಜಿಲ್ಲೆ ರಾಜ್ಯ ದೇಶದಲ್ಲಿ ಅಭೂತಪೂರ್ವವಾದಂಥ ದೈವದ ವಿಶೇಷವಾದ ಕಾರಣಿಕೆಯನ್ನು ತೋರಿಸಿಕೊಡುವಂಥ ಬಂದಂಥ ಸಿನಿಮಾದಲ್ಲಿ ನಟನೆಯನ್ನು ಮಾಡಿ ಕಾಂತಾರದ ಮುಖಾಂತರ ಇಡೀ ಜಿಲ್ಲೆ ರಾಜ್ಯಕ್ಕೆ ಪರಿಚಿತರಾಗಿರುವಂಥ ಗೌರವಾನ್ವಿತ ಶ್ರೀ ರವಿ ರಾಮಕುಂಜ ಅವರೇ, ಗೌರವಾನ್ವಿತ ತಪ್ಪಿದ್ರೆ ಪನೋಡ್ಚಿ ಮನಸ್ಸಲ್ಲಿ ಕುಲ್ಲಲ್ಲ ಅಂಚನೆ. ಅದೇ ರೀತಿ ಅತಿಥಿಗಳಾಗಿ ಆಗಮಿಸಿ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿ ಇದ್ದು
ಚಲನಚಿತ್ರ ನಟರು ಮಾತ್ರವಲ್ಲದೆ ಯೂಟ್ಯೂಬ್ ಮುಖಾಂತರ ಭಾಳಷ್ಟು ವಿಚಾರಗಳನ್ನು ನಮಗೆಲ್ಲರಿಗೂ ತೋರಿಸ್ಕೊಡುವಂಥ ಹಲವು ಬಾರಿ ನಾನು ಯೂಟ್ಯೂಬ್ನಲ್ಲಿ ಎಲ್ಲೋ ಒಂದು ಕಡೆಗಳಲ್ಲಿ ಧನರಾಜ್ ಆಚಾರ್ ಅವರ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡ್ತೇನೆ. ನನಗೆ ಮತ್ತು ಅವರಿಗೆ ಭಾಳ ಆತ್ಮೀಯತೆ ಏನು ಅಂತ ಹೇಳಿದ್ರೆ, ನಾವು ಹೊಯ್ಕಬರ್ಕ ಊರಿನವರು, ಆ ಭಾಗದವರವರು. ಹಾಗಾಗಿ ಸ್ವಲ್ಪ ಧನರಾಜ್ ಆಚಾರ್ಯರು ನಮಗೆ ಭಾಳ ಆತ್ಮೀಯವಾಗಿ ಅವರ ಕಾರ್ಯಕ್ರಮವನ್ನು ಯೂಟ್ಯೂಬ್ ಮುಖಾಂತರ ವೀಕ್ಷಣೆ ಮಾಡ್ತಾಯಿದ್ದಾರೆ. ಹಾಗಾಗಿ ಗೌರವಾನ್ವಿತ ಶ್ರೀ ಧನರಾಜ್ ಆಚಾರ್ ಅವರೇ, ಜಿ ಕನ್ನಡದ ಮುಖಾಂತರ ಭಾಳ ದೊಡ್ಡ ರೀತಿಯ ಯಶಸ್ಸನ್ನು ಮಾಡಿಕೊಂತ ಚಲನಚಿತ್ರದ ನಟದಲ್ಲಿ ಭಾಳ ದೊಡ್ಡ ರೀತಿಯಲ್ಲಿ ಸಾಧನೆಯನ್ನು ಮಾಡಿದಂಥ, ಕಾಮಿಡಿ ಕಿಲಾಡಿಯ ಮುಖಾಂತರ ಜನರಿಗೆ ಪರಿಚಯ ಆಗಿ ಕಲಾವಿದರಾಗಿ ಭಾಳ ದೊಡ್ಡ ರೀತಿಯ ಸಾಧನೆಯನ್ನು ಮಾಡಿದಂಥ ಗೌರವಾನ್ವಿತ ಮಿತ್ರ ಶ್ರೀ ಯುವ ಶೆಟ್ಟಿ ಅವರೇ, ಅದೇ ರೀತಿ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಚಲನಚಿತ್ರ ನಟಿ, ನಾಟಕ ನೃತ್ಯ ಕಲಾವಿದರಾದಂತಹ ಶೈಲಶ್ರೀ ಮುಲ್ಕಿ ಅವರೇ, ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಗೌರವಾನ್ವಿತ ಆದರಣೀಯ ಹಿರಿಯರಾಗಿರುವಂಥ ದಿನಕರ್ ಶೆಟ್ರೆ, ಮಾಜಿ ಉಪಮೇಯರ್, ಈ ಕಾಲೇಜಿನ ಅಭಿವೃದ್ಧಿ ಸಮಿತಿಯ ಸದಸ್ಯರು ಆದರಣೀಯ ರಾಜೇಂದ್ರ ಕುಮಾರ್ ಅವರೇ, ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಸಂಯೋಜಕರು ಆದರಣೀಯರಾಗಿರುವಂಥ ಶೇಷಪ್ಪ ಅವರವರೇ, ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು, ಪ್ರಾರಂಭದಿಂದ ಇವತ್ತಿನ ತನಕ ಯಾವುದೇ ರೀತಿಯ ಗೊಂದಲವಿಲ್ಲದೆ ಅಧ್ಯಕ್ಷರಾಗಿ ಮುಂದುವರಿತಾ ಇದ್ದೀರಿ ಗುರುಪ್ರಸಾದ್ರೇ, ಅದೇ ರೀತಿ ಉಪಾಧ್ಯಕ್ಷರಾಗಿರುವಂಥ ದೇವರಾಜ್ ಅವರೇ, ಕಾರ್ಯದರ್ಶಿಗಳಾಗಿರುವಂಥ ಧೀರಜ್ ಅವರೇ, ಅಭಿಲಾಷ್ ಬಜ್ಪೆ ಅವರೇ, ಲಾವಣ್ಯ ಅವರೇ, ತುಷಾರ್ ಅವರೇ, ಪ್ರಜ್ಞಾ ಅವರೇ, ಕುಮಾರ್ ವಿಟ್ಲ ಅವರೇ ಸೇರಿದಂಥ ಎಲ್ಲ ವಿದ್ಯಾರ್ಥಿನಿಯರೇ, ವಿದ್ಯಾರ್ಥಿಗಳೇ, ಅಧ್ಯಾಪಕ ವೃಂದದವರೇ, ಮಾಧ್ಯಮದ ಮಿತ್ರರೇ, ಪ್ರಪ್ರಥಮವಾಗಿ ಹಿರಿಯ ವಿದ್ಯಾರ್ಥಿಗಳ ಚಿಂತನೆಯನ್ನು ಒಂದು ಶಾಸಕನಾಗಿ ನಾನು ಮೆಚ್ಚಿಕೊಳ್ಳಲೇಬೇಕು. ಕೇವಲ ಈ ನಲಿಕೆ ತೆಲಿಕೆ ಅಂತ ಹೇಳುವಂಥ ಕಾರ್ಯಕ್ರಮವನ್ನು ಮಾಡಿದಂಥ ದೃಷ್ಟಿಯಲ್ಲಿ ಅಲ್ಲ, ಇಡೀ ರಾಜ್ಯದಲ್ಲಿ ಎಲ್ಲ ಕಾಲೇಜುಗಳಲ್ಲಿ ಇರುವಂಥದ್ದು ಓಲ್ಡ್ ಸ್ಟೂಡೆಂಟ್ಸ್ ಅಸೋಸಿಯೇಷನ್. ಓಲ್ಡ್ ಅಂತ ಹೇಳಿದ್ರೆ ಹಳತಾಯಿತು ಅಂತ ಹೇಳುವಂಥ ದೃಷ್ಟಿಯಲ್ಲಿ ಬರ್ತದೆ. ಆದರೆ ಇಲ್ಲಿ ಮಾತ್ರ ಹಿರಿಯ ವಿದ್ಯಾರ್ಥಿಗಳ ಸಂಘವನ್ನು, ಅಂದರೆ ಹಿರಿಯರು ಅಂತ ಹೇಳುವಂಥ ರೀತಿಯಲ್ಲಿ ಅದಕ್ಕೆ ನಿರಂತರವಾಗಿ ಚಟುವಟಿಕೆಯಿಂದ ಮಾರ್ಗದರ್ಶನ ಮಾಡ್ತಾ ಕಾಲೇಜಿನ ಅಭಿವೃದ್ಧಿ ದೃಷ್ಟಿಯಲ್ಲಿ ಸಹಕಾರ ಮಾಡ್ತಾ ಇದ್ದೀರಿ. ಹಾಗಾಗಿ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಅಂತ ಹೇಳಲಿಕ್ಕೆ ಭಾಳ ಸಂತೋಷಯುತವಾಗಿ ತಮ್ಮ ಕಾರ್ಯಕ್ರಮವನ್ನು ನಾನು ದೀಪ ಪ್ರಜ್ವಲನೆ ಮಾಡಿ ಉದ್ಘಾಟನೆಯನ್ನು ಮಾಡಿದ್ದೇನೆ. ಒಂದು ಶಾಸಕ ನೆಲೆಯಲ್ಲಿ ಕಾರ್ಯಕ್ರಮಕ್ಕೆ ಶುಭಾಶಯನ್ನು ಹಾರೈಸಬೇಕು. ಒಂದು ಕಾಲಘಟ್ಟ ಇತ್ತು, ಹಿರಿಯ ವಿದ್ಯಾರ್ಥಿಗಳು ಅಥವಾ ಓಲ್ಡ್ ಸ್ಟೂಡೆಂಟ್ಸ್ ಏನಂತ ಹೇಳ್ತೀವಿ, ಅವರು ಕಾಲೇಜು ಬಿಟ್ಟ ನಂತರ ಕಾಲೇಜಿನ ಪ್ರಾಂಗಣದಲ್ಲಿ ಎಲ್ಲೋ ಒಂದು ಕಡೆಗಳಲ್ಲಿ ಬಂದರೆ ಭಾಳ ದೊಡ್ಡ ರೀತಿಯ ಪುಣ್ಯ ಅಂತೇಳಿ ಭಾವನೆ ಇತ್ತು. ಕಾಲೇಜು ಬಿಟ್ಟ ನಂತರ ಅವರು ತಮ್ಮ ವೃತ್ತಿ ಜೀವನ, ತಮ್ಮ ಉದ್ಯೋಗ ಜೀವನದಲ್ಲಿ ಎಲ್ಲೆಲ್ಲೋ ಹೋಗಿ ಎಲ್ಲೋ ಒಂದು ಕಡೆ ನಾನು ಆ ಕಾಲೇಜಿನ ವಿದ್ಯಾರ್ಥಿ ಆಗಿದ್ದೆ, ಹಳೆ ವಿದ್ಯಾರ್ಥಿ ಆಗಿದ್ದೆ ಅಂತೇಳುವಂಥ ಚಿಂತನೆಯನ್ನೇ ಮರೆತು ಬಿಡ್ತಿದ್ರು. ಇಲ್ಲಿ ಹಳೆ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಕೊರೋನಾದ ಸಂದರ್ಭದಲ್ಲಿರ್ಬೋದು, ಈ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಾಡಿದಂಥ ವಿಚಾರಗಳನ್ನು ಕಂಡಾಗ ನಿಮ್ಮ ಕೆಲಸ ಕಾರ್ಯಗಳು, ನಿಮ್ಮ ಕೊಡುಗೆಗಳನ್ನು ನಾನು ಭಾಳ ಯಶಸ್ವಿಯಾಗಿ ಅಭೂತಪೂರ್ವವಾಗಿ ನಾನು ಮುಕ್ತ ಕಂಠದಿಂದ ಇವತ್ತು ನಿಮ್ಮನ್ನು ಕೊಂಡಾಡಿ ಈ ಕಾರ್ಯಕ್ರಮಕ್ಕೆ ಶುಭಾಶಯಗಳನ್ನು ಕೊಡ್ತಾ ಇದ್ದೇನೆ. ನಾನು ಕೇಳಿದೆ, ನಾನು ಪ್ರಾಂಶುಪಾಲರ ಹತ್ರ ಎಷ್ಟು ಕಾಲೇಜಿನ ವಿದ್ಯಾರ್ಥಿಗಳು ಬಂದಿದ್ದಾರೆ, ಅವ್ರು ಹೇಳಿದ್ರೆ ಒಂದು 10-12 ಕಾಲೇಜಿನ ವಿದ್ಯಾರ್ಥಿಗಳು ಬಂದಿದ್ದಾರೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇಷ್ಟೇ ಕಾಲೇಜಾ ಅಂತ ಕೇಳಿದ್ರು. ಸರ್, ನಾವು ಮಾಡಿದ್ದು ಪದವಿ ಪೂರ್ವ ಕಾಲೇಜು ಅಂತ ಕೇಳಿದ್ರು. ಓ, ಸರಿ ಇದೆ ನಿಮ್ಮ ಆಲೋಚನೆ, ನಾವು ಡಿಗ್ರಿ ಕಾಲೇಜಿನವರು. ಪದವಿ ಪೂರ್ವ ಕಾಲೇಜಿನ ವ್ಯವಸ್ಥೆಗೆ ಈ ರೀತಿ ಸ್ಪರ್ಧೆಯನ್ನು ಮಾಡಿದಾಗ ಆ ಪದವಿ ಪೂರ್ವ ಕಾಲೇಜಿನ ವಿದ್ಯಾರ್ಥಿಗಳಿಗೆ ಈ ಕಾಲೇಜಿನ ಪರಿಚಯ ಮಾಡುವಂಥ ದೃಷ್ಟಿಯಲ್ಲಿ ಇದು ಹಿರಿಯ ವಿದ್ಯಾರ್ಥಿಗಳು ಮತ್ತು ಪ್ರಾಂಶುಪಾಲರ ಭಾಳ ವಿಶೇಷವಾದಂಥ ಕೊಡುಗೆ, ಪರಿಶ್ರಮವಾಗಿದೆ. ಹಾಗಾಗಿ ನನ್ನ ಕ್ಷೇತ್ರದಲ್ಲಿ ಬಲ್ಮಠದಲ್ಲಿ ಡಿಗ್ರಿ ಕಾಲೇಜ್ ಇದೆ, ಅಂಪನಘಟ್ಟ ಕಾಲೇಜಿನಲ್ಲಿ ಅಭ್ಯಾಸಿ ಪ್ರೌಢಶಾಲೆ ಮತ್ತು ಕಾಲೇಜಿನಲ್ಲಿ ಅಲ್ಲಿ 200 ಮಕ್ಕಳು ಇರ್ತಾರೆ. ಅಲ್ಲಿ PU ಕಾಲೇಜ್ ನಂತರ ಅವ್ರ ಮಕ್ಕಳು ಎಲ್ಲಿಗೆ ಹೋಗಬೇಕು ಅಂತ ಹೇಳಿದ್ರೆ
ಅವರಿಗೆ ಈ ಕಾಲೇಜಿನ ಪರಿಚಯ ಮಾಡಿ ಅಲ್ಲಿಯ ಅಧ್ಯಾಪಕರು ಬಂದಿದ್ದಾರೆ, ಇಲ್ಲಿಯ ಕಾಲೇಜಿನ ಪರಿಚಯ ಮಾಡಿಕೊಟ್ಟಂತಾಗ್ತದೆ. ಹಾಗಾಗಿ ಒಂದು ಕಾರ್ಯಕ್ರಮದಲ್ಲಿ ಎರಡು ಚಿಂತನೆಯನ್ನು ಇಟ್ಟುಕೊಂಡು ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿದೆ. ಗುರುಪ್ರಸಾದ್ರೆ, ನೀವು ಶಾಶ್ವತವಾಗಿ ಅಧ್ಯಕ್ಷರಾಗೋದಕ್ಕೆ ನಿಮಗೆ ಅರ್ಹತೆ ಇದೆ ಅಂತೇಳುವಂಥದ್ದು. ಉಪಾಧ್ಯಕ್ಷರು ಬೇಜಾರು ಮಾಡಬೇಡಿ, ಎಂಕಿಬಿನಿ ಆ ಸ್ಥಾನ ಬೋರ್ಡು ಅಂತೇಳಿ ನನಗೆ ಶಾಸಕರು ಪಣದು ಹೋಗ್ಯಾರ ಅಂತೇಳಿ ಆ ಬೇಜಾರು ಮಾಡಬೇಡಿ. ಹಾಗಾಗಿ ಈ ಕಾರ್ಯಕ್ರಮ ಭಾಳ ಯಶಸ್ಸಿನಲ್ಲಿ ಕೂಡಲಿ ಅಂತೇಳುವಂಥದ್ದು ಶುಭಾಶಯಗಳನ್ನು ಕೊಡ್ತಾ ಇದ್ದೇನೆ. ತೆಲಿಕೆ ಅಂತೇಳುವಂಥ ಕಾರ್ಯಕ್ರಮವನ್ನು ನನ್ನ ತುಳುಟೆ ಪಾತಿರೋಡ ಅಂದು ತುಳುಟು ಪಾತಿರಲತ್ತಾ ಪಾತಿರಲತ್ತಾ ಚಾ ಕೊಡ್ಲಿಲ್ವ ಸರ್? ನೀವು ಚಾ ಕೊಡ್ಲಿಲ್ವೋ ಇಲ್ಲ? ಮತ್ತೆ ಗಟ್ಟಿ ಹಾಂ ಹೇಳೋದಿಲ್ಲ ಮಕ್ಕಳು. ತುಳುಟು ಪಾತಿರಲತ್ತಾ? ಸರಿ. ಇತ್ತದ ಪರಿಸ್ಥಿತಿ ಎಂಚ ಉಂಡು ಬಂಡ ಜೋಕ್ಲಡಕ್ಕೆ ನಂದೆ ಇಂಚು ಕುಲ್ದಿನಕ್ಲೆ ಮಾಸ್ಟರ್ನಕ್ಲೆ ದಾಳ ಮಲ್ಪರೆ ಹಾಪುಜಿ ಅಂಚಾದ ತೆಲಿಕೆ ಪನ್ಪುನಂಚಿನ ವಿಶೇಷ ಕಾರ್ಯಕ್ರಮ ಎಂಕುಲು ತೆಲುಪೋಡು ಬೇತೆಕ್ಲೆ ತೆಲುಪಾವಡು ಇತ್ತೆ ನಗರ ಭಾಗದ ಖಾಲಿ ತೆಲ್ಪರೇನೆ ಒಂಜಿ ಸಂಘ ಸುರಾತನು ಎನ್ನ ಇಲ್ಲದಲ್ಪ ಒಂಜಿ ಪಾರ್ಕ್ ಉಂಡು, ಗಾಂಧಿ ಪಾರ್ಕ್. ಪ್ರತಿ ಐತಾರ ಕಾಂಡೆ 7 ಗಂಟೆಗೆ ಒಂಜಿ 100 ಜನ ಸೇರಿ ತೆಲುಪುನು. ಆ ತೆಲುಪುನಂಚಿನ ವಿಶೇಷ ಕಾರ್ಯಕ್ರಮ ದಾಯಕ ಬಂಡ ಏತ್ ತೆಲುಪುವರ ಆತ ಮನಸ್ಸಿಗೆ ನೆಮ್ಮದಿ, ಆರೋಗ್ಯಗೆ ಎಡ್ಡೆ, ಜೀವ ನೆಮ್ಮದಿ ಆದಿತ್ತಿಂದ ಶಾಂತವಿದ ಆದಿತ್ತಿಂದ ನಮ್ಮ ಮಸ್ತ್ ರೀತಿಯ ವಾತಾವರಣ ಬೇಲೆ ಮಲ್ಪರ ಅವಕಾಶ ಉಂಟು. ಮನಸ್ಸು ಶಾಂತಿಯುತವಾದಿತ್ತಿನ ಎಂಗಳ ಮನಸ್ಸು ಬೇತೆ ಬೇತೆ ರೀತಿಯ ವಿನೂತನ ರೀತಿಯ ಆಲೋಚನೆಗಳು ಬರ್ತದೆ. ಎಡ್ಡೆ ಕಾರ್ಯಗಳು ಮಲ್ಪರೆ ಅವು ಸಹಕಾರ ಮಲ್ತು ಕೊರ್ಪುಂಡು. ರಾಜಣ್ಣೆ ಬಂಡೇರಿ BP ಶುಗರ್ ಎಲ್ಲ ಕಂಟ್ರೋಲ್ ಬರ್ಪುಂಡು, ಸರಿ ಉಂಡು. ಅಂಚಾದ ಅವು ಎಂಕ್ ನನ್ನ ಇಂತೆ ಗೊತ್ತಿದೆ ಬಣ್ಣ BP ಶುಗರ್ ಇಜ್ಜಿ ನನ್ನ ದುಮ್ಮಗೂ ಗೊತ್ತಾವಡಾತೆ. ಅಂಚಾದ ತೆಲಿಕೆದ ಕಾರ್ಯಕ್ರಮ ಒಂಜಿ ರೀತಿಯ ಆ ಅರ್ಥನ ಕೊರ್ನ ಕುಡಂಜಿ ರೀತಿಯ ಅರ್ಥದ ಬಂಡ ಈ ಜೋಕ್ಲೆಗೆ ವಿದ್ಯಾರ್ಥಿಗಳಿಗೆ ಆ ವೇದಿಕೆದ ಮುಖಾಂತರ ಅಕ್ಲೆಗೆ ಒಂಜಿ ಕಾರ್ಯಕ್ರಮ ಮಲ್ಪುನಂಚಿನ ಅವಕಾಶ ಮಲ್ತು ಕೊರ್ನಾಗ ಅಕ್ಲೆಗೆ ಒಂಜಿ ಪ್ರೇರಣೆ ಆದ ಅಕ್ಲ ಒಂಜಿ ಕಲಾವಿದರ ಪೇರು ಯುವ ಶೆಟ್ರುಪ್ಪು, ಧನರಾಜರುಪ್ಪು, ನಮ್ಮ ರಾಮಕುಂಜರುಪ್ಪು ಮುಕುಲ್ಪುರ ಕಲಾವಿದರಾಗ್ಲಕ್ಕ ನನ್ನ ದುಮ್ಮದ ಪೀಳಿಗೆ ಕಲಾವಿದರ ಬರ್ಪುನಂಚಿನ ವಿಶೇಷವಾದ ಒಂಚಿನ ರಡ್ಡನಾಳ ಕಾರ್ಯಕ್ರಮ ಇಂಚಿನ ವೇದಿಕೆ ಮಲ್ತನಾಗ ಅಕ್ಲೆಗೆ ಒಂಜಿ ಧೈರ್ಯ ಬರ್ಪುಂಡು. ಆ ಧೈರ್ಯದ ಮುಖಾಂತರ ನನ್ನ ಪತ್ತ ಕಾರ್ಯಕ್ರಮ ಮಲ್ಪರೆ ಅಕ್ಲೆಗೆ ಅವಕಾಶ ತಿಕ್ಕಿ ಕೂಡಲೇ ಅವೇನು ಸದುಪಯೋಗ ಮಲ್ತೋನಲ್ಲಿ ಇಜ್ಜನ ಮತ್ತ ಕಡೆ ಓಡೆ ಎಂಜಿನ ಆಪಣ ಬಂಡ ಓಲಾ ಒಂಜಿ ವೇದಿಕೆಡು ಒಂಜಿ ರಡ್ಡು ಪಾತೆರ್ಲೆ ಎಂದು ಬಂಡೇಡ ಒಂಚೂರು ಮುಜುಗರ ಆಪುಂಡು. ಅಣ್ಣ ಇತರ ಜೋಕುಲು ಹುಷಾರಿಲ್ಲ, ನಂಗೆ ದುಂಬು ಹೆಬ್ಬಾರ ಹಾಗೆ ಇರಲಿಲ್ಲ. ನಮಗೆ ಮಾತಾಡಬೇಕು ಅಂತ ಹೇಳಿದ್ರೆ ನಮ್ಮ ಮಾಸ್ಟ್ರು, ಟೀಚರು ಅವರೆಲ್ಲ ಸ್ವಲ್ಪ ಹೋಗಿ ಏಯ್ ಮಾತಾಡಪ್ಪ ಅಂತ ಹೇಳಬೇಕಿತ್ತು. ಈಗ ಹಾಗಲ್ಲ. ಈಗ ಸಾಮಾಜಿಕ ಜಾಲತಾಣ ಈ ಫೇಸ್ಬುಕ್ ಮತ್ತು ವಾಟ್ಸಪ್ ಬಂದ ನಂತರ ಮಾತನಾಡುವವರು ಯಾರು, ಹೇಳುವವರು ಯಾರು ಎಲ್ಲದೂ ಕೇಳದಂಥ ರೀತಿಯ ವಾತಾವರಣದ ಇತ್ತೆ ಉಂಡು. ಅಂಚಾದ ಈ ತೆಲಿಕೆ ಕಾರ್ಯಕ್ರಮ ಭಾರಿ ವಿಶೇಷವಾದ ಯಶಸ್ವಿಯಾದ ಇನಿ ಎಂಕ್ ಭಾರಿ ಖುಷಿ ಎಂಜಿನ ಬಂಡ. ಇಡೀ ರಾಜ್ಯಡ್ ಅತ್ಯಧಿಕವಾದ ಉಪ್ಪುನಂಚಿನ ವಿದ್ಯಾರ್ಥುలు ಉಪ್ಪುನಂಚಿನ 2,500 ವಿದ್ಯಾರ್ಥುలు ಓಲಂಡಲ ಒಂಜಿ ರಾಜ್ಯದ ಸರ್ಕಾರಿ ಕಾಲೇಜ್ ಡಿಗ್ರಿ ಕಾಲೇಜ್ ಉನ್ನೊಂದಾಂಡ ಅವು ಕೇವಲ ದಯಾನಂದ್ ಪೈ ಸತೀಶ್ ಪೈ ಕಾಲೇಜ್ ಮಾತ್ರ. ಇಡೀ ರಾಜ್ಯದ 2,500 ವಿದ್ಯಾರ್ಥಿಗಳು ಸರ್ಕಾರಿ ಕಾಲೇಜ್ ಡಿಗ್ರಿ ಕಾಲೇಜ್ ಒಲ್ಪಲ ಇದ್ದಾರೆ. ಅವು ನಮ್ಮ ಕಾಲೇಜಿಗೆ ಕುಡ್ಲದ ಕಾಸ್ಟ್ರೀಟದ ಕಾಲೇಜ್ ಉಂಡು. ಕೇವಲ ಕುಡ್ಲದಕ್ಕೂ ಮಾತ್ರ ಆಗ್ತದೆ. ದಕ್ಷಿಣ ಕನ್ನಡ ಜಿಲ್ಲೆ, ಕೈತಲ್ದ ಕಾಸರಗೋಡು ಜಿಲ್ಲೆ ನಿರಂತರವಾದ ಡೈಲಿ ಬರ್ಪಣಂಚಿನ ಜೋಕುಲು 2,500 ಜೋಕುಲು ಈ ವಿದ್ಯಾಶಾಲೆಡ್ ಈ ಕಾಲೇಜ್ ಕಲ್ಪುವ ಐಕಾದ ನಮ್ಮ ರಾಜಶೇಖರ್ ಹೆಬ್ಬಾರ್ ಉಪ್ಪು ಇತ್ತೆ ಜಯಕರ್ ಭಂಡಾರಲ್ ಪ್ರಿನ್ಸಿಪಾಲ್ ಉಪ್ಪು ಮುಕುಲ್ನ ಭಾರಿ ಮಲ್ಲ ಕೊಡುಗೆ ಉಂಟು. ಸರ್ಕಾರದ ಕೊಡುಗೆ ಇತ್ತಿನಲ್ಲ, ಸರ್ಕಾರದ ಪಿರವಡು ಐಕ್ ಭಾರಿ ಪ್ರಯತ್ನ ಮಲ್ಪುನಂಚಿನ ಭಾರಿ ಮಲ್ಲ ಶಕ್ತಿ ಬೋಡು ಎಂಗುಲ್ ಶಾಸಕರಾದ ಪ್ರಯತ್ನ ಅಲ್ಪುವ ರೂಸದ ಮುಖಾಂತರ ಒಂಜಿ 2-3 ಕೋಟಿ 2ನೇ ವರ್ಷದ ರೂಸದ ಬಕ್ಕ ಇನ್ನಿತರ ಸರ್ಕಾರದ ಮುಖಾಂತರ ಒಂಜಿ 2-3 ಕೋಟಿ ಇಡೀ ಬಿಲ್ಡಿಂಗ್ಗೆ ಪೂರ ಹೊಸ 5 ಕೋಟಿ ಮುಟ್ಟ ಅಂಚ ಯಾನ ಶಾಸಕದ ಬತ್ತಿ ಬಕ್ಕನೆ ಒಂಜಿ 15-16 ಕೋಟಿ ಈ ಕಾಲೇಜಿಗೆ ಹೊಸ ಬಿಲ್ಡಿಂಗ್ ಹೊಸ ಹಾಲ್ಗೆ ಅವಕಾಶ ಕೊಡ್ತಾ ದಾಯಕ ಎಂದು ಪಂಡಾಂಡ ಈ ಕಾಲೇಜ್ 2,500 ವಿದ್ಯಾರ್ಥಿಗಳು ಮಾತ್ರ
ನನ್ನ ದುಂಬು 4,000 ವಿದ್ಯಾರ್ಥಿ ಆವಡು ಅಂದು ಪನ್ಪುನಂಚಿನ ವಿಶೇಷವಾಯಿನ ಪ್ರಯತ್ನಡು ಆ ಟೀಚರ್ ಪಾಪ ಬುಡ್ಚಿ ಅಂದು ಪನೊಂದುಲ್ಲರ ಅನ್ನಂದು ಪನೊಂದುಲ್ಲರ ಗೊತ್ತು ಇತ್ತೇನೆ 2,000 ಎಂಕ್ಲೆ ಜೆಪ್ಪೆರ ಆಪುಜಿ ನನ್ನ 2,000 ಬತ್ತನ ಎಂಕುಲಂಜಿನ ಹಾಗೆ ಉಂಟಮ್ಮ. ಪಾಪ ನಮ್ಮ ವಿದ್ಯಾರ್ಥಿಗಳು ಯಾರೂ ತೊಂದರೆ ಇಲ್ಲ. ಒಂದೇ ಒಂದು ವಿದ್ಯಾರ್ಥಿಗಳು ಅಧ್ಯಾಪಕರಿಗೆ ಎಲ್ಲಿಯೂ ಕೂಡ ತೊಂದರೆಯನ್ನು ಕೊಡುವಂಥ ವಿದ್ಯಾರ್ಥಿಗಳಲ್ಲ. ಕೊಡ್ತೀರಪ್ಪ? ಗಟ್ಟಿ ಬನ್ನಲೆ ಖಾಲಿ ಪೊನ್ನೂಲ್ ಗಟ್ಟಿ ಪನ್ಪೇರ ಆನೂಲ್ ಪನ್ಪೂಜಾರ ಅಂಚೆ ಆನೂಲ್ ತೊಂದರೆ ಕೊಡ್ಪೇರ ಅಂದು ಪೋಡಿಕೊಂಡು ಅಂಚಾದ ಇಡೀ ರಾಜ್ಯದ ಎಡ್ಡೆ ಪುದಾರ್ ಪಡ ನಂಚಿನ ಕಾಲೇಜು ದಯಾನಂದ್ ಪೈ ಪಕ್ಕ ಸತೀಶ್ ಪೈ ಆಕಲ್ನ ನೆನಪು ಏನು ಮಲ್ಪೋಡೆ ಮುರಣೆ ಆಕಲ್ನ ಇಲ್ಲಡೆ ಪೋದಿತ್ತು ದಯಾನಂದ್ ಪೈಕಲ್ನ ಬ್ಯಾಂಗ್ಳೂರು ಕಾಲೇಜ್ ಎಂಚ ನಡತುಂಡು ಕೇಂಡೇರು ಆರ್ನ ವಿಶೇಷವಾಯಿನ ಸಹಕಾರದೇ ಎಂಗ್ಲಿಗೆ ಯಾಪ ತೊಂದರೆ ಆತಂದ್ರೆ ಯಾಪ ಗೊಂದಲ ಉಂಡು ಯಾಪ ಮಂಡೆ ಬೆಚ್ಚ ಉಂಡು ಆರು ಪನ್ಪುನು ದಾಲ ಪೋಡೊಡ್ಚಿ ಯಾನುಲ್ಲೆ ಓಲಾಂಡಲ ಕಾಸ್ದ ಕೊರತಾಂಡ ದುಂಬು ರಾಜಶೇಖರ್ ಹೆಬ್ಬಾರ್ ಪೋ ನಿತರಿತ ನನ್ನ ಜೈಕಾರ್ ಬಂಡಾರ್ಲು ಪೋಂದು ಪೋಯರು ಅವಾಗ ಈ ಕಾಲೇಜು ದಿನಾ ಮಧ್ಯಾಹ್ನ ಜೋಕ್ಲೆಗೆ ಮಧ್ಯಾಹ್ನದ ಉಣಸ್ದ ವ್ಯವಸ್ಥೆ ಉಂಡು. ದಾಯಕಂದ ಪಂಡ ಆ ಜೋಕುಲು ಕಾಂಡೆಲಕ್ಕದು ಬೇಗ ಪಿದಾಡ್ದು ಬರ್ಪ 7 ಗಂಟೆಗೆ 8 ಗಂಟೆಗೆ ದಾಯ ಪಂಡ ಸುಬ್ರಹ್ಮಣ್ಯದ ಬರ್ಪುನ ಪುತ್ತೂರ್ದು ಬರ್ಪುನ ಕಾಸರಗೋಡ್ದು ಬರ್ಪುನ ಅಕುಲು ನೆಟ ಬರಡನ್ನ 1 ಗಂಟೆ 2 ಗಂಟೆ ತಾಗೊಂಡು ಅವಾಗ ಆತ ಬೇಗ ಮಧ್ಯಾಹ್ನ ಉಣಸ್ ಇಲ್ಲದ ಅಪ್ಪಮ್ಮಗ ಮಂತುಕೊರ್ರಾಪುನ ಬಂಡ ಆಪುಚ್ ಓಲಾ ಒಂಜಿ ಕಡೆ ಕೋಡಿಟ್ಟಿದ ಊರಿನಂಚಿನ ಏನೆಲ್ಲ ನುಪ್ಪಿತ್ತು ಅವೇನು 11 ಬತ್ತನ ಮಧ್ಯಾಹ್ನದ ಆ ಸಂದರ್ಭದ ಅಕುಲು ಅವೇನು ಕೋಡದ ನುಪ್ಪು ಊರಿನಂಚಿನ ನುಪ್ಪು ಉಣಸ್ ಮಲ್ಪನಾಗ ಅಕ್ಲೆಗೆ ಆ ಕ್ಲಾಸ್ ಹುಡುಕುಲ್ನಾಗ ಒಂದು ಆಸಕ್ತಿ ಬರ್ಪುಜಿ ಮನಸ್ಸು ಚಂಚಲವಾದ ಓಡಿ ಪೋಪುನು ಆ ಕಿಡಿಕಿದ ಪಿದೆ ಪೋಪುನು ಮನಸ್ಸು ಅಂಚ ಪೋಯರ ಬಲ್ಲಿ ಬಣದು ಪ್ರಾಂಶುಪಾಲರು ವಿಶೇಷವಾದ ಬೆಚ್ಚ ನುಪ್ಪು ಸಾಂಬಾರು ಪಲ್ಯನ ಮಲ್ತದು ಅಕಲ್ನ ಮನಸ್ಸು ಬೆಚ್ಚ ಕೊರನಾಗ ಮನಸ್ಸು ಖುಷಿ ಆಪುನು ಜೋಕುಲು ಒಂಚೂರು ಜಾಸ್ತಿ ಉಣ್ಪುನ ಮಾತ್ರ ಅತ್ತ ಅಕ್ಲೆಗೆ ಮನಸ್ಸು ಏಕಾಗ್ರತೆ ಕಲ್ಪುನಂಚಿನ ವಿಶೇಷವಾಯಿನ ಒಂಜಿ ವ್ಯವಸ್ಥೆಗೆ ಅಕಲ್ನ ಮನಸ್ಸು ಕೊನಪುನಂಚಿನ ವಿಶೇಷವಾಯಿನ ಶಕ್ತಿ ಆ ನುಪ್ಪುದ ಮುಖಾಂತರ ಬರ್ಪುನಂದು ಯಾನು ಎನ್ನದೆ ಅಂಚಾದ ಈ ಕಾರ್ಯಕ್ರಮ ಭಾರಿ ಎಡ್ಡೆ ರೀತಿಯ ಆಯೋಜನೆ ಆತಂದು ದಿನಕರಣ್ಣ ಈರ್ಲ ರಾಜಣ್ಣಲ್ಲ ಅಪಗಪಗ ಈ ಕಾಲೇಜಿಗೆ ಬರಂದು ಪೋಡು ಆಗು ಹೋಗುನು ತೂವೊಂದು ಪೋಡು ದಯಪಣ ಯಾನ್ ಶಾಸಕ ಅದು ನಿರಂತರ ಅದು ಬರ್ರೆ ಆಪುಜಿ ನಿಕುಲು ಮುಲ್ತ ಸದಸ್ಯರು ಪ್ರಾಂಶುಪಾಲದ ಕುಳಿದು ದಾಲಾಂಡಲ ಇತ್ತಂಡ ಐಕ್ ಗಮನನ ಕೊರ್ಪುನಂಚಿನ ಬೇಲೆ ಆವಡು ಈತಪುರ ಮಲ್ತಿ ಬಕ್ಕಲ ದಾಲಾಂಡಲ ಹೆಚ್ಚು ಕಮ್ಮಿ ಉಪ್ಪು ಇಜ್ಜಂದೆ ಅನ್ ಪನ್ಪುಜಿ ಅಂಡಲ ಅವೇನೆಲ್ಲ ಸುಧಾರಣೆ ಮಲ್ತದೆ ಇಡೀ ರಾಜ್ಯದ ಇಡೀ ದೇಶದ ಈ ಕಾಲೇಜ್ ಭಾರಿ ಯಶಸ್ವಿ ಆದ ಎಡ್ಡೆ ರೀತಿಯ ಕೊಡುಗೆ ಆಪುನಂಚಿನ ವಿಚಾರ ಆವಡು ಒಂದು ಪನ್ಪುನಂಚಿನ ದೃಷ್ಟಿ ಜೋಕ್ಲೆಗೆ ಏರು ಪಾತೆರವ್ರು ಅಕ್ಲ ತಂಡಕ್ಕೆ ಬಹುಮಾನ ಇದ್ದಿತ್ತು ಏರು ಪಾತೆರವ್ರು ಅಕ್ಲ ತಂಡಕ್ಕೆ ಬಹುಮಾನ ಇದ್ದು ಕ್ಯಾನ್ಸಲ್ ನೋಡಿ ಈಗ ಇರಬೇಕು ಮಕ್ಕಳಂದ್ರೆ ಯಾನ್ ಈತೆ ಪನ್ಪುನ ನಿಕುಲು ಇತ್ತೆ PUC ಕಾಲೇಜ್ ಉಳ್ಳಾರು ನನ್ನ ಡಿಗ್ರಿ ಕಾಲೇಜ್ ಪೋಪಾರು ನನ್ನ ನಿಖಿಲ್ನ ವೃತ್ತಿ ಜೀವನ ದೇಶ ವಿದೇಶ ಒಲ್ಪಲ ಪೋಯರ ಯಾವು ಅಂಡ ವರ್ಷಗೊಂಜಿ 2 ಸಲ ಅಂಡಲ ಆ ಕಾಲೇಜಿಗೆ ಬರ್ತದೆ ಎಂಗುಲು ಕಲ್ತಿನ ಕಾಲೇಜ್ ನಮ್ಮದಲ್ಲ ಸಹಕಾರ ಬೋಡ ಅಂದ ಅಪಗ ಏರ್ ಪ್ರಿನ್ಸಿಪಲ್ ಉಪ್ಪು ಏರ್ ಮಾಸ್ಟರ್ ಉಪ್ಪು ಅಕಲು ಉಪ್ಪು ನಂಚಿನ ಸಂದರ್ಭಡು ನಿಕುಲು ಪೋದು ವಿಶೇಷವಾದ ಅಕ್ಲಿಗೆ ದಾಲ ಕೇನ್ನಂಚಿನ ಮಲ್ತಂಡ ಅವೇ ನಿಕುಲು ಬರ್ಪು ಕೊರ್ಪು ನಂಚಿನ ಬಾರಿ ಮಲ ಕೊಡುಗೆ ಅಂದು ಯಾನು ಎನ್ನದು 10-16 ತಂಡದ ಅಕಲು ಭಾಗವಹಿಸೊಂದೇರು ಐಟು ಪೂರ ತಂಡಲಗೆ ಬಹುಮಾನ ತಿಕ್ಕೊಂಡ ಅಂದ ಬಂಡ ತಿಕ್ಕುಜಿ ಯುವ ಶೆಟ್ರ ತಿಕ್ಕೊಂಡ ಬಹುಮಾನ ಪಾಡ್ರೆ ಅಂಕ ಪಾಡ್ರೆ ಈರೇ ಕುಲ್ಲುನು ಈರ್ನ ಪುದಾಡ್ ಪಾಡ್ದಿನ ಬೋರ್ಡ್ ಉಂಡಲ್ಪ ಅಂಚಾದ ಬಹುಮಾನ 16 ತಂಡ 15 ತಂಡ ದಕ್ಕಲಾಗಲಿ ಕೊರ್ರೆ ಆಪೋಜಿ ಅಕುಲ ಹಿರಿಯ ವಿದ್ಯಾರ್ಥಿ ದಕ್ಕಲು 1ನೇ ಬಹುಮಾನ 2ನೇ ಬಹುಮಾನ 3ನೇ ಬಹುಮಾನ ದಿತ್ತೇರು ಅವಾಗ ಕೆಲವು ತಂಡ ದಕ್ಕಲೆ ಬಹುಮಾನ ತಿಕ್ಕಂದು ಛೇ ಎಂಕುಲು ಈತ್ ಮಲ್ತದು ಎಂಕ್ಲೆ ಬಹುಮಾನ ತಿಕ್ಕಿಜಿ ಅಂದ ಪನ್ಪುನಂಚಿನ ಭಾವನೆ ದೀವನೊಚ್ಚಿ ಯಾಪಲ ಬಾರಿ ಎಡ್ಡೆ ರೀತಿಡು ಇನಿ ಬಹುಮಾನ ತಿಕ್ಕಿಜಂಡ ಎಲ್ಲ ತಿಕ್ಕೊಂಡು ತಿಕ್ಕಿನಕುಲು ಎಂಕಲ್ನ ಪರ್ಫಾರ್ಮೆನ್ಸ್ ಎಕ್ಸ್ಟ್ರಾ ಆರ್ಡಿನರಿ ಪರ್ಫಾರ್ಮೆನ್ಸ್ ಎಂಕಲ್ನ ಆತ ಪರ್ಫಾರ್ಮೆನ್ಸ್ ಏರ್ನಲ್ಲ ಎಡ್ಡೆ ಇಜ್ಜಿ ಅಂದ ಆ ಭಾವನೆಡು ಬಾರಿ ಖುಷಿ ಪಡೆವ ನೋಡ್ತಿ ದಯಪಂಡ ಜಡ್ಜಿ ಇನಿ ಕುಲ್ಲುನಾಗ ಜಡ್ಜಿಗೆ ಓ ಪಾಯಿಂಟ್ ಮನಸ್ಸಿಗೆ ತೂಪು ತೋಜುಂಡು ಆ ಪ್ರಕಾರ ಅಕಲು ಪಾಯಿಂಟ್ ಪಾಡಿನಾಗ ಕೆಲವರೇ ಫಸ್ಟ್ ತಿಕ್ಕು ಅವೇ ಜಡ್ಜಿಗೆ ಫಸ್ಟ್ ಅಂದು ಕೊರ್ಪುನಂಚಿನ ಪಾಯಿಂಟ್ ದಕ್ಕಲು ಏರೆ ಕೊರ್ಪೇರಕಲು ಅಕಲಿಗೆ ಪಾಯಿಂಟ್ ಕೊರ್ನಾಗ
ನಿಕ್ಲಿಗೆ ತೂಯಿನ ಅಕ್ಲಿಗೆ ಅವು ಆತೆಡ್ಡ ಪರ್ಫಾರ್ಮೆನ್ಸ್ ಅಂತ ತೂ ಒಂದೇ ಉಪ್ಪು ಅಕ್ಕಲ್ನ ಚಿಂತನೆ ಬೇತಂತ ದಯಪಡ ಅಕ್ಕಲು ಅನುಭವ ಹೋಯ್ತೀನಿ ಅಕ್ಕಳು ಐತ ಬಗ್ಗೆ ಸೂಕ್ಷ್ಮ ವಿಷಯನಲ್ಲ ಅಕ್ಕಲು ಚಿಂತನೆ ಮಲ್ತದೆ ಅಕ್ಕಲು ಬಹುಮಾನ ಕೊಡ್ಪೇರು ತೂವೇರೆ ಸೋಕು ತೋಜುನ ಅಂದ ಪನ್ಪನಂಚಿನ ಪ್ರಶ್ನೆ ಆಯ್ತು ಅಣ್ಣ ಯಾನು ಜೋಕ್ಲಡ ಇತ್ತೆಕ್ಕೆನ್ನು ಈ ವೇದಿಕೆಯ ಮುಖಾಂತರ ನಿಖಲು ಕೊರಪನಂಚಿನ ವಿಶೇಷವಾಯಿನಂಚಿನ ನಿಖಲ್ನ ಪ್ರತಿಭೆ ಯಾನ ತುಳುಟುಲ ಪನ್ಪೆ ಕನ್ನಡದ ಪನ್ಪೆ ಎಲ್ಲಿಯೂ ಕೂಡ ಭಾರತದ ಸಂಸ್ಕೃತಿ ಭಾರತದ ಸಂಸ್ಕಾರವನ್ನು ಅಥವಾ ನಮ್ಮ ದೇವದೈವಗಳನ್ನು ನಮ್ಮ ಆಚಾರ ವಿಚಾರಗಳಿಗೆ ಎಲ್ಲೋ ಒಂದು ರೀತಿಯಲ್ಲಿ ನೋವಾಗುವಂಥ ಅಥವಾ ಯಾರಾದರೂ ಒಂದು ಪ್ರಶ್ನಿಸುವಂಥ ಯಾವುದೇ ರೀತಿಯ ಕಾರ್ಯಕ್ರಮವನ್ನು ಇಂಥ ವೇದಿಕೆಯಲ್ಲಿ ತಾವು ಮಾಡುವಂಥ ಪ್ರಯತ್ನಗಳನ್ನು ಮಾಡಬೇಡಿ. ಎಲ್ಲೋ ಒಂದು ಕಡೆಗಳಲ್ಲಿ ಮನಸ್ಸಿಗೆ ನೋವಾಗುವಂಥ ರೀತಿಯ ವಾತಾವರಣಗಳಾಗಬಹುದು. ಜನರಲ್ಲಿ ಖುಷಿಯಾಗಿ ನಮ್ಮನ್ನು ನಾವೇ ತೆಗಳಿಸಿಕೊಂಡು ನಮ್ಮನ್ನೇ ನಾವೇ ಹಾಸ್ಯದ ರೀತಿಯಲ್ಲಿ ಮಾತಾಡಿಸ್ಕೊಂಡು ಇತರರಿಗೆ ನಗಿಸುವಂಥ ಭಾಳ ದೊಡ್ಡ ರೀತಿಯ ಶಕ್ತಿ ಇದೆ. ಬೇರೆಯವರಿಗೆ ಮಾತಾಡಿಸ್ಕೊಂಡು ಬೇರೆಯವರಿಗೆ ಬೆರಳು ತೋರಿಸಿ ಅವರ ವಿಚಾರದಲ್ಲಿ ಮಾತಾಡಿಸಿ ನಗಿಸುವುದಕ್ಕಿಂತ ನನಗೆ ನಾನೇ ದೂಷಿಸುವಂಥ ರೀತಿಯ ವಾತಾವರಣ ಮಾಡಿಸ್ಕೊಂಡು ನಗಿಸುವಂಥ ಭಾಗದ ಜನಪ್ರಿಯ ಶಾಸಕರಾದ ಶ್ರೀ ಡಿ ವೇದವೆಲ್ಲ ಆತ್ಮೀಯತೆಯನ್ನು ಎತ್ತಿ ತೋರಿಸುತ್ತೆ. ಮತ್ತು ಇವತ್ತಿನ ಈ ಒಂದು ಕಾರ್ಯಕ್ರಮ ತೆಲಿಕೆ ಯಾಕಂತಂದರೆ ನಮಗೆ ನಾವು ಖುಷಿ ಪಡ್ತೇವೆ. ಹಾಗೆ ನಮ್ಮ ಒಂದು ಜೀವನ ಒಂದೇ ಥರ ಇರಲ್ಲ, ನಮಗೂ ಬೇರೆ ಬೇರೆ ರೀತಿಯ ಮನಸ್ಸು. ನಮ್ಮ ಪ್ರೀತಿಯ ಶಾಸಕರು ಈ ಕಾಲೇಜಿನ ಯಾವುದೇ ಕಾರ್ಯಕ್ರಮ ಇರಲಿ ನಾನು ನಿಮ್ಮ ಜೊತೆ ಇರ್ತೀನಿ ಅನ್ನುವಂಥ ಧೈರ್ಯದ ಮಾತುಗಳನ್ನು ಹೇಳುವವರು. ಹಾಗಾಗಿ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘ ಇವತ್ತು ಅವರನ್ನು ಗೌರವಿಸ್ತಾ ಇದೆ. ನೀವು ಯಾವತ್ತೂ ನಮ್ಮ ಜೊತೆಗೆ ಇರ್ತೀರಾ ಅನ್ನುವಂಥ ಧೈರ್ಯ ಇದೆ. ಸೊ ಹಾಗಾಗಿ ಇನ್ನು ಮುಂದಿನ ಕಾರ್ಯಕ್ರಮದಲ್ಲೂ ಕೂಡ ನಮ್ಮ ಜೊತೆ ಇರಬೇಕು. ಸೊ ಈ ಭಾಗದ ಶಾಸಕರು ಸೊ ಜೋರದ ಚಪ್ಪಾಳೆ ಬರಬೇಕು. ನಮ್ಮ ಕಾರ್ಯಕ್ರಮದ ಯಶಸ್ಸಿಗೆ ತುಂಬಾ ಸಹಕಾರ ನೀಡುವಂಥ ಅದ್ಭುತ ವ್ಯಕ್ತಿತ್ವ ಅವ್ರದ್ದು. ಹಾಗೆಯೇ ಶ್ರೀಮತಿ ಪೂರ್ಣಿಮಾ ಅವರಿದ್ದಾರೆ, ಉಪಮೇಯರ್, ಹಾಗೆಯೇ ಈ ಭಾಗದ ಕಾರ್ಪೊರೇಟರ್. ಅವರಿಗೂ ಕೂಡ ಈ ಸಂದರ್ಭ ನಾವು ಗೌರವಿಸ್ತಾ ಇದೆ ಹಿರಿಯ ವಿದ್ಯಾರ್ಥಿ ಸಂಘದ ಪರವಾಗಿ. ನಮ್ಮ ಕಾರ್ಯಕ್ರಮಕ್ಕೆ ಮತ್ತು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣೀಕರ್ತರಾಗಿದ್ದೀರಾ. ಧನ್ಯವಾದಗಳು ಸರ್, ಧನ್ಯವಾದಗಳು ಮೇಡಮ್. ಹಾಗೆಯೇ ಮುಂದಕ್ಕೆ ರಾಜಶೇಖರ್ ಹೆಬ್ಬಾರ್ ಇವರು ತಮ್ಮ ಮಾತುಗಳನ್ನು ನೀಡಬೇಕಾಗಿ ಕೇಳಿಕೊಳ್ತೇನೆ. ಸರ್ ಸಂಚಿತನಕ್ಕಿದ್ದಾರೆ. ಮಾತು ಕೇಳುವ ಮೂಡಲಿಲ್ಲ ಯಾರು, ಯಾಕೆ ಕೇಳಿದರೆ ಕಾರ್ಯಕ್ರಮ ಎಳೀತಿದ್ದು ಅನಿವಾರ್ಯ ಕೂಡ. ಯಾಕಂದರೆ ಇಟ್ಸ್ ಎ ಪ್ರೋಗ್ರಾಮ್ ವಿತ್ ಲಾಟ್ ಆಫ್ ಲೆಟರ್ ಆ್ಯಂಡ್ ಗ್ಲಾಮರ್. ಹಾಗಾಗಿ ಇವತ್ತು ಶಾಸಕರು ಕಾರ್ಯಕ್ರಮನ ಉದ್ಘಾಟಿಸ್ತಾರೆ, ಒಳ್ಳೆಯ ಮಾತುಗಳನ್ನು ಆಡಿದ್ದಾರೆ. ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಡಾಕ್ಟರ್ ಪಿ ದಯಾನಂದ ಪೈ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಮಂಗಳೂರು ರಥವಿಧಿ ಈ ಹಿಂದೆ ನಡೆದ ಹಾಗೆ 22ನೇ ಸಾಲಿನ ತೆಲಿಕೆ ಕಾರ್ಯಕ್ರಮ. ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳಿದ್ದಾರೆ, ಇಬ್ಬರು CDC ಸದಸ್ಯರಿದ್ದಾರೆ, ದಿನಕರ್ ಶೆಟ್ಟರು ಮತ್ತು ರಾಜೇಂದ್ರಣ್ಣ. ಹಾಗೆ ಹಲವಾರು ಅತಿಥಿ ಅಭ್ಯಾಗತರಿದ್ದಾರೆ, ಕಲಾವಿದರಿದ್ದಾರೆ. ಕಲಾವಿದರನ್ನು ನಾವು ಸರಸ್ವತಿ ದೇವರ ಸ್ವರೂಪ ಅಂತ ಕರಿತೇವೆ. ಒಂದು ಸಂಸ್ಥೆಗೆ ಕಲಾವಿದರು ಬಂದಷ್ಟು ಆ ಕಾಲೇಜಿನ ಗ್ಲಿಟರ್ ಆ್ಯಂಡ್ ಗ್ಲಾಮರ್ ಜಾಸ್ತಿ ಆಗ್ತದೆ. ತನ್ನದೇ ಆದ ಹೊಳಪನ್ನು ಮೆರಗನ್ನು ಆ ಕಾಲೇಜಿಗೆ ಕೊಡ್ತದೆ. ಹಾಗೆ ಅದರಲ್ಲಿ ಪ್ರಥಮವಾಗಿ ಶ್ರೀಯುತ ರವಿ ರಾಮಕುಂಜ ಅವರು ಈಗಾಗಲೇ ತನ್ನ ಪಂಚಿಂಗ್ ಡೈಲಾಗ್ ಮುಖಾಂತರ ನಿಮ್ಮನ್ನೆಲ್ಲ ರಂಜಿಸಿದ್ದಾರೆ. ಕಲೆ ಎಲ್ಲರಲ್ಲಿ ಇಲ್ಲ, ಇರ್ತದೆ, ಅದನ್ನು ಉದ್ದೀಪನಗೊಳಿಸ್ಬೇಕು. ಕೆಲವರಲ್ಲಿ ವಿಶೇಷವಾಗಿ ಸರಸ್ವತಿ ಒಲವು ಹುಟ್ಟಿನಿಂದ ಬರ್ತಾ ಇರ್ತದೆ. ತೆಲಿಕೆ ಅನ್ನುವ ಕಾರ್ಯಕ್ರಮ ಅಂತ ಹೇಳಿದರೆ ಮನಸ್ಸು ಹಗುರ ಆಗಬೇಕು ನಗಾಡೋದ್ರ ಮುಖಾಂತರ. ನಮ್ಮ ಮಕ್ಕಳಿಗೆ ಮೊಬೈಲ್ ಹಿಡ್ಕೊಂಡು ನಗಾಡೋದೇ ಇಲ್ಲ, ಅವು ನಗಾಡೋದನ್ನೇ ಮರೆತು ಬಿಟ್ಟಿದ್ದಾರೆ. ನೀವು ಎಲ್ಲರ ಕೈಯಲ್ಲಿ ನೋಡಿ, ಬರೀ ಒಂದು ಮೊಬೈಲು ಇಮೋಜಿ ಬಂದರೆ ನಗಾಡ್ತಾರೆ, ಏನಾರು ಒಂದು ಬಂದರೆ, ಏನಾದ್ರು ನಿಮ್ಮ ಮೆಸೇಜ್ ಬಂದರೆ ನಗಾಡ್ತಾರೆ. ಇಲ್ಲಿನವರಿಗೆ ನಗೆಯೇ ಮರೆತು ಹೋಗಿಬಿಟ್ಟಿದೆ. ಈಗ ಮೊಬೈಲ್ ಎಲ್ಲ ಹಾಳು ಮಾಡಿಬಿಟ್ಟಿದೆ ಅವ್ರ ಮನಸ್ಸನ್ನು, ಕರಪ್ಟ್ ಮೈಂಡ್ ಆಗಿಬಿಟ್ಟಿದೆ. ಸೊ ಅಂಥದ್ರಲ್ಲಿಯೂ ಇಂಥ ಒಂದು ಕಾರ್ಯಕ್ರಮಗಳು. ಎರಡನೇದಾಗಿ ನಮ್ಮಲ್ಲಿ ಶ್ರೀ ಯುವಶೆಟ್ಟಿ ಅವರಿದ್ದಾರೆ, ಚಲನಚಿತ್ರ ನಟರು, ಜಿ ಕನ್ನಡ ಕಾಮಿಡಿ ಕಿಲಾಡಿಗಳು, ಖ್ಯಾತಿಯ ಕಲಾವಿದ. ಹಾಗೆ ಧನರಾಜಾಚಾರ್ಯ ಇದ್ದಾರೆ, ನಮ್ಮೂರಿನವರು.
ನಾವು ಕೂಡ ಆಚೆ ಕಡೆಯವರೇ, ಹೊಯ್ಕಬರ್ಕ್ ಭಾಷೆಯವರೇ, ಅರೆ ಹೊಟ್ಟೆ ಅರೆ ಭಾಷೆ ದೇಶ ಅಂತ ಹೇಳ್ತೇವೆ ಕುಂದಾಪುರಕ್ಕೆ. ಮತ್ತು ಖ್ಯಾತ ನಟಿ ಶೈಲಶ್ರೀ ಮೂಲ್ಕಿಯವರಿದ್ದಾರೆ, ಪ್ರಾಂಶುಪಾಲರಿದ್ದೀರಿ, ಆಮೇಲೆ ಶೇಷಪ್ಪ ಅವರಿದ್ದಾರೆ, ಧೀರಜ್ ಅಧ್ಯಕ್ಷರು, ಗುರುಪ್ರಸಾದ್, ಹಾಗೆ ನನ್ನ ನಂತರದಲ್ಲಿ ಪ್ರಾಂಶುಪಾಲರಾಗಿ ಕಾಲೇಜನ್ನು ಯಶಸ್ವಿಯಾಗಿ ನಡೆಸ್ಕೊಂಡು ಬರ್ತಕ್ಕಂತಹ ಜಯಕರ್ ಭಂಡಾರಿಯವರಿದ್ದಾರೆ. 2 ವರ್ಷ ಕೊರೋನಾ ಹೊಡೆತ ಸಿಕ್ಕಿ ವ್ಯವಸ್ಥೆ ಹಾಳಾಯಿತು. ಹೆಚ್ಚು ಹೊಡೆತ ಬಿದ್ದದ್ದು ಅಕಾಡೆಮಿಕ್ಸಿಗೆ, ಶೈಕ್ಷಣಿಕ ರಂಗಕ್ಕೆ ಪೆಟ್ಟು, ಕಲಾವಿದರಿಗೆ ಪೆಟ್ಟು ಬಿತ್ತು. 3ನೇದಾಗಿ ಕ್ಯಾಟ್ರಿಂಗ್ನವರಿಗೆ 3 ಹೊಡೆತಗಳು, ಆ ಜೋಲ್ಟ್ ತಡ್ಕೊಳ್ಳಿಕ್ಕಾಗಿಲ್ಲ. ಬಟ್ ಅದನ್ನು ಸಮರ್ಥವಾಗಿ ಎದುರಿಸಿದ್ದಿರೋದು ಭಾರತ ಮಾತ್ರ, ತಿಳ್ಕೊಳ್ಳಿದ್ದಾರೆ. ನಮ್ಮ ನೆರೆಯ 5 ದೇಶಗಳು ಹಾದಿ ತಪ್ಪಿಬಿಟ್ಟಿವೆ, ಆರ್ಥಿಕವಾಗಿ ಕುಗ್ಗಿ ಹೋಗಿವೆ. ಆದರೆ ನಮ್ಮ ದೇಶ ಹಾಗಾಗಲಿಲ್ಲ. ಟ್ರ್ಯಾಕಿ ಬರ್ತಾ ಇದೆ. ಮೊದಲಿನ ಕಾಲ ಆಗಿದ್ರೆ ಇಲ್ಲಿ ಶಾಮಿಯಾನ ಹಾಕಿ ಎದುರುಗಡೆ ಒಂದು 3,000 ಜನ ಒಟ್ಟಾಗ್ತಾಯಿತ್ತು. ಅಂಥ ಕಾರ್ಯಕ್ರಮವನ್ನು ಈ ಹಳೆ ವಿದ್ಯಾರ್ಥಿ ಸಂಘದವರು ಮಾಡಿದರು. ಇನ್ನು ಮುಂದಕ್ಕೆ ಅದು ಆಗ್ತದೆ ತಿಳ್ಕೊಳ್ಳೋಣ. ಕಾಲೇಜು ಇನ್ನಷ್ಟು ಎತ್ತರಕ್ಕೆ ಬೆಳೀಲಿ. ಕಾರ್ ಶೀಟ್ ಅಂದರೆ ಫಸ್ಟಿಗೆ ಬರೋದು ವೆಂಕಟರಮಣ, ಆಮೇಲೆ 2 ಬರೋದು ನಮ್ಮ ಬಳ್ಳಿ ಶಾಪ್ ಇತ್ತು. ಈಗ ಕಾರ್ ಶೀಟ್ ಅಂತ ಹೇಳಿದ್ರೆ ವೆಂಕಟರಮಣ ಬಿಟ್ಟರೆ ದೇವರು ಅಲ್ಟಿಮೇಟ್, ನೋ ಗಾಡ್ ನೋ ಲೈಫ್. ಹಾಗೆ 2ನೇ ಈ ಕಾಲೇಜಿನ ಹೆಸರು ಇವತ್ತು ಕಾರ್ ಶೀಟ್ನಲ್ಲಿ ರಂಜಿಸ್ತಾ ಇದೆ. ಹಲವಾರು ವಿದ್ಯಾರ್ಥಿಗಳಿಗೆ ಬಾಳನ್ನು ಕೊಟ್ಟಿದೆ, ಬದುಕನ್ನು ಕೊಟ್ಟಿದೆ. ನಿಮ್ಮ ಭವಿಷ್ಯನ ರೂಪಿಸಿಕೊಳ್ಳಿ, ಹಾರ್ಡ್ ವರ್ಕ್ ಮಾಡಿ, ಇಂಥ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ, ಕಾಲೇಜಿನ ಅಭಿವೃದ್ಧಿಗೆ ಕೈ ಜೋಡಿಸಿ ಅಂತ ಹೇಳ್ತಾ, ಕಾರ್ಯಕ್ರಮಕ್ಕೆ ವಿಶೇಷವಾಗಿ ಆಗಮಿಸಿದಂಥ ಎಲ್ಲ ಕಲಾವಿದರಿಗೆ ಅವರೆಲ್ಲರಿಗೂ ಒಳ್ಳೆಯದಾಗಲಿ, ಉತ್ತರೋತ್ತರ ಮಸ್ತು. ಜೀವನದಲ್ಲಿ ಏನು ಕನಸನ್ನು ಇಟ್ಕೊಂಡಿದ್ದೀರಿ ಕಲಾವಿದನಾಗಿ, ಆ ಕನಸು ಸಾಕ್ಷಾತ್ಕಾರಗೊಳ್ಳಿ. ಒಂದೊಂದು ಸಿನಿಮಾ, ಒಂದೊಂದು ಏನು ನಾಟಕ ಇರ್ಬೋದು, ಅದು ಬದುಕಿಗೆ ತಿರುವನ್ನು ಕೊಡ್ತದೆ. ಸೊ ಎಲ್ಲ ಯಶಸ್ವಿ ಕಾರ್ಯಕ್ರಮಗಳನ್ನು ನಿಮ್ಮ ಜೀವನದಕ್ಕೂ ಕೊಟ್ಟು ಈ ಜನರ ಮನಸ್ಸನ್ನು, ಈ ನೆಲದ ಜಲದ ಭಾಷೆಯ ಮೆರುಗನ್ನು ಇನ್ನಷ್ಟು ಹೆಚ್ಚಿಸಿ ಅಂತ ಹೇಳ್ತಾ ನಿಮಗೆಲ್ಲರಿಗೂ ಒಳ್ಳೆಯದಾಗಲಿ. ಅವಕಾಶಕ್ಕಾಗಿ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ವಂದನೆಗಳು ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ಸಿ ಇವರಿಗೆ. ಮುಂದಕ್ಕೆ ಕಾರ್ಯಕ್ರಮದಲ್ಲಿ ಅಭಿನಂದನೆ. ನಮ್ಮ ಕಾಲೇಜಿನ ಎಂ ಮಂಜುಶ್ರೀ ಕಾಮತ್ ಇವರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ 2019-20 ಸಾಲಿನ ಎಂಕಾಂ ವಿಭಾಗದಲ್ಲಿ ದ್ವಿತೀಯ ರ್ಯಾಂಕ್ ಪಡೆದು ನಮ್ಮ ಕಾಲೇಜಿನ ಹಿರಿಮೆಯನ್ನು ಹೆಚ್ಚಿಸಿದ್ದಾರೆ. ಇವರಿಗೆ ಕಾಲೇಜಿನ ವತಿಯಿಂದ ಹೃತ್ಪೂರ್ವಕವಾಗಿ ಅಭಿನಂದನೆಯನ್ನು ಸಲ್ಲಿಸುತ್ತಿದ್ದೇನೆ. ಇವರಿಗೆ ಈ ಕಾರ್ಯಕ್ರಮದಲ್ಲಿ ಅಭಿನಂದನೆಯನ್ನು ಮಾಡಲಿದ್ದಾರೆ ಎಂ ಮಂಜುಶ್ರೀ ಕಾಮತ್ ಇವರು ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ವಿದ್ಯಾರ್ಥಿನಿಯಾದ ಪೂರ್ಣಿಮಾ ಕೆ ಇವರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ 2019-20 ಸಾಲಿನ MA ರಾಜ್ಯಶಾಸ್ತ್ರ ವಿಭಾಗದಲ್ಲಿ ಪ್ರಥಮ ರ್ಯಾಂಕ್ ಪಡೆದು ನಮ್ಮ ಕಾಲೇಜಿನ ಹಿರಿಮೆಯನ್ನು ಹೆಚ್ಚಿಸಿದ್ದಾರೆ. ಇವರಿಗೆ ಕಾಲೇಜಿನ ವತಿಯಿಂದ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಇಂದಿನ ದಿನ ಸಲ್ಲಿಸಲಾಗಿದೆ. ಪೂರ್ಣಿಮಾ ಕೆ
ಮುಂದಿನ ಕಾರ್ಯಕ್ರಮ ಗೌರವಾರ್ಪಣೆ. ನೆರೆದ ಅತಿಥಿಗಳಿಗೆ ಗೌರವಾರ್ಪಣೆ ಧೀರಜ್ ಇವರಿಂದ. ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾಗಿ ನಮ್ಮ ಜೊತೆ ಇರುವ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ಸಿ, ಜಂಟಿ ನಿರ್ದೇಶಕರು, ಕಾಲೇಜು ಶಿಕ್ಷಣ ಇಲಾಖೆ ಶಿವಮೊಗ್ಗ ವಲಯ. ಇವರು ನಮ್ಮ ಕಾಲೇಜಿನ ಅಭಿವೃದ್ಧಿಯ ಹರಿಕಾರ ಅಂತಲೇ ಹೆಸರುವಾಸಿಯಾಗಿದ್ದವರು. ಇಂದಿನ ಕಾರ್ಯಕ್ರಮಕ್ಕೆ ನಮಗೆ ಅತಿಥಿಯಾಗಿ ಶಿವಮೊಗ್ಗದಿಂದ ಬಂದಿದ್ದಾರೆ. ಅವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಪರವಾಗಿ ಗೌರವಾರ್ಪಣೆಯನ್ನು ಮಾಡಲಿದ್ದೇವೆ. ಸರ್, ಎಲ್ಲ ಅತಿಥಿಗಳು ಅವರಿಗೆ ಒಂದು ಗೌರವಾರ್ಪಣೆ ಮಾಡಬೇಕೆಂದು ವಿನಂತಿ. 2015ರಿಂದ 2022ರವರೆಗೆ ಪ್ರಾಂಶುಪಾಲರಾಗಿ ಈ ಕಾಲೇಜನ್ನು ಉನ್ನತ ಮಟ್ಟಕ್ಕೆ ಬೆಳೆಸಿದ್ದಾರೆ. ಅವರಿಗೆ ಈ ಕಾಲೇಜು ಯಾವತ್ತೂ ಋಣಿಯಾಗಿರುತ್ತೇವೆ. ಎಲ್ಲ ಹಿರಿಯ ವಿದ್ಯಾರ್ಥಿಗಳು ಋಣಿಯಾಗಿರುತ್ತೇವೆ. ಅವರಿಗೆ ಈ ಗೌರವ ಅರ್ಪಣೆ ಮಾಡಲಿಕ್ಕೆ ನಮಗೆ ಸಂತಸ ತರ್ತಾ ಇದೆ. ಈ ಚಪ್ಪಾಳೆಯ ಸದ್ದು ಹೇಳ್ತದೆ ಅವ್ರು ಏನು ಮಾಡಿದ್ದಾರೆ ಅನ್ನುವ ಕಾರ್ಯಕ್ಕೆ ಸಾಕ್ಷಿ. ಧನ್ಯವಾದಗಳು ಸರ್. ಹಾಗೆಯೇ ಇಂದಿನ ಕಾರ್ಯಕ್ರಮದ ಇನ್ನೋರ್ವ ಮುಖ್ಯ ಅತಿಥಿ ಶ್ರೀ ರವಿ ರಾಮಕುಂಜ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ರಂಗಭೂಮಿ ಹಾಗೂ ಚಲನಚಿತ್ರ ಕಲಾವಿದರು. ತಮ್ಮ ಅತಿ ಬ್ಯುಸಿ ಶೆಡ್ಯೂಲ್ ಅಂತ ಹೇಳಿದರೂ ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ತೆಲಿಕೆಯ ಮುಖವೇ ಬೇಕು ಅನ್ನುವಂಥ ಉದ್ದೇಶದಿಂದ ಅವರನ್ನು ನಾನು ಆಹ್ವಾನಿಸಿದ್ದೇವೆ. ಇವತ್ತಿನ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ, ನಮ್ಮನ್ನೆಲ್ಲ ನಗಿಸಿದ್ದಾರೆ. ಇನ್ನಷ್ಟು ನಗಿಸ್ತಾ ಇರಬೇಕು ಅವರು ಅನ್ನುವಂಥ ಉದ್ದೇಶದಿಂದ ಹಾಗೂ ವಿದ್ಯಾರ್ಥಿ ಕಲಾವಿದರಿಗೆ ಆಶೀರ್ವದಿಸಬೇಕು ಎನ್ನುವ ಉದ್ದೇಶದಿಂದ ಇವತ್ತು ಆಹ್ವಾನಿಸಿದ್ದೇವೆ. ಅವರಿಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ವತಿಯಿಂದ ಗೌರವ ಅರ್ಪಣೆ. ಧನ್ಯವಾದಗಳು. ಮುಂದಕ್ಕೆ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಾವು ಈ ಕಾರ್ಯಕ್ರಮ ಆಯೋಜಿಸಿರುವುದು ಬಹಳ ಗಡಿಬಿಡಿಯಲ್ಲಿ ಹಾಗೂ ಶಾರ್ಟ್ ಪೀರಿಯಡಲ್ಲಿ, ಅತಿ ಕಡಿಮೆ ಅವಧಿಯಲ್ಲಿ ಇದೆಲ್ಲ ತಯಾರಿ ಮಾಡಿದ್ದು. ಹಾಗಾಗಿ ನಮ್ಮ ಕಾಲೇಜು ಅಭಿವೃದ್ಧಿ ಸಮಿತಿಯ ಸದಸ್ಯರಿಗೆ ಆಮಂತ್ರಿಸಲು ಭಾಳ ಕಷ್ಟವಾಗಿತ್ತು. ಹಾಗಾಗಿ ಕ್ಷಮೆ ಇರಲಿ. ಹಾಗೆ ನಾವು ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ದಿನಕರ್ ಶೆಟ್ಟಿ ಅವರಿದ್ದಾರೆ, CDC ಸದಸ್ಯರು. ಅವರಿಗೂ ದಿನಕರ್ ಶೆಟ್ಟಿ ಅವರಿದ್ದಾರೆ, ಅವರಿಗೆ ನಾವು ಗೌರವಾರ್ಪಣೆ ಮಾಡಬೇಕಾಗಿ. ಹಾಗೆ ನಮ್ಮ ಜೊತೆ ಇನ್ನೋರ್ವರು CDC ಸದಸ್ಯರು ಹಾಗೂ ಮಾಜಿ ಮೇಯರ್ ಆಗಿರುವಂತಹ ರಾಜೇಂದ್ರ ಕುಮಾರ್ ಅವರಿದ್ದಾರೆ, ಅವರಿಗೂ ಗೌರವಾರ್ಪಣೆ ಮಾಡಬೇಕೆಂದು ಅತಿಥಿಗಳಲ್ಲಿ ವಿನಂತಿ. ರಾಜೇಂದ್ರ ಕುಮಾರ್ ಇವರು ಮಾಜಿ ಮೇಯರ್ ಹಾಗೂ CDC ಸದಸ್ಯರು, ಇವರಿಗೂ ಅತಿಥಿಗಳು ಗೌರವಾರ್ಪಣೆ ಮಾಡಬೇಕಾಗಿ ವಿನಂತಿ. ಹಾಗೆಯೇ ಇಂದಿನ ಕಾರ್ಯಕ್ರಮದ ರೂವಾರಿ ಹಾಗೂ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು ಅನಾರೋಗ್ಯವಿದ್ದರೂ ಇವತ್ತು ನಮ್ಮ ಜೊತೆ ಇದ್ದಾರೆ. ಅವರು ಬೆನ್ನು ನೋವಿನಿಂದ ಬಳಲ್ತಾ ಇದ್ದಾರೆ, ಯಾರಿಗೂ ತೋರಿಸ್ಕೊಡ್ತಾ ಇಲ್ಲ. ನಮಗೆ ಮುಖ್ಯ ಮಾರ್ಗದರ್ಶಕರು ಅವರು ಹಾಗೂ 2014ರ ಸಾಲಿನಿಂದ ಇಲ್ಲಿಯವರೆಗೆ ಅಧ್ಯಕ್ಷರಾಗಿಯೇ
ಅವರು ಮುಂದುವರಿತಿದ್ದಾರೆ. ಅವರನ್ನು ಬದಲಾಯಿಸಲಿಕ್ಕೆ ನಮಗೆ ಮನಸ್ಸಿಲ್ಲ, ಬದಲಾಯಿಸುವ ಅವಕಾಶವೂ ಬಂದಿಲ್ಲ. ಹೀಗೆ ಅವರ ಮಾರ್ಗದರ್ಶನ ಬೇಕು. ಹಾಗಾಗಿ ಅವ್ರಿಗೂ ಒಂದು ಗೌರವ ಅರ್ಪಣೆ. ಹಾಗೆ ನಮ್ಮ ಇನ್ನೋರ್ವ ಬೆನ್ನೆಲುಬು ನಮ್ಮ ಉಪಾಧ್ಯಕ್ಷರು ದೇವರಾಜ್ ಕುಲಾಲ್, ಇವರಿಗೂ ನಾವು ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ವತಿಯಿಂದ ಗೌರವ ಅರ್ಪಣೆ ಮಾಡಬೇಕೆಂದು ವಿನಂತಿ. ಧನ್ಯವಾದಗಳು. ಮುಂದಕ್ಕೆ ಅಧ್ಯಕ್ಷೀಯ ನುಡಿ ನಮ್ಮ ಕಾಲೇಜಿನ ಪ್ರಾಂಶುಪಾಲರಾದ ಡಾಕ್ಟರ್ ಜಯಕಾಲ್ ಭಂಡಾರಿ ಸರ್ ಇವರಿಂದ. ಅಧ್ಯಕ್ಷರ ನುಡಿಗಿಂತ ಮೊದಲು ನನಗೆ ಒಂದು 6 ವರ್ಷ ಅವಕಾಶ ಸಿಕ್ಕಿತ್ತು. ಪ್ರಪ್ರಥಮದಲ್ಲಿ ಪ್ರಾಂಶುಪಾಲರಾಗಿದ್ದರು ಡಾಕ್ಟರ್ ರಾಧಾಕೃಷ್ಣ ಸರ್. ಒಂದು ಶಿಸ್ತನ್ನು ಈ ಕಾಲೇಜಲ್ಲಿ ಹುಟ್ಟು ಹಾಕಿ ಕಾಲೇಜಿನ ಅದು ಯಾವಾಗಲೂ ಆರಂಭದಲ್ಲಿ ಟೇಕ್ ಆಫ್ ಚೆನ್ನಾಗಿದ್ದರೆ ಕಾಲೇಜು ಎತ್ತರಕ್ಕೆ ಬೆಳೀತದೆ. ಹಾಗೆ ಆರಂಭ ಚೆನ್ನಾಗಿತ್ತು. 6 ವರ್ಷಗಳ ಕಾಲ ಸುಮಾರು ಅವರು ಸೇವೆಯನ್ನು ಸಲ್ಲಿಸಿ ಒಂದು ಶಿಸ್ತಿನ ತಳಪಾಯ ಹಾಕಿದ್ರು. ಹಾಗಾಗಿ ನನಗೆ ಸುಲಭ ಆಯಿತು. ನಾನು 6 ವರ್ಷ ಸೇವೆ ಸಲ್ಲಿಸುತ್ತೇನೆ. ಅದರ ನಂತರದಲ್ಲಿ ಈಗ ಜೇಕರ್ ಅವರಿದ್ದಾರೆ. ಅವರು ಕೂಡ ಕಾಲೇಜನ್ನು ಯಶಸ್ವಿಯಾಗಿ ಮುಂದುವರಿಸಿಕೊಂಡು ಬರ್ತಾ ಇದ್ದಾರೆ. ನಿಮ್ಮೆಲ್ಲರ ಸಹಕಾರ, ಹೆತ್ತ ತಾಯಿಯನ್ನು ಮರೆಯುವುದೊಂದೇ, ವಿದ್ಯಾಭ್ಯಾಸ ಕೊಟ್ಟ ಕಾಲೇಜನ್ನು ಮರೆಯುವುದು ಒಂದೇ. ಎಲ್ಲ ಹಳೆ ವಿದ್ಯಾರ್ಥಿಗಳು ಕಾಲೇಜಿನ ಮುಂದಿನ ಅಭಿವೃದ್ಧಿಯಲ್ಲಿ ಸಹಕಾರಿಯಾಗಬೇಕು ಅಂತೇಳಿ ಕೇಳಿಕೊಳ್ತಾ ಓಟು ಜೇಕರ್ ಸರ್. ಎಲ್ರಿಗೂ ನಮಸ್ಕಾರ. ನಾನು ಹೆಚ್ಚು ಮಾತಾಡಲಿಕ್ಕೆ ಹೋಗೋದಿಲ್ಲ. ಮಾತಾಡಲಿಕ್ಕೆ ಇದು ಸಂದರ್ಭ ಅಲ್ಲ ಅನ್ನೋದು ನನಗೆ ಗೊತ್ತಿದೆ. ಹಾಗಾಗಿ ಕೇವಲ 2 ಮಾತುಗಳನ್ನು ನನ್ನ ಅಧ್ಯಕ್ಷೀಯ ಭಾಷಣವನ್ನು ಮುಗಿಸ್ತಾ ಇದ್ದೇನೆ. ಮೊದಲನೇದಾಗಿ ವೇದಿಕೆ ಮೇಲಿರುವಂಥ ಎಲ್ಲ ಗಣ್ಯರಿಗೆ, ಜನಪ್ರಿಯ ನಟರುಗಳಿಗೆ, ಯೂಟ್ಯೂಬ್ ಬ್ಲಾಗರ್ಸ್ಗಳಿಗೆ ಎಲ್ಲರಿಗೂ ನಾನು ನನ್ನ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಮತ್ತು ಇಲ್ಲಿ ಬಂದಿರುವಂಥ ಎಲ್ಲ ನಮ್ಮ ಪದವಿ ಪೂರ್ವ ಕಾಲೇಜುಗಳ ವಿದ್ಯಾರ್ಥಿಗಳು, ಶಿಕ್ಷಕರು, ಪ್ರಾಂಶುಪಾಲರಿದ್ದಾರೆ, ಚಂದ್ರನಾಥ್ ಸರ್ ಇದ್ದಾರೆ. ಸೊ ಎಲ್ಲರೂ ನಾನು ಮತ್ತೆ ಕಾಲೇಜಿನ ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಈಗಾಗಲೇ ತುಂಬ ತಡ ಆಗಿದೆ. 2 ವಿಚಾರ. ಒಂದು ಅತ್ಯುತ್ತಮವಾದಂಥ ಕಾರ್ಯಕ್ರಮವನ್ನು ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಸಂಘದವರು ಇವತ್ತು ಹಮ್ಮಿಕೊಂಡಿದ್ದಾರೆ. ಸೊ ಅದಕ್ಕೆ ಕಾಲೇಜಿನ ಎಲ್ಲರ ಪರವಾಗಿ ನಾನು ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳಿಗೆ ನಾನು ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಆ್ಯಕ್ಚುಲಿ ಈ ಕಾಲೇಜ್ ಇವತ್ತು ಈ ಸ್ಥಿತಿಗೆ ಬರಬೇಕಾದ್ರೆ ಅದಕ್ಕೆ 3 ಜನ ಪ್ರಮುಖ ಕಾರಣಕರ್ತರು. ಮೊದಲನೇದಾಗಿ ಡಾಕ್ಟರ್ ದಯಾನಂದ್ ಪೈ ಅವರು, ಅವರ ಹೆಸರೇ ಈ ಕಾಲೇಜಿಗಿದೆ. ಎರಡನೇದಾಗಿ ಈ ಭಾಗದ ಜನಪ್ರಿಯ ಶಾಸಕರು, ನಮ್ಮ ಅಭಿವೃದ್ಧಿ ಸಮಿತಿ ಅಧ್ಯಕ್ಷರಾದಂಥ ಶ್ರೀ ವೇದವ್ಯಾಸ ಕಾಮತ್ರವರು. ಮತ್ತು 3ನೇದಾಗಿ ನಮ್ಮ ಮಧ್ಯೆ ಇರುವಂಥ ಶ್ರೀ ರಾಜಶೇಖರ್ ಹೆಬ್ಬಾರ್ ಸರ್ ಅವರು. ಸೊ ಅವರ ಕೊಡುಗೆಯನ್ನು ನಾನು ಮತ್ತೊಮ್ಮೆ ನೆನಪಿಸ್ಕೊಳ್ತಾ ಇದ್ದೇನೆ. ಮುಂದಿನ ದಿನಗಳಲ್ಲಿ ಕೂಡ ಈ ಕಾಲೇಜನ್ನು ಮತ್ತಷ್ಟು ಅಭಿವೃದ್ಧಿಗೊಳಿಸೋದಕ್ಕೆ ನಿಮ್ಮೆಲ್ಲರ ಸಹಕಾರವನ್ನು ನಾನು ಬಯಸ್ತಾ ಇದ್ದೇನೆ ಅಷ್ಟೇ. ಜೊತೆಗೆ ನಮ್ಮ ಅಭಿವೃದ್ಧಿ ಸಮಿತಿ ಸದಸ್ಯರಿದ್ದಾರೆ, ರಾಜೇಂದ್ರ ಕುಮಾರ್ ಇದ್ದಾರೆ, ದಿನಕರ್ ಶೆಟ್ಟರ್ ಇದ್ದಾರೆ. ಸೊ ಇವರೆಲ್ಲರ ಮಾರ್ಗದರ್ಶನದಲ್ಲಿ ಈ ಕಾಲೇಜು ಇನ್ನಷ್ಟು ಅಭಿವೃದ್ಧಿ ಆಗಲಿ ಅನ್ನುವಂಥ ಕನಸನ್ನು ನಾವು ಹೊತ್ತಿದ್ದೇವೆ. ಅದಕ್ಕೆ ನಮ್ಮ ಜೊತೆ ಕೈಗೂಡಿಸಿ ಅಂತೇಳಿ ನಾವು ಹಿರಿಯ ವಿದ್ಯಾರ್ಥಿಗಳನ್ನ ನಾನು ಕೇಳ್ಕೊಳ್ತಾ ಇದ್ದೇನೆ ಅಷ್ಟೇ. ತೆಲಿಕೆ ಬಹುಶಃ ಇದು 3ನೇ ಆವೃತ್ತಿಯ 4ನೇ ಆವೃತ್ತಿ, ಇದು 4th ಎಡಿಷನ್. ಇದು ಬಹುಶಃ ಇದು ಒಂದು ಜನಪ್ರಿಯ ಕಾರ್ಯಕ್ರಮ, ಒಂದು ವಿನೂತನ ಪ್ರಯೋಗ. ಇದು ಮುಂದುವರಿತಾ ಇರ್ತದೆ. ಜೊತೆಗೆ ಪ್ರಾಂಶುಪಾಲನಾಗಿ ನನ್ನೊಂದು ಆಶೆ ಇರ್ಬೋದು, ಒಂದು ಕನಸಿರ್ಬೋದು, ಅಥವಾ ಒಂದು ವಿನಂತಿ ಇರ್ಬೋದು ಹಿರಿಯ ವಿದ್ಯಾರ್ಥಿಗಳ ಜೊತೆಗೆ. ಇಂತಹ ವಿನೂತನ ಪ್ರಯತ್ನಗಳ ಜೊತೆಗೆ ಕಾಲೇಜಿನ ಅಭಿವೃದ್ಧಿ ದೃಷ್ಟಿಯಿಂದ ಬಳಕೆಗೆ ಬರುವಂಥ ಮತ್ತು ದೀರ್ಘಕಾಲಿಕವಾಗಿ ನೆನಪಲ್ಲಿ ಉಳಿಯುವಂಥ ಏನಾದರೂ ಒಂದು ಕೊಡುಗೆಯನ್ನು ಹಿರಿಯ ವಿದ್ಯಾರ್ಥಿಗಳು ಕಾಲೇಜಿಗೆ ಕೊಡಬೇಕು ಅಂತೇಳಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಈಗ ನಮ್ಮ ಕಾಲೇಜಿನ ಮುಂದುಗಡೆ
ಒಂದು ಸಾಕಷ್ಟು ತೆರೆದ ಜಾಗ ಇದೆ. ಈಗ ಈ ಕಾಲೇಜಿನ ಸ್ಥಿತಿ ಹೇಗಿದೆ ಅಂತ ಹೇಳಿದ್ರೆ, ಸುಮಾರು 2,500 ವಿದ್ಯಾರ್ಥಿಗಳಿದ್ದಾರೆ, ಸಾಕಷ್ಟು ಕಟ್ಟಡಗಳು ಬರ್ತಾ ಇದೆ, ಆದರೆ ಕಾಲೇಜಿನ ಆವರಣಕ್ಕೆ ಒಂದು ಪ್ರೆಸೆಂಟೇಬಲ್ ಫಾರ್ಮ್ ಇಲ್ಲ. ಈಗ ಒಂದು ಪ್ರೆಸೆಂಟಬಿಲಿಟಿ, ಒಂದು ಚೆಂದ ಕಾಣಬೇಕು ಆವರಣ. ಸೊ ಈಗ ಮುಂದಿನ ನಮ್ಮ ಪ್ರಯಾರಿಟಿ, ಆದ್ಯತೆ ಆವರಣವನ್ನು ಒಂದಷ್ಟು ಚೆಂದ ಕಾಣಿಸುವ ಹಾಗೆ ಮಾಡುವಂಥದ್ದು ನಮ್ಮ ಆದ್ಯತೆ ಆಗಿದೆ ಈಗ. ಸೊ ಅದರ ಮೊದಲನೇ ಪ್ರಯತ್ನವಾಗಿ ನಮ್ಮ ಕಾಲೇಜಿನ ಮುಂದುಗಡೆ ಇರುವಂಥ ಖಾಲಿ ಜಾಗಕ್ಕೆ ಈಗ ಏನು ಪಾರ್ಕಿಂಗ್ ನಡೀತಾ ಇದೆ, ಸೊ ಅಲ್ಲಿ ಸ್ವಲ್ಪ ಸ್ವಚ್ಛಗೊಳಿಸಿ ಅಲ್ಲೊಂದು ಇಂಟರ್ಲಾಕ್ ಹಾಕಿ ಮೇಲ್ಗಡೆ ಒಂದು ರೂಫಿಂಗ್ ಮಾಡಿದರೆ ಅದೊಂದು ಮಲ್ಟಿಪರ್ಪಸ್ ಜಾಗ ಆಗುತ್ತೆ. ಅದು ಬಾಕಿ ಫ್ರೀ ಟೈಮಲ್ಲಿ ಪಾರ್ಕಿಂಗ್ ಮಾಡ್ಬೋದು. ಮತ್ತು ಮೇಲ್ಗಡೆ ರೂಫಿಂಗ್ ಮಾಡಿದರೆ, ಶೀಟ್ ರೂಫಿಂಗ್ ಮಾಡಿದರೆ ಚೆಂದ, ಅದನ್ನು ನಾವೊಂದು ತೆರೆದ ಸಭಾಂಗಣವಾಗಿ ಕೂಡ ಬಳಸ್ಕೊಳ್ಳೋದಕ್ಕೆ ಅವಕಾಶ ಇದೆ. ಈಗ ಇಲ್ಲೊಂದು 300-400 ಜನಕ್ಕೆ ನಾವು ಕೂತ್ಕೋಬಹುದು. ಸ್ವಲ್ಪ ದೊಡ್ಡ ಮಟ್ಟದ ಕಾರ್ಯಕ್ರಮ ಮಾಡಬೇಕಾದ್ರೆ ಒಂದು 700-800 1,000 ತನಕ ಅಲ್ಲಿ ಕೂತ್ಕೊಳ್ಳೋದಕ್ಕೆ ಅವಕಾಶ ಇದೆ. ಸೊ ಈ ಒಂದು ರೂಫಿಂಗ್ನ ಕೆಲಸವನ್ನು ಹಿರಿಯ ವಿದ್ಯಾರ್ಥಿಗಳ ಸಂಘದವರೇನಾದರೂ ಮಾಡಿಕೊಡೋದಿದ್ರೆ ಮಾಡಿಕೊಡ್ಬೇಕು ಅಂತೇಳಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ ಕಾಲೇಜಿನ ಪರವಾಗಿ. ಮಾಡಿಕೊಟ್ರೆ ಕೆಳಗಡೆ ಇಂಟರ್ಲಾಕ್ ಅಳವಡಿಸುವಂಥ ಪ್ರಯತ್ನವನ್ನು ನಾನು ಮಾಡಿಸ್ತೇನೆ. ಮತ್ತು ಈ ಒಂದು ಯೋಜನೆಯನ್ನು ಹಿರಿಯ ವಿದ್ಯಾರ್ಥಿಗಳು ತಗೊಳ್ಳೋದಿದ್ರೆ ಅದಕ್ಕೆ ಆರಂಭಿಕ ದೇಣಿಗೆಯಾಗಿ ನನ್ನ ವೈಯಕ್ತಿಕ ಕೊಡುಗೆ ಪ್ರಿನ್ಸಿಪಲ್ ನೆಲೆಯಲ್ಲಿ ನಾನು ಒಂದು 25,000 ನಾನು ಘೋಷಿಸ್ತಾ ಇದ್ದೇನೆ. ಸೊ ರೂಫಿಂಗ್ ಕೆಲಸ ಇದು ನನ್ನ ವೈಯಕ್ತಿಕ ಕೊಡುಗೆ. ಹಾಗೆ ನಮ್ಮ ಎಲ್ಲ ಹಿರಿಯರೆಲ್ಲ ಇದ್ದಾರೆ, ಅವರು ಕೂಡ ಕೊಡ್ಬೋದು. ಬಟ್ ಇದನ್ನು ನೀವು ಮುಂಚೂಣಿಯಲ್ಲಿ ನಿಂತು ನಡೆಸ್ಕೊಡ್ಬೇಕು ಅಂತೇಳಿ ನಾನು ಪ್ರಾಂಶುಪಾಲನಾಗಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಇದೊಂದು ಮಾಡಿಸ್ಕೊಟ್ರೆ 2 ಕೆಲಸ ಆಗುತ್ತೆ. ಒಂದು, ಕಾಲೇಜಿನ ಪ್ರವೇಶಕ್ಕೆ ಒಂದು ಚೆಂದ ಬರುತ್ತೆ. ಎರಡನೇದಾಗಿ ಆ ಸ್ಪೇಸ್ ಇದೆಯಲ್ವ, ಅದು ನಮಗೆ ಬೇರೆ ಬೇರೆ ರೀತಿಗೆ ಬಳಕೆಗೆ ಬರುತ್ತೆ. ಪಾರ್ಕಿಂಗು ಆಗುತ್ತೆ, ಕಾರ್ಯಕ್ರಮ ಸಂಘಟಿಸೋದು ಆಗುತ್ತೆ. ಸೊ ಇದರ ಬಗ್ಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳು ಗಂಭೀರವಾಗಿ ಯೋಚನೆ ಮಾಡಿ ಇನ್ನೊಂದು 3-4 ತಿಂಗಳಲ್ಲಿ ನಮ್ಮಲ್ಲೊಂದು ನ್ಯಾಕ್ ಕಮಿಟಿ ಬರ್ತಾ ಇದೆ, ಸೆಕೆಂಡ್ ರೌಂಡ್ ಆಫ್ ಅಸೆಸ್ಮೆಂಟ್ಗೆ ಹೋಗ್ತಾ ಇದ್ದೇವೆ. ಸೊ ಆ ಸಂದರ್ಭದಲ್ಲಿ ಈ ಯೋಜನೆ ಪೂರ್ತಿಗೊಂಡ್ರೆ ಬಹುಶಃ ಅದು ತುಂಬ ಪ್ರಯೋಜನಕ್ಕೆ ಬರುತ್ತೆ. ಮತ್ತು ಈ ಹಿರಿಯ ವಿದ್ಯಾರ್ಥಿಗಳ ಕೊಡುಗೆಯನ್ನು ಕಾಲೇಜು ಯಾವತ್ತೂ ನೆನಪಿಟ್ಕೊಳ್ಳುತ್ತೆ ಅಂತ ಹೇಳ್ತಾ ಈ ಕಾರ್ಯಕ್ರಮಕ್ಕೆ ನಾನು ಯಶಸ್ಸನ್ನು ಕೋರುತ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಮತ್ತೊಮ್ಮೆ ಎಲ್ಲರಿಗೂ ಧನ್ಯವಾದಗಳು. ಕಾರ್ಯಕ್ರಮದ ಕೊನೆಯದಾಗಿ ಧನ್ಯವಾದ ಸಮರ್ಪಣೆ ತುಷಾರ್ ಕೆ ಆಚಾರ್ಯ ಇವರಿಂದ. ಅದಕ್ಕಿಂತ ಮುಂಚೆ ಒಂದು ಸಣ್ಣ ಗೌರವಾರ್ಪಣೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವ ನಮ್ಮ ಕಾಲೇಜಿನ ಪ್ರಾಂಶುಪಾಲರಾದ ಡಾಕ್ಟರ್ ಜಯಕರ್ ಭಂಡಾರಿ ಸರ್ ಇವರಿಗೆ ಗೌರವಾರ್ಪಣೆಯನ್ನು ಮಾಡಬೇಕಾಗಿ ಅತಿಥಿಗಳಲ್ಲಿ ವಿನಂತಿ. ಧನ್ಯವಾದಗಳು. ಹಾಗೆಯೇ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮೆರುಗನ್ನು ನೀಡಲು ಅದ್ವಿಕಾ ಶೆಟ್ಟಿ ಚಲನಚಿತ್ರ ನಟಿ ಆಗಮಿಸಿದ್ದಾರೆ. ಅವರನ್ನು ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇವೆ. ಹಾಗೆ ನಮ್ಮ ಕಾಲೇಜಿನಲ್ಲಿ ಕನ್ನಡ ವಿಭಾಗದ ಮುಖ್ಯಸ್ಥರಾಗಿ 2007-8 ಸಾಲಿನಿಂದ ಕಳೆದ 2022ವರೆಗೆ ನಮ್ಮ ಕಾಲೇಜಿನಲ್ಲಿ ಸೇವೆ ಸಲ್ಲಿಸಿದ್ದ ಡಾಕ್ಟರ್ ಪ್ರಕಾಶ್ ಚಂದ್ರ ಶಿಶಿಲಾ ಸರ್ ಆಗಮಿಸಿದ್ದಾರೆ. ಅವರನ್ನು ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇವೆ. ಪ್ರಕಾಶ್ ಚಂದ್ರ ಶಿಶಿಲಾ ಸರ್ ಇವರಿಗೆ ಗೌರವಾರ್ಪಣೆ ಎಲ್ಲ ಅತಿಥಿಗಳಿಂದ. ನಮ್ಮ ಗುರುಗಳಿಗೆ ಗೌರವಾರ್ಪಣೆ ಕೊಡುವುದು ನಮಗೊಂದು ಗೌರವ ಅಂತ ನಾವು ಅಂದ್ಕೊಳ್ತಾ ಇದ್ದೇವೆ.
ಥ್ಯಾಂಕ್ ಯು. ಮುಂದಕ್ಕೆ ಧನ್ಯವಾದ ಸಮರ್ಪಣೆ ತುಷಾರ್ ಕೆ ಆಚಾರ್ಯ ಇವರಿಂದ. ಸರಿ. ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ರಿಜಿಸ್ಟರ್ಡ್ ಡಾಕ್ಟರ್ ದಯಾನಂದ ಪೈ ಪಿ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು. ಇಂದಿನ ಈ ಸಭಾ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂಥ ಉದ್ಘಾಟಕರಾದಂಥ ವೇದವಸ್ ಕಾಮತ್ ಇವರಿಗೆ ಹೃತ್ಪೂರ್ವಕವಾದಂಥ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವಂಥ ನಮ್ಮ ಕಾಲೇಜಿನ ಪ್ರಾಂಶುಪಾಲರಾದ ಜಯಕರ್ ಭಂಡಾರಿ ಸರ್ ಇವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ಅದೇ ರೀತಿ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿರುವಂಥ ನಮ್ಮ ನೆಚ್ಚಿನ ಪ್ರಾಂಶುಪಾಲರಾಗಿದ್ದು ಈಗ ಜಂಟಿ ಆಗಿರುವಂಥ ಡಾಕ್ಟರ್ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ಸಿ ಇವರಿಗೆ ಅನಂತ ಧನ್ಯವಾದಗಳು. ಅದೇ ರೀತಿ ನಮ್ಮ ಜೊತೆಗೆ ಸೇರಿಕೊಂಡಿರುವಂಥ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ರಂಗಭೂಮಿ ಕಲಾವಿದರು ರವಿ ರಾಮ್ ಕುಂಜ ಇವರಿಗೂ ಕೂಡ ಅನಂತ ಧನ್ಯವಾದಗಳು. ಅದೇ ರೀತಿ ನಮ್ಮ ಜೊತೆಗೆ ಸೇರಿಕೊಂಡಿರುವಂಥ ಖ್ಯಾತ ಯೂಟ್ಯೂಬರ್ ಧನ್ರಾಜ್ ಆಚಾರ್ ಮತ್ತು ಯುವ ಶೆಟ್ಟಿ ಮತ್ತು ಕುಮಾರಿ ಶೈಲಶ್ರೀ ಮುಲ್ಕಿ ಇವರಿಗೂ ಕೂಡ ಅನಂತ ಧನ್ಯವಾದಗಳು. ಮತ್ತು ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ನಮ್ಮ ಸಂಯೋಜಕರಾದಂಥ ಡಾಕ್ಟರ್ ಶೇಷಪ್ಪ ಕೆ ಇವರಿಗೂ ಕೂಡ ಅಧ್ಯಕ್ಷರಾಗಿರುವಂಥ ಗುರುಪ್ರಸಾದ್ ಇವರಿಗೂ ಕೂಡ ಅನಂತ ಧನ್ಯವಾದಗಳು. ಅದೇ ರೀತಿ ಈ ವೇದಿಕೆಗೆ ಸ್ಫೂರ್ತಿಯನ್ನು ತುಂಬಲು ವೇದಿಕೆಯ ಹಿಂಭಾಗದಲ್ಲಿ ಎಲ್ಲ ಸಹಕರಿಸಿರುವಂಥ ಮಾಧ್ಯಮದವರಿಗೂ ಅದೇ ರೀತಿ ಛಾಯಾಗ್ರಾಹಕರಿಗೂ ಅದೇ ರೀತಿ ಇದರ ಹಿಂದೆ ತಾಂತ್ರಿಕರಾಗಿ ಸೇವೆಯನ್ನು ಸಲ್ಲಿಸಿರುವಂಥ ಎಲ್ಲರಿಗೂ ಕೂಡ ಅನಂತ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ವೇದಿಕೆಯಲ್ಲಿ ಜೊತೆಗಿರುವಂಥ ಅದ್ವಿಕಾ ಶೆಟ್ಟಿ ಇವರಿಗೂ ಕೂಡ ಅನಂತ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಅಧ್ಯಕ್ಷರ ಅನುಮತಿಯ ಮೇರೆಗೆ ಮುಂದಿನ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಈಗಾಗಲೇ ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಸವಿ ನೆನಪಿನ ಒಂದು ಗೀತೆಯನ್ನು ಬಿಡುಗಡೆ ಮಾಡಲಿದ್ದೇವೆ. ಅತಿಥಿಗಳೆಲ್ಲರೂ ಕೂಡ ವೇದಿಕೆಯಿಂದ ಸ್ವಲ್ಪ ಸರಿದು ಈ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಡಾಕ್ಟರ್ ಪಿ ದಯಾನಂದ ಪೈ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು. ಈ ಕಾಲೇಜು 2007ರಿಂದ ನಿರಂತರವಾಗಿ ಮಧ್ಯಮ ವರ್ಗದ ಎಲ್ಲ ಕಲಿಕಾ ಆಸಕ್ತರಿಗೆ ಒಂದು ವೇದಿಕೆಯನ್ನು, ಉನ್ನತ ಶಿಕ್ಷಣದ ವೇದಿಕೆಯನ್ನು ಕಲ್ಪಿಸಿರುವಂಥ ದೊಡ್ಡ ಸಂಸ್ಥೆಯಾಗಿ ಇವತ್ತು ಬೆಳೆದು ನಿಂತಿದೆ. ಜಿಲ್ಲೆಯ ಅದೇ ರೀತಿ ಕರ್ನಾಟಕ ಇವತ್ತು ಪಶ್ಚಿಮ ಬಂಗಾಳದ ಹಲವು ವಿದ್ಯಾರ್ಥಿಗಳು ಇಲ್ಲಿ ವಿದ್ಯಾರ್ಜನೆಯನ್ನು ಮಾಡಿಕೊಂಡು ಹೋಗಿದ್ದಾರೆ. ಕೇವಲ 3 ವರ್ಷದ ವಿದ್ಯಾರ್ಜನೆ ಕೆಲವರಿಗಾದರೆ ಹೆಚ್ಚಿನವರು 5 ವರ್ಷದ ವಿದ್ಯಾಭ್ಯಾಸವನ್ನು ಇವತ್ತು ಮಾಡ್ತಾ ಇದ್ದಾರೆ. ಇಲ್ಲಿ ಈ ಎಲ್ಲ ಸವಿ ನೆನಪಿನ ಪ್ರತಿರೂಪವಾಗಿ ಇವತ್ತೊಂದು ಹಾಡನ್ನು ಬಿಡುಗಡೆ ಮಾಡ್ತಾ ಇದ್ದೇವೆ. ಇದಕ್ಕೆ ಸಾಹಿತ್ಯವನ್ನು ನಮ್ಮವರೇ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಕಾರ್ಯದರ್ಶಿಗಳಾಗಿರುವಂಥ ಧೀರಜ್ ಉಳ್ಳಾಳ್ ಇವರು ಬರೆದಿರುತ್ತಾರೆ. ಅದೇ ರೀತಿ ಇದಕ್ಕೆ ಧೀರಜ್ ಕುಮಾರ್ ಉಳ್ಳಾಳ್ ಇವರು ಬರೆದಿರ್ತಾರೆ. ಅದೇ ರೀತಿ ಇದಕ್ಕೆ ಉತ್ತಮವಾದಂಥ ಸಾಹಿತ್ಯವನ್ನು, ಸಂಗೀತವನ್ನು ಚಿದಾನಂದ ಕಡವೆಯವರು ನೀಡಿರುತ್ತಾರೆ. ಅದೇ ರೀತಿ ಇದಕ್ಕೆ ಗುರು ಇವರು ಉತ್ತಮವಾದಂಥ ವಿಡಿಯೋ ಎಡಿಟಿಂಗನ್ನು ಮಾಡಿ ಹಲವು ನೆನಪುಗಳ ರುಚಿಯನ್ನು ಸವಿಯುವಂಥ ಒಂದು ಎಡಿಟಿಂಗನ್ನು ಮಾಡಿ ನಮ್ಮ ಮುಂದೆ ಇರಿಸಿದ್ದಾರೆ. ಈಗ 3 ವರ್ಷಗಳ 3 ಕ್ಷಣಗಳಂತೆ ಕಳೆದಂಥ ಅದ್ಭುತ ದೃಶ್ಯವನ್ನು ಒಂದು ಹಾಡಿನ ಮೂಲಕ, ವಿಡಿಯೋ ಹಾಡಿನ ಮೂಲಕ ಯೂಟ್ಯೂಬ್ನಲ್ಲಿ, ಕಾಲೇಜಿನ ಯೂಟ್ಯೂಬ್ ಚಾನಲ್ನಲ್ಲಿ ನಾವು ಬಿಡುಗಡೆ ಮಾಡ್ತಾ ಇದ್ದೇವೆ. ಎಲ್ಲರಿಗೂ ಕೂಡ ಇದನ್ನು ಸಮರ್ಪಣೆ ಮಾಡಿಕೊಳ್ತಾ ಇದ್ದೇವೆ. ಇದನ್ನು ನಮ್ಮೆಲ್ಲರನ್ನ ಆಶೀರ್ವದಿಸಿ ಹಂಚುವ ಮೂಲಕ ಎಲ್ಲರೂ ಕೂಡ ಇದಕ್ಕೆ ಪ್ರೋತ್ಸಾಹವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಇದನ್ನು
ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ವತಿಯಿಂದ ನಡೆಸ್ತಿರುವ ಈ ಕಾರ್ಯಕ್ರಮದಲ್ಲಿ ಒಂದು ಸಂಭ್ರಮದ ಗೀತೆ ಅಂತ ನಾವು ಹಿರಿಯ ವಿದ್ಯಾರ್ಥಿಗಳಿಂದ ಒಂದು ತಯಾರಿಸಿದ್ದೇವೆ. ಇಂದಿನ ಅಲುಮ್ನಿ ಡೇ ಅಥವಾ ಹಿರಿಯ ವಿದ್ಯಾರ್ಥಿ ದಿನಾಚರಣೆ ಪ್ರಯುಕ್ತ ಒಂದು ಗೀತೆಯನ್ನು ಈಗ ಬಿಡುಗಡೆ ಮಾಡಲಿದ್ದೇವೆ. ನಮ್ಮ ನೆಚ್ಚಿನ ಹೆಬ್ಬಾರ್ ಸರ್ ಈ ಗೀತೆಯನ್ನು ಬಿಡುಗಡೆ ಮಾಡಬೇಕು. ಅವರ ಜೊತೆಗೆ ಪ್ರಾಂಶುಪಾಲರು ಹಾಗೂ ಎಲ್ಲ ಅತಿಥಿಗಳು ಕೈ ಜೋಡಿಸಿ, ಹಾಗೆ ಹಿರಿಯ ವಿದ್ಯಾರ್ಥಿಗಳು ತಮ್ಮ ಚಪ್ಪಾಳೆಯ ಮೂಲಕ ತಾವೂ ಬಿಡುಗಡೆ ಮಾಡ್ತಾ ಇರಬೇಕು ಅನ್ನುವಂಥ ವಿನಂತಿ. ಸಂಭ್ರಮವ ತಂದಿದೆ ನಮಗೆ ಅಲುಮ್ನಿ ಡೇ. ಹಿರಿಯ ವಿದ್ಯಾರ್ಥಿಗಳ ನಡೆ ಕಾಲೇಜಿನ ಕಡೆ. ಸಂಭ್ರಮವ ತಂದಿದೆ ನಮಗೆ ಅಲುಮ್ನಿ ಡೇ. ಹಿರಿಯ ವಿದ್ಯಾರ್ಥಿಗಳ ನಡೆ ಕಾಲೇಜಿನ ಕಡೆ. ಹಳೆ ನೆನಪುಗಳನ್ನು ಮತ್ತೆ ಮೆಲುಕು ಹಾಕುವ, ಎಲ್ಲರಲ್ಲೂ ಬೆರೆತು ನಾವು ಕುಣಿದಾಡುವ. ಹಳೆ ನೆನಪುಗಳನ್ನು ಮತ್ತೆ ಮೆಲುಕು ಹಾಕುವ, ಎಲ್ಲರಲ್ಲೂ ಬೆರೆತು ನಾವು ಕುಣಿದಾಡುವ. ಬೆರೆತ ಕ್ಷಣಗಳನ್ನು ಸದಾ ಮುನ್ನಡೆಸುವ, ನಮ್ಮ ಸಂಸ್ಥೆಯನ್ನು ಬೆಳೆಸುತ್ತ ಸಾಗುವ. ಸಂಭ್ರಮವ ತಂದಿದೆ ನಮಗೆ ಅಲುಮ್ನಿ ಡೇ. ಹಿರಿಯ ವಿದ್ಯಾರ್ಥಿಗಳ ನಡೆ ಕಾಲೇಜಿನ ಕಡೆ. ಅದೇ ಕೋಣೆಗಳು, ಗೋಡೆ ಕಂಬಗಳು, ಡೆಸ್ಕ್ ಬೆಂಚಲಿ ಬರೆದಿಟ್ಟ ಕುರುಹುಗಳು. ಅದೇ ಕೋಣೆಗಳು, ಗೋಡೆ ಕಂಬಗಳು, ಡೆಸ್ಕ್ ಬೆಂಚಲಿ ಬರೆದಿಟ್ಟ ಕುರುಹುಗಳು. ಹಾಡಿದ ಕುಣಿದ ಹೆಜ್ಜೆಯ ಗುರುತುಗಳು, ನಗುತ್ತಾ ನಗಿಸುತ್ತಾ ಸಾಗಿದ್ದ ಭಾವಗಳು. ಸಂಭ್ರಮವ ತಂದಿದೆ ನಮಗೆ ಅಲುಮ್ನಿ ಡೇ. ಹಿರಿಯ ವಿದ್ಯಾರ್ಥಿಗಳ ನಡೆ ಕಾಲೇಜಿನ ಕಡೆ. ಮತ್ತೆ ಬಂದಿಹೆವು ಹಳೆ ಪುಟಗಳ ತಿರುವಲು, ಅಳಿಸಲಾಗದ ಬಾಂಧವ್ಯವಾನೆಯಲು. ಮತ್ತೆ ಬಂದಿಹೆವು ಹಳೆ
ಲೋಕವೂ ಸೇರಲು ಅವಕಾಶವಿದು ನಮಗೆ, ಜೊತೆ ಸೇರಿ ನಲಿಯಲು ಖುಷಿ ತಂದಿದೆ ನಮಗೆ, ಸಂಭ್ರಮವ ತಂದಿದೆ ನಮಗೆ ಅಲುಮಿಡೆ. ಹಿರಿಯ ವಿದ್ಯಾರ್ಥಿಗಳ ನಡೆ ಕಾಲೇಜಿನ ಕಡೆ, ಸಂಭ್ರಮವ ತಂದಿದೆ ನಮಗೆ ಅಲುಮಿಡೆ. ಹಿರಿಯ ವಿದ್ಯಾರ್ಥಿಗಳ ನಡೆ ಕಾಲೇಜಿನ ಕಡೆ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಎಲ್ಲರೂ ಕೂಡ ಕಾತರದಿಂದ ಕಾಯ್ತಿರುವಂಥ ಸ್ಪರ್ಧೆ ತೆಲಿಕೆ 2022 ಆರಂಭವಾಗಲಿದೆ. ಮುಂದೆ ಈ ಕಾರ್ಯಕ್ರಮವನ್ನು ಕುಮಾರ್ ವಿಟ್ಲ ಇವರು ನಡೆಸಿಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಈಗ ಬಿಡುಗಡೆಯಾಗಿರುವಂಥ ಈ ಸಂಭ್ರಮವ ತಂದಿದೆ ಗೀತೆ ನಮ್ಮ ಕಾಲೇಜ್ ಯೂಟ್ಯೂಬ್ ಚಾನಲ್ನಲ್ಲಿ ಬಿಡುಗಡೆ ಆಗಿರುತ್ತದೆ. ಎಲ್ಲ ಹಿರಿಯ ವಿದ್ಯಾರ್ಥಿಗಳನ್ನು ಅದನ್ನು ಹಂಚುವ ಮೂಲಕ ಶೇರ್, ಲೈಕ್ ಮತ್ತು ಕಮೆಂಟ್ ಮಾಡುವ ಮೂಲಕ ನಮ್ಮನ್ನು ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. Check, check. Hal, mic check. Hal, mic check. Hello, mic check. Hal, mic check. Hello, check. Hello. Hello. Test. Hello. Check. Hello.
All 1 2 3. All. All. ಒಂದು എന്നൊന്ന് വാനുണ്ട് അത് ഒന്ന് വാനുണ്ട് ഒന്ന് വാനുണ്ട് Nung dala inca padat. Awar puluh lewat le. Dah, un inca padat tu lagi. Ayah, anggi anggi. All. All. Hello, my testing. My testing, 1 2 3 1 2 3. One ada Umar ya. All. Then. All my check. All 1 2 3. All. Hello. Hello. Test. Hello. All my check. All 1 2 3. I went to the bathroom. Kayaknya butuh balik. Hai konju hari elle korle kaya deke joint ke. Inda ikan. Inda taskin. Battery ತಿರ್ಗದ ಬರಲಿ ಅವ್ರ ಬ್ಯಾಟರಿ ಬರಲಿ ಇಂಚು ಬರಲಿ ಮೈನಸ್ ನಮ್ಮ jawab halo mic on tuh
Dale. Dale. హలో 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 ఎక్కడికి ఏం ఉంటుంది బ్లాక్ డ్రెస్ ఇందు మొదల వర్లకని హలో క్లాస్ అది ಮೈಕ್ ದಿಲೆ आई जाए कौन बरन ವಿಜಯ ಮನೋಜನ ಕೊಡ್ತಾನ ನಾನೇ ಹಲೋ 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 all my check all 1 2 3 all my check all 1 2 3 all my check ಇಂಚಿನ ಗಂಟೆ ಬಲ್ತೀನಿ ತೆಲಿಕೆ ಕಾರ್ಯಕ್ರಮದ ಬಳಿಕ ಹಿರಿಯ ವಿದ್ಯಾರ್ಥಿ ಸಂಘದ ವತಿಯಿಂದ ಹಿರಿಯ ವಿದ್ಯಾರ್ಥಿಗಳಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಹಾಗಾಗಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೀಡಲಿಚ್ಛಿಸುವವರು ತುಷಾರ್ ಕೆ ಕೋಟೆಕರ್ ಅವರನ್ನು ಸಂಪರ್ಕ ಮಾಡಬೇಕು. ಈ ಕೂಡಲೇ ತಮ್ಮ ಇರುವಿಕೆಯನ್ನು ಗುರುತಿಸಬೇಕಾಗುತ್ತೆ. ನೃತ್ಯ, ಗಾಯನ, ಚಿತ್ರಕಲೆ ಇರ್ಬೋದು, ಯಾವುದೇ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೀಡಲಿಚ್ಛಿಸುವಂಥ ಹಿರಿಯ ವಿದ್ಯಾರ್ಥಿಗಳು ತುಷಾರ್ ಕೆ ಕೋಟೆಕರ್ ಅವರನ್ನು ಸಂಪರ್ಕ ಮಾಡಬೇಕು.
ಗೊತ್ತು ಮಾರೆ DPD ಮೇಕಪ್ ತಡಿಬೋದು ಅಂತಾರೆ ಒಂದು ದೋಜ ನೀ ಬೇಗ ಡಾಪಿನೆಟ್ ಉಳ್ಳಾರ ಆಗಿತ್ತೆ ಬೇಗ ಡಾಪಿನೆಟ್ ಉಳ್ಳಾರ ಏನು ಸಾ ಈ ಬೆಟ್ಟಿ ಕಾಲೇಜಿದ ತಂಡಲು ನಮನ ಮಾತ ತಿಳಿಪಾಯರೆ ರಣಿಗಾತೆರೆ ಕಾಲೆ ಸಾಹಿಬ ಮುಗ್ದಲೆ ಅತ್ತ ಸುರು ನಾಳೆ ದಿನದ ಬದುಕು ನಮ್ಮ ನಂಜಿ ಮಚ್ಚರ ಮಾತ ಬುಡ್ಕ ನಾಳೆ ದಿನದ ಬದುಕು ನಮ್ಮ ನಂಜಿ ಮಚ್ಚರ ಮಾತ ಬುಡ್ಕ ಕುಸಲುದೆ ಸಲು ಪಟ್ಟುಗ ಸೇದಿ ಮಾತ ಬಿನ್ನೆರೆಗು ಕುಸಲುದೆ ಸಲು ಪಟ್ಟುಗ ಸೇದಿ ಮಾತ ಬಿನ್ನೆರೆಗು ಹೊಸ ವೇದಿಕೆ ರಂಗೇರೆಂಡು ಬಾರಿಗ ಉಜಿಡು ಪಂಚಿ ನಿಲ್ಕೆ ತೆಲಿಪರೆ ರದಿಯಾಲೆ ಮಾತ ಮೂಲು ದಾಯ ಪಂಡ ಇನಿ ನಮಕ್ ತೆಲಿಕೆ ತಲೇಸು ಭಾರಿ ನಲ್ಲೆಂಡುಲ ತೆಲ್ಲು ಫಾಸ್ಟ್ ಹಾಕ್ರು ನಾಳೆ ದಿನದ ಬದುಕು ನಮ್ಮ ನಂಜಿ ಮಚ್ಚರ ಮಾತ ಬುಡ್ಕ ನಾಳೆ ದಿನದ ಬದುಕು ನಮ್ಮ ನಂಜಿ ಮಚ್ಚರ ಮಾತ ಬುಡ್ಕ ಕುಸಲು ದೆಸಲು ಪಟ್ಟುಗ ಸೇರಿ ಮಾತ ಬಿನ್ನೆರೆಗ್ ಕುಸಲು ದೆಸಲು ಪಟ್ಟುಗ ಸೇರಿ ಮಾತ ಬಿನ್ನೆರೆಗ್ ಹೊಸ ವೇದಿಕೆ ರಂಗೇರಿಡು ಬಾರಿಗ ಉಜಿಡಿ ಪಂಜಿ ನಿಲಿಕೆ ತೆಲಿಪರೆ ರಡಿಯಾಲೆ ಮಾತ ಮೂಲು ತಾಯಿ ಬಂಡ ಈ ನಮಕ್ ತೆಲಿಕೆ ದಲೇಸು ಎಂತ ನಿಲ್ಸಿದ್ದ ಹಾಕಿ ಹಾಕಿ ಇನ್ನೊಂದು ಹಾಕಿ ಇನ್ನೆಂತ ಹಾಕುದು ಸಾಕು ಸಾಕು ಲೇಟ್ ಆಯ್ತಲ್ಲಿ ready
ಎಸ್ ತೆಲಿಕೆಡು ತೆಲಿಪೆರ ಬೈದಿನ ಮಾತ ತೆಲಿಕೆದ ಮೋನೆದ ತುಳುವೆರೆಗೆ ಪೊರ್ಲುದ ನಮಸ್ಕಾರ ನಮಸ್ಕಾರ. ಎಸ್ ನಿಖಲ್ನ ನಮಸ್ಕಾರನ ಗೆತೊಂದಾಂಡು ನನ್ನ ದುಂಬಗ್ ಈ ವೇದಿಕೆಡು ಒಂಜಾತು ಜನ ತೆಲಿಕೆಡು ತೆಲಿಪೇರ ಬರೋಂದುಲ್ಲೇರು ಅಂಚಾದು ತೆಲಿಕೆಡು ತೆಲಿಪೇರ ಬರ್ಪುನಂಚಿನ ಮಾತ ನಮ್ಮ ತುಳುವ ಕಲಾವಿದರನ್ನ ಮಾತ್ರಲ್ಲ ಯಾನ್ ಈ ಒಂಜಿ ಪೊರ್ಲುದ ವೇದಿಕೆಗೆ ಎದುಕೊಂಡು ಹಾಕೊಂಡು ಒಂಜಿ ಕಾರ್ಯಕ್ರಮ ಆನಾಗ ಆ ಕಾರ್ಯಕ್ರಮ ಏರು ಆಯೋಜನೆ ಮನ್ಪೇರು ಅಕಲ ಮುಖ್ಯ ಆಪೇರು ಖಂಡಿತವಾದ್ಲ ಡಾಕ್ಟರ್ ಪಿ ದಯಾನಂದ ಪೈ ಪಿ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು. ಈ ಕಾಲೇಜ್ ಕಲ್ತದು ಇನ್ನಿತ ದಿನ ಬೇತೆ ಬೇತೆ ಉದ್ಯೋಗ ಡಿಪ್ಪನಂಚಿನ ಮುಲ್ತ ಹಿರಿಯ ವಿದ್ಯಾರ್ಥಿಗಳು ಅಕಲನೆ ಒಂಜಿ ಸಂಘ ಉಂಡು ಹಿರಿಯ ವಿದ್ಯಾರ್ಥಿ ಸಂಘ. ಆ ಸಂಘ ಇನಿ ಅಕಲ್ನ ದಿನಾಚರಣೆದ ಒಟ್ಟಿಗೂ PUC ವಿದ್ಯಾರ್ಥಿಗಳಿಗೆ ಪೂರರೆಗಲ ತುಳು ಹಾಸ್ಯ ಪ್ರಾಸನ ಸ್ಪರ್ಧೆನೆ ಆಯೋಜನೆ ಮಲ್ತದನೆ ನಿತ ದಿನ ನಿಖಲ್ನ ಎದುರುಡೊಂಡು ತೆಲಿಕೆ 2022 ಖಂಡಿತವಾದ ಜೋರನೆ ಚಪ್ಪಾಳೆ ಕೊರ್ಲಿ ಈ ಒಂಜಿ ಪಂತನ ನಮ್ಮ ತುಳುನಾಡು ಡಿಪ್ಪನಂಚಿನ PUCದ ವಿದ್ಯಾರ್ಥಿಗಳಿಗಾದ ಆಯೋಜನೆ ಮಂತದ ಸುರುಕಾದ ಈ ಕಾರ್ಯಕ್ರಮ ಮಲ್ಪುನಾಗ ನಮಕೊಂಜಿ ಜಡ್ಜಸ್ ಬೋರ್ಡ್ ಹಾಕೊಂಡು ತೀರ್ಪುಗಾರರು ಖಂಡಿತವಾದ ತುಳುವ ನಾಡು ಪುಗಾರ್ತದ ಪುದರ್ ಅತ್ತಾಂದೆ ಇಡೀ ಕರ್ನಾಟಕ ರಾಜ್ಯ ಅತ್ತಾಂದೆ ದೇಶ ವಿದೇಶಲೆಡು ಅಭಿಮಾನಿಲೇನೆ ಸಂಪಾದನೆ ಮಂತನಂಚಿನ ಅದ್ಭುತ ಕಲಾವಿದರು ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಜೊತೆ ಆದಿರಿ ಖಂಡಿತವಾದ್ಲ ಅಕಲೇನೆ ಸುರೂಕಾದ್ಯಾನ ಈ ವೇದಿಕೆಗೆ ಎದ್ಕೊನ್ವೆ ನಮ್ಮೊಟ್ಟಿಗುಲ್ಲೇರು ನಮ್ಮ ಪ್ರೀತಿದ ಕಂಟೆಂಟ್ ಕ್ರಿಯೇಟರ್ಲ ಅಂದು ಯೂಟ್ಯೂಬರ್ಲ ಅಂದು ನಮ್ಮನ್ನು ಅರ್ನ ತೆಲಿಕೆಡು ತೆಲಿಪವನತ್ತು ಅವ್ರು ಕೆಲವು ಸೀರಿಯಸ್ ಪೂರ ಪಾತಿರ ತೆಲಿಪವೇರು ಆ ತೆಲಿಪೋದಾದ ತುಲೆ ಅವು ನಮಕ್ ಮದತ್ತು ಪೋಪು ಜಿತ್ತೆಗಳ ನೆನಪಾಪುಂಡು ಅವು ಪುದರ್ ದಾದ ಅಂತ ಕೇಂಡ ಧನು ಆಚಾರ್ ಧನ್ರಾಜ್ ಆಚಾರ್ ಜೋರಿನ ಚಪ್ಪಾಳೆ ಬರಡು ನಮ್ಮ ಏನಿತ ತೀರ್ಪುಗಾರರಾದ ನಮ್ಮ ಧನ್ರಾಜ್ ಆಚಾರ್ ಆತ್ಮೀಯ ಸ್ವಾಗತ ಇರೆಗೆ ಎದುಕೊಂದೊಂದುಲ್ಲ ಈ ಕಾರ್ಯಕ್ರಮಕ್ಕೆ ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಸಿನಿಮಾ ರಂಗಡ ಯಶಸ್ಸದ ಪಯಣದೊಟ್ಟುಗುಪ್ಪನ ಅಂಚಿನ ಅದ್ಭುತ ಕಲಾವಿದರ ನಕಲು ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಧನ್ರಾಜ್ ಆಚಾರ್ ಅರೇನು ನಮ್ಮ ಪ್ರೀತಿ ಎದ್ಕೊಂದೊಂದುಲ್ಲ ನಮ್ಮ ಕಾಲೇಜಿದ ಪ್ರೊಫೆಸರ್ ಏನಂಚಿನ ಡಾಕ್ಟರ್ ರವಿಕುಮಾರ್ ಸರ್ ಅರೇನು ಪುರ್ಪ ಕೊಡ್ದು ಈ ಕಾರ್ಯಕ್ರಮಕ್ಕೆ ಎದ್ಕೊನೋಡು ಧನ್ರಾಜ್ ಆಚಾರ್ ಇರೆಗೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಧನ್ಯವಾದ ರವಿಕುಮಾರ್ ಸರ್ ಇರೆಗೆ ಅಂಚನೆ ಸಿನಿಮಾ ರಂಗಡಿ ಯಶಸ್ಸದ ಪಯಣಡಿಪ್ಪುನಂಚಿನ ಅದ್ಭುತ ಕಲಾವಿದಲ ಅಂದು ಅಂಚನೆ ನಾಟಕ ರಂಗ ಇಪ್ಪು ಅತನ ಸಾಂಸ್ಕೃತಿಕ ರಂಗಡು ಮೆನ್ಕೊಂದಿಪ್ಪುನಂಚಿನ ಅದ್ಭುತ ಪ್ರತಿಭೆ ನಮ್ಮೊಟ್ಟುಗುಲ್ಲೇರು ಸ್ವರೇನು ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು ನಮ್ಮ ಒಂದು ಮೊಟ್ಟೆಯ ಕಥೆ ಪನ್ಪುನಂಚಿನ ಸಿನಿಮಾನ ತೂತ ಆ ಸಿನಿಮಾದ ನಾಯಕ ನಟಿ ಶೈಲಶ್ರೀ ಮುಲ್ಕಿ ಉಲ್ಲೇರು ಆತ್ಮೀಯವಾಯಿನಂಚಿನ ಸ್ವಾಗತ ಸುಸ್ವಾಗತ ಅವರಿಗೆ ನಮ್ಮ ಕಾಲೇಜಿದ ಡಾಕ್ಟರ್ ಕೃಷ್ಣಪ್ರಭಾ ಮೇಡಮ್ ದಯಮಲ್ತದೆ ಎದುಕೊನೋಡು ಈ ಕಾರ್ಯಕ್ರಮಕ್ಕೆ ಪಂಡದಕ್ಕೆ ಏನೊಂದಿಲ್ಲ ಶೈಲಶ್ರೀ ಮುಲ್ಕಿ ಈ ಕಾರ್ಯಕ್ರಮದ ತೀರ್ಪುಗಾರರಾದ ನಮ್ಮೊಟ್ಟುಗುಲ್ಲೇರು ಆತ್ಮೀಯವಾಯಿನಂಚಿನ ಸ್ವಾಗತ ಬರಡು ಜೋರಿನ ಚಪ್ಪಾಳೆ. ಥ್ಯಾಂಕ್ ಯು. ಅಂಚನೆ ಬೇರ್ನ ಬಗ್ಗೆ ಪನೋಡೆ ಹಾಕೊಂಡು ಯಾನ್ ಎಕಡೆ ಬಂಡೆ ಸ್ವಾಗತ ಮಲ್ಪನಾಗ ತೂಯರೆ ರೌಡಿ ಲೆಕ್ಕ ಉಲ್ಲೇರು ಮಲ್ಪನ ಕಾಮಿಡಿ ತೂಂಡ ನಮಕ್ ತೆಲ್ತದ ಬಾವು ಅಂಚನೆ ಅದ್ಭುತ ಕಲಾವಿದಲ ಅಂದು ಜಿ ಕನ್ನಡದ ಕಾಮಿಡಿ ಕಿಲಾಡಿಗಳು ವೇದಿಕೆಡೆ ಮೆನ್ಕನಂಚಿನ ಅದ್ಭುತ ಪ್ರತಿಭೆ ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಪ್ರೀತಿದ ಯುವ ಶೆಟ್ಟಿ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಸುಸ್ವಾಗತ ಅರಣಿ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಪ್ರೀತಿ ಎದ್ಕೊಂದಿಲ್ಲ ನಮ್ಮ ಪ್ರೀತಿದ ಪ್ರೊಫೆಸರ್ ಅರುಣಕುಮಾರಿ ಮೇಡಮ್ ಅವರಿಗೆ ಪುರ್ಪನ್ನು ಕೊಡ್ದು ಈ ಸಂದರ್ಭ ಈ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಪಂದಕ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು. ಅಂಚನೆ ನಮ್ಮ ಕಾರ್ಯಕ್ರಮದ ಅದ್ಭುತವಾಯಿನಂಚಿನ ಕಲಾವಿದರ ಜೊತೆ ಒಂದುಲೇರು ಅಕ್ಲೇನಿ ವೇದಿಕೆಗೆ ಲೆಪ್ಪುನಂಚಿನ ಸಂದರ್ಭಲ ಉಂಡು ಸುರೂತ ತೆಲಿಕೆದ ಪಂತನ ತೂಂದು ಬರ್ಕ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಜೊತೆ ಆತೇರು ಎಂಜಿಪ್ಪ ಒಂಜಾತ ಸಮಯ ಹಿಡ್ದು ಆಲ್ಬಮ್ ಸಾಂಗ್ದ ಕ್ಷೇತ್ರ ತನ್ನನೇ ಗಾಯನದ ಚಾತುರ್ಪುನ್ನು ತೋಚನಂಚಿನ ಅದ್ಭುತ ಗಾಯಕಿ ತೆಲಿಕೆದ ವೇದಿಕೆ ಹಿಡ್ದು ಒಂಜಾತ ನಟನೆದ ಅವಕಾಶನ ಪಡೆಯೊಂದನಂಚಿನ ತೆಲಿಕೆದನೇ ಒಂಜಿ ಮೋನೆ ಪಂಡ ತಪ್ಪ ಒಂದು ನಮ್ಮ ಸಂತೋಷ್ ಬೆಂಕಿಯ ಇರೆಗ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ದಯಮಲ್ತದೆ ಒಂಜಿ ಕ್ಷಣ ಅರಣೆ ಎದ್ಕೊನೋಡು ಸಂತೋಷ್ ಬೆಂಕಿಯ ಒಂಜಿ ಕ್ಷಣ ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಅರಣೆ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಎದ್ಕೊನೊಂದಿಲ್ಲ ಸಂತೋಷ್ ಬೆಂಕಿ ಈ ವೇದಿಕೆ ತೆಲಿಕೆದ ವೇದಿಕೆ
ಅಭಿನಯ ಮಲ್ತದು ನಾಟಕ ತಂಡದ ಹಿರಿಯರು ಅರಿನ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಎದ್ಕೊನೊಂದಿಲ್ಲ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಕಾರ್ಯದರ್ಶಿ ಲೈನಂಚಿನ ಧೀರಜ್ ಕುಮಾರ್ ಸರ್ ದಯಮಲ್ತದ ಅರಿನೆ ಪುರ್ಪ ಕೊಡ್ದು ಈ ಕಾರ್ಯಕ್ರಮ ಎದ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಅರ್ನ ಪರ್ಫಾರ್ಮೆನ್ಸ್ ಬೋರ್ಚ ಬೋಡದ ಎಸ್ ಅರೇನ ಕಾರ್ಯಕ್ರಮಗಳಂಚನ ಪುರ್ಲುಡೆ ಕುಲ್ಲುಡ ಅಂಡ ನಿಖಿಲ್ ಜೋರನ ಚಪ್ಪಾಳೆ ಕೊರ್ಲು ಯಾರಿಗೆ ಖಂಡಿತ ಸುರುಕ ಅದು ಸುರುತ ಪಂತ ಪ್ರಾರಂಭ ಮಲ್ಪುಗಾನ ತೆಲಿಪ ಓಡ ಅಂಡ ನಿಖಲಾಗ್ಲ ಲೆಪ್ಪೋಡ ಅಣ್ಣ ನಿಖಲ್ ಒಂಚೂರು ಪಾತಿರೋಡು ಸ್ಲೆಪ್ಪುಗನ ಖಂಡಿತವಾದ ತಯಾರಾದುಂಡು ಈ ತಂಡದ ಬಗ್ಗೆ ಪನೋಡೆ ಹಾಕೊಂಡು ತಂಡದ ಪುದರ್ ಕಡವು ಈ ಸರ್ತಿ ನಮ್ಮ ಪೂರ ಆಭರಣದ ಪುದರ್ನದೀತ ತುಳುನಾ ಪುಣೆದು ಬಾರಿ ಬಂಗಡ ಮಲ್ತದೇರು ಆಂಡ ವೇದಿಕೆಗೆ ಬತ್ತಿ ಬೊಕ್ಕ ಎಂಚ ತೆಲ್ಪಾವಿರಂತೂಕ ತಂಡ ತಯಾರಾದುಂಡು ನಿಖಲ್ನ ಜೋರೈನ ತಾಟಿದ ಪೆಟ್ಟಡು ಈ ವೇದಿಕೆಗೆ ಆಕ್ಲೇನೆ ಎದುಕೊನಗ ಯಾನೆ ಕೌಂಟ್ ಡೌನ್ ಸ್ಟಾರ್ಟ್ ಮಲ್ಬುವೆ ಅಪಗ ನಿಖಲ್ನ ಚಪ್ಪಾಳೆ ಪನ್ಪುನವು ಜೋರಾದ ಸೌಂಡ್ ಆಂಡ ಭಾರಿ ಖುಷಿ ಆಪುಂಡು ಇನ್ನಿತ್ತು ದಿನ ಕಡವುದ ತಂಡ ಅಲ್ಪ ಎಂಡ ಪಾತೆರಿಯರು ಅಕಲ್ ಪಾತೆರ್ನಗನೇ ಹಿಂಗೆ ತೆಲಿಗೆ ಬತ್ತಂಡು ನನ್ನ ಬತ್ತದ ಅಭಿನಯ ಮಲ್ತನ ಎಂಚೆಪ್ಪು ಖಂಡಿತವಾದ್ಲ ನಿಖಲಿನ ತೆಲಿಪವು ನೆಟ್ಟು ಸಂದೇಹ ಇಜ್ಜಿ ಪನ್ಪುನಂಚಿನ ನಂಬಿಕೆ ಎನ್ನವು ಅಂಚಾದ ನಮ್ಮ ತೀರ್ಪುಗಾರರಿಗೆ ಸುರುಕೆ ಪಂದು ಬಿಡುಪ ನಮ್ಮ ತೆಲಿಕೆದ ತಂಡ ಗಲಸು ನಂಚಿನ ಮ್ಯೂಸಿಕ್ಗೆ ಒೇ ರೀತಿದ ಮಾರ್ಕ್ ಇಪ್ಪುಜಿ ಅಕಲ್ನ ವೇದಿಕೆದ ಪರ್ಫಾರ್ಮೆನ್ಸ್ ನಮಕ್ ಮುಖ್ಯ ಆಪುಂಡು ಅಂಚೆನೆ ಅಕಲ್ನ ವಿದ್ಯಾರ್ಥಿಲ ಆದಿಪ್ಪು ಅಕಲ್ನ ಕಾಲೇಜ್ ದೇರ್ಲ ಆದಿಪ್ಪು ಮ್ಯೂಸಿಕ್ ಪಾಡುಲಿ ಆಂಡ ಮ್ಯೂಸಿಕ್ ಪನ್ಪುನವು ಮೂಲು ಒೇ ರೀತಿ ಇಡ್ಲ ವಿಚಾರ ಆದಿಪ್ಪುಜಿ ಮೂಲು ಅಕಲ್ನ ಪರ್ಫಾರ್ಮೆನ್ಸ್ ಅಕಲ್ ಪುಟ್ಟವನಂಚಿನ ತೆಲಿಕೆ ಮುಖ್ಯ ಆದಿಪ್ಪುನು ಅಂಚಾದ ತೆಲಿಕೆ ಪುಟ್ಟಾರ ಬರ್ಪುನಂಚಿನ ಮಾತ ಕಂಟೆಸ್ಟೆಂಟ್ಸ್ನ ವೆಲ್ಕಮ್ ಅಂತೊಂದು ಜಡ್ಜಸ್ ಎಲ್ಲ ವೆಲ್ಕಮ್ ಅಂತೊಂದು ಜಡ್ಜಸ್ ಎಲ್ಲ ರೆಡಿ ಆದುಲ್ಲೇರು ಅಂಚಂಡ ನಮ್ಮ ಕಡವು ಟೀಮ್ನ ವೆಲ್ಕಮ್ ಅನ್ಪುಗನ ಸೌಂಡ್ ಒಂಚೂರು ಕಮ್ಮಿ ಅಂಡ ಮಲ್ಪುಗನ ಓಕೆ ಅಂಚಂಡ ನಿಖಲ್ನ ಜೋರೈನ ಕೈ ತಾಟಿದ ಆಶೀರ್ವಾದಡು ವೇದಿಕೆಗೆ ಎದ್ಕೊಳ್ಳೆ ನಮ್ಮ ಪ್ರೀತಿದ ಟೀಮ್ ಕಡವು ಹಲೋ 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 ಆಲ್ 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 ಹಲೋ ಹಲೋ ಆಲ್ ಆಲ್ all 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 check hello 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 all my check all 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 my check ये जगह करते हैं hello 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 all hello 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 all all ಹಲ್ hello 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 hal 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 my cheek hal kin hal apa hal hello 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 hello
ಕಲಾವಿದರವರ ವೇದಿಕೆ ಬತ್ತು ಮೈಕ್ ಟೆಸ್ಟ್ ಮನ್ಪಡ ಅವರ ವೇದಿಕೆಗೆ ಬರ್ತದೆ ಕ್ಲಿಯರ್ ಉಂಡಾ? ಓಕೆ. Your time starts now. ನಮಸ್ಕಾರ. ಯಾರು ಗೊತ್ತಣ್ಣ? ಎಣ್ಣೆ ಗೆಟಪ್ದು ನಾ ಗೊತ್ತಾಯ್ಜ ಅಂತ. ಯಾನ್ ಧರ್ಮಿ ಅಮ್ಮೆತ್ತಿ ಧರ್ಮಿ ಡೈರೆಕ್ಟರ್ ಧರ್ಮಿ ಅತ್ತಿ ಯಾನು ಒಂಜಿ ಪಿಕ್ಚರ್ ತೊಂದುಲ್ಲೆ ಐಕು ಒಂಜಿ ಹೀರೋ ಬೋಡು ಹೀರೋ ಬರ್ಪೇರು ಬಂತೀರು ತೂಕ ಬರ್ಪೇರ ತೂಕ. ನಮಸ್ತೆ ಬಾಯ್. ಈ ಜನಕ್ಕೆ ಕೆಪಿ ಚೇಂಜ್ ಅಂದೆ ಸರ್. ನಮಸ್ತೆ ಬಾ ಧರ್ಮಿ ಡೈರೆಕ್ಟರ್ ಧರ್ಮಿ ಕರ್ಮ ಏನ ಕರ್ಮ ವರ ಕೊಲ್ಲಿ ಕರ್ಮ ಬಕ್ಕೆಂಚಿನೆ ಸುರುಕು ಹೀರೋಯಿನ್ ನಾಡ್ಲೆ ಬಕ್ಕ ಹೀರೋಯಿನ್ ನಾಡ್ ಅವಿ ಧರ್ಮನ ಸ್ಪೆಷಾಲಿಟಿ ಮೇ ಅತ್ತಿ ಹೀರೋ ಜನ ಬರುವೇರ ಅಣ್ಣ ಹೀರೋಯಿನ್ ಚೂರು ಡೌಟ್ ಉಂಟು ಬಕ್ಕ ಹೀರೋಯಿನ್ ಈತು ಪಿಕ್ಚರ್ ಮಾಡ್ತಾರತ್ತ ಓವಾಂಡಲ್ಲ ರಿಲೀಸ್ ಆಗ್ತುಂಡ ಅವು ದುಮ್ಮು ಮೇ ಇತ್ತೆ ಅತ್ತಿ ನಿನ್ನ ಕ್ಯಾಮರಾ ಉಂಡು ಕ್ಯಾಮರಾನ ಒತ್ತಿದ್ದಿ ಅವು ಚಡ್ಡಿದ ಕಿಚಟ್ ಉಂಟು ಚಡ್ಡಿ ಟೈಟ್ ಮಾರ ಕರ್ಮ ಚಡ್ಡಿದಿಯಲ್ಲ ದೀಪನ ದೆಪ್ಪು ಮೇ ಒತ್ತಿದ್ದಿ ದೆಪ್ಪು ಮರೀನಿಗೆ ಆಮ್ನೆ ಸರ್ ನೆ ಮೂಲು ಉಂದದ ಮಲ್ಲೆ ಮೊಬೈಲ್ ಇರೋಡ್ದದ ಮಲ್ಲೆ ಕ್ಯಾಮರಾ ಆಂಡತ್ತ ಅವಳು ಕರ್ಮ ನಿನ್ನ ಅತ್ತಿ ಮೊಬೈಲ್ದ ಕ್ಯಾಮರಾ ನಡಿ ವಿಡಿಯೋ ದೆಪ್ಪರ್ನೆಂತಿ ಅವು ಇನಿ ಮಾತ್ರ ಎಲ್ಲಂಜಿ ಬೇತೆ ಬರ್ಪುಂಡು ಎಲ್ಲಂಜಿ ಕಂತನ್ನಾಡತ್ತ ಅವು ದಾದ ಮಂಡ ಎಲ್ಲ ಕೆಮ್ಮರ ಕೆಲವು ನೆಕ್ಕು ಪುರ ಹೋತು ಪಿಕ್ಚರ್ ಶೂಟಿಂಗ್ ಮಾತು ಎಲ್ಲಂಜಿ ಕನಪೆ ಅತ್ತಿ ಇತ್ತೆ ಹೀರೋಗೂ ಜನ ಬರುವತ ಆವ್ ತೂಕ ಅಲ್ಲ ಹೌದು ಲಗೆ ಬೇರೆ ಬಸ್ತಿ ದಾದ ಮರ ಈರು ಸತ್ಯ ಬಂಡು ಈರು ಹೀರೋನ್ ಬರ್ರೆ ವಂತಿನ ಹೀರೋಯಿನ್ ಬರ್ರೆ ವಂತಿನ ಅತ್ತೆ ಬೇತೆ ಅವು ಪನರ್ಚಿ ಮಾರೆ ಅನಸ ಮೊಲ್ಲೆ ಅವು ಅಂಚೆನೆ ತಿಕ್ಕಿನ ಇಟ್ಟು ಬಾಕ ಅಂಚೆನೆ ಕೊಡ್ತೀನಂತ ನಮಸ್ಕಾರ ಸರ್ ಅಂದು ಸರ್ ಒಂಜಿ ಚಾನ್ಸ್ ಕೊರ್ಲೆ ಸರ್ ಒಂಜಿ ಹೀರೋ ಅದು ಒಂಜಿ ಚಾನ್ಸ್ ಒಂಜಿ ಆಯ್ ಕ್ಯಾಮರಾ ದೇ ಯಾನ್ ಡೈರೆಕ್ಟರ್ ಅಪ್ಪಂಡ ಡೈರೆಕ್ಟರ್ ಈರಾ ಕ್ಯಾಮರಾಮ್ಯಾನ್ ಎಂಬೆನಾ ಚೆಕ್ ಯಾನ್ ಈ ಜನ ಕ್ಯಾಮರಾಮ್ಯಾನ್ ಎಂದೆನ್ನಿ ಆವ ಮಲ್ಲೆಂಜಿ ಅತಿ ಈ ಏತಿ ಇಂದೆತಿ ಹೀರೋ ಮಂತಮೆ ಯಾನ್ ಯಾನ್ ಸರ್ ಯಾನ್ ಮೂಜಿ ಫಿಲ್ಮ್ ಮಲ್ದೆ ಮೂಜಿ ಬಾಕ್ಕ ಸತ್ಯ ಸರ್ ಮೂಜಿ ಫಿಲ್ಮ್ ಮಲ್ದೆ ಇಜ್ಜಿ ಸರ್ ಯಾ ಮೂಜಿ ಫಿಲ್ಮ್ ಮಲ್ದೆ ಎಂಚಿನ ಬುಲ್ಲು ನೀ ಮೂಜಿ ಫಿಲ್ಮ್ ಆಂಡ ಮೂಜಿಲ ರಿಲೀಸ್ ಆತಿ ಈರೆ ಪುಗರ್ ನೀ ಮಾರ್ರೆ ಎಂಚಿ ಸಾವಿ ಯಾಂಜೋನೆ ದೇख मैं मुझे के पिक्चर रिलीज आती थी ಅವು ಒಂದೇಟಿ ಹೀರೋಯಿನ್ ಕೈ ಕೊರ್ನಿ ಒಕ್ಕೊಂದೇಟಿ ಹೀರೋಯಿನ್ ಅಮ್ಮೇರ್ ಕೈ ಕೊರ್ನಂತ ಬಲ್ಲಿ ಬಲ್ಲಿ ಅತ್ತಿ ಅವ ಯಾನೆ ಕೈ ಕೊರ್ನಿ ಎಲ್ ಕೊಡ್ಜಪ್ಪ ಎಡೆ ಬುಜ್ಜಿ ಬೊಕ್ಕ ದಾದ ಮಲ್ಪುನಿ ಯಾನು ಸುಮಾರು ಫಿಲ್ಮ್ ಮಲ್ದೆ ಬೊಕ್ಕ ಕೆಲವೇರ್ನ ಆಕ್ಟಿಂಗ್ ಮಲ್ಪುವೆ ಶುರು ರಾಜ್ಕುಮಾರ್ ಮಲ್ಪುವೆ ಸತ್ಯ ರಾಜ್ಕುಮಾರ್ ಮಲ್ಪುವೆ ಬೊಕ್ಕ ಸತ್ಯ ಮಲ್ಪುವೆ ಸತ್ಯ
ಏ ಕಾರ ಗುರುಚ್ಚು ಮಾರೆ ಕಾರು ಗತ್ತಿ ಕೈ ಮುಗ್ಗಿರು ಬತ್ತಿ ಎಂಚಿನ ಮಾರೆ ಏನ ಮಲ್ಪೆ ಪಂಡ ರಾಜ್ಕುಮಾರ್ ಬಹಳ ಸಂತೋಷ ಅಭಿಪಾಡು ದೇವರುಗಳಿಗೆ ನಮಸ್ಕಾರ ಅಭಿಪಾಡು ದೇವರುಗಳು ಆಹಾ ಬಹಳ ಸಂತೋಷ ಎಂಚ ಸೂಪರ್ ಸತ್ಯವನ್ಪೆ ಬಾರ್ ಸೂಪರ್ ಆತ ನೀರು ಸೆಲೆಕ್ಟ್ ಹೆಂಗ್ ಹೊರ ರಾಜಕುಮಾರ್ ಬತ್ತಿಲ ಕಾಣ್ ಅಂದು ಸರ್ ಬತ್ತಿಲ ಕಾಣ್ ಹೆಂಗ್ ಹೊರ ಸ್ಟೇಜ್ ಬಾರಿ ಸೂಪರ್ ಆತ ಥ್ಯಾಂಕ್ ಯು ಸರ್ ಯಾನೆ ಶಂಕರ್ ನಾಗ್ ಗಂಜಿ ಮಲ್ಕೊಡ ಶಂಕರ್ ನಾಗ್ ಆಳು ನಮಸ್ಕಾರ ಹೇಗಿದ್ದೀರಾ ನಾನು ನಿಮ್ಮ ಪ್ರೀತಿ ಶಂಕರ್ನ ಎಲ್ಲರಿಗೂ ಗೊತ್ತುಂಟು ನಾನೊಬ್ಬ ನಿಷ್ಠಾವಂತ ಪೊಲೀಸ್ ಅಧಿಕಾರಿ ಆದ್ರೆ ಒಂದು ವಿಷಯ ತಿಳ್ಕೊಳ್ಳಿ ಯಾವುದೇ ಕಂಪ್ನಿ ಕೆಲಸ ಮಾಡಿ ಯಾವುದೇ ಪ್ರಾಡಕ್ಟ್ ಕೆಲಸ ಮಾಡಿ ಮನಸ್ಸಿಂದ ಮಾಡಿ ಅಷ್ಟೇ ಬಾಯ್ ಅವು ಅಂಚನೆ ಮಲ್ಪರೈತೆ ಅಂಚೆ ಮಲ್ತಂಡ ಪೊರ್ಲಾಪಿ ಅಂಚೆನಿ ಯಾನ ಇದೆ ಜಗ್ಗೆ ಸರ್ ಮಲ್ಪಡ आओ आइदल लगड़ी बगड़ी जुमा नडु जेगेने आओ टेचिंग ಅವು ಅಂಚೆನೆ ಮಲ್ಪರತ್ತಿ ಅಂಚೆನಿ ಯಾನಂಜಿ ಹುಚ್ಚಂಗ್ ಕಟ್ನ ಮಲ್ಪಡ ಬೋಕ ಅವು ಆ ಅಂಚೆನಿತೆ ಮರಳುಗಟ್ಟು ಬೋಕ ಅವುತ ಒಟ್ಟವಿಲ್ವಾ ನಡಿ ಅಕ್ಕುದ ಕ್ಯಾಂಡಿ ಕ್ರಿಶ್ ಬ್ಯಾಟಬೇಕು ಅವು ಅಂಚಿನಿ ಆಯ್ ಮಲ್ಪುನ ಅಂಚಿನ ಏಪಲ್ ಮರಳು ಕಟ್ಟು ಓಕ ಯಾನು ಲಾಸ್ಟ್ ಕುಂಜಿ ಮಲ್ಪು ಇದು ಅದೇ ಇದೆ ಈಗ ಉದ್ದಾಡ್ತಾ ಇದ್ರೆ ನಿಮ್ಮ ಆಡಬರ ಆಚೆ ಎಲ್ಲ ಬದಲಾಡಿಸಿ ಇನ್ನು ಅಪ್ಪನಿಗೆ ಕೊಟ್ಟಿದ್ರೆ ಬಂದ್ ಮಾಡಿ ತೋರಿಸ ಆಯ್ ಸೆಲೆಕ್ಟ್ ಅತ್ತಿ ಆಯ್ ರಿಜೆಕ್ಟ್ ಇಂಚಿನ ಹೀರೋನ ಕ್ಲೈಮ್ ಪಾಡ್ಮಾನ ಪೆಡ್ತೀನಿ ನೋಡು ಮಾರೆ ಅವಳು ಆಯ್ ಮರಳು ಗಟ್ಟಿ ನಮ್ಮ ತುಳುನಾಡಿದ ಸಂಸ್ಕೃತಿ ಸಂಪ್ರದಾಯ ಒರಿಪಿನ ಫಿಲ್ಮ್ ಆಗ್ಲಿ ಅಪಗ ಇರ್ಲ ಹಿಟ್ ಆಪ ಇರ್ನ ಫಿಲ್ಮ್ ಹಿಟ್ ಆಪ ಎಡ್ಡೆ ಪಾತೆರ ಬಂಡ ಮಾರೈ ಅಂದ್ರೆ ಎಡ್ಡೆ ಪಾತೆರ ಬಂಡ ತುಳುನಾಡ ಸಂಸ್ಕೃತಿ ಒರಿಪವನ ಆಟ ಆಡು ಗೋಲಾಡಿ ಅಂಚನೆ ಕಮಲಾಡಿ ಇಂಚಿನಂಜಿ ಬೀನುಮಲಿಯರಿ ಸರೇನೆ ಐಟಂಜಿ ಬೇರೆ ಹೀರೋ ಅಪ್ಪನಿಗೆ ಚಾನ್ಸ್ ಕೊಡಿ ಸರ್ ಪ್ಲೀಸ್ ಜಜಸ್ ಪ್ಲೀಸ್ ನೋಟ್ ಕಡವು ತಂಡವು ತೆಗೆದುಕೊಂಡಿರುವ ಸಮಯ 8 ನಿಮಿಷ 16 ಸೆಕೆಂಡ್ಸ್. ಕಡವು ತಂಡ ವೇದಿಕೆಗೆ ಬರೋಡು. ಎಸ್ ಇತ್ತೆ ಈ ತಂಡದ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಒಂಚೂರು ರಡ್ಡು ಪಾತೆರ ಹಲೋ ಎಸ್ ಕಡವು ತಂಡದ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಒಂಚು ರಡ್ಡು ಪಾತೆರಡು ಸುರುಕಾದಿಯಾನ ಧನರಾಜಾಚಾರ್ ಅರೆಗೆ ಪನೊಂದುಲ್ಲೆ ಒಂಜಿ ಟೀಮ್ದ ಬಗ್ಗೆ ಒಂಜೊಂಜಿ ಜಡ್ಜಸ್ ಅಭಿಪ್ರಾಯ ಪನೋಡು ಇತ್ತೆ ಈ ತಂಡದ ಬಗ್ಗೆ ಅಭಿಪ್ರಾಯಗಳ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಧನರಾಜ್ ಆಚಾರ್. ಕಡವು ಟೀಮು
ಎಡೆ ಪರ್ಫಾರ್ಮ್ ಇಂದು ಸ್ಟೇಜ್ ಬರ್ತದೆ ಪರ್ಫಾರ್ಮ್ ಅಂತಾರೆ ಬರೀ ಖುಷಿ ಆಂಡ್ ಅಲ್ಪ ಪಂಚಸ್ ದಾದ ಇಪ್ಕೊಂಡು ಇನ್ನೊಂಚೂರು ವರ್ಕ್ ಮಂತಂಡ ಎಡ್ಡೆ ಇತ್ತದು ಬೊಕ್ಕ ಬತ್ತನಾಗನೇ ಎಂಕ್ಲೆಗ್ ಒಂಜಿ ಅಟೆನ್ಷನ್ ಕೊರ್ಪೊನೆಟ್ ನಿಖಿಲ ಒಂಚೂರು ಐತನ ಒಬ್ಸರ್ವ್ ಮನ್ಪೊಡಿತ್ತಂಡು ಬೊಕ್ಕ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ನಿಖಿಲ ಮಂತನ ಆ್ಯಕ್ಟಿಂಗ್ ಇತ್ತನ ಕಾನ್ಫಿಡೆನ್ಸ್ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಅಲ್ಪ ಇತ್ತನ ಪಂಚಸ್ ಬೂರ ಜನಲ ತೆಲ್ತೊಂದಿತ್ತೇರು ಇರು ಮಂತನ ಮಿಮಿಕ್ರಿಲ ಬಾರಿ ಎಡ್ಡೆ ಶೋಕು ಅನುಕರಣೆ ಮಂತದಾರೆ ಅವು ತೂದು ಖುಷಿ ಆಂಡ್ ಎಂಕಲ ಬೊಕ್ಕ ಮಾತ ಮೂಜಿ ಆ್ಯಕ್ಟರ್ ಬತ್ತದ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪನಾಗ ಮೇಯ್ನ್ ಅದು ತೂವದೇನೆ ಆಡಿಯನ್ಸ್ ಜೊತೆಗೆ ಇಂಟ್ರಾಕ್ಷನ್ ತೆಲಿಕೆ ಬಂದಾಗ ಆಡಿಯನ್ಸ್ಲ ಇಪ್ಪೇರು ಅಕ್ಲೇನ ಇಂಟ್ರಾಕ್ಷನ್ ದಿತ್ತೊಂದು ಮಂತಂಡ ಮಸ್ತ್ ನನ್ನಲ್ಲ ಪುರ್ಲಾತು ಆಯ್ನಾತ್ ಸ್ಟೇಜ್ ಇಪ್ಪನಾಗ ದುಂಬುಗು ಒಂಚೂರು ಆಡಿಯನ್ಸ್ಲ ತೂವೊಂದು ಪಾತೆರಂಡ ಮಸ್ತ್ ನನ್ನಲ್ಲ ಶೋಕ್ ಆತಿಜಿಂದತ್ ಶೋಕ್ ಆತಂಡ್ ನನ್ನ ಎಡ್ಡೆ ಅವಡ್ ಆಲ್ ದಿ ಬೆಸ್ಟ್ ಎಸ್ ಕಡವು ತಂಡಕ್ಕೆ ನಮ್ಮ ಮಾತಿರಲ್ಲ ಚೂರನೆ ಚಪ್ಪಾಳೆ ಬರ ಥ್ಯಾಂಕ್ ಯು ವಿಶ್ ಆಲ್ ದಿ ಬೆಸ್ಟ್ ನಿಕ್ಲೆಗೆ ಸಕ್ಸಸ್ ತಿಕ್ಕಡು ಇತ್ತೆ ಜಡ್ಜಸ್ ಕೊರ್ನಂಚಿನ ಪಾತೆರ ನನ್ನ ದುಮ್ಮದ ವೇದಿಕೆಗೆ ಒಂಜಿ ನಿಕ್ಲೆಗೆ ಎಡ್ಡೆ ಸಾಧಿ ಕೊರುಪುಣ ಮನ್ಮನ ಅಭಿಪ್ರಾಯ ನಿಖಲ್ನ ಪರ್ಫಾರ್ಮೆನ್ಸ್ ದಾದ ಮಾರ್ಕ್ ಬಾಯ್ದಂಡು ಜಡ್ಜಸ್ ಕೊತ್ತೇರು ತೂಕ ನನ್ನ ದುಮ್ಮದ ಪರ್ಫಾರ್ಮೆನ್ಸ್ ಎಂಚೊಂಡು ಪಂಡದು ನಿಕ್ಲೆಗೆ ವಿಶ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಒಂದು ನಿಮಿಷ ಕುಮಾರಣ್ಣ ಎಸ್ ಅದ ನಿಗ್ಲು ನೆಕ್ಸ್ಟ್ ಬರ್ಪುನ ಟೀಮ್ ದಕ್ಕಲು ಐನಾತ್ ಮೈಕ್ ನುಂಡದೆ ಒಂಚೂರು ಸೈಡ್ ಮೀನಿ ಬೂರ್ನ ಸೀನ್ ಇತ್ತು ನಂದ ಬಿಕಾಸ್ ಆರ್ ಬೂರ್ನಾಗ ಬೂರ್ ಆಫ್ ಅಂಡ್ ಸೊ ಸೈಡ್ ಐನಾತ್ ತಿಕ್ಕಾರ ತೂಲೆ ಮೈಕ್ ಒಂಚು ಬಿಕಾಸ್ ಪ್ರಾಬ್ಲಮ್ ಅಂಡ್ ಅಕ್ಲೆಲ್ಲ ಒಂಚೂರು ಥ್ಯಾಂಕ್ ಯು ನನ್ನ ದುಂಬಗ್ ವೇದಿಕೆ ತೆಲಿಕೆ ಎಂಚಾವೊಂದುಂಡು ಅಂಚಿನ ನಮ್ಮ ಕಲಾವಿದರು ನಮ್ಮೊಟ್ಟಿಗೂ ಸೊ ಅಕಲ್ನ ಪರ್ಫಾರ್ಮೆನ್ಸ್ಲ ವೇದಿಕೆಗೆ ಬರುಡು ಅದನ್ನ ಅಕಲ್ ಬತ್ತ ಒಂಜಿ ರಡ್ಡು ಪಾತ್ರುಡು ಪಂಡದು ಕಾತೊಂದುಲ್ಲ ನಮ್ಮ ಮಾತ ಇನಿತ ತೆಲಿಕೆದ ಕಾರ್ಯಕ್ರಮಗೆ ನಮ್ಮ ತುಳುವ ಸಿರಿ ಅದ್ವಿಕಾ ಶೆಟ್ಟಿ ಬೈದೇರು ಅರೆ ನಾನು ಈ ಸಂದರ್ಭದ ವೇದಿಕೆಗೆ ವೆಲ್ಕಮ್ ಅಂತಂದಲ್ಲ ಜೋರಿನ ಚಪ್ಪಾಳೆ ಬರಡು ನಮ್ಮ ತುಳುವ ಸಿರಿ ಅದ್ವಿಕಾ ಶೆಟ್ಟಿ ಆನ್ ಸ್ಟೇಜ್. ಎಸ್ ನಮ್ಮ ತುಳುವ ಸಿರಿ ವೇದಿಕೆಗೆ ಬೈದೇರು ಸೊ ನಮ್ಮ ಕಾಲೇಜಿದ ಪರವಾದ ಹಿರಿಯ ವಿದ್ಯಾರ್ಥಿ ಸಂಘದ ಪರವಾದ ಇರೆಗೆ ಪ್ರೀತಿದ ಸ್ವಾಗತ ಅವು ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳನ್ನ ಚಪ್ಪಾಳದ ಸ್ವಾಗತ ಉಂಡುದುಲೆ ಅದ್ವಿಕಾ ಶೆಟ್ಟಿ ಈ ತೆಲ್ಲೆ ಪುನಃ ಬಾಲೆ ಪುನಃ ಗರ್ದು ನಮ್ಮ ಮಾತೆರ್ಲ ತೂತಾರೆ ಸೊ ಬೇತೆ ಬೇತೆ ಡಾನ್ಸ್ ರಿಯಾಲಿಟಿ ಶೋಡು ತೂತಾರೆ ತುಳು ಸಿನಿಮಾ ರಂಗಡ ನಮ್ಮ ಮಾತ ತೂತ ಇನ್ನಿತ ದಿನ ನಮ್ಮ ತೆಲಿಕೆದ ವೇದಿಕೆಗಳ ತೂವೊಂದಿಲ್ಲ ಅವು ನಮಗೆ ಮಸ್ತ್ ಖುಷಿ ಸೊ ಈರೊಂಚು ರಡ್ಡು ಪಾತಿರಡು ವೇದಿಕೆಗೆ ಬತ್ತಿಬೇಕ ಎಂಚ ಒಂದುಂಡು ನಮ್ಮ ತೆಲಿಕೆದ ವೇದಿಕೆ ಅಂಚನೆ ನಮ್ಮ ಕಾಲೇಜಿದ ಬಗ್ಗೆ ಸುರುಕಾದ ಮಾತರೆಗಳ ನಮಸ್ಕಾರ ಇನಿ ಡಾಕ್ಟರ್ ಪಿ ದಯಾನಂದ ಪೈ ಅಂಚನೆ ಪಿ ಸತೀಶ್ ಪೈ ಗೌರ್ಮೆಂಟ್ ಕಾಲೇಜ್ ಒಂಜಿ ತುಳು ಕಾಮಿಡಿ ಸ್ಕಿಟ್ ಕಾಂಪಿಟೇಷನ್ ತೆಲಿಕೆ 2022 ಬಾರಿ ಪೊರ್ಲುಡೆ ನಡತೊಂದುಂಡು ಯಾನ್ ಫಸ್ಟ್ ಒಂಜಿ ತುಯ್ಯ ಮಸ್ತ್ ಶೋಕಡೆ ಬಂತಾರೆ ಅಂಚನೆ ಒಂಜಿ PU ಸ್ಟೂಡೆಂಟ್ ಆದ್ ಇಡೆ ಬತ್ತದು ಈತೊಂಜಿ ಶೋಕುಡು ಕಾರ್ಯಕ್ರಮ ಆಯೋಜನೆ ಮಾಡ್ದಪನ ಮಸ್ತ್ ಖುಷಿ ಅಂಡ್ ದಯಪನಾಗ ಯಾನ ಸುರುತ್ತ ಸಲ ಬರ್ಪಿನಿ ಇಡೆಗ್ ಮಸ್ತ್ ಖುಷಿ ಅಂಚನೆ PU ಸ್ಟೂಡೆಂಟ್ಸ್ಗೆ ಒಂದೊಂಜಿ ಮಸ್ತ್ ಎಡ್ಡೆಂತಿನ ಅಪಾರ್ಚುನಿಟಿ ದಯಪನಾಗ ಏತೋ ಜನ ಆಕ್ಟರ್ಸ್ ಉಪ್ಪೇರು ಸರಿಯಾದ ಅಪಾರ್ಚುನಿಟಿ ತಿಕ್ಕುಜಿ ಸೊ ಒಂದೊಂಜಿ ಎಡ್ಡೆ ಅಪಾರ್ಚುನಿಟಿ ಪ್ಲಾಟ್ಫಾರ್ಮ್ ತಿಕ್ಕೊಂದುಂಡು ಸರಿಟ್ ಯೂಸ್ ಮನ್ಪುಲೆ ನೇನೊಂಜಿ ನಿಕಲ್ನ ಸ್ಟೆಪ್ಪಿಂಗ್ ಸ್ಟೋನ್ ಒಂದು ಪಂದಿ ಎನ್ನಲೆ ಅಂಚನೆ ವಿನ್ ಆಪಿನ ಲೂಸ್ ಆಪಿನ ಒಪ್ಪುನೆಂಚು ಕಾಂಪಿಟೇಷನ್ ಪನಿ ಬೋಕ ಇನ್ ತರೆಕ್ ದೆತ್ತೊಂದು ಆಯಿ ಜತ್ತ ಪಂದು ಬೇಜಾರು ಮಂತು ಕುಲುನಾತ್ ನಿಕ್ಕಲ್ ದಾಯಿ ವಿನ್ ಆಯಿ ಜರಂದು ಐತಮಿತ್ತು ಒಂಚೂರು ಇಂಪ್ರೊವೈಸ್ ಮಂತದು ನನಕ್ ದಾದ ಬೆಟರ್ ಮನ್ಪೋಲಿಂದು ತೂದು ನನ್ನ ಬೆಟರ್ ಕೊರ್ಲೆ ಆ್ಯಂಡ್ ಇನಿ ನಾನು ಇತ್ಲೆತ್ತಿನೆಕ್ ಕುಮಾರಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಸಲ್ಮೇಲು ಆರೆ ಬಾಲೆ ಪುನಃ ಎಲ್ಲೇ ಪುನಃ ಕಡ್ದು ತೂತ ಇತ್ತಾರ PUC ಇಡಿಲ್ಲೇರು ಆಂಡ ಆರ ಪಾತಿರ್ನಾಗ ಮಾತ್ರ ಎಲ್ಲೇ ಬಾಲೆ ಪಾತಿರ್ಲೆ ಕರಮ್ ಅತ ಅಂದ ಅತ್ತ ಅಂದಿಗೆ ಅಂಚದ ಹಿರೇನಿತ್ಯ ಹಾಕಲೆ PUCದ ಸ್ಟೂಡೆಂಟ್ ಲೆಕ್ಕ ತಗೊಂಡಿದ್ದೇರು ತುಳುವ ಬಾಲೆ ಲೆಕ್ಕ ತಗೊಂಡಿಲ್ಲೇರು ಸೊ ಖಂಡಿತ ನಮ್ಮ ಕಾರ್ ಸ್ಟ್ರೀಟ್ದ ಈ ಕಾಲೇಜಿದ ಮಾತ ಹಿರಿಯ ವಿದ್ಯಾರ್ಥಿಗಳ ಅತ್ತ ಅಂದೆ ನಮ್ಮ ಮಾತ ಕಾಲೇಜಿದ ಸ್ಟೂಡೆಂಟ್ಸ್ನ ಮೋಕೆ ಇರ್ನಮಿತಿ ಏಪಲ ಒಪ್ಕೊಂಡು ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಬೈದರು ಬತ್ತಿ ಬೊಕ್ಕ
ರಿಯಾಲಿಟಿ ಶೋದ ಡಾನ್ಸರ್ ವಿನ್ನರ್ ತುಳು ಸಿನಿಮಾದ ಆ್ಯಕ್ಟರ್ ಈ ವೇದಿಕೆ ಬತ್ತಿ ಬೊಕ್ಕ ಅರ್ನೊಂಜಿ ಡಾನ್ಸ್ ಪರ್ಫಾರ್ಮೆನ್ಸ್ ತೂಕ ಪಂಡದು ನಮ್ಮ ಮಾತ ಕಾತೊಂದಿಲ್ಲ. ಸೊ ಒಂದು ನಮ್ಮ ರಿಕ್ವೆಸ್ಟ್ ನಮ್ಮ ಟೀಮ್ ಪೂರ ಪಾತಿರೊಂದಿರೆ ಅದ್ವಿ ಕಡೆ ಒಂಜಿ ಡಾನ್ಸ್ ಮಲ್ಪ ಒಡೆ ದಯಪನಾಗ ಅಂಚಿನ ಅದ್ಭುತವಾಯಿನ ಅಂಚಿನ ಡಾನ್ಸರ್. ಸೊ ಅಂಚಾದ ವೇದಿಕೆ ಇರೆಗೋಸ್ಕರ ಸಿದ್ಧ ಹಾಕೊಂಡು ಸೊ ಮಲ್ಪುಲೇತೆ ಎಸ್ ಬರಡ್ ಜೋರಣ ಚಪ್ಪಾಳೆ ನಮ್ಮ ಅದ್ವಿಕಾ ಶೆಟ್ಟಿ ಡಾನ್ಸ್ ಮಲ್ಪುವೆ ಪಂಡಿರು ಮ್ಯೂಸಿಕ್ ಓಲಾವೆ ತುಲೆ ಓಲಾವ್ಗೆ ಮ್ಯೂಸಿಕ್ ಓಲಾವ್ಗೆ ಅಪಂಡ ಅರಡೆ ಏತ್ ಪವರ್ ಇಪ್ಪು ಡಾನ್ಸ್ ತುಲೆ. ಎಸ್ ಮ್ಯೂಸಿಕ್ ಪ್ರಾರಂಭ ಆಪಡು ಎಸ್ ಇರೆಗೋಸ್ಕರ ಮ್ಯೂಸಿಕ್ ಎಂಕಾಪುಜಿ ಇರೆ ಮಾತ್ರ ಬಡ್ ಜೋರಣ ಚಪ್ಪಾಳೆ ಕಮಾನ್. ವರ್ಡ್ ಜೋರಿನ ಚಪ್ಪಾಳೆ ತುಳುವ ಸಿರಿಯಿಂದ ಪೊಕ್ಕಡೆ ಪನ್ಪುಜೇರು ಈತ ಪವರ್ ಇಪ್ಪುನೆ ಕೆಮ್ಮೆರೆಗೆ ತುಳುವ ಸಿರಿಯಿಂದ ಪನೊಂದುಲ್ಲೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತದನೇಕೆ. ಸೊ ಭಾರಿ ಖುಷಿ ಆಂಡ್ ಸೊ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸಂಯೋಜಕರು ಒಂಜಿ ಕ್ಷಣ ವೇದಿಕೆಗೆ ಬರೋಡು ನಮ್ಮ ಡಾಕ್ಟರ್ ಶೇಷಪ್ಪ ಕೆ ಸರ್. ಸೊ ನಮ್ಮ ಪ್ರೀತಿದ ತುಳುವ ಸಿರಿಕ್ ಇನ್ನಿತ ದಿನ ಹಿರಿಯ ವಿದ್ಯಾರ್ಥಿ ಸಂಘದ ಪರವಾದ ಒಂಜಿ ಗೌರವನ ಕೊರೊಂದುಲ್ಲ ನನ್ನ ದುಂಬುದ ವೇದಿಕೆಡು ರೈಸೊಂದೆ ಪೋಡು ಅಂಚನೆ ಇರೆಗೆ ಆ ತುಳುವೆಪ್ಪನ ಆಶೀರ್ವಾದ ಇಪ್ಪಡು. ಬಡ್ ಜೋರನ ಚಪ್ಪಾಳೆ ನಮ್ಮ ಅದ್ವಿಕಾ ಶೆಟ್ಟಿ ಮೇರೆಗೆ ಅಂಚನೆ ನಮ್ಮ ಕಾರ್ಯದರ್ಶಿಲು ಧೀರಜ್ ಕುಮಾರ್ ಸರ್ ಸ್ಮರಣಿಕೆಯನ್ನು ಕೊಡ್ದು ಗೌರವ ಅನ್ಪಡೋದಕ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅದ್ವಿಕಾ ಶೆಟ್ಟಿ ಬತ್ತೇರಿ ಡಾನ್ಸ್ ಮಲ್ತೇರು ಅಂಚ ಪಂಡದ ಯಾನ ಬತ್ತದ ಮೂಲ ಬತ್ತ ಡ್ಯಾನ್ಸ್ ಮಲ್ಬೇರ ಅಪ್ಪುಜಿ ಯಾನ ಪಾತಿರೋಲಿ ನಿಕ್ಲಿಗೆ ಪರ ಕಿರಿಕಿರಿ ಅಂದು ಓಕೆ. ಸೊ ನನ್ನ ದುಂಬುದ ಟೀಮನ ಲೆಪ್ಪನೆಗೆ ದುಂಬು ಒಂಜಿ ಅನೌನ್ಸ್ಮೆಂಟ್ ಉಂಡು ದಾದ ಅಂದ ಕೇಂಡ ಕೆಲವರನ್ನ ಬಂಜಿದ ಉಲೈಡ್ ಬಾರಿ ಬಡ ಒಂದುಂಡಿಗೆ ಅದೇ ಅಂಚಾದ ಬಂಜಿದ ಉಲೈಡ್ ಬಡ ಒಂದು ಇಪ್ಪುನಂಚಿನ ಜನಕಲೆಗ್ ಏರು ಪೂರ ಉಲ್ಲರಕಲೆ ಪೂರ ತೀರ್ಥ ಫ್ಲೋರುಡು ವನಸದ ವ್ಯವಸ್ಥೆ ಉಂಡು ಬಂಜಾರ ಸ್ವೀಕಾರ ಮಲ್ಪುಲೆ ಮಲ್ಪುನಾಗ ಎನ್ನಲ್ಲ ಚೂರು ಎನ್ನಲೆ ಅಂಚೆನೆ ವನಸದ ವ್ಯವಸ್ಥೆನ ಸ್ವೀಕಾರ ಮಲ್ಪಡೊಂದಕ್ಕೆ ಏನೊಂದು ಕಾರ್ಯಕ್ರಮನ ದುಂಬುಕೊನಪ್ಪ ನನ ದುಂಬುದ ತಂಡ ಬರೊಂದುಂಡು ಕುಡೊಂಜಿ ತುಳುವ ಆಭರಣ ಪಂಡ ತಪ್ಪ ಒಂದು ನಮ್ಮ ತಂಡ ತಯಾರಾದುಂಡು ಕಂಗಣೋ ಪಂಡದು ಮೊಕುಲ್ಲ ಒಂಜಿ ಅದ್ಭುತವಾಯಿನಂಚಿನ ಕಾಮಿಡಿ ಸ್ಕಿಟ್ ತೊಟ್ಟು ಬರೊಂದುಲ್ಲೇರು ತೆಲಿಪೆರೆ ನಿಕ್ಕಲು ಕಾತೊಂದುಲ್ಲಾರು ತೆಲಿಪೇರ್ ಅಕಲು ಬರೊಂದುಲ್ಲೇರು ನಾನು ಎಂಕ್ ದಾದ ಬೇಲೆ ಮೂಲು ಯಾನ ಪಿದಾಡುವೆ ಟೀಮ್ನ ವೆಲ್ಕಮ್ ಅನ್ಪುವೆ ಬರಡು ಜೋರೇನ ತಾಟಿದ ಪೆಟ್ಟು ನಮ್ಮ ಟೀಮ್ ಕಂಗಣೋ. ಚೆಕ್ ಮೈ ಚೆಕ್ ಮೈಕ್ ಟೆಸ್ಟಿಂಗ್ ಹಲೋ ಚೆಕ್ ಮೈಕ್ ಚೆಕ್ ಮೈಕ್ ಚೆಕ್ ನಿಮಿತ್ ಮಾಡು check again check
check, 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 the check, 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 help, the check, check, help, help. Help. Starts now. Help, help. Next team, your time starts now. ಸ್ವಾಮಿ ದೇವರೇ ಏನೊಂಜಿ ಪೊರ್ಲುಡು ತೋರ್ಲೆ ಬೇತಕಲಿ ಎಂಚಲ ಸೈಯಡ್ ಮಾರೆ ನವೀನಾ ಓ ನವೀನಾ ದಾದಾ ದಾ ಯಾನ್ ಗಾಡಿ ಅಂತ ಒಂದಲ್ಲ ಒರ ಬ್ಯಾಕ್ ಸೈಡ್ ತುಲಗೆ ನಿನ್ನ ಬ್ಯಾಕ್ ಸೈಡ್ ಹತ್ತು ಮಾರೆ ಗಾಡಿದ ಬ್ಯಾಕ್ ಸೈಡ್ ತಾಗಣ ಪನಾವ ಆ ಸರಿ ಬರಡು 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 ತಾಗಂಡು ತಾಗಿ ಬೊಕ್ಕ ಬಂದ್ಬಿಡ ತಾಗಿನೇ ಎಂದು ಈತ ಬಂಡಿನಿ ತಾಗಿ ಬಕ್ಕ ಬಂಡ್ರೆಂದು ಅವು ಸೈಯಡ್ ಈ ದೊಡ್ಡ ಒಲ್ಲೇರು ಮಾರೆ ಆ ರೀತಿ ಎನ್ನೊಟ್ಟಿಗೆ ಬತ್ತೀನಿ ಅತ್ಯ ಈ ಇಲ್ಲದ ದೊಡ್ಡನ ವಿಷಯ ನೀಗ್ ಗೊತ್ತಿಜ್ಜ ಯಾನಿ ಇಲ್ಲದ ಬಾಡಿಗೆ ಆಯ್ತಾ ಆರು ದೇವಸ್ಥಾನ ತಿರುಗೋ ಒಂದಿಪ್ಪೇರು ಓಲ್ ಕೋಲಾವಡು ಓಲ್ ನೇಮಾಡು ಅವಳು ದೊಡ್ಡ ಒಲ್ಲೇರು ಒಂದೊಂದು ಕಾಮಿಡಿದ ದೊಡ್ಡ ಅತ್ಯ ಊರಲ್ಲಿ ತಿತ್ತ ಬೈಳು ನೇಮ ಅವನು ಅಂದು ಯಾನು ನೇಮ ತಡೆ ಪೋ ತೂಪೆ ದಾದ ಈ ದೊಡ್ಡ ನೇಮ ತೂಪನ ಬುಡ್ದು ಬುಡ್ದು ಅವಳು ಸಾಬನ್ ರಿಂಗ್ ದಕ್ಕೊಂದಲ್ಲಿರು ಕೊಡಂತೆ ಬರ್ತಾ ಅದು ತೂಪೆ ಅವಳು ಚರ್ಮುರಿ ತಡೆ ಕೊಕ್ಕರೆ ಕೊಲೊಂದು ಪಟ್ಟಂಗ ಹಾಕೊಂದಲ್ಲಿರು ಅವು ಸೈ ಅಡಿತೆ ದೊಡ್ಡ ಒಲ್ಲೇರು ಅಲ್ಲ ಅವಳು ಐಸ್ಕ್ಯಾಂಡ್ ಪಟ್ಟಂಗ ಹಾಕೊಂಡು ಏ ಓ ದೊಡ್ಡ ಬಲಿ ಅತ್ತಿ ಹೌದದೆ ಗೇರಿ ಅಂದು ನಿಕ್ ದೊಡ್ಡ ತಿಕ್ಕಿನೋಲು ಮೇರ್ನ ಮೀನಿ ಕತೆಕೇನ್ವನ ಮಾರ ಕೈ ಕಮ್ಮರ್ದು ಒಮ್ಮಂಜುರ್ದು ಅಂಚಿ ಬನ್ನಾಗ ಈ ದೊಡ್ಡ ನಡು ಸಾದಿಡು ಟೈಟಾನಿಕ್ ಇರಲೆಕ್ಕ ಇಂಚ ಅಂತಂದಿರು ಎಂಚ ಇಂಚ ಇಂಚ ನಾನೇ ಏರ್ನಳ್ಳ ಗಾಡಿ ದಾಡಿ ಕೂರ್ದು ಸಯ್ಯರೆ ಬಲ್ಲಿಂದಲೇ ತಂದು ಬರ್ತೀನಿ ಎಡ್ಡೆ ಮಲ್ತ ನವೀನ ಮೇಗ ಒಂಜಿ ಗಾಡಿ ಬಡಿಯಾರ ಗೊತ್ತು ಅಲ್ಲೇ ಅಲ್ಲೇ ಕೈ ಕಮ್ಮರ್ದಿಡೆ ಮುಟ್ಟಲ್ಲಿ ತಂದು ಬೈದೆ ಈಗ ಗಾಡಿ ಬಿಡಿಯರೆ ಗೊತ್ತಿಜ್ಜಿಗೆ ಇತ್ತಿನ ಪೂರ ಹಂಪೂಸುಲಿಗೆ ಪೂರ ಪಾಡೊಂದು ಬರ್ತೀನಿ ಇಂಜಿನ ಇಂಚ ಹಂಪುಸು ಅವು ಹಂಪುಸು ಅತ್ತಿ ಹಂಸಿ ಇದು ಇಂಗ್ಲಿಷ್ ಟೀಚರ್ ಇದೆಯೇ ದೇ ನವೀನ ಎನ್ನ ಗೂಡ್ಸ್ ಗಾಡಿ ಆತ ಅಂದು ಐಟಿ ಕೀಲ್ ಕುದ್ರೆ ಬೊಕ್ಕ ಆಯ್ತಾ ಕುಂಡು ಬರುಂಡದ ಯಾನು ಒಂತೆ ಬರ್ತಾ ಅದು ಪಿರಾಚಿನ್ಕದ ತೂಪೆ ತೂನಗ ಈ ದೊಡ್ಡ ಕೀಲ್ ಕುದ್ರೆದ ಮಿತ್ತುಗೊಲ್ಲು ಕಿತ್ತೂರು ರಾಣಿ ಚೆನ್ನಮಲ್ಲಕ ಕತ್ತಿ ಬತ್ತಂದು ಗೀಸರೆ ಈರಿ ಎಂಚಿನೇ ನೀ ಗೀಸುನು ಅಯ್ಯೋ ಮಗ ಅವು ಗೀಸರೆ ಅತ್ತಿಯ ಅವು ಪೋರ್ಚುಗೀಸರೆ ಐತನ ಪಿರಲ ಡೈಲಾಗ್ ಕತ್ತಿ ಬತ್ತಂದು ಕಪ್ಪ ಬೇಕೆ ಕಲ್ತಪ್ಪ ಅಯ್ಯೋ ಮಗ ಅವು ಕಲ್ತಪ್ಪ ಅತ್ತಿಯ ಯಾನು ಮನೆಯ ಬೋಯ್ನಿ ಕಪ್ಪ ಬಂದು ಅಂಡ ನಿನ್ನ ಹಂಪು ಸುಲೇಟಿ ಕೊನೆ ಆತ ಅವು ಅಡೆಗೆ ಕಲ್ತಪ್ಪ ಅದು ಜಂಡು ಮಾರ అవుడు ಅವೇರು ಹಲೋ ಮಾರೆ ಕತೆ ಬತ್ತದು ಮಗ ಭೀಮಯ್ಯ ಬೈದು ಸಪುರಾಯಿನಿ ಅವು ಅಸ್ತಿನಾಪುರ ಕೌರವೇರ್ನ ಪಾಲಾಂಡತೆ ಅಂಚ ಎನ್ನಿದೆ ಸಪುರಾತಿ ಓ ಇತ್ತ ರಚನೆ ಮಿಕ್ಕಿಲ್ಲ ಕೌರವೇರ್ನ ಪಾಲಾತಂಡ
ಅಜ್ಜಿನ ಪಂದು ಸೈಪುನು ಮಾರೆ ಮೇಲೆ ಸೇರಿಗೆ ಏತ್ತು ಪಂಪಿನಿ ಮಾರೆ ನಿಕಲ್ಲ ಪೂರ ಪಾತಿರ್ದಾಂಡ ಎಂಕಲ ಒಂಜಿ 4 ಡೈಲಾಗ್ ಕೊಡ್ತೇನೆ ಮಾರೆ ಪನೊಂದು ಪೋ ನಿಕಲ್ಲ ಇಲ್ಲಿ ಮೂಲೆ ಎಂಕ ಕೇರಳ ಮುಟ್ಟ ಪೋ ಕೇರಳಡ ಮಾರೆ ಕೇರಳ ನೂಲು ತಲಪಾಡಿ ಮಂಡ್ಯ ಸಮಾಜ ಮಾತ ತಲಪಾಡಿ ಯಾರು ಗಾಡಿ ಪೋಂದಿತ್ತೇನಾ ಗಾಡಿ ಪೋನಾಗ ಒಂಜಿ ಎದುರು ಗೂಡ್ಸ್ ಗಾಡಿ ಪೋಂದಿತ್ತು ಗೂಡ್ಸ್ ಗಾಡಿ ಇದ್ದು ಒಂಜಿ ಗದೆ ರಟ್ಟಿದೆನ್ನ ಗಾಡಿ ಎದುರು ಅಂಚ ಆ ಗೂಡ್ಸ್ ಗಾಡಿದಾಗಿ ಏತ್ತು ವಾರ್ನ ಪಾಡಿ ಅಂದಿಜ್ಜಿ ಮಾರಾಯ ಆ ಮೂಜಿಗಾಸ್ತೆ ಉಂತೈನೆ ಇಜ್ಜಿ ಅಂದ ಏರಿಯಾ ಮೂಜಿಗಾಸ್ತೆ ಗದೇರ್ನ ಮುಂದೆ ಎನ್ನ ಗದೆ ಮಾರೆ ಅಜನ ಮೂಜಿಗಾಸ್ತೆ ಇತ್ತ ಈಯ ಪಿರಡು ಗಾಡಿದ ಕಿಂಗ್ ಹಿಂಗ್ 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 ಬಂದ ಅವನು ಪಾಡೊಂದು ಬರೋದಿದ್ದೀನಿ ಯಾನು ಓಲ ಎನ್ನ ಸೌಂದರ್ಯ ತುದು ಏರಾಮರ್ಲಿ ಅವನು ಪಾಡೊಂದು ಬಂದು ಎನ್ನಿ ನಿಮಗ ಸಸರ ಮಲ್ಪಚ್ಚಿ ಯಾನು 11 ವರ್ಷ ಇತ್ತ ಅಪ್ಪಗ ಏನನ್ನು ದೀಪಿಕ ಪಡ್ಕೊಂಡು ಬಂದು ಬಂದೊಂದಿತ್ತರು ಮಗ ದೀಪಿಕ ಪಡ್ಕೊಂಡೆ ವಾಯಂಗಳ್ಳಿ ಒಂದು ದೀಪಿಕ ಪಡ್ಕೊಂಡೆ ಗದೆ ಕೊರಿಯದ ಥ್ಯಾಂಕ್ಸ್ ನಾನು ಇಂಚನೆ ದಾಲೆ ತನ್ನ ಪೆಜ್ಜೊಂದು ಕಾನ ಅವ್ನು ತಿರ್ತು ಸೀರಾ ಬೊಕ್ಕ ಒಂದು ಸಜ್ಜಿಗೆ ರೆಡಿ ಮಾಡ್ತೀರಿ ತಿಂದು ಪೋ ಅವು ಬರ್ತಿತ್ತ ನಾಯನ ಗೊತ್ತುಂಡು ಎನ್ನ ಪೊರ್ಲು ఆయన కన్ను పుడాదండు హౌస్ అయ్యాడు ముందు గదేంచదిక్కిన ಅವು ಮಗ ಯಾನು ಪನ್ಪೆಯ ಹೌದಾದ ಗೊತ್ತುಂಡ ನಿನ್ನ ಕೀಲು ಕುದುರೆ ಮಿತ್ತು ಕುಲ್ದಿತ್ತಾನ ಎಂಕ್ ಜೆಪ್ಪುಗ ಪಂದ ಆಂಡು ಮಗ ಜಪ್ಪೆರ ಪೋನಗ ಕಾರಿಗೆ ದಾದನ ಅಡ್ಡ ಬತ್ತಿನಕನೆ ಆಂಡು ಮಗ ಯಾನು ದಾದನ ಎನ್ನದು ಒಂಜಿ ಬೆಟ್ಟು ತೊರ್ತು ಬೂರ್ನಾಗ ತೂದ ದಾದ ತೂಪಿನಿ ಯಾನು ಅವು ಗದೆ ಆತ ದಾಲ ಆವಡು ದೊಡ್ಡ ನಮ್ಮ ಗದೆಂಜಿ ಬಿರ ದಿಕ್ಕಣತಿ ಆತ್ಯಾವಿ ಅಣ್ಣ ಮಗ ಗದ ದಿಕ್ಕೆರೊಂಜಿ ಕಾರಣ ಉಂಡು ಗದ ಬೂರಿನ ಬಗನೆ ನಾನು ಹನುಮಾಗಿರಿಕ್ ಒಂಜಿ ಪರಕೆ ಬಂಡ ಮಗ ದಾದ ಪರಕಿ ಓಲಾಂಡಲ ಮಿನಿ ಗದೆ ದಿಕ್ಕಂಡ ಯಾನು ಯಾದವನ ಕೈಟೆ ಒಂಜಿ ಒಳ್ಳಿದ ಗದೆನು ಪರಕೆ ಪಾಡದ ಕೊರ್ಸ ಅಯ್ಯೋ ದೊಡ್ಡ ಎನ್ನ ತಾಗದಿನ ಗೂಡ್ಸ್ ಗಾಡಿ ರಿಪೇರಿಗೆ 1 ರೂಪಾಯಿ ಕಾಸಿಜ್ಜಿ ಪಿರ ಹನುಮಗಿರಿಕ್ ಪರಕೆ ಯಾನ್ ಸೋಸೈಡ್ ಲೋನೇ ದೆಪ್ಪೋಡ ಅಂದು ಮಾರ್ರೆ ಗದೆ ಬೂರ್ನೆಟ್ಟ ಅಂಡಿಯಾ ಒಳ್ಳೆ ಮಿನಿ ಬಿಲ್ಲು ಬಾಣ ಬೂರ್ದುಂಡತ ಅವ್ರ ಅಯೋಧ್ಯೆಗೆ ಬರಕೆ ಬಂತಿದಾರ ಬಂತಿರಪ್ಪ ಅಯೋಧ್ಯೆಗೆ ನಿನ್ನ ಮಲ್ತಿನ ಬಾರಿ ಎಡ್ಡಾಂಡು ಮಗ ಪಂಡ ನಮಕ್ ಒಂಜಿ ಅರ್ಜೆಂಟ್ ಅಯೋಧ್ಯೆಗೆ ಹೋದು ಬರೋಡು ಮಗ ಅಯೋಧ್ಯೆಗೆ ಪಂಡ 2024 ಇಸವಿಡು ಒಂಜಿ ಪೊರ್ಲುದ ರಾಮ ಮಂದಿರ ಆಪುಂಡಿಗೆ ಅಯೋಧ್ಯೆಡು ಐಕ್ ನಮ್ಮ ನಿನ್ನ ಗಾಡಿಡು ಒಂಜಿ ಬೇಗ ಬೋದು ಬರ್ಕ ಮಗ ಎನ್ನ ಗಾಡಿ ಅವಳ ಅಯೋಧ್ಯೆ ಎನ್ನ ಗಾಡಿ ಮುಂದೆ ಕಂಕನಾಡಿ ಹೋಗ್ಬಿಟ್ಟೆ ಬಾರಿ ಬಂಗೋಡು ಮಾರೆ ಪಿರ ಅಯೋಧ್ಯೆ ಓ ಆ ಗುಜರಿ ಗಾಡಿಡ ಹೊರ ಮಣಿ ಬಂದೆ ಕೊಲ್ಲಿ ಗುಜರಿ ಅಣ್ಣ ಅಲ್ಲಿಜಿ ಮಗ ಅವೇನು ಗುಜರಿ ದಾರಿಗೆ ಅಂಡಲ್ಲ ಮಾರದು ಐಟೆ ದಿಕ್ಕಿನ ಕಾಸಿಡ್ ಒಂಜಿ ರೇಲೆಡ ಅಂಡಲ್ಲ ಬೋದು ಬರ್ಕಯ್ಯ ಒಂದು ಸಾಧಾರಣದ ದೊಡ್ಡ ಹತ್ತು ಮಾರ್ರೆ ಪುಣ್ಯನೆಲ್ಲ ಮಾಡ್ದು ತಿಂದು ಹತ್ಯ ಮಾಡಿ ಮುಂದೆ ಅಯೋಧ್ಯೆದ ನೆನಪಿದೆಯಾ ಮಂತಿ ಬತ್ತಡ ದೊಡ್ಡನ ಸವಾರಿ ದೂರ ಬರ್ತೀನಿ ಎಡಕ್ಕೆ ಬರ್ತೀನಿ ಮಗ ಬೆದ್ರದ ದೇವಸ್ಥಾನಕ್ಕೆ ಪರಕೆ ಪಾಡರ ಬಂದು ಬೋದಿಟ್ಟಯ ಏಪತ್ತು ನನ್ನ ದೇವಸ್ಥಾನ ರೋಡ್ ಪುರ್ ಸೈತನ ಅನ್ಕೋರಿ ಸೈತನ ದಾದ ಮಲ್ಪುನು ಮಗ ಪೊತ್ತವನು ಏಕದಾಲ ಕಮ್ಮಿಜ್ಜಿ ಮಾತ ಪ್ರಶ್ನೆಗ್ಲ ರೆಡಿಮೇಡ್ ಉತ್ತರ ಉಂಟು ದದೆ ಶ್ರಾವ್ಯ ಆರ್ನಿನ ದೊಡ್ಡ ಅರೆಗೊಂದೆ ಮರ್ಯಾದೆ ಕೊಡದ ಪಾತ್ರನ ಕಲ್ಪದೆ ದೊಡ್ಡ ನೆಂಕ್ಲ ಗೊತ್ತುಂಡು ರೋಡ್ ಪುರ್ ಸೈತನ ನೀ ಬರ್ಪನಯ ಶ್ರಾವ್ಯ ದೊಡ್ಡ ದೇವಸ್ಥಾನಕ್ಕೆ ಪೋಪೇರು ಇಲ್ಲದಕ್ಕನ ಸಮಸ್ಯೆನ ಪೂರ ದೇವಡ ಬಂದು ನಟ್ಟುವೇರು ಆಂಡ ಎಂಕ್ಲೆಗ್ದಾಲ ಸಮಸ್ಯೆ ಬಂದಾಗ ಎಂಕುಲ್ ಸುರು ಪೋಪಿನ್ ದೊಡ್ಡ ನಡಿ ಎಂಕುಲ್ ದೊಡ್ಡನ ಕಾಲು ಇಪ್ಪ ಅರೆ ತಮಸ್ಯೆ ಮಲ್ಪ ಆಂಡ್ ಎಂಕ್ಲೆಗ್ ಬಂಗ ಮನೆ ಎಂಕುಲ್ ಬಲ್ತು ಪೋಪಿನ್ ದೊಡ್ಡ ನಡಿ ದೊಡ್ಡ ದೇವಸ್ಥಾನಕ್ಕೆ ದೇವರೆಂತು ಏರು ಪೋಪೇರು ಆಂಡ ಎಂಕುಲ ಬಾಲಕು ದೊಡ್ಡ ದೇವೇರು ದೊಡ್ಡಗದಾಲ ಅಂಚ ಮನಡ ಆಡು ದೊಡ್ಡಗದಾಲ ಬಂದ್ರೆ ಗೊತ್ತಿಜ್ಜಿ ಇಲ್ಲಡೆ ಬೈದಿನ ನಾಯಿ ಪುಚ್ಚಲು ಮಾತಾ ಪಾತರ ಶುರು ಮನ್ಪ ದಾದ ಬರ್ತನ್ ಮತ್ತೆ ಸೈಲೆ ಅತ್ಯ ನೈನ ಇತ್ತ ನಾಯಿ ಏರು ಪುಚ್ಚೇರು ಭೌ ಭೌ ನಾಯಿ ಇಲ್ಲ ನಮಗ ಯಾನೊಂಜಿ ಮೀದು ಬರ್ಪವ ನಿಕುಲ್ ಇಂಚನೆ ತಾಲಿಮುಗ ಮುಂದು ಪ್ಲೇ ಬಾಲ ಓ ಬಾಲ ಒಂಜಿ ಮೀಯರ ಬೆಚ್ಚ ನೀರು ತೀಲ ಮಗ ಸಾಬೂನು ಬರ್ಚಾಂಡ ಅಜ್ಜಿ ಅಂಚನೆ ಮೀ ಪರ ಅವು ರಿಂಗ್ ದಗ್ಗದಗು ತೆಗಿದುಂಡ ಮಗ ಪ್ರೈಸ್ ಸೋಪ್ ಅತ್ತಿ ಈ ರಿಂಗ್ ಹಾಕದಿನ ಸಾಬೂನು ಅವೇನ್ ಮಲ್ಲ ಒಲಿಂಪಿಕ್ ಮೆಡಲ್ ಅವು ಬಿಡ್ಲಿ ಸಾಬೂನು ತೋಚಲಿಗೆ
ಮಗ ಒಂದು ಸಾಬುನ ನೆಟ್ಟು ಮಿಂಡಿ ದೀಪಿಕ ಪಡ್ಕೋಣಿ ನಾ ಪರಿ ಎಂದೇ ಮತ್ತಲ್ಲಿ ಹೋಲ ಪೊಯ್ ನಾ ಪೊಯ್ ಕೊಟ್ಟ ಮಗ ಒಂಜಿ ಬನೇರ ನೆನಪಿತ್ತಿಂಡ ಮಗ ದೇ ದೊಡ್ಡ ಇರ್ದಾದ ಬೋಡಿತ್ತನಲ್ಲ ಪನ್ಲೆ ನಮಗ ಖಾಲಿ ಹಾಕಲ್ 10 ನಿಮಿಷ ಟೈಮ್ ಕೊಡ್ತೀನಿ ಆ ಹಿಡ್ದು ಮೊಂಜಿ ಮುಗಿಬಿಡ್ಲಿ ಮಗ ಮಸ್ತ್ ದಿನದಿಂದ ಜ್ಯೋತಿನ ತೂಂದಿತ್ತ ಮಗ ಅಂಡ ಇಂಕ ಈ ಸರಿ ಒಂಜಿ ಮನಸ್ಸಾತುಂಡು ಮಗ ಜನವರಿ ಡಾಂಡಲ್ಲ ಒಂಜಿ ಜ್ಯೋತಿನ ತೂದು ಬರಡು ಬಂದು ಬಾರಿ ಮನಸ್ಸುಂಡು ಮಗ ದೊಡ್ಡ ಈರೆಗ್ ಜ್ಯೋತಿನ ದೇವ್ರೆ ಜನವರಿ ಮುಟ್ಟ ಕಾಪೋಡಿ ಈರೆಗ್ ಇತ್ತೆ 9 ನಿಮಿಷ ವಾರ ಮುಳ್ತ ಮುಗಿಯಡಿ ಅವಳು ಅಂದ ಮಾರೆ ದೇ ಇತ್ತೆ ಮುಲ್ತುರ್ದು ಸೀದಾ ಕ್ಲಾಕ್ ಟವರ್ ದಂಚಿ ಬೋಲೆ ಕ್ಲಾಕ್ ಟವರ್ ಯುಟರ್ನ್ ಹಾಕದು ಸರ್ತ ಪೋಯರ್ನ ಅವಳು ಇರೆಗ್ ಜ್ಯೋತಿ ದೋಜು ಬೊಗಲ್ ಅಲ್ಪ ಪೊರ್ಲುದ ಜ್ಯೋತಿಲ್ ದೋಜು ಓ ಮಾರಾಯ ಅವ್ ಆ ಜ್ಯೋತಿ ಬಗ್ಗೆ ಬಾತಿರ್ನು ಅತ್ತಾರ ಅವು ಆತ ಬನ್ಸೋಶಿ ಅತ್ತಿಯ ಅವ್ ಜನವರಿ ತೋಜುನ ಶಬರಿಮೇಲದ ಜ್ಯೋತಿ ಅಯ್ಯಪ್ಪ ಪರ್ಫಾರ್ಮೆನ್ಸೇ ಚಪ್ಪಾಳಿನಲ್ಲಿ ಎತ್ತೊಂದು ಬರೋದುಂಡು ಭಾರಿ ಖುಷಿ ಆಂಡ್ ಈ ತಂಡದ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಜಜಸ್ ಪ್ಲೀಸ್ ನೋಟ್ ಕಂಗಣೋ ತಂಡವು ತೆಗೆದುಕೊಂಡಿರುವ ಸಮಯ 9 ನಿಮಿಷ 12 ಸೆಕೆಂಡುಗಳು. ಎಸ್ ಬರಡು ಜೋರಿನ ಚಪ್ಪಾಳೆ. ಕಂಗಣೋ ತಂಡ ಅದ್ಭುತವಾಯಿನಂಚಿನ ಅಭಿನಯದ ಚಾತುರ್ಪುನ ತೋಜಾದೀರು. ಸೊ ನಿಕ್ಲಿಗೆ ನನ್ನ ದುಂಬಗೆ ಆಲ್ ದ ಬೆಸ್ಟ್. ಪನೊಂದು ಜಡ್ಜಸ್ ನಂಚಿ ಪೂಡು ಇತ್ತೆ ಶೈಲಶ್ರೀ ಮುಲ್ಕಿ ಇರ್ನ ಪಾತೆರ ನಮ್ಮ ಕಂಗಣೋ ತಂಡದ ಈ ಒಂಜಿ ಪರ್ಫಾರ್ಮೆನ್ಸ್ದ ಬಗ್ಗೆ. ಹಲೋ ಟೀಮ್ ಕಂಗಾಣು ಎಂಚೊಲ್ಲರ್ ಮಾತಿರ್ಲ ಬಾರಿ ತಿಲ್ಪುಲೆದ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ಆನ್ ಅ ಗ್ರೇಟ್ ಪರ್ಫಾರ್ಮೆನ್ಸ್. ಕೆಲವೊಂಜಿ ಪಾಯಿಂಟ್ ಖಂಡಿತ ಪನೋಡು ದ ಯೂಸೇಜ್ ಆಫ್ LED ಪಿರೌದ ಬಾರಿ ಖುಷಿ ಅಂಡ್ ಬಹುಶಃ ನಿಕುಲು ಸ್ಟಾರ್ಟ್ ಮನ್ಪುನೇರ್ ದುಂಬು ನಿಕಲ ಏರ್ ಆರ್ಗನೈಸರ್ಸ್ ಏರ್ ಉಲ್ಲೇರ್ ಅಕಲ್ಡ ಮೇ ಬಿ ಕೋಆರ್ಡಿನೇಟ್ ಮಂತದ್ದು ಸಾಧಾರಣ ವಿಷಯನು ಮಾತ ತೆರಿಯೊಂದಾರು ಪೂರ್ವ ತಯಾರಿ ಬಾರಿ ಎಡ್ಡ ಆಯ್ತಂಡು. ಮೈಕ್ ಟೆಸ್ಟ್ ಮಂತೇರು ಒಂಜಿ ಕಂಟೆಸ್ಟೆಂಟ್ ಬತ್ತದು LED ಯೂಸೇಜ್ ವೆರಿ ಗುಡ್ ಪಾಯಿಂಟ್ ಟು ಬಿ ನೋಟೆಡ್. ಅವತ್ತ ಅಂದೆ ಕಾಸ್ಟ್ಯೂಮ್ಲ ಶೋಕ್ ಆತಂಡು. ಬೊಕ್ಕ ಉಂದೇಟ್ ಆರ್ ನಮ್ಮ ಸೆಕೆಂಡ್ ಪ್ರೊಟಾಗನಿಸ್ಟ್ ಆರ್ ಬರ್ಪೇರು ಇರ್ನ ಪುದಾರ್ ಬೃಂದಾವನ್ ಓಕೆ ಆಲ್ ರೈಟ್. ಬೃಂದಾವನ್ನ ಆ ಒಂಜಿ ಸ್ಲ್ಯಾಪ್ ಸ್ಟಿಕ್ ಕಾಮಿಡಿ ಬಾರಿ ಶೋಕ್ ಆತಂಡು. ಒಂದು ಯೂಸೇಜ್ ನಿಕಲ ಬಾಡಿ ಲ್ಯಾಂಗ್ವೇಜ್ ಆವಡ್ ಮಾತ ಕಂಟೆಸ್ಟೆಂಟ್ಸ್ನ ಎಡ್ಡ ಆತಂಡು. ಒಂಜಿ ಚೂರು ಪಾಯಿಂಟ್ ದಾದ ಪನುಡು ಪಂಡ ಫೀಡ್ಬ್ಯಾಕ್ ಕೊರ್ಪಿನಾಂಡ ಎಂಕುಲೊಂಜಿ ತೆರಿನ ಪ್ರಕಾರ ಕಾನ್ಸೆಪ್ಟ್ ಬಾರಿ ಎಡ್ಡ ಆತನ ಆಂಡಲ ಒಂಚೂರು ಅವೇನು ಕುಡಲ ಎಂಕ್ಲೆಗ್ ಕನ್ವೆ ಆತೊಡು ಪಂದಾಂಡ ಎಂಕ್ಲೆಗ್ ಒಂಚೂರು ಮೆಸೇಜ್ ಅವು ಅತ್ತ ಅಂದೆ ವೆರಿ ಗುಡ್ ಪಂಚಸ್. ಪೋರ್ಚುಗೀಸರ್ನ ಒಂಜಿ ಬಾರಿ ಶೋಕದ ಫ್ರೆಶ್ ಪಂಚ್ ಎಂಕ್ ಬಾರಿ ಖುಷಿ ಅಂಡ್ ಓಲ್ಲಯಾನ್ ಕೇಂದಿಜಿ ಆಲ್ ದ ವೆರಿ ಬೆಸ್ಟ್. ತೂಕ ರಿಸಲ್ಟ್ಸ್ ದಾದಾಪುಂಡು ಬಂದ್ರೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಇಡೀ ಟೀಮ್ಗೆ. ಬಾರಿ ಪುರ್ಲದ ಪರ್ಫಾರ್ಮೆನ್ಸ್ ಬರಡು ಕುಡೂರ ಜೋರಿನ ಚಪ್ಪಾಳೆ. ಸಂಜೆನೆ ನಮ್ಮೊಟ್ಟಿಗೂ ನಮ್ಮ ತುಳು ರಂಗಭೂಮಿದ ಅದ್ಭುತ ಕಲಾವಿದೆಯಲ್ಲಿರು ಅರಿನ ವೇದಿಕೆಗೆ ವೆಲ್ಕಮ್ ಅಂತಂದಲ್ಲೇ ಶ್ರೀಮತಿ ಉಷಾ ದೇವರಾಜ್ ನಾಟಕ ರಂಗದ ಅದ್ಭುತ ಪ್ರತಿಭೆ ಒಂಜಿ ಕ್ಷಣ ವೇದಿಕೆಗೆ ಬರೋಡು. ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಸಂಯೋಜಕರು ಅರಿನ ಎದುಕೊನೋಡು ಪಂದಕ್ಕೇನೊಂದುಲ್ಲೆ ಶ್ರೀಮತಿ ಉಷಾ ದೇವರಾಜ್ ಅವರಿಗೆ ಪ್ರೀತಿದ ಸ್ವಾಗತ ಸುಸ್ವಾಗತ ಈ ಕಾರ್ಯಕ್ರಮಕ್ಕೆ. ಅರೇನೆ ಈ ಕಾರ್ಯಕ್ರಮಕ್ಕೆ ಎದ್ಕೊನೊಂದುಲ್ಲ ಅಂಚನೆ ಶ್ರೀಮತಿ ಉಷಾ ದೇವರಾಜ್ ಹರ್ನ ಬಗ್ಗೆ ಪನೊಡೆ ಹಾಪುಂಡು ದಯಪನಗ ತಿಲಿಕೆದ ವೇದಿಕೆಗೆ ತೀರ್ಪುಗಾರರ ಅದು ಬತ್ತಿತ್ತನಂಚಿನ ಅದ್ಭುತ ಪ್ರತಿಭೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ದೇವರಾಜ್ ಹರ್ನ ಶ್ರೀಮತಿ. ಸೊ ಈ ಕಾರ್ಯಕ್ರಮ ಬೈದಾರೆ ಖಂಡಿತ ಇರ್ನ ಪ್ರೀತಿ ಸಹಕಾರ ಈ ತಂಡದ ಒಟ್ಟಿಗೂ ನಮ್ಮ ಈ ವೇದಿಕೆದ ಒಟ್ಟಿಗೂ ಏಪಲ ಇಪ್ಪಡು. ಥ್ಯಾಂಕ್ ಯು. ಅಂಚನೆ ನನ್ನ ದುಂಬತ್ತಗೆ ಪೋಯಿ ನನ್ನಲಾತ ಒಂಜಾತು ಪ್ರತಿಭೆ ನಕಲು ವೇದಿಕೆಗೆ ಬರ್ರೆಗೋಸ್ಕರ ಕಾತೊಂದುಲ್ಲೇರು ಅಂಚದು ನನ್ನ ದುಂಬುದ ತಂಡ ಜುಂಕಿ ಕೆಲವು ಏತೋ ಜನ ಜುಂಕಿದ ಪೊರ್ಲುನು ತೂದು ಪೊಣ್ಣನ ಪಿರ ಪೋತಿರು ಅಂಚಂದತ್ತು ಜುಂಕಿ ಪನ್ಪುನ ಒಂಜಿ ಪೊಣ್ಣನ ಕೆಬಿಕ್ ಅಂಚನೆ ಪೊರ್ಲುಗು ಬಾರಿ ಪೊರ್ಲುದ
ಲಕ್ಷಣ ಪಂಡ ತಪ್ಪ ಒಂದು ಅಂಚಿನ ಪುರ್ಲುದ ಜುಮ್ಕಿದ ಪುರ್ಲುದ ಪುದರ್ದ ಒಟ್ಟಿಗೂ ಈ ತಂಡ ಬರೋದುಂಡು. ಜುಂಕಿ ತಂಡ ತಯಾರಾದುಂಡು. ತಯಾರಾಯಿ ಬೊಕ್ಕ ಬಾಕಿ ಪುಣ್ಣಿಗಳ ಚಪ್ಪಾಳೆ ಮಾತ್ರ ಜೋರೈನ ತಾಟಿದ ಒಟ್ಟಿಗೂ ವೇದಿಕೆಗೆ ಎದ್ಕೊಳ್ಳಿ ನಮ್ಮ ಪ್ರೀತಿದ ಟೀಮ್ ಜುಂಕಿ.
ಇರೇನ್ ಮೈಕ್ ಏ ಮರ್ಯಾದೆ ಡೈಲಾಗ್ ಎದುರಿಗೆ ಹೋದು ಅಲ್ಪದಿ ಬಂದಿಲ್ಲ ಡೈಲಾಗ್ ಹಾಂ ರೆಡಿಯಾ ಆ ಸೈಡ್ ಆ ಸೈಡ್ ಆಮೇಲೆ ನೆಕ್ಸ್ಟ್ ಟೀಮ್ ನೆಕ್ಸ್ಟ್ ಟೀಮ್ ಯುವರ್ ಟೈಮ್ ಸ್ಟಾರ್ಟ್ ನೌ ಹಲೋ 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 ಟೀಚರ್ ಯಾಂಪ ಈರ್ ಪಾತಿರ್ ನಿಂಗೆ ಕೇನುಂಡು ಯಾನ್ ಪಾತಿರ್ ನಿರೆ ಕೇನು ಜೇ ಇಚ್ಚಿಚ್ಚಿ ಈರ್ ಪಾತಿರ್ ನಿಂಗೆ ಕೇನುಂಡು ಆಂಡೆ ಯಾನ್ ಪಾತಿರ್ ನಿನ್ನ ಬೊಡಿದಿ ಕೇಂಡತೆ ಮಾತೆ ಇಲ್ಲದ ಅವಸ್ಥೆ ಎಂದು ಏಕೊಂದು ವ್ಯವಸ್ಥೆ ಅತಿಯೇ ಇರ್ನ ಜೋಕುಲ್ ದಾದೆಯೇ ದಾದೆ ಒಂಜಾನೊಂಜಿ ಪೊಣ್ಣು ಅತ್ತಿಯೇ ಅಕುಲು ಪಡಿಕೆ ಗಂದು ಪೋತೇರು ನಾನಲ ಪಿರ ಬೈಜೇರಿಯೇ ದಾದ ಪಡಿಕೆ ಐಪೋಚಿ ಬನೋಡ ಅತ್ತಿಯೇ ಅಕುಲು ಶಾಲೆಗಂದು ಬತ್ತದು ಸೀದಾ ಇಲ್ಲಡೆ ಪೋತೇರಿಯೇ ಅಕ್ಲೆಗ ಚೂರು ಪಲ್ಲೆ ಇನ್ನು ಬಯ್ಯದಲ್ಲೇ ಕಡಬಾಯಿ ನೀ ಇರ್ ಫ್ರೀ ಇಲ್ಲ ರೇ ಫ್ರೀ ಇತ್ತ ಇಜ್ಜಿಯೇ ಬಯ್ಯದುಲೈ ಆಂಡ ತಿಕ್ಕುವ ಆಂಡೈತ ಶಾಲೆ ಉಂಡತೆ ಆಂಡೈತ ಚೂರು ಬಂಗ ಪುಣ್ಯೆ ಅಂಚ ನಿನ್ನ ಬಯ್ಯದಲ್ಲೇ ಬರ್ಪ್ಯಾನ್ ಶಾಲೆಗೆ ಆವೇ ಆ ಉಮ್ಮ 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 ಅವು ಟೀಚರ್ ಕಾಲ್ ಮಂತೇರು ಜೋಕುಲು ಪಿದಡಿಯೇರ ಅಂದ ಐಕ ಇಲ್ಲಡೆ ಬೈಚೇರು ಬಂಡೆ ಉಮ್ಮ ಗೊತ್ತಿಜತ್ತೆ ಅವು ಮಾತೊಪ್ಪಡೆ ಹೆಂಗೆ ಕೊಡ್ತಾನೆ ಬರ್ಪೆ ಆಯ್ತಾ ಪೇಸ್ಟ್ ಬೊಕ್ಕ ಈತ ಮಲ್ಲ ಟೀಪ್ ಕೋಡೆ ಕಣ ಇದ್ದೆ ದಾದ ಪುಂಟುದು ಖಾಲಿ ಮಂತೇರ ಬೊಕ್ಕ ವಾ ರಕ್ಕಸೆ ಜೋಕುಲು ಮಾರೆ ಹೆಂಗ್ ಕೊಡ್ತಿ ಮಗಲುಲ್ಲಲು ತಿನ್ನರಿ ಈತ್ ತಿನ್ಪಲು ತೂನಗೆ ಇಂಚಿನ ಉಲ್ಲಲು ಮಾರೆ ಅವು ಮತ್ತೆ ಸೈಯಡ್ ಕೋಡೆ ಯಾನು ಉಮಿಳ್ದತ್ತಿಕಂತ ಫ್ರಿಜ್ದ ಮಿತ್ತದೀತೆ ನಾನೇನು ಚಕ್ಕುಲಿ ಬಂಡಿದ್ದು ತಿಂಡಿ ಜಲ್ನಾಂಡು ದಾದಂಡು ಬೊಕ್ಕ ವಾ ಜೋಕುಲು ಮಾರೆ ನಾ ಬರ್ಪೆ ಕೊಡ್ತಾಂಡು ಎಂಚಿನ ಕಜಿಪುಗು ಈ ನಿಖಲಂಜಿ ಮುಗಿರ ನೆಜ್ಜಿ ಆಂಜೊಕ್ಕಲು ಓಡಾಂಡಲ ಆಫೀಸಿಗೆ ಪ್ಯಾರೆಜ್ಜಿ ಅವು ಕನಲೇಂದು ಅವು ಕನಲೇಂದು ಈ ಇಂಚನೆ ಪನದಿತ್ತೇನೆ ಸುದಿಕ್ ಬದಲಾಗಿವೆ ಯಾ ಬತ್ತಿ ಚೆಂಡ ವಾ ಬುಡಿಜಿ ಮಾರೆ ಆಯ್ತಾ ಸೂಪಾಂಡ ಅಲಕ್ಕ ಪೊತ್ತುಜಾ ಆಯ್ತಾ ಅವು ಮರತ್ತೆ ಪೋಯಿನ ಪಾಡು ಅಂತು ನಿಲ್ಲಿಸು ನಾನ್ ನಿನ್ನ ಗಂಡನ ನಾನ್ ನಿನ್ನ ಸ್ಟೆಪ್ನಿನವಲ್ಲ ಯಾನ್ ಏಪಲ್ ಇಂದೇ ಬರ್ತು ಗತ ಬರ್ಪುನೆ ದಾನೆ ಉಂತುದುಂಡ ಅತ್ತ ಟೈಮ್ ಉಂತುದಣ್ಣ ಅಂದು ಬಕ್ಕ ಓ ನಿನ್ನ ಕಂಡನಿ ಬೇಲೆ ಹೋತಿಜ ಆ ಜನಕ್ಕೆ ಭಾಷೆಜ್ಜ ಕಾಂಡೆ ಬೇಗ ಲಕ್ಕದು ಬೇಲೆ ಬೇರಾಗುಜ ಆ ಜನಕ್ಕೆ ಜವಾಬ್ದಾರಿಜ್ಜ ಎಣ್ಣ ಯಪ್ಪ ಎನ್ನಡ ಒಂದು ಯಾನ್ ಪೋಯ್ನತ್ತಿ ಇತ್ತೆ ಬತ್ತಿಲ್ಲ ಕನ್ಪೆ ಓ ಸರೋಜಕ್ಕ ಅವು ಕಂಡನಿ ಪೋಯ್ ಬಕ್ಕ ಕಂಡನಿಜ್ಜರ ಒಂಜಿ ಜೀವಂತ ಉಂಡು ಓ ಬಚ್ಚಣ್ಣ ಅತ್ಯ ಇದಾನೆ ಅತ್ತೆ ಯಾನ್ ಬಣ್ಣಗೆ ಗೇಟ್ ಇಡು ನಿ ಬೋರ್ಡ್ ತುಯೆ ಓ ಅವ್ವ ಅವು ನಾಯಿಗೆ ಎಚ್ಚರಿಕೆ ನಾಯಿ ಕೊರೆತಿಜಿ ಒಳ ನಾಯಿಗೆ ಎಚ್ಚರಿಕೆ ಚಂಡ ಅತ್ಯ
ಈ ಅಪರೂಪ ಆತ ಮಾರ ಯಾನು ಪುಣಗಿ ಬರ್ಪುನೆಜ್ಜ ಈದಿ ಪುಣಗಿ ಅವ್ನು ಜನ್ಮ ಮಗು ಬರೆ ಪಕ್ಕ ಎಂಚಿನ ಓ ದನೆ ಬೆಲೆ ಬರ್ತಾಯ್ಜ ಬರ್ತಾತಿಜಿ ನಾನು 10 ನಿಮಿಷ ಉಂಡು ಅದಾದಂಡು ಅಂಚ ಹಲೋ ಅವ ಏರಿ ಅವು ಫೋನ್ ಅದು ಬಂದ ಕಾಲ್ ಹೊಡೆಯ್ತಾ ನಾ ಚೆಕ್ಕಿಗೆ ಸೈನ್ ಹಾಕ್ತೇನೆ ಬರ್ತೇನೆ ಅವರು ಹೋದ್ರಲ್ಲ ಪಕ್ಕ ಚಕ್ಕಿಗೆ ಸೈನ್ ಹಾಕ್ಬೇಕು ಅಂಚನ ಆವ್ಯ ಬರ್ಪ ಮಾರೆ ಕೊಡ್ತಾನೆ ಇದಾನೆ ಲೇಟ್ ರಿಕ್ಷಾ ಇಜ್ಜಂಡ ఒక టీచర్ కాల్ మంతిద్దరు కూడా నీకులు సాలెడ్ సరిజ్జರಿಗೆ ఓ అత్య దే కందాలందా ಈ ಮ್ಯಾಥ್ಸ್ ಸರಿಜ್ಜಗೆ ಹ್ಯಾಂಡಲ್ ಪಾಸ್ ಆತೆಗೆ ತೂದು ಮಿನಿ ಬರತ್ತಿನ ಒರ ಇಂಚ ಅವು ಇಂಚ ಮಾಸ್ಟ್ರೇ ನಿಮ್ಮ ಪ್ಯಾಂಟಿನಿಂದ ಹರಿದಿದೆ ಆತ ಉಳಿದಿನ ಲಕ್ಕಿನೇ ಇಜ್ಜೆ ಈಗ ಮಾತ ಪರೀಕ್ಷೆಗೆ ಲಂಚನೆ ಮಂತದೊಳ್ಳೆ ಆತ ಹೌದಾನೆ ಫುಲ್ ಪ್ಯಾಂಟ್ ವಾಡುಜರತ ಅತ್ಯ ನಿನ್ನ ದುಂಬು ಬಿಡುದಿನೇ ಒಳ್ಳೆ ಇಚ್ಚ ಒಳ್ಳೆ ಓ ದೇವರೇ ಮೇನ ಮುಚ್ಚುಂಡು ತುಳ್ಳಗೆ ಎಂಚ ದೋಚುಂಡು ಚಿಂಗಂ ತಿಂದು ಉಬ್ಬಿಲಕ್ಕೆಚ್ಚ ನೇ ಇಂಚಿನ ಉಮಿಲಿ ಬಲ್ತಿಲ್ಲ ಗೂಂದು ದಾದನ್ಮೆ ಸೈಕಲ್ ತುಲೆಯ ಎಂಜೇನಿ ಎಂಜಿನೇನಿ ಮೇ పండంట పుల్లొచ్చింది వాళ్ళ ఆండలు కుళ్ళినే పప్ప అవురుమే అత్తు నిక్కులు ಒಂದೇ ಸಾಲಡದ ಪೋಪಿನಿ ಆಂಡಲ ಹಾಲು ಪಾಸಾತಲಿ ಪಾಸಾತಿಜ ದಾದ ಗೊತ್ತನಿ ಪಪ್ಪ ಆ ಮಾಸ್ಟರ್ ಕುಲ್ದಿನಿ ಎಲ್ಲ ಬೇಚಿಡತೆ ಓ ದೇವರೇ ಅತ್ತು ಈತ ಎಣ್ಣೆ ಕೊಸನ್ಗೆನ್ನಿ ಯಾ ನಿಕ್ಕಿತ ಕೊಸನ್ಗೆ ನಿಜಬಲ ಮೂಲಿತ್ತ 17 ಕಂದು ಕುಲ್ಲದೆ ಏತೇಡು ಅವು ಇಟ್ಟು ಒಂಜಿ ಏಡು ಸೀದಾ ಪೆದೆಲ್ಲಗ ಬೋಂಡು ಈ ಪೋಚ್ ಏಡು ಪಾಡು ಬಲ ನನ್ನ ಏತು ಏಡು ವರಿಂಡು ಇಚ್ಚಿಚ್ಚಿ 10 ವರಿದುಂಡು ಎಂಜಿನ ಆತ ಯಾಕೆ ಬರ್ತಾನೆ ಬರ್ಪೆ ಹಾಯ್ ಸಾಂಗ್ ನಮ್ಮಿಲ್ಲದುಲ್ಲ ಇಂದ 10 ಕಬಬುಂಡು ರಾದೊಂದು 10 ಕಬಬುಂಡು ಐದು 5 ಕಬಬು ಯಾಂದೆ ಮೋನು ಕಬಬಗ ಮುಟ್ಟುದಿನ ಅದು ಎಂಕ ಮುಟ್ಟುದಿನ ಅಂದ್ರೆ ಗೊತ್ತಾವು ಇಡವಲಮೆ ಯಾ ನಿಂತ ಪ್ರಶ್ನೆ ಏನು ನಮ್ಮಿಲ್ಲದುಲ್ಲ ಇಂದ 10 ಕಬಬುಂಡು ಐದು 5 ಕಬಬು 6 ಕಿಂಪಲ್ ಅಪ್ಪನ ನಿಕ್ಕೇದು ವರಿಂಡು ಓತಿನ ಆಲಕಮ್ಮ ಓಡಿ ಕಬಬುಂಡು ಕಂಡನಿ ಪೋತುಡಿಯೇ ಉಲೈ ರಡ್ಡು ಬತ್ತುಂಡು ಏರ್ ಜೋಕುಲ್ ಬತ್ತೀರಾ ಅಂದಿಯೇ ಓ ಅಕ್ಲ ಆತೆಗೆ ತಿನ್ನೊಂದು ಗೊಬ್ಬೆಂದು ಅಕ್ಲ ಆತೆಗೆ ಪೇರು ಅತ್ತಿಯೇ ಜೋಕುಲಿಲ್ಲರತ್ತೆ ಉಲೈ ಹೌದಾ ಲಾಭುಜಿ ನಮ್ಮವೇ ಕಾರ್ಬಾರ್ ಓ ನಿಕ್ಲೆಗಿತ್ತೆ ಕಬಾಬು ಒಡ್ಡ ನಿಕ್ಲಿಗೆ ಯಾನೊಂಜಿ ಪೇಲೆ ಮನ್ಪೆ ಅಂಚ ಮನ್ಪರಾ ಇಡೆ ಬಲ್ಲಿ ಸೀದಾ ಬಸ್ ಸ್ಟ್ಯಾಂಡ್ ಹೋದು
ಅಯ್ಯೋ ಕಾರಿಗೆ ಎಂತ ಬರಡು ಆವಾ ಪೋಲಿ ಒಂಜಿ ಪ್ಲೇಟ್ ಕಬಾಬ್ ಕೊರ್ಪೆ ಎಂಚ ಎನ್ನ ಐಡಿಯಾ ಎಂಚಿನ ಪೆದ್ದಿ ಲೆಕ್ಕ ಬರ್ತಾರೆ ಈ ಹಳ್ಳಿಡ್ 5 ಕಾರು ಬರೋಡನ್ನ ಮಿನಿಮಮ್ 3 ಗಂಟೆ ಬೋಡು ನಮ್ಮವೇ 3 ಗಂಟೆ ಕಾರು ಬಾರು ಆತು ಬೇಗ ಆಂಡ 40 ಕಾರ ಆರೆಗೆ 40 ಕಾರ್ದ ಬತ್ತಲ್ಲ ರಡ್ಡು ಲಾರಿ ಮಂತನ ಆತು ಅವು ಬಿಡು ಯಾನು ಪಣ್ಣೆ 40 ಒಂಜಿ ಕಾರು ಓಟೆ ಪೋಂಡು ಅಯ್ಯೋ ದೇವ ಎನ್ನ ಕಾರೆ ಎಂಕೆ ಅಡ್ಡ ಕಾರ್ ದಿಂಡತ್ತ ಅವಿಪ್ಪಡು ಸೀದವೇ ಬಸ್ ಸ್ಟ್ಯಾಂಡ್ ಪೋಡು ಬಸ್ಸಿಗೆ ಎಂತ ಬರಡು ದಾಯಿ ದಾಯಿ ಎನ್ನ ಮಗೆ ದಾಯಿಗೆ ಏರಿಗೆ ಜಜಸ್ ಪ್ಲೀಸ್ ನೋಟ್, ಜುಮ್ಕಿ ತಂಡವು ತೆಗೆದುಕೊಂಡಿರುವ ಸಮಯ 10 ನಿಮಿಷ 1 ಸೆಕೆಂಡ್. ಓಕೆ, ಎಂಚೇತನ ಪರ್ಫಾರ್ಮೆನ್ಸ್ ಬರಡು ಜೋರಿನ ಚಪ್ಪಾಳೆ. ನಮ್ಮ ಜುಮ್ಕಿ ತಂಡ ಒಂಜಿ ಕ್ಷಣ ವೇದಿಕೆಗೆ ಬರಡು. ಸೊ ಇತ್ತೆ ನಮ್ಮ ತೀರ್ಪುಗಾರನೆಟ್ಟು ಓರಿ ನಮ್ಮ ಕಾಮಿಡಿ ಕಿಲಾಡಿ ಖ್ಯಾತಿಯ ಯುವ ಶೆಟ್ಟಿ ಉಲ್ಲೇರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡು ಪಾಚಾರ. ಹಲೋ, ಏದಿನೋದು ಟ್ರಯಲ್ ಮಲ್ತೊಂದುಲ್ಲಾರು ಇಕ್ಲಿ ಕನ್ಫ್ಯೂಷನ್ ಉಂಡ ರಡ್ಡು ದಿನ ಆಕ್ಚುಲಿ ಒಂದು ಕಾನ್ಸೆಪ್ಟ್ ಎಡ್ಡೆತ್ತನ್ ನನೊಂಜಿಲ್ಲಾನು ಹಾಲ್ ಮಾಲ್ ಪರಗೊಂಡ ನಮ್ಮ ಇಲ್ಲೆಲ್ಲ ಅಂಚನೆ ಆಪುಣದು ಎಡ್ಡೆತ್ತನ್ ಕಾನ್ಸೆಪ್ಟ್. ಬಟ್ ಎಡ್ಡ ಮಲ್ದಾರೆ ಆಕ್ಟಿಂಗ್ ಪೂರ ಎಡ್ಡೆ ಆತಂಡು, ಎಸ್ಪೆಷಲಿ ಯಾರು ಪೊಣ್ಣು ಬಾಲದ ಆ ಕಾನ್ಫಿಡೆನ್ಸ್ ಎಡ್ಡೆ ಆತಂಡು. ಆ್ಯಂಡ್ ಅಮ್ಮ ಪಾಡ್ನಾರ್ನ ಡೈಲಾಗ್ ಡೆಲಿವರಿ ಎಡ್ಡೆ ಆತಂಡು, ಆಕ್ಟಿಂಗ್ ಮಾತ್ರ ಎಡ್ಡೆ ಆತಂಡು. ಬಟ್ ನಲ್ಲ ಚೂರು ಎಡ್ಡೆ ಕೋಆರ್ಡಿನೇಷನ್ ಇತ್ತುಂಡು, ಬಿಕಾಸ್ ಒಂಚೂರು ಡೌಟ್ ದೋಜು ಅಂತುಂಡು. ಇತ್ತೆ ನೆಕ್ಸ್ಟ್ ಎನ್ನ ಡಯಲಾಗ ಇರ್ನ ಡಯಲಾಗ ಅಂಚ ಪರ್ಕ ಎಲ್ಲಿ ಡೌಟ್ ಇತ್ತಂಡು. ಬಟ್ ಆಲ್ ಇನ್ ಹೋಲ್ ಎಡ್ಡೆ ಎತ್ತಂಡು. ಬಟ್ ನನ್ಲ ಎಡ್ಡೆ ಮಲ್ದೋಲಿ ಇವಾಗ ಇಲ್ಲಿ ಹಾಲ್ ಮಲ್ಪರ್ ಬರ್ತಿನಾರದು ಅಭ್ಯಾಸ ಉಂಡಾನ್ ಅಗರ್ಲಾಗಿದ್ದು ಮೀನು ಬಡ ಕಾರ್ಲ ಉದ್ದೋಂಡು ಅಂತ ಅಗರ್ಲಾಗಿ ಒಂದು ಉಪ್ಪೋರಾನ್ ನಿಜ ಲಾಗ್ಯಾರ ಪೋಚಿ ಅವೇ ಅಂಚ ಎಡ್ಡೆತ್ತನ ಕಾನ್ಸೆಪ್ಟ್ ಮೆಸೇಜ್ ಕೊರಂದು ಒಂಜಿ ಮೆಸೇಜ್ ಕೊರ್ಪುನ ಅಂಚಿನ ಕಾನ್ಸೆಪ್ಟ್. ಆಲ್ ದಿ ಬೆಸ್ಟ್, ಗುಡ್ ಲಕ್. ಥ್ಯಾಂಕ್ ಯು, ಧನ್ಯವಾದ. ಆಲ್ ದಿ ಬೆಸ್ಟ್, ಸಕ್ಸಸ್ ತಿಕ್ಕಣ್ಣಿಕ್ಲಿಗೆ ಪನೊಂದು ಬಾರಿ ಪೊರ್ಲುದ ಒಂಜಿ ನೀತಿನ ಪತೊಂದು ಬಾರಿ ಪೊರ್ಲುದ ಒಂಜಿ ಸ್ಕಿಟ್ಟನ್ನು ಪ್ರೆಸೆಂಟ್ ಮಲ್ತೀರಿ. ಅಂಚಿನ ಈ ವೇದಿಕೆಗೆ ಈ ಕ್ಷಣ ಎದುಕೊನೋಡು ಈ ತೆಲಿಕೆದ ವೇದಿಕೆಡು ಪರ್ಫಾರ್ಮೆನ್ಸ್ ಮಲ್ತದೆ ಫಸ್ಟ್ ಪ್ರೈಸಿನ ಪತೊಂದು ಪೋದು ಒಂಜಿ ನಾಟಕ ತಂಡಡು ಹೀರೋ ಆದ ಅವಕಾಶ ಪಡೆದು ಐಟ್ ಮೆನ್ಕದು ಇನಿತ ದಿನ ಸಾಲು ಸಾಲು ಆಲ್ಬಮ್ ಸಾಂಗ್ದ ಸರದೆರೆ ಆದ ಮೆನ್ಕೊಂದಿಪ್ಪುನಂಚಿನ ನಮ್ಮ ನಿಖಲ ಮೋಕ್ಯದ ಸಂತೋಷ್ ಬೆಂಕಿಯ ವೇದಿಕೆಗೆ ಬರಡು ಬಂದಕ್ಕೇನೋದಿಲ್ಲ ಒರ ಜೋರನ ಕೈ ಚಪ್ಪಾಳದ ಆಶೀರ್ವಾದ ಬರಡು ನಮ್ಮ ಮೋಕ್ಯದ ಸಿಂಗರ್ಗೆ ಆರು ಈ ವೇದಿಕೆ ಹಿಡ್ದು ಪೋದು ಒಂಜಾತ್ ಯಶಸ್ಸನ್ನು ಪಡೆತೀರ. ಅಂಚಾದ ಈ ವೇದಿಕೆ ನಮಕೇತ್ ಸ್ಪೆಷಲ್ ಅಂಚನೆ ಅರೆಗೆ ಸ್ಪೆಷಲ್. ಬೇರೆ ವೇದಿಕೆಗೆ ಬರ್ಪನ ಸಂದರ್ಭಡ್ ಯಾನ್ಲ ಫೈನಲ್ ಎರಡಿತ್ತೆ ಆ ವೇದಿಕೆ ಎಂಕಲ ಪರ್ಫಾರ್ಮ್ ಅಲ್ದಿತ್ತ. ಸೊ ಒಂಜಿ ಬಾರಿ ಖುಷಿ ಎಂಕಲ ಎಸ್ ಈ ವೇದಿಕೆಗೆ ಬೈದಾರು ಈ ವೇದಿಕೆ ಹಿಡ್ದು ಪೋದು ಸಕ್ಸಸ್ಸನ್ನು ತೂತುನಾರು. ಸೊ ಈ ವೇದಿಕೆದ ಬಗ್ಗೆ ಈ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತಿರ. ನಮಸ್ತೆ ಮಾದೇರಿಗಲ ಮಲ್ಲ ಸಕ್ಸಸ್ ತಾಲತ್ತು ಇಂದು ಈ ಒಂಜಿ ವೇದಿಕೆ ಒಂಜಿ ವಾರ ಪ್ರಾಕ್ಟೀಸ್ಗೆ ಟೈಮ್ ತೊಂದಿತ್ತ. ಡಿಗ್ರಿ ಲೈಫ್ ಉಡುಪನಗ ಫೈನಲ್ ಇಯರ್ ಪ್ರಿನ್ಸಿಪಾಲ್ ಒಂಜೇ ಪಂಡ್ ಕಡಬಿಡ್ತೀನಿ. ಲಾಸ್ಟ್ ನನ್ನ ಓಡೆಲ್ಲ ನಿಕ್ಲೇಂಗೆ ಕಡಬುಡ್ಜ ದೇಪಂಡ ಅಟೆಂಡೆನ್ಸ್ ಶಾರ್ಟೇಜ್ ಆದಿತ್ತಂಡು ಓಡೆಲ್ಲ ಕಡಬುಡ್ಜ ಲಾಸ್ಟ್ ಒಂಜಿ ಟ್ರೋಫಿ ಬತ್ತೊಂಬಲೆ ನಿಕ್ಲೆ ಒಂಜಿ ಮೆಮೊರೀಸ್ ಆದುಪ್ಪುಣೊಂದು ಒಂಜಿ ವಾರ ಪ್ರಾಕ್ಟೀಸ್ ಮಲ್ತದ. ಸೊ ಕೆಲವು ರಂಗಭೂಮಿ ಕಲಾವಿದರ್ನ ಅಕ್ಕಲ್ನೆಲ್ಲ ಎತ್ತದು ಎಂಗ್ಲಿಗೆ ಒಂತೆ ಪಂದ್ ಕೋರ್ಲೆ ಎಂಗ್ಲೊಂತೆ ಪ್ರಿಪೇರ್ ಆವಡ್ ಪಂಡದು ಅಕ್ಕಲ್ನ ಮುಖಾಂತರವಾದ ಸೊ ಅಕ್ಕಲ್ ಒಂತೆ ಎಂಗ್ಲೆ ಕಲ್ಪಾದು ವೇದಿಕೆ ಬತ್ತ. ಈ ವೇದಿಕೆ ಒಂಜಿ ನಂಬಿಕೆ ಎದಿತ್ತ ಖಂಡಿತ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತು, ಓವರ್ ಕಾನ್ಫಿಡೆನ್ಸ್ ಇಜ್ಜಂಡು ಎಂಗ್ಲಿಗೆ. ಸೊ ದೇವರ ದಯ
ಶ್ರಮ ಬೈದ ಐಕೊಂಜಿ ಫಲ ಅಂಡ್ ಒಂಜಿ ನಂಬಿಕೆ ದಿದಿತ್ತ ಕಡೆ ಕಾನಾಗ ಉಷಾ ಮೇಡಮ್ ಮಾರೇ ಜಡ್ಜಸ್ ಆದಿತ್ತೇರು ಸೊ ಪ್ರಥಮ ಬಹುಮಾನ ಬತ್ತಂಡು ಐದು ಬೊಕ್ಕ ಪೋಯ ಅವೇ ಟೈಮೋಡು ಎಂಕ್ಲೆಗೆ ಓ ಭಾಗ್ಯ ಅಂದ್ ಬಂಡ ಇಂಚಿನ ಜಡ್ಜಸ್ ಸ್ಕೂಲ್ದಿನ ರೈಟ್ ಸೈಡ ಲೆಫ್ಟ್ ಸೈಡ ಬೇತೆ ಬೇತೆ ರಂಗಭೂಮಿ ಕಲಾವಿದರು ಅಲ್ಪಿತ್ತೇರು ಬೇತೆ ಬೇತೆ ನಾಟಕ ತಂಡ ಇತ್ತು ನಕಲಲ್ಲಿ ಕುಲ್ದಿತ್ತೇರು ಎಂಗ್ಲ ಪರ್ಫಾರ್ಮೆನ್ಸ್ ತೂದು ನೆಕ್ಸ್ಟ್ ಡೇ ಆದ ಕಲಾವಿದರಿಗೆಲ್ಲ ಕಾಲ್ ಬೈದನು ಸೊ ಇಂಚ ಬರುಲಿಯಾ ಬಂಡದು ಐದು ಬೊಕ್ಕ ಪೋಯ ನಮ್ಮ ಯುವ ಶೆಟ್ಟಿ ಅವೇತು ನಾಟಕ ಎಂಕಲ್ ಪ್ರಾಕ್ಟೀಸ್ ಮಾಡಿದ ನಾಟಕ ತಂಡಕ್ಕೆ ಬರ್ತದೆ ಎಂಕ್ ಕಲ್ಪ ಅದೇರು ಸೊ ಹಿಡಿದು ಪಕ್ಕ ಕಾರಣಾಂತರವಾದ ನಮಗೆ ಪೋಯರಾಜಿ ಅದು ಶೈಲೇಶ್ವರಿ ಮೇಡಮ್ ಉಳ್ಳೇ ಎರಡು ಬಗ್ಗೆ ಪನ್ಪೂರ್ಣಮದ ಆಲೆ ಜೇತೋ ಕಲಾವಿದರು ಉಳ್ಳೇರು ಮಲ್ಲೇರ್ಲ ಸೊ ಯಾನ್ ಪನ್ಪುನೀತೆ ನಿಖಲಿ ದೇರು ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲಾರು ವೇದಿಕೆ ಡೊಂಜಿ ನಂಬಿಕೆ ಇದಿಲೆ ನಂಬಿಕೆ ಏಪಗಲ ನಮ್ಮವರ ಜೋರನ ಕೈತಾಟಿ ಕೊರಡಿತ್ತೆ ಅರೆ ಕಲಾಮಾತೆ ಆಶೀರ್ವಾದ ಮಂತನೆ ಗಾಯನ ಕ್ಷೇತ್ರದ ಪುಗಾರ್ತದ ಪುದರ್ನ ಕಂತದು ಕೊಡ್ತುಂಡು ಅಂಚಾದೆ ಆ ಗಾಯನ ಕ್ಷೇತ್ರದ ಗಾಯನ ಪ್ರತಿಭೆ ಈ ವೇದಿಕೆ ಒಂದು ಎಲ್ಲೇ ಪರ್ಫಾರ್ಮೆನ್ಸ್ ಮನ್ಪುಡು ಪಂಡ್ರದು ನಮ್ಮ ಮಾತೆ ಕಾತೊಂದುಲ್ಲ ಸಾಂಗ್ ಪನೋಲಿ ಯಾನ್ ಹೂ ಕೆಂಡಲ ಇಜ್ಜಿ ಪನ್ಪುಜೇರು ನಿಖಲ್ ಕೆಂಡಲ ಇಜ್ಜಿ ಪನ್ಪುಜೇರು ನಿಖಲ್ ಜೋರನ ಕೈತಾಟಿದ ಆಶೀರ್ವಾದ ಕೊರಿಯರ್ನ ಈ ವೇದಿಕೆಡರ್ನ ಪರ್ಫಾರ್ಮೆನ್ಸ್ ಇಪ್ಪುಂಡು ಎಸ್ ಈ ವೇದಿಕೆಡು ಅವಕಾಶ ತಿಕ್ಕದು ಮೆನ್ಕನಂಚಿನ ಪ್ರತಿಭೆ ಇನಿ ಗಾಯನ ಕ್ಷೇತ್ರ ಎಲ್ಲ ಮೆನ್ಕೊಂದುಲ್ಲೇರು ಪನ್ಪನ ಪೆರ್ಮೆದ ವಿಷಯ ಐತೆ ಸಂತೋಷ್ ಬೆಂಕಿಯ ವೇದಿಕೆ ಹಲೋ ಹಲೋ ಶಾರ್ಪ್ ಕೊರ್ಲೆ ಶಾರ್ಪ್ ಶಾರ್ಪ್ ಹಲೋ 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 ಒಂತೆ ಶಾರ್ಪ್ ಹಲೋ ಹಲೋ ಓಕೆ ಎಸ್ ಮಾತೇರ್ಲ ಈ ಸಾಂಗ್ಸ್ಗೆ ಎಂದು ಪರ್ ಹಿಂದಿಡು ಫಸ್ಟ್ ರಿಲೀಸ್ ಆಂಡ್ ಸೊ ಹಿಡಿದು ಬೊಕ್ಕ ನಮ್ಮ ಕನ್ನಡದ ಕಲಾವಿನ ನಮ್ಮೆಲ್ಲ ದಾಲ ಕಮ್ಮಿ ಅಂದ್ ಬಂಡದು ಕನ್ನಡ ಮಲ್ದೇರು ಮಸ್ತ್ ಹಿಟ್ ಆಯ್ನ ಅಂಚಿನ ಸಾಂಗ್ಸ್ ಓ ಸಾಂಗ್ಸ್ ಕೇನ್ಗ ಸ್ಪೆಷಲಿ ಅದು ದಂಡರಾಜನ್ ಉಲ್ಲೇರು ಸೊ ಅರ್ನ ಬಗ್ಗೆ ಪನೋಡು ಒಂದು ಇಜ್ಜಿ ಗೊತ್ತುಂಡು ಇನ್ನೀಗ ನನಗೆ ಓಲು ಉಲ್ಲೇರು ಪಂಡದು ಓಲು ಮೆಸೇಜ್ ಕೊರೋಡು ಅಲ್ಪಾರು ಕೊರೊಂದು ಉಲ್ಲೇರು ಸೊ ಹೊರಗಿಲ್ಲ ಥ್ಯಾಂಕ್ ಯು ಎಸ್ ಶುರು ಮಲ್ಪುಗ ಭಗವಂತ ನಿನ್ನನ್ನ ರೂಪಿಸಲು ತ್ರಿಲೋಕ ಸೌಂದರ್ಯ ಖಾಲಿನೇ ಮಾಡಿದ ಈ ಕಂಡ ಕಾಡಿಗೆಯ ಮಿಂಚಲ್ಲಿ ಇನ್ನಷ್ಟು ನೀಡು ಅನುರಾಗದ ಉನ್ಮಾದ ಕೇಸರಿಯ ರಂಗು ನಿನ್ನ ಸಂಗವು ನಿಂತು ನೆನೆಯೋಣ ಬಾ ಹೂಗಳ ಸೋನೆ ದಿನವೆಲ್ಲ ನಂಗೆ ನಿಂದೆ ಯೋಚನೆ ಏನೋ ಆಗಿದೆ ನಂಗೆ ವಿವರಿಸು ನೀನೆ ಕೇಸರಿಯಾ तेरा इश्क है पिया रंग जाओ जो मैं हाथ लगाऊं दिन बीते सारा तेरी फिक्र में रहन सारी तेरी खैर मनाऊं दबा दबा नी सगा केसरिया
ಕೇಸರಿಯ ರಂಗು ನಿನ್ನ ಸಂಗವು ನಿಂತು ನೆನೆಯೋಣ ಬಾ ಹೂಗಳ ಸೋನೆ ದಿನವೆಲ್ಲ ನಂಗೆ ನಿಂದ ಯೋಚನೆ ಏನೋ ಆಗಿದೆ ನಂಗೆ ವಿವರಿಸು ನೀನೆ ಕೇಸರಿಯ तेरा इश्क है पिया रंग जाऊं जो मैं हाथ लगाऊं दिन बीते सारा तेरी फिक्र में रैन सारी तेरी खैर मनाऊं केसरिया ಸಂತೋಷ್ ಬೆಂಕಿಯ ಖಂಡಿತವಾದ್ಲ ಇಡೀ ಬತ್ತಿ ಬೊಕ್ಕಲ ಒಂದು ಜಾತಿ ಜನದ ಮನಸ್ಸನ್ನೇ ಕಂಡೊಂದು ಕೊನೊಂದುಲ್ಲಾರು ಖಂಡಿತ ಅವರ ಪೂರೆಲ್ಲ ಒಟ್ಟು ಸೇರಿದಾರಿಗೆ ಒಂದು ಚಪ್ಪಳದ ಆಶೀರ್ವಾದ ಗೊರಕ ಕಮಾನ್ 1 2 3 ಸ್ಟಾರ್ಟ್ ಥ್ಯಾಂಕ್ ಯು ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಬತ್ತದು ಕುಶಿತ ಪಾತ್ರದೊಟ್ಟಿಗೂ ಕುಶಿತ ಪದಲ್ಲ ಪಂತಾರೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ವತಿರ್ದು ಇರೆಗೆ ಗೌರವನ ಕೊರೊಂದುಲ್ಲ ನಮ್ಮ ಕಾರ್ಯದರ್ಶಿಲು ಧೀರಜ್ ಕುಮಾರ್ ದಯಮಲ್ತ ವೇದಿಕೆಗೆ ಬರ್ತದೆ ನಮ್ಮ ಗಾಯಕಿ ಸಂತೋಷ್ ಬೆಂಕಿ ಅವರಿಗೆ ಗೌರವನ ಸಮರ್ಪಣೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಸೊ ನನ್ನ ದುಂಬುಗಳ ಈ ವೇದಿಕೆದ ಮೀತೀರ್ನ ಪ್ರೀತಿ ಇಂಚಿನ ಇಪ್ಪಡು ಪನ್ಪನವು ನಮ್ಮ ಪಾತೆರ ಈ ವೇದಿಕೆ ಹಿಡ್ದು ಒಂಜಾತ ಅವಕಾಶನ ಪಡೆದು ಯಶಸ್ಸನ್ನೇ ತೂಯಿನಂಚಿನ ಅದ್ಭುತ ಪ್ರತಿಭೆ ಇನಿ ಗಾಯನ ಕ್ಷೇತ್ರಡ್ ಮೆನ್ಕೊಂದುಲ್ಲೇರು ಒಂಜಾತ ಹೊಸ ಅವಕಾಶಲು ಅರ್ನ ಒಟ್ಟುಗೊಂಡು ಖಂಡಿತವಾದ್ಲ ಈ ಪ್ರತಿಭೆಗೆ ನಲ್ಲಲಾತಿ ಯಶಸ್ಸು ತಿಕ್ಕಡ ಪನ್ಪುನ ಪಾತೆರದೊಟ್ಟಿಗೂ ಥ್ಯಾಂಕ್ ಯು ಸೋ ಮಚ್ ಸಂತೋಷ್ ಬೆಂಕಿ ಎಸ್ ಅಂಚ ಪಂಡದು ಫ್ರೆಂಡ್ ಪಂಡದು ಎಂಕದಲ್ಲ ಕಲ್ಪದು ಕೊಡ್ತಿದ್ದೀರಿ ಯಾನ್ ಪನ್ಪೆ ಚೂರು ಕಲ್ಪದು ಕೊರ್ಲೆ ಸಾಂಗ್ ಪನ್ರೆ ಅಂದು ಆರು ಪನ್ಪೇರು ಮಲ್ಲೆಜ್ಜಿ ಪರಪರ ಪಾತೆರ್ದು ಕಿರಿಕಿರಿ ಕೊರ್ಪನ ಬೇಲೆನೆ ಮಂತೊಂದು ಇಪ್ಪುಲ ಸಾಂಗ್ ಪನ್ರೆ ಬರೋಡ್ಚಿ ಪನ್ಪೇರು ಅಂಚನೆ ತೆಲಿಕೆ ಕಾರ್ಯಕ್ರಮ ದುಂಬುಕುನೊಂದುಲ್ಲ ನನ್ನ ದುಂಬುಗೊಂಜಿ ತಂಡ ಬರೊಂದುಂಡು ದುಂಬುದ ಆಭರಣ ಡಾಬು ಈ ತಂಡ ಬಾರಿ ಪೊರ್ಲುಡು ತಯಾರಿ ಮಂತದನ ಪನ್ಪನವು ಅಕಲ ಮೋನೆದ ಕಾನ್ಫಿಡೆನ್ಸ್ ಆದಿಪ್ಪು ಅಕಲ ಮೋನೆದ ತೆಲಿಕೆಡು ಗೊತ್ತಾಪುಂಡು ಆ ಕಾನ್ಫಿಡೆನ್ಸ್ ಮೂಲ ಬತ್ತದು ಎಂಚ ಅಕಲ್ ಪರ್ಫಾರ್ಮ್ ಅಲ್ಪೇರು ಪನ್ಪನೇನು ನಿಖಲು ತೋಡಾಪುಂಡು ತುಯ್ಯರ ರೆಡಿಪುನ ಮಾತ ಹಿರಿಯ ವಿದ್ಯಾರ್ಥಿ ನಕಲು ಅತಿಥಿ ನಕಲು ಪೂರೇರ್ಲ ಅವರ ಜೋರೈನ ಕೈತಾಟಿನ ಕೊರ್ಲೆ ವೇದಿಕೆಗೆ ವೆಲ್ಕಮ್ ಅಲ್ಪುಲೆ ಟೀಮ್ ಡಾಬು Caller mic test. Hel. Start now. ನೀ ನನ್ನ ತೋನಗ ಬೆಚ್ಚದ ಲೆಕ್ಕನೆ ತೋಜುವ ತಾತ ಬೆಚ್ಚ
ಮಗ್ಗ ಲಕ್ಕ ಎತ್ತ ಒಲ್ತು ಲಕ್ಕಯ್ಯ ಸತ್ಯಪನ್ ದೈವ ದೇವರ್ನ ಶಾಪ ನಿಕ್ಕು ಬುಕ್ಕ ಕಾಂತಾರ ತೂತ ತಾಯಿ ಈ ಬಂದ ಎಂಜಿನ ಸಾಮಾರೆ ದೈವ ನಾಮದ ಈಮೆದ ಮಾತಿರುವುದು ಯಾನನ್ನ ಇಲ್ಲದ ಬೆಚ್ಚದವನ್ನೇ ಓ ಇಂಚ ಇಲ್ಲಲ್ದ ಬೆಚ್ಚನ ಇಲ್ಲಲ್ದ ಕ್ಲೆಡಪಾನ ಎಂಡೆಂಚಿನೇನು ಅಜ್ಜೆ ಕರ್ಮ ಇಲ್ಲ ಇಲ್ಲಲ್ದ ಮಂಡೆದ ನೀರುಂಡದೆ ಅವು ಬೆಚ್ಚ ಅಂಚ ಇತ್ತೆ ಗೊತ್ತಾಂಡು ಅತ್ ಮಾರಯ್ಯ ನಿಕ ಸರಿಜ ಮಂಡದ ನೀರು ಬೆಚ್ಚಾನಾಗ ನಿಕ ಪೋದು ತುಯರತ್ತಜ ಏತ ಬೆಚ್ಚೊಂಡು ಕೋರಿಲಾಗಲಿಕ ಬದಲು ಆಗಿನೇನೇನಾ ಯಾ ನಮಸ್ಕಾರ ಪೋಯ್ನೆ ಪೋದು ಮೈತೋ ಒಂದು ಆತನು ನೆಟ್ಟೆ ಬೆಚ್ಚಾನಾಗನೆ ಗೊತ್ತಾಯ್ತು ಅವಳ ಬೆಚ್ಚೊಂಡು ಅಂಚ ನಿಕ್ಲಂಚಿ ನಮ್ಮ ಸರದಕ್ಲೆಗೆ ಇಂಚ ಪುರ ಆಪುನೆಯ ಅಪಘಾತವೇ ಅವಸರವೇ ಅಪಘಾತಕ್ಕೆ ಕಾರಣ ಒಂದು ಬಿಡು ಆಪಿನ ಪೂರ ಎಡ್ಡೆಗೆ ಯಾನ ಮುಲ್ಪ ಕರೆಂಚಿದ್ದು ಬೊಕ್ಲ ಬರ್ತನೆ ತೀರೆ ಗೆಡ್ಡೆ ಕಥ ಆಂಡಾಂಡಿತೆ ದಾದ ಒಣ್ಣಿಕ್ ಅಂತ ಮರಲಿ ಇಂಚಿ ಬರ ನಿನ್ನೆಲ್ಲ ನೀರುಂಡಂಬೆ ಬಕ ಎಣ್ಣೆಲ್ಲ ಉಲ್ಟಿಯಾ ನಂಗೆ ಪಂಚಾಯ್ತಿ ಒಂಚಂಡ ಈಗ ಬಣ್ಣಗ ಗೆಪ್ಪು ಬಾದ ಈಗ ಬಣ್ಣಗ ಮಂಡಿಸ್ ಬರ್ರೆ ಅಂದು ಎಂತ ಗಾಡಿದು ಬರ್ತೀನಿ ಈ ಗಾಜದ ಒಳ್ಳೆ ಮಹಾಮಾರ ಬಣ್ಣ ಒಂದು ಮಂಡಿಸ್ ಬರ ಈ ಒಂಜ ಮೊಬೈಲ್ ಬಾತಿರು ಇದು ನೆಂಡ ಬಾತಿರು ಯಾ ಮೊಬೈಲ್ ಬಾತಿರುಂದಿಚ್ಚಿ ಎನ್ನ ಕೈ ಅಂಚನೆ ఒక దినాల యామే కాదు దున్న బాటేడ నిన్న ఈమె ఇంచ ఆమె కుల్వ గుండు కూడా నిన్న కన్ను కుడదుగా ముల్ప తుత్తరే ముండు గతించనే వైరస్ కుల మారే ఆ గుండు బతి ఈరే గుండు కూడా ನಾನು ಎಂಜಿ ಸಾವಿರ ಬೇಕ ಎಂಜಿನ ಕೇಳಾಡ ಓ ಮರ್ಲ ಆಯೇ ಸೋಮರ ಬರ್ಪಿನ ಕಂತದ ಎತ್ತ ಅಮ್ಮಿ ನಮಸ್ಕಾರ ಓ ಪುನ ನಿಕ್ಕೆ ಅಮ್ಮೆನ ಕದೋಜಿದೆ ಅಂಚತ್ತು ಎಂಕಲ್ಲ ಊರುಡು ಅಮ್ಮನ ಅಮ್ಮೆಂದು ಲೆಪ್ಪುನಿ ಅಮ್ಮನ ಅಮ್ಮೆನಲ್ಲ ಅಂದ ನಿನ್ನ ಅಮ್ಮೆರೆ ನೀ ಬ್ರಹ್ಮೆ ಅನ್ಪಣ ಓ ದೇವರೇ ಅಂಚತ್ತನ್ನ ಎನ್ನ ಪೇರು ಕನ್ನ ಅಲೇ ಸಾರ್ಧಕ ಒಂಜೆಟ್ಟು ಕಣ್ಣುಂಡು ಉಡಂಜೆಟ್ಟು ಪೇರುಂಡು ಸೇರದೊಂದು ಚಾಮರ್ಪುಗ ನಿನ್ನ ಅಮ್ಮೆ ಕಾಪಿ ಅಪ್ಪುಡಿಯಾ ಅಲೇ ಇನ್ನ ಕಾಪಿಗೆ ಎಡ ತುಕುಡಿಲ ಉಂಟು என்னட ಏನಡ ಮಾರ ತುಕುಡಿ ಪುನ ನೀನಡ ಅಂಚತ್ತು ಆಂಧ್ರಡು ಪಾತಿರ್ನಿ ಎಕ್ಕಡ ತಮಿಳ್ನಾಡು ಪಾತಿರ್ನಿ ಎನ್ನಡ ಕೇರಳಡು ಪಾತಿರ್ನಿ ಎಂದಾಡ ನಮ್ಮಳು ಕುಡ್ಲಾಡೆ ನಿನ್ನಂಚಿನಕಲ್ ಪಾತಿರ್ನಿ ಪೊನ್ನಡ ಅಮ್ಮೆ ಗುಂಡು ಕೂಡ ಇಜ್ಜಾ ಈ ಸತಿ ದಾಲ ಬೋನಸ್ ಇಜ್ಜಿ ನೆಕ್ಸ್ಟ್ ಟೈಮ್ ಬಲಂಗೆ ತೊಂದ್ರೆ ಈ ಪೊಂಜೋ ಬೋನಸ್ ಡೇ ಬದುಕುನ್ನ ಅಂತೆ ಅಮ್ಮೆ ಎಂಗಡಿ ಎಡ್ಡೊಂದಿನ ಉಂಡು ಕೋರ್ಟ್ ಸೈಪೇರು ಮಾರಿಲು ಎನ್ನ ಎಡ್ಡೆ ಉಂಡು ಅಂಚತ್ತು ಎನ್ನಡ ಎಡ್ಡೆ ಎಡ್ಡೆ ಡ್ರೆಸ್ ಉಂಡು ನಿನ್ನ ಎಂಚಿ ಎಡ್ಡೆ ಡ್ರೆಸ್ಸಿಯ ಒಂಜಿ ವರ್ಷನಕ ಪರಿದೊಪ್ಪುಂಡು ವರ್ಷಡಿ ವಂಜನೆ ಬಾಟ್ನೋ ಬರಿಯದಿಪ್ಪ ಐಕೊಂಜಿ ಬೇಲೆ ಮಂಪ್ಲಿ ಮಾಪೊಡು ಅಂಚತ್ತು ಬದಲ್ ಮನ್ಪೊಡು ಅಮ್ಮೆ ಡ್ರೆಸ್ ಜೊತೆಲ್ಲಟ ಇಜ್ಜಾ ಕಾಸು ಪೂರ ಕಮ್ಮಿ ಉಂಡು ದಾದ ಅನ್ಪುನೆ ಈರ್ ಒಯ್ಟಿ ಕಮ್ಮಿ ಅಮ್ಮೆ ಕಮ್ಮಿದ ಉಂಡು ಕಮ್ಮಿ ಉಂಡ ಆಪಕ ತೆಪ್ಪಗೆ ಬುಡ್ಪಾವಡ ಈ ಸತ್ಯ ಬಂದು ಈ ಮಂತ್ರ ಅಧ್ಯಾತ್ಮ ಕುಂಟು ಮಾರ್ರೆ ದಾಯ್ ಕೊಂಟು ಬುಡ್ಪಾವಡ ಕೇಣ್ಣಿ ಅಮ್ಮೆ ಹೊಸ ಹೊಸ ಡಿಸೈನ್ ಪೂರಂಡು ಓಡ ಹೂವು ಬೋರ್ಡ್ ದತ್ತನ್ಲೇರಿ ಎಂಚೆಂಚಿನ ಉಂಡು ತುಲಿ ಇರಗ ಬೋಡ ಎಲ್ಲಕ್ಕದ ದೇ ಇಂದು ಪೂರ ಎಂಚಂಡು ತುಲಿ ಒಂಬೊಂದಿಜ್ಜಿಂದು ಈರ್ನ ಸೈಜ್ಗ ಒಂಬಂದು ಅವೆನ್ನ ಬುಡೆ ದಿನ ಆಕದ ಕೆರುವಲ್ಲ ಇಂದೆ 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 ಇಂತುಲೆ ಇಂತುಲೆ ಎಂಚಂಡು ಸೆಕೆಂಡ್ ಲೈಕ್ ಮ್ಯಾಚ್ ಒಂದಿಜ್ಜಿಂಗ್ ಸರ್ ಮ್ಯಾಚ್ ಅಪ್ ನಂಚಿನ ಕೊರತುಕ ಮ್ಯಾಚ್ ಆಪುನಂಚಿನ ಉಂತ್ಲೆ ಯಾನ ನಾಡುವೆ ಇಂದೆ ಇಂದೆಂಚಂಡು ತೂಲೆಗೆ ಏ ಪುನಃ ಅವು ಸೈಡ್ ಮೇ ಅಂದೆಂಚೆಂಡು ಸಿಟಿ ಸೆಂಟರ್ ದೆತ್ತಿನ ಎಬೆ ಕುರ್ತೆಲಿ ಅಲ್ಲೇ ಯಾಣ ಬ್ಯಾಗ್ ದೆತ್ತಿನ ಹೇಗೆ ಏನಡ ಎಡ್ಡೆ ಎಡ್ಡೆ ಡ್ರೆಸ್ ಉಂಡು ತೂಲೆ ಇಂದೆ ಇಂದು ಪೂರ ಎಂಚಂಡು ತೂಲೆ ಹೊಸತ್ತು ಓ ಪುನಃ ಎಂಜಿನ ಬ್ಯಾಗ್ ಇಡು ನೆಡ್ದವು ಕ್ವಾಲಿಟಿ ಅಂತ ದಾದಾ
ದಾಳಜ್ಜಿ 600 ಎಪ್ಪನರ್ ನಿನ್ನ ಬ್ಯಾಗ್ ಇರ್ತದೆ ಐದೋಳಿ ಅಂಚಾನ ಅಮ್ಮೆ ದೇ ಈರೆಗ ಶೂಟ್ ಆಪಿನ ಅಂದು ರೇಟ್ ಐತು ಈರ್ ಕೇಸ್ ಕೊರ್ಪುನಂಡ ಆಜಿನದು ಕೊರ್ನೆ ಕೊಡ್ಚಿ ಎಂಜಿನ ಉಂಟುಡು ಮಾತ ಕೇಸ್ ದಾಯಣ್ಣ ಆ ಕೇಸ್ ಅಟ್ಟನ್ನ ಕೇಶ್ ಕೇಶ್ ಕ್ಯಾಶ್ ಕ್ಯಾಶ್ ಅವು ಈರ್ ಕಂದು ಕೊರ್ಪುನಂಡ ಏಲದು ಕೊರ್ನೆ ಅವು ಈ ಎಂಜಿನಿತ ಟೆಂಪೋಡ್ ಬಾಡೋಣ ಅಂತನ ಇಜ್ಜ ಕಣದೆ ಬರ್ತನೆ ಆತ ಐನ್ ಕೊರಾರಿ ಅಮ್ಮೆ ತೆತ್ತಲ್ಲೆತ ಇದು ರೇಟ್ ಐತು ಬಂದಿತ್ತೆ ಅವೇ ಕೇಶ್ ಕೊರ್ಪುನಂಡ ಆಜಿನದು ಕೊರ್ನೆ ಯಾವ ಅಜನದೆ ಆಜಿನದು ಫೈನ್ ಅದು ಅವೇ ಅವನು ಕೊರ್ಕ ಸರಿ ಅಮ್ಮೆ ಬ್ಲ್ಯಾಕ್ ದುಂಡು ಬೋಡಿ ಆ ಬ್ಲ್ಯಾಕ್ ದಿತ್ತನೆ ಎಂಕೂರು ಎಂಚಿನ ಡಿಎಸ್ಪಿ ಬ್ಲ್ಯಾಕ್ ಆತ ಎನಡ ಉಪೂರ ಇಜ್ಜಿ ಎನಡ ಕೊಂಟು ಮಾತ್ರ ಪುಣಿ ಅಮ್ಮೆ ಬ್ಲ್ಯಾಕ್ ದ ಬೋಡಿ ಐತಿ ಬರ್ಸ್ಬಿಟ್ಟು ಅವೇನ್ ಮ್ಯಾಚ್ ಇಂದ ತೂದು ಕಲ್ಪೆ ಅಮ್ಮೆ ಮುನ್ನದಿ ಪುಣಿ ಕೊರ್ನನೆ ಮುನ್ನುದಂಡ ಇಂದ ಮುನ್ನುದೆಗ ಕೊರ್ಪಂಡ ಕೊರು ಈ ಜಿಂಡ ಇರ್ನುದು ಪಿರಗೆ ತೊನುವೆ ಅಂತ ನೆಟ್ಟು ದಾಳ ತಿಕ್ಕುದಮ್ಮೆ ದಮ್ಮೆ ಓ ಐಟಿ ಏತಿಕೀನಿತ್ತೆ ಮುನ್ನೋದು ಐ ಪಾತೊಂ ಪೋ ಅಮ್ಮೆ ಒಂಜಿ ನೂದಮ್ಮೆ ನೂದ ಮೇಲೆ ಇಜ್ಜಿ ಪತ್ತ ಮೇಲೆ ಇಜ್ಜಿ ಕೊರ್ನ ಆತೆ ಕೊರ್ಪಂಡ ಕೊರು ಈ ಜಿಂಡ ನಡಪ್ಪು ಮುಲ್ತು ಆವಮ್ಮ ನೆತ್ತ ಬಡ್ಡಿ ಅಸಲೆ ನೆಕ್ಸ್ಟ್ ಟೈಮ್ ದತ್ತನೆ ದಮ್ಮೆ ಓ ಸೀರಂಜಿ ವರ ಎಂಜಿನ ಪನ್ನಗ ಏಳ್ನೂದು ಪಂಡಯ ಅಂದು ಮಗ ಮುನ್ನುದೆಗಿ ವಾದ ಇದೆ ಅವು 10 ದಿನ ಪಾರಿಪುಣ ಹೆಂಗ್ ಕೊಟ್ಟಿದ್ದ ಸಾಧಕ ಆ ಅವು 10 ದಿನ ಬರಿಯುಡಿಗೆ ನಿಕ ನಂಜಿ ನಿಕ್ ಎನ್ನ ಪಾಸ್ ಅಡ್ರೆಸ್ ನಿಕ್ ನಂಜಿ ಎತ್ತನೆ ಬರಿಯುಡು ಆ ಕಂತರ ಅದ ಕಂತದೆ ಓಯ್ ಅವು ಕಂತಾನಿ ಕಾಂತ ಬೇತ ದಾದ ಮೇಲಿನ ದಾದಜಿ ತರಕಾರಿ ವರಿನ ಬರಂತ ನಾನು ನೀರು ವರಿನ ಬಾರ್ಲ ಹಾಕೊಂಡಿ ಟೊಮೆಟೊ ರಡ್ಡೆ ವರಿನ ಅಂಜ ರಡ್ಡೆ ವರಿನ ಒಂದು ದಾರಪಿನ ಇಜ್ಜ ದಾರಪಿನ ಇಜ್ಜಿ ಮೇ ಗಿಡಕ್ಕೆ ಗಿಂಜೆ ಇರ್ತೇವೆ ಎಲ್ಲ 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 ದಾರಪಿನ ಎಲ್ಲ ಮಾಡಲ್ಲ ನೆನಪಿಡು ಎಲ್ಲ ಒಂದು ಕೊತ್ತಂಬರಿ ಸೊಪ್ಪು ಉಂಟು ಇಜ್ಜಿ ತಾನೆ ಕೊತ್ತಂಬರಿ ಸೊಪ್ಪು ಬಾಡ್ದಿತ್ತು ನಂತ ಬುಡ್ದತ್ತೆ ಎಂಜ ಬಾಡ್ದಿತ್ತು ಬುಡ್ದತ್ತೆ ಈ ರಜ್ಜಿ ಸಾವೆ ಕೊತ್ತಂಬರಿ ಸೊಪ್ಪು ಅಗತ್ಯದವು ಕೊತ್ತಂಬರಿ ಸೊಪ್ಪಿನ ನಟ್ಟು ಮುಚ್ಚಿದ ನಂಡವಳು ಎಲ್ಲ ಕತ್ತನೆ ಮತ್ತೆ ದಾಳ ಇಜ್ಜಿ ಕೊತ್ತಂಬರಿ ಸೊಪ್ಪು ಇರುತ್ತೆ ಬೋದು ಮನತ್ತಿಲ್ಲ ಕೊತ್ತಂಬರಿ ಸೊಪ್ಪು ಆಡು ಒಂದು ಅವು ಕಂಚಲ ಕಜಿಪ್ಪು ಅಂದನ್ನ ಕಂಚಲ ಕಜಿಪ್ಪುಗೆ ಆಯ್ತಾ ಕಜಿಪ್ಪು ಕೈಪಿನ ಮುಂದೆ ಕಂಚಲ ಕಜಿಪು ಎಂಚಲ ಉಣ್ಣು ನಿಕ್ಕದಾನೆ ಅಂದಪ್ಪ ನಿಕ್ಲಿ ಎಂಚಲ ಅವನು ಮಾರು ಅವಳು ಎಂದೆಲ್ಲಾರು ನೋಡ್ತೇವೆ ಕಂಚಲ ಕಂತಿನಿ ಎಂಕ್ಲೆಲ್ಲಡೆತ್ತ ಎಂಚ ಕಂಚಲ ಕಂತಿನಿ ಎಂಕ್ಲೆಲ್ಲಡೆತ್ತ ನಮ್ಮ ಪಂಚಾಯತ್ ಒಂಜಾತ ಅಂದು ಬಜಿ ಮರಿ ಅಂದವೇ ಬಗ ಕಂಚಲ ಕಥ ನಾಚಿಕೆಂಡ್ ಮೇಲೆ ಸಿಂಗ್ರ ನಗರಡಿ ತಿನ್ಪುಡ ಬರಲಿ ಒಂದು ದಿನ ಅರ್ಸಿದಳಗ ಅತ್ತೆ ಇರೊಂಜಿ ಅಮ್ಮೆರೆ ಅಲ್ಲ ಆಗಿ ಡೌಟ್ಯ ಬುಕ್ಕೆಂಚಿ ಸಾವಿಯೆ ಫೋನಲ್ಲಿ ಎತ್ತೋದಾರ ಬಣ್ಣ ಕೊಟ್ಟಿಗೆ ಎತ್ತಾಡೋದು ಗೊತ್ತಾಬ್ಜಿ ಅಂದಪ್ಪ ಈ ಎಲ್ಲ ಪುರ್ರು ಬಾಳ ಫೋನಾಗಲೇ ಎತ್ತೋಡ ಬಣ್ಣ ತಗೊಂಡು ಬರ್ರೇನಿ ನಾನು ದೇ ಇರ್ ನಡುಕು ಬಾಯಿ ಬಾಡೋರು ಚಾವೆ ಆಪುಜ ಅಪ್ಪುಜಿ ನಾನು ಬರೀ ಬಾಯ್ ಬಾಡ ದಾದೆ ಇರು ಹಾಯ್ ಮಾಮ್ ದಾದ ಮಗ ಅವರಿ ಕಂತದೆ ಬತ್ತೆ ಮಾರೆ ಆಗ ಅವು ಅಮ್ಮೆಗೆ ಈ ತೆಂಬ್ಯಾಗೆ ಮಾಮುಗೆ ಎಂಜಿನ ಇರ ದಾದೆ ಇರ್ನ ದಾದೆ ದಾದೆ ಸ್ವಚ್ಛ ತುಳ್ಳ ಡಬ್ಬೆ ಬಾಸ ತುಳುಟ್ಟು ನಿನ್ನ ಮಾಮನು ಅಮ್ಮದ ಲಭ್ಯ ಬೇರೆ ಗೋಯ್ತಿನ ನೆಕ್ಕದಾರ ಕಂಬಿಜ್ಜಿ ಅವು ಸರಿ ಪಂಡರ್ ಪಪ್ಪ ತಾನೆ ಹೌದಾನೆ ಈ ತೆಲ್ಲೆಲ್ಲ ಅಮ್ಮನ ನನ್ನ ಬುಡದಿ ಬಾರಿ ಉದ್ದಲ್ಲ ಲಕ್ಕ ಅವು ಸೈಯಡ್ ಅತ್ತೆ ಈರ್ನ ಅಂಗಡಿಗೆ ಬತ್ತಿತ್ತು ಇರ್ ದೂರ ಬೋದಿತ್ತಾರು ನಾನು ತರಕಾರಿ ಮುಗಿಯಿತು ಮೆಂಚ ಕನಪಾಯರ ಹೋಯ್ನಿ ಅಂದ ಯಾನಿರಂತೂ ಇಂಚಿ ಅಂಗಡಿ ಇತ್ತೇನೆ ಅವು ಇಂಚಿ ಅಂಗಡಿ ಇತ್ತೆ ಎಂದು ಯಾನು ಬರೋಡು ನಿತ್ತೆ ಅಪ್ಪ ಇನ್ ಕಡೆ ಬೇರೆ ನರಕ್ಕಂಡು ಎಂಚಿ ಗಲೀಜಿ ಅಲ್ಪ ಎಂಚ ಪೋಯರಂದು ಇರೆಗೆ ಗೊತ್ತು ಸೈಯಡ್ ದೇ ಮಾಮೂ ಅವನ್ನಿ ಸರಿ ಬಂಡಿ ತೂಲೆಗೆ ಬಾರ್ ಹಾಯ್ಕೊಂಡಿಯ ಅತ್ತಿ ಮಗಂಜಿನ ನಿನ್ನ ಉಳ್ಳ ಹಿಡ್ದ ತೋಜಲ ಎಂಚಿನೇ ಮಾತು ಇಪ್ಪುನಾಗ ತೋಜಲ ಅನ್ಪುಣೆ ದೊಡ್ಡದ ಉಳ್ಳ ಹಿಡ್ದ್ಯಾ ದೇ ತೂಲೆಗೆ ಎಂದು ಬಾರ್ ಹಾಯ್ಕೊಂಡಿಯ ಏತೋ ಪಲ್ಲೆಗೆ ಕೊಂಚ ಕಮ್ಮಿ ರಡ್ಡರ ಕೊರುಳಿ ಎಪ್ಪೆ
ರೂಪಾಯಿ ಕೊಡ್ಕೊಂತಾನೆ ಗೊತ್ತುಂಟಾ? 4 ₹400 ಅರ್ರಿ ಪರಿಜರಿ ಇರತಾನೆ ಗೊತ್ತೇ 1,500 ಕೊರೊಡು ಚೊರಟ್ಟಿ ಕಾಲಿ 400 ರೂಪಾಯಿ ಗಲಾಟೆ ಅಂತ ಕೊಂತ್ರೆಂದು ಇತ್ತೆ 1,500 ನಾನು ತೆಕೊಂಡತನೆ ಬುಕ್ಕ ಅಲೇ ಕಾಂತ ಬಣ್ಣ ದಾದಮೆ ಈರ್ನ ಮಗಳು 1,500 ನಾನು ತೆಕೊಂಡತಲ್ಲಿ ನಿಕ ಮಂಡದ ಮುಂಡೆ ದಾದಿ ಆ ಮಗಳೇ ನಿಕ ಸರಿಜ ನಿಕ ಅವೆನ್ನ ಮಗಳತ ಇಂಕಲ ಹೊರರ ತಪ್ಪು ಅಪ್ಪೆಗೆ ಕೆಪ್ಪು ಕುಮಾರ ಅತ್ತಿ ಪುಟ್ಟದ ನೀರೆಗ್ಲ ಡೌಟಾಯಿ ಈ ಮನ್ಪುನ ಈ ಪಾತೆರ್ನ ತುನಗ ಒಂದು ಏರೆಗ್ಲ ಅಂದಾಜ ಅಂತ ಅದಮೆ ಇರಲ್ಲ ದಾದೆ ಬಪ್ಪ ನಿಗಿತ್ತೆ ಬಾರಿ ಖುಷಿ ಅಂಬೆ ಒಂಥರದೆ ನಾನು ಬೇಕಂತದ್ದು ಬೊಕ್ಕ ತೂಲೆ ಏತು ಸೋಕುಂಡು ಆತು ರೇಟ್ ದೈನ ಕಡಿಮೆಗೆ ಕೊಣತಿಜೇನಾ ಆ ಒಂಜಿ ಖುಷಿ ಆಯ್ತಾಯಿ ಆಯ್ 1,500 ಪಂಡೆ ಎನ್ನ ಮಗೆ 400 ರೂಪಾಯಿಗೆ ಕೊಣತ್ತೆ ಅಲ್ಲಿ ಕಾಸು ಒರಿಜ ನಮ್ಮ ಬುಕ್ಕ ಈರ್ ಎನ್ನ ಕಂಡನಿಂದಲೇ ಎಲ್ಲ ನಂಬೈರು ಎನ್ನ ಮಗೆ ಅಂತ ಮಾತ್ರ ನಂಬೇರು ಏತಂಡಲ್ಲ ಎನ್ನ ಮಗೆ ಆ ಲೆಕ್ಕೊಡು ಕಾಂತ ಪಣ್ಣೆ ವೇಸ್ಟ್ ಆರ್ನಲ್ಲ ಮಗೇನೆ ಐನರಿಗೆ ಕಡೆ ಬಂದ್ರೆ ದದೌ ನಮ್ಮ ಮಗೆ ಎಂಚಿನ ನಮ್ಮ ಮಗೆ ಎನ್ನಲ್ಲ ಆರ್ನಲ್ಲದ ಮಗೆ ಮಲ್ಲೆಜ್ಜ ನೆಕ್ಸ್ಟ್ ಟೈಮ್ ರೂಪಾಯಿ ಅದ್ಮೆ ನಿಕ್ಕು ಖುಷಿ ಆದಿಪ್ಪು ಒಂಚಾರದೆ ನಾನು ಬೇಕಂತಿದ್ದೆ ಅಣ್ಣ ಕೊರ್ನ್ಯಾಗೆ ಬೇಜಾರಾದಿಪ್ಪು ನಿಗೆ ಗೊತ್ತುಂಡ ಆಯಾಗಿ ಬೇರೆ ಇಜ್ಜಿ ಒಂಜಿ ಬರ್ತದೆ ನುಪ್ಪು ಗತ್ತಿಜ್ಜಿ ಪಂಡದು ಒಂಚಾರದೆ ನಿಕ್ ನಾನು ಕೊರಿ ಅವೇನೇ ಅವಕಾಶ ದೆತ್ತೊಂದಿಕ್ಕೆ ಅಂತತ ಒರಿ ಬೀದಿ ಬದಿ ವ್ಯಾಪಾರಿನ ಬೇನೆ ಒರಿ ಬೀದಿ ಬದಿ ವ್ಯಾಪಾರಿಗೆ ಗೊತ್ತಿಪ್ಪುನು ನಿನ್ನ ಚಿತ್ರ ಲೇಪಲೆ ಅಂಗಡಿಗೆ ಬರ್ಪೇರು ಕಮ್ಮಿ ಅಲ್ಪ್ಲೆ ಎಂದು ಅದೇ ಏಪ್ಲ ಕಮ್ಮಿ ಮಲ್ತೇನಾ ಅನಿಗೆ ಒಂಜಿ ಕೊಡ್ತು ನುಪ್ಪುಗಳ ಗತ್ತಿಪ್ಪು ಅಣ್ಣ ನಿಕ್ಲೇನ್ ಕಮ್ಮಿ ದಾರ ಎಡ್ಡೆಡ್ತು ಒಂದೆ ದಾರ ಕಮ್ಮಿ ಮಾಡ್ತಿಜ್ಜಿ ಮಲ್ಲ ಮಲ್ಲ ಅಂಗಡಿ ತಕ್ಕಳು ಮಾಲ್ ತಕ್ಕಳು ಬರ್ತದು ಎಂಕ್ಲೆಡನೆ 3 ರೇಟ್ಗೆ ತರಕಾರಿ ಜೊತೆ ಬೇರೆ 3 ರೇಟ್ಗೆ ನಾರು ಬೇರೆ ಅಲ್ಪ ತೊಟ್ಟೆ ಅಲ್ಪ ನಿಕ್ಳು ಗೊಚ್ಚರ ಅಲ್ಪಾರ ಅಲ್ಪ ತೊಟ್ಟೆಗೆ ಸಮೇತ ಕಾಸು ಕೊಡ್ದೇತನು ಮಾರು ಆಯ್ತಾ ತುಳಂಬೆ ವಾಸು ರೈತ ದೇಶದ ಬೆನ್ನೆಲು ಬಂದು ಬಂದ್ಪೇರು ಮುಕ್ಲನ್ ಚಿತ್ತನಕ್ಲೇರ್ದಾದ್ದು ರೈತಗೆ ಸರ್ತ ಲಕ್ಕನುಂಟು ಅಂದ್ರೆ ಲಾಪುಜಿ ನಾನು ಕೆಡ ಮಾತ್ರ ಹತ್ತು ಸ್ವಲ್ಪ ಸೇರ್ದಿನ ಮಾತಾಡಲ್ಲ ಅಂಕೆ ನೀತಿ ನಮ್ಮ ಏಪಲ್ ರೋಡ್ ಸೈಡ್ ವ್ಯಾಪಾರಿನ ಕಡೆ ಚೊರೆ ಮಲ್ಪೆರೆ ಬಲ್ಲಿ ಅಕ್ಲೆಗ್ಲ ಪ್ರೋತ್ಸಾಹ ಕೊರು ಇಂಕ್ಲೆಲ್ಲ ಬದುಕೆರೆ ಬಿಡ್ಲಿ ಕಾಕಪ್ಪಣ್ಣ ಈರ್ಪಣ್ಣ ಮುದಕ್ಕೆ ಸತ್ಯವು ಅಂದು ನನ್ನ ಅಣ್ಣ ಬುದ್ಧಿವತ್ತಿನತ್ತ ಇತ್ತೆ ದೂರ ಕಂಡೋಗು ಬೆಂದ್ರೆನಾ ಅತ್ತೆ ಟೊಮೆಟೊ ಉಂಡತೆ ರಡ್ ತೋತಲಕ್ಕಾಗ ಅಂತ ಜಜಸ್ ಪ್ಲೀಸ್ ನೋಟ್ ಡಾಬು ತಂಡವು ತೆಗೆದುಕೊಂಡಿರುವ ಸಮಯ 13 ನಿಮಿಷ 3 ಸೆಕೆಂಡುಗಳು. ಸ್ಟೇಜ್ ಕ್ಲಿಯರ್. ಎಸ್ ಡಾಬು ತಂಡ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಮಲ್ತೇರು ತೆಲಿಕೆನ ಕನಯರ ನಿಖಿಲ ಮೋರೆಡ್ ತೆಲಿಕೆನ ಪುಟ್ಟಯರ ಒಂಜಾತ ಪ್ರಯತ್ನ ಮಲ್ತೇರು ಖಂಡಿತ ಬದಲಾಕಲಿ ಜೋರಿನ ಚಪ್ಪಾಳೆ ಕೊರಲಿ ಈ ಸಂದರ್ಭ ಸ್ವರ ಡಾಬು ತಂಡ ವೇದಿಕೆಗೆ ಬರೋಡು ಡಾಬು ತಂಡ ಒಂಜಿ ಕ್ಷಣ ವೇದಿಕೆಗೆ ಬರೋಡು ನಮ್ಮ ಜಡ್ಜಸ್ ಡೋರಿ ಧನರಾಜ್ ಆಚಾರ್ ಮೊಕಲ್ನ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಒಂಜೆರಡು ಪಾತಿರು ನಾನು ಬರ್ತಿರತ್ತ ಕಂಪ್ಲೀಟ್ ಆಯ್ಜಿ ಎಜ್ 5 ಜನ ಇದ್ದಾರೆ ಬಾರಿ ಲಾಯ್ಕದ ಒಂಜಿ ಸ್ಕಿಟ್ ಕೊರಿಯರ್ ಇರ್ನ ಎಂಟ್ರಿಗೆ ಹೆಂಗೆ ಬೋಡಿಗೆ ಆತನು ಅವು ಬೈರಸ್ ಎಲ್ಲೇ ಆಯ್ತಾನೆ ದಾದಾಂಡ ಆಪಣ ಅಂದು ಇತ್ತೊಂಜಿ ಬೇತೆ ಪ್ರದರ್ಶನ ಬರ್ಪಣ ಅಂದು ಏನು ಬೋಡಿಗೆ ಅಂಡಿಗೆ ಭಾರಿ ಲಾಯ್ಕಡ್ ಆ್ಯಕ್ಟಿಂಗ್ ಮಾಡ್ತಿದ್ದಾರೆ ಮಾತಿರಲ್ಲ ಮೇಕಪ್ಪು ಕಾಸ್ಟ್ಯೂಮ್ ಬೊಕ ಪ್ರಾಪರ್ಟೀಸ್ ಸೂಪ್ ಬೀಡಿದ ಇಂದು ಪ್ರಾಪ್ಸ್ ಪೂರ ಯೂಸ್ ಮಾಡ್ತಿದ್ದಾರೆ ಫುಲ್ ಹೋಮ್ ಅಟೋಮಾಸ್ಫಿಯರ್ ದಾದ ಉಂಡು ಐನು ಕಂತಿದ್ದಾರೆ ಬೊಕ್ಕ ಆ್ಯಕ್ಟಿಂಗ್ಲ ನೈಸ್ ಬೊಕ್ಕ ಮಾತೆಲ್ಲ ಒಂಜಿ ಎಂಟ್ರಿ ಆ ಒಂಜಿ ಕಾಮಿಡಿ ಎಂಕ ಭಾರಿ ಇಷ್ಟ ಅಂಡು ಬತ್ತದು ಶರ್ಟ್ ಪಾಡನ್ನೇ ಮಾತೆಲ್ಲ ಬೋದು ಒಂದು ಸಿಟಿ ಸೆಂಟರ್ದು ಪತ್ತ ಬತ್ತನೆ ಎಂದು ಪನ್ಪನ ಒಂಜಿ ಕಾಮಿಡಿ ಟೈಮಿಂಗ್ಸ್ ಪೂರ ಎಡ್ಡೆ ಆತಂಡು ನಾನು ವಾಪಸ್ ಬಂದಾಗ ನಿಕ್ಕಲು ಪ್ಯಾಂಟ್ ದೆಪ್ಪರ ಅಂದೇಂತೇನೆ ಓವರ್ ಆಲ್ ನೈಸ್ ಪರ್ಫಾರ್ಮೆನ್ಸ್ ದ ಬೊಕ್ಕ ದಾದ ಪನ್ಪನ ಈ ಪರ್ಫಾರ್ಮೆನ್ಸ್ಡ್ ಕೆಲವರ ಎಂಚಿನ ತಪ್ಪು ಇಪ್ಪನಾಗ ಕರೆಕ್ಷನ್ ಮನ್ಪೇರು ಬೋರ್ಚಿ ಅಲ್ಪನೆ ದಯಪಂಡ ನಿಕ್ಲೆಗೆ ಗೊತ್ತಿಪ್ಪುಂಡು ಅಂಡ ನಿಕ್ಲೇನ್ ತೂಪನ 1000 ಕಂಡಲ್ಲಿ ಇಪ್ಪುಂಡು ಐನು ಒಂಜಿ ಅವಾಯ್ಡ್ ಮನ್ಪಲ್ಲೆ ಬೊಕ್ಕ ಸ್ಟೇಜ್ಡ್ ಇಂದು ಮಾತೆಲ್ಲ ಇಪ್ಪುನಾಗ ಆ ಒಂಜಿ ಸ್ಟೇಜ್ ಬ್ಯಾಲೆನ್ಸ್ ಒಂದು ಒಂಜಿ ಇಪ್ಪುನ ಐನು ತೂವನ್ಲೆ
ಪಂಡ ಪೂರ ಒಂಜೇ ಗುಂಪು ಅದು ಒಂಜಿ ಕಡೆ ಟಿಪ್ಪನೆ ಬೊಕ್ಕೊಂಜಿ ಕಡೆ ಟಿಪ್ಪನೆ ಅವು ತೀಯರೆ ಪೊರ್ಲು ತೋಜಿ ಒಂಚೂರು ಪೊರ್ಲು ಇಪ್ಪಡಂದು ಆತೆ ಬೊಕ್ಕ ಮೇಯ್ನ್ ಥಿಂಗ್ ಅದು ಮೈನ್ ಟೈಮ್ ಮ್ಯಾನೇಜ್ಮೆಂಟ್. ಈ ಒಂಜಿ ಟೈಮನ್ನು ಒಂಚೂರು ಜಾಸ್ತಿ 13 ನಿಮಿಷ ಬೋಂಡು ಎಂಕ್ಲೆ ಇಪ್ಪುನ 10 ನಿಮಿಷ ಆ ಟೈಮ್ ಮುಗಿಪತ್ತನ ನನ್ನೆಲ್ಲ ಎಡ್ಡೆ ಮಂತದಾರೆ. ಆಲ್ ದಿ ಬೆಸ್ಟ್, ಮಸ್ತ್ ಖುಷಿ ಆ್ಯಂಡ್ ಆಲ್ ದಿ ಬೆಸ್ಟ್. ಎಸ್, ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಅವರ ಜೋರಿನ ಚಪ್ಪಾಳೆ ಬರಡು ಟೀಮ್ ಡಾಬು. ಎಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಅಂಚನೆ ನಮ್ಮ ಈ ಕಾಲೇಜ್ ಇರ್ದ ಒಂದು ಜಾತ ಪ್ರತಿಭೆಲು ಇನ್ನಿತ್ತ ದಿನ ಸಿನಿಮಾ ಕ್ಷೇತ್ರದ ಮೆನ್ಕೊಂದಿಲ್ಲಿರು ಐಟು ರಡ್ಡು ಪುದರ್ ಈ ಸಂದರ್ಭಡಿ ಪನೋಡೆ ಆಪಣು ನನ್ನ ದುಂಬಗಾಗಲು ವೇದಿಕೆಗೆ ಬರಲಿರು. ನಮ್ಮ ತುಳುವನಾಡದ ನಿರ್ದೇಶನದ ಕ್ಷೇತ್ರಡಿ ಯಶಸ್ಸಿದಂಚಿತು ಒಂದು ಪುನಂಚಿನ ಹರ್ಷಿತ್ ಸೋಮೇಶ್ವರ ಉಲ್ಲಿರು ಆರು ವೇದಿಕೆಗೆ ಬರ್ಪುನಾರು ಒಂಜಿ ಪರ್ಫಾರ್ಮೆನ್ಸ್ ಇರ್ದ ಬೊಕ್ಕ ಅಗಲಿನ ವೇದಿಕೆಗೆ ಎದುಕೊನ್ನಕಲ. ಅಂಚನೆ ಮಲಯಾಳಂ ಸಿನಿಮಾ ಕ್ಷೇತ್ರದ ಮೆನ್ಕೊಂದಿಪ್ಪುನಂಚಿನ ನಮ್ಮ ಕಾಲೇಜಿದ ಟ್ಯಾಲೆಂಟ್ ಅನುಷಾ ಅತ್ತ ಅವರ ಆರ್ಲ ವೇದಿಕೆಗೆ ಬರ್ರೊಲ್ಲೇರು ನಮ್ಮ ಕಾತೊಂದುಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಇರ್ದ ಬೊಕ್ಕ ಅಕ್ಲೇನ ವೇದಿಕೆ ಎಡ್ತೂಕ. ಅಂಚನೆ ಈ ಸಂದರ್ಭಡಿಯಾನೆ ನನ್ನ ತುಂಬುದ ಟೀಮನ್ನು ಎದುಕೊನೊಂದುಲ್ಲೆ ಕುಡೊಂಜಿ ಚಪ್ಪಾಳೆ ಈ ಸಂದರ್ಭ ಸುರುಕೆ ಕೊರೋನ್ಗೆ ನಮ್ಮ ಏರು ಕೆಂಡ ನಮ್ಮ ಜಡ್ಜಸ್ಗೆ ಒನಸು ದಾಂತೆ ಮೋನೆಡು ತೆಲಿಕೆನ ಕನತದು ತೆಲಿಕೆನ ತೂ ಒಂದುಲ್ಲೇರು ಐಕೋಸ್ಕರ ನಮ್ಮ 3 ಜನ ಜಡ್ಜಸ್ಗಳ ಜೋರಿನ ಚಪ್ಪಾಳೆ ಬರಡು. ನನ್ನ ತುಂಬಗೆ ವಂಕಿ ಟೀಮ್ ಬರೋದುಂಡು. ಸೊ ನಿಖಲ್ ಕುಡೋರ ಜೋರೈನ ತಾಟಿದ ಪೆಟ್ಟದ ಒಟ್ಟಿಗೂ ಎದುಕೊನ್ಲೆ ಟೀಮ್ ವಂಕಿ. Next team, your time start now. ಸುಂದರ, ಈ ಸುಂದರವಾಯಿನ ಕ್ಷೇತ್ರಡು ಆ ಸುಂದರವಾಯಿನ ಕನ್ನಿ ಏರು ಸುಂದರ. ತುಲೆ ಯಾನ್ ಏತ್ ಹೆಂಗಾದುಲ್ಲೆ ಯಾನ ಗಟ್ಟಿ ಮುಟ್ಟದುಲ್ಲೆ ಯಾನ್ ತುಂಡದಾನೆ ಪುಡಾರೆ ಅಂದ್ಯ ಜೋರು ಬಡವನುಂಡು ಎಂಕ್ ಮುಲ್ಪ ಈತ ಕಾಂಡದ ಪೊರ್ತುಲ ನಮ್ಮ ಚಾ ಬರ್ಕ ಓಸಿ ಕೊಂಚ ಚಾ ತಿಕೊಂಡು ನಮ್ಮ ತಿಮ್ಮಪ್ಪನ ಎಲ್ಲಡೆ ಪೋಯ್ ಉಡೇದಿ ಬಾರಿ ಶೋಕ್ ಮಾತ್ರ ಹಿಂಗಾರಂತೂ ನಾ ಖುಷಿ ಆಪಣ ಮನೆ ಬಂದೆ ಪುಲ್ಲಿಯ ಓಸಿ ತಿನ್ನ ಚಾಲ ಪೋ. ಹಾ ಸುಂದರ ಮೇರು ತಿಮ್ಮಪ್ಪಣ್ಣೆ ಭಾರಿ ಮಲ್ಲ ಬಂಬೇರ್ನ
ಮನಸ್ಸು ಬೇರೆ ಪೋಯಿನಲ್ಪ ಪೂರ ಮಲ್ಪುನೇನೆ ಸಮಾಜ ಸೇವೆ ಮಾರೆ ಇದಲ್ಲ ಅಪಾರ್ಥ ಮಲ್ಪೊಚ್ಚಿ ಬೇರೆ ಕೊಂಚ ಮಗೆಯಲ್ಲಿ ಭಾರಿ ಸಂಸ್ಕಾರ ಆರು ಪಂಡಿಲಗೇನ್ವೆ ಅಂಚಿನ ಬಾಲಿ ಈಡೋಟ್ಲ ತೂದೇ ಇಪ್ಪಯ ಜೋಕ್ಲೇನ್ ಪೂರ ಮರ ಶಿಸ್ತಿರಿದಿಯೋಡು ಇತ ತೂಪಾರೆ ನವೆ ಅಲವೆ ಹಾ ಬಾಬಾ ಅಲ್ಲ ಲೆತ್ತರ ಬಾಬಾ ಅಲ್ಲ ಅಂಕಲ್ ನಾಕ ಬೈದಿರಿ ಬಾಬಾ ಕಾರೆ ಬೂರದ ಬಾಬಾ ಓಕಾ ಮನಡೆ ಆನೆ ಓಕಾ ಬೂರು ಶೇ ಏತೆಡ್ಡ ಬಾಲೆ ಮಾರೆ ಬಾಬಾ ಅಮ್ಮ ಅಂಗಡಿ ಬೇರೆ ಬಂತಾರೆ ಪೋಪೆ ಬಾಬಾ ಬೊಕ್ಕ ಮಗಕ್ಕೆ ಪೊದುಪುರ ಬಿಸಿ ಆಗ್ತಾನೆ ಅಂದ ಪೊನ್ನೆ ಎಂಚುಲ್ಲ ಅಲ್ಲ ಹಾ ಆಯ್ತು ನಮಕ್ ಒಂಚೂರು ಬಾಬಾ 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 ನೇ ಬಾಬಾ ಚಿಲ್ಲರೆ ಬಾಬಾ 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 ನೇ ಬಿಲ್ಲು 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 ಏತೆಡ್ಡ ಬಾಲೆ ಮಾರೆ ಅದೇ ಪಾಪಾ ಅಮ್ಮ ಲೆತ್ತೊಂದಿತ್ತೇರೆ ಈ ಕಡೆ ಬೋಲ್ಲತ್ತ ಜವನ ಬಲ್ಲಗೆ ಬಲ್ಲ ಇದೆ ಆತು ಒಂಜಿ ಎಂಚುಲ ಹಾ ಪಾಪಾ ಪಾಪಾ ಪೊಣ್ಣೆಂಚ ಹಾ ಅಲ್ಲೇ ಪೊಣ್ಣೆದ್ದುಳ್ಳ ಎಂಚ ಪುದರ್ ಎಂಚ ಪುದರ್ ಪಾಪಾ ಪುದರ್ ಪುದರ್ ಹಾ ಅಂಗಿತ ಪೊಕ್ಕ ಬಾರಿ ಸಂಸ್ಕೃತದ ಬಾಲ್ಯದ ಪೂರ ಪೊಪ್ಪಡನೆ ಏನು ಮಾತು ಬಾಬಾ ಬಾಬಾ ಯಾ ನೆಕ್ ಪೋದಾರ್ಪ ಅಣ್ಣ ಎಂಚಲ್ಲರು ದೆತ್ತಲ್ಲಿ ದೆತ್ತಲ್ಲಿ ಇಲ್ಲ ದೆತ್ತಲ್ಲಿ ಸುಂದರ ನೀರತ ಒಂಜ ಬಾರಿ ಎಂಟೆತ ಮರ್ಮಲ್ ಎಂಚು ಕೊಡು ಬಂಡ ಕಾಂಡೆ 5 ಗಂಟೆಗೆಲ್ಲ ಕೊಡು ಕುಂಟಾರ್ ತೋಡು ಬಾಜಂದೆ ಕೊಡು ಇಲ್ಲದ ಪೂರ ಕೆಲಸ ಮಂತದು ಏನನು ಬಂಗಾರ ಪೇರೆಲ್ಲ ಕಾಪೋಡು ಒಂಜ ಬಾರಿ ಎಂಟೆತ ಹಾ ಬಾಬಾ ಹಲೋ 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 ಅಲ್ಲೇ ಬಾಪ ಒಳ್ಳರ್ಗೆ ಹಾ ഞാനില്ലടുല്ല ಅಂದೆ ಚಾಕದಾದೆ ಅಲ್ಲೇ ಬಾಪ ಚಾಕದಾದೆ ಸಜ್ಜಿಗೆ ಎಂಗ್ಲೇ ಸಜ್ಜಿಗೆ ಅಲ್ಲಿಗೆ ದಾದನ್ಕೆ ನಡು ಬಾಬಾ ಇರೆಗಿದಾದೆ ಎಂಗ್ಲೇ ಪುಂಡಿ ಯಬಾ ಅಲ್ಲಿ ಪುಂಡಿಗೆ ಬಾಪ ಪುಂಡಿ ಊರಿ ಹಾ ಹಾ ಅಲ್ಲೇ ಬೊಕ್ಕ ಬಾಪ ದಾದಾಗೆ ಇರಗೋ ಇಷ್ಟ ಎಂಕ್ ಚಾಕ್ಲೇಟ್ ಬಾರಿ ಇಷ್ಟ ಅಲ್ಲಿಗೆ ಚಾಕ್ಲೇಟ್ ಇಷ್ಟಗೆ ಇರಗೋ ಚಾಕ್ಲೇಟ್ ಇಷ್ಟ ಎಂಕ್ ಡೈರಿ ಮಿಲ್ಕ್ ಪಂಡ ಬಾರಿ ಇಷ್ಟ ಡೈರಿ ಮಿಲ್ಕ್ಗೆ ಇರಗ ಮಲ್ಲ ನೆಲ್ಯಾನ ಎಂಕ್ ಮಲ್ಲ ಇಷ್ಟ ಅಲ್ಲಿಗೆ ಮಲ್ಲ ಬೋರ್ಡ್ಗೆ ಇರಗ ಸ್ಟ್ರಾಬೆರಿಯ ಚಾಕ್ಲೇಟಾ ಎಂಕ್ ಸ್ಟ್ರಾಬೆರಿ ಇಷ್ಟ ಅಲ್ಲಿ ಅರೆ ಸ್ಟ್ರಾಬೆರಿಗೆ ಅಂಚ ಬಂಡ ಐ ಲವ್ ಯು ಐ ಲವ್ ಯು ಟು ಐ ಲವ್ ಯು ಟು ಯಾನ್ ಆತ ಶಿಸ್ತಿದ ಬುಲೆ ಬರುತ್ತೆ ನಿಗಿಲಿ ಒಂಜಿ ನಿಮಿಷದ ಆರು ಮಂದಿಯರತ ಇರರ ಮನೆ ಪಂದೆ ಕುಲ್ಲೆ ಪೂರ ಅಪ್ಪೆಮ್ಮೆಗ್ಲಿಗೆ ಆಗಿನ ಜೋಕುಲು ಎಡ್ಡೆ ಅವಡೊಂದು ಆಸೆಪುಂಡು ಅಂಡ ಇರು ಶಿಸ್ತು ಪಂಡದ ఆయన ಕಟ್ಟುಪಾಡೊಂದುಲ್ಲಾರು ಆಯ ಕೊಂಚ ಆಯನ ಸರಿಟೆ ನೆಟ್ಟು ಪೋಪು ನಂಚಿನ ಇಜ್ಜಿ ಪೂರ ಐಕ್ಲ ಈರಡೆನೆ ಕೇನೊಂದುಲ್ಲೆ ಈರಿಂದತ್ತು ಏತು ಅಪ್ಪೆಮ್ಮೆನ ಆಕ್ಲನೆ ಜೋಕ್ಲೇನು ಶೋಕೇಸ್ ರೀತಿನ ಶೋಪೀಸ್ ತಲೆ ಕತ್ತು ಒಂದುಲ್ಲೇರು ಇನಿ ಕಲ್ಪೈನ ಬುದ್ಧಿ ಆ ಎಲ್ಲ 4 ಜನ ಎದುರು ಉಂತಲೆಗ ಮನ್ಪೋಡು ಅತಂದೆ ఆయన ಬುಡೆದಿನ ಸೆರಗದ ಬಿರೋ ಪೋಪಲೆಗ ಮನ್ಪೆರ ಬಲ್ಲಿ
ಹಲೋ ಹಲೋ ತಾನೇ ಕಟ್ಟಾಯಿನಿ ಅವಂಚೇನೆ ಅಂದೆ ಹಾ ಓಕೆ ಬಾಯ್ ಐ ಲವ್ ಯು ಐ ಲವ್ ಯು ಟು ಅಲ್ಲೇ ಅಲ್ಲೇ ಹೆಂಗ್ ಕೊಂಜಿ ಪನ್ಪ ಇರ್ ಬೇಜಾರು ಬರಲಿ ದಾದ ಬಂದು ಸತ್ಯ ಇರ್ ಬೇಜಾರು ಬರಲಿ ಸತ್ಯ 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 ಹೆಂಗ್ ಕೊಂಜಿ ಇನ್ಸ್ಟಾಗ್ರಾಮ್ ಬಾರ್ದು ಬರಲತ ಇನ್ಸ್ಟಾಗ್ರಾಮ್ ಜಡ್ಜಸ್ ಪ್ಲೀಸ್ ನೋಟ್ ವಂಕಿ ತಂಡವು ತೆಗೆದುಕೊಂಡಿರುವ ಸಮಯ 6 ನಿಮಿಷ 57 ಸೆಕೆಂಡುಗಳು. ಸಂಚಿತನ ಪರ್ಫಾರ್ಮೆನ್ಸ್ ಬರಡು ಜೋರನ ಚಪ್ಪಾಳೆ. ವಂಕಿ ತಂಡ ಒಂಜಿ ಕ್ಷಣ ವೇದಿಕೆಗೆ ಬರಡು. ವಂಕಿ ತಂಡ ಒಂಜಿ ಕ್ಷಣ ವೇದಿಕೆಗೆ ಬರಡು. ನಮ್ಮ ತೀರ್ಪುಗಾರರನ್ನೇ ಟೂರಿ ನಮ್ಮ ಶೈಲಶ್ರೀ ಮುಲ್ಕಿ ಮೊಕಲ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಅಭಿಪ್ರಾಯ ಪನ್ನೋಡು ಪಂದಿ ಅನ್ನೋ ವಿನಂತಿ ಮಂತೊಂದಲ್ಲೇ. ಸುರುಕಾದ ಮೊಕ್ಕಳಿಗೆ ಟೀಮ್ಗೆ ಒಂಚೂರನೆ ಚಪ್ಪಾಳೆ ಬರಡು. ಕಮ ಥ್ಯಾಂಕ್ ಯು. ಓವರ್ ಟು ಶೈಲಶ್ರೀ. హలో టీమ్ వంకి ఏం చొల్లారు ఓండు తెలియకదాయి మాయ కాతిన ಶೋಗ ತಿಲ್ಪಲೆ ಅಂಚೆನೆ ಜೋಕ್ಲೆ ಫಸ್ಟ್ ಆಫ್ ಆಲ್ ನಿಕ್ಲೆಗ್ ಮಾತರೆಗಳ ಎಡ್ಡೆ ಪೊಟೆನ್ಷಿಯಲ್ ಉಂಡು. ನಿಕುಲ್ ಬತ್ತದ ಬಾರಿ ಶೋ ಕುಡೆ ಒಂಜಿ ಪರ್ಫಾರ್ಮೆನ್ಸ್ ನಿಕುಲ್ ಕೊರಿಯರತ ಐಕೋಸ್ಕರ ಖಂಡಿತ ನಿಕ್ಲೆನ್ ಯಾನ್ ಅಪ್ರಿಷಿಯೇಟ್ ಮನ್ಪೆ ಬಾರಿ ಎಡ್ಡೆ ಆತಂಡು ಮಾತ್ರ ಜೋಕ್ಲೆ ಇತ್ತೆ ವಿಷಯದಾದ ಪಂಡ ಒಂಜಿ ಕಾಂಪಿಟೇಷನ್ಗೆ ನಿಕುಲ್ ಏಪ ಬರ್ಪರ್ ಒಂದಕ್ಕಿತ್ತೆ ಪ್ರಾಕ್ಟೀಸ್ ನಿಕುಲ್ ಮಂದರ ಇಜ್ಜಿ ಆತಂಡು ಪ್ರಾಕ್ಟೀಸ್ ಮಂದರ್ ಮಾತ್ರ ಆತಿಜ್ಜಿ ಓಕೆ ಅಂದ ಒಂಚೂರು ತೋಜೊಂದಿತ್ತಂಡು. ಸೊ ನಿಕುಲು ಎಸ್ಪೆಷಲಿ ಇಲ್ಲಿತ್ತ ನಿಕುಲ್ನ ಕಾಮಿಡಿಡ್ ಸಿಚುವೇಶನಲ್ ಕಾಮಿಡಿ ಇತ್ತಂಡು. ಆ ರಡ್ಡ್ ಪ್ರಾಯದಕುಲ್ ಬರ್ಪಿನಿ ಒಂಜಿ ಏರನ ತೂಪಿನಿ ಪಾರ್ಕ್ಡ್ ಅವಿನ್ ನಿಕುಲ್ ಎಡ್ಡೆ ಪ್ರಯತ್ನ ಮಂದರ್ ಒಂಜಿ ಸಿಚುವೇಶನ್ ಎಂಗ್ಲೆ ತೆಲಿಕೆ ಬರ್ಪಿನಿ ಒಂಜಿ ಬಲಿಪುನಾವಡ್ ಗೊತ್ತಂಡೆ ಐಕ್ ಸಿಚುವೇಶನಲ್ ಕಾಮಿಡಿ ಬನ್ಪೇರು ಬೊಕ್ಕ ನಡು ಒಂಜಿ ಡಬಲ್ ಮೀನಿಂಗ್ ದ ಪಂಚಸ್ಲ ಇತ್ತಂಡು ಅವು ಪುನಾದಾದಾಪುಂಡು ನಿಕಲ್ನ ಡೈಲಾಗ್ ಡೆಲಿವರಿ ಆತೇ ಎಡ್ಡೆಪ್ಪೋಡು ಓಕೆ. ಸೊ ಚೂರು ಡೈಲಾಗ್ ಡೆಲಿವರಿ ನಿಕಲ್ನ ಟೈಮಿಂಗ್ ಅವು ಬೊಕ್ಕ ಮೇಯ್ನ್ ಪ್ರಾಕ್ಟೀಸ್ ನಿಕುಲು ಪ್ರಾಕ್ಟೀಸ್ ಒಂಜಿ ಕರೆಕ್ಟ್ ಆದ ಒಂಜಿ 2 ವಾರ ಮಂದು ವಾರನ ಜೋಕ್ಲೆ ಐ ಆಮ್ ವೆರಿ ಶೂರ್ ಈ ಆ್ಯಕ್ಟ್ ಒಂಜಿ 10 ಪಾಲು ಎಡ್ಡಾತು ಓಕೆ. ಸೊ ಆ ಪ್ರಾಕ್ಟೀಸ್ ನಿಕುಲ್ ಖಂಡಿತ ಮನ್ಪೊಡು. ಎನಿವೇಸ್ ಒಂಜಿ ಫೀಡ್ಬ್ಯಾಕ್ ದಾದ ಪಂಡ ಒಂದು ವಂಕಿ ಟೀಮ್ ದಕ್ಲೆಗತ್ತು ಮಾತ ಟೀಮ್ಸ್ಗ್ಲ ಏರೆಗ್ ಹೈಯೆಸ್ಟ್ ಡೈಲಾಗ್ ಉಪ್ಪುಂಡು ಒಂಜಿ ಪರ್ಫಾರ್ಮೆನ್ಸ್ಡ್ ಇಜನ ಮಸ್ತ್ ಪಾತೆರ್ ಒಪ್ಪುಂಡು ಅಕ್ಲೆಗ್ ಒಂಜಿ ಮೈಕ್ನು ಕೊರಡು ಬಂದು ಒಂಜಿ ರಿಕ್ವೆಸ್ಟ್ ಕಾಲರ್ ಮೈಕ್ ಅವೇ ಪಂಡ ಕಾಲರ್ ಮೈಕ್ ಬಹುಶಃ ಮೂಜಿ ಉಪ್ಪುನು ಇತ್ತೆ ಕರೆಕ್ಟೇ ಮಾತ್ರ ಪಾರ್ಟಿಸಿಪೆಂಟ್ಸ್ ಐನುಲ್ಲೇರು. ಸೊ ಇತ್ತೆ ಈ ಸ್ಕಿಟ್ ಇಡ್ತುಂಡ ನಮ್ಮ ರಡ್ಡ್ ಪ್ರಾಯದ ಜವನೇರ್ನ ಪಾರ್ಟಿಯರ್ ಮಂತೇರು ಅಕ್ಲೆಗ್ ಹೈಯೆಸ್ಟ್ ಡೈಲಾಗ್ ಇತ್ತಂಡು ಮಾತ್ರ ನಮ್ಮ ಕ್ಯೂಟ್ ಅಮ್ಮಗ್ ಮೈಕ್ ಪಾಡ್ದೇರು ಅತೆ. ಸೊ ಅಮ್ಮಗ ಆತಿತ್ತಿಜ್ಜಿ ಅಂಚದು ಪುನಃ ಮೈಕ್ ಇರೆಗಿತ್ತು ದೋಡು ಆತೆ ಒಂಜಿ ನಿಕ್ಲೆಗ್ ಒಂಜಿ ಫೀಡ್ಬ್ಯಾಕ್ ನೆನಪು ದೇವಡು ಅವು ಅತ್ತಂದೆ ಮಾತಿರ್ಲ ನಿಖಲ್ನ ಪ್ರಯತ್ನನ ನಿಖುಲ್ ಎಡ್ಡೆ ಮಲ್ದಾರ್ ಓಕೆ. ಥ್ಯಾಂಕ್ ಯು ಸೋ ಮಚ್. ಮೇ ದ ಬೆಸ್ಟ್ ಟೀಮ್ ವಿನ್. ಥ್ಯಾಂಕ್ ಯು. ವಿಶ್ ಆಲ್ ದ ಬೆಸ್ಟ್ ಎಡ್ಡೆ ಅವಡು. ಥ್ಯಾಂಕ್ ಯು. ಸಂಜೆನ ಎಕಾಡ್ದ ಬೊಕ್ಕ ಯಾನ್ ಒರಿಯೇ ಪರಪರ ಕಿರಿಕಿರಿಯಿಂದ ಪಾತೆರೊಂದುಲ್ಲೆ ಅಕ್ಲು ಪೂರ ತೆಲಿಪಾಯರ ಬರೋಂದೇ ಉಲ್ಲೇರು. ಸೊ ಎನ್ನ ಪಾತ್ರೆಗೆ ಒಂಚೂರು ಪೊಡ್ತು ಚುಕ್ಕಿದು ಇದು ನಮ್ಮ ಕಾಲೇಜದ ಹಿರಿಯ ವಿದ್ಯಾರ್ಥಿಲ ಅಂದು ಇನಿತ ದಿನ ಒಂಜಾತು ವೇದಿಕೆಡೆ ತನ್ನ ಪಾತೆರದ ಚಾತುರ್ಪುಡೆ ಫೇಮಸ್ ಆಯ್ನ ಅಂಚನೆ ನಮ್ಮ ತುಳುನಾಡದ ಒವೇ ಕಾರ್ಯಕ್ರಮ ಇತ್ತಲ್ಲ ಅವಲೊಂಜಿ ಬೇಸ್ ವಾಯ್ಸ್ ಇಪ್ಪುಂಡು ಇಂಚಿಪ ನಡತನಂಚಿನ ನಮ್ಮ ಕದ್ರಿದ ಸ್ಟಾರ್ ನೈಟ್ ಕಾರ್ಯಕ್ರಮಡ್ಲ ನಿರೂಪಣೆ ಮಂತದ್ದು ಅಲ್ಪ ರಿಷಬ್ ಶೆಟ್ಟಿ ಅತ್ತ ಅಂದೆ ಒಂಜಾತ್ತು ಜನ ಗಾಯನ ಕ್ಷೇತ್ರದ ಮಲಮಲ್ಲ ದಿಗ್ಗಜರನೊಟ್ಟಿಗೂ ವೇದಿಕೆನ ಪಟೊಂದು ನಂಚಿನ ನಮ್ಮ ಕಾಲೇಜದ ಅದ್ಭುತ ಪ್ರತಿಭೆ ಇತ್ತ ವೇದಿಕೆ ಬರೋದಿಲ್ಲ ಇತ್ತೆ ಫಾಸ್ಟ್ ಆದ ಪೋಂದಿಪ್ಪು ನಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ನಿರೂಪಕ ಯಾರು ಅಂಚಾದರೇನೆ ಫಾಸ್ಟ್ ಆದ ವೆಲ್ಕಮ್ ಅಲ್ಪಗ ಜೋರೈನ ಚಪ್ಪಲಡೆದುಕೊಳ್ಳಿ ನಮ್ಮ ಮೋಗಿದ ಮೋಹಿತ್ ತಲಪಾಡಿ ದ MK ಹೋಸ್ಟ್ ಆನ್ ಸ್ಟೇಜ್.
Yes, hi, hello, namaskar, Kathleen. ಓಕೆ ಸೊ ಪೂರನೆಗಳ ಮಧ್ಯಾಹ್ನದ ಎಡ್ಡೆಪ್ಪುನು ಬಯಕೊಂದಿಲ್ಲ ಅಂದಕನಗ ಇನಿತಾತ ಪೊರ್ತುಂದಮ್ಮ ತೆಲಿಕೆ ರೆಡ್ ಸಾರತ್ತ 22 ಪನ್ಪಿನ ಜನ ಬಾರಿ ಒಂಜಿ ಮಲ್ಲ ಶೀರ್ಷಿಕೆ ದಡ್ಡಿ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ನನ್ನೊಂಜಿ ಖುಷಿ ಇದಾದಂದಗೆನಗ ಈ ಒಂಜಿ ವೇದಿಕೆ ಅವೇತೋ ಒಂಜಿ ಕಲಾವಿದರಿಗೆ ಸುರೂತ ಪಚ್ಚೆ ದೀವೋಡು ಅಂದ ಈ ಒಂಜಿ ವೇದಿಕೆ ಸಾಕ್ಷಿ ಆಪುಂಡು ನನ್ನೊಂಜಿ ವಿಚಾರದಾದಂದಗೆನಗ ನಮಗ ಭಾರಿ ಖುಷಿ ದಯಪಣ್ಣಗ ಬೊವೆ ಒಂಜಿ ಕಲಾವಿದರಿನ ಸುರೂತ ಜೀವನ ಎಂಚಪ್ಪುಣಂದಕೆನಗ ಏಳು ಬೀಲೊಂದು ಪನ್ಪ ಗುರಿ ಇತ್ತನ್ನ ಮಾತ್ರಗೆ ಸಾಧಿನ ನೆನಪು ಮಲ್ಪುವ ಕಷ್ಟ ಸುಖ ಇತ್ತನ್ನ ಜೀವನ ನೆನಪಾಪುಂಡಿಗೆ ಅಂಚಾದ ಪುಣಗ ಅವೇತು ಕಷ್ಟದ ಮಿತ್ತು ಬತ್ತಿನಂಚಿನ ಕಲಾವಿದರ ನಕಲು ಈ ಒಂದು ವೇದಿಕೆಡ ಮಿತ್ತು ಬತ್ತೇರಂದ ಪನ್ನೇರ ಇಂಕಂತೂ ಮಸ್ತ್ ಖುಷಿ ಆಪುಂಡು ಸೊ ವಂಚಾದ ಪುಣಗ ನಮ್ಮ ಪೂರೆಲ್ಲವರ ಜೋರನ ಕೈ ತಾಟಿ ಕೊರ್ಕ ದ ಕಾನ್ಸ್ಟೇಟ್ ದ ಅಲ್ಮಿ ಅಸೋಸಿಯೇಷನ್ ದಾಗಲಿ ಎನ್ನಿದಾತ ಬರ್ತು ತೆಲಿಕೆ 2022 ಪನ್ಪುಣ ಬಾರಿ ಮಲ್ಲ ಮುಂಚಿ ಕಂಚನು ಮಲ್ತೊಂದಿಲ್ಲ ಅಂಚಾದ ಪುಣಗ ಬೈದಿನ ಪೂರ ಬಿನೆಗ್ಲ ಎನ್ನ ಸೈಡ್ ವಾಮ್ ವೆಲ್ಕಮ್ ಮಲ್ತೊಂದಿಲ್ಲ ಅಂಚನೆ ಮೂಜಿ ಜನ ಬಿನ್ನೆರು ಎಕಡೆ ವೆಲ್ಕಮ್ ಮಾತನ ಆನ ಯಾನ ಎದುಕೊಂಡು ఆయన ఎన్న ఆద్య కర్తవ్య అందుకనగా ధను ఆచార్యులు అరణెదురు పాతిర్రి పోటీగా పున్న ఎల్ల వా వీడియోడు పాటు వేరుంది ಗೊತ್ತಾಪುಚ್ಚಿ ಮಾತ್ರ ಎಸ అందుకనగా ಒಂಚಿ ಯೂಟ್ಯೂಬರ್ ನಕಲು ಇನಿ ಎಂಚ ಪ್ರತಿ ಒಂಜಿ ಜನಕಲ್ನ ಕಷ್ಟಕ್ಕೆ ಸಾಧ್ಯ ಆಪೇರ ಪನ್ಪಿನೇನಿ ಯಾಣ ಪನ್ಪೇದ ಅಂದಕನಗ ಒವೆ ಒಂಜಿ ಬೇನೆ ಬೆಸರು ಮಾಚಾವುಡು ಅಂದಾನೆ ನಮಕ್ ಒಂಜಿ ಏತೆ ಟೆನ್ಷನ್ ಪುಣ ಒಂಜಿ ಮೊಬೈಲ್ ತೂಪ ಫೇಸ್ಬುಕ್ಡು ಧನು ಆಚಾರ ಪನ್ಪಿನ ಒಂಜಿ ಪೇಜಿಡ್ ಅರೆನ ಒಂಜಿ ಕಂಟೆಂಟ್ ಬರ್ಪುಂಡು ನಮ್ಮ ಸ್ಟಾರ್ಟಿಂಗ್ ಆನಗ ಎಂಚಿನ ಒಂಜಿ ಸೀರಿಯಸ್ ಆದುಪ್ಪ ಅಂಡ ಚೂರು ಪೊಡು ತಾವೊಂದು ಪೋಯ್ಲಕನ್ನ ಅರ್ನ ಬೊಡೆದಿನ ಎಂಟ್ರಿ ಆಪುಂಡು ಅರೆ ಯಾಪತ್ತುಂಡಲ್ಲ ಬೊಡೆದಿಗೇ ನಿರ್ಪುನು ದಯ ಗೊತ್ತುಂಡೆ ರಿಯಾಲಿಟಿ ಡಾರಿಗೆ ಬೊಡಿದೀನಿ ಇದು ಪಕ್ಕಡೆ ಜಸ್ಟ್ ಫಾರ್ ದ ಫನ್ಗೆ ಬನ್ನಿ ನಾನು ಸೊ ಒಂಚದು ಪುನಗ ಒಂಚಿ ಜನಕ್ಕಲೇನ ತೆಲಿಕೆದ ಮೋಣೆ ಬರ್ಪವುಡು ಅಂದಂಡ ಧನಾಚಾರ್ಯರ ಬೋಡಿಗೆ ಅಂಚದು ಪುನಗ ದಂಡರಾಚಾರ್ಯ ಕೊರ ಜೋರೇನ ಕೈ ತಾಂಟಿ ಕೊರ್ಕ ನಮಕ್ ರಡ್ಡು ಕಣ್ಣದಲ್ಲಕ ಮೂಜಿ ಜನ ತೀರ್ಪುಗಾರ ನಮ್ಮೊಟ್ಟುಗೊಲಿರು ಅಂಚನೆ ನನಂಜಿ ವ್ಯಕ್ತಿ ದಯಪನಗ ಶೈಲೋಕ ಇರ್ನೊಟ್ಟಿಗೂ ಮಸ್ತ್ ಕಾರ್ಯಕ್ರಮ ನಮ್ಮ ವೇದಿಕೆ ಮಲ್ತದ ಸೊ ಒಂಚದು ಪುನಗ ಒಂಜಿ ಮಸ್ತ್ ಗ್ಯಾಪ್ ಹಿಡಿದು ಬೊಕ್ಕ ತಿಕ್ಕೊಂದಿಲ್ಲ ನಮ್ಮ ದನಕೆನಗ ಒಂದು ಮೊಟ್ಟೆ ಬಣ್ಣಗ ತೆತ್ತಿ ತಿನ್ನಂತನ ಏರ್ಲ ಇಜ್ಜಿ ಅಂಡ ಒಂದು ಮೊಟ್ಟೆ ಕತೆ ಬತ್ತಿನೇನು ತೂ ಅಂದಿನ ಜನಕ್ಕಲ್ಲಿಜ್ಜೇರು ಅಂಚಿನ ಮಂಚಿ ಒನ್ ಆಫ್ ದ ಫೇಮಸ್ ದ ಲೀಡ್ ಆಕ್ಟರ್ ದ ಹೀರೋಯಿನ್ ಸೊ ಶೈಲಶ್ರೀ ಮುಲ್ಕಿ ಉಳ್ಳೇರು ಪ್ಲೀಸ್ ಗಿವ್ ಬಿಗ್ ಹ್ಯಾಂಡ್ಸ್ ಟು ಶೈಲಶ್ರೀ ಮುಲ್ಕಿ ಕೊರ ಜೋರೇನ ಕೈ ತಾಟಿ ಕೊರ್ಕ ಸೊ ವಂಚನೆ ನಮ್ಮ ಯುವ ಶೆಟ್ರನ ಬಗ್ಗೆ ಯಾನ ಪನೋಡೆ ಆಪಡುತ್ತೆ ಅಂದಕನಗ ಕಾಮಿಡಿ ಕಿಲಾಡಿ ಪನ್ಪುಣ ಒಂಜಿ ಎದುವೈತು ಕಲಾವಿದರ ಹಾಸ್ಯ ಕಲಾವಿದರ ಬುಟ್ಟಿನ ಚಿನ್ನ ವೇದಿಕೆ ಅಂಡ ಆರ ಕಾಮಿಡಿ ಹಿಡಿದು ಒಂಜಿ ಸೀರಿಯಸ್ ರೋಲ್ಗೆ ಬರಪೇರು ಅಂದ ಪಣ್ಣಗ ನಮ್ಮ ಸಿನಿಮಾ ರಂಗಡ ನಮ್ಮತ್ತು ಓಡೋದೆ ಅಂದಕನಗ ಅವೇತು ನನ್ನ ದುಂಬುದ ಚಿತ್ರಡ್ಲ ಆರು ದ ವಿಲನ್ ರೋಲ್ ಮಲ್ತೊಂದಲ್ಲಿ ಇತ್ತೇನೆ ರಿವೀಲ್ ಮಲ್ಪುಣ ಬರ್ಚಿದೆ ಅಂದಕನಗ ನನ್ನ ದುಂಬುದ ರಿವೀಲ್ ಕಾಂಪೌಂಡ್ ಹಾಕೊಂಡು ಸೊ ಅವರ ಜೋರೇನ ಕೈ ತಾಟಿ ಕೊರ್ಕ ದ ಯುವನ್ ಶೆಟ್ಟಿ ಉಳ್ಳೇರೆ ನಮ್ಮೊಟ್ಟಿಗೂ ತೀರ್ಪುಗಾರರದು ಇರಗಲ ಕಾರ್ಯಕ್ರಮ ಕೊಡೋರನ್ನ ಎದುಕೊಂಡೊಂದಿಲ್ಲ ಮಸ್ತ್ ಖುಷಿದ ಅದಕ್ಕೆನ್ನಕ್ಕೆ ಅನೇಕಡೆ ಕೇನ್ ಹಾಕಲ್ದ ಹೋದು ಸರ್ ನಮ್ಮೊಂಜಿ ರಡ್ಡು ವನಸು ಉಂಡುದು ಕಾರ್ಯಕ್ರಮ ಕಂಟಿನ್ಯೂ ಮಲ್ಪುಗ ನಂದು ಬಟ್ ಅಕಲ್ ಪಂಡಿನ ಒಂಜಿ ಪಾತೆರ ಬಂದಲೆ ನಮ್ಮ ಮಾತ್ರ ಕಾಪುಣತ್ ಕಲಾವಿದೆರ್ಲ ಪಿದೈಡ್ ಕಾತೊಂದುಲ್ಲೇರು ರಡ್ಡು ಕೂಟ ಬಾಕಿ ಉಂಡು ನಮ್ಮ ಉಂಡಂದಾನ ನಮ್ಮ ಮುಳುಗಲು ಆಡಕಲ್ಗ ಈ ಒಂಜಿ ಕಾರ್ಯಕ್ರಮಕ್ಕೋಸ್ಕರ ಮಸ್ತ್ ಕಾತೊಂದುಲ್ಲೇರು ಅಕಲ್ನ ಕಾರ್ಯಕ್ರಮ ಮುಗಿನೇಡ್ದು ಬೊಕ್ಕನೆ ನಮ್ಮ ವನಸ್ಸಿಗೆ ಪೋಪ ಬಂದ್ಬಿಡು ಒಂಜಿ ಮಲ್ಲ ಸ್ವರ ಉಂಡು ಅಕ್ಲಿಗೆ ಒಂಜಿ ಮಲ್ಲ ತಾಟಿ ಕೊರಡು ಸೊಲ್ಮೇಲೆ ಮೂಜಿ ಜನ ತೀರ್ಪುಗಾರರಿಗ್ಲ ಓಕೆ ಸೊ ಯಾನಂತೂ ಈ ವೇದಿಕೆ ಮರಪುಳಕಿಜ್ಜಿ ಪಾತೇರ್ನೆಲ್ಲ ಕಾಂಡೆ ಮುಟ್ಟ ಪಾತೇರು ವ್ಯಾನ್ ನನ್ನ ಬಯ್ಯ ಒಂಜಿ ಪ್ರೋಗ್ರಾಮ್ ಉಂಡು ಅಂಚಾದ ಪುಣಿಂಗ್ ದಾಲನ್ ಪ್ಲಗಿಜ್ಜಿ ಸೊ ಅಂಚಾದ ಪುನಗ ಈ ಒಂಜಿ ವೇದಿಕೆಗಿತ್ತೆ ನನ್ನ ದುಂಬು ಬರ್ಪುಣ ಕೂಟ ಹೋಗುವಂದ ಕೆಂಡ ಕಾರ್ಗೆಜ್ಜೆ ಈ ಕಾರ್ಗೆಜ್ಜೆ ಓಡಿ ಮುಟ್ಟಿ ಎನ್ನ ಕಾರ ತುವೇರೆ ಪೋಚಿ ಮುಳುಗೆಜ್ಜೆ ಇಜ್ಜಿ ಅಂಡ ಮಸ್ತ್ ಜನ ನಡತೊಂದು ಪೋಣಗ ಪಾಸ್ ಆಯರಂದು ಗೊತ್ತಾಪಿನಿ ಅಂಚ ಗೆಜ್ಜೆದ ಸೊರಟು ರಾತ್ರಿ ಜೋಕ್ಲೇನು ಪೋಡಿ ಕಟ್ಟ ಉಣಿಂಚ ಗೆಜ್ಜೆದ ಸ್ವರಟ್ಟು ಅವೇ ಒಂಜಿ ಪೊಣ್ಣನ ಸೌಂದರ್ಯ ವರ್ಣನೆ ಮಲ್ಪೋಡು ನನ್ನ ಸುರು ತೂಪಿನಿ ಕಾರದಡೇಗೆ ದಯನಗೆನ್ನಗ ಕಿನ್ನೆ ಜೋಕ್ಲೆಗಳ ನಮ್ಮ ಗೆಜ್ಜೆ ಕಟ್ಟುವ ದಯನಗೆನ್ನಗ ಆ ಅಂಬೆಗಾಲಡು ಪೋಗೋಡು ನನ್ನ ಗೆಜ್ಜೆದ ಸ್ವರಕ್ಕೆ ಎನ್ನಗ ದುಣಿಪು ಶೋಕ ಆಪುಂಡಿಗೆ ಅವೇ ಒಂಜಿ ಪುರ್ಲ ಕಂಠದ ಪೊಣ್ಣನ ಐಸಿರದ ಮೋಣೆ ತೂಗೋಡು ನಂಡ ಕಾರ ಗೆಜ್ಜೆದ ಪುದರು ಬರುಡಿಗೆ ಅಂಚ ಅದು ಪುನಗ ಇತ್ತೆ ನಮ್ಮ ವೇದಿಕೆದ ಮಿತ್ತು ಒಂಜಿ ಪೆರ್ಮೆದ ಕೂಟ ಬರೋಂದುಂಡು ಕಾರ್ಗೆಜ್ಜೆ ಕೂಡ ನಮ್ಮ ತುಂಬ ಬರೋದು ಅವರ ಜೋರೇನ ಕೈ ತಾಟಿ ಕೊರ್ಕ ಯುವ ಕಲಾವಿದರಿಗೆ ಸೊ ಇದೀಗ ವೇದಿಕೆಗೆ ಬರ್ತಾ ಇದ್ದಾರೆ ಕಾರ್ಗೆಜ್ಜೆ ಕೊಡದವರು ಜೋರದ ಕೈ ಚಪ್ಪಾಳೆಯೊಂದಿಗೆ ಈ ಒಂದು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ ಕಾರ್ಗೆಜ್ಜೆ ಆನ್ ಸ್ಟೇಜ್
ಈ ತಲೆಗೆ ನಿತ್ಯ ಕೋನ ಮುಚ್ಚ ಕಾಂತ ಪೂರ ಮಗನೇ ಬರ ಹಾಗೆ ಮದುವೆ ಮಂಡಿ ವೆಚ್ಚ ಮಾಡಿ ಇತ್ತ ಮದುವೆ ಮಲ್ಲ ಮಂಡಿ ನಾನು ಮಂಡಿ ವೆಚ್ಚಕ್ಕೆ ಮದುವೆ ಪೊಣ್ಣುಲ್ಲದೆ ಅಲ್ಲಿಗೆ ದಾಲ ಗೊತ್ತಿಗೆ ಆಟಿ ತಲೆಗೆ ರಕ್ಷಣೆ ಗೊತ್ತಿಗೆ ಆಟಿಗೆಲ್ಲ ಗೊತ್ತಿಗೆ ಗಂಟಕ್ಕೆ ಪೂರ ಗಂಟೆ ಒಕ್ಕ ಕೇಬಲ್ ಮತ್ತ ಪೊಣ್ಣುಲ್ಲರ ಮಕ್ಕಳಿಗೆ ದೇವಸ್ಥಾನ ಓದ್ತೀವಿ ಕೊಚ್ಚಿ ಗಂಟೆಗೆ ದೇವಸ್ಥಾನ ಓದ್ತೀನಿ ಬೇರೆ ಮಕ್ಕಳಿಗೆ ಏರ್ಲ ಹೋದು ಬಿರವರ್ಣೆ ಮಾಡ್ತು ಮಕ್ಕಳು ದೇವಸ್ಥಾನ ಓದ್ರು ಆ ಬ್ರೋಕರ್ ಮಿಂಗಿನ ಕೈಗೆ ತಿಕ್ಕೊಡು ನಾನು ಒಂಜೆ ದಡ್ಡು ಮಾತು ಮಾಡ್ಬೇಕು ಮತ್ತೆ ನಾನು ಬಲ ಚೂಪೆ ಬಂಗಾರ ಮಾಯನೆ ಮಾಣಿಕ್ಯ ಮಾಯನೆ ಚೂಪೆ ಬಂಗಾರ ಮಾಯನೆ ಮನೋಜನ್ನ ಪನ್ಲೆ ಪೊನ್ನ ಮುರಾನಿ ಯಾತ್ರೆ ಜಸ್ಟ್ ಇರತ್ರಡ್ಡೆ ಕಾರ್ದಿನ ಒಂಜಿಂಡು ಮಾನ್ಪುಗ ದೀಪ ಓ ದಾದ ಬೇಲೆ ಒಂಜಿ 22 ಎತ್ತುಂಡು ಒಂಜಿ 32 ಎತ್ತುಂಡು ಒಂಜಿ 34 ಎತ್ತುಂಡು ಅತ್ತಪ್ಪ ಪೊಣ್ಣು ನಮಡ ರೆಡಿ ಉಂಡು ಪೊನ್ನಗಾನ ಆನ ಪೊಣ್ಣು ಬ್ರೋಕರ್ ಬೇಲೆ ಉಂಟು ಬನಿಯನ್ನ ಬೇರೆ ಶುರು ಮಾಡ್ತಾರ ಛೇ ಅತ್ತಪ್ಪ ಅವು ಪುರ ಬಿಡ್ಲೆ ಎನ್ನ ಮಗ ಕೊಂಜಿ ಪೊದುನಾರ್ದರಿ ಅಲ್ಲಿಗೆ ದಾಲ ಗೊತ್ತಿಜ್ಜಿ ಅಲಾತ್ ಬುರ್ಲುಲಲು ಚೆಕ್ ಅಲಾತಿಗೆ ಬಿಟ್ಟಿಂದು ಉಂಗುರ ಬಾರ್ದು ದೆಪ್ಪೋಲಿ ಅಲ್ಲಿಗೆ ದಾಲ ಗೊತ್ತಿಜ್ಜಿ ಅಂದ ಅವು ಬಿಡ್ಲಿ ಆಕಳು ದೂರ ಹೋಗ್ತೀರಿ 1 ಗಂಟೆ ನಾ ದೇವಸ್ಥಾನ ಹೋಗ್ತೀನಿ ಎಲ್ಲ 1 ಗಂಟೆ ನಾ ದೇವಸ್ಥಾನ ಹೋದ್ ಬಾಕ್ತೇನೆ ಎಂಕ ಡೌಟ್ ಹಾಕಲು ಎಲ್ಲ ವನಸು ಬೋದಿ ಅತ್ತ ಪಕ್ಕಿ ಕಾಯಿ ಮುಗಿಯರ ಹೋಗ್ತೀನಿ ಅಲ್ಲಿ ಬತ್ತೇರ ಅಂತ ಅಬ್ಬತ್ತರದು ಏಲ ಕೊಂಜಿ ಬರ್ಲೆ WhatsApp status पाड़ेगा पकड़ने की status story पाड़ेगा दे वो पुरुषा ओ ये दादा नमस्कार मध्य में अंचे फोटो देख पे नी फोटो ನಿಕುಲ್ ದೂರ ದೇವಸ್ಥಾನ ಹೋಯ್ನಾ ದೇವಸ್ಥಾನ ಹೋಯ್ನಿ ದೇವಸ್ಥಾನ ದೇ ಮಾಮ್ ಉಂದದು ಯೋಬು ಆತ್ಮೆ ಪುರುಷಾ ದೇವಸ್ಥಾನಗೆಲ್ಲ ಬೊಂಡಲ್ಲ ತಾರೆಲ್ಲ ಕೊನ ಬೇರೆ ಅನ್ನು ಕಾಯಿ ನೆಟ್ಟು ಅನ್ನು ಕಾಯು ಇಜ್ಜಿ ಓ ತೆಂದಲ್ ಕೊಕೊನೆಟ್ಗೆ ಅದೇ ಕೊಕೊನೆಟ್ಗೆ ಎಂಚಿನ ಪನ್ಪಲ್ ಮಾರೆ ಅಂಗಿ ಬೊಂಬೈನ ಮಾತಾಡ್ಲೆ ಎತ್ತ ಮತ್ತೆ ಇಂಚೆನ ಪಿನಿ ಉಂತಲೆ ಮಾರೆ ನಿಕೆ ಆಗ್ತಾ ಇದ್ದ ಇಜ್ಜಿ ಎಂದುತ್ತಾರೆ ಪಂಡ್ ಎಂದು ಪೊಂಡ ಕಾಯಿ ಕಾಯಿ ಅನ್ನು ಪ್ಲೇಸ್ ಕಾಯಿ ಅನ್ನು ಕಾಯಿ ಚೆಕ್ಕಿ ನಾ ನಿನ್ನ ಅನ್ನು ಕಾಯಿ ಈಯೇ ಬಾತು ಎಂಚಿನ ಮಾತಾ ಉಲ್ಲನ ಅಕ್ಕೆ ಸರಿ ಕಾರ್ತಿಕ್ ಆ ಲಾಡಿಗೆನು ಯೂಟ್ಯೂಬ್ ಕಲ್ಪುನಿ ಯೂಟ್ಯೂಬ್ ದಂಡಲ ಕಲ್ಪತೆ ಯೂಟ್ಯೂಬ್ ಎಂಚಿನ ಕಲ್ಪುನು ಆಲ್ಡೆ ಪುರ ನಂಜಿ ಚಾ ಮಾಲ್ಪಾರೆ ಪಂತಿನಿಯೇ ಚಾ ಪುರ ಪರ್ದು ಪೆ ಆಡಿಟಿ ಈತ್ ದಾಸೇಮಿ ಮೇರೆ ದಾಸೇಮಿಯಾ ಅವು ಗೊತ್ತಿಚ್ಚೆ ಅವೆನ್ನಲಿಕ್ಕೆ ದಾಸಿಮಿಟಿ ದಾಸೇಮಿಟಿ ಯಾನ್ ಕಲ್ಲಡ್ಕ ಟೀ ಕೇಂದೆ ಲೆಮನ್ ಟೀ ಕೇಂದೆ ಒಂದು ದಾಸೇಮಿಟಿ ನಿಕೆ ಕಲ್ಲಡ್ಕ ಟೀ ಹಾಪುಡು ಲೆಮನ್ ಟೀ ಹಾಪುಡು ಎನ್ನ ಬೊಡಿಗಿನ ದಾಸೇಮಿಟಿ ಹಾಪುಜ ಚೆಕ್ ಅವತ್ತು ಬಿಡ್ಲಿ ನಿಗಲಿತ ಫೋಟೋ ತೆತ್ತದಾಂಡ ಫಿಲ್ಟರ್ ಎಟ್ಟಿಚ್ಚಿಯ ಫಿಲ್ಟರ್ ಇಲ್ಲದ ನೀರದ ಫಿಲ್ಟರ್ ತಿನ್ನಮೆ ಗಾಕಲಿ ಜೀವ ಒಂಜಿ ತಿಂಗಳಾದ ಸರಿ ಮಲ್ಪ ಅಂದ್ರೆ ಫೋಟೋದ ಫಿಲ್ಟರ್ ಗೋತಿ ಎಂಗಿತ ಗ್ಯಾರಂಟಿ ಗೋದು ಗೋಲಿಗೆ ಪಾಡ ದಾನೆ ಅವು ಬಿಡ್ಲಿ ಅಲ್ಲ ಕರಿಮಣಿ ಒಂದಿಯಾ ಹೌದಾದ ಗೊತ್ತುನೆ ಮಾಮು ಇಂಕೋ ಕರಿಮಣಿ ಪಾಡ್ರೆ ಸರಿಯೇ ಆಪುಜಿ ಐ ಕ್ಯಾನ್ ಅರೆಗ ಕೊರಿಯೆ ಎಂಚಿನ ಗುಬ್ಬುನ ಸಾಮಾನ ಮಾರ ಕರಿಮಣಿ ಗೋರ್ ಎಲ್ಲ ಬಂಗಾರದ ಬುಡಿದಿ ಬಂಗಾರ ಬುಚ್ಚಿ ಐ ಕಾಲಿ ಗೊತ್ತಲ್ಲ ಐ ಕ್ಯಾನ್ ಪಾಡೊಂದಿ ಎಂಚಿನ ಮಾರೆ ಆ ಈ ನೆಕ್ಲೆಸ್ ಪಾಡೊಂದಿ ಲೆಕ್ಕ ಪಾರ್ದೆ ಮಾರೆ ಕರಿಮಣಿ ದನಿಕ ಗೊತ್ತನ ಬೇ ಅವು ಬಿಡ್ಲಿ ಈರ್ದಾನೆ ಮುಂಡಸ್ ಕಟ್ದಿ ಒಲ್ಲ ಏರು ಗಿಡ ಪೆರಮಿನಿ ಉಂಡೆ ಏರು ಗಿಡ ಪುನ ತಾರಿಸದಿ ತಾರೆ ನಿನ್ನ ಆರ್ ಕಡ್ದು
ಅಂದ ಎಷ್ಟು ದೋಸೆ ದೋಸೆ ಅಂಚ ಬಂಡ ನೀರು ದೋಸೆ ಚೆಕ್ ನೀರ್ ದೋಸೆ ನೀರ್ ಏನ್ರಿ ಬೊಕೈಂದ ಅದು ಅಂತಾರೆ ಕಾಲೇಜ್ ಕಾವಲಿಡ್ದು ಲೋಟೆಗೆ ಮಾಹಿತಿ ನೀ ಬರ್ನಿ ಬೊಕೆಂಗಿ ನಾನು ಇಲ್ಲ ಬುಜ್ಜಾರ ವೇಸ್ತಾವೆ ಉಡಂತೆ ಬೊಕ ಸೀನೋ ಸೀನೋ ಸೀರೋ ಆ ಪನ್ಲಕ ಇರ್ನ ಮಗೆ ಸೀನೋ ಅಲ್ಲಿ ಸೀನು ಆಯ್ ಓಲ ಇಪ್ಪೋಡು ಮಾರೆ ಓ ಸೀನೋ Sadri bona guntat kender bane raja bela ijambe Ikale india Tinggal saman Ilang kalian Parje kalle bandu biar kagan Yenti sawu biar bandu banji malang Yenti sawu biar bandu banji malang Papa Papa Wah papa Papa Tagi letini ನಿನ್ನ ಹತ್ತು ಮೇಲೆ ಎತ್ತೀನಿ ಅಲ್ಲೇ ಗೊತ್ತಿನೋ ಬನ್ನಿ ಸೀನೋ ಸೀನೋ ಯಾನು ಅಲ್ಲ ಇರಂಗ ತಿಂಡ್ರೆ ಬರ್ಬಾರ್ದೆ ನೀನತ್ತೆ ಅವು ಬಿಡ್ಲೆ ಸೈಯಡ್ ಬಾಲ್ಯದಾಲ ತಿಂಡೆ ಚಿಪ್ಸ್ ತಿಕ್ಕುವ ಚಿಪ್ಸ್ ಎಂಚಿನ ಮಾರೇಟ್ ಜಾಗೆ ಹೊಡೆ ನಾನು ಚಿಪ್ಸ್ ಬಾರೆ ನಿಕ್ಕು ಅವು ಯಾವ್ದಿ ಪಾಪ ಎಂಚಿನೆ ಆಯ್ ಒಂಚಿ ಬಂಜೆಲಿ ತೂ ಜುಡತೆ ಆತಿಗೇನ್ ಬುಟ್ ಪೂಜಿ ತುಲೆ ಈ ಮನಿ ಬಂದೆ ಬೋ ಎಂಗ್ಲ ಒಂಡೆ ವೆಚ್ಚ ಎಂಗ್ಲು ಇಲ್ಲ ಈ ಹೋಗೆ ಬಕದೆ ಬಕ್ಕಡ್ಲೆ ತಿನ್ ಮಾರ್ಲೆ ಪಾಪ ಪಪ್ಪಾನೆ ನುರ್ತಿಗೆ ಇರ್ತವೆ ಕೇರ್ವಾ ಬಾ ಕುಲ್ಯಪ್ಪ ಮನಿ ಹೋಪೆತ್ತೆ ಕುಲು ಮಿಲ ಓ ಕುಲು ದಾ ನಿಗ್ಲ ದಾದಿತ್ತ ಆ ತುಲೆ ಕುಸ ಓ ಬಾ ಆ ಪೂರ ಮೇಲೆಲ್ಲ ಯೂಟ್ಯೂಬ್ ಕಲ್ಪೋದೆ ದಾದ ಬಂದು ನೀರೇ ಮಾಡಿದ್ದೆ ಯೂಟ್ಯೂಬ್ ಮಾತು ಬರ್ಪುಂಡಿ ಇತ್ತೆ ಐನಾಗ ತೂದು ಕಲ್ಪೋಯತಿ ಸಿನ ಕಲ್ಪು ಮಾರೆ ಮಕ್ಕಳು ದಾದ ನಿನ್ನ ಒಮ್ಮೆಲೆ ಇರೇದಾನೆ ಎಂಕು ಚುಚ್ಚು ತುಲೆ ರಂಪನ ಯಾನು ಒಂಜಿ ಪನ್ಪೆ ಒಂಜಿ ಪೊನ್ನಾಯಿನಾಲು ನಮ್ಮ ಇಲ್ಲಡೆ ಮರ್ಮಲ ಅದು ಬರ್ಪರ್ ಮರ್ಮಲ ಇದ್ಲ ಜಾಸ್ತಿ ಒಂಜಿ ಇಲ್ಲದ ದೀಪ ಬೆಳಗಾಯರೆ ಮಗಲ ಅದು ಬರ್ಪರ್ ಅಂಚೆನೆ ನಮ್ಮ ಇಲ್ಲಡ್ಲ ಒಂಜಿ ಪೊಣ್ಣು ಬಾಲೆ ಇತ್ತುಂಡ ಆ ಬಾಲೆಗ್ಲ ನಮ್ಮ ಮದ್ಮೆ ಮಲ್ತು ಕೊರ್ಪ ಆ ಇಲ್ಲಡ್ಲ ಇಂಚೇನೆ ಮಂತೆಂಡ ನಂಗೆ ಎತ್ತು ಬೇಜಾರಾವು ಅದಕ್ಕೋಸ್ಕರ ನಮ್ಮ ಜೀವನಾಡು ಹೊಂದಾಣಿಕೆ ಬೋಡು ಮೋಕೆ ಬೋಡು ಅಂಚಿತ್ತನೇ ಎಡ್ಡತೆ ರಾಂಪನ್ನ ಅಂದು ಮೂಲು ತಪ್ಪಾಂಡು ಪಂದು ನೆರ್ಪುನಕ್ಲ ತಂದೆ ಏರಣಲ ಪಂದು ಕೊರ್ಪುನು ಉಲ್ಲೇರಾ ಅವೆಕ್ಕು ಸರಿ ಮಾಮ್ ಈರ್ ಪನ್ನ ಮಾತ ಕಲ್ಪಯಾನು ನನ್ನ ಯಾನುಲ್ಲತ್ತ ಯಾನಲ್ಲ ಚೂರು ಸ್ಪಂದು ಕೊರ್ಪೆ ಆಂಡ್ ಇತ್ತೆ ಪೂರ ಸರಿಯಾಡತ ಯಾನಿಗೆ ಮನ್ಪೆ ನಮ್ಮ ರಾಟ್ರೆ ಡುನ್ಕನೆ ಶುರು ನಿನ್ನೆ ಎಂಚಿನಮೆ ಬಡ ಪೂಜಿ ಕುಡ್ಲಿ ಎನ್ನೊಂದು ಕಡೆ ಅಂತ ಕುಶಾಲಿ ದಾದ ಒಂದು ಕನ್ನಡದ ಕೋಟ್ಯಾಧಿಪತಿ ಆತು ನಾಟಕನ ಇಂಚಿನ ಮನೆ ನಾಟಕ ಬೋತೆ ಎನ್ನೊಂದು ಕಡೆ ಅಂತ ಕುಶಾಲಿ ಅರೆ ಲೆಪ್ಪಿಯ ಮೊಬೈಲ್ ಹೊತ್ತೊಂದುಲ್ಲ ಆ ಪಲ್ಲೆ ಮಾಮು ಒಂದು ಕುಂಡಿ ಒಟ್ಟು ಮಾಡ್ಬಿಡು ಅಲ್ಲಿಗೆ ಅಲ್ಪೋಡು ಮಂತದಲ್ಲಿ ಗೊತ್ತಿಲ್ಲ ಗೊತ್ತಿಲ್ಲತಾ ಕುಂಡಿ ಒಟ್ಟು ಮಾಡ್ಬಿಡು ಇತ್ತೆ ಗೊತ್ತಿಜ್ಜೆ ಮೊಬೈಲ್ ಥ್ಯಾಂಕ್ ಯು ಜಡ್ಜಸ್ ಪ್ಲೀಸ್ ನೋಟ್ ಕಾರ್ಗೆಜ್ಜೆ ತಂಡವು ತೆಗೆದುಕೊಂಡಿರುವ ಸಮಯ 8 ನಿಮಿಷ 35 ಸೆಕೆಂಡುಗಳು. ಸೊಲ್ಮೆಲು ಕಾರ್ಗೆಜ್ಜೆ ಕೂಟಗ ಚೇತು ಬೇಸ್ ಕಮ್ಮಿ ಅಲ್ಪೇನ ಬೇಸ್ ಕಮ್ಮಿ ಸೊಲ್ಮೆಲು ಬಾರಿ ಮಂಚಿ ಪುರ್ಲ ಗಂಟೆಡ್ ಹಾಸ್ಯ ಪ್ರಸನ್ನ ಅಂತೂ ಆತಂಡ ಸೊ ಕುಡರ ಕಾರ್ಗೆಜ್ಜೆ ಕೂಟನ ವೇದಿಕೆ ದಂಚಿ ಇಲ್ಲೆತ್ತೊಂದಲ್ಲ ದಯಮಲ್ತದ ಕಾರ್ಗೆಜ್ಜೆ ಕೂಟ ದಯಮಂತ ವೇದಿಕೆ ದಂಚಿ ಬರೋಡು ನಮ್ಮ ತೀರ್ಪುಗಾರನ ಮದಿಪುಗೆ ನಂಚಿನ ಪೊರ್ಲುದ ಕ್ಷಣ ಸೊ ತೀರ್ಪುಗಾರನ ಮದಿಪುಡು ತೀರ್ಪುಗಾರನ ಚಾವಡಿನ ಮಲ್ಲ ಮಟ್ಟದ ಸಹಕಾರ ಯುವ ಶೆಟ್ರೇನ ದಯಮಂತದ ಕಾರ್ಗೆಜ್ಜೆ ಕೂಟ ವೇದಿಕೆಗೆ ಬರೋಡು ಎಸ್ ತೀರ್ಪುಗಾರರ ಯುವ ಶೆಟ್ರೇನ ಪಾತೇರ ಎಡ್ಡಾತನು ಮಾತೇರ್ನಲ್ಲ ಶೋಕ್ ಮಲ್ದಾರು ಲೈಕ್ ಮಲ್ದಾರು ಬಟ್ ಎಲ್ಲಿ ಕರೆಕ್ಷನ್ಸ್ ಕೇನು ಏನು ಒಂಜಿ ಸ್ಕಿಟ್ಟಿಂದು ಪನ್ನಾಗ ಇಟ್ಟು ಕೆಲವೊಂದು ವಿಷುವಲ್ ಬೋರ್ಡ್ ಆಪಣೆ ಕೇನು ಪನ್ಪುನ್ ಬೇಜಾರನ್ನು వచ్చి ಆ್ಯಕ್ಟಿಂಗ್ ಮಾತೇರ್ನಲ್ಲ ಶೋಕ್ ಆತಂಡು ಮಾತೇರ್ನಲ್ಲ ಆ್ಯಕ್ಟಿಂಗ್ ಶೋಕ್ ಆತಂಡು ಇತ್ತೆ ಈರು ಅಮ್ಮೇರ್ನ ಕ್ಯಾರೆಕ್ಟರ್ ಅದೇ ಅಮ್ಮೇರ್ನ ಕ್ಯಾರೆಕ್ಟರ್ ದದಾಂಡ್ಲು ಒಂಜಿ ಅಂಬೇನ್ ತೋಜೋಡೆ ಅಲ್ಲಿ ಮಾಮೂನ್ ಆರ್ ಮಾಮುಂದು ಪನ್ನಾಗ ಹೆಂಗೆ ಗೊತ್ತಾಯಿ ನೀರು ಅಮ್ಮೇರಿಂದು ಸೊ ಅವು ಒಂಜಿ ಕ್ಯಾರೆಕ್ಟರ್ ಡಿಫ್ರೆನ್ಸಿಯೇಷನ್ ಬೋರ್ಡು ಕರೆಕ್ಟ್ ಓ ಕ್ಯಾರೆಕ್ಟರ್ ಏರ್ ಮಲ್ತೊಂದುಲ್ಲೇರ ಅವು ಕನೆಕ್ಟ್ ಅವ್ರು ಜನಕ್ಕೆ ಫಸ್ಟ್ ಈ ಕ್ಲೀನ ಮಲ್ಪೋರು ಬೊಕತ್ತೆ ಈರು ಟೊಪ್ಪಿದಾಯ ಪಾಡ್ದಾರಂದ ಗೊತ್ತಾಯ್ಜಿ ಫಸ್ಟ್ ಆಫ್ ಆಲ್ ಈರು ಅವೇ ಬ್ರೋಕರ್ ಟೊಪ್ಪಿ ಪಾಡ್ದು ಜ ಟೊಪ್ಪಿ ಕುಂಜಿ ರೀಸನ್ ಬೋಡು ದಾಯ ಪಾ ಈ ಬಿಕಾಸ್ ನಾ ಕಾಸ್ಟ್ಯೂಮ್ ಹೋಗ್ಲೆ ಟೊಪ್ಪಿಗ್ಲ ಮ್ಯಾಚ್ ಆಪು ಜೋ ಕಾಸ್ಟ್ಯೂಮ್ ಹೋಗ್ಲ ಟೊಪ್ಪಿಗ್ಲ ಮ್ಯಾಚ್ ಆಪು ಜನ ಆ್ಯಕ್ಟಿಂಗ್ ದ ಪನ್ನೊಂದು ಇದ್ದಿದ್ದಲ್ಲ ನಿಗುಲ್ ಜೋಕುಲು ಒಂದು ಗೊತ್ತಂಡ ನನ್ನದಕ್ಕೆ ದುಂಬ ಗೆಡ್ಡೆ
ಈರು ಐಟ್ ಬುದ್ಧಿಮಾಂದ್ಯನ ಮಗೆ ಬುದ್ಧಿಮಾಂದ್ಯನ ಬಟ್ ಬುದ್ಧಿಮಾಂದ್ಯಲಕ ತೋಜಿಜಿ ಅಂಚ ಓಕೆ ತೊಂದರೆ ಜಡ್ಡೆತ್ತು ನಾವು ಬಟ್ ಇರೆಡ್ದು ಜಾಸ್ತಿ ಡೈಲಾಗ್ ನಿಕ್ಲಿಗಿತ್ತು ಸೊ ಮೈಕ್ ನಿಕ್ಲಿಗೆ ಪಾಡ್ತೋರಂದ ನನ್ಲ ಎಫೆಕ್ಟ್ ಯಾವುದು ಬೈದು ನಿಂಗೆ ಎನ್ನಂಡು ಎಫೆಕ್ಟ್ ಯಾವುದು ಬೈದನಂದು ಒಂಜಿ ಕಾನ್ಸೆಪ್ಟ್ ತೂಪುನಂದಾಂಡ ಒಂಜಿ ಇಲ್ಲಡೆ ಬರ್ಪಿನ ಪೊಣ್ಣನ ಮಗಲ್ಲಕ ತೂವೋಡು ಅಂಚನ ಮಗಲಾದ ಬರ್ಪುನಾಲಿ ಇಲ್ಲದ ದೀಪ ಬೆಳಗರ ತೂವೋಡು ಎಡ್ಡೆ ಕಾನ್ಸೆಪ್ಟ್ ಆ್ಯಕ್ಚುಲಿ ಎಡ್ಡೆ ಮಲ್ಪೋಡು ಎಡ್ಡೆ ಮಲ್ದೋಲ್ ನನ್ನ ಅಂತೋಜುಂಡು ಆಲ್ ದಿ ಬೆಸ್ಟ್ ಚಿಪ್ಸ್ ಕಾಲ್ಯ ಉಂಡೈಟ್ ತಿಂದಾರ ಏನಕ್ಕೆ ಅವರ ಪೋಣಗಾರನ ನಾಲಿ ನಿಂಚಿ ಕೊರ್ದು ಬೋಲಿ ಇಜಾರ್ ಉಲಯ ಬನ್ನಾಗ ನಾಲಿಡಿತ್ತಿನ ಚಕ್ಕುಲ್ಲ ತಿನ್ನೊಂದಿತ್ತಿರುತ್ತೆ ಬನ್ನಾಗ ಐ ಕ್ಯಾನ್ ಸುರುವೆ ಬಂಡೆ ಬಾಯಿ ಬಾಡಚು ಬೊಕ್ಕ ಹೆಂಗ ತಿನ್ನೇರುಂಡು ಇತ್ತೆಲ್ಲ ತಿನ್ನೊಂದಿಲ್ಲ ಇರಲಿ ತಿನ್ನೋಡ್ಚಿ ಬೊಕ್ಕ ಅಲ್ಲಿ ತಿಕ್ಕಲೆ ಓಕೆ ಒಂಜಿ ಸ್ಕಿಟ್ ಬಂದಾಗ ಒಂಜಿ ಮೇಕಪ್ ಕಾಸ್ಟ್ಯೂಮ್ಸ್ ಬೊಕ್ಕ ದಾಯ ಯೂಸ್ ಮಲ್ತು ಅವು ಪೂರ ಇಂಪಾರ್ಟೆಂಟ್ ಆಪುಂಡು ಆಲ್ ಇನ್ ಹೋಲ್ ನನ್ಲ ಕಲ್ಪರ್ ಮಸ್ತ್ ಉಂಡು ನಿಕುಲು ಜೋಕುಲ್ ದಾಲ ಪೋಡಿಯೋಡಿಂದಿಜಿ ಪರ್ಫಾರ್ಮೆನ್ಸ್ ವೈಸ್ ಮಾತೇನಲ್ಲ ಶೋಕ ಆತನ್ ಎಸ್ಪೆಷಲಿ ಈರ್ನ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಆತನ್ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಒಂಜಿ ನಿಮಿಷ ದಾಯನಗೆನಗ ಬಾರಿ ಒಂಜಿ ಬುರ್ಲ ಕಂಟದ ನಮಗ ದೀರ್ಘಿಗೆ ಕೊಡ್ತಿರ್ದೆ ಅಂದಗೆನಗ ಒಂಜಿ ಇಲ್ಲಾಗ ಮದಿಮೆಯಾದ ಬೊಣ್ಣಾದ ಬರ್ಪಿನಲ್ಲ ಮಗಲಾದ ವೇದಿಕೆಗೆ ನಮಗೆ ಇಲ್ಲಾಗ ಎದುಕೊಂಡು ಅಂಚಿನ ಪೊರ್ಲು ತಕ್ಷಣ ಅಗಲೇನ ಇಲ್ಲಡಿ ಎಂಚಿನನೇ ಇತ್ತಿನ ನಡ ನನ್ನ ದುಂಬುದ ಜೀವನ ತನ್ನ ಕಂಡೆನಿಡ ತನ್ನ ಮಾಮೂಡ ಜೀವನ ದೋಪುನ ಜನ ಪೊರ್ಲು ತಕ್ಷಣ ಅಂಚನಂಜಿ ಪೊರ್ಲುದ ವೇದಿಕೆ ಅಂಡ ಈರು ದಾಯಗ ಅಮ್ಮೇರ್ನ ರೋಲು ಬಾಡಿಯರು ನಂದ ಜಾಯ್ಜಿ ಮಾತ್ರ ಮೇರ್ನ ಪರಿಚಯ ಉಂಡೇರೆ ಕಂಡ ಮೇರ್ನ ಪೊಣ್ಣೆ ಸೈಡ್ ಪರಿಚಯ ಉಂಡು ಇರು ಅಮ್ಮೇರ್ನ ರೋಲ್ ದಾಯ ಬಾಡ್ದಾರನ್ನು ಗೊತ್ತಾಯ್ತು ಮಾತ್ರ ಸೊ ಖಂಡಿತ ಮೊದಲ ನಮಕ್ ಈ ವೇದಿಕೆ ಅಂತ ನಮ್ಮ ಗುರುತಿ ಸಾವಡೆ ಹಾಕೊಂಡು ಮೋಕ್ಷಿತ ಪೂಜಾರಿ ಪನ್ಪುಣಚಿನ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಸೊ ಒಂಜಿ ಕಂಟೆಂಟ್ ಕ್ರಿಯೇಟ್ನ ಒಂಜಿ ಬಾರಿ ಒಂಜಿ ಪೊರ್ಲುಡು ಒಂಜಿ ರಿಮೇಕ್ ಮಲ್ಪುಣಂಚಿನ ಒಂಜಿ ಇರ ಸೇಲೆ ಮುಳಿಜಿ ಅವಳು ಭಯಂಕರ ಸೇಲೆ ಉಂಡು ಓಕೆ ಅಂಚಿನೊಂಜಿ ಪುರ್ಲ ಕಂಟದ ಕಲಾವಿದೆ ಅಂಡ ಇರು ಅಮ್ಮೇರಾದ ಬರ್ಪುನ ಹಿಡ್ದೊಂಜಿ ಪೊಣ್ಣಾದೆ ಬೈದನ ಪೂರೇರೆಗೆ ಒಂಜಿ ಲೈನ್ ಹಾಕುದು ಬೇರೆಗೆ ಅಂಡಲ ಮಲ್ಲಜ್ಜಿ ನನ್ನ ದುಂಬುದ ತಿನ್ನದ ದುಂಬುದ ವೇದಿಕೆಗೆ ಇರು ಖಂಡಿತ ಬದಲು ಮಲ್ಲ ಮಟ್ಟದ ಬರ್ಬರ್ ಬಂದ್ಬಿಡಚನ ಆಶೀರ್ವಾದ ನಮ್ಮ ಸೊಲ್ಮೇಲು ಬರ ಜೋರೇನ ಕೈತಾಟೆ ಕೋರ್ಕ ಕಾರಗೇಶೆ ಕೂಟಕ ಸೊಲ್ಮೇಲು ಥ್ಯಾಂಕ್ ಯು ಓಕೆ ಸೊ ನಮ್ಮ ದುಂಬುದ ಕೂಟದ ಪಾತ್ರ ಪರಿಚಯ ಮಲ್ಪುಣಚಿನ ಪುರ್ಲು ದಕ್ಷಿಣ ನಮ್ಮ ಬತ್ತು ಪೂರ ಸೇರೊಂದ ಅಂಚ ಧ್ಯಾನ ಪೊರ್ತು ಕಡೆ ಸಾಮೂಜಿ ಆಯ್ನಾಂತ ಬೇಗ ಯಾನ ಕಾರ್ಯಕ್ರಮ ದುಂಬುಕೊಂಡೊಪ್ಪೆ ನನ್ನೊಂಜಿ ವಿಚಾರದಾದಂದಗೆನಗ ನನ್ನ ದುಂಬು ಬರ್ಪುಣಚಿನ ಕೂಟ ಎಂಚಂದಗೆನಗ ಪೊಣ್ಣಗ ಕಣ್ಣಂಚಿಡು ಬೋಡುಗೆ ಕಣ್ಣದ ಕರೆ ಅಂಚನೆ ಪೊಣ್ಣನ ಮುಂಡಾಡು ಪೊರ್ಲು ತೂವೋಡು ಅಂದಾಂಡ ಮುಂದಾಲೆ ಬೋಡುಗೆ ಮುಂದಾಲೆ ಚಾಂದೆ ಬೋವಿ ಬಂಜಿ ಮದಿಮಾಲೆನ ಮಿತ್ತು ಚಾಮಡಿ ಎದ್ಕೊಂಡ್ರೆ ಬಿಡು ಪೂಜೆ ಅಂಚಿನ ಒಂಜಿ ಪೊರ್ಲುದ ಉದಿಪುದ ಉಪ್ಪುಣ್ಣಂಚಿನ ಒಂಜಿ ಮಾನಾದಿಗೆ ಉಪ್ಪುಣವು ಮುಂದಾಲೆಗೆ ಅಂಚಿನ ಒಂಜಿ ಪೊರ್ಲು ಕಂಟದ ಶೀರ್ಷಿಕೆ ದೊಟ್ಟುಗು ಈ ಒಂಜಿ ಮುಂದಾಲೆ ಕೂಟನ ವೇದಿಕೆಗೆ ಎದ್ಕೊಂಡಂಚಿನ ಪೊರ್ಲುದ ಕ್ಷಣ ವರ ಜೋರೇನ ಕೈತಾಟಿ ಕೊರ್ಕ ಬಂದುಲೆ ನನ್ನ ದುಂಬು ವೇದಿಕೆಡ್ ಮುಂದಾಲೆ Your time start now. ಅತ್ಯ ಏಕಡ ದಿಂಚಿ ಲೋಕೇಶ್ ಅಂತ ಉಪಾಯ ಪಣದಿತ್ತೆ ಒಳ್ಳೆ
ಅಲೆ ಅಲ್ಪ ಕುತ್ತ ಕುಲೊಂದಿನಿ ಗೊತ್ತೆಂಚಿನಿ ಲೊಕೇಶನ್ ಮನ್ನ ಶೂಟಿಂಗ್ ಮನ್ ಬರೋಪು ನಂಜಿ ಜಾಗೆ ಆ ಪ್ಲೇಸ್ ಬಂದು ಲೊಕೇಶನ್ ಗೊತ್ತು ಅದೇ ಅಮಾತ ಬಿಡ್ಲಿ ಇರು ಶೂಟಿಂಗ್ ಇತ್ತು ಕಾಸು ಮಾಡೋರತ್ತ ಇರಿಗೆ ಇತ್ತು ಕಾಸು ಹೊಲ್ತಿ ಎನ್ನೊಂಜಿ ಮಲ್ಲ ಎಲ್ಲಿತ್ತನು ಕೊಕರಾಡ್ಸಿನ ಜಾಗ ಮಲ್ಲೆಲ್ಲು ಮಾರ್ನಿ ಕಾಸ್ ಕನ್ಪಾಡ್ ಅವು ರೆಡ್ ಸೆನ್ಸ್ ಜಾಗ ಎಲ್ಲ ಮಾರ್ದೋಡು ಗುರ್ಚಿ ವರಾಹ ರೂಪಂ ಒಂಜಿ ಬರ್ಚಪ್ಪ ಅದೇ ಅಲ್ಪುರಿ ತುಳಿಗೆ ಬರ್ಪುನ ತುನಗ ನಮ್ಮ ಶೂಟಿಂಗ್ ಬತ್ತಿಲ್ಲ ಕನೆಂಡು ತುಕ ಕಾಪುಗ ಬರುವಿ ಬರಾಡ ಬರ ಹಲೋ ಜಲಜಾ ಯಾನ ನಿನ್ನ ಕಂಡಣಿ ಪಾತಿರ್ನು ಶೂಟಿಂಗ್ ದಡೆ ಬತ್ತೆಯಾ ಅಂದಂದು ಶೂಟಿಂಗ್ ಉಳ್ಳ ಮುಳುಳ್ಳತ ರಡ್ಡು ಬಂಜಿನ ಆಂಜೋನ ಕುಂತೋಂದೇರಿಯಾ ಪಿಚಾಡುಲ್ಲ ಪಿಚಾಡಿಪು నేనుడత పిడవదిల్లద యమున కడపన్ను ఒక బీడిద పెంచిన ఇదిన పడల పన్నావా దీపే ఏ నువ్వు పాతేరనేడా బుడేదిడా ఏర్నా ఈర్న ಎನ್ನ ಬಡಿದಿರ ಈಂಜ ಪಾತೇರ ఒక ఈర్న బుడేద పాతేర మర్లే ఇంక్ ಅಮ್ಮದ ಬಿಡು ಒಂದು ಈತ ಬೈದಿನ ಶೂಟಿಂಗ್ ಅತ್ತು ಒನಸಿಗೆ ಏ నువ్వు నీకు యాక్టింగ్ అలా వరపునా యాక్టింగ్ బర్పుండు వరపునా అప్పుడు కొంచెం హీరో లాగా నడవద్దుగా అల్ప నడుపు అల్పడుతువా ఎస్ రెడీ యాక్షన్ ಎಂಚಿನ ಮಾರ ಕಿಟಕಿಲ್ ದಾಡಿಗೆ ಲಿಂಬೆ ಬಲಿತಿದ್ದಾನ ಅದನಿಗೆ ತುಡಾರಿಂಚಿದಿನ ಎಂಚಿನ ಹೀರೋ ಯಾಯ್ದಿತ್ತೆ ಹೀರೋ ನಾಡು ಹೀರೋ ಎಸ್ ಸರ್ ಹೀರೋನ ಹಾಕಿ ಹೀರೇ ಮನ್ಕೊಡು ಸರ್ ಯಾನಾ ಒಂಜಿ ನಿಮಿಷ ಕೈ ಎತ್ತು ಮಾರೆ ಉಚ್ಚವು ಎಡ್ಡ ಮಾರೆ ಉಂತವು ಉಚ್ಚುಗೂ ಒಂಜಾ ಮಂಡೆ ಬೊಕ ಉಂದು ಆ ಉಚ್ಚುಗೂ ಉಂತದು ಬಚ್ಚನಕ್ಕೆ ಗ್ರಿಪ್ಪುಗೂ ಇತ್ತೆ ಉಚ್ಚು ಮೆಲಾನೆ ಜತೊಂದು ದಾರಂದ ದಡೆ ಬರ್ಪುಂಡು ದಾರಂದ ದಡೆ ಬತ್ತದು ಆಲೋಚನೆ ಮನ್ಪುಂಡು ಯಾ ಲೆಫ್ಟ್ ಬೋರ್ಡ ರೈಟ್ ಬೋರ್ಡ ಅಪ್ಪಗ ಉಚ್ಚು ಒರನ್ನೆ ಲೆಫ್ಟ್ ಆಪುಂಡು ಉಚ್ಚುದಲ್ಲ ವಾಟ್ಸಪ್ ಗ್ರೂಪ್ ಉಂಡು ಅಂಚತ್ತು ಮಾರಯ ಲೆಫ್ಟ್ ಪಂಡ ಉಚ್ಚು ಇಲ್ಲದ ಲೆಫ್ಟ್ ಸೈಡ್ ಪೋಪುನು ಎಂಚ ಪೋಪುನು ಇಂದ ಇಂಚ ಅಪ್ಪಗ ರಬಕ್ಕ ಪಿಕ್ಚರ್ ಮುಗೀಂಡು ಮುಚ್ಚಲಯ ಪಿಕ್ಚರ್ ಮುಗಿನತ್ತಿ ಇತ್ತ ಪಿಕ್ಚರ್ ಬುಧರ್ ಬೂರ್ಡು ಸರ್ಪ ಸುತ್ತು ಉಂದಕ್ಕೆ ಎಡ್ಡೆ ಮಾರ್ದು ಕೊರ್ಪೇರು ವಿಟ್ಲದ ಕುಮಾರಣ್ಣಿ ಒಯ್ಕ್ ಸರ್ಪ ಸುತ್ತುಗು ಆ ಸರ್ಪ ಸುತ್ತ ಹತ್ತಿ ಪಿಕ್ಚರ್ ಬುಧರೆ ಸರ್ಪ ಸುತ್ತು ಇತ್ತ ನಮ್ಮ ಔಷಿ ನಾಂಡಿ ಇತ್ತ ನೆಕ್ಸ್ಟ್ ಸೀನ್ ನಮ್ಮ ಪಿಕ್ಚರ್ಗೆ ಹೀರೋಯಿನ್ ಎಂಟ್ರಿ ಮೇಡಮ್ ನಮಸ್ತೆ ಇದು ಒಂಜಿ ನಿಮಿಷ ಹಲೋ ಸರೋಜಾ ಯಾನ ನಿನ್ನ ಕಂಡಣಿ ಪಾತೇರ್ನು ಇಡೇ ಪಿಕ್ಚರ್ ದಡೆ ಹೀರೋಯಿನ್ ಬೈದುಂಡಿಯಾ ಯಾನ್ ಪಿಚ್ಚಾಡುಳ್ಳೆ ಯಾ ಪಿಚ್ಚಾಡಿಪುನ ಪಿರೋದಿಲ್ಲದ ಯಮ್ಮನ ಕಡ ಪಣ್ಣು ఒక బీడ బెంచ్ ఇదిన పడల పన్నావా దీపే బుడ్పే ಮುಚ್ಚಿ ಮುಸುಂಡ್ರೆ ಉಂಟವ್ಯಾ ಇಜ್ಜಿಬಲ ಏತ್ ಬಗುಲ್ವಾ ಮೇಡಮ್ ಇರ್ದಲ್ಲ ಬೇಜಾರು ಮಾಡ್ಕೋಚ ಒಂದು ಅಂಚೆನೆ ಆಂಟಿಕ್ ಪೀಸು ಒಂದು ಮೇಡಮ್ ಇರುತ್ತೆ ಹೆಂಗಲ್ಲ ಶೂಟಿಂಗ್ ಬನ್ನಾಗ ಇರೋದಲ್ಲ ಕಂಡೀಷನ್ಸ್ ಮೀನು ಉಂಡೆ ಕಂಡೀಷನ್ಸ್ ಬನ್ನಾಗ ಯಾನ್ ಶೂಟಿಂಗ್ ಬನ್ನಾಗ ಈಗ ಮೂರ್ತಿ ಬರ್ರೆ ನನ್ನ ಮಮ್ಮಿನ ಒಟ್ಟಿಗೆ ಬರ್ತೀವಿ ಮಮ್ಮಿಲ ಬರ್ಬೀರಿಗೆ ಮಮ್ಮಿಯ ಬರಟ್ ಒಂದು ಬೇತದಾಲ ಕಂಡೀಷನ್ಸ್ ಉಂಡೆ ಬೇತೆ ಕಂಡೀಷನ್ಸ್ ಬನ್ನಾಗ ಇನ್ನು ಮಮ್ಮಿ ಬನ್ನಾಗ ಇನ್ನು ಡ್ಯಾಡಿ ಕೊರಿಯ ಪುಲ್ಲರ ಡ್ಯಾಡಿಲ ಬರ್ಬೀರಿಗೆ ಆ ಜನ ಕ್ವಾರ್ಬು ಮಾರ ಬರಟ್ ಆತೇನತ್ತು ಬೇತದಾಲ ಕಂಡೀಷನ್ಸ್ ಉಂಡ ಇಜ್ಜಿ ಉಂಡು ಪಲ್ಲೆತ ಎನ್ನು ಫ್ರೆಂಡ್ಸ್ ಕಸಿನ್ಸ್ ಪೂರ ಸೇರಿ ಟೋಟಲ್ 32 ಪೀಪಲ್ ಕಸಿನ್ ಬಂದು ಪಿಜಿಂದಲ ಕಬರ್ರೆ ಯಾನ್ ದೆಪ್ಪುನು ಪಿಕ್ಚರ್ ಕುಟುಂಬದ ನೇಮಲೆತ್ತಿನತ್ತಿ ಮಂಡೆ ಸಮಯದನ್ನ ಮಾತು ಇತ್ತೊಂಜಿ ಸೀನ್ ಕೊರ್ಪೆ ಆ ಸೀನ್ ದ ಕ್ಯಾರೆಕ್ಟರ್ ಬಂದಾಗ ಇರ್ನ ಬುದರ್ ನಿಕುಲು ನಿನ್ನ ಬುದರ್ ಅಕುಲು ಎಂಚ ಇರ್ನ ಬುದರ್ ನಿಕುಲು ನಿನ್ನ ಬುದರ್ ಅಕುಲು ಅಲೆ ಮೂಲಂಜಿ ಕುಪುಲು ಅಂಚ ಮಾತ ಪನ್ನ ರಿಜ್ಜಿ ಮಾರೆ ಅವು ಕ್ಯಾರೆಕ್ಟರ್ ಮೇಡಮ್ ಒಂದು ಇರ್ನೊಂಜಿ ಲಾಸ್ಟ್ ದ ಡೈಲಾಗ್ ಉಂಡು ಅವನಿಗೆ ಡೈಲಾಗ್ ತುಕಿ ಪಂದ ಎಕ್ಸಿಟ್ ಅಲ್ಲಿ ತುಕ ಒಂದು ಬನ್ನಿ ಈರು ಮಿನಿ ಹೆಂಗೆ ತಿಕ್ಕಿ ಜರಣ್ಣ ಅಲ್ಲೇ
ಸೈಯರೆ ಪೋಯಿನಿ ಏ ಸೈಯರ ಹೋಯ್ ನತ್ತವು ಅವು ಡೈಲಾಗ್ ಅರೆ ಡೈಲಾಗ್ ಇದು ಸೈಪಿನ ಇರ್ದು ಇಂಚಿನ ಪೋ ಸೈ ಒಳ್ಳೆತಿ ಓ ಮಂಡೆ ಸಮೇತ ಜನ ಡೈಲಾಗ್ ಇದು ಸೈತಿ ನತ್ತು ಡೈಲಾಗ್ ಅವು ಇತ್ತೆ ಆಯ್ತು ಅವು ಬಿಡು ಇತ್ತೆ ಹ್ಯಾಮಂಗೆ ಎಣ್ಣೆ ಸೀನ್ ಕೊರ್ಪೆ ಇತ್ತೆ ಆ ಸೀನ್ ಈ ಒಂಜಿ ಪೊಣ್ಣನ ಮೋಕೆ ಮಂದು ಉಪ್ಪ ಅಪ್ಪಾಗ ಆ ಪೊಣ್ಣಗ ಕಣ್ಣು ಬಾಡ್ನಾಗ ಈ ತಾನಡೆ ಬೆಚ್ಚಡು ಸುಯ್ತೊಂದು ಬೇರೆ ಸುಯ್ತೊಂದು ಬೇರೆ ರೆಡಿ ರೆಡಿ ಹಾ ಆಕ್ಷನ್ ಔ ನೆಟ್ಟು ಒಚ್ಚಿ ದಾದಿ ಒಕ್ಕೆ ಇಂಚಿನ ಮರ ನಿಕ್ಕಿ ಸೀತನ ಸುಯಿಂಪೆರ ಬಂಡ ಒಂದು ಒತ್ತಿ ಕೋಪಡು ಪೋ ನಿನ್ನ ಪೊಣ್ಣಗಾಯ ಕಣ್ಣು ಬಾರ್ದೆ ಕೋಪಡು ಪೋ ಕೋಪಡತೆ ಎಸ್ ಎಸ್ ಕಮಾನ್ ಮುಂತಾವ್ಯೋ ತೆಲಿಪುಂದಾಗಿ ಆರ್ನ ಮೋಣ ತುನಗ ಬುಲೆಟ್ ಪ್ರಕಾಶ್ ಪೀಲಕ ಪುಂಜಿ ಓ ಅಂಚಮಾದ ಪನ ರೆಜ್ಜಿ ತೆಲಿಪೆ ರೆಜ್ಜಿ ನಿನ್ನ ಪೊಣ್ಣಗತಾಯ ಕಣ್ಣು ಬಾರ್ದಿನಿ ಬೆಚ್ಚಡು ಕೋಲಾರ್ ಬತ್ತಿ ಹೋಯ್ತು ಸುಖ ಮಾರಿ ನಿನ್ನ ಹತ್ತು ಮಾರಾಯ ಈರ್ನಾನ ನಿನ್ನ ಪೊಣ್ಣ ಗಾಯ ಕಣ್ಣು ಬಾರ್ದಿ ನಾನ ಬತ್ತು ಬೆಚ್ಚಡ ಮಸಾಲ ಎಂಕ್ ರಡ್ಡು ಪ್ಲೇಟ್ ಯಾವ್ದಾ ಬೆಚ್ಚ ಮಸಾಲ ದೋಸೆ ಓ ಮಾರಿ ಬೆಚ್ಚ ಮಸಾಲ ದೋಸೆ ಆಯ್ತು ಬೆಚ್ಚಡ ಮಸಾಲ ಬಣ್ಣ ಕೋಪಾಡು ತೂಲ ಅಂದು ತುಯ್ಯ ಹೀರೋ ಪಿರೋರ್ದು ಕತ್ತಿದೆಪ್ಪು ಕತ್ತೆ ಯಬ್ಬೋ ಮೇಲ್ದಾಣ ಬಿಸೋತಿದ ಅಂಗಡಿ ಇದ್ದೀರಿ ಮೆಲ್ಲ ಬೆರಿ ಪರಿಯು ಏ ಮಾರಿ ಅಂತ ಬನ್ನ ಇಜ್ಜಿ ಓ ಪಿಕ್ಚರ್ ಅತ ಹೀರೋ ಬಿಸತಿ ಪಾಡೆ ನಿಕ್ಕಿತ್ತ ಸೈಲ ನಿಕ್ಕಿತ್ತ ಸೈಲ ಮಾರಾಯ ಸೈಯರ ಮರ್ಲಿ ಏವಾ ಪಿಕ್ಚರ್ ಸೈಲಯ ಸೈಪೆ ಬೇಗ ಸೈಲ ಒಂತಲೆ ಅಮ್ಮಸರ ಮನ್ಪೊಚ್ಚಿ ಮನ್ಪೊಡು ಉಪ್ಪುನ ಖಾಲಿ 10 ನಿಮಿಷ ಅಬ್ಬಾ ಅಣ್ಣಾಂಡಲೆ ಮೇನ ಕಾಲ್ ದೊಂಜಿ ಕಿರಿಕಿರಿ ತತ್ತುಂಡು ಹಲೋ ಸರ್ ಜಲಾಜಾ ಯಾನ್ಯ ನಿನ್ನ ಕಂಡನಿ ಬಾತೇರ್ನು ಯಾ ಮೂಲ ಶೂಟಿಂಗ್ ಯಾವ್ಯಾವ ಏತ್ ಬಗುಲ್ವಾ ನಿಕ್ಕೋ ಲೋಕಡ್ ಒರಿಯಗೆ ಬಡಿದಿಪ್ಪುನ ಮಂಡೆ ಸಮೇತ ಜನ ಉತ್ತಲೆಯ ಎಂಗಿನರಿಗಲ್ಲ ಏ ಲಕ್ಯ ರಾದರಿಗಲ್ಲ ಪಿಕ್ಚರ್ ಶೂಟಿಂಗ್ ಅಣ್ಣ ಪಿಕ್ಚರ್ ಶೂಟಿಂಗ್ ಓ ತುಳು ಪಿಕ್ಚರ್ ಏರಿ ಎಂದು ಎಂಗಲ ಕಲಾವಿದ ಅಣ್ಣ ಕಲಾವಿದ ನನ್ನ ತುಳು ಇಂಡಸ್ಟ್ರಿ ದಾಲಜ್ಜಿ ಬೇತ ಇಂಡಸ್ಟ್ರಿ ಪೋ ಅಡ್ಡು ಪೊಟ್ಟು ನುಪ್ಪಾಡ ದಿಕ್ಕು ಅಡ್ಡು ಮನ್ನೆ ತೀ ಎಕರ್ದಿಂಚಿ ತುಳು ಪಿಕ್ಚರ್ ಮನ್ಪಾತ ತುಳು ಪಿಕ್ಚರ್ ಮತ್ತು ಅರಮನೆ ಏರ್ ಕಟ್ಟಿದೆಯಾ ಅಂದನ್ನ ಈರು ಪಂಪಿನ ಒಂದು ಮಹಾತಲ ಸಮ ತುಳು ಪಿಕ್ಚರ್ ಕಾಸು ಮಂತದ್ದು ವಾಹ ಮಗೆಲ ಅರಮನೆ ಕಟ್ಟಿದಿದ್ದೇನೆ ಅಂಡ ಪ್ರತಿ ಒರಿಯ ತುಳುವೆಲ್ಲ ಉಡಾಲ್ಡೊಂಜೆಂಗ್ಲಿಗೆ ಅರಮನೆ ಕಟ್ಟದು ಆ ಅರಮನೆ ರಡ್ಡು ಬರ್ತದ ನುಪ್ಪುನೊಂದು ನೆಮ್ಮದಿರು ఒకదాదే ಬಂಡರೆ ಕಲಾವಿದೆ ಅತಿ ತುಳು ಕಲಾವಿದೆ ಆ ಕಲಾವಿದೆ ಈ ಕಲಾವಿದೆ ಆ ಇಂಡಸ್ಟ್ರಿ ಬಂದು ಭೇದ ಮನ್ಪು ಜನ ಕಲೆ ತಪ್ಪೆ ಸಾರದೆಗಿ ಏರ್ಲ ಬೇತೆ ತುಳು ಕಲಾವಿದೆ ತುಳುನಾಡು ಮನ್ಪಾತ ದಾದ ಉಂಡಿಯ ತುಳುನಾಡು ದಾದ ಉಂಡ ಇಡೀ ಚಿತ್ರರಂಗನೆ ತಿರುಗಿ ತೂಪಿನಂಚಿನ ಕಾಂತಾರ ಸಿನಿಮಾದ ಕತೆಲ ಈ ತುಳುವ ಮನ್ನದ ಕತೆ ಆಪುಡ ಎಂಕಲ್ ನಂಚಿನಕ್ಲೆ ಸಪೋರ್ಟ್ ಮಾಡ್ಲಿ ಇಜ್ಜಿಂದಾಂಡ ಜಜಸ್ ಪ್ಲೀಸ್ ನೋಟ್ ಮುಂದಲೇ ತಂಡವು ತೆಗೆದುಕೊಂಡಿರುವ ಸಮಯ 10 ನಿಮಿಷ 10 ಸೆಕೆಂಡ್ 10 ನಿಮಿಷ ಸೊಲ್ಮೆಲು ಮೊದಲನೇ ಕೂಟಕ್ಕದ ಅಂದಗೆನಗ ತುಳು ರಂಗಭೂಮಿ ಎಂಚಂದಗೆನಗ ಇನ್ನಿಂದ ಪೂರ್ತು ಕಾಂತಾರ ಪನ್ಪುಣಚಿನ ಬರಿ ಮಲ್ಲ ಒಂಜಿ ಚಲನಚಿತ್ರ ಬಾನುಡು ಮೆನ್ಕೊಂಡ ಬೊಲ್ಲಿದಲಕ ಮೆನ್ಕೊಂದುಂಡೊಂದು ಪನ್ನಂಡ ಐತ ಎಸ್ಎಸ್ದ ಪಿರಮಡು ಪುಣ ಕಾಳಿ ತುಳುವಿರಂದು ಪನ್ಪುನೇನ ನಮ್ಮ ಮತ ಪಡದ ಅಂದಗೆನಗ ಅವು ದೇಶಣತ್ತು ವಿದೇಶಣ ಆವಡೊಂದು ಅಂಡಲ ನಮ್ಮ ತುಳುವಿರ ಸೌತ್ ಆಫ್ರಿಕಾದ ಒಂಜಿ ಥಿಯೇಟರ್ಡ್ ಪಾಡಾದ ಆ ಥಿಯೇಟರ್ಡ್ ಕಾಂತಾರ ಮೂವಿ ತಗೊಂಡುಲಿರ್ಬನಾಗ ಅವು ನಮ್ಮ ತುಳುವಿರ ಮಲ್ತಿನ ಕಜ್ಜ ವರ ನಮ್ಮ ತುಳುನಾಡದ ಪ್ರತಿ ಒಂಜಿ ಕಲಾವಿದರಿಗೆ ರಂಗಭೂಮಿ ಕಲಾವಿದರಿಗೆ ಪ್ರತಿ ಒಂಜಿ ಜನಗಳೆಲ್ಲ ಜೋರೈನ ಕೈತಾಂಡಿ ಕೊರ್ಕ ಅಂಚಿನ ಒಂಜಿ ಪೆರ್ಮೆದ ವೇದಿಕೆ ನಮ್ಮದು ಸೃಷ್ಟಿ ಆವಡು ಸೊವಿತೆ ನಮ್ಮ ವೇದಿಕೆಡ್ ಕೂಟ ತಯಾರಾದುಂಡು ಅಂಚಾದ ಪುನಗ ತೀರ್ಪುಗಾರರನ್ನ ಮಂಚುಡುಪುನಂಜಿನ ನಮ್ಮ ದಂಡರಾಜಾಚಾರ್ಯಡ ನಡ್ಡು ಪಾತೆನ ಕೇನರ ವಿನ್ನಪ ಮಲ್ಪುವೆ ಟೀಮ್ ಮುಂದಾಲೆ ಮಸ್ತ್ ಪೊರ್ಲು ಬಂತಾರೆ
ಇಡೀ ಒಂಜಿ ಕ್ಯಾರೆಕ್ಟರ್ ಬಂದಾಗ ಒಂಜಿ ಪ್ರತಿಯೊಂದು ಕ್ಯಾರೆಕ್ಟ್ರಲ್ಲ ಒಂಜೊಂಜಿ ಸ್ಟೈಲ್ ಬರೋಂದಿತ್ತಂಡೆ ಬೊಕ ಸ್ಪೆಷಲ್ ಅದು ಈರು ಇಂದು ಬುಲ್ಲಿ ಕ್ಯಾರೆಕ್ಟರ್ ಉಂಡತೆ ಅಂಚ ತೋಜಿ ಬಾರು ಬುಲ್ಲೆಟ್ ಪ್ರಕಾಶನ ಹಾಗೇಂದು ಐಟೆಲ್ಲ ಡೈಲಾಗ್ ಬತ್ತಂಡು ಆ ಒಂಜಿ ಹ್ಯೂಮರ್ ಇಪ್ಪುನ ಒಂಜಿ ಬಾಡಿ ನಿಕ್ಲೆಗೆ ತಿಕ್ಕಂದ ಗಾಡ್ ಗಿಫ್ಟ್ ತಿಕ್ಕದಂಡು ನಿಕ್ಲೆ ಯೂಸ್ ಮಂತೊಂದು ಪೋಲೆ ಬೊಕ ದೆತನ್ನ ಕಾನ್ಸೆಪ್ಟ್ ಎಡ್ಡ ಆಯ್ತಂಡು ಶುರು ಮಂತನ ಒಂಜಿ ಕಾಮಿಡಿಗೆ ಶೂಟಿಂಗ್ ಪ್ಲೇಸ್ ದಾದಾಪುರ ನಡಪುಂಡು ಕೊನೆಗೆ ಲಾಸ್ಟ್ಗೆ ಒಂಜಿ ನೀಟ್ ಅದು ಫ್ಲೋ ಅದು ಒಂಜಿ ಎಂಡ್ಗೆ ಬರ್ತದಂಡು ಒಂಜಿ ನೀಟ್ ಫ್ಲೋ ಇತ್ತಂಡು ಬೊಕ ಈರು ಬಾರಿ ಶೋಕುಲ್ಲರಿ ಈರ್ಲ ಕಣ್ಣು ಬಾಡಿಯಾರ ಇಜ್ಜಿ ಮುಲ್ಪ ಪಂಡೇರು ಈರೆಗೆ ತೋಜಡತ್ತೆ ಯಾನ್ ಎಣ್ಣೆ ಈ ರೋಲಂಡ ದೀಪಾರ ಬಂಡದು ಒಂಜಿ ಮಸ್ತ್ ಪಂಚಸ್ ಇತ್ತಂಡು ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಈರ್ನ ಕ್ಯಾರೆಕ್ಟರ್ ಆ ಒಂಜಿ ನಡಪುನ ಸ್ಟೈಲ್ ಇತ್ತೆಲ್ಲ ವಾಲೊಂದಿಲ್ಲ ಆ್ಯಕ್ಚುಲಿ ನಿಕ್ಲೆ ವಾಲೊಂದೇ ಪರ ಈ ಮೂಲ ಮಾತ್ರ ಕ್ಯಾರೆಕ್ಟರ್ ಆದತ್ತ ಇತ್ತೆ ಕ್ಯಾರೆಕ್ಟರ್ ಬಿಡ್ಲೆ ಅದು ಯಾನ ಕೇಂಡೆ ಆ ಓವು ಮಾಲ್ ಗೊತ್ತೋಡು ಸೊಂಟಾಡ್ತಿರ್ತು ನೇರುನ ಖಾಲಿ ಸೊಂಟಾಡ್ತಿರ್ತಿ ಆಡೋದುಂಡು ಎಟ್ಟೆ ಮಾಲ್ ದಯಪನ ಆಫೀಸ್ದ ಬೇಲೆ ಪೋಲಿ ಮೇಜಿ ದಡಿಟ್ಟತೆ ಗಾರ ಆಡುನು ಬೊಕ್ಕ ಕೋಆರ್ಡಿನೇಷನ್ ಮೇಯ್ನ್ ಅದು ಕೋಆರ್ಡಿನೇಷನ್ ನೀಟ್ ಆದಿತ್ತಂಡು ನೆಗೆಟಿವ್ ಒಂಜಿ ಕ್ಯಾರೆಕ್ಟರ್ ಬಂದಾಗ ಮಾತೆರ್ಲ ಒಂಜಿ ಕ್ಯಾರೆಕ್ಟರ್ ಆ ಕ್ಯಾರೆಕ್ಟರ್ ಇತ್ತಾರೆ ಅವು ಖುಷಿ ಅಂಡ್ ಬೊಕ್ಕ ಮೊಬೈಲ್ ಒಂಜಿ ಟೈಮ್ಡು ಒಂಜಿ ಪ್ರಾಕ್ಟೀಸ್ ಬೂರೊಂದಿಪ್ಪನಾಗ ನಿಖಲ್ ಮೊಬೈಲ್ ತೊಂಡಾರು ದತ್ತೊಂದು ವಾಪಸ್ ಪಾತಾರೆ ಬೊಕ್ಕ ಎಂಕ್ಲೆಗ್ ಗೊತ್ತಾವಂದಿತ್ತಂಡು ಈತ ಮೊಬೈಲ್ ರಿಂಗ್ ಆಪಣ್ಣು ಒಂಚೂರು ಅಲ್ಪದ ಒಂಜಿ ಕೆಲವು ಮಿಸ್ಟೇಕ್ ಬುಂಡ ಒಂಜೊಂಜಿ ಕಾಮಿಡಿ ಟೈಮಿಂಗ್ಸ್ ಒಂದಿಪ್ಪುಂಡತ ಅವು ನೀಟ್ ಅದು ಪ್ರೆಸೆಂಟ್ ಆತಂಡು ಓವರ್ ಆಲ್ ನಿಕ್ಲೆನ ಮುಂದಾಲೆ ಟೀಮ್ಗೂ ಆಲ್ ದಿ ಬೆಸ್ಟ್ ಸಕ್ಸಸ್ ಸಿಕ್ಕಾಡೆ ಆಲ್ ದಿ ಬೆಸ್ಟ್ ಇಂಚನೆ ಕಂಟಿನ್ಯೂ ಮಂತೊಂದಿಪ್ಪಲೆ ಸೊಲ್ಮೇಲು ಇರು ಮಾತ್ರ ಅಂತೆ ಪೋನ ಜಾಗಿಡ್ತೇವೆ ಪೂರ ಲೈನ್ ಇಡಲಿ ಉದ್ದ ಗುಂತೊಂದಿನಿ ಪೂರೇ ಎಲ್ಲ ಅವಳು ಇರು ಪಿದೆ ಜಪ್ಪೇರ್ನೆ ಕಾತೊಂದುಲ್ಲೇರಾರು ವಿಗ್ ದೆತ್ತದೆ ಪೋಲೆ ಪೋನಾಗ ಸೊಲ್ಮೇಲು ಬರೀ ಒಂಜಿ ಮಲ್ಲ ಮಟ್ಟದ ತಾಂಟಿ ಬರೋಡು ಈ ಒಂಜಿ ಕಲಾವಿದರಿಗೆ ಬರೀ ಒಂಜಿ ಪುರ್ಲುದ ಹಾಸ್ಯಮಯ ವೇದಿಕೆಯನ್ನು ನಮಗೆ ಸೃಷ್ಟಿ ಮಾಡಿದರೆ ಸೊಲ್ಮೇಲು ನಿಕಲ ಕಲಾ ಜೀವನ ನಾತ ಪುರ್ಲುಡು ಉಜ್ವಲವಾದ ಪಡ್ಬಂದು ಅಪ್ಪೆ ಶಾರದಡಿಯನ್ನ ನಟ್ಟೋಣವೆ ಸೊಲ್ಮೇಲು ಓಕೆ ಸೊ ಏನಿದ ತೆಲಿಕೆ 2022ದ ಹಾಸ್ಯ ಪ್ರಹಸನದ ಸ್ಪರ್ಧಾತ್ಮಕ ಕೂಟಗ ಒಂಜಿ ಮುಗಿತನದ ಚುಕ್ಕೆ ದೀಪುಣಚಿನ ಪೊರ್ಲುದ ಕ್ಷಣ ನಮಕ ಬೈದನೆ ಎಂಚಂದ ಗೆನಗ ಸುಮಾರು ಕರಿನ ಒಂಜಿ ವಾರಡದಿ ಒಂಜಿ ಕೂಟ ರಚನೆ ಆವೊಂದುಂಡು ಇನ್ನಿತ ಈ ವೇದಿಕೆ ಒಂಜಿ ತೆಲಿಕೆದ ಕಾರ್ಯಕ್ರಮ ಮುಗಿನೇಡ್ದ ಬೊಕ್ಕ ಹಳೆ ವಿದ್ಯಾರ್ಥಿ ಸಂಘದ ಒಂಜಿ ಎಂಟರ್ಟೈನ್ಮೆಂಟ್ ಪರ್ಪಸ್ ಎಂದು ಪನ್ಪಿನತ್ತು ಇಂದು ತೆಲಿಕೆದ ಕಾರ್ಯಕ್ರಮ ಮುಗಿದ ನನ್ನ ಹಳೆ ವಿದ್ಯಾರ್ಥಿಗಳ ದಿನಾಚರಣೆ ಎಂದು ಪನ್ಪುಣ ಒಂಜಿ ದ ಆನ್ಯುವಲ್ ಡೇ ನಮ್ಮ ಆ ಒಂಜಿ ಶುರುವಾಪಣ ಜನ ಪೊರ್ಲು ತಕ್ಷಣ ಪ್ರತಿ ಒಂಜಿ ಜನಕ್ಕಲ್ಲ ಕಾಪುನು ಒಂಜೆ ದಾಂದ ಕೆನಗ ನಮ್ಮ ನೆನಪು ಸಾರ ಇಂದೇ ಜಾಗೆಡ್ ಎಂಚಂದ ಕೆನಗ ಈ ಒಂಜಿ ಜಾಗೆಗೆ ನಮ್ಮ ಬರೋಡು ಅಂದಾಂಡ ನಮ್ಮ ಕಾಲೇಜಿಡ್ ನಡತಿನ ಪ್ರತಿ ಒಂಜಿ ಕಾರ್ಯಲ್ಲ ನಮಕ್ ನೆಲಿಪೇಬಿಡು ನಿರ್ತಿನ ನೆರಡೆ ಆದಪ್ಪು ಪಾತಿರ್ದಿನ ಪಾತೆರ ಆದಪ್ಪು ತೆಲ್ತಿನ ತೆಲಿಕೆ ಆದಪ್ಪು ಅವೇ ಕ್ಯಾಂಟೀನ್ ಅವೇ ನಡತೊಂದು ಪೋಯಿನ ಸಾದಿ ಅವೇ ನಾಗೇಶ್ ಅನ್ನೆ ಫೋಟೋ ತೆತ್ತೊಂದಿತ್ತೇರಿ ಯಾನ್ಲ ಬಣ್ಣಗ ಆರೆ ಎತ್ತೇರಿ ದುಂಬುದ ಫಸ್ಟ್ ಮ್ಯಾಚ್ ಶುರುವಾನಗಲ ಅವೇ ನಾಗೇಶ್ ಅನ್ನೆ ಉಳ್ಳಿರು ಅರೆಗೊರ ಜೋರೇನ ಕೈ ತಾಟಿ ಕೊರಡು ದಯನಗ ಪ್ರತಿ ಒಂಜಿ ಬ್ಯಾಚ್ಡ್ ಪೂರೆಲ್ಲ ಓಲ್ಡ್ ಸ್ಟೂಡೆಂಟ್ ಆಯರು ಈರು ಮಾತ್ರ ಓಲ್ಡ್ ಅವಂದೆ ಯಂಗಡೆ ಉಳ್ಳರ ಅವೇ ಇರು ಸುರುಡ್ದೆ ತೂಂದು ಇರು ಸಮಾಜ ಮಸ್ತ್ ತಿರುಗುವಾರು ಮಾತ್ರ ಸೊಲ್ಮೇಲು ಅಂಡ ಈ ಒಂಜಿ ಕೂಟ ನಮ್ಮ ಈತ ಪೊರ್ಲುಡು ಆವಡು ಅಂಡ ಎಕಡೆ ಸರ್ ಬಂಡೇರು ಒಂಜಿ ಫಾಸ್ಟ್ ಗ್ರೋವಿಂಗ್ ಆ್ಯಂಡ್ ದ ವೆರಿ ಕ್ವಿಕ್ಲಿ ಫಿನಿಶ್ ಮಲ್ದ ಈ ಒಂಜಿ ಕಾರ್ಯಕ್ರಮ ಪತ್ತೇರುಂಡಿರಿಗೆ ಅಂದಿಯೇ ಪಾತೆರುಂಡು ಇರು ಅವಕಾಶ ಕೊರ್ಜ ನಾಗೇಶ್ ಅಣ್ಣನ ಗುರ್ತ ಎಂಕಲೊಂಡು ಇನ್ನೆಲ್ಲ ಫೋಟೋ ಇದ್ದೀರಾರು ಬೊಕ ಎಲ್ಲಿಯೊಪ್ಪುನಾಗ ಭಯಂಕರ ಫೋಟೋ ಇದ್ದೀರಾ ಎಂಡಾರು ಬತ್ತು ಪಂಡೇರು ಈರುನತೆ ಈರಿನ ಎಂಡ ಪಂಡಿನಾರು ಇರು ಚಟ್ಟಿ ಪಾಟ್ನಾಗ ಸಮತೆ ಯಾನೇ ಪೊಟ್ಟದೆ ತಂದುಲ್ಲೆ ಚಟ್ಟಿ ಪಾಟ್ನ ಅವು ಅಂಚ ಎಂಡ ಬಂತಿಜೇರು ಪಂಡಿಜೇರ ಪಂಡ್ರಾ ಪೂಜೆ ತೈಕೆ ಬನ್ನಿ ಅಂಡ ಬಂಡಿ ನೀವು ಅಂಚ ಮಾತ್ರ ಇರು ಪಣ್ಣ ಒಂಜಿ ರೆಕಗ್ನಿಷನ್ ಖಂಡಿತ ಅರೆಗೆ ತಿಕ್ಕೊಡೆ ಥ್ಯಾಂಕ್ ಯು ಯಾನ್ ಅರೆಗಿಂಚ ಕುಶಲ್ಡ್ ಮಸ್ತ್ ನೆರ್ಪೆ ಬಟ್ 10 ವರ್ಷದ ಗುರ್ತೊಂಡೆ ಎಂಕ್ ನಾಗೇಶ್ ಅಣ್ಣನ ಅಂಡ ಇರು ಬೇಜಾರ್ ಮನ್ಪಂದೆ ಬಾರಿ ಶೋಕಡಾರೆ ಕೊಂಚ ಕಂಗ್ರಾಟ್ಸ್ ಪಂಡರು ಅಂಡ ಆ ರೀತಿ ನೆನಪು ಮಲ್ತೊಂದುಲ್ಲೇರು ಆನಿದು ಫೋಟೋ ಮೀನಿ ಉಪ್ಪೋಡಾಡ ಎತ್ತಿನ ಮೀನಿ ಆ ರೀತಿ ಬಣ್ಣರು ಇರ್ನ ಆಲ್ಬಮ್ ಉಂಡು ಇರು ಕೊಣತಿಜರ್ ನಲ್ಲ ಫೋಟೋ ಬಂಡದು ಉಂಡೆ ನಾಗೇಶ್ ಅಣ್ಣ ಉಂಡು
ಅಯ್ಯೋ ಅರೆ ಮರಪುಣ್ಗೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ದಯಪಣ್ಣಗ ನಾಗೇಶ್ ಅನ್ನ ಬಗ್ಗೆ ಬರೀ ಜಡ್ಡೆ ಪುದ ಪಾತೆ ಇರೋದು ఎందుకనగా ಅವೇತ ಕಲಾವಿದರಿಗೆ ಅದು ಪ್ರತಿ ಒಂಜಿ ಜನಕಲ್ನ ಫೋಟೋಸ್ ಕ್ಲಿಕ್ ಮಲ್ಪಿರ್ ಆಂಡ ನಮ್ಮ ಫೋಟೋಸ್ ಕ್ಲಿಕ್ ಮಲ್ಪುನ ಪೊರ್ತುಡು ನಮ್ಮ ಬಂದ್ಪಣ್ಣ ನಾಗೇಶ್ ಅನ್ನ ಬಾರಿ ಪೊರ್ಲು ಬರೋಡು ಒಂದು ಆಂಡ ಫೋಟೋ ಕ್ಲಿಕ್ ಆದ ನಮ್ಮ ಬಿಸಿ ಆಗಿ ಹಿಡಿದ್ಬೇಕ ನಾಗೇಶ್ ಅನ್ನ ನಮ್ಮ ಮರಪ್ಪ ಆಂಡ ಆ ಫೋಟೋನು ಪ್ರತಿದಿನ ತೂಪುನಾರ ಆರು ಮಾತ್ರ ಖಂಡಿತವಾದ್ರ ನಮ್ಮ ಓಲ್ ಸ್ಟೂಡಿಯೋ ನಕಲ್ ಏರುಪುರ ನಿಖಿಲ್ನ ಅಂತೂ ಖಂಡಿತವಾದ್ಲ ಫೋಟೋಸ್ ಆರ್ಡ ಉಂಡು ನಿಖಿಲ್ನ ರಿಸೀವ್ ಮಲ್ಪುಲಿ ಕೇಂಡರ್ ಅಂದನ ತುಂಬುದ ನೆನಪುದ ಫೋಟೋಸ್ ಆರ್ಡ ಉಂಡು ಸೊ ಪಂಚತಪ್ಪನವರು ಜೋರೈನ ಕೈತಾಟಿ ಕೊರ್ಕ ನಮ್ಮ ನಾಗೇಶ್ ಅಣ್ಣಗ ಸೊಲ್ಮೇಲು ಅವ ಎಕಡದಾತ ಹೊರ್ತು ಪಾತೇರೊಂದಿತ್ತೆ ತೆಲಿಕೆ 2022 ವೇದಿಕೆ ಮೂಲು ಸೃಷ್ಟಿ ಆವಡುಂದಾಂಡ ನಮ್ಮ ಕಾಲಿ ಮುಲ್ಪ ನೆಪ ಮಾತ್ರ ಆಂಡ ನೇತ ಪಿರೋಡು ಬೆಂತಿನ ಒನ್ ಆ್ಯಂಡ್ ಓನ್ಲಿ ದ ಒನ್ ಮ್ಯಾನ್ ಆರ್ಮಿಂದು ಪನಿಯರೇನು ಖುಷಿ ಆಪುಣದು ಅಂದಕನ್ನಾಗ ನಮ್ಮ ಮೂಲು ದಾಲ ವರ್ಕ್ ಮಲ್ದೀಜ ಸೊ ನಮ್ಮ ಇಂಡಿತ ವೇದಿಕೆ ದಾದ ತುವೊಂದುಲ್ಲ ಆರು ದೂರದ ಮುಲ್ಕಿಡಿತ್ತುಂಡಲ್ಲ ಈ ಒಂಜಿ ವೇದಿಕೆಯನ್ನು ಖಾಲಿ ಒಂಜಿ ಲ್ಯಾಪ್ಟಾಪ್ ಮೊಬೈಲ್ನ ಮುಖಾಂತರ ಆರು ದಾದ ಆವೋಡು ದಾದ ವರ್ಕ್ ಬೋರ್ಡು PDF ಬೋರ್ಡು ವರ್ಕ್ ಆವೋಡು ಕ್ವಾಡೆ ಎಕ್ಸಾಕ್ಟ್ 11 ಗಂಟೆಗೆ ಈ ವೇದಿಕೆಯನ್ನು ಫಿನಿಶ್ ಮಂತ್ ಕೊಡ್ತೀರಿ ಬೆತೆರ್ಲತ್ತು ನಮ್ಮ ಗೋಪಿನಾಥ್ ಬಾಲಿಗ ವರ ಜೋರೇನ ಕೈ ತಾಟಿಕೊರ್ಕ ಗೋಪಿನಾಥ್ ಬಾಲಿಗ ಸರ್ಗ ಹೇಮಂತ್ ವೇದಿಕೆಗೆ ಬರೋಡು ಸರ್ ಇರು ವೇದಿಕೆಗೆ ಬರೋಡು ಸೊ ದಯಂದಕ್ಕೆನಾಗ ನಮಕ್ ನೂದು ಆಣೆದ ಬಲ ಇತ್ತಿಲ್ಲ ಕಾರು ಅಂಡ್ ಅರೇನ್ ತೂಣ ಮಾತ್ರ ಆಣೆಲಕ ತೋಜುಜಿ ಸಪುರ ತೋಜುವೇರು ಅಂಡ ಅರ್ನ ಮೈಂಡ್ ಕ್ಯಾಲ್ಕುಲೇಷನ್ ಉಂಡುದುಲೆ ಸೊ ಅರ್ನ ಕ್ಯಾಲ್ಕುಲೇಷನ್ ಇನಿ ಮುಟ್ಟ ಈ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತುಂಡು ಸೊ ಈ ಒಂಜಿ ವೇದಿಕೆ ಮಾತ್ರ ಈ ಒಂಜಿ ಕಾಲೇಜಿಗೆ ಒಂಜಿ ಮಾಮಲ್ಲ ಸಾಧನೆ ಮಲ್ಪೋಡು ಅಂದಾಂಡ ಕೊಂಚ ಬ್ಯಾಕ್ ಬೋನ್ ದ ಬ್ಯಾಕ್ ಸ್ಟ್ರಕ್ಚರ್ ಮಲ್ತು ಕೊಡ್ತಿನಾರು ಗೋಪಿನಾಥ್ ಬಾಲಿಗೆರ್ ಅಂಚನೆ ಈ ಒಂಜಿ ವೇದಿಕೆ ದಾದ ಸೃಷ್ಟಿ ಆತಂದು ಈ ಒಂಜಿ ಮೂಜಿ ಮಹಡಿದ ದಾದ ಕಾಂಪ್ಲೆಕ್ಸ್ ನಮಗೆ ದೂರ ಕಾಲೇಜಿದ ಮಹಡಿ ದಾದ ತುವೊಂದುಲ್ಲ ಆಯ್ತಾ ಪ್ರತಿ ಒಂಜಿ ಸ್ಟ್ರಕ್ಚರ್ಡ್ಲ ಇನ್ಫ್ರಾಸ್ಟ್ರಕ್ಚರ್ ಆದುಪ್ಪು ಪ್ರತಿ ಒಂಜಿ ಸೊ ಸೌಂಡ್ಸ್ ಆದುಪ್ಪು ಲೈಟ್ಸ್ ಆದುಪ್ಪು ಪ್ರತಿ ಒಂಚೇಟ್ಲ ಕಾರಣ ಪುಣೆ ಒಂಚೇ ಪುದರ್ ಅವು ಗೋಪಿನಾಥ್ ಬಾಲಿಗೇರ್ನ ಮಾತ್ರ ಸೊ ವಿಣಿತ ಪೂರ ಕಾರ್ಯಕ್ರಮದ ಹಾರ್ಡ್ ವರ್ಕ್ ಸೊ ನಮ್ಮ ಗೋಪಿ ಅಣ್ಣಗೆ ಪೋಪುಂಡು ದಯನಗನಗ ನಮ್ಮ ಹಳೆ ವಿದ್ಯಾರ್ಥಿ ನಗಲು ಜೋರನ ಕೈ ತಾಟಿ ಕೊರಡು ನಮ್ಮ ಗೋಪಿ ಅಣ್ಣಗೆ ದ ಒನ್ ಅಂಡ್ ಓನ್ಲಿ ದ ಬೆಸ್ಟ್ ಪರ್ಸನ್ ಇನ್ ಅವರ್ ಕಾಲೇಜ್ ದ ಗೋಪಿನಾಥ್ ಬಾಲಿಗ ವರೆಗೆ ಸನ್ಮಾನ ಮಲ್ಪೊಡುದು ಭಿನ್ನಪ್ಪ ಮಲ್ಪೆಂದು ಸನ್ಮಾನ ತಾರ್ಲೆಂಕಲ ಹಿರಿಯ ವ್ಯಕ್ತಿ ಆಂಡ ನಮಗ ಗೌರವದ ಗೆಲ್ಮನೆಯನ್ನು ಕೊರಡು ದಯಮಂತ ಕುಮಾರ್ ವಿಟ್ಲ ಇರ್ಲ ವೇದಿಕೆಗೆ ಬರೋಡು ಬಲೆನಾ ಬಲೆ ದಯಮಂತ ಕುಮಾರ್ ವಿಟ್ಲ ಇರ್ಲ ವೇದಿಕೆಗೆ ಬರೋಡು ಇದು ಗೌರವದ ಗೆಲ್ಮನೆ ದಯನಗನ್ನಗ ಈ ಒಂಜಿ ಕೂಟ ಈತು ಮಲ್ಲ ಮಟ್ಟಡ ಗೆಂದೋಡು ದಾಂಡ ಗೋಪಿನಾಥ್ ಬಾಲಿಗೇರ್ನ ಸಾಧನೆ ಮಹತ್ತರವಾಯಿನಂಚಿನವು ಅರೆನ ಸಹಕಾರ ಇತ್ತಿ ನೇಡ್ದವರು ಈ ಒಂಜಿ ಕಾರ್ಯಕ್ರಮ ಮಲ್ಲ ಮಟ್ಟಡು ಮೂಡುದು ಬೈದನದು ಬಣ್ಣ ಎಂಗಂತ ಖುಷಿ ಆಪುಟು ಕರಿನ ಒಂಜಿ ವಾರದ ನಿದ್ರೆ ಕಜೇರದಿ ಒಂಜಿ ಕೂಟ ನಟ್ಟನೆ ಮಲ್ದಿರಾರು ಸೊಲ್ಮೇಲು ಗೋಪಿ ಅಣ್ಣ ಅಂಚನೆ ನನ್ನೊಂಜಿ ವಿಚಾರದಾದಂದಕ್ಕೆ ನನಗೆ ಗೋಪಿ ಅಣ್ಣನೇ ಒಂಜಿ ಪ್ರೈವೇಟ್ ಸಂಸ್ಥೆ ಉಂಡು ಗಾಯತ್ರಿ ಇನ್ಪಡಕ್ ಪನ್ಪುನಂಚಿನ ಅಂಚನೆ ಒಂಜಿ LED ವಾಲ್ ನಮ್ಮ ದಾದ ತುವೊಂದುಲ್ಲ ಐತ ಮುಖ್ಯ ರುವಾರಿ ನಮಕ್ ಸ್ಪಾನ್ಸರ್ ಮಲ್ದೇರು ಗೋಪಿ ಅಣ್ಣ ವರ ಜೋರನ ಕೈ ತಾಟಿ ಕೊರ್ಕ ನಮ್ಮ ಗೋಪಿ ಅಣ್ಣಗ ಸೊಲ್ಮೇಲು ಗೋಪಿ ಅಣ್ಣ ಒಂಜಿ ರೆಡ್ಡು ಪಾತೇರ ವರ ನಮ್ಮ ಈ ಒಂಜಿ ಕಾಲೇಜಿದ ಪರವಾದ ದಯಪನಗ ಗೋಪಿ ಅಣ್ಣೆ ಈತನೆಟ ವೇದಿಕೆಗೆ ಬೈದಿಜರು ವೇದಿಕೆದ ಪಿರೌಡು ಬೆನ್ಪುನಂಚಿನ ಒಂಜಿ ಜೀವಾವು ಅಂಡ ಇನಿತ ಒಂಜಿ ವೇದಿಕೆ ಹಿರಿಯ ವಿದ್ಯಾರ್ಥಿಗಳ ಒಂಜಿ ಸಮಾಗಮನ ಆಪಿನಂಚಿನ ಪೊರ್ಲುದ ಕ್ಷಣ ನಮಕಿಂದು ಮೆಮೊರೇಬಲ್ ಅಂದುಕೊಂಡು ದಯನಗನ್ನಗ ನನ್ನ ದುಂಬುದ ವರ್ಷ ಈ ಕಾರ್ಯಕ್ರಮ ಆವಡು ನನ್ನ ಈ ಒಂಜಿ ನೆನಪುದ ದೋಣಿಡೆ ನಮ್ಮ ಒಬ್ಬಡಿಗೆ ಅಂಚಾದ ಪುನಃ ಈ ನೆನಪುದ ದೋಣಿಗೆ ನೆನಪಿದ ನಾವಿಕೆ ಆದ ನಮ್ಮೊಟ್ಟಿಗೂ ಗೋಪಿನಾಥ್ ಬಾಳಿಗೆ ಒಂಜಿ ರಡ್ಡು ಪಾತೆರೊಂದು ಭಿನ್ನಪ್ಪ ಮಲ್ಪ ಗೋಪಿಯನ್ನ ಥ್ಯಾಂಕ್ ಯು ಮೋಹಿತ್ ಬಟ್ ಎಂಕ್ಲು ಪಾತೆರ ಇಜ್ಜಿ ಬೇಲೆ ಮಾತ್ರ ಮನ್ಪುನು ಆಂಡಲ ಎಂಕನ ಓಲ್ಡ್ ಸ್ಟೂಡೆಂಟ್ಸ್ ಡೇಕ್ ನಲ್ಲ ಇಂಚನೆ ಬತ್ತದ ಎಂಕನ ಪೂರ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡೋದು ಮಾತ್ರ ಕೇನು ಬೇತದಲ್ಲ ಇಜ್ಜಿ ಥ್ಯಾಂಕ್ ಯು ಸೋಲ್ಮೇಲು ಗೋಪಿಯನ್ನ ಸೋಲ್ಮೇಲು ಇರನ ಸಹಕಾರ ಎಂಗಳೊಟ್ಟಿಗೂ ನಿರಂತರ ಮದುಪಡನಿ ಅನ್ನ ಭಿನ್ನಪ್ಪ ಮಲ್ಪುವೆ ಅಂಚನೆ ಎಂಕಲ ಜಡ್ಜ್ಮೆಂಟ್ ಕೊರ್ನಚ್ಚಿನ ತೀರ್ಪುಗಾರೆಲ್ಲ ಅಂತೆ ಪುರ್ಸೋತೊಡು ಬಿಡ್ಪೈತೆ ಅಂದಕನ್ನಾಗ ಕರೆ ನಾವು ಜಾತ್ ಗಂಟೆ ಹಿಡ್ದು ಅಕ್ಕಲ ಬಂಜಿಗೆ ನೊಪ್ಪು ಇಜ್ಜ ಅಂದೆ ಖಾಲಿ ಒಂಜಿ ನೀರಿಡೇ ಸುಧಾರ್ತ ಒಂದುಲ್ಲೇರು ಸೊ ನಿಕ್ಕಲ ಬಂಜಿ ಆ ಕೋಲ್ಡೆಲ್ಲ ಪರಿಹಾರ ಓಕೆ ಸೊ ಬಂಜಿನ ಸಂಪು ಮಲ್ಪುಣಂಚಿನ ಪೊರ್ಲು ತಕ್ಷಣ ದಯಮಲ್ತದ್ದು ಪೂರೆಲ್ಲ ಬಂಚಾರ ಮನಸ್ಸು ಮಲ್ಪುಡೊಂದು ಭಿನ್ನಪ್ಪ ಮಲ್ಪೆ ಆಯ್ನ ಹಿಡ್ದು ಬಗ್ಗೆ ವೇದಿಕೆಗೆ ಲೆಪ್ಪುವೇನ
ಸೊಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೂ ಯುವ ನಿರ್ದೇಶಕಿ ಹರ್ಷಿತ ಸೋಮೇಶ್ವರ ಅವಳಿರೋದು ಅಂದಕನಗ ಈ ಒಂಜಿ ಗಾಶ್ರೀಟದ ಮಣ್ಣಡು ಜಾತ ಕಲಾವಿದರು ಬಾಣೋಡು ಮೆನ್ಕನ ಬೊಳ್ಳಿದಲಕ ಮೆನ್ಕಿ ಇರುಂದಾಂಡ ಈ ಮಣ್ಣದ ಪ್ರಾಮುಖ್ಯತೆ ಮಣ್ಣದ ಕಲೆ ಕಾರ್ಣಿಕ ಅಂಚಾದ ಪುನಃ ನಮಕ್ ಕಾಶ್ರೀಟದ ಕಾಲೇಜಿನ ಮರಪುಲ್ಲಕೆಂಚಿ ಈ ಒಂಜಿ ವೇದಿಕೆ ಯಾಪಕಲ ಕಲಾವಿದರಾದಪ್ಪು ಕಲ್ಪನಾ ವಿದ್ಯಾರ್ಥಿಗಳಿಗೆ ಜೀವನ ಕಟ್ಟುನಂಚಿನ ವಿದ್ಯಾರ್ಥಿಗಳಿಗೆ ಯಾಪಲ ಕೈ ಬುಡ್ತಿಜಿ ಅಂಚಿನ ಒಂಜಿ ಪೊರ್ಲುದ ವೇದಿಕೆ ಈ ಒಂಜಿ ವೇದಿಕೆಗೆ ಈ ಒಂಜಿ ವೇದಿಕೆ ಇರ್ತದೆ ನಾವು ತುಂಬ ಪೈನಂಚಿನ ಹರ್ಷಿತ್ ಸೋಮೇಶ್ವರ ದಯಮಲ್ತದ ಹರ್ಷಿತ್ ಸೋಮೇಶ್ವರ ವೇದಿಕೆಗೆ ಬರೋಡು ದ ಯುವ ನಿರ್ದೇಶಕಿ ಅವೇತೋ ಆಲ್ಬಮ್ಸ್ ಆಗದಪ್ಪು ಅವೇತೋ ಕಿರುಚಿತ್ರ ಆದಪ್ಪು ಜಾತ ಮೂವಿಗೆ ನಿರ್ದೇಶನ ಮಲ್ತದ್ದು ಲೋಕಪುಗಾರ್ತೆಯನ್ನು ಪಡೆಯನಂಚಿನ ಹರ್ಷಿತ್ ಸೋಮೇಶ್ವರ ಅರೆಗೊಂಚಿ ಮಾನಾದಿಗೆ ಮಲ್ಪಡು ಎಂಕಲ ಕೂಟದ ಪರವದ ಭಿನ್ನಪ್ಪ ಮಲ್ತೊಂದಿಲ್ಲ ಜೋರೇನ ಕೈ ತಾಟಿಬಾಡು ನಮ್ಮ ಸಂಯೋಜಕರೇನ ಶೇಷಪ್ಪ ಸರ್ಡ ಭಿನ್ನಪ್ಪ ಮಲ್ಪುವೆ ಅರೆಗ ಗೌರವದ ಮಾನಾದಿಗೆ ಮಲ್ಪಡು ಬಂದದೆ ಹರ್ಷಿತಣ್ಣ ಎಣ್ಣನೆ ಕ್ಲಾಸ್ಮೇಟ್ ಆರು ಮಾತ್ರ ಡೈರೆಕ್ಟರ್ ಆಯ್ರು ಯಾಣ ಮೂಲ ಮೈಕಡೆ ಬಬ್ಬಿ ಪಾಡೊಂದಿಲ್ಲ ಎಸ ಹರ್ಷಿತಣ್ಣ ಸೊ ಇನ್ನಿತ ಅದು ಕೂಟಂಗ ಬೈದಾರೆ ಮಸ್ತ್ ಬರ್ತುಡ್ದು ಉಳ್ಳಾರ ನಮ್ಮ ಈ ಒಂಜಿ ಸಕ್ಸಸ್ ಹರ್ಷಿತಣ್ಣಲ ಒಂಜಿ ಪ್ರಮುಖ ಪಾತ್ರ ಅದುಲ್ಲೇರು ಆಂಡ ನಮಕ್ ಏತೆ ಫ್ರೆಂಡ್ಶಿಪ್ ಇತ್ತನಲ್ಲ ನಮ್ಮ ಈ ಒಂಜಿ ಸ್ಥಾನಮಾನ ಪನ್ಪಿನಪ್ಪುಂಡು ದ ಡೈರೆಕ್ಟರ್ ಪಂಡ ನಾರು ತಗಡು ಬೆಚ್ಚ ಅಂದಲ್ಲ ನೆರ್ಪಿರು ಕೆಲವೇರು ಆಚೆ ನೆಂಚಿನ ನೆರ್ಪು ನೀ ಪಂಡದು ಸೊ ಒಂಚಾದ ಪುನಃ ಡೈರೆಕ್ಷನ್ ಫೀಲ್ಡ್ ಒಂಚಾತ ಕಾರ್ಯವೈಖರಿನ ಮಲ್ತದು ಒಂಚಾತ ವೇದಿಕೆಯನ್ನು ಸೃಷ್ಟಿ ಮಾಡಿದ್ರೆ ಅವೇತೋ ಕಲಾವಿದರಿಗೆ ವೇದಿಕೆಯನ್ನು ಒದಗಾದ ಕೊಡ್ತೀರಿ ಹರ್ಷಿತನ ಒಂಜಿ ರೆಡ್ ಪಾತ್ರ ಈ ಒಂಜಿ ಕೂಟದ ಪರದ ಪಾತ್ರಡು ಒಂಜಿ ಕಾಲೇಜಿದ ಪರವಾದ ಒಂಜಿ ರೆಡ್ ಪಾತ್ರ ಕಾಲೇಜಿಗೆ ಹೆಂಚ ವೇದಿಕೆಯನ್ನು ಸೃಷ್ಟಿ ಮಾಡಿದ್ರೆ ರೆಡ್ ಪಾತ್ರ ಫಸ್ಟ್ ಆಫ್ ಆಲ್ ಸೇರಿದಿನ ಮಾತನ್ನ ಮೋಕೆದ ಬಂಧು ಮಿತ್ರರಿಗೆ ಉಡಲ್ದಿಂಜಿನ ಸೊಲ್ಮೇಲು ವರ್ಷದ ಬೊಕ್ಕ ಈ ಫಂಕ್ಷನ್ ಒಂದುಂಡು ಸೊ ವರ್ಷದ ಬೊಕ್ಕ ಆಪನ ಈ ಫಂಕ್ಷನ್ಗೆ ಈ ಜನ ತೂನಗೊಂದು ಎತ್ತು ಖುಷಿ ಒಂದು ಪಂಡ ಅದನ್ನ ಒಂದು ಫೀಲ್ ಆವೊಂದುಂಡು ಫೀಲ್ ಟು ಬಿ ಬ್ಲೆಸ್ಡ್ ಅಂದ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಪ್ರತಿ ವರ್ಷಲ ಬರೊಂದು ಪ್ಲೇ ಇಂಚೆನೆ ನಮ್ಮ ಹಳ್ಳಿ ವಿದ್ಯಾರ್ಥಿ ಸಂಘನೆ ಬುಲಿಪ ಒಂದು ಬರ್ಕ ಪನ್ನೊಂದು ರಡ್ಡು ಪಾತ್ರಗೆ ಮುಗಿತಲ್ಲ ಚಿಕ್ಕಿದ್ದೀಪ ಥ್ಯಾಂಕ್ ಯು ಸೊಲ್ಮೇಲವನ್ನ ನನ್ನ ದುಂಬುದ ಜೀವನ ನನಾತು ಪೊರ್ಲುಡುಪ್ಪಡು ಇರನ ಜೀವನ ಉಜ್ವಲವಾದ ಬಾನಡು ಮೆನ್ಕೊಂಡ ಬೊಳ್ಳಿದಲಕ ನನಾತು ಮೆನ್ಕೊಂದು ಬೊಳ್ಳಿ ಬನ್ಪುಣ ತುಳುವನಾಡದ ರಂಗಭೂಮಿದ ಕಲಾವಿದರಿಗೆ ಅಪ್ಪಲ ನನ್ನ ಮೆನ್ಕೊಂಡು ಬನ್ಪುಣ ಜನ ವಿಚಾರ ಸೊಲ್ಮೇಲು ಹರ್ಷಿತನ್ನ ಓಕೆ ನಮ್ಮ ತೀರ್ಪುಗಾರರ ಜಾತ ಪೊರ್ತುನ್ನು ಕೇಂದಿರೋದು ಅಂದಕನ್ನಾಗ ಮಸ್ತ್ ಕೂಟ ನಮ್ಮೊಟ್ಟುಗ ಕಾತೊಂದುಂಡು ಏರೆಗೆ ತೆಲಿಕೆ ರಡ್ಡು ಸಾರತ್ತ 22 ಪನ್ಪುಣ ಇನಾಮು ಏರೆಗೆ ಪೋಬೊಂದುಂಡು ದ ಟೈಟಲ್ ಏರೆಗೆ ದಿಕ್ಕೊಂದುಂಡು ಪನ್ಪುಣ ಜನ ಕಾತರ್ಬಿಡು ನಮ್ಮ ಕಾತೊಂದುಲ್ನ ಅಚಾದ ಪುನಗ ನಿಕಲ್ನ ಕಾಪುನ ಪೊರ್ತುನಿಯಾನ ಕಡೆ ಸಾವುಜಿ ನನ್ನ ಒಂಚಾತು ಪೊರ್ತುಡು ಏರಿ ಈ ವರ್ಷದ ತೆಲಿಕೆ ರಡ್ಡು ಸಾರತ 22ನೇ ಇನಾಮುನು ಗೆಂದೊಂದುಲ್ಲೇರು ಏರೆಗೆ ಸುರೂತ ಇನಾಮು ಪೋಬೊಂದುಂಡು ಏರೆಗೆ ರಡ್ಡನೇ ಇನಾಮು ಪೋಬೊಂದುಂಡು ಏರೆಗೆ ಮೋಜನೆ ಇನಾಮು ಪೋಬೊಂದುಂಡು ಪನ್ಪುಣಂಚಿನವು ಬಾರಿ ಒಂಚಿ ಮೇಯ್ ಇರ್ಮನೆ ಆಪುಣಂಚಿನ ಕ್ಷಣ ದಾಯನಗ ಪ್ರತಿ ಒಂಚಿ ಕೂಟಲ ಜಿದ್ದಿ అయినంచిన ಸ್ಪರ್ಧಾರ್ಥಿಲಾದುಲ್ಲೇರು ಅಂಚಾದ ಪುನಗ ಏರೆಗೆ ಸುರೂತ ಇನಾಮು ಏರೆಗೆ ರಡ್ಡನೆ ಇನಾಮು ಏರೆಗೆ ಮೋಜನ ಇನಾಮು ಪನ್ಪುಣವು ನಮ್ಮ ತೀರ್ಪುಗಾರರಿಗೆ ಮಾತ್ರ ತೇರಿದುಂಡು ಅಕಲ್ನ ತೀರ್ಪುಗಾರರನ್ನ ಅಕೇರಿದ ಕ್ಷಣಕ್ಕೆ ನಮ್ಮ ಕಾತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಹಿರಿಯ ವಿದ್ಯಾರ್ಥಿ ಎಲ್ಲ ಒಂದು ಜಾತ ಪ್ರತಿಭೆ ಅನಾವರಣ ಆಯರುಂಡು ಒಂದು ಜಾತ ಜನ ನೃತ್ಯ ಪ್ರದರ್ಶನಗಳ ಕಾತೊಂದುಲ್ಲೇರು ಒಂದು ಜಾತ ಗಾಯಕಿಯರ್ಲ ತಯಾರಾದುಲ್ಲೇರು ಸೊ ಒಂಚಾದ ಪುನಗ ದುಂಬುದ ವೇದಿಕೆಯಣ ಒಂಜಿ 2 ನಿಮಿಷ ಫ್ರೀ ಆದ ಬಿಡೊಂದಿಲ್ಲ ಸೊ ದಾಯನಕನ್ನಗ ನಮಕ್ ಈ ವೇದಿಕೆ ಮಮಲ್ಲ ಮಟ್ಟದ ಸೃಷ್ಟಿ ಆತಂಡು ಸೊ ದಾಯನಕನ್ನಗ ಯಾನಂಜಿ 2 ಪಾತ್ರ ಪನೋಡೆ ಆಪುಣು ಯಾನೆಯನ್ನ ಕಲಾ ಜೀವನ ಎಂಚ ಶುರು ಮಲ್ತೆಂದಕನ್ನಗ ಅವೇ ಒಂಜಿ ತೆರೆದ ರಂಗಭೂಮಿಡು ರಂಗ ವೇದಿಕೆಡಿ ಎನ್ನ ಈ ಕಾರ್ಯಕ್ರಮ ಕೊರ ಶುರು ಮಲ್ತೆ ಐಟ್ಲ ಎನ್ನ ಸ್ಪೆಷಲ್ ಥ್ಯಾಂಕ್ಸ್ ಕೊರಡೈನಿ ಎನ್ನ ನಿರೂಪಣದ ವೇದಿಕೆ ಎನ್ನ ಸುರೂತ ಪಜ್ಜೆ ದೀವೋಡುಂದಾಂಡ ಶೇಷಪ್ಪ ಸರ್ ಗೊರ ಜೋರೇನ ಕೈತಾಂಡಿ ಕೊರ್ಬೇದ ಬಣ್ಣಗ ಆರು ಸುರೂತ ದಿನ ಬತ್ತದ ಪಂಡಿರು ಮೋಯ್ತು ಇರು ಟ್ಯಾಲೆಂಟ್ಸ್ ಡೇಡ್ ಅಂತ ಅಂಜಂಗೊಂಜ ಪಾತೇರಿಯಾರು ಮಲ್ನೆಜ್ಜಿ ಆಂಡ ದಾಂದಕನ್ನಗ ಯಾನ ಅಪ್ಪೆ ಭಾಷೆ ಎನ್ನ ಮಲಯಾಳ ಮಾತಿತ್ತಂಡಲ್ಲ ಯಾನ ತುಳುಟು ಪಾತೇರುವೆ ಪಂಡಂಡ ಯಾನ ನೆನಪೋಡಿ ಎನ್ನ ಗುರುಕುಲು ಪ್ರದೀಪ್ ಸಸಿಗಿತ್ತುಲು ಸರ್ ಆರ ದಾಯನಕನ್ನಗ ಎನ್ನ ಮೂಲ ತುಳು ನಮ್ಮ ಪರಪೋಕುಲೇನ ಇತಿಹಾಸಲೇನ ನಮ್ಮ ಮೆರೆ ಓಡು ಅಂದಾಂಡ ಈ ಒಂಜಿ ಕಜ್ಜೋಲಿನ ನಮ್ಮ ಮಲ್ಪೋಡು ಅಂದಾನೆ ಯಾನ ಪ್ರದೀಪ್ ಸಸಿತುಲು ಸರ್ ನೆನಪು ಮಲ್ಪುವೆ ಈ ಒಂಜಿ ಪೊಡ್ತುಡು ದಾಯನಕನ್ನಗ ಎನ್ನ ಕಲಾಕ್ಷೇತ್ರ ದುಂಬು ಪೋಬುಡು ಅಂದಾನೆ ಎನ್ನ ಪ್ರದೀಪ್ ಸಸಿತುಲು ಸರ್ ಮೂಲ ಕಾರಣಕರ್ತರ ಅದು ಪೇರು ಅಂಚಾದ ಪುನಗ 2 ಜನಕ್ಕಲೇನು ಸೊಲ್ಮೇಲಿನ ಸಂದೈತ ಮಲ್ತೊಂದಲ್ಲ ದಾಯನಕನ್ನಗ ನನ್ನ ದುಂಬುದ ವೇದಿಕೆ ಹಿರಿಯ ವಿದ್ಯಾರ್ಥಿಗಳನ್ನ ಆದುಂಡು ಇತದ ವೇದಿಕೆದ ಸುರೂತ ಪರ್ಫಾರ್ಮೆನ್ಸ್ಗೆ ನಮ್ಮೊಟ್ಟಿಗೂ ಕೀರ್ತಿ ಬೊಕ್ಕ ಕೂಟ ತಯಾರಾದುಂಡು ಅಕ್ಲೇನು ವೇದಿಕೆ ದಂಚಿ ಎದುಕೊಂಡೊಂದಿಲ್ಲ ಹಿರಿಯ ವಿದ್ಯಾರ್ಥಿಗಳ ಸಮಾಗಮನದ ಈ ಒಂಜಿ ಸಂಭ್ರಮದ ಪುರ್ಲುದ ಕ್ಷಣ ಸೊ ಹಳೆ ವಿದ್ಯಾರ್ಥಿಗಳ ಈ ಒಂದು ವೇದಿಕೆ ಸೃಷ್ಟಿ ಆಗ್ತಾ ಇದೆ ಜೋರಾದ ಕೈ ಚಪ್ಪಾಳಿಗೊಂದಿಗೆ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ ಸೊ ಮೊದಲ
ನೃತ್ಯ ಪಟುಗಳಾಗಿ ನಮ್ಮ ಜೊತೆ ಒಂದು ತಂಡವೇ ರೆಡಿ ಆಗಿದೆ. ಸೊ ಬೇರೆ ಯಾರೂ ಅಲ್ಲ, ಸೊ ಕೀರ್ತಿ ಹಾಗೂ ತಂಡ ರೆಡಿ ಆಗಿದೆ. ಜೋರಾದ ಕೈ ಚಪ್ಪಾಳೆ ಬಲ್ರಿ ಕೀರ್ತಿ ಅವರಿಗೆ. ಬಂಧುಲೇಡ ವಿನಂತಿ ಮಲ್ಪುವೆ ಜೋರಾದ ಕೈ ಚಪ್ಪಲೆ. ಪ್ಲೀಸ್ ಗಿವ್ ಬಿಗ್ ಹ್ಯಾಂಡ್ಸ್ ಟು ಕೀರ್ತಿ ಆ್ಯಂಡ್ ಲಕ್ಷ್ಮಿತಾ. Tout en voler est intime, vetem tutkan, habibi. Tout en voler est intime, vetem tutkan, habibi. मेरी जान मेरी जान मेरी जान मेरी जान मेरी जान मेरी जान आई है जो रात नशीली, इसकी हर एक बात नशीली, तू भी आकर ले नशा, दोनों की मुलाकात नशीली, नशे की ये बरसात नशीली, तू भी आकर ले नशा। मेरी जान मेरी जान मेरी जान मेरी जान मेरी जान मेरी जान। सनसेट है भाई तेरा फुल सेट है, मुझे भी देखो मेरा बनने लगा, देखो तो हसीना तो आना भी करीना, तो तुमको का फीवर है चढ़ने लगा। थोड़ा हार्ड सा होके, थोड़ा जेंटल सा होके, थोड़ा सेंटी सा होके, थोड़ा मेंटल सा होके, सारे Let's knock it off. सारी की सारी दुनिया भुला के मैं तो तेरे नाल नचना, for you could be my one and only, मैं तो तेरे नाल नचना। And then I see you looking at me, आजा बात कर ले दिल की, होने लगेंगे अफसाने। You know it, so sing it, I throw your hands up and say.
ಸೊಲ್ಮೇಲು ಕೀರ್ತಿ ಬೊಕ್ಕ ಲಕ್ಷ್ಮಿ ತೆರೆಗೊರ ಜೋರೇನ ಕೈತಾಂಟಿ ಕೊರಡು. ಸೊ ಕೀರ್ತಿಯಿಂದ ಪನ್ನಗ ನಮ್ಮಡ ನನೊಂಜಿ ಕೀರ್ತಿಲ ಉಳ್ಳೆರು ಎನಿತಾಂತು ಬರ್ತು ಎದುರ್ದ ವೇದಿಕೆ ಹಿಡಿದ ಕನಕ ಒಂಚಿ ಅದ್ಭುತ ನಿರೂಪಕಿ ಅಂಚನೆ ಒಂಚಿ ಸ್ಪಂದನ ಮಾಧ್ಯಮಡು ಅವೇತು ಕಲಾವಿದರಿನ ಜೀವನನ ನಮಕ ಟಿವಿ ಮಾಧ್ಯಮದ ಮುಖೇನ ಅಕ್ಲಿನ ಜೀವನನ ತೆರಿಪಾಯಿನಾರು ಅವೇತು ವೇದಿಕೆಯನ್ನು ಸೃಷ್ಟಿ ಮಲ್ತಿನಾರು ದಯಮಲ್ತದ ಕೀರ್ತಿ ಅಕ್ಕ ವರ ತಿರ್ಗು ತುಂತದ ಆಮೇಲೆ ತೂಡೋರು ಉಂತೋಡೋದು ಮಂದದ ಜೋರೇನ ಕೈ ತಾಂಡಿ ಕೊರ್ಕ ಇನಿ ನಮ್ಮಟ್ಟುಗು ದ ಕಿರಿಕ್ಕ ಕೀರ್ತಿ ಉಳ್ಳೆರು. ಸೊ ಜೋರೇನ ಕೈ ತಾಂಡಿ ಸೊಲ್ಮೇಲು ಕೀರ್ತಿ ಅಕ್ಕ. ಸೊ ದಯಂದ ಪನ್ನಗ ಆರು ಎನಿತಾತು ಬಿಡ್ತು ನಮ್ಮ ಲೈವ್ ಬಿಜಿ ಆತಲ್ಲಿ ರಿಜಿನ ನಾರೇನು ವೇದಿಕೆಗೆಲ್ಲ ಇದ್ದುವೆ ಆರು ನನ್ನ ಇಂಚಿ ಬತ್ತೇರಂದ ಅವಳು ಬಾಕಿ ಹಾಕೊಂಡು ಓಕೆ. ಸೊ ನಮಕ ದುಂಬುದ ಕಾರ್ಯಕ್ರಮದಂಚೆ ಬೋಪೊಂದುಲ್ಲ ಅಡ ಇವಂಚಿ ದುಂಬುದ ಕಾರ್ಯಕ್ರಮದಂಚೆ ಬೋಪುನ ದುಂಬು ನಮ್ಮ ಈ ಒಂಚಿ ಕಾಸ್ಟ್ರೀಟ್ ಕಾಲೇಜು ಅತಿ ಬಾನ್ಮಿತ ಕಲಾವಿದರು ಅವೊಂಜಿ ಕಲಾವಿದರ್ನೆಟ್. ಸೊ ನನೊಂಜಿ ಕಲಾವಿದನ ವೇದಿಕೆಗೆಲೆಪ್ಪುವೆ ದಯಮಂತದ ಪೂರ ಹಿರಿಯ ವಿದ್ಯಾರ್ಥಿ ನಕಲು ನಮ್ಮೊಟ್ಟಿಗೂ ಸಹಕಾರ ಮಲ್ಪಡು ದಾಯಂದ ಕನಕ ನಿಖಲು ಜೋರು ಬೊಬ್ಬೆ ಪಾಡಿಯರು ನಂಡ ಮೂಲು ಸೌಂಡ್ ಕೇನುಜಿ ನಿಖಲ ಬೊಬ್ಬೆ ಮಾತ್ರ ಕೇನಡು ದಯನ್ ಪನ್ನಕ ಇಂದು ಇಂಡೋರ್ ವರ್ಕಿಂಗ್ ಆಪಿನಂಚಿ ನಾವು. ಸೊ ದಯಮಲ್ತದ ಪೂರೆಲ್ಲ ನಮ್ಮೊಟ್ಟಿಗೂ ಸಪೋರ್ಟ್ ಮಲ್ಪಡು ಈತ ಪೊಡ್ತು ನಿಖಲ್ನ ಸಪೋರ್ಟ್ ಇತ್ತಂದು ಕಾರ್ಯಕ್ರಮದ ಕೇರಿ ಮುಟ್ಟಲ್ಲ ನಿಖಲ್ನ ಸಪೋರ್ಟ್ ಬೋಡೆಂಕ. ಸೊ ನಮಕ ನನೊಂಚಿ ಕಲಾವಿದನ ವೇದಿಕೆಗೆ ಲೆಪ್ಪುನ ಚಿನ್ನ ಪಡ್ತು ಇಂದು ಕಲಾವಿದ ಎತ್ತು ನಮ್ಮ ಹಿರಿಯ ವಿದ್ಯಾರ್ಥಿ ಬೆತೆರ್ಲತ್ತ. ಸೊ ಒಂಚಾತ್ ಚಾನಲ್ ತನ್ನ ಚಾತುರ್ಪುನ ತೋಜಾದ ಇತ್ತದಾತ ಹೊರತು ಪ್ರಸ್ತುತ ಸ್ಪಂದನ ಚಾನಲ್ ಇತರ ನಿರೂಪಕಿರದ ಕಾರ್ಯವೈಖರಿನ ಮಲ್ಪುನಾರು. ಸೊ ನಮ್ಮ ಕುಡ್ಲತ್ತು ಇನಂಚಿನ ಪ್ರತಿಮಾ ನಿರೂಪಕೆ ಜಾತ ವೇದಿಕೆ ತನ್ನ ಅದ್ಭುತವೈನಂಚಿನ ಸುಮಾರ ತೊಟ್ಟುಗು ಅವೇತು ಕಲಾಭಿಮಾನಿಗಳ ಮನಸ್ಸನ್ನು ಗೆಂದಿನಾರು. ಅರೆ ನಾ ಪಾತೆರ ಕೇನ್ನಗನೆ ನಮಕ್ ಕೂಡೋರ ಕೇನ್ಗ ಪನ್ಪಿನಂಚಿನ ಇರ್ಮನೆ ನಮಕ ಪುನಃ ವಿತ್ ವೇದಿಕೆಗೆ ಎದ್ಕೊಂಡಂದಿಲ್ಲ ದ ಕುಮಾರ್ ವಿಟ್ಲ ಆನ್ ಸ್ಟೇಜ್. ಸ್ಮಾತೆರೆಗಳ ನಮಸ್ಕಾರ. ಮೋಹಿತ್ನ ಬೇಸ್ ವಾಯ್ಸ್ ಕೇನಿ ಬೊಕ್ಕ ಎನ್ನ ಮೆತ್ತನ ವಾಯ್ಸ್ ಕೇನಂದತ ಅತ್ ತುಲೆ ಮೆತ್ತನ ವಾಯ್ಸ್ ಕೋರ್ದಟ್ಟದ ಕೋರಿಗುಪ್ಪುನ ರುಚಿಯೇ ಬೇತೆ ಟೈಸನ್ ಬಾಯ್ಲರ್ ಕೋರಿಗುಪ್ಪುನ ರುಚಿಯೇ ಬೇತೆ ಅಂಡ ಐಕುಪ್ಪುನ ಪುದರು ಒಂಜೆ ಚಿಕನ್ ಮಾತ್ರ. ಓಕೆ ಸುಬು ಇನ್ನಿತ ದಿನ ಮಸ್ತ್ ಖುಷಿ. ಓಕೆ ದಾರೆ ತರಕಾರಿ ತಗೊಳ್ಳಾರ ಕೋರಿ ಬಂಡೆ ಬಂಡ ತರಕಾರಿ ತಗೊಳ್ಳಿ ಬೇಜಾರಂಡ. ಓಕೆ ಎಸ್ ಇನ್ನಿತ ದಿನ ಹಿರಿಯ ವಿದ್ಯಾರ್ಥಿ ಸಂಘದ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆವಡಾಂಡ ನಿಜವಾದ್ಲ ಮೋಹಿತ್ ಈ ಸಂದರ್ಭಡಿಯನ್ನು ಪನೋಡು ಪ್ರತಿ ಒಂಜಿ ಹಿರಿಯ ವಿದ್ಯಾರ್ಥಿಲ ಅಕಲ ಮನಸ್ಸಿದ ಆಪಿನಂಚಿನ ರೀತಿದ ಸಹಾಯನ ಮಂತದಿರು ಐಕೋಸ್ಕರ ಸುರೂತ ಚಪ್ಪಾಳೆ ದಾದೈತಂದ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಮಾತ ಹಿರಿಯ ವಿದ್ಯಾರ್ಥಿನಕ್ಲೆಗಲ. ಸೊ ನಮಕ ಮಲ್ಲ ಮಟ್ಟದ ಸಹಕಾರ ಮಲ್ತಿನಕ್ಲೆ ನಮ್ಮ ನೆನೆ ಪಡೋದು ಎಂದಕನಗ ಮಸ್ತ್ ಜನ ಸ್ಪಾನ್ಸರ್ಸ್ ಉಳ್ಳಿರು ಈತ ಮಲ್ಲ ವೇದಿಕೆ ಸೃಷ್ಟಿ ಆವಡು ನಮಕ ಪನವುದ ಸಹಕಾರ ಇಜ್ಜಂದೆ ಒವೆನುಲ ಮಲ್ಪೆರ ಪೂಜಿ ಆಂಡ ಈ ಒಂಜಿ ಕೂಟ ಇನ್ನಿತಾತ ಪೊರ್ತದ ಜಾಗೆಗೆ ಸೀಮಿತ ಅವಂದೆ ಇಡೀ ಲೋಕಡ್ ನಮ್ಮ ಈ ಒಂಜಿ ಹಳೆ ವಿದ್ಯಾರ್ಥಿನಗಳು ಓಳು ಇಜ್ಜೆರಿಂದ ಕೇನುಲಕ್ಕೆ ಹೆಜ್ಜಿ ಒಂಜಾತ ದೇಶಲಡು ಕುಳ್ಳುದು ಈ ಒಂಜಿ ಕಾರ್ಯಕ್ರಮ ಸ್ಪಂದನದ ಕಾರ್ಯಕ್ರಮದ ತೂವೊಂದು ಸ್ಪಂದನ್ ಚಾನಲ್ ಈ ಒಂಜಿ ಲೈವ್ ಸ್ಟ್ರೀಮ್ ಆವಡು ಅಂದ. ಸೊ ಏರ್ಪುರ ಬೇರಿ ತಾಂಗದೇರು ಪನ್ಪಿನೇನು ಕುಮಾರನ್ನೇ ಪನ್ಪೇರೆ ಎಸ್ ಖಂಡಿತವಲ್ಲ ಲೈವ್ ಸ್ಟ್ರೀಮ್ ಮಲ್ಪುಗ ಅಂದ ಪನ್ನ ದಾಯಕೇನಾಗ ಮುಲ್ಪ ಕಲ್ತದ್ದು ಪೋಯಿನಕಲು ಬೇತೆ ಬೇತೆ ದೇಶಡುಲ್ಲೇರು ಬೇತೆ ಬೇತೆ ರಾಜ್ಯಡುಲ್ಲೇರು ಇನಿಕಲ ಲೈವ್ದ ಮೂಲಕ ತೂ ಒಂದುಲ್ಲ ಪನ್ಪುನಂಚಿನ ಪಾತ್ರನ ಅಕಲ್ ನಮಕ್ ಕೊಡ್ತೇರು. ಕೆಲವು ದಿಕ್ಕಡು ಯೂಟ್ಯೂಬ್ ತೂ ಒಂದುಲ್ಲೇರು ಕೆಲವರು ಫೇಸ್ಬುಕ್ದ ಮೂಲಕ ಲೈವ್ ತೂ ಒಂದುಲ್ಲೇರು. ಖಂಡಿತವಾದ್ಲ ಅಕಲ್ ಲೈವ್ ತೋಡು ಅಂಡ ಕೇವಲ ಅಕಲ್ ಮಾತ್ರ ಅತ್ತು ನಮ್ಮ ಹಿರಿಯ ವಿದ್ಯಾರ್ಥಿಗಳ ಮಾತ್ರ ಸಾಥ್ ಕೊಡ್ತೇನೆ ಅಂಡ ಸ್ಪೆಷಲಿ ಯಾನ ಪ್ರೀತಿಡ್ ಕೇನ್ನಗ ಎನ್ನ ಬ್ಯಾಚ್ದ ಒಂಜಾತು ಜನ ಎನ್ನ ದೋಸ್ತಿನಕಲು ಎನ್ನೊಟ್ಟು ಗುಂತುದೇರು ಲೈವ್ ಸ್ಟ್ರೀಮ್ ಆತ ನಮ್ಮ ಬ್ಯಾಚ್ ಸ್ಪಾನ್ಸರ್ ಮಲ್ಪುಗ ಪಂಡದು. ಸೊ ಅಂಚಾದು ಒಂಜಾತು ಜನ ನೆಕ್ ಸಹಕಾರ ಕೊರನೆಗೋಸ್ಕರ ಯಾನ ಜೋರೇನ ಚಪ್ಪಾಳೆ ಕೊರಡು ನಮ್ಮ 2016 ಹಿಡ್ದು 19 ಮುಟ್ಟ ಮುಲ್ಪ ಮಸ್ತ್ ಮೆಮೊರೀಸ್ ಉಂಡು ಪಂಡದಾಗ್ಲೆ ಗೊತ್ತುಂಡು ಅಂಚಾದಾಗ್ಲೆ ಪೂರಿರಲ್ಲ ಲೈವ್ ಸ್ಟ್ರೀಮ್ ನಮ್ಮ ಲೆಕ್ಕ ಅಡಿಪಾಡು ನಮ್ಮ ಬ್ಯಾಚ್ ಇರ್ದಿಪ್ಪಾಡಂದು. ಸೊ ಅವು ನಮ್ಮ ಕಾಲೇಜ್ದ ಮಿತ್ತು ಅಕಲ್ ದೀನಂಚಿನ ಪ್ರೀತಿ. ಸೊ ಅಂಚಾದ ನಮ್ಮ ಬ್ಯಾಚ್ದ BCAದ ಮಾತ ಸ್ಟೂಡೆಂಟ್ಸ್ ಇತ್ತೇರು ಅಕ್ಲೆಗ್ ಅಂಚನೆ BSc ಇಡ್ದುಲ್ಲೇರು B.Ed ದುಲ್ಲೇರು BCom A ದುಲ್ಲೇರು ಸ್ಪೆಷಲಿ BCom B ಮಸ್ತ್ ಜನ ಸ್ಪಾನ್ಸರ್ ಕೊಡ್ತೇರು. ಸೊ ಮಾತೆರೆಗ್ಲ ಏನು ಒಂಜೇ ಪದಟ್ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘ ಅಂಚೆ ನಮ್ಮ ಕಾಲೇಜಿದ ಪರವಡ್ದು ಮಸ್ತ್ ಸಾರ ಸೋಲ್ಮೆನ್ಸ್ ಅಂದ ಒಂದುಲ್ಲ. ಥ್ಯಾಂಕ್ ಯು. ಅಂಚನೆ
ನಮಕ್ ಈ ಒಂಜಿ ಕೂಟ ಈತ ಪೊರ್ಲು ಡಾವಡ್ ఉందంಡ ಧ್ವನಿ ಜಿಂಡ ನಿರೂಪಣೆ ಆಪುಜಿ ಧ್ವನಿ ಜಿಂಡ ಕಾರ್ಯಕ್ರಮ ಆಪುಜಿ ಧ್ವನಿ ಜಿಂಡ ಪದ್ಯದಿಯರ ಆಪುಜಿ ಅಂಡ ಈ ಧ್ವನಿಕ್ ಧ್ವನಿ ಆದ ಸ್ವರಕ್ ಸ್ವರ ಆದ ಪುನಕಲ್ ನಮ್ಮ ದ ಸೌಂಡ್ಸ್ ಅಂಡ್ ಲೈಟ್ ದಕ್ಕಲ್ ದ ಕ್ಷಣ ಪ್ರೋಸನ್ಸ್ ಅಂಡ್ ಈವೆಂಟ್ ಮಂಗಳೂರು ದಕ್ಕಲ್ ನಮಕ್ ಸಂಪೂರ್ಣ ಈ ಒಂಜಿ ಕಾರ್ಯಕ್ರಮದ ಸ್ಪಾನ್ಸರ್ ಆಕಲಾದುಲ್ಲೇರು ಸೊ ಲೈಟ್ಸ್ ಅಂಡ್ ಸೌಂಡ್ಸ್ ದ ಸ್ಪಾನ್ಸರ್ ಸೊ ಕ್ಷಣ ಪ್ರೋ ಸೌಂಡ್ಸ್ ದಕ್ಕಲ್ ಅಂಚನೆ ದ ಮ್ಯೂಸಿಕ್ ಆಪರೇಟರ್ ದ ಚೇತನ್ ಉಳ್ಳೇರು ಸೊ ವರ ಕ್ಷಣ ಪ್ರೋ ಸೌಂಡ್ಸ್ ಅಂಡ್ ಈವೆಂಟ್ ದಕ್ಕಲ್ ವರ ಜೋರೈನ ಕೈ ತಾಟಿ ಕೊರ್ಕ ನಮಕ್ ದ ಲೈವ್ ಸೊ ನಮಕ್ ಇನ್ನಿತಾದ ಬರ್ತದ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸ್ಪಾನ್ಸರ್ ಮಲ್ತದಿರ ನಮ್ಮ ತೆಲಿಕೆ ಈತ ಸೌಂಡ್ ಆವೊಂದುಂಡಲ್ಲ ಅದನ್ನ ಈ ಕಾರ್ಯಕ್ರಮ ಈತ ಜೋರುಡು ಕೇನುಡು ನಾನಾಗ ಸೌಂಡ್ಸ್ ದಕ್ಕಲ ಮುಖ್ಯ ಪಾತ್ರ ಅಂಚದ ಶನ ಸೌಂಡ್ಸ್ ದಕ್ಕಲೆಗೆ ಪೂರೆಲ್ಲ ಸೇರ್ದು ಒಂಜಿ ಜೋರಿನ ಚಪ್ಪಾಳೆ ಕೊರ್ಲಿದುಕ ಥ್ಯಾಂಕ್ ಯು ಸೊ ವಂಚನೆ ನಮಕ್ ಕಾಂಡೆದಾತು ಪುರ್ತು ನಮ್ಮ ಚಾತಲ ತಿನಿಯರದಲ್ಲ ರುಚಿ ತೂಯ ಆ ರುಚಿ ಬೇತೆ ಒಲ್ತಾನಂತ ತಿನ್ನಗನೆ ನಮಗೆ ಗೊತ್ತಾಪುಂಡ ಅವು ನಮ್ಮ ಕ್ಯಾಂಟೀನ್ದನೇ ಪಂಡದ ಅಂಚಿನ ಒಂಜಿ ಪೊರ್ಲ ಕಂಟದ ರುಚಿ ಕೊರಿಯ ಅಂದನ ನಮಕ್ ನೆನಪು ಎತ್ತು ಕಾಲೇಜ್ ಇಡುಂಡ ಆತೇ ನೆನಪು ನನಗೆ ಕ್ಯಾಂಟೀನ್ ಎಲ್ಲ ಉಂಡದೆ ಅಂದಗನಗ ಕಾಲೇಜ್ ಇಡು ನಮ್ಮ ಕರಿಯಾದ ನಮಕ್ ಒಂಜಿ 8 ಗಂಟೆ ನಮ್ಮ ಇತ್ತ ಅಂದಾಂಡ ಏನ್ ಮಾಡ್ದು 7 ಗಂಟೆ ಇತ್ತ ಅಂದಾಂಡ ಕರಿನ ಒಂಜಿ 3/4 ಗಂಟೆ ಆದಪ್ಪು 1 ಗಂಟೆ ನಮ್ಮ ಕ್ಯಾಂಟೀನ್ ಡೇ ಉಪ್ಪ ಫ್ರೀ ಟೈಮ್ ಉಡುಪುನಗ ಅಂಚಿನ ಒಂಜಿ ವ್ಯವಸ್ಥೆ ನಮಗ ಕಾಂಡದ ಚಾತ ವ್ಯವಸ್ಥೆ ಮಲ್ದಿನಕ್ಲು ಪದ್ಮನಾಭ ಕ್ಯಾಂಟೀನ್ ದಕ್ಲು ಸೊ ಒಕ್ಲಿಗೊರ ಜೋರೈನ ಕೈತಾಟಿ ಕೊಡೋದು ಭಿನ್ನಪ್ಪ ಮಲ್ಪುವೆ ಈ ಮೂಲಕ ಅಕಲ್ ಪಂತಿರು ನಿಖಲ್ ಮೂಲು ಕಾಲೇಜ್ ಕಲ್ತದು ನಮ್ಮ ಕ್ಯಾಂಟೀನ್ ತಿಂದು ಪೋಂಡಲ ಹಳೆ ವಿದ್ಯಾರ್ಥಿ ಆಯ್ಬೊಕ್ಕ ನಿಖಲ್ ಬತ್ತನ ನಿಖಲ ಕಾರ್ಯಕ್ರಮಕ್ಕೆ ನಮ್ಮ ಕ್ಯಾಂಟೀನ್ ನಿಖಲ್ ಒಟ್ಟು ಉಂಟು ಅಕ್ಲಿಗೆಲ್ಲ ಸೊಲ್ಮೇಲು ಅಂಚನೆ LED ದ ಸ್ಪಾನ್ಸರ್ ಮಲ್ದಿನಾರು ನಮ್ಮ ಗೋಪಿನಾಥ್ ಬಾಲಿಗೆರ್ ಅರೆಗಿಲವರ ಜೋರೈನ ಕೈತಾಟಿ ಕೊಡ್ಕೊಂಡು ನಮಗೆ ಕೊಂಚ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಗೋಪಿನಾಥ್ ಬಾಳಿಗ ಅವು ಖಾಲಿ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಪನ್ಪುರಂಚಿನ ಒಂಜಿ ಪುದರಾತಿಜಿ ಹಿರಿಯ ವಿದ್ಯಾರ್ಥಿ ಸಂಘದ ಒಂಜಿ ಶಕ್ತಿ ಆತಂಡು ಸೊ ಆ ಶಕ್ತಿಗೆ ತುಯ್ಯರಾರು ಎಲ್ಲೇ ಜೀವ ಎನಲೆಕನೆ ಅಂಡ್ ಮಾಮಲ್ಲ ಶಕ್ತಿ ಆರು ಸೊ ಅಂಚಾದ ನಿಖಲ್ನ ಏತುಂಡ ಆತ ಶಕ್ತಿ ಬಾರ್ದು ಜೋರನ್ನ ಚಪ್ಪಾಳೆ ಅರೆಗಿಲ ಕೊರ್ಲಿ ಸೊಲ್ಮೇಲು ಅಂಚನೆ ನಮಕ್ ಈ ಒಂಜಿ ಈತ ಮಲ್ಲ ಟ್ರೋಫಿ ನಮ್ಮ ತಗೊಂಡು ఉందంಡ ಆ ಟ್ರೋಫಿಡ್ಲ ಸ್ಪಾನ್ಸರ್ ನಕ್ಲುಲ್ಲೇರು ಟ್ರೋಫಿದ ಸ್ಪಾನ್ಸರ್ ಬರ್ಚಿ ನಮ್ಮ ಕ್ಯಾಶ್ ಪ್ರೈಸ್ ಸ್ಪಾನ್ಸರ್ ಮಾತ್ರ ತೂಕ ದಾನಕ ನಮಕ್ ಸುರೂತ ಇನಾಮುಡು ಪಣವದ ವ್ಯವಸ್ಥೆ ಮಲ್ದಿನಾರು ನಮಕ್ ಈ ಒಂಜಿ ಕೂಟದ ಸಂಯೋಜಕರು ದಾನಕ ಪ್ರತಿ ಒಂಜಿದ ಒಂಜಿ ಪದ್ಯದಿ ಒಡುಂದನ ಸುರೂಕು ನಮ್ಮ ಟಾರ್ಗೆಟ್ ದಿತ್ತ ಸರ್ ಫಸ್ಟ್ ಪ್ರೈಸ್ ಒಂಜಿ ಸ್ಪಾನ್ಸರ್ ಅವಡು ಸುರೂತ ಇನಾಮದ ಪಣವು ಏರು ಕೊರ್ಪಿನಿ ಅಪ್ಪಗ ಒಂಜಿ ಸ್ವರ ಬತ್ತಂಡ ಮಗ ನಿಖಲು ದಾಲ ಟೆನ್ಷನ್ ಮಲ್ಪೊಚ್ಚಿ ಸುರುತ್ತ ಪ್ರೈಸ್ ಎಣ್ಣ ಲೆಕ್ಕಡಂದು ಸೊ ಏರ್ನಾದಪ್ಪು ನಮ್ಮ ಶೇಷಪ್ಪ ಅಮೀನ್ ಸರ್ನ ಸೊ ವರೆಗರ ಜೋರೈನ ಕೈತಾಟಿ ಕೊರ್ಕ ಸೊಲ್ಮೇಲೆ ಸರ್ ಸೊ ಇರ್ನ ಆಶೀರ್ವಾದ ನಮ್ಮ ಮುಂಜೆ ಕೂಟದ ಮೇಲೆ ತುಪ್ಪಡ ನಮ್ಮ ತೆಲಿಕೆ ಕಾರ್ಯಕ್ರಮ ಆನಾಗ ಐಕ್ ಪಣವುದ ಸಹಕಾರ ಬೋರ್ಡ್ ಅಥವಾ ಸ್ಪಾನ್ಸರ್ದ ಸಹಕಾರ ಬೋರ್ಡ್ ಒಂದು ಪಾತ್ರ ಕಥ ಆನಾಗ ಸುರೂತ ಧೈರ್ಯದ ಪಾತ್ರ ಪಂತ ನೇರಿಕೆಂಡ ನಮ್ಮ ಶೇಷಪ್ಪ ಸರ್ ಸರ್ ಜೋರಿನ ಚಪ್ಪಾಳೆ ಕೊರ್ಲಿ ಆ ಧೈರ್ಯ ಎಂಕ್ಲಿಗೆ ಏಪಲ ಶಕ್ತಿ ಕೊರ್ಪುಂಡು ಸರ್ ಥ್ಯಾಂಕ್ ಯು ಅಂಚನೆ ನಮಕ್ ರಡ್ಡನೆ ಇನಾಮದ ಪಣವನ್ನು ಸ್ಪಾನ್ಸರ್ ಮಲ್ದಿನಕಲ ಹಿಮಾಂಕ್ ಬೊಕ ಕನಿಷ್ಕ ಪನ್ಪುಣಜಿ ಎಲ್ಲಿಯ ಕೆನ್ನೆ ಪುದ ಜೋಕುಲ್ನ ಪುದರ್ ದಾಂದಕೆನ್ನಕ ಯಾನೊಂಜಿ ಜನಕಲ್ಡ ಪಾತೆರ್ನ ಪಂಡ ಇಂಕಲ್ನ ಹಾಲಿಡ್ ಇಂಚೆ ಆವೊಂದುಂಡು ಕಾಲೇಜ್ ನಿಕಲ್ನ ಸಹಕಾರ ದಾದನ ಉಂಡಕೆನ್ನ ಅಕಲ್ ಪಂಡೆರೆ ನಿಕಲ್ನ ಕಾಲೇಜ್ ಮೂಲು ಮಾತ್ರತ್ತು ಬೇತೆಲ್ಲ ಪುದರ್ ಉಂಡು ಓಲುಂದು ಕೆನ್ನಕ ಒವೇ ಒಂಜಿ ಕಾಲೇಜ್ ದಂಚಿ ಪೋಂಡಲ ಸುರೂತ ಪುದರ್ ಪುನವು ಕಾರ್ ಸ್ಟ್ರೀಟ್ದ ಕಾಲೇಜಿಗೆ ಮಾತ್ರ ಓಡೆ ಪೋಂಡಲು ಒಂಜಿ ಮಲ್ಲ ವೇದಿಕೆ ಎತ್ತನ ಮಚ್ಚನ ಪನ್ಪೇರು ನಿಕಲಿನ ರೋಡ್ ಉಡು ಪೋಣಗ ದಾಲ ತೋಜುಜಿ ಮಾರೇರೆ ಸೊ ಆ ಸಾದಿರ್ದು ಎದುರು ಬತ್ತದ ದ್ವಾರದವ್ಲ ಈ ಬಣ್ಣಗ ಈತ ಮಲ್ಲ ಕಾಲೇಜಿ ಒಂಜಿ ಕೇಂದ್ರದ ಉಂಡು ಬಣ್ಣಗ ನಮಗೆ ಬಾರಿ ಪೆರ್ಮೆ ಆಪುಂಡು ಅಂಚಾದ ಪುನಗ ರಡ್ಡನೆ ಇನಾಮದ ಪಣವದ ವ್ಯವಸ್ಥೆ ಮಲ್ದಿನಕಲ ಅಂಚನೆ ಮೂಜನೆ ಇನಾಮದ ಪಣವದ ವ್ಯವಸ್ಥೆ ನಮ್ಮ ಈ ಒಂಜಿ ಉಪಾಧ್ಯಕ್ಷ ಇರ್ಬೇಕಾರ್ನ ಒತ್ತುಡು ಪುನಗಲ್ ಸಹಕಾರ ದೇವರಾಜ್ ಶ್ರೀಯುತ ದೇವರಾಜ್ ಅಂಡ್ ಅರ್ನೊಟ್ಟು ಗುಪ್ಪುನಗಲ್ ಸಹಕಾರ ಮಲ್ತೀರಿ ಸೊ ಅಕ್ಕಲಿಗೆ ಸಾರ ಸೊಲ್ಮೇಲಿನ ಸಂದಾವೊಂದುಲ್ಲ ಜಾಸ್ತಿ ಪಾತೇರ್ನ ಬುರ್ಚಿ ನಮ್ಮದ ಓಕೆ ಟ್ರೋಫಿದ ಬಗ್ಗೆ ಬುಡೊಂದುಲೇರಿ ಬುರ್ಚಿ ಅವು ಬಕ್ಕದುಗ ಟ್ರೋಫಿದ ಬಗ್ಗೆ ಮೋಹಿತ್ ಬುಡೊಂದುಲ್ಲೇರು ಪಾತೆರ ದಾಯಂದ ಕೆನಗ ಟ್ರೋಫಿದ ಸ್ಪಾನ್ಸರ್ ದಾದೈತಲ್ಲ ಅವು ನಮ್ಮ ಇನ್ನಿತ ಹೋಸ್ಟ್ ಮೋಹಿತ್ ಕುಮಾರ್ ಸೊ ಅವ್ರಿಗೆ ಜೋರಿನ ಚಪ್ಪಾಳೆ ಕೊರ್ಲಿ ತೆಲಿಕೆದ ಕಾರ್ಯಕ್ರಮಕ್ಕೆ ಬಾರಿ ಬುರ್ಲದ ಒಂಜಿ ಟ್ರೋಫಿನ್ ಕೊಡ್ತೇವೆ ಥ್ಯಾಂಕ್ ಯು ಮೋಹಿತ್ ನಮ್ಮೆಲ್ಲ ಸಹಕಾರ ಕಿಸೆಡ್ದು ಪೋಪಿನತ್ ದಾಂದ ಕನ್ನಗ ಈ ಕಾಲೇಜ್ ನಮಕ್ ಕೊಡ್ತಿನೇಟ್ ನಮ್ಮ ಕಾಲೇಜಿಗೆ ಕೊರ್ಪುನೇಟ್ ಓಲ ಕಮ್ಮಿ ಆಪುಜಿ ನಮ್ಮ ಇಲ್ಲಡೆ ದಾದ ಕೊನೋನಲ್ಲ ನಮ್ಮ ಇಲ್ಲಗ ಕೊನೆ ಇಲ್ಲಕ ಕಾಲೇಜಿ ನಮ್ಮ ನನಂಜಿ ಇಲ್ಲು ಬಂಡನ ತಪ್ಪಾಪುಜಿ ಮೂಜಿ ವರ್ಷದ ನೆನಪು ನಮಕ್ ಉಪ್ಪುನಾನ ಯಾಪಲ್ಲ ಬಣ್ಣಗ ನಮ್ಮ ಕಲ್ತಿನ ವಿದ್ಯಾರ್ಥಿಯಿಂದ ಪನ್ಪಿನಕಲ್ ನಮ್ಮ ಕಾಲೇಜಿದ ಕಲ್ಲು ಮಾತ್ರ ಅಂಚಾದ ಉಪ್ಪುನಗ ಎಂಕಲ್ ನಮಂಜಿ ಎಲ್ಲಿಯ ಸಹಕಾರ ಆತ ಬೊಕ್ಕ ದಾಲಜ್ಜಿ ಪೂರ ಹಿರಿಯ ವಿದ್ಯಾರ್ಥಿಗಳು ಇನ್ನಿತಾತ ಬಸ್ತು ಮಸ್ತ್ ಕಾಂಟ್ರಿಬ್ಯೂಷನ್ ಮಲ್ದೇರು ನಮಕ್ ಮಸ್ತ್ ಜನ ಒಲ್ಲೇರು
ತೆರಿಯಾಂದ ಕಾಂಟ್ರಿಬ್ಯೂಷನ್ ಮಲ್ದಿನಕಲ್ ಒಳ್ಳೆರು ಮೋಹಿತ್ ಐನ ನಡುಟು ಇಂಕೊಂಜಿ ವಿಷಯ ತೆರಿದು ಬತ್ತಂದ ಅದಕ್ಕೆ ಎನ್ನಗ ಈತ್ ವರ್ಷ ತೆಲಿಕೆದ ಕಾರ್ಯಕ್ರಮ ಆಪುಂಡು ಹಳೆ ವಿದ್ಯಾರ್ಥಿ ದಿನಾಚರಣೆ ಆಪುಂಡು ಈತ್ ವರ್ಷ ಇಜ್ಜಾಂದ್ರಂಚಿನ ಹಿರಿಯ ವಿದ್ಯಾರ್ಥಿಲೇನ ಒಗ್ಗಟ್ಟು ಹಿರಿಯ ವಿದ್ಯಾರ್ಥಿಲೇನ ಜನಸಂಖ್ಯೆ ಅಂಚನೆ ಹಿರಿಯ ವಿದ್ಯಾರ್ಥಿಲೇನ ಪರ್ಫಾರ್ಮೆನ್ಸ್ ಅವ್ರು 2022 ದಾಖಲೆ ಆತಂಡು ಈ ಸರ್ತಿ 400 ಜಾಸ್ತಿ ಜನ ನಮ್ಮ ಮಾತು ಸೇರ್ದ ಸೊ ಜೋರಿನ ಚಪ್ಪಾಳೆ ಬತ್ತು ಸೇರಿದ ಮಾತು ಹಿರಿಯ ವಿದ್ಯಾರ್ಥಿಗಳಿಗೆ ಥ್ಯಾಂಕ್ ಯು ಸೋ ಮಚ್. Yes, of course, this is a very successful event of the 2022. The ತೆಲಿಕೆ 2022 ಇತ್ತು ಮಲ್ಲ ಮುಂಚೆ ಯಶಸ್ವಿಯ ಕಾರಣ ಆತಂಡು ದಾಂದಕೆನಗ ದೂರದ ಕರೆ ಬರೋದು ದಾಂದಕೆನಗ ಎಂಚಿನ ಮರೆ ಕಾನ್ಸ್ಟಿಟ್ಯೂಟ್ ಜನ ಜಿಂಜಿದ್ದನ್ನು ಗಾಡಿ ತೀರ ಜಾಗ ಹೆಚ್ಚಿ ಓಡೆ ಮುಟ್ಟ ಅಂದಕೆನಗ ನಮ್ಮ ಹಳೆ ವಿದ್ಯಾರ್ಥಿ ನಕಲ್ನ ಜನಸಂಖ್ಯೆ ಓಡೆ ಅಂದಕೆನಗ ಜಾಗ ಯಾರುಜಿ ನನ್ನ ದುಂಬುದ ತೆಲಿಕೆ ದಾದ ಇತ್ತು ನನ್ನ ಅಂಡಲ ಮಚ್ಚಿ ಓಪನ್ ಸ್ಟೇಜ್ ಆವೋಡು ಪನ್ಪುಣಂಚಿನ ಉದ್ದೇಶ ಉಂಡು. ಎಸ್ ಹೌದು ಅದಕ್ಕೆನಗ ನಮ್ಮ ಓಪನ್ ಸ್ಟೇಜ್ ಮಲ್ಪುಡು ನಮ್ಮ ಪ್ಲಾನ್ ಮನ್ಪುಡು ಇಜ್ಜಿ ಅಂಡ ನಮ್ಮ ನಿಮಿಷ ಎಸ್ ಈತ ಪೊರ್ಲದ ವೇದಿಕೆ ಒಂದುಂಡು ಪ್ರತಿ ಒಂಜಿ ಜನಕ್ಕಲ ಪೊಡ್ತು ತಿಕ್ಕೊಂದುಂಡು ಪಣ್ಣಗ ನಮ್ಮ ಜಯಕರ್ ಭಂಡಾರಿ ಸರ್ನ ಒಂಜಿ ಅದ್ಭುತವೈನ ಸಹಾಯ ಉಂಡತ್ತೆ ಆರು ಪ್ರತಿ ಒಂಜಿ ಕ್ಷಣಟುಲ ನಿಖಲ್ ಮಲ್ಪುಲೆ ಯಾನುಲ್ಲ ನಿಖಲ್ ದಾಲ ಟೆನ್ಷನ್ ಮಲ್ಪೊಚ್ಚಿ ಇವತ್ತೊಂಜಿ ಪೊರ್ಲುಡು ಈತ ಮಲ್ಲ ವೇದಿಕೆ ಸೃಷ್ಟಿ ಆಪುಂಡು ಪಣ್ಣಗ ಅವು ಕೊಂಜಿ ಪುದರ್ ಮಾತ್ರ ಅವು ನಮ್ಮ ಪ್ರಾಂಶುಪಾಲರು ಜಯಕಾರ್ ಭಂಡಾರಿ ಸರ್ ಅಂದಕನ್ನಗ ಪ್ರತಿ ಒಂಜಿ ಕ್ಷಣಟ್ಲ ನಮಗೆ ಬೆರಿತಾಂಗದ ಪ್ರತಿ ಒಂಜಿ ಎಲ್ಲ ಅವು ಆಂಡ ಇಂದು ಆಂಡ ನೇನು ಕೇಂಡರ ಅವು ಮಲ್ತರ ಪಂಡದ ಕೇನೊಂದು ಜನ ಐತಂಡ ಅವು ಜಯಕಾರ್ ಭಂಡಾರಿ ಖಂಡಿತ ಸೋಲ್ಮೇಲೆ ಸಂದೇತ ಅರ್ನ ಬಗ್ಗೆ ಪನೋಡೆ ಆಪುಂಡು ದಾಯಕೆನ್ನಗ ಈ ಒಂಜಿ ವೇದಿಕೆ ಸೃಷ್ಟಿ ಬಕ್ಕ ನಮ್ಮ ಇಂಚೆ ಮಲ್ಪುವ ಪಂಡದ ಅರ್ನ ಎದುರು ದೀಪೆಟ್ಟಿಗೆ ಆರು ಪಂಡಿರು ಖಂಡಿತ ಮಲ್ಪುಲೆ ಎನ್ನ ಸಾಕಾರದ ಅದೊಂದು ಇಪ್ಪುಣು ಆರು ಪಾತೆರ್ನು ಕಮ್ಮಿ ಆ ಕಮ್ಮಿದ ಪಾತೆರಗೆ ಇಪ್ಪನ ಶಕ್ತಿದಾದಂದ್ರೆ ನಮಕ್ ಪೂರರೆಗ್ಲ ತೆರಿದಂಡು ಖಂಡಿತ ಅಂಚನೆ ಯಾನ ಕಡೆ ಪಂಡೆ ಈತ ಇಕ್ಕಟ್ಟ ಒಂದನು ಜನಸೋಮ ಜಾಸ್ತಿ ಆತನಂದು ನೇನು ತೂಯಿನಂಚಿನ ನಮ್ಮ ಪ್ರಾಂಶುಪಾಲರಾದ ಇಡೀ ನಮ್ಮ ಕಾಲೇಜಿದ ಆಡಳಿತ ಮಂಡಳಿ ನನ್ನ ದುಂಬಾಗ ನಿಕಲ್ ಮಲ್ಪುಂಡ ಮಲ್ಲ ವೇದಿಕೆನ ಸೃಷ್ಟಿ ಮಂತದಲ್ಲ ಮಲ್ಪುಲೆ ಪನ್ಪುಣಂಚಿನ ಪಾತೆರ ಪನ್ಪೇರು ಪನ್ಪುಣಂಚಿನ ಧೈರ್ಯ ಉಂಡು ಅಂಚನೆ ಪ್ರಾಂಶುಪಾಲರು ಹಿರಿಯ ವಿದ್ಯಾರ್ಥಿಲು ಈತ ಜನ ಸೇರೋಡೊಂಡ ಆರೇ ಕಾರಣ ದಯಪನಗಾರ ಸುರುವೆ ಬಂತೀರಿ ಸ್ಟೂಡೆಂಟ್ಸ್ ಇಜ್ಜ ಅಂದೆ ಹಿರಿಯ ವಿದ್ಯಾರ್ಥಿಲೇ ಸೇರಿದ ಮನ್ಪರ ಆ ಪುಣ್ಣ ಅಂದಕೇಂದೇರು ನಮ್ಮ ಪಂಡ ಆ ಪುಣ್ಣೊಂದು ಐನ ನಮ್ಮ ಪೂರ ಸೇರಿದ ತೋಜಾದ ಕೊರ್ತ ಐಕ್ ಆ ಪಾತ್ರ ಬತ್ತ ನಡೆದು ಈತ ಜನ ಸೇರ್ಲೆ ಕಾಂಡು ನಮಕ್ ಆ ಒಂಜಿ ಶಕ್ತಿ ಬರ್ಪ್ಲೆ ಕಾಂಡ ಐಕ್ ಸಾರ ಸಾರ ಸೊಲ್ಮೇಲು ನಮ್ಮ ಜಯಕರ್ ಭಂಡಾರಿ ಸರ್ಗೆ ಜೋರಿನ ಚಪ್ಪಾಳೆ ಬರಡು. ಥ್ಯಾಂಕ್ ಯು ಸರ್. ಸೊಲ್ಮೇಲು ಸರ್ ನನಾತ ಪಾತೆರ ಕಥ ಮಲ್ಪಗ ನಮನೆ ಪಾತೆರೊಂದಿತ್ತನ ಎದುರು ಕುಲ್ದಿನಕಲ್ ಬಣ್ಣರು ನಿಕಲೆ ಗಿಡ ಪೋರ ತೆಂಕಲೆ ಪೋವಡ ಬಂಡದು ಸೊ ವಂಚಾದ ನನ್ನ ಪೊರ್ತು ಕಡೆ ಸಾವಜಿ ನನ್ನ ದುಂಬುದ ಕಾರ್ಯಕ್ರಮ ಉಂಡು ಸೊ ಪೊರ್ಲುದ ಗಾಯನ ದೊಟ್ಟಗೂ ನಮ್ಮೊಟ್ಟಿಗೂ ಈ ಒಂಜಿ ಕಾಲೇಜಿನ ಹಳೆ ವಿದ್ಯಾರ್ಥಿ ತಯಾರಾದುಲ್ಲಿರು ಸೊ ಬೆದೇರ್ಲಾದ ದ ವೆರಿ ವಂಡರ್ಫುಲ್ ಸಿಂಗರ್ ಫ್ರಮ್ ದ ಕಾಶ್ಮೀರ್ ಕಾಲೇಜ್ ಆಫ್ ದ ಓಲ್ಡ್ ಸ್ಟೂಡೆಂಟ್ಸ್ ಸೊ ಅವರ ಜೋರಿನ ಕೈ ತಟ್ಟಿ ತೊಟ್ಟಿ ಗೆದ್ದುಕೊಂಡಾಗ ಸೊ ವಿತೆ ವೇದಿಕೆಡು ವಿನೋದ. Ta-na-na-na
दे ಪುರ್ಲುದ ಸ್ವರ್ಣ ಮಂಜು ವೇದಿಕೆ ದೀತೇರು ಬರ ಜೋರೈನ ಕೈತಾಟಿ ಕೊರ್ಕ ನಮ್ಮ ವಿನೋದಕರ ಜೋರೈನ ಕೈತಾಟಿ ಬರೋಣ ನಮ್ಮ ಹಳೆ ವಿದ್ಯಾರ್ಥಿ ಏನಂಚಿನ ವಿನೋದಕರ ಸೊಲ್ಮೇಲು ಸೊ ನಮ್ಮ ದುಂಬುದ ಕಾರ್ಯಕ್ರಮದ ಹಂಚಿ ಬಂದಿಲ್ಲ ನನ್ನೊಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ಗೆ ನಮ್ಮ ದುಂಬ ಬರುವಂದಿಲ್ಲ ಸೊ ರಚಿತ ಬರುವಂದಿಲ್ಲ ಬರ ಜೋರೈನ ಕೈತಾಟಿ ಕೊರ್ಕ ಫಾರ್ ದ ಸೋಲೋ ಪರ್ಫಾರ್ಮೆನ್ಸ್ ಒಟ್ಟು ನಮ್ಮ ವೇದಿಕೆ ಬರುವಂದಿಲ್ಲ ದ ಪ್ಲೀಸ್ ಗಿವ್ ಬಿಗ್ ಹ್ಯಾಂಡ್ಸ್ ಟು ರಚಿತಾ. साहेबान कदरदान मेहरबान दिल थाम के बैठिए क्योंकि अब आपके सामने तशरीफ ला रही हैं आगरा की अजीम फनकारा मलिका हुस्न नूर नजर मोहतरमा मोहिनी. सुधर जा मैं सूंघू मैं गाऊं ऐसे बन रहा है जैसे कोई तो है मैं मजा न चाहूं न काटूं न पूछूं क्यों खेलूं होपलेस है तो फिर भी थोड़ी होप है
ಮೇಲೂ ರಚಿತ ಬಾರಿ ಒಂಜಿ ಬುರ್ಲ ಕಂಟೆಡ್ ನಿತ್ಯ ಆತಂಡು ಸೊ ಬರ ಜೋರೈನ ಕೈ ತಾಟಿ ಕೊರ್ಕಣಮ್ಮ ಸೊ ಒನ್ಸ್ ಅಗೇನ್ ಜೋರನ್ನ ಕೈ ತಾಟಿ ಬರಡು ನಮ್ಮ ಹಳೆ ವಿದ್ಯಾರ್ಥಿಗೋರ ಸೊಲ್ಮೇಲು ಸೊ ನಮಕ ಇನಾಮುದ ತೀರ್ಪುಲ ತಯಾರಾದುಂಡು ಒಂಜಿ ಪರ್ಫಾರ್ಮೆನ್ಸ್ ಹಿಡಿದು ಬೊಕ್ಕ ಯಾನ ಪ್ರೈಸ್ ಅನೌನ್ಸ್ಮೆಂಟ್ಗೆ ಎಂಕಲ್ನ ಮೂಜಿ ಜನ ತೀರ್ಪುಗಾರೆಲ್ಲ ವೇದಿಕೆಗೆ ಪೋಯಿ ಒಂಜಿ ಗಾಯನ ಆಯ್ನ ಹಿಡಿದು ಬೊಕ್ಕ ಸೊ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಲಾವಿದರಿಗೆ ಸೃಷ್ಟಿ ಆತಿನ ಈ ಒಂಜಿ ವೇದಿಕೆ ಪನ್ಪೆ ದಾಯಂದು ಬನ್ನಕ ನಮ್ಮೊಟ್ಟಿಗೂ ಕರೀನ ಒಂತೆ ಬರ್ತದ ದಿನ ಮೋಕೆದ ಬರ್ಸ ಪನ್ಪಿನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ರಿಲೀಸ್ ಆದಿತ್ತಂಡು ಆ ಒಂಜಿ ಆಲ್ಬಮ್ ಸಾಂಗ್ದ ಸ್ವರ ಏರ್ನ ಅಂದಕ್ಕೇನಂಡ ಅವು ನಮ್ಮ ಕವಿತಾ ಪೂಜಾರಿ ನೀರೋಲಿಗೆ ಸೊ ವಂಚಾದೊಪ್ಪುನಗ ಸುರುಟು ನಮಕೊಂಚಿ ವಿಟಿ ಪ್ಲೇ ಆಪುಂಡು ಸೊ ಆ ವಿಟಿ ಪ್ಲೇ ಆಯ್ನ ಹಿಡಿದಬೇಕು ಒಂಜಿ ಪುರ್ಲ ಕಂಟದ ಸುವರ್ಣ ನಿಖಲನ ದುಂಬುದೇವರ ಆ ಸ್ವರಕ್ಕೆ ನಮ್ಮ ಕೆಬಿ ಅವಾರ್ಡ್ ಆಪುಂಡು ಸೊ ವಂಚಾದೊಪ್ಪುನಗ ಸೊ ಲೆಟ್ಸ್ ವಿ ಹ್ಯಾವ್ ದ ವಿಟಿ ಪ್ಲೀಸ್. ಸೊಲ್ಮೇಲ ಸೊ ವಂಚಿನ ಬಚ್ಚೆ ಬಾರಿ ಮುಂಚೆ ಪೊರ್ಲ ಕಂಡದ ವೀಟಿನ ಮತ್ತು ಬತ್ತ ಸೊ ವಿಂತ ಆ ವೀಟಿಡಿತಿನ ಸುವರ್ಣ ನಮ್ಮ ವೇದಿಕೆಗಲ್ಲೇ ಪುನಂಚಿನ ಪೊರ್ಲದ ಕ್ಷಣ ಇತ ವೇದಿಕೆ ಗೌರವನಿಲ್ಲ. ಲೆಟ್ಸ್ ಹ್ಯಾವ್ ದ ವೆಲ್ಕಮ್ ಪ್ಲೀಸ್ ದ ಕವಿತಾ ಪೂಜಾರಿ ನೀರೋಳಿಗೆ ಆನ್ ಸ್ಟೇಜ್. ಯಾನು ಕುಡಲದ ಚಂಬಲಿ ಚಾಂದು ಪನೋಲಿ ಬುಡುಪವೆ ಜವನರೆ ನಾಚಲಿ ಯಾನು ಮಂಗಳೂದ ಜವನರೆ ಪಾಂಚಲಿ ಯಾನು ಮಂಗಳೂದ ಜವನರೆ ಪಾಂಚಲೆ ಚಂಬಲಿ ಚಾಂದು ಪನೋಲಿ ಬುಡುಪವೆ ಜವನರೆ ನಾಚಲಿ ಯಾನು ಮಂಗಳೂದ ಜವನರೆ ಪಾಂಚಲಿ ಯಾನು ಮಂಗಳೂದ ಜವನರೆ ಪಾಂಚಲಿ ಲೇಲೆ ಮಗ ಲೇಲೆ ಮಗ ಲೇಲೆ ಮಗ ಲೇಲೆ ಮಗ ಅರೆ ಶಾಂತ कितना गोले रे बोलो ना अरे योग पैर पंचर मटट पूलिड तेली पुहना अरे यार मुन्ने को देखो ना तुका काल साय मको सांगना नक मोना डालेंगे चलर में मुगंबा यान कोडलद मन्नोली चांद पनोली नाली पवे जवनरे ना पिली यानु मंगलूर जवनरे चिपकली यानु मंगलूर जवनरे चिपकली
ಸೊಲ್ಮೇಲು ಕವಿತಾ ಪೂಜಾರಿ ನೀರೊಲಿಗೆ ದಯಮಂತ ದೂರ ಜೋರೇನ ಕೈತಾಂಟಿ ಕೊರಡು ನಮ್ಮ ಪೂರ ಬಂದು ಪೂರೆಲ್ಲ ಜೋರೇನ ಕೈತಾಂಟಿ ಕೊರಕ ಸೊಲ್ಮೇಲು ಸೊ ನಮಕ್ ದ ಪ್ರೈಸ್ ಅನೌನ್ಸ್ಮೆಂಟಿಗೆ ನಮ್ಮ ಕಾಂತೊಂದಿಲ್ಲ ಆಡ ಕೊಡಲ ಅಂತ ಪೊರ್ತಕ್ಕೆ ಏನೊಂದಿಲ್ಲ ನಮ್ಮ ಟೆಕ್ನಿಕಲ್ ಟೀಮ್ ಅಂತ ಪೊರ್ತಕ್ಕೆ ಏನೊಂದಿಲ್ಲ ಸೊ ದ ಲಿಸ್ಟ್ ಆ ಒಂದುಂಡು ಅಂಚೆ ಅದು ಪುಣಗ ನಲ್ಲಂತ ಕ್ಯೂರಿಯಾಸಿಟಿ ಜಾಸ್ತಿ ಆ ಒಂದುಂಡು ಜನಕ್ಲೆಗೆ ಅಂಚನೆ ನಮ್ಮ ತೀರ್ಪುಗಾರರಿಗೆ ಮಾತ್ರ ಬಟ್ ಆ ಒಂದುಂಡು ಅದಕ್ಕೆ ಒಂಚಿ ಬಲ್ಪುಗು ಸರಿಯಾದ 1.5 ಗಂಟೆಗೆ ಈ ಒಂಚಿ ವೇದಿಕೆಗೆ ಬೈದಿರಕ್ಕಲೆ ಅದಕ್ಕೆ ಧನು ಆಚಾರ ಆದಪ್ಪು ನಮ್ಮ ಯುವ ಶೆಟ್ರ ಆದಪ್ಪು ಶೈಲಶ್ರೀ ಮುಲ್ಕಿ ಆದಪ್ಪು ಅಂಚನೆ ಅರೆನ ಒಟ್ಟುಗು ಅರ್ನ ಮಾತೃಷ್ಟಿ ಎಲ್ಲ ಬೈದೇರು ಅರೆನ ಅಮ್ಮಲ್ಲ ಉಳ್ಳೇರು ಅದಕ್ಕೆ ಒಂಚಿ ಏತೇ ಒಂಚಿ ಬುಲೆಟ್ ಚೀಲದ ಕಲಾವಿದರಿಗೆ ಒಂಚಿ ಇಲ್ಲಾರ್ದು ಒಂಚಿ ಸಹಕಾರ ಬತ್ತನಂದ ಒಂಜಿ ಸ್ಟೆಪ್ ಹೈಯೇ ಉಪ್ಪುಂಡು ನಮಕ್ ಅದನ್ನೇ ಸಾಧನೆ ಮಲ್ಪರೆ ಒಂಚಿ ಮನಸ್ಸು ಉಪ್ಪುಂಡು ಅಣ್ಣ ಅರೆಗೆ ಈತು ಪೊರ್ತು ಈತು ಸಮಯಲ್ಲ ಅರೆಗೆ ನನ್ನ ತುಂಬುಲ ಸಹಕಾರ ಮಲ್ಪೇರದು ಬಂದಿದ್ದ ಅವರನ್ನ ಅಮ್ಮ ದಯಮಾಲ್ತಿದ ಅರೆನ ಅಮ್ಮಗವರ ಜೋರೇನ ಕೈತಾಂಟಿ ಕೊರಡು ನಮ್ಮ ಶೈಲಶ್ರೀ ಮುಲ್ಕಿನ ಅಮ್ಮನ ಮಾತೃಶ್ರೀ ಇರೇನಲ್ಲ ಆಶೀರ್ವಾದಕ್ಕೆ ಏನೋ ಒಂದಿಲ್ಲ ಸೊಲ್ಮೇಲು ಮೇಡಮ್ ಓಕೆ ಸೊ ನನ್ನ ತುಂಬ ಕೊಂಚ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಉಂಟು ಒಂಚಿ ರಾಕಿಂಗ್ ಪರ್ಫಾರ್ಮೆನ್ಸ್ಗೆ ನಮಕ್ ನನ್ನ ತುಂಬದ ವೇದಿಕೆಗೆ ಬರೋದಿಲ್ಲರೆ ದ ಗೌತು ಅಂಡ್ ಟೀಮ್ ಗಣ್ಯರೇ, ಯಾರಲ್ಲಿ ಪ್ಲೀಸ್ ಸಮಾಧಾನ, ಸೈಲೆನ್ಸ್. ನಿಮ್ಮ ಹತ್ರನೂ ಬರ್ತೀನಿ. ಮೈಕ್ ಟೆಸ್ಟಿಂಗ್. ಲಕ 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 ಬರ್ರ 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 ಬರ್ರ. ಮಸ್ತ್ ಹುಡುಗಿ ಬಂದ್ಲು, ನಾನು ನಿನ್ನ ದೋಸ್ತು ಅಂದ್ಲು, ಎಲ್ಲದಕ್ಕೂ ಅಷ್ಟು ಅಂದ್ಲು, ಸುಸ್ತು ಆಗಿ ಕುಸ್ತು ಬಿದ್ದೆ. ಬ್ಯಾಡವ ಸಸ್ಯ ಸೊಂಟದಿಂದ ವಾಸಿಕಣ ಗುಂಡಿನ ದಾಸ್ಯ. ಸೊಂಟ ಸೂಪರು ಆದ್ರೆ ಭಾರಿ ಡೇಂಜರು, ಸೊಂಟದ ಆಸುಪಾಸ ಇನ್ನು ಡೇಂಜರು. ಸೊಂಟ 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 ಸೊಂಟ
ఏ చూపే బంగారమాయనే శ్రీవల్లి మాటే మాణిక్యమాయనే చూపే బంగారమాయనే శ్రీవల్లి నవ్వే నవరత్నమాయనే Down and make them wanna marry me. Put it down and make them wanna marry me. Put it down and make them wanna marry me. Put it down and make them put it down and ಕೊನೆಯ ದಾರಿ ಸಾವು ಒಂದೇ ಆಮೇಲೆ ಏನಾಯ್ತು ಆಮೇಲೆ ಐಶ್ವರ್ಯ ಬಂತು ನಾನು ಪುನೀತಣ್ಣ ಶಿವಣ್ಣ ಅವರ ಅಭಿಮಾನಿ. ಕರ್ನಾಟಕದ ಜನತೆಗೆ ಕಾಫಿ ನಾಡಿಸೋದು ಮಾಡ್ತಿರುವ ನಮಸ್ಕಾರಗಳು. ನಮ್ಮ ಶಿವಣ್ಣ ಅವ್ರದ್ದು ಇವತ್ತು ಬರ್ತಡೇ. ಹ್ಯಾಪಿ ಬರ್ತಡೇ ಶಿವಣ್ಣ. ನಿಮಗೆ ದೇವರ ಐಶ್ವರ್ಯ ಆರೋಗ್ಯ ಕೊಟ್ಟು ಕಾಪಾಡಲಿ ಅಂತೇಳಿ ಮೇಲಿರೋ ಭಗವಂತ ನನ್ನ ಪ್ರೀತಿಯ ಪುನೀತಣ್ಣನಲ್ಲಿ ಪ್ರಾರ್ಥಿಸಿದ್ದೇನೆ. ಶಿವಣ್ಣ ಶಿವ சொல்மேலு ಪ್ರಾಕ್ಟೀಸ್ ಮೇಕ್ ಮ್ಯಾನ್ ಪರ್ಫೆಕ್ಟ್ ಅಂದ ಪನ್ಪ ಆಂಡ ಮನಸ್ಸು ಮಂತಂಡ ನಮಕ್ ಒವೇ ಕಾರ್ಯಂಲ ಮಲ್ಪೊಳ್ಳಿ ಪನ್ಪುನೇಕ ಗೌತು ಬೊಕ್ಕ ಕೂಟದಕ್ಕಲು ನಮಕ್ ತೋಚಾದ ಕೊಡ್ತೇರು ಸೊ ಓಡೆ ಮುಟ್ಟ ಅಂದಕ್ಕೆನಾಗ ಅಂದ ನಮ್ಮ ಅನೌನ್ಸ್ಮೆಂಟ್ ಒಂಜಿ ಐನಾತ ಬೇ ಕಾರ್ಯಕ್ರಮದ ಅಂಚಿ ಪೋಪಂತುಲ್ಲೆ ಬರಿ ಒಂಜಿ ಪುರ್ಲ ಗಂಟದ ಗಾಯನಗ ನಮಕ್ ಸ್ವರ ಹೊರೊಂದುಲ್ಲೆರೆ ಎಂಚಂದಕ್ಕೆನಾಗ ಕನ್ನಡ ಚಿತ್ರರಂಗಗೂ ಮೇಕಪ್ ಆರ್ಟಿಸ್ಟ್ ಆದ ವರ್ಕ್ ಮಲ್ದಿನಾರು ಅಂಚನೆ ಅವೇತು ಚಿತ್ರಗೂ ಮೇಕಪ್ ಆರ್ಟಿಸ್ಟ್ ಆದ ವರ್ಕ್ ಮಲ್ದಿನಾರು ಅಂಚನೆ ಒಂಜಿ ಬರಿ ಒಂಜಿ ಮಲ್ಲದ ಸ್ವರ ಕೊಡ್ತಿನಾರು ಬೆದೇರ್ಲಾರ್ಥದ ಕೀರ್ತನ ಮಂಗಳೂರು ವೇದಿಕೆಗೆ ಬರೋಂದುಲೇರು ವರ ಜೋರೈನ ಕೈ ತಾಂಡಿ ಕೊರ್ಕ ಲೆಟ್ಸ್ ವಿ ಹ್ಯಾವ್ ದ ಕೀರ್ತನ ಆನ್ ಸ್ಟೇಜ್. గుడ్ ఈవినింగ్ ఆస్ట్రిడ్ ఎంచొల్లారు ఓ సాంగ్ కేనోడు నిక్లేక్ తమిళావా ఓకే గాಯ್ಸ್ ಕಣ್ಮಣಿ ಸಾಂಗ್ ಏ ಪೂರಕೇಂದಾರ್ ಕಣ್ಮಣಿ ಸೊ ಯಾನ್ ಆ ಸಾಂಗ್ ಅನ್ನು ಪನ್ರ ಪೋಂದುಲ್ಲ உண்டான காயமென்ன தன்னாலே ஆறி
தாங்காதோ சொன்னேனே உந்தன் காதல் என்னவென்று சொல்லாமல் எங்க அங்கை வந்தது எந்தன் காதல் என்னவென்று சொல்லாமல் எங்க அங்கை வந்தது மனிதர் உணர்ந்து கொள்ள இது மனித காதல் அல்ல அதையும் தாண்டி புனிதமானது அபிராமியை தாலாட்டும் சாமியே நான் தானே தெரியுமா சிவலாலி சிவனின் பாதி அதுவும் உனக்கு தெரியுமா அபிராமி ராணியே லாலி லாலியே அபிராணி லாலியே லாலி லாலியே ஓஹோ கண்மணி அன்போடு காதலன் நான் எழுதும் கடிதமே பொன்மணி உன் வீட்டில் சௌக்கியமா நான் இங்கு சௌக்கியமே உன்னை எண்ணி பார்க்கையில் கவிதை கொட்டுது அதை எழுத நினைக்கையில் வார்த்தை முட்டுது உன்னை எண்ணி பார்க்கையில் கவிதை கொட்டுது அதை எழுத நினைக்கையில் வார்த்தை முட்டுது கண்மணி அன்போடு காதலன் நான் எழுதும் கடிதமே தேங்க்யூ ಸೊಲ್ಮೇಲು ಕೀರ್ತನ ಬಾರಿ ಮುಂಜಿ ಪುರ್ಲ ಕಂಠದ ಪದಕ್ಕೂ ಸುವರ್ಣ ಕೊರಿಯರು ಇವರ ಜೋರಿನ ಕೈ ತಾಟಿ ಕೊರ್ಕ ನಮ್ಮ ಕೀರ್ತನಕ್ಕ ಗೊರ ಜೋರದ ಕೈ ಚಪ್ಪಾಲೆ ಬರಲಿ ನಾನು ಯಾಪ ಬತ್ತಂಡಲ್ಲ ನಿನ್ನ ದೂರದೃಷ್ಟಿ ಅಡೇಗೆ పోపింది దయపడి నక్కలోంచి సిగ్నల్ కొరియర్ అన్న భారీ అడ్డే ఇంకా శైలశ్రీ మేడం ఎక్కడదకు పన్నొందులేరు యాన్ తారా ఉల్లే పండదు నిక్కలే నేను జడ్జి మల్పరే పోచి ఆతే వీకుల్లే పండదు ಸೊ ಅಂಚದು ಪುನಃ ಕರೆಗೆ ನನ್ನ ಭೂಮಿಯೇ ತಿರ್ಗಿಲ ಕಾವೊಂದುಂಡಿಗೆ ಮಂಜಿಡ್ದಾಲ ಅವ್ರ ಪಕ್ಕಲ ನೀರು ಬರ್ದೆ ಸುಧಾರ್ತೊಂದಿಲ್ಲ ರೀತೆ ಸದ್ಯಕ್ಕೆ ಸೊ ಅರೇನ ಪೇಷನ್ಸ್ಗೆ ನಮ್ಮ ಮೆಚ್ಚೋಡೆ ಆಯ್ನ ಸೊ ಕೊಡರ ಜೋರೈನ ಕೈತಾಂಟಿ ಕೊಡ್ಕ ನಮ್ಮ ತೀರ್ಪುಗಾರರಿಗೆ ದಯಂದ ಗನಗ ತನ್ನ ತೀರ್ಪುಗಾರಿಕೆದ ಸಮಯ ಮುಗಿನಲ್ಲ ಅಕ್ಕಲು ನಮ್ಮೊಟ್ಟುಗುಳ್ಳಿರು ಪನ್ಪಿನ ನಮக்கு பெருமை ಸೊ ಏತ ಕೈತಾಂಟಿ ಕೊರ್ನಲ್ಲ ಯಾರು ರುಚಿ ದಯಪಂಡಗ ನಮ್ಮ ಕಲಾವಿದರು ಸೊ ಯಾಪಲ ನಮ್ಮ ನಿರೀಕ್ಷೆ ಕೈತಾಟಿಗೆ ಮಾತ್ರ ಉಪ್ಪುನಿ ಸೊ ವಂಚಾದ ಉಪ್ಪುನಗ ನನ್ನ ದುಂಬುದ ವೇದಿಕೆ ಎಕಡದಾತ ಬೊತ್ತು ಪಾತೆರದ ಚಾತುರ್ಪುಡು ಕುಮಾರ ವಿಟ್ಲ ಇತ್ತೇರಂದಾಂಡ ಇತ್ತೆದ ವೇದಿಕೆಡು ಕುಮಾರ ವಿಟ್ಲ ಮೈಕನ್ಪುರ ದೂರದ ಇತ್ತೇರು ಒಂಚಿ ಹ್ಯಾಂಡ್ಸಮ್ ಬಾಯ್ ಅದು ವೇದಿಕೆಗೆ ಬರೋಂದಿಲ್ಲರು ಒಂಚಾತ ಜನಕಲಿನ ಕೂಟದೊಟ್ಟಿಗೂ ಸೊ ಈತೆ ವೇದಿಕೆಗೆ ಎದುಕೊನಗ ದ ಕುಮಾರ್ ಬಕ ರಶ್ಮಿ ಕೂಟನರ
फाइनली रहा ना पहले से शाय, समझ में कुछ न आए, बोलो ना क्या किया जाए अब, आंखों से नींद है गायब, खुश हूँ मैं इतना क्यों, तुझको तो वजह में क्यों, जाने क्या हुआ मुझे, तेरे प्यार में चमकू जैसे जुगनू. Baby, let's go on the bullet too. On the velo part, kundam do it too. Come on baby, let's go on the bullet too. On the velo part, kundam do it too. 2020 lago ఈ ట్రావెల్ థ్రిల్లింగ్ ఉంది వరల్డ్ కప్ కొట్టినట్టు నీకు సెక్కిచ్చింది బస్సు లారీ కారు ఇక వాటిని సైడ్ కిన్నట్టు మన బైకే సూపర్ క్యూట్ రెండు చక్రాలున్న ఫ్లైట్ కమ్ ఆన్ బేబీ లెట్స్ గో ఆన్ ద బుల్లెట్ ఆన్ ద వెలో పాడుకుందాం డు ఇట్ కమ్ ఆన్ బేబీ లెట్స్ గో ఆన్ ద బుల్లెట్ ఆన్ ద వెలో పాడుకుందాం డు ఇట్ ಓಕೆ ಸೊ ಬರ ಜೋರೈನ ಕೈತಾಟಿ ಕೊರ್ಕ ಸೊ ನಿರೂಪಣೆ ಹಿಡಿದು ನಮಗೆ ದ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಕಾರ್ಯಕ್ರಮ ತೂಪ ಏರಿದೆ ನಮಗೆ ಬರ ಜೋರೈನ ಕೈತಾಟಿ ಕೊರ್ಕ ಸೊ ಕುಮಾರ್ ವಿಟ್ಲ ಪೊಕ್ಕ ರಶ್ಮಿ ಕೂಟ ಕೊರ ಸೊಲ್ಮೇಲು ಸೊ ಎಂಕಂತೂ ದ ಫೈನಲ್ ರಿಸಲ್ಟ್ ಎನ್ನ ಕೈಗೆ ಬರ್ತದೆ ಎತ್ತದ ಆತಂಡು ಸೊ ನನ್ನ ಕ್ಷಣಗಣನೆ ಮಾತ್ರ ಒರಿದೀನಿ ಈ ಒಂಚೆ ದ ಫೈನಲ್ ಒಂಜಿ ಅನೌನ್ಸ್ಮೆಂಟ್ಗೆ ಸೊ ಒಂಚದು ಪುನಗ ಈ ಅನೌನ್ಸ್ಮೆಂಟ್ ಹಿಡಿದುಂಬು ದಯಮಲ್ತದೆ ಎನ್ನ ನಮ್ಮ ಮೋಖ್ಯದ ಮೂಜಿ ಜನ ತೀರ್ಪುಗಾರನನ್ನು ವೇದಿಕೆಗೆ ಎತ್ತೊಂದುಲ್ಲೆ ದಯಮಂತದ ದಂಡರಾಜ ಆಚಾರ್ಯ ಬೊಕ್ಕ ಶೈಲಶ್ರೀ ಮುಲ್ಕಿ ಯುವ ಶೆಟ್ರು ದಯಮಂತದ ವೇದಿಕೆಗೆ ಬರೋಡೊಂದು ಭಿನ್ನಪ ಮಲ್ಪುವೆ ಸೊ ದಯಮಂತದ ವೇದಿಕೆ ಬರೋದು ವಿನಂತಿ. ಮೂಜಿ ಜನ ತೀರ್ಪುಗಾರರ ವೇದಿಕೆಗೆ ಬರೋದಿಲ್ಲದೆ ಅಂದಗನ್ನಾಗ ತೀರ್ಪುಗಾರಿಕೆ ಮಲ್ಪುನು ಪನ್ಪುನ ಒಂಜ ಇಲ್ಲೆ ಕಜ್ಜತ್ತು
ಆಮೇಲೆ ದಂಗ ಅಂದಿಲ್ಲಕ್ಕ ಈಮೇಲೆ ಹೊರಗೆ ಅಂದಿಲ್ಲಕ್ಕ ಒಂಜಿ ಸಮ ತಟ್ಟದ ನಮಕ್ ಬ್ಯಾಲೆನ್ಸ್ ಮಲ್ಪುಡ ನಾವು ನಮ್ಮ ತೀರ್ಪುಗಾರರಿಗೆ ಮಾತ್ರ ಆಪಿನಂಚಿನ ಒಂಜಿ ಕಜ್ಜದ ಅಂದಕನಗ ಒರಿಯಡ್ದು ಒರಿಯ ಅಸಲಂದು ಪನ್ಪ ಅಂಚಿನ ಒಂಜಿ ಬಾರಿ ಒಂಜಿ ಪುರ್ಲ ಗಂಡದ ಕೂಟಲ ನಮ್ಮೊಟ್ಟಿಗೆ ಇತ್ತನ ಅಂಚಾದ ಪುನಗ ತೀರ್ಪುಗಾರನ ಬಂಗ ನಮಕ್ ಗೊತ್ತಾಪುಜಿ ಆಂಡಲ ಇನಿತಾತು ಬರ್ತು ಈತು ಬರ್ತು ಈ ಒಂಜಿ ವೇದಿಕೆಡ್ ನಮ್ಮೊಟ್ಟಿಗೆ ತೀರ್ಪುಗಾರರು ಉಳ್ಳಿರ್ಪಣ ನಮಕ್ ಪೆರ್ಮೆ ಸೊ ನಮ್ಮೊಟ್ಟಿಗೂ ದ ಖ್ಯಾತ ಯೂಟ್ಯೂಬರ್ ಆ್ಯಂಡ್ ಆಕ್ಟರ್ ದ ಕಂಟೆಂಟ್ ಕ್ರಿಯೇಟರ್ ದಂಡರಾಜ್ ಆಚಾರುಲ್ಯರು ಅರಡ ಭಿನ್ನಪ್ಪ ಮಲ್ತೊಂದುಲ್ಲೆ ಒಂಜಿ ರೆಡ್ ಪಾತೆರ ರೆಡ್ ನಾಲ್ಲ ಪುಂಡು ರಡ್ಡೆ ಪಾತೆರದು ಮುಗಿಪೋಚಿ ನನ್ನ ಇರು ಒಂಚಿ ಪಾತೆರ ಇರು ಪಾತೆರ ಒಂದು ಭಿನ್ನಪ್ಪ ಮಲ್ಪೆ ಈ ಒಂಚಿ ಕಾಲೇಜಿದ ಬಗ್ಗೆ ಹೀಗೆ ಇಂಚಾಂಡ್ ಬೊಕ ನಮಕಿತ್ತೆ ಜಡ್ಜ್ಮೆಂಟ್ ಕೊಡ್ತಾರೆ ಸೊ ನಮಗೆ ಎಂಚ ವಾ ಬೇಸ್ಡ್ ನಮಗೆ ಜಡ್ಜ್ಮೆಂಟ್ ಕೊಡ್ತಾರೆ ಅಂತ ಬಂದ್ಬಿಟ್ಟು ಭಿನ್ನ ಮಾತಾಡಗಳ ನಮಸ್ಕಾರ ಎಂಚೋಲಾರು ಬಾರಿ ತೆಲಿಕೆ ಪ್ರೋಗ್ರಾಮ್ ಬಾರಿ ತೆಲಿಕೆನೆ ತೋಜೊಂದುಂಡು ತೂನಾಗೆಲ್ಲ ಖುಷಿ ಆಪುಂಡು ಮುಲ್ಪ ಬಂದು ತೆಲಿಕೆದ ಕಾರ್ಯಕ್ರಮ ಆವಂದಿತ್ತನಾಗ ಹೆಂಗೆ ಆವಂದಿದ್ದ ಪಂಡ ಈ ಮಲ್ಲ ಮಲ್ಲ ರಿಯಾಲಿಟಿ ಶೋಡು ಕುಲ್ಲೊಂದು ಒರಿಯ ಕುಲೊಂದಿಪ್ಪೇರು ತೆಲ್ತೊಂದಿಪ್ಪೇರು ಅವು ತೆಲಿಕೆ ಬತ್ತಿಜಿನೆಲ್ಲ ತೆಲ್ತೊಂದಿಪ್ಪೇರು ಪೊಕ್ಕಡೆ ಬತ್ತದ ಕುಲ್ಲೊಂದು ತೆಲ್ತೊಂದು ಒಪ್ಪೇತಾ ಅಂದು ಪನ್ಪೇರು ಅಂಡ ಅಕ್ಲೆಗ್ ಪೊಕ್ಕಡೆ ಕುಲ್ಲ ಅವಜೇರು ಅವು ಒಂಜಿ ಸ್ಫೂರ್ತಿ ಮುಲ್ಪ ಬತ್ತದ ನಟನೆ ಮನ್ಪನಕ್ಲೆಗ್ ಒಂಜಿ ಸ್ಫೂರ್ತಿ ಅದು ಅಕ್ಲೇನು ಕುಲ್ಲ ಅನಾಗ ಬೊಕ್ಕ ಬಾಕಿದಕ್ಲೆ ಪೂರ ಗುಂಪುಡು ತೆಲಿಪೇರು ಎಂದು ಪನ್ಪನ ಉದ್ದೇಶದ ಅಂಚಾದ ಒಂಜಿ ಸಹೃದಯ ಪನ್ಪನ ಒಂಜಿ ಪ್ರೇಕ್ಷಕರು ಇಪ್ಪನಾಗ ಅವು ಓವುಲ ಸಕ್ಸಸ್ ಆಪನ ಸಾಧ್ಯ ಇಪ್ಪುಂಡಿಗೆ ಅಂಚ ನಿಖಿಲ್ ಮಾತೆರ್ಲ ಬಂಜಿ ನೆಲಿಕೆ ತೆಲ್ತದು ಮುಲ್ಪ ಬತ್ತನ ಮಾತ ಕಲಾವಿದರಿಗ್ಲ ಪ್ರೋತ್ಸಾಹ ಮಂತದಾರೆ ಈ ಒಂಜಿ ಕಾರ್ಯಕ್ರಮ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಪನ್ಪುನ ಒಂಜಿ ಕಾನ್ಸೆಪ್ಟೇ ಎಂಕ್ ಮಸ್ತ್ ಹೊಸತ್ತಂದಾಂಡ್ ಎಕಡೆ ಬತ್ತದ ಪ್ರಿನ್ಸಿಪಲ್ ಸರ್ ಬತ್ತದ 25,000 ಮುಲ್ಪದ ಒಂಜಿ ಕನ್ಸ್ಟ್ರಕ್ಷನ್ಗೆ ಯಾನ್ ಕೊರ್ಪೆಂದ ಪನ್ನಾಗ ಯಾನ್ ಎಂಕ್ ಮಸ್ತ್ ಎಮೋಷನಲ್ ಆಯೆ ಮುಕ್ಲೇನ ಬಾಂಧವ್ಯ ಎಂಕ್ ಮಸ್ತ್ ಖುಷಿ ಅಂಡ್ ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ಬೊಕ್ಕ ಶಿಕ್ಷಕರೊದ್ದ ಮುಕ್ಲು ಪೂರ ಒಂಜಿ ಫ್ಯಾಕಲ್ಟಿ ದಾದ ಉಂಡು ಎಂಕ್ ಮುಲ್ಪದ ಒಂಜಿ ಸಂಸ್ಕಾರ ಮುಲ್ಪದ ಒಂಜಿ ಆಚರಣೆ ಪೂರ ಮಸ್ತ್ ಲೈಕ್ ಅಂಡ್ ಎಂಕ್ ಈ ಒಂಜಿ ಎನ್ವೈರ್ಮೆಂಟ್ ಪ್ರತಿ ಕಾಲೇಜ್ ಇತ್ತಂಡ ನಮ್ಮ ರಾಜ್ಯಡ್ ಎಂಗ್ಲ ದಾದನ ಮನ್ಪೊಲಿ ಪನ್ಪನ ಒಂದು ದೇಶ ಹೆಂಗೆ ಬರೋಂದಿತ್ತಂಡ ಈ ಒಂಜಿ ಕಾಲೇಜ್ ಬತ್ತದ ಎಂಕ್ ಮಸ್ತ್ ಖುಷಿ ಅಂಡ್ ಈ ಕಾರ್ಯಕ್ರಮದ ಬಗ್ಗೆ ಪನ್ಪನ ಅಂಡ ಎಂಗ್ಲಿನಿ ಕಾಂಪಿಟೇಷನ್ ನಾನು ಎಲ್ಲೇ ಪುನಗ ನೆನ್ಪೊಂದಿತ್ತೆ ಆಯ್ ಬತ್ತೆ ಕುಲ್ಲೆ ಪೆನ್ನಿಟ್ಟು ಗೀಚೆ ಪೋಯೇಂದು ಬೊಕ ತಿಂತೆ ಒಂದೊಂದ್ಸಲ ಮಂತ್ ಪೋಯೆ ಕಾಫಿ ಬರಿದು ಪೋಯೇಂದು ಅಂಡ ಎಂಕಿ ಬೊಕ್ಕ ಗೊತ್ತಾಂಡ್ ಇಂದು ಬಾರಿ ಬಂಗದ ವೇಲೆ ಎಂದು ದಯವಂಡ ಇಂದು ಎಂಚ ಒರಿಯಡ್ದು ಅಸಲು ಏರಿಗೊಂದು ಮಾರ್ಕ್ ಕೊರ್ಪಣೆ ಪಾಪ ಒಂಜಿ ಮಾರ್ಕ್ ಕೊರ್ನಾಗ ಹೆಂಗೆ ಯಾನ್ ಬಲ್ಪುಗ ಬಂದಾಗ ನನಗಿತ್ತೆ ಕುಮಾರ್ ಪಂಡೇರೆ ಒಂಜಿ ಜಡ್ಜಸ್ ಅದು ಬಲೆ ಅಂದ ಅಲ್ಪರ್ದು ಇಡೇ ಮುಟ್ಟಲ್ಲ ಏನ್ ಅಂತಂದಿತ್ತೇನೆ ಒಂಜಿ ದೇವಡ ನಟಕ್ಕೇನೊಂದಿತ್ತೆ ಕೊರ್ಪುನ ಒಂಜಿ ತೀರ್ಮಾನ ಸರಿಯಾದಿಪ್ಪೋಡು ದಾಲ ತೊಂದರೆ ಇರವಲ್ಲಿ ಬಡ ಇದೇ ಮಾತ ಬತ್ತದ ಪಾರ್ಟಿಸಿಪೇಟ್ ಮಂತನ ಇಂಪಾರ್ಟೆಂಟ್ ಆಪಂಡು ಐಕಂದು ಏರಗಾಂಡಲ್ಲ ತಿಕ್ಕಿಜಿ ಪನ್ಪುನ ಒಂಜಿ ಬೇಜಾರು ದಾಲ ಮನ್ಪಡೆ ಬೇಜಾರು ದಾಲ ಮಂತಂಡಲ ಮಲ್ಲೆಜ್ಜಿ ನೆರೊರ್ಚಿ ಎಂಕ್ಲೆಗೆ ಬೊಕ್ಕ ಸಾಮಾರ ಬತ್ತೆ ಇಂಚ ಕೊರಿಯ ದಾಲಜ್ಜಿ ಒಂಜಿ ಕಾಂಪಿಟೇಷನ್ ಊತ ಮಿತ್ತು ಎಂಕಲ್ ತೀರ್ಮಾನ ಕೊಡ್ತಾ ಬಂಡ ಒಂಜಿ ಆ್ಯಕ್ಟಿಂಗ್ ಎಕ್ಸ್ಪ್ರೆಷನ್ ಬೊಕ್ಕ ಮುಲ್ಪ ಬತ್ತನ ಪ್ರಾಪ್ಸ್ ಬೊಕ್ಕ ಕೋಆರ್ಡಿನೇಷನ್ ಇಂದತ ಮಿತ್ತು ಗಮನ ಕೊರ್ದು ಎಂಕಲ್ ಮಾರ್ಕ್ಸ್ ಕೊಡ್ತಾ ಮೇನ್ಲಿ ಅದು ಟೈಮ್ ಮ್ಯಾನೇಜ್ಮೆಂಟ್ ಇಂಪಾರ್ಟೆಂಟ್ ಆದಿಪ್ಪಂಡು ಆ ಒಂಜಿ ದೃಷ್ಟಿಡಿ ಎಂಕಲ್ ಮಾರ್ಕ್ಸ್ ಕೊಡ್ತಾ ಬೊಕ್ಕ ಶೈಲಶ್ರೀ ಉಲ್ಲೇರು ಬೊಕ್ಕ ಯುವ ಶೆಟ್ಟಿ ಉಲ್ಲೇರು ಮುಕುಲು ರಜ್ಜನತ ನಡುಟ್ಟು ಎಂಕ ಒಂಜಿ ಇಪ್ಪುನ ಒಂಜಿ ಇನ್ನ ಭಾಗ್ಯ ಥ್ಯಾಂಕ್ ಯು ನಿಖಿಲನ ಪ್ರೋತ್ಸಾಹ ಹರಿದು ಒಂಜಿ ಎಲ್ಲಿಯ ಮೊಬೈಲ್ ವಿಡಿಯೋ ಮಂತೊಂದು ನಿಖಿಲ್ ಕೊರ್ನ ಪ್ರೋತ್ಸಾಹ ಯಾನು ಅಲ್ಲೇ ಆ ಒಂಜಿ ಋಣ ಯಾನು ಎಂಚ ತೀರ್ಸ ಅನ್ನೋದು ಗೊತ್ತಿಜ್ಜಿ ನಿಖಿಲಿಗೆ ಥ್ಯಾಂಕ್ಸ್ ಪನ್ನೋದಲ್ಲೇ ನಿಖಿಲೆ ಕೊರ್ನ ಒಂಜಿ ತಾಟಿ ಹೊಡಿಪಡು ಪ್ರೋತ್ಸಾಹ ಹೊಡಿಪಡು ಐದು ಯಾನು ಅಲ್ಪರ್ದು ಇಡಕ್ಕೆ ಬರ್ತದೆ ಈ ಒಂಜಿ ವೇದಿಕೆ ಕೊರ್ನಕಲ್ ನಿಖಿಲೆ ಥ್ಯಾಂಕ್ ಯು ಮಾತಾರಿಗ್ಲ ಧನ್ವಣ್ಣ ಅವು ಎಲ್ಲಿ ಮೊಬೈಲ್ ಮಲ್ಲ ಆತನಿಗಿತ್ತೆ ಮೊಬೈಲ್ ಎಲ್ಲಿ ಅಡಿ ಉಂಟ ಎಸ್ ಓಕೆ ಆರು ನಮಗೆ ಫುಲ್ಲಿ ರೆಡಿಯಾದ ಬೈದಿರು ಗೆತ್ತುಂಡ ನಿಂಗಳ ಕಾರು ಒಯ್ಪು ಇರ್ಬೋದು ಅಂಚದ ರೆಡಿಯಾದ ಬೈದಿರು ಓಕೆ ಸೊ ನಮ್ಮೊಟ್ಟಿಗೆ ಒಂಚಿ
ದುಣ್ಣದ ಪರ್ಸನ್ ಉಳ್ಳಿರೋದು ಅಂತ ಕಂಡಾಗ ಸೊ ಅವರಿಗೆ ಹಾಸ್ಯ ಕಲಾವಿದೆ, ಸೊ ವಾಸ್ ಅನ್ ಆಕ್ಟರ್. ಸೊ ಯುವ ಶೆಟ್ಟಿ ನಮ್ಮೊಟ್ಟುಗಳಿರು ಅರಡ ಕೇಣಗ ತೀರ್ಪುಗಾರರನ್ನ ದುಣ್ಣ ಬಣ್ಣ ದುಃಖ ಬುಕ್ಕದ ಆದ ಕೇಣಗ. ಸೊ ವಿತ್ ಯುವ ಶೆಟ್ರು. ಥ್ಯಾಂಕ್ ಯು. ಕುಮಾರಣ್ಣ ಮುರನ್ ಫೋನ್ ಮಲ್ದಿತ್ತೇರು ಈಗ ಇಂಚ ಜಡ್ಜ್ಮೆಂಟ್ ಇಂಚ ಕೊರಡು ಆ್ಯಕ್ಚುಲಿ ಪೋದಿತ್ತೆ ಕೆಲವು ಜಡ್ಜ್ಮೆಂಟ್ಗೆ ಪೋದಿತ್ತೆ. ಬಟ್ ಜಡ್ಜ್ಮೆಂಟ್ ಸೀಟಿಡ್ ಕುಲ್ಲುನ ಒಂಚವು ಬಾರಿ ದುನ್ನದೇನೆ ಬೇಲೆ ಅವು ನಮ್ಮ ಆ್ಯಕ್ಟಿಂಗ್ ಮಲ್ಪನಾಗ ಏನು ಬಾರಿ ಸುಲಭ ಅದ ನರ್ವಸ್ ಇಜ್ಜಿದಲ್ಲ ಕುಲ ಒಂದು ಪೇರು ಬೋಡನೆಗ್ಲ ಮಾರ್ಕ್ ಕೊರ್ಪೇರು ಇಂಜಿನ ಲಾಪುಣ. ಬಟ್ ಆ ಮಾರ್ಕ್ ಕೊರ್ಪುನಲ ಮಸ್ತ್ ಜಾಗ್ರತೆ ಕೊರೋಡು, ಮಸ್ತ್ ಜಾಗ್ರತೆ ತೂವೋಡು ಬೇತೆ ಬೇತೆ ವಿಷಯಲು ಉಪ್ಪುಂಡು. ಆ್ಯಕ್ಚುಲಿ ನಮ್ಮ ಇನಿ ತೂಪುನುಂದಾಂಡ ಒಂಜಿ ಕಾನ್ಸೆಪ್ಟ್ ಪರ್ಫಾರ್ಮೆನ್ಸ್, ಆ್ಯಕ್ಟಿಂಗ್ ಪರ್ಫಾರ್ಮೆನ್ಸ್, ಫೇಸ್ ಎಕ್ಸ್ಪ್ರೆಷನ್ ಪೂರ ಇಟ್ಟು ಬರ್ಪುಂಡು. ಮೇಕಪ್ ಆ್ಯಂಡ್ ಕಾಸ್ಟ್ಯೂಮ್ಸ್ ಆ್ಯಂಡ್ ನಮ್ಮ ಟೀಮ್ ಕೋಆರ್ಡಿನೇಷನ್ ఒక ಪಂಚಸ್ ಒಂದು ಪೂರ ಇನ್ವಾಲ್ವ್ ಆದ ಓವರ್ ಆಲ್ ಮಾರ್ಕ್ ಕೊರೋದು ಟೈಮ್ಲ ಕನ್ಸಿಡರೇಷನ್ ಮಲ್ತದು ಪೂರ ಒಂದು ಮಾರ್ಕ್ ಕೊರೋಡಾಪನ್. ಸೊ ಮಸ್ತ್ ಜಾಗ್ರತೆ ತೂವೋಡಾಪನ್ ಬೊಕೊಂಜಿ ಒಂಜಿ ಒಂಜಿ ಆ್ಯಕ್ಟಿಂಗ್ ಎಂದು ಬಂಡ ಯಾನು ಜಸ್ಟ್ ನಿಗ್ಲಿ ಪನ್ಪುನು ದಾಲ್ ತಪ್ಪಿತ್ತನ ಪನ್ಲೆ ಒಂಜಿ ಆ್ಯಕ್ಟಿಂಗ್ ಬಂಡ ಒಂಜಿ ಕಾಮಿಡಿ ಆ್ಯಕ್ಟಿಂಗ್ ಎಂದು ಬಂಡ ದ್ವಾರಕೀಶ್ ಸರ್ ಬಂದ್ಬೇರೆ ಪರಂದು ತಿಂದದು ನಮ್ಮನೆ ಪರಂದು ತಿಂದದು ಆ ಚೋಲಿ ನಮ್ಮನೆ ದಕ್ಕದ ಆ ಚೋಲಿ ನಮ್ಮನೆ ಜಾರದ ಬುರ್ದು ನಮ್ಮನೆ ತೇಲ್ಪುನ್ನು. ಕಾಮಿಡಿಗೆ ಒಂಜಿ ಟೈಮಿಂಗ್ ಎಡ್ಡ ಬೋಡು, ಶುದ್ಧ ಮನಸ್ಸು ಬೋಡು. ನಮ್ಮ ಮಂಡೆ ಬೆಚ್ಚೋಡು ಇತ್ತಂದ ಟೆನ್ಷನ್ ಇತ್ತಂಡ ಅಂಡ ಕಾಮಿಡಿ ಮಲ್ಪರ ಆಪುಜಿ, ನರ್ವಸ್ನೆಸ್ ಇತ್ತಂದ ಅಂಡ ಕಾಮಿಡಿ ಮಲ್ಪರ ಆಪುಜಿ. ಒಂದು ಪೂರ ಕನ್ಸಿಡರೇಷನ್ ಆಪುಂಡು. ಒಂಜಿ ಸ್ಟೋರಿ ಆ್ಯಕ್ಟಿಂಗ್ ಅಂಡ ಡಿಫ್ರೆಂಟ್ ಅದು ಪುಂಡು ದೇಬಂಡ ಆ ಸಿಚುವೇಶನ್ ನಮ್ಮ ಅರ್ಥ ಮಲ್ತೋ ನೋಡು, ಸಿಚುವೇಶನ್ ನಮ್ಮ ಫೀಲ್ ಮಲ್ತೋ ನೋಡು, ಆ ಪಾತ್ರ ಆವೋಡ್ ನಮ್ಮ ಐದು ಬೊಕ್ಕ ಆ್ಯಕ್ಟಿಂಗ್ ಮಲ್ಪೋಡು. ಇದೊಂದು ಬೇಜಾರ್ದ ಸೀನ್ ಇತ್ತಿರಂದಾಂಡ ಆ ಬೇಜಾರ್ದ ಸನ್ನಿವೇಶ ನಮ್ಮ ಫೀಲ್ ಮಲ್ತೋ ನೋಡು. ಥಾಟ್ ಪ್ರೊಸೆಸ್ ಪನ್ಪ ಥಾಟ್ ಪ್ರೊಸೆಸ್ ಆ್ಯಕ್ಟಿಂಗ್ ಮಲ್ಪೋಡು. ತನ್ನ ಕಡೆ ಪಾತ್ರ ಒಂದಂಡ ಸ್ಕ್ರಿಪ್ಟ್ ದಾಲೆಜ್ಜ ನಡ ಎಂದೆಲ್ಲ ಸ್ಕ್ರಿಪ್ಟ್ ಓದೊಂದಿಜ್ಜಿ ಬಟ್ ಏನು ಪಾತ್ರ ಒಂದಿಲ್ಲ ದಾದ ಪಾತ್ರ ಬಂದ ಮೈಂಡ್ ಒಂದು ಬರೊಂದು ಪುಂಡು ಅವು ಮಾತ್ರ ಲಾಗೊಂದು ಪುಂಡು ಆ್ಯಕ್ಚುಲಿ. ಆ್ಯಂಡ್ ನಾನು ಕನ್ಸಿಡರ್ ಮಲ್ಪೂಜ ನಮ್ಮ ಪ್ರತಿ ಊರಿಲ್ಲ ಪುಟ್ಟಿನ ದಿಂಚಿ ನಮ್ಮ ಆ್ಯಕ್ಟರ್ ಅದಿಲ್ಲ ಆಯ್ತಾ. ಧನು ಅಣ್ಣೆ ಅರೆಗೆ ಮೋಸ್ಟ್ಲಿ 45 ಅದೇ ಅದಾ ಅತ ಈ ರೀತಿ ಯಾರನ್ನ ಪ್ರಾಯನಿತೆ ಹೋಯ್ತದು ಪಾಡುವರ ಅದು ಯಾನು ಈತಿ ಎಲ್ಲಿಡ್ದಿಂಚಿ ಮಕ್ಳಿನ ರಜ್ಜನಲ್ಲ ಅಂತ ತೂವೊಂದುಲ್ಲೆ ಮಸ್ತ್ ಎಲ್ಲಿಡ್ದಿಂಚಿ ತೂವೊಂದುಲ್ಲೆ ಅದೇ ಅಲ್ಲ 60 ಮಕ್ಳಿ ತೆಲ್ಲಿ ಪೋಡು ನಾನು ಈ ರೀತಿ ಎಲ್ಲಿ ಮಾರ್ರೆ ಯಾನ್ ಆ್ಯಕ್ಚುಲಿ ಜೀವ ಮಾತ್ರ ಬುಲೆದಿನಿ ಪ್ರಾಯ ಮಸ್ತಿ ಎಲ್ಲಿ ಅನ್ನ. ಥ್ಯಾಂಕ್ ಯು ಧನು ಅಣ್ಣ. ಸೊ ಏನು ದಯ ಬನ್ನಿ ಬಂಡ ಇತ್ತೆ ಶೈಲು ಮೇಡಮ್ ಉಲ್ಲೇರು ಧನುವನ್ ಉಲ್ಲೇರು. ಸೊ ಮೇರ್ಲೊಂಜಿ ಪಾತ್ರ ಮಲ್ತೊಂದು ಉಲ್ಲೇರು, ಆರ ಪುಟ್ಟು ಹಿಡ್ದಿಂಚಿ ಒಂಜಿ ಪಾತ್ರೋಡು ಉಲ್ಲೇರು. ಆರು ಪುಟ್ಟದು ಬಲದಿನ ಎನ್ವೈರ್ಮೆಂಟ್ ಏನ ಪನ್ಪ ಆರು ಇಪ್ಪುನ ಎನ್ವೈರ್ಮೆಂಟ್ ಆರು ತಿನ್ಪುನ ಫುಡ್ ಪ್ರತಿ ಒಂಜಿಲ ಅವು ಇನ್ಫ್ಲುಯೆನ್ಸ್ ಅದಿತ್ತೆ ಇಂಚ ಉಲ್ಲೇರು. ಆರು ನೆರಳು ತುಂಡಾರನ ಇಲ್ಲದಕ್ಲೆ ಗೊತ್ತಾಪುಣದು ಧನು ಒಂದು ನಮ್ಮ ಮಾತ್ರ ಒಂಜಿ ಪಾತ್ರ ಮಲ್ತೊಂದುಲ್ಲ. ಪ್ರತಿ ಊರಿಲ ಇತ್ತೆ ಯಾನು ಯುವ ಶೆಟ್ಟಿ ಯಾನು ಆ ಪಾತ್ರ ಮಲ್ತೊಂದುಲ್ಲೆ. ಸೊ ನನೊಂಜಿ ಪಾತ್ರ ಆವಡುಂದಾಂಡ ಪಾತ್ರದ ಹುಟ್ಟು ಪಂಡುದುಂಡು ಸ್ಟಾರ್ಟ್ ಉಂದುಂಡು ಬಿಗಿನಿಂಗ್ ಉಂಡು. ಆ ಪಾತ್ರ ಒಲ್ತುರ್ದು ಪುಟ್ಟುಂಡು ಅವು ಡೈಲಾಗ್ ಜಿನ್ನ ಅಂಡಲ ಆ ಪಾತ್ರಗ ಪುಟ್ಟುನ ಉಂಡು, ಆ ಪುಟ್ಟುದ ಬುಲೆ ಉಂಡು, ಆ ಪಾತ್ರಗ ಎತ್ತೋ ಎಮೋಷನ್ಸ್ ಉಂಡು, ಎತ್ತೋ ರೀತಿ ಇನ್ಫ್ಲುಯೆನ್ಸ್ ಆಪುಂಡು. ಸೊ ಐತೋತ್ರ ಬಿಹೇವಿಯರ್ ಪೂರ ಕನ್ಸಿಡರೇಷನ್ ಆಪುಂಡು. ಅಪ್ಪಗ ನಮ್ಮ ಒಂಜಿ ಪಾತ್ರ ಮಲ್ಪರೆ ಆಪುಂಡು, ನಾನೊಂಜಿ ಪಾತ್ರ ಅದು ರೆಡಿಯಾರ ಆಪುಂಡು. ಸೊ ಓವರ್ ನೈಟ್ ಒಂಜಿ ಪಾತ್ರ ಅದು ರೆಡಿಯಾರ ಸಾಧ್ಯನೆ ಪ್ರಾಕ್ಟೀಸ್ ದಾಯ ಮಲ್ಪೋಡು ಬಂದ್ಪುನ್ ಬಂಡ ನಮ್ಮ ಡೈಲಾಗ್ ಒಂದು ಬಾಯಿ ಹಾರ್ಟ್ ಮಲ್ಪರೆ ಬಲ್ಲಿ ಏಪಲ ಒಂಜಿ ಆ್ಯಕ್ಟರ್ ಆ ಡೈಲಾಗುನ ಆ ಸಿಚುವೇಶನ್ ಆ ಪಾತ್ರನ ಅರ್ಥ ಮಲ್ತೊಂದು ಆ ಸಿಚುವೇಶನ್ ಫೀಲ್ ಮಲ್ತೊಂದಾಂಡ ವಿ ಡೋಂಟ್ ನೀಡ್ ಎನಿ ಡೈಲಾಗ್ ಬೋರ್ಡ್ ಒಂದು ಇಜ್ಜಿ ನಂಗೆ. ಸೊ ಇತ್ತೆಂಗದಲ್ಲ ಸ್ಕ್ರಿಪ್ಟ್ ಇಜ್ಜೆ ನಡ ಪಾತ್ರ ಒಂದಿಲ್ಲ. ಸೊ ಒಂದು ಆ್ಯಕ್ಟಿಂಗ್ ಒಂದು ಮಾತೆಲ್ಲ ತೆರೀದು ಮಲ್ತನ ಮಸ್ತಿ ಎಡ್ಡೆ ಪ್ರಾಕ್ಟೀಸ್ ಮಲ್ಪಲೆ ಒಂಜಿ ಏಪಲ ನನೊಂಜಿ ಪಾತ್ರ ಆಡೋದನ್ನ ಪಾತ್ರದ ಬಗ್ಗೆ ಫೀಲ್ ಮಲ್ತೊನ್ಲೆ ಆ ಪಾತ್ರನ ಬರೆಯಲೆ ಐನ್ ದಿನೋಲ ಓದಲೆ ಮಿರರ್ ಆ್ಯಕ್ಟಿಂಗ್ ಮಲ್ಪುಲೆ. ಸೊ ನಮಕ್ ನಮರ್ದಡ್ಡೆ ಜಡ್ಜ್ ಬೇತೆ ಏರ್ಲ ಜೊತೆ ಯಾನು ಒಂದು ಅದ ನಮ್ಮ ಪಾತ್ರೆ ಮಲ್ತಂದಂಡ ಎಂಕೆ ಗೊತ್ತಾಪುಂಡು ಯಾನು ಆ್ಯಕ್ಟಿಂಗ್ ಸರಿ ಮಲ್ತೇನ ಎಡ್ಡೊಂಡ ಇಜ್ಜ ಅಂದು ಫಸ್ಟ್ ಜಡ್ಜ್ ಯಾನೆ. ಸೊ ಮಿರರ್ ಆ್ಯಕ್ಟಿಂಗ್ ಮಸ್ತ್ ಹೆಲ್ಪ್ ಆಪುಂಡು ಯಾನ್ ಪಾತ್ರ ಒಂದೆಪ್ಪೆ. ಸೊ ಥ್ಯಾಂಕ್ ಯು ಸೊ ಮಚ್. ಪಾತೆರೆ ಬಂದದ ವೇದಿಕೆ ಸೃಷ್ಟಿ ಆಯ್ತು ನಮಗೆ. ಥ್ಯಾಂಕ್ ಯು ಸೊ ಮಚ್. ಈತ್ ಮಲ್ಲ ಅವಕಾಶ ಕೊರಿಯರ್ ಆ್ಯಂಡ್ ಕುಡೊಂಜಿ ಹೆಂಗೆ ಮಸ್ತ್ ಖುಷಿ ನೀನೆ ಬಂಡ ಒಂಜಿ ಡಿಗ್ರಿ ಕಾಲೇಜ್ ಯಾನ್ ಪ್ರೈವೇಟ್ ಕಾಲೇಜ್ ಇಡ್ಲ ತೂತಿಸಿ 2500+ ಸ್ಟೂಡೆಂಟ್ಸ್ ಉಳ್ಳರ್ ಬಂದ್ಪಿ ನಾನು ರಿಯಲಿ ಶಾಕಿಂಗ್ ಒಂದು ರಿಯಲಿ ಶಾಕಿಂಗ್. ನಮ್ಮ ಮೂವಿಡ್ ಬರೋ ತಗೊಂದಿಲ್ಲ ಗೌರ್ಮೆಂಟ್ ಸ್ಕೂಲು ಗೌರ್ಮೆಂಟ್ ಕಾಲೇಜ್ ಪ್ರೈವೇಟೈಸೇಷನ್ ಜಾಸ್ತಿ ಇನ್ಫ್ಲೂಯೆನ್ಸ್ ಆಗೋದಿಲ್ಲ. ಬಟ್ ಒಂಜಿ ಗೌರ್ಮೆಂಟ್ ಸ್ಕೂಲ್ಡು ಈ ತಡ್ಡ ಫ್ಯಾಕಲ್ಟಿ ಈ ತಡ್ಡ ಪ್ರಿನ್ಸಿಪಾಲ್ ಈ ತಡ್ಡ ಸ್ಟೂಡೆಂಟ್ಸ್ ಈ ತಡ್ಡ ಓಲ್ಡ್ ಸ್ಟೂಡೆಂಟ್ಸ್ ಹ್ಯಾಟ್ಸ್ ಆಫ್. ಸೋಲ್ಮೇಲು ಯುವ ಶೆಟ್ರಿಗೆ. ಸೊ ನಮ್ಮ
ಶೈಲಶ್ರೀ ಮ್ಯಾಮ್ ನಂಚಿ ಪೋವೊಂದುಲ್ಲೆ ಯಾನೆ ಮೈಕ ಬತ್ತೋಡೆ ಬಿಡ್ಸದೆ ಬುರ್ಚಿ ಓಕೆ ಅಚ್ಚತ್ ದಯಪಂಡ ಈರು ಸುರು ಬಣ್ಣನೆ ಪಂಡರು ಅದಾರಿ ಎಂಕ್ಲೆ ಮೈಕ ಬತ್ತು ಜರಿ ಪೊಣ್ಣನ ಕೈತಲ್ ಪುನ ಯಾನಿರೆ ಮೈಕ ಬತ್ತು ಅಂಚತ್ ಯಾನ್ ಬಂಡ ವೀಕ್ ಆತತೆ ಒಣಸಾವಂದೆ ಅಂಚಾರೆ ಗೊತ್ತಾಂಡು ಬುಕೊಂಜುಂಡು ದಯಪಂಡ ಅಕ್ಲಾಪುರ ಪ್ರಾಯ ಆತಿ ನಿನ್ನ ಪ್ರಾಯ ಆತಿ ಜತಿ ಓ ಅಂಚ ಓಕೆ 6 ಪಂಡ ಡಬಲ್ ಡುಳ್ಳಿರು ಇರು ಸಿಂಗಲ್ ಡುಳ್ಳು ಯಾನೊಂದು ಸಿಂಗಲ್ ಡಿಜಿಟ್ ಇಡುಗುಲ್ಲ ಅದು ಸೊ ನಮ್ಮಟಗೂ ದ ಶೈಲಶ್ರೀ ಮುಲ್ಕಿ ಉಳ್ಳೇರು ಅರಡು ಪಾತಿರಕ್ಕೆ ಏನಗ ಇನ್ನಿತ ಅಂತ ಬಿಡ್ತದ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ತೀರ್ಪುಗಾರಿಯನ್ನು ಮಂಜಾಡ್ಕೊಳ್ತಿದ್ದಾರೆ ಮಾತರೆಗಳ ನಮಸ್ಕಾರ ಬೊಕ್ಕ ವೇದಿಕೆಡು ಮಸ್ತ್ ಗಣ್ಯರಿತ್ತೇರು ಅಕ್ಲೆಗೆ ಕೆಲವುದಕ್ಲೆ ನಮಸ್ಕಾರ ಪಂಡ್ರಾಯಿಜಿ ಸಾಧಾರಣ ಜನ ಪೋತೇರು ಮಾತ್ರ ಅಕ್ಲೆಗ್ಲ ನಮಸ್ಕಾರ ಪಂದು ನಿಖಲ್ ಮಾತ ಸೇರಿದಿನ ಮಾತ ಎನ್ನ ಪೊರ್ಲುದ ಪೊಣ್ಣುಲೆ ಆ್ಯಂಡ್ ಐಟರ್ಲ ಪೊರ್ಲುದ ಏರು ಅಂದು ಆಣುಲೆ ಮಾತೆರೆಗ್ಲ ಸೇರಿದಿನ ಮಾತ ಬಂದುಲೇಗ ಎನ್ನ ನಮಸ್ಕಾರ ಯಾನ ಶೈಲಶ್ರೀ ಮುಲ್ಕಿ ಪಂದು ಯಾನೋರ್ತಿ ಕಲಾವಿದೆ ಫಿಲ್ಮ್ಸ್ ಆ್ಯಂಡ್ ಇತ್ತೆ ಸದ್ಯೋಗು ಥಿಯೇಟರ್ಲ ಮನ್ಪುನ ಒಂಜಿ ಪ್ರಾಸೆಸ್ಡ್ ಉಲ್ಲ ಯಾನ್ ಅಂಚ ದುಪ್ಪುನಾಗ ಇನಿತ ಈ ಪ್ರೋಗ್ರಾಮ್ಡ್ ಇತ್ತೆ ಜರ್ಜಾದ್ ಈ ಒಂಜಿ ರಡ್ ಬಾರಿ ಒಂಜಿ ಟ್ಯಾಲೆಂಟೆಡ್ ಪರ್ಸನಾಲಿಟೀಸ್ ಜೊತೆ ಯಾನೊಂಜಿ ಜಡ್ಜ್ಮೆಂಟ್ ಕುಲ್ಲಿಯ ಯುವ ಸರ್ ಆಲ್ರೆಡಿ ಸಾಧಾರಣ ಫೀಡ್ಬ್ಯಾಕ್ ಕೊರಿಯರ್ ಸರ್ಲ ಆಯ್ನಾತ್ ನಮ್ಮ ಕಾಂಪಿಟೇಷನ್ ಎಂಚ ಜಡ್ಜ್ ಮಂದ ಅವೆನ್ ಮಾತ ವಿಷಯನ್ ಪಂಡೇರು ಸೊ ಅವೆನ್ ಯಾನ್ ಕೂಡ ರಿಪೀಟ್ ಮಂತೊಂದಿಜ್ಜಿ ಎಂಕುಲು ತುಯಿನಂಚಿಂದ ಐನ್ ಪ್ಯಾರಾಮೀಟರ್ಸ್ ಉಂಡು ಆ ಐನ್ ಪ್ಯಾರಾಮೀಟರ್ಸ್ ಎಂಕುಲು ಓವರ್ ಆಲ್ ಸ್ಕೋರಿಂಗ್ ಕೊಡ್ತಾ ಆ್ಯಂಡ್ ಮಸ್ತ್ ಮೈನ್ಯೂಟ್ ಡೀಟೇಲ್ಸ್ಗಳ ಪೋತ ದಾಯಿ ಪಂಡ ಕೆಲವೊಂಜಿ ಟೀಮ್ ಸಾಧಾರಣ ಕಾಂಪಿಟೇಷನ್ ಇತ್ತಂಡು ಐಕೋಸ್ಕರ ಎಂಕುಲು ಮೈನ್ಯೂಟ್ ಡೀಟೇಲ್ಸ್ಗಳ ಪೋದು ಆ ಟೈಮಿಂಗ್ಸ್ ದಾದ ಉಂಡು ಎಕ್ಸೀಡ್ ಆತಿನ ಟೈಮಿಂಗ್ಸ್ ಕೊರೊಂದಿನ ಎಕ್ಸೀಡ್ ಆತಿನ ಟೈಮಿಂಗ್ಸ್ಲ ಆ ಕೆಲವು ಒಂಜಿ ಪೆನಾಲ್ಟಿನ ಕಟ್ ಮಂತದ ಬೊಕ್ಕ ಅಂಚಿಂದ ಕ್ಯಾಲ್ಕುಲೇಷನ್ ಎಂಕುಲು ಕೊರ್ತಾ ಒಂದು ದಾಯಿ ಗ್ಯಾನ್ ಮೂಲ್ ಪಂಡೆಂಡ ಎಂಕುಲು ಕೊರ್ತಿನ ತೀರ್ಮಾನ 3 ಜನ ಸೇರ್ದು ಬಾರಿ ಒಂಜಿ ಜಸ್ಟ್ ಆ್ಯಂಡ್ ಫೇರ್ ಆದ ಕೊರ್ತಾ ಪಂದು ನಿಕ್ಲೆ ಮಾತ ಪಂಡ್ರೆ ಯಾನು ಒಂಜಿ ಇಚ್ಛೆ ಪಡೆಪೆ ಮೂಲು ಅವತ್ತಂದೆ ಒಂಜಿ ಎಲ್ಲಿಯ ಫೀಡ್ಬ್ಯಾಕ್ ಮಾತ ಆರ್ಟಿಸ್ಟ್ ನಕ್ಲೇಗ್ ಆ್ಯಂಡ್ ಮಾತ ಕಂಟೆಸ್ಟೆಂಟ್ಸ್ ನಕ್ಲೇಗ್ ಯಾನ್ ಆ್ಯಕ್ಟಿಂಗ್ ಮನ್ಪುನು ಯಾನ್ ಓವೇ ನಾಟಕ ಶಾಲೆಗೆ ಆವಡಿಜನ ಡ್ರಾಮಾ ಸ್ಕೂಲ್ಗೆ ಪೋದು ಕಲ್ತಿದಿನ ಅಲತ್ತು ಅವು ದಾದನ್ ಇತ್ತಂಡ ಬೇತ್ ಆ್ಯಕ್ಟರ್ಸ್ ನಕ್ಲೇನ್ ತೂದು ಈಜನ ಇಂಚಿಂದ ತೀರ್ಪುಗಾರ್ಯರ ಈಜನ ಓಲಾಂಡ ಫಂಕ್ಷನ್ ಪೋತಿನ ಅವಳು ಜನಕುಲ್ ಪಾತಿರ್ದಿನ ಕೇಂದ್ ಕಲ್ತಿದಿನೇ ವಿನಃ ಬೇತೆ ಓ ಫಾರ್ಮಲ್ ಟ್ರೈನಿಂಗ್ಲ ಎಂಕಿಜ್ಜಿ ಅಂಚಾದುಪ್ಪುನಾಗ ಒಂಜಿ ಗೆಸ್ಟ್ನ ಕುಲಾವಡು ಒಂಜಿ ಹಿರಿಯರಾವಡು ಪಾತಿರ್ನಾಗ ನಮ ಅವೇನು ಕೆಬಿಕೂರ್ದು ಕೇಂದ್ ಅವೇನು ಏತಾಪುಂಡು ಐಟ್ ಹಿಡಿದು ಎಡ್ಡೆ ಅಂಶನ ಎಂಕುಲು ಸ್ವೀಕಾರ ಮನ್ಪೊಡು ಅಂಚ ಉಪ್ಪುನಾಗ ಎಂಕೊಂಜಿ ರಡೇ ವಿಷಯ ಪಂಡ್ರೆಂಡು ಫಸ್ಟ್ ಆಫ್ ಆಲ್ ಯುವ ಸರ್ ಪಣ್ಲಕ ಟು ಬಿಕಮ್ ಅ ಗುಡ್ ಆಕ್ಟರ್ ಯು ನೀಡ್ ಟು ಬಿಕಮ್ ಅ ಗುಡ್ ಪರ್ಸನ್ ಫಸ್ಟ್ ಮನುಷ್ಯ ಉಲೈರ್ದೆಡ್ಡೆ ಪೋಡು ದಾಯ್ ಪಂಡ ಕ್ಯಾಮರಾದ ಕಣ್ಣಿಗೆ ಸುಳ್ಳು ಪಂಡ್ರಾಪುಜಿ ಅಂಚನೆ ತೂಪಿನ ಜನಕ್ಲಿಗ್ಲ ಸುಳ್ಳು ಅವು ಒಂಜಿ ಗೊತ್ತಾಪುಂಡು ಅಂಚಾದ ಒಂಜಿ ಎಡ್ಡೆ ಆಕ್ಟರ್ ಆಯ್ರೆ ಸುರುಕು ಎಂಕುಲು ಎಡ್ಡೆ ಜನಕುಲ ಆವಡು ಒಂಜಿ ಬೇತ ಟೀಮ್ ದಕ್ಲೆಗ್ ಹೆಲ್ಪ್ ಮನ್ಪುನ ಆವಡ್ ಈಜನ ಏರೆಗಾಂಡ ಪ್ರಾಬ್ಲಮ್ ಇತ್ತು ನಾಕಲ್ ಒಂಜಿ ಕೇನು ನಾವಡ್ ಬೇತಕ್ಲೆಗ್ ಸಪೋರ್ಟ್ ಮನ್ಪುನ ಆವಡ್ ಈಜನ ಎಂಕಲ್ನ ಪರ್ಫಾರ್ಮೆನ್ಸ್ ಆತಂಡ ಅಂಡ ಬೇತಕ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಕುಲ್ದು ಅಕ್ಲೆಗ್ಲ ಒಂಜಿ ಪ್ರೋತ್ಸಾಹ ಮನ್ಪುನು ಅವು ನಮ್ಮನ್ನ ಒಂಜಿ ಎಡ್ಡೆ ಮನುಷ್ಯ ಮನ್ಪುಂಡು ನಿಕ್ಲೆಗ್ ಎಡ್ಡೆ ಆರ್ಟಿಸ್ಟ್ ಆವಡಾಂಡ ಫಸ್ಟ್ ಎಂಕ್ಲ ಎಡ್ಡೆ ಗುಣನ ಎಂಕುಲು ತಿದ್ದು ನೋಡು ಆ್ಯಂಡ್ ಇತ್ತೆ ಸೆಕೆಂಡ್ ವಿಷಯ ದಾದಂದೆ ಅನ್ ಪನ್ಪೆ ಒಂಜಿ ಪಂಡ್ರೆ ಎಂಕಿ ಈ ಸಂದರ್ಭಡು ಮೋಕೆದ ನಮ್ಮ ಯುವ ಶೆಟ್ಟಿ ಸರ್ ಮೂಲುಲ್ಲೇರು ಸರ್ ದಾದ ಪಂಡ ವಿಷಯ ಯಾನ್ ಅರೇನ್ ಮೀಟಾತೀನಿ ಒಂಜಿ ತುಳು ಫಿಲ್ಮ್ದ ಸೆಟ್ಟೆಡ್ ಐಟಿ ಯಾನ್ಲ ಆಕ್ಟರ್ ಆರ್ಲ ಒಂಜಿ ರೋಲ್ ವಿಲನ್ನ ರೋಲ್ ಮನ್ಪೆರೆ ಬತ್ತಿತ್ತೇರು ಸೊ ಆ ತುಳು ಫಿಲ್ಮ್ದ ಸೆಟ್ಟೆಡ್ ಎಂಕುಲ್ ಮೀಟಾತೀನಿ ಎಂಕ್ ಒಂಜೇ ಒಂಜಿ ಇನ್ಸ್ಟೆನ್ಸ್ ಪಂಡ್ರೆಂಡು ಆನಿ ದಿನ ಆ ಸೆಟ್ಟೆಡ್ ದಾದಾತನ್ ಬಂದು ಎಂಕ್ ಅರೆಗ್ ಜೋರಾದಾರ್ನ ಕೆನ್ನೆಗೊಂಜಿ ಒಂಜಿ ಸ್ಲ್ಯಾಪ್ ಮನ್ಪುನ ಒಂಜಿ ಸೀನ್ ಇತ್ತು ನಾವು ಎಂಕ್ ಇತ್ತಲೆ ನೆನಪುಂಡು ಯಾನ್ ಅವೆನ್ ಏಪಲ ಮರಪೆ ಮೂಲು ಮಲ್ಪುಗ ಬೋಡೋನರ ಇತ್ತೆ ಇಂಜೆ ಪಾಪ ಓಲ್ ಇತ್ತೆ ಅವು ಅಪ್ಪಗಾರ ರೌಡಿ ಐಟ್ ಅಂಚ ಯಾನ್ ಒಂಜಿ ಏನನ ಒಂಜಿ ಕೆಣಕೆರೆ ಬರ್ಪೇರು ಅಂಚ ಒಂಜಿ ಜೋರಾದ ಒಂಜಿ ಅರೆಗ್ ಸ್ಲ್ಯಾಪ್ ಮನ್ಪುನಂಚಿನ ಒಂಜಿ ಸನ್ನಿವೇಶ ಇತ್ತಂಡು ಆರ್ ಎಂಡ ಸೀನರ್ ದುಂಬು ಅತ್ ಪನ್ಪೇರು ಶೈಲಾ ಮೇಡಮ್ ಇರ್ದಾಲ ಟೆನ್ಷನ್ ಮನ್ಪುರ್ಚಿ ಕೆಪ್ಪೆಗೆ ಸರಿದಿಲ್ಲ ಒಂಜಿ ಬಂಡೇರು ಅವು ಎಂಕ್ಲೆ ತಮಾಷೆ ತೋಜು ಮಾತ್ರ ಆರ್ ಪಂಡಿನ ಆ ಒಂಜಿ ಫೀಲ್ಡ್ ಈರ್ ಎದುರು ಪಿರವು ಎನ್ನೋರ್ಚಿ ಇರೆಗೆ ಎತ್ತು ಫೋರ್ಸ್ಡ್ ಆಪುಂಡು ಆತು ಫೋರ್ಸ್ಡ್ ಎನ್ನ ಕೆಪ್ಪೆಗೆ ಇರೋ ಒಂಜಿ ಎಂಕೊಂಜಿ ಕ್ವಶನ್ ಉಂಡು ಏತ್ ಟೇಕ್ ದೇದಾರ್
ಟೇಕ್ ಭಯಂಕರ ಎಂಕಲ ಒನ್ ಶಾಟ್ ಏತ್ take ಅದು ಎಂಕಲ ಆಲ್ಮೋಸ್ಟ್ ಒಂಜಿ 2 ಟೇಕ್ಸ್ ಆತಂಡು ಮಾತ್ರ ಎಂಕ್ ಮಸ್ತ್ ನರ್ವಸ್ನೆಸ್ ಇತ್ತನೆ ದಾಯಪಂಡ ಯಾನ್ ಯುನೋ ಆತ್ನಾಟ ಯಾನ್ ಏರೆಗ್ ಲಂಚ ಸ್ಲ್ಯಾಪ್ ಮಂತಿತ್ತಜಿ ಮಾತ್ರ ಈ ಇನ್ಸಿಡೆಂಟ್ ಯಾನ್ ದಾಯಿಗ್ ಪಂಡ ಆ ಕಮಿಟ್ಮೆಂಟ್ ಅರೆಗ್ ಅಪಗಲ ಇತ್ತಂಡು ಆ್ಯಂಡ್ ಇತ್ತಾರ ಈತ್ ಮಲ್ಲ ಪುದರ್ ಅವೇ ಕಮಿಟ್ಮೆಂಟ್ ಅವೇ ಪ್ಯಾಷನ್ ಅರೆಗ್ ಇತ್ತೆಲ್ಲ ಉಂಡು ಐಕ್ ಹ್ಯಾಟ್ಸ್ ಆಫ್ ಸರ್ ಇರೆಗ್ ನನನಾತ್ ಮಲ್ಲ ಸ್ಟೇಜ್ ಇರೆನ್ ಕಾತೊಂದುಂಡು ಆ್ಯಂಡ್ ಅಂಚೆನೆ ಧನ್ರಾಜ್ ಸರ್ನಿ ಅನ್ ಮೂಲು ಮೀಟ್ ಆಯಿನಿ ಎಂಕ ಅರ್ನ ಕಾನ್ವರ್ಸೇಷನ್ ಆವಡ್ ಅರ್ನ ಒಂಜಿ ಡೌನ್ ಟು ಅರ್ತ್ ಒಂಜಿ ನೇಚರ್ ಆವಡ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಸರ್ ಇರ್ನ ಮಾತ ಯೂಟ್ಯೂಬ್ ವಿಡಿಯೋಸ್ ನಿತ್ತೆ ಪೋದು ಯಾನ್ ತೂದಿತ್ತೆ ಸದರ್ನ ಲೈಕ್ ಕಾಮೆಂಟ್ ಮನ್ಪೆರೊಂಡು ಎಂಕ್ ಮಸ್ತ್ ಖುಷಿ ಆಂಡ್ ನಿಕ್ಲ ರಡ್ಜನ್ ತೊಟ್ಟಿಗೆ ಈ ಒಂಜಿ ಪ್ಲಾಟ್ಫಾರ್ಮ್ ಆವಡ್ ಈ ಒಂಜಿ ಕಾಂಪಿಟಿಷನ್ ಜಡ್ಜ್ ಮನ್ಪುನ ಅವು ಒತ್ತ ಅಂದೆ ಬೇಗೋಡು ಮುಗಿಪುವೆ ಥ್ಯಾಂಕ್ ಯು ಸೋ ಮಚ್ MK for being such a wonderful person and en ammagla thanks mandar mast khushi and enan mool letti nancinda Kumar Vitla aregla yan thanks panondulle dai pannenda enk mast khushi and ee onji eet jokul ite eet portand ಶುರಾನಾಗ ಒಂಚೂರು ತಡಾದಿತ್ತಂಡು ಆಂಡಲ ಅವೇ ಹುರುಪು ನಿಕುಲಿ ಲಾಸ್ಟ್ ಮುಟ್ಟದೀದ್ ಈತ್ ಶೋಕುಡೆ ಒಂಜಿ ಪ್ರೋತ್ಸಾಹ ಮಂದ ನಿಕ್ಲೆಗ್ ಖಂಡಿತ ಆ ತಾಟಿ ಪೋಡೆ ನಿಕ್ಲೆ ಹೊರ ನಿಕ್ಲೆಗ್ ಜೋರಾದ ಒಂಜಿ ತಾಟಿ ಬೊಟ್ಟೋಡು ಎಂಕ್ ಈ ಒಂಜಿ ಅಲುಮ್ನೈ ದಿನ ಇನಿ ಸೊ ಹ್ಯಾಪಿ ಅಲುಮ್ನೈಸ್ ಡೇ ನಿಕ್ಲೆ ಮಾತೆರೆಗ್ಲ ಎಂಕ್ ಒಂಜಿ ಬೇಜಾರುಂಡು ಅವು ಯಾನ್ ಬಹುಶಃ ಈ ಸ್ಟೇಜರ್ದು ನಿಕ್ಲೆನ ತೂದು ಈ ಓಲ್ಡ್ ಸ್ಟೂಡೆಂಟ್ಸ್ ಆವಡಿಜನ ಅಲುಮ್ನೈ ಒಂಜಿ ಅಸೋಸಿಯೇಷನ್ ತೂದು ಯಾನ್ ಚೇಂಜ್ ಮನ್ಪುಡು ಪಂದುಲ್ಲೆ ದಾದ ಪಂಡ ಯಾನ್ ಏತ್ ಬ್ಯುಸಿ ಆತೆ ಪಂಡನ ಒಂಜಿ 2-3 ಇಯರ್ಸ್ ಎನ್ನ ಕಾಲೇಜಿಗೆ ಪೋಪಿನಾತ್ ಟೈಮ್ ಎಂಕ್ ತಿಕ್ಕದಿಜಿ ಒಂಜಿ ಸಾಧಾರಣ 5 ಇಯರ್ಸ್ ಆವು ಐಟರ್ ದುಂಬು ಅಂದ್ ಯಾನ್ ಬಾರಿ ಪಾರ್ಟಿಸಿಪೇಟ್ ಮಾತ ಮಂತೊಂದಿತ್ತೆ ಬಟ್ 5 ವರ್ಷ ಅಂಡ್ ಅವು ಬೇಜಾರು ಎಂಕ್ ಖಂಡಿತ ಉಂಡು ಮಾತ್ರ ಈ ಸ್ಟೇಜ್ ಯಾನ್ ಪನ್ಪೆ ಖಂಡಿತ ಯಾನ್ ನೆಕ್ಸ್ಟ್ ವೀಕ್ ದಂಚಿ ಅವ್ರ ನೆಕ್ಸ್ಟ್ ತಿಂಗೋಲ್ ದಂಚಿ ಪೋದು ಎನ್ನ ಶಾಲೆ ಎನ್ನ ಕಾಲೇಜ್ ಖಂಡಿತ ಅವರ ವಿಸಿಟ್ ಕೊಡ್ದು ಎನ್ನ ಟೀಚರ್ಸ್ ನಕ್ಲೆನ್ ಮಾತ ಮೀಟ್ ಆವಡೊಂದು ಎಂಕ್ ಒಂಜೇನುಂಡು ಸೊ ವೆರಿ ಗುಡ್ ಜಾಬ್ ದೇರ್ ಆ್ಯಂಡ್ ತೆಲಿಕೆ ಬಾರಿ ಶೋಕ್ ಆತನ ಮೇ ದ ಬೆಸ್ಟ್ ಟೀಮ್ and the best contestant. Really, this is an amazing moment for us. So మన జోరైన కైతాటి కొరక ನಮ್ಮ ಶೈಲಶ್ರೀ ಮುಲ್ಕಿ ಮೇಡಮ್ ಅದಕ್ಕೆ ಆ ರೀತಿಯೇ ಒಂಜಿ ಪಾತೆರ ಬಂದರೆ ಯಾನ್ ಎನ್ನ ಪೊರ್ಲುದ ದಿನ ಮದತ್ತೊಂದುಲ್ಲ ಈ ಒಂಜಿ ಬಿಸಿ ಶೆಡ್ಯೂಲ್ಡ್ ಬಂಡದು ಸೊ ಒಂಚ ಅದು ಪುನಗ ನಾನು ತುಂಬುದ ದಿನ ಆಯ್ನಾತ್ ಬೇಗ ಯಾನ್ಲ ಎನ್ನ ಕಾಲೇಜಿಗೆ ಬೋದು ಈತಂಜಿ ಪೊರ್ಲುದ ಕ್ಷಣನ ಕ್ರಿಯೇಟ್ ಮಲ್ಪಿ ಬಂದ್ಪುಣಚಿನ ಆತ್ಮವಿಶ್ವಾಸದೊಟ್ಟಿಗೆ ಇರ್ಲ ಉಳ್ಳರ ಸೊ ನಮ್ಮನ್ನ ಮಸ್ತ್ ಪೊರ್ತು ಮಲ್ಪುಣ ಬರ್ಚಿ ನಮಕ್ ತೆಲಿಕೆ 2022 ಇನಾಮು ಜನಕಲಿಗೆ ಪಟ್ಟಣ ಪೊರ್ಲುದ ಕ್ಷಣ ದಯಮಲ್ತದ ಇಂಗ್ಲೇನ ಬಿನ್ನರನ್ನು ವೇದಿಕೆಗೆ ಎತ್ಕೊಂಡುವೆ ಸೊ ನಮ್ಮ ಈ ಒಂಜಿ ಕಾಲೇಜ್ ಪ್ರಾಂಶುಪಾಲರೈನಂಚಿನ ಶ್ರೀಯುತರು ಜಯಕರ್ ಭಂಡಾರಿ ಸರ್ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ ದಯಮಲ್ತದ ಇರಲ ವೇದಿಕೆ ಮಿತ್ತು ಬರಡೊಂದು ಭಿನ್ನಪ ಮಲ್ಪುವೆ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಈ ಒಂಜಿ ಹಳೆ ವಿದ್ಯಾರ್ಥಿ ಸಂಘದ ಸಂಚಾಲಕರೇನಂಚಿನ ಶೇಷಪ್ಪ ಸರ್ ಉಳ್ಳಿರು ಅರೆಲ್ಲ ವೇದಿಕೆ ದಂಚಿಲ್ಲ ತೊಂದುಲ್ಲೆ ಸೊ ಜೋರೈನ ಕೈತಾಟಿ ಕೊರ್ಕ ನಮ್ಮ ಹಳೆ ವಿದ್ಯಾರ್ಥಿ ಸಂಘದ ಸಂಯೋಜಕರು ಅಂಚನೆ ನಮ್ಮೊಟ್ಟಿಗೂ ಧೀರಜ್ ಉಲ್ಲಲ ಸರ್ಲೋಲಿರು ದಯಮಂತದ ಈರ್ಲ ವೇದಿಕೆ ದಂಚಿ ಬರೋಡೊಂದು ಭಿನ್ನಪ್ಪ ಮಲ್ಪುವೆ ನನಂಜಿ ವಿಚಾರದ ಕನ್ನಗ ನಮಕು ದ ನಿತ್ಯ ನಿರಂತರ ಬಂದು ಸಪೋರ್ಟ್ ಮಲ್ಪುನಚಿನ ದ ತುಷಾರ್ ಕೆ ಕೋಟೆಕಾರ್ಲ ಉಳ್ಳಿರೆ ಅರೇನ್ಲ ವೇದಿಕೆ ದಂಚೆ ಲೆತ್ತೊಂದುಲ್ಲ ಈರ್ಲ ವೇದಿಕೆಗೆ ಬರೋಡು ಅಂಚನೆ ನಮ್ಮೊಟ್ಟಿಗೂ ದ ನವೀನ್ ಶರ್ಮಲ್ಲ ಉಳ್ಳಿರು ದಯಮಲ್ತದ ಈರ್ಲ ವೇದಿಕೆಗೆ ಬರೋಡು ಅಂಚನೆ ನಮ್ಮ MCOMದ ದ ಫಸ್ಟ್ ಬ್ಯಾಚ್ದ ಆತ್ಮಕ್ಕಲ್ಲ ಉಳ್ಳಿರೆ ದಯಮಲ್ತದ ಆತ್ಮ ಮೇಡಮ್ ದಯಮಲ್ತದ ಇರಲ ವೇದಿಕೆ ದಂಚಿ ಬರಡು ನನಂಜಿ ವಿಚಾರ ಕೆನ್ನಾಗ ಬ್ಯಾಂಗ್ಳೂರು ಬಿಸಿ ಆದಿತ್ತು ನಂಡಲ ಈ ಒಂಜಿ ಕಾರ್ಯಕ್ರಮಗಾರ ಕ್ವಾಡನೆ ಬತ್ತದ ಎತ್ತದೇರು ಆರು ಬೆತ್ತೇರ್ಲ ನಮ್ಮ ವಿನೀತನ್ನ ದಯಮಲ್ತದ ಇರ್ಲ ವೇದಿಕೆದ ಮಿತ್ತು ಬರೋಡು ಈ ಒಂಜಿ ವೇದಿಕೆದ ಪೊರ್ಲುನು ನನಾತ್ ಮಿನ್ಕಾವುಡು ಪನ್ಪುಣಚಿನ ಉಜಯನ್ನ ಸೊ ಒಂಚಾದ ಪುಣ ನನರ ಕುಮಾರ್ ವಿಟ್ಲ ದಯಮಲ್ತದ ಇರ್ಲ ವೇದಿಕೆ ದಂಚಿ ಬರೋಡು ದಯಪನ್ನಾಗ ಈ ಒಂಜಿ ತೆಲಿಕೆ ಇತ್ತು ಪೊರ್ಲು ನಡಪುಂಡು ಪನ್ನಾಗ ಈ ಒಂಜಿ ವೇದಿಕೆ ಸೃಷ್ಟಿ ಆವಡುಂದನ ಕುಮಾರಣ್ಣನ ಪಾತ್ರಲ ಮಹತ್ತರವಾಯಿನಂಚಿನವು ಓಕೆ ಸೊ ಇತ್ತೆ ದ ಫೈನಲ್ ಅನೌನ್ಸ್ಮೆಂಟ್ಗೆ ನಮ್ಮ ಕಾತೊಂದುಲ್ಲ ಸೊ ಫೈನಲ್ ಅನೌನ್ಸ್ಮೆಂಟ್ದ ಖಜಾನೆನು ಓಪನ್ ಮಲ್ಪುಣಂಚಿನ ಪೊರ್ಲುದ ಕ್ಷಣ ದಯನಕೆನಗ ಸೊ ಎನ್ನ ಕೈಟುಪ್ಪು ನಾವು ಇನಿಕ್ತ ತೆಲಿಕೆ 2022 ತರೆ ಬರವು ಸೊ ತರೆ ಬರ ಒಂದು ಪನ್ಪ ದಯಪಣ್ಣ ನೇಟಿತ ತೋಚೊಂದುಂಡು ಪಿರವುದಕ್ಲೆಗೆ ಎದುರ್ದಕ್ಲೆ ದಾಲ ತೋಜುಜಿ ಅಂಡ ಈ ಒಂಜಿ ತರೆ ಬರವು ಕಲಾವಿದರ್ನ ತರೆ ಬರವನ್ನು ಬದಲಾವಣೆ ಮಲ್ಪೆರೆ ಸಾಧ್ಯತೆ ಉಂಡು ಈ ಒಂಜಿ ವೇದಿಕೆ ಅವೇತು ಕಲಾವಿದರು ಬೋತೇರು ಯಾನೊಂಜಿ ಉದಾಹರಣೆ ಕೊರ್ಪೆ
ಸೊ ಅಕ್ಷಯ್ ಸರಿಪಲ್ನಾದಪ್ಪು, ಮನೀಶ್ ಉಪ್ಪಿರಾದಪ್ಪು, ದಿವ್ಯಾ ಅಂಚನಾದಪ್ಪು, ಅಂಚನೆ ನಮ್ಮ ಸಂತೋಷ್ ಬೆಂಕಿಯೆಲ್ಲ ಉಳ್ಳಿರುತ್ತೆ ಚಾನಲ್ಡೆಲ್ಲ ಪ್ರಖ್ಯಾತಿ ಆತೇರು. ಸೊ ಈ ಕಲಾವಿದರು ಆ್ಯಕ್ಚುಲಿ ಅಕ್ಲು ಬರೋಡಿತ್ತು ನಮ್ಮ ಪಾತೇರ್ದಿತ್ತ ಆಂಡ ಗುರ್ಮೆ ನಮ್ಮ ಸುರೇಶ್ ಶೆಟ್ರಿನ ಬಲೆ ತೆಲಿಪಲ್ಲೆ ಮೈಸೂರು ಒಂದುಂಡು ಅಂಚಾಯ್ನ ಹಿಡ್ದು ಅಕ್ಲು ಬರ್ರಾಯ್ಜಿ ಆಂಡಲ್ ಅಕ್ಲಿಗೆ ಬಾರಿ ಮಲ್ಲ ಒಂಜಿ ಬೇಜಾರಿತ್ತು ಎಂಕ್ಲು ಈ ವೇದಿಕೆ ಹಿಡ್ದು ಪೋಯಿನಕ್ಲು ಈ ವೇದಿಕೆಗೆ ಬರ್ತದೆ ಯಾನೊಂಜಿ ಸಂದೇಶ ಕೊರಡು ಪನ್ಪೊಂಜಿ ಆಶೆ ಅಕ್ಲನ ಮಹತ್ತರವಾದ ಸೊ ಮಂಚಾದಪ್ಪನ ಒಂಜಿ ವೇದಿಕೆ ಅಕ್ಲಿಗೆಲ್ಲ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದಿಲ್ಲ. ಸೊ ನನ ತುಂಬುದ ಉದಯೋನ್ಮುಖ ಕಲಾವಿದರಿಗೆ ಒಂಜಿ ಪೊರ್ಲುದ ಶೀರ್ಷಿಕೆ ಕೊರ್ಪುನಂಚಿನ ಪೊರ್ತು ತೆಲಿಕೆ 2022 ಇನಾಮ ಪಟ್ಟುನಂಚಿನ ಪೊರ್ತು ಹೇಮಂತ್ ಕುಮಾರ್ ವಿಟ್ಲ ವೇದಿಕೆಗೆ ಬರಡು. ಕುಮಾರಣ್ಣ ಬಲೆ ಬೇಸ್ ವಾಯ್ಸ್ ದೊಟ್ಟು ಗಿರ್ನಲ್ಲೊಂಜಿ ಸ್ಮೂತ್ ವಾಯ್ಸ್ ಉಪ್ಪಡು ಈಜಿನ ಬೋರವು ಜನಕ್ಲೆಗೆ ಬಲೆ ಕುಮಾರಣ್ಣ. ಸೊ ತೆಲಿಕೆ 2022 ನೇತ ಮೂಚನೆ ಇನಾಮುನು ಪನ್ಪಿನ ಪೊರ್ಲುದ ಕ್ಷಣ ಪುರೇರ್ನ ಹಾರ್ಟ್ ಬೀಟ್ ಇತ್ತೆ ಡಿಗ್ ಡಿಗಂದ ಒಂದುಂಡು ಡಿಗ್ ಡಿಗ್ ಎಂಚ ಕಲಾವಿದರ್ನ ಹಾರ್ಟ್ ಬೀಟ್ ಎಂಚುಂಡು ಸೊ ವೆರಿ ಸ್ಪೀಡ್ಲಿ ಬೀಟ್ ಒಂದುಂಡು. ಸೊ ತೆಲಿಕೆ 2022 ನೇತ ಮೂಚಿನೆ ಇನಾಮ ಪೋವೊಂದುಂಡು ಕೂಟದ ಪುದರೆ ದ ಸೆಕೆಂಡ್ ರನ್ನರ್ ಅಪ್ ಈಸ್ ಡಾಬು ವಿಠಲ್ PU ಕಾಲೇಜ್. ಜೋರನ ಕೈತಾಟಿ ಬರಡು. ಸೊ ವಿಠಲ್ PU ಕಾಲೇಜ್ ದಾಗ ದಯಮಲ್ತದ ವೇದಿಕೆ ಮಿತ್ತು ಬರಡು ಮೂಚನೆ ಇನಾಮದ ಪುರ್ಲುದ ಶೀರ್ಷಿಕೆ ತಾರೆ ಬರಬು 2022 ಪನ್ಪಿನ ಒಂಜಿ ಬಮಲ್ಲ ಕಜ್ಜು ನೇತ ಮೂಚನೆ ಇನಾಮುನು ಗೆಂದಿದ್ದೀರು ವರ ಜೋರನ ಕೈತಾಟಿ ದೊಟ್ಟು ಅಕ್ಲಿನ ವೇದಿಕೆಗೆ ಎದುಕೋ ನೋಡು ಬಂದುಲೆ ಕೈತಾಟಿ ಬರಡು ಅಕಳ ನೀನಿತ ವಿನ್ನರ್ ದೇವನಗ ಮೂಚನೆ ಇನಾಮದ ವಿನ್ನರ್ ಅಕ್ಲ. ಸೊ ನನಗ ಏಳು ಕೂಟನ ತುಂಬಕ್ಕದ ನಮಗ ಅಕ್ಲ ಮೂಚನೆ ಇನಾಮ ಗೆಂದಿದ್ದೇರಿಂದ ಪನ್ನಡ ಅಕ್ಲೇನ ಸಾಧನೆ ಮಹತ್ತರ ಅಕ್ಲ ಕಲ್ತಿನ ಮಲ್ತಿನಂಚಿನ ಕಜ್ಜೋ ಮಲ್ಲ ದಯಮಂತದ ಎಂಗಳ ಭಿನ್ನೆರಡ ಭಿನ್ನಪ್ಪ ಮಲ್ಪ ಎಂಗಳ ಪ್ರಾಂಶುಪಾಲ ಎಡಲ ಭಿನ್ನತಿ ಮಂತಂದಲ್ಲ ದಯಮಂತದ ವಿನ್ನರ್ಗ ಪ್ರೈಸ್ ಕೊರಡು ಬಂದದೆ. So heartily congratulations, the Vital PU College. ಮೂಚಿನ ಇನಾಮ ಗೆಂದಿನ ವಿಠಲ್ PU ಕಾಲೇಜ್ ದಕ್ಕಲೆಗೆ ಕೊಡೋರಣ್ಣನರ ಸೋಲ್ಮೇಲು ನಿಖಲ ಕಲಾವಿದರಿನ ಜೀವನ ನನಾಥ ಪುರ್ಲುಡು ಉಜ್ವಲವಾದ ಪಡು ನನಾಥ ಅಪ್ಪೆ ಶಾರದನ ಆಶೀರ್ವಾದ ನಿಖಲೆ ನಮಿತ್ತ ನಿರಂತರವಾದ ಪಡು ಇಂಚಿನ ವೇದಿಕೆ ನನಾಥ ಸೃಷ್ಟಿಯ ಒಂದು ಪಡು ಪನ್ಪುಣಚಿನ ಭಿನ್ನಯ ನಮ್ಮ ಮಹತ್ತರమైన ಆಶಯಲ. ಓಕೆ ಸೊ ಇತ್ತೆ ಒರಿದಿನ ಟೀಮ್ದ ಹಾರ್ಟ್ ಬೀಟ್ ಇಡೇ ಮುಟ್ಟಕ್ಕೆ ಏನೊಂದುಂಡು ಸರ್ ಬಣ್ಣಗ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಪ್ರೈಸ್ ಮಾತ್ರ ಉಪ್ಪುನಿ. ಸೊ ಬಂಚಾದ ಉಪ್ಪುನಾಗ ನನ್ನ ಹಾರ್ಟ್ ಪಿದೈ ಬರು ಪುಣೆ ಹಿಡ್ದುಮ್ಮಿ ಅನೌನ್ಸ್ಮೆಂಟ್ ಮಲ್ಪುವೆ. ಓಕೆ ದ ಸೆಕೆಂಡ್ ತೆಲಿಕೆ 2022 ನೇತ ರಡ್ನೆ ಇನಾಮ ಪೋವೊಂದುಂಡು ಎನಿಗೆ ಸಿಂಗ್ ತೆಲಿಕೆ 2022 ನೇತ ರಡ್ನೆ ಇನಾಮು ಪದುವಾ PU ಕಾಲೇಜ್ ಮಂಗಳೂರು. Siempre brillando, ¿a poco no te gusta cuando yo te bailo? ಮುಂದಾಲೆ ಮುಂದಾಲೆ ಕೂಟದಕ್ಕಲಿಗೆ ಮುಂದಾಲೆ ತೆಲಿಕೆ 2022 ಸೆಕೆಂಡ್ ಪ್ರೈಸ್ ಗೋಚು ಮುಂದಾಲೆ ಪದುವಾ PU ಕಾಲೇಜ್ ಮಂಗಳೂರು. ಪ್ರಸಾದನ ಇರ್ಲ ವೇದಿಕೆ ಬತ್ತನ ಭಾರಿ ಬರ್ಲು ದಯಪಣ್ಣಗೆ ಇರ್ಲುಚಿ ಕಲಾವಿದೆ ಕಂಗ್ರಾಚುಲೇಷನ್ ಪದುವಾ PU ಕಾಲೇಜ್ ಇವರ ಜೋರನ ಕೈ ದಾಟಿ ಕೊರ್ಕ ಜೋರದ ಕೈ ಚಪ್ಪಾಲೆ. ತೆಲಿಕೆ
2022 ರಜನಿ ಇನಾಮದ ಗೆಲ್ಮೆನ ಪದುಮಾ PU ಕಾಲೇಜ್ ಅಕಲ ಮಟ್ಟೆಲ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅವರ ಜೋರೇನ ಕೈ ತಾಟಿ ಕೊರ್ಕ ಪದುವಾ PU ಕಾಲೇಜ್ ದಕ್ಕಲೆಗೆ ಓಕೆ ಸೊ ಇತ್ತ ಫೈನಲ್ ಒಂಚಿ ಫೈನಲ್ ಅನೌನ್ಸ್ಮೆಂಟ್ಗೆ ಕಾತೊಂದುಲ್ಲಿರ ಪೂರೇರ್ಲ ಅಂಚನೆ ಪೂರೇರಿಗ್ಲ ಪಾರ್ಟಿಸಿಪೇಷನ್ ಸರ್ಟಿಫಿಕೇಟ್ ಉಂಡು ಸೊ ದಯಮಂತದ ಪೂರೇರ್ಲ ಪೋಡು ಸೊ ವಿನ್ನರ್ ಇನ್ನಿತ ವೇದಿಕೆ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ಆದುಪ್ಪು ಅಂಡ ಇಂದು ಎಂಡ್ ಪಾಯಿಂಟ್ ಅತ್ತು ಇಂದು ಸ್ಟಾರ್ಟಿಂಗ್ ಪಾಯಿಂಟ್ ದಯನಕೆನಗ ಮುಲ್ತುಡ್ದು ಶುರು ಆವಡು ನನ್ನ ಅಕೇರಿ ಆಯರ ಬಲ್ಲಿ ಈ ವೇದಿಕೆ ಹಿಡ್ದು ನಿಕ್ಕಲ ಕಲಾ ಜೀವನ ನನ್ನ ದುಂಬು ಪೊವ್ವೊಂದೇ ಪೋಡು ಪನ್ಪಿನಚ್ಚಿನ ಇಂಕಲ ಆಸೆ ಅಂಚಾದ ಪುನಗ ತೆಲಿಕೆ 2022 ನೇತ ಟೈಟಲ್ ವಿನ್ನರ್ ಒಂದುಲೇರೆ ಎನಿಗೆ ಸಿಂಗ್ ತೆಲಿಕೆ 2022 ನೇತ winner is Kendra PU College Kangano. So once again congratulations Kendra PU College aglige Kangano ತಂಡ ಸುರೂತ ಇನಾಮು ಗೆಂದದನ್ನು ವರ ಜೋರೈನ ಕೈ ತಾಟಿ ಕೊರ್ಕ ಜೋರದ ಕೈ ಚಪ್ಪಲೆ ಬರಲಿ. ಸೊ ಜೋರೈನ ಕೈ ತಾಟಿ ಬರಡು ತೆಲಿಕೆ 2022 ನೇತ ದ ಟೈಟಲ್ ಪೋಪೊಂದುಂಡು ಪದು ಕೆನರಾ PU ಕಾಲೇಜ್ ದಕ್ಕಲಿಗೆ ದಾಯನ ಕೆನಗ ಬಾರಿ ಒಂಜಿ ಪುರ್ಲು ಕಂಡದ ಕಜ್ಜು ವಿಚಾರದ ಅದೊಂದು ಕೆನಗ ನಮ್ಮ ತೆಲಿಕೆ 2022 ಈ ಒಂಜಿ ವೇದಿಕೆ ಹಿಡ್ದು ನಿಕ್ಕಲ ಕಲಾ ಜೀವನ ನನಾತು ಬೊಳಚಿಲ್ಗು ಪೋಬಿಟ್ಟು ನನಾತು ವೇದಿಕೆ ನಿಕ್ಕಲಿಗೆ ಸೃಷ್ಟಿ ಯಾವಡು ಪನ್ಪುಣಂಚಿನ ಕಜ್ಜು ನಮ್ಮ Telke 2022 award winner team, the Canara PU College Mangalore. So once again, put your hands together for the Canara PU College team. So once again, congratulations. Thank you so much. Nikala Kala Jivana Nanat Purlu Padu Solmilu. Okay. So Nama Telke Namugita. ಒಂಜಿ ಕ್ಲಾರಿಫಿಕೇಶನ್ ಥರ್ಡ್ ಪ್ಲೇಸ್ ಬತ್ತಿನ ಡಾಬು ಟೀಮ್ ಆ್ಯಕ್ಚುಲಿ ಯಾಕಲ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತನು ಪೂರಲ್ ಎಡ್ಡೆತ್ತನು ಬಟ್ ಟೈಮಿಂಗ್ ಜಾಸ್ತಿ ಏನು ಹಿಡ್ದತ್ರ ಸೊ ಐನಿಂಗ್ ಕಟ್ ಮಲ್ತದು ರಡ್ ಟೀಮ್ಗೆ ಆ್ಯಕ್ಚುಲಿ ಒಂಜಿ ಮಾರ್ಕ್ ದ ಡಿಫ್ರೆನ್ಸ್ ಇತ್ತೀನಿ ಮೋಸ್ಟ್ಲಿ ಅಲ್ಪ ಕುಲೋನ್ ನಕ್ಲು ಒಂಜಿ ಮಾರ್ಕ್ ದ ಡಿಫ್ರೆನ್ಸ್ ಇತ್ತೀನಿ ಸೊ ಐಟ್ ಆ ಮಾರ್ಕನ್ ಪೂರ ಲೆಸ್ ಮಲ್ದೆಂಕುಲು ಮಾರ್ಕನ್ ಪ್ರತಿ ನಿಮಿಷಗೂ ಜುಮ್ಕಿ ಟೀಮ್ ಅದು ಜುಮ್ಕಿ ಟೀಮ್ ಲಕ್ಲ ಒಂಜಿ ಮಾರ್ಕ್ ಡಿಫ್ರೆನ್ಸ್ ಇತ್ತೀನಿ ಆ್ಯಕ್ಚುಲಿ ಮೈನಸ್ ಆಯಿ ಬೊಕ್ಕ ಸೊ ಆ ಮಾರ್ಕ್ ಒಂದು ಮಲ್ತೀನಿ ಮೂಜ್ಜಲ್ಲ ತೂದ್ ಮಲ್ದಿನಿ ಸೊ ಬೇಜಾರೆಲ್ಲ ಮಲ್ಪೋಚಿ ಮಾತೆರ್ಲ ಶೋಕ್ ಮಲ್ದಾರ ಮಾತೆರ್ನಲ್ಲಿ ಎಡ್ಡೆ ಆತನ ಪರ್ಫಾರ್ಮೆನ್ಸ್ ಐಟ್ ಓರಿಯೋರನ್ನ ಚೂರು ಜಾಸ್ತಿ ಅದು ನಾತಿ ಖಂಡಿತವಾದಲ್ಲ ಆ ಜುಮ್ಕಿ ಟೀಮಗೂ ನನ್ನಂಚೆ ಜೀವ ಜಿಂಜಾಯರು ಪಂಡಣ ತಪ್ಪಾಂಪುಜಿ ಖಂಡಿತವಾದಾಗಲಿ ನನ್ನ ದುಂಬುಗೂ ಪ್ರೋತ್ಸಾಹವಾದ ನೀರಿನ ಸ್ವರ ದಯಬಣ್ಣಗಾಗಲಿ ಈ ವರ್ಷ ಸುರೂತ ಸರಿ ಒಂಜಿ ಕೂಟನ್ನು ಕಟ್ಟದು ಈ ಒಂಜಿ ವೇದಿಕೆಗಾಗಲಿ ಎಂಕಲ್ಗೆ ಲೆಪ್ಪುನಾಗ ಕಡಪುಡ್ದೇರು ದಾಂದಕ್ಕೆ ನಮ್ಮ ಲೆಪ್ಪುನಾಗಲ್ ಬಂತೇರು ಸರ್ ಎಂಕಲ ಪ್ರಾಕ್ಟೀಸ್ ಪೂರ ಮಲ್ದಿನ ಟೀಮ್ ಅಂತ ಬಟ್ ನಿಕ್ಲ ಒಂಜಿ ಕೂಟ ಮಲ್ತೊಂದುಲ್ಲಾರು ನೇಕ್ ಎಂಕಲ್ಲಾಲ ಒಂಜಿ ಸಹಕಾರ ಪಡು ನಮ್ಮ ಜೋಕ್ಲೆಗ್ಲ ಒಂಜಿ ಸಾಧ್ಯ ಆವಡು ಪಂಡದು ಆ ಒಂಜಿ ಕೂಟದಕ್ಕಲು ಬೈದೇರು ವರ ಜೋರೈನ ಕೈ ತಾಟಿ ಕೊರಕ ನಮ್ಮ ಜುಮ್ಕಿ ಕೂಟ ಸೊಲ್ಮೇಲು ಓಕೆ ನಮ್ಮ ಪಾರ್ಟಿಸಿಪೇಟ್ ಮಲ್ದಿನ ಪೂರ ಟೀಮುಗಳ ಸ್ಮರಣಿಕೆ ಕೊರಪುನಂಚಿನ ಪುರ್ಲು ದಕ್ಷಿಣ ದಯಪಣ್ಣಗ ಪಾರ್ಟಿಸಿಪೇಟ್ ಸರ್ಟಿಫಿಕೇಟ್ ಉಂಡು ಪೂರೇಗ್ಲ ಸೊ ವೈನ್ ಕುಮಾರ್ ವಿಟ್ಲಪ್ಪನ್ ಪೇರು ಸೊ ಪಾರ್ಟಿಸಿಪೇಟ್ ಸರ್ಟಿಫಿಕೇಟ್ ಹಲೋ ಖಂಡಿತವಾದ್ಲ ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ಸಿಗೆ ಮೊಕುಲ ಕಾರಣಕರ್ತರ ಅದುಲ್ಲೇರು ಖಂಡಿತವಾದ್ಲ ಈ ಕಾಂಪಿಟೇಷನ್ ಆವಂಡ ಮೊಕುಲು ಪೂರ ಈ ವೇದಿಕೆಗೆ ಬರೋಡಿತ್ತಂಡು ಒಂಜೊಂಜೆ ಕಾಲೇಜ್ ದಾಖಲೆಗೆ ಶುಭಾಶಯನ ಕೋರೊಂದು ವೇದಿಕೆಯಲ್ಲಿ ಎತ್ತೊಂದುಲ್ವೆ ಟೀಮ್ ಕಡವು ಶ್ರೀ ನಿರಂಜನ ಸ್ವಾಮಿ ಕಾಲೇಜ್ ಸುಂಕದಕಟ್ಟೆ ದಯಮಲ್ತು ವೇದಿಕೆ ದಂಚಿ ಬರಡು ನಿರಂಜನ ಸ್ವಾಮಿ ಪದವಿ ಪೂರ್ವ ಕಾಲೇಜು ಸುಂಕದಕಟ್ಟೆ ವೇದಿಕೆ ಏ ರೀತಿಯಲ್ಲ ಅಪ್ಪನು ನಿರಂಜನ ಸ್ವಾಮಿ ಎಸ್ ಬರಡು ಜೋರೈನ ಕೈ ಚಪ್ಪಾಳೆ ಕೈ ತಾಟದ ಆಶೀರ್ವಾದ ಟೀಮ್ ಕಡವು
ಶ್ರೀ ನಿರಂಜನ ಸ್ವಾಮಿ ಪದವಿ ಪೂರ್ವ ಕಾಲೇಜು ಸುಂಕದಕಟ್ಟೆ. ಕಂಗ್ರಾಚುಲೇಷನ್ಸ್ ನನ್ನಲಾತ್ ವೇದಿಕೆಡೆ ನಿಕಲ ಪ್ರತಿಭೆ ಪನ್ಪುನ ಮೆನ್ಕೊಡು ಖಂಡಿತವಾದ್ಲ ತೆಲಿಕೆಡೆ ಪಿದಡು ಪಂಡದು ನಮ್ಮ ಖುಷಿ ಇಟ್ಕೇನೋನು. ಕಂಗ್ರಾಚುಲೇಷನ್ಸ್ ಶ್ರೀ ನಿರಂಜನ ಸ್ವಾಮಿ ಪದವಿ ಪೂರ್ವ ಕಾಲೇಜು ಸುಂಕದಕಟ್ಟೆ. ಬರಡು ಜೋರಿನ ಚಪ್ಪಾಳೆ. ಸಂಜನೆ ಕಾರ್ಗೆಜ್ಜೆ ಟೀಮ್ ಶ್ರೀ ಗೋಕರ್ಣನಾಥೇಶ್ವರ ಪದವಿ ಪೂರ್ವ ಕಾಲೇಜು ಮಂಗಳೂರು ఆయన ಬೇಗ ವೇದಿಕೆ ದಂಚಿ ಬರಡು. ಶ್ರೀ ಗೋಕರ್ಣನಾಥೇಶ್ವರ ಪದವಿ ಪೂರ್ವ ಕಾಲೇಜು ಮಂಗಳೂರು. ಕಂಗ್ರಾಚುಲೇಷನ್ಸ್. ಜೋರಿನ ಚಪ್ಪಾಳೆ ಬರಡು, ಜೋರಿನ ಕೈತಾಡಿದ ಆಶೀರ್ವಾದ ವೇದಿಕೆ ಹಿಡಿತ ಶ್ರೀ ಗೋಕರ್ಣನಾಥೇಶ್ವರ ಪದವಿ ಪೂರ್ವ ಕಾಲೇಜು. ಸಂಜೆ ನನ್ನ ದುಂಬಗು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಬೊಕ್ಕಪಟ್ನ ವೇದಿಕೆ ದಂಚಿ ಬರಡು. ಅದ್ಭುತವಾಯಿನಂಚಿನ ತೆಲಿಕೆದ ಪ್ರದರ್ಶನ ನಾಕಲು ಮಲ್ತಿದ್ದೇವೆ. ಜೋರಿನ ಚಪ್ಪಾಳೆ ಬರಡು ನಮ್ಮ ಬೊಕ್ಕಪಟ್ನದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜುದ ತಂಡಗ ಅದ್ಭುತವಾಯಿನಂಚಿನ ಪ್ರಯತ್ನ ಮಲ್ತಿದ್ದೇವೆ. ನಮ್ಮ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಬೊಕ್ಕಪಟ್ನದ ವಿದ್ಯಾರ್ಥಿ ನಕಲೆ ಹಾರ್ಡ್ಲಿ ಕಂಗ್ರಾಚುಲೇಷನ್ಸ್. ತೆಲಿಕೆಗೆ ಬರ್ತದೆ ತೆಲಿಪದರ್ ನಿಖಲಿಗೆ ಸಾರ ಸಾರ ಸೊಲ್ಮೇನ್ ಸಂದ ಒಂದಿಲ್ಲ ನಮ್ಮ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಬೊಕ್ಕಪಟ್ನ. ಸಂಜನ ದುಂಬಗ್ ಸರೋಜಿನಿ ಪದವಿ ಪೂರ್ವ ಕಾಲೇಜು ಖುಷಿ. ಸರೋಜಿನಿ ಮಧುಸೂದನ ಪದವಿ ಪೂರ್ವ ಕಾಲೇಜು ಆಯ್ನತ್ ಬೇಗ ವೇದಿಕೆಗೆ ಬರಡು ದಯಮಲ್ತದೆ. ಮಧುಸೂದನ್ ಕಾಲೇಜ್ ದಯಮಲ್ತ ವೇದಿಕೆ ಬರಡು ಆಯ್ನತ್ ಬೇಗ. ತೆಲಿಕೆ 2022 ಈ ಕಾರ್ಯಕ್ರಮದ ಭಾಗವಹಿಸಿನ ಸರೋಜಿನಿ ದಯವಿಟ್ಟು ಮಧುಸೂದನ ಕಾಲೇಜ್ ಅವರು ಇದ್ರೆ ತಮ್ಮ ಇರುವಿಕೆಯನ್ನು ತಿಳಿಸಿ. ಸೊ ಇಲ್ಲದಿದ್ರೆ ಯಾರಾದರೂ ಸಂಯೋಜಕರಿದ್ರು ಕೂಡ ರಿಸೀವ್ ಮಾಡ್ಬೋದು. ಮಧುಸೂದನ ಖುಷಿ ಅವರಿದ್ದೀರಾ ಯಾರಾದರೂ? ಸರೋಜಿನಿ ಮಧುಸೂದನ ಕಾಲೇಜ್ ಅತ್ತಾವರ ಕೂಟದ ಪುದರ್ ವಂಕಿ ಟೀಮ್ ವಂಕಿ ಹೆಚ್ಚಿ ಆಗ್ಲಿಕ್ಕೆ ನಮ್ಮ ಕಾಲೇಜಿಗೆ ರವಾನೆ ಮಲ್ಪುಗ ಸರ್ಟಿಫಿಕೇಟ್ ಅನ್ನ ಅಂಚನೆ ನಮಕ ಮೂಜಿ ಜನ ತೀರ್ಪುಗಾರರು ದಯಾನ ಕೆನ್ನಾಗ ತೀರ್ಪುಗಾರರನ್ನ ದುಣ್ಣ ಬಣ್ಣ ಬನ್ಪುಣ ಬಾರಿ ಮಲ್ಲ ಬಂಗದ ಕಜ್ಜ ಅಂಚದು ಪುನಗ ಒವ್ವೇ ಒಂಜಿ ಸೈಡ್ ದುಣ್ಣ ಅಂಡಲ ನಮಕ್ ಬಾರಿ ಒಂಜಿ ಕ್ರಿಟಿಕಲ್ ಮೂಮೆಂಟ್ ಎಂದು ಪನ್ಪ ಅಂಚದು ಪುನಗ ವೈಕಲ ಸಮರ್ಥನೆ ಮಲ್ಪ ಅಂದ್ರೆ ವೈಕಲ ಕ್ಲಾರಿಫಿಕೇಶನ್ ಕೊರ ಅಂದೆ. ಸೊ ನಮ್ಮ ಸ್ವಂತತಿಗೆ ದಾದ ಉಪ್ಪುಂಡುತ್ತಲೆ. ಸೊ ವೈತ ಮಿತ್ ನಮ್ಮ ಬೇಸ್ ಆದ ನಮ್ಮ ಕೈ ಕೊರ್ಪುನ ಜನ ಒಂಜಿ ಅನುಭವದ ಮಿತ್ ನಮ್ಮ ತೀರ್ಪುಗಾರನ ಕೊರ್ಪ ಅಂಚದು ಪುನಗ ಪೂರೆರೆಗ್ಲ ತುಯ್ಯರೆ ಮಸ್ತ್ ಖುಷಿಯಾದ ಪುದೆ ಪುನಃ ತೀರ್ಪುಗಾರಿಕೆ ಪನ್ಪುಣವು ಮಸ್ತ್ ಈಸಿ ಪಾಯಿಂಟ್ ಪಾಡೊಂದು ಅತ್ತಕ್ಕೆ ಕುಲೊಂದು ತೂದು ತೆಲಿಪುಣ ಪನ್ಪಿನ ಆಂಡ ಆ ಒಂಜಿ ಮಾರ್ಕ್ ಶೀಟ್ ತೂಯ ಅಂದಣ್ಣ ಗೊತ್ತಾಪುಂಡು ಅವಳು ಏತ್ ಪಾಯಿಂಟ್ ಮಾರ್ಕ್ ಬೂಡ್ದುಂಡು 1.1 ಆದಪ್ಪು 8.1 ಆದಪ್ಪು ಒಂಜೊಂಜಿ ಪಾಯಿಂಟ್ ಇಡ್ಲ ತನ್ನ ಗುರುತುಸಿಕೆಯನ್ನು ತೂತೇರು ಪನ್ನಂಡು ಅವು ತೀರ್ಪುಗಾರರು ಮಾತ್ರ ವರ ಜೋರನ ಕೈ ತಾಟಿ ಕೊರ್ಕ ಮೂಜಿದನ ತೀರ್ಪುಗಾರರು ದಯಮಲ್ತದ ತೀರ್ಪುಗಾರನ ಚಾವಡಿಗೆ ನಮಗ ಗೆಲ್ಮಣ್ಣದ ಚಾವಡಿಗೆ ನಿಕ್ಲೆಗೊಂಜಿ ಗೌರವಾರ್ಪಣೆ ಮಲ್ಪುನ ಜನ ಒಂಜಿ ಎಲ್ಲೆ ಕಜ್ಜ ದಯಮಲ್ತದ ದಂಡರಾಜ್ ಆಚಾರ್ ಅಂಚನೆ ಶೈಲಶ್ರೀ ಮುಲ್ಕಿ ಅಂಚನೆ ಯುವ ಶೆಟ್ಟಿ ದಯಮಲ್ತದ ಗೆಲ್ಮಣ್ಣದ ಚಾವಡಿ ಹಿಡ್ಕೊಳ್ಳೋದು ಭಿನ್ನಪ್ಪ. ಖಂಡಿತ ಮೂಜಿ ಜನ ಜಡ್ಜಸ್ ನಮ್ಮ ಪ್ರೀತಿದ ಕರೆಗೆ ಹೋಗೊಟ್ಟು ದಿಡಮುಟ್ಟ ಬತ್ತದ ನಮ್ಮೊಟ್ಟಿಗೂ ಮಸ್ತ್ ತಾಳ್ಮೆಡಿತ್ತೇರು ಮಸ್ತ್ ಖುಷಿ ಆತಂಡು ನಿಖಲ ಪ್ರೀತಿದ ಚಪ್ಪಾಳೆ ಒಂಜಿ ಕೊರ್ಲೆ ಮಕ್ಕಳಿಗೆ ದಯಪನ್ನಾಗ
ಮೂಜಿ ಜನ ಬಾರಿ ಪ್ರೀತಿನ ನಮಕ್ ಕೊಡ್ತೀರಿ, ಬಾರಿ ತಾಳ್ಮೆಡು ಕುಲ್ಲುದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣ ಕರ್ತಿರತ್ತೀರಿ. ಅದಕ್ಕೋಸ್ಕರ ನಕ್ಲಿಗೆ ಸಾರ ಸಾರ ಸೊಲ್ಮೆಲು ನಿಕಲ ಕಲಾ ಜೀವನಾಡು ನನ್ನಲಾತ ಯಶಸ್ಸು ಆವಡು ಪನ್ಪುನಂಚಿನ ಒಂಜಿ ಆಶೀರ್ವಾದನ ನಮ್ಮ ಉಪನ್ಯಾಸಕ ವರ್ಗ ಕೊರೊಂದುಂಡು. ಅಂಚನೆ ನಮ್ಮ ಶುಭ ಹಾರೈಕೆ ಮಲ್ತೊಂದುಲ್ಲ ಪೊರ್ಲ ಆವಡ ಜೀವನ ಪಂಡದು. ನನ್ನಲ್ಲ ನಿಕಲ್ನ ಚಿತ್ರ ನನಾತ ಪೊರ್ಲುಡು ಮೂಡುದು ಬರಡು ನನ್ನಲ್ಲ ಜಾತ ಚಿತ್ರಗಳು ನಮ್ಮ ತೂಪಿನಂಚಿನ ಕಣ್ಣು ನಮ್ಮ ಆವಡ ಪನ್ಪಿನಂಚಿನ ಪೊರ್ಲುದ ಆಶೀರ್ವಾದ ನಮ್ಮ ಪೂರೆಲ್ಲರ ಜೋರಿನ ಕೈತಾಟಿ ಕೊರಡು ನೆರೆದು ಬೊಕ್ಕ ಹಳೆ ವಿದ್ಯಾರ್ಥಿಗಳ ಮುಂಚೆ ಆ ಕೇರಿದ 2-3 ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಉಂಡು. ಸೊ ಈ ಮುಂಚೆ ವೇದಿಕೆ ರಾಯನ ಹಿಡಿದು ಬೊಕ್ಕ ನಮಗೆ ಹಳೆ ವಿದ್ಯಾರ್ಥಿಗಳ ಪರ್ಫಾರ್ಮೆನ್ಸ್ ಉಂಟು. ದಯಮಾಡ್ತದ ಪೂರೆಲ್ಲ ಒಂದೋಡದು ಭಿನ್ನಪ ಮಲ್ತೊಂದುಲ್ಲೆ. ಧನ್ಯವಾದ. ನಮ್ಮ ಪ್ರೀತಿದ ಯುವ ಶೆಟ್ಟಿ ಕಾಮಿಡಿ ಕಿಲಾಡಿಗಳು ಖ್ಯಾತಿಯ ನಟ, ಧನ್ಯವಾದಗಳು ಸರ್. ಸೊಲ್ಮೆಲು ಸಂಚನೆ ಶೈಲಶ್ರೀ ಮುಲ್ಕಿ ಒಂದು ಮೊಟ್ಟೆ ಕತೆ ಈ ಸಿನಿಮಾದ ನಾಯಕ ನಟಿ ಅಂಚನೆ ಒಂಜಾತ್ ಸಾಂಸ್ಕೃತಿಕ ರಂಗಡ್ ಸಿನಿಮಾ ರಂಗಡ ಮೆನ್ಕುಂದಿಪ್ಪುನಂಚಿನ ಅದ್ಭುತ ಪ್ರತಿಭೆ. ಸೊ ನಮ್ಮ ಕಾಲೇಜ್ದ ತೆಲಿಕೆ 2022 ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ. ತೀರ್ಪುಗಾರರಾದ ಪಾಲ್ಪಡಿತಾರೆ ಮೇರೆಗೆ ಸಾರ ಸಾರ ಸೊಲ್ಮೆಲ್ ಸಂದ ಒಂದುಲ್ಲ. Kindly I have to tell the very simple person ಶೈಲಶ್ರೀ ಮುಲ್ಕಿ ಬರ ಬಗ್ಗೆ 2 ಪಾಂತೆರ ಬನ್ನೋದು ಮನಗ ಒಂದು ಸರಳ ಸಂಚನಿಕದ ಜೀವನ ನಡತ್ತೊಂದು ಅವೇತೋ ಕಿನ್ನೆ ಕಲಾವಿದರಿಗೆ ಕನ್ನಡದ ಪುನ ಸಹಾಯನ ಮಲ್ತದು ವೇದಿಕೆಯನ್ನು ಸೃಷ್ಟಿ ಮಲ್ತಿನ ಅಂಚಿನ ಒಂದು ಮಲ್ಲ ಕಜ್ಜನ್ನು ಮಲ್ತೊಂದಿಲ್ಲರೆ ಶೈಲಶ್ರೀ ಮುಲ್ಕಿ ಅರೆಗರ ಜೋರೇನ ಕೈತಾಟಿನ ಕೊರ್ಕ ಇರನ ಕಲಾ ಜೀವನ ನನಾಥ ವೇದಿಕೆ ಮಿನ್ಗಡ ನನಾಥ ಚಿತ್ರಗಳು ನನ್ನ ದುಂಬುಗು ಮೂಡುದು ಬರಡು ಪನ್ಪುನಂಚಿನ ಮಲ್ಲ ಆಶೀರ್ವಾದ ಸೊಲ್ಮೆಲು. ಎಸ್ ಅಂಚನೆ ನನ್ನ ದುಂಬಗೆ ನಮ್ಮ ಪ್ರೀತಿದ ಧನ್ರಾಜ್ ಆಚಾರ್ ಉಲ್ಲೇರು ಆರು ಮಾತ್ರ ಅರ್ನಡಿ ಕುಟುಂಬನೇ ನಮ್ಮನ್ನು ತೆಲಿಪ ಒಂದು ಬೈದನು ಅಂಚದ ಈ ಕಾರ್ಯಕ್ರಮಕ್ಕೆ ಆರ್ಲ ತೀರ್ಪುಗಾರರ ಬತ್ತದು ನಮ್ಮ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣಕರ್ತರಾದರೆ ಜೋರಿನ ಚಪ್ಪಾಳೆ ಬರಡು ನಮ್ಮ ಪ್ರೀತಿದ ಅದ್ಭುತ ಕಲಾವಿದೆ ಧನ್ರಾಜ್ ಆಚಾರ್ ಮೇರೆಗೆ ಅಂಚನೆ ಧನ್ರಾಜ್ ಆಚಾರ್ ನಮಗೆ 2 ಪಾತೆರ ಪನ್ನೋಡು ಕನ್ನಡ ಬಾರಿ ಮುಂಚೆ ಸರಳ ಸಜ್ಜನಿಕದ ವ್ಯಕ್ತಿ ವೇ ಮುಂಚೆ ಪೊರ್ತುಡ್ಲ ಜನಕಲಿನ ತೆಲಿಪಾವಲಿ ಪನ್ಪುಣೇಕ್ ತನ್ನ ಜೀವನದ ಸಾಧ್ಯತೆ ತೆಲಿಪಾವಲಿ ಪನ್ಪುಣೇಕ್ ಧನ್ರಾಜ್ ಆಚಾರ್ ಮುಖ್ಯ ಕಾರಣ ಬೇರೆ ಅಂಚನೆ ಅರೆಗ ಮಾತ್ರ ಅರ್ನ ಧರ್ಮಪತ್ತಿಲ ಉಳ್ಳಿರು ನಮ್ಮೊಟ್ಟಿಗೂ ಅರೆಗಲ ನಮ್ಮ ಈ ಮುಂಚೆ ಇರು ವೇದಿಕೆಗೆ ಬರೋದು ಬೆನ್ನು ಮಲ್ಪೆ ದಯಮಲ್ತದ್ದು ದಯಪನ್ನಾಗ ಆರ ಆಡಿಷನ್ ಮಲ್ತದ ಮದಿ ಮೇತಿನಿಗೆ ಎಂಗ್ಲಿಗೆ ಒಂದು ಉಂಟು ದಯಪನ್ನಾಗ ಬಲೆ ಮೇಡಮ್ ಬಲೆ ವೇದಿಕೆಗೆ ಬಲೆ ದಯಂದಕ್ಕೆ ಎನ್ನಕ ಧನ್ರಾಜ್ ಆಚಾರ್ ಈತು ಪೊರ್ಲದ ಒಂಜಿ ಯಶಸ್ವಿ ಪರ್ಸನ್ ಆವಡುಂದಂಡ ಶೈಲಶ್ರೀ ಮೇಡಮ್ ಇರ್ನ ಅಮ್ಮನ್ಲ ವೇದಿಕೆಗೆ ಎತ್ತೊಂದುಲ್ಲೆ ದಯಮಂತದ್ದು ಮೇಡಮ್ ಈರ್ಲ ಬರೋಡು ದಯಕೆನಗ ಈರ್ಲ ವೇದಿಕೆಗೆ ಬರ್ತಾರಂದ ಈ ಒಂಜಿ ವೇದಿಕೆಗೆ ನನಾತು ಪೊರ್ಲು ಬರ್ಪುಂಡು ಬಲೆ ಮೇಡಮ್ ಖಂಡಿತ. ಧನ್ರಾಜ್ ಆಚಾರ್ಗೆ ಆಡಿಷನ್ ಅದು ಮದಿ ಮೇತಿನಿಗೆ ಮೋಹಿತ್ ಧನ್ರಾಜ್ ಆಚಾರ್ಗೆ ಮದಿಮೆ ಆಯಿ ಬೊಕ್ಕ ಆ ಸಕ್ಸಸ್ ದ ಪವರ್ ಜಾಸ್ತಿ ಆತನಿಗೆ ದಯಪನಗ ಅರ್ನ ವೈಫುಲ ಆರ್ಟಿಸ್ಟ್ ಆಗಿ ನಡೆದವರ ಅರೆಗೆ ಮಸ್ತ್ ಹೆಲ್ಪ್ ಅವನು ನಂದತೆ ಆರ್ಟಿಸ್ಟ್ 10 ಫಂಡ ಬೊಕ್ಕ ಪೆಟ್ಟು ಆರೈಕೆ ಅವನ ಬೆರಿಯೇ ಕುಲ್ತೀನಿ ವಿಡಿಯೋ ಅಂತಂದು ಸೊಲ್ಮೇಲು. ಸೊ ಪೂರಿರ್ನಲ ಆಶೀರ್ವಾದನ ಗೆನದು ನಿಕಲ್ನ ಸಹಕಾರ ನಮ್ಮ ಈ ಒಂಜಿ ಕೂಟದ ಮಿತ್ತ ನಿರಂತರವಾದ ಉಪ್ಪಡು ದೇವರು ನಿಕಲ್ನ ಕಲಾ ಜೀವನ ನನಾತು ಪೊರ್ಲುಡು ಉದಯೋನ್ಮುಖವಾಯಿ ನಂಚಿನ ಬೆಳವಣಿಗೆಯನ್ನು ತಗೊಂಡು ಪನ್ಪನಂಚಿನ ಮಮ್ಮಲ್ಲ ಒಂಜಿ ಆಶೀರ್ವಾದನ ಆ ಒಂಜಿ ದೇವರೆಡ ಅಂಚನೆ ಅಪ್ಪೆ ಶಾರದೆಡ ನಟ್ಟೊಂದು ನಿಕ್ಲೇನ ಈ ಒಂಜಿ ವೇದಿಕೆ ಹಿಡ್ದು ಅಗಪ್ಪುನಂಚಿನ ಪುರ್ಲುದ ಕ್ಷಣನ ಮತ್ತು ಒಂದುಲ್ಲ ಅಂಚನೆ ಈ ವೇದಿಕೆ ನನ್ನ ತುಂಬು 2-3 ಪರ್ಫಾರ್ಮೆನ್ಸ್ ಬಾಕಿ ಉಂಟು ಆಯ್ತು ಬೊಕ್ಕ ನಮ್ಮ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕದಿ ಬಂದಿಲ್ಲ. ಸೊ ನಮಕ್ ನನ್ನ ತುಂಬುದ ಪರ್ಫಾರ್ಮೆನ್ಸ್ಗೆ ಸೌಂದರ್ಯ ಬೊಕ್ಕ ಕೂಟದಕ್ಕಲು ದಯಮಲ್ತದ ರೆಡಿ ಆದ ಪೊಡು ಅಂಚನೆ ಒಂಜಿ ಮೂಜಿ ಪರ್ಫಾರ್ಮೆನ್ಸ್ ಉಂಟು ಐನ್ ಹಿಡಿದು ಬುಕ್ಕ ಇನಿತ ದಿನ ನಂಕಲ್ ಫಿನಿಶ್ ಮಲ್ತೊಂದುಲ್ಲ ಅಂಚನೆ ನಮಕ ಕಾಂತಾರ ಪನ್ಪುಣಚಿನ ಬುಜ್ಜಿ ಮೂವಿ ಇಡೀ ವರ್ಲ್ಡ್ ವೈಲ್ಡ್ ಫೇಮಸ್ ಆವಡು ಅಂದಾಂಡ ಐ ಟುಪ್ಪುಣ ಬುಜ್ಜಿ ದೈವ ದೇವೇರ್ನ ಅನುಗ್ರಹ ಅಂದೆ ಪಣೋಲಿ ಅವೇತೋ ಜನಕಲಿಗೆ ದೇವೇರೇನ ನೆನಪುನು ಮೆರುಕೊಲಿ ಸಾಯಿನಂಚಿನ ಪುರ್ಲುದ ಕ್ಷಣ ಪಣೋಲಿ ಅಂಚಾದು ಪುನಗ
the one of the best artist in Kerala, Karnataka also. So ಏರೆಂದಕ್ಕೇನಾಗ ಚಿತ್ರಕಲೆತ ಮುಖೇನ ಈ ಒಂಜಿ ವೇದಿಕೆದ ಪೊರ್ಲು ನಾತ್ ಜಾಸ್ತಿ ಮಲ್ಪೇರು ಉಳ್ಳೇರು ದ ನವೀನ್ ಶರ್ಮಾ ಉಳ್ಳೇರು ರಡ್ಡು ಮುಂಚಿ ಪರ್ಫಾರ್ಮೆನ್ಸ್ ಆನಾಗ ದ ಕಂಟಿನ್ಯೂಲಿ ದ ಲೆಫ್ಟ್ ಸೈಡ್ ಆರ್ಟ್ ಪರ್ಫಾರ್ಮೆನ್ಸ್ ಅವಂದು ಉಪ್ಪುಂಡು ತನ್ನ ಪೊರ್ಲುದ ಚಿತ್ರಕಲೆತ ಮುಖೇನ ಜನಕಲೇನ ಆಕರ್ಷಣೆ ಮಲ್ಪುನಂಚಿನ ಪೊರ್ಲುದ ಕ್ಷಣ ಅಂಚನೆ ಇತ ವೇದಿಕೆಗಳು ಎತ್ತೊಂದುಲ್ಲ ಸೌಂದರ್ಯ ಬಕ್ಕ ಕೂಟದಕ್ಲೇನು ವರ ಜೋರನ ಕೈತಾಟಿ ಕೊರ್ಗ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಸೌಂದರ್ಯ ಅಂಡ್ ಟೀಮ್. कमर दामिनी अधर रागिनी हो लटपट कमर दामिनी अधर रागिनी मेरे दर आई कैसी सजी धजी देखो मेरे पिया की सांवरी जिया से बावरी मेरे अंगना में देखो आज खिला है चांद ये बाजे धुन छम छम झमाते छम तो नाचे मन छम छम झमाते छम ये बाजे धुन छम छम झमाते छम तो नाचे मन छम छम झमाते छम लटपट कमर दामिनी अधर रागिनी मेरे दर आई कैसे सज धज देखो मेरे पिया की सांवरी जिया से बावरी मेरे अंगना में देखो आज खिला है चांद ये बाजे धुन छम छम झमाते छम तो नाचे मन छम छम झमाते छम ये बाजे धुन छम छम झमाते छम तो नाचे मन छम छम झमाते छम पिंगा ग पोरी पिंगा ग पोरी पिंगा ग पोरी पिंगा पिंगा ग पोरी पिंगा ग पोरी पिंगा ग पोरी पिंगा ಬಾಳ ಬಂಗಾರ ನೀನು ಹಣೆಯ ಸಿಂಗಾರ ನೀನು ನಿನ್ನ ಕೈಲಾಡೋ ಬೊಂಬೆ ನಾನಯ್ಯ ನಾನಯ್ಯ ಬೊಂಬೆ ನಾನಯ್ಯ ಬಾಳ ಬಂಗಾರ ನೀನು ಹಣೆಯ ಸಿಂಗಾರ
ಎಸ್ ಒನ್ಸ್ ಅಗೈನ್ ಥ್ಯಾಂಕ್ ಯು ಸೋ ಮಚ್ ಸೌಂದರ್ಯ ಬೊಕ್ಕ ಗೂಟದಕ್ಲಿಗೆ ನನ್ನ ತುಂಬದ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ಗೆ ಬರೋದಿಲ್ಲ ದ ರಶ್ಮಿ ಆ್ಯಂಡ್ ಟೀಮ್ ಅವರ ಜೋರೇನ ಕೈ ತಟ್ಟಿ ತೊಟ್ಟುಗಲಿನ ವೇದಿಕೆಗೆ ಎದ್ದುಕೊಂಡಾಗ ಜೋರದ ಕೈ ಚಪ್ಪಾಳೆ ಬರಲಿ ರಶ್ಮಿ ಹಾಗೂ ತಂಡದವರಿಗೆ ಸೊ ದಯಮಂತದ ಏರ್ಪುರ ಕಾರಿಡಾರ್ಡಲ್ಲಿರೋ ದಯಮಂತದ ಪೂರೆಲ್ಲರ ಉಳ್ಳೈ ಬತ್ತದ ಚಾಡ್ ಕುಲ್ಲೋಡೊಂದು ರಿಕ್ವೆಸ್ಟ್ ಮಲ್ಪುವೆ ಸೊ ಏರ್ಪುರ ಕಾರಿಡಾರ್ಡ್ ರಾಮಡುಲ್ಲರ ಅಕಲ್ ದಯಮಲ್ತಂತೆ ಚಾಡ್ ಬತ್ತ ಕುಳ್ಳಿಯರನ್ನ ಭಾರಿ ಎಡ್ಡೆ ದಯಪಂಡಾಗ ಈ ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಆಯ್ನ ಹಿಡ್ದು ಬೊಕ್ಕ ಒಂಜಿ ಪೊರ್ಲ ಕಂಠದ ಚಿತ್ರಣ ಈ ಒಂಜಿ ವೇದಿಕೆಡು ಮೂಡುದು ಬರಿಯರುಂಡು ಕಲಾಕೃತಿದ ಮುಖೇನ ಬರಿ ಒಂಜಿ ದುಂಡ ಬನ್ನಡು ಮೆನ್ಕುಂಡಂಚಿನ ಪೊರ್ಲದ ವೇದಿಕೆ ಸೃಷ್ಟಿ ಆಯರುಂಡು ನವೀನ್ ಶರ್ಮಾ ಅರ್ನ ಪೊರ್ಲುದ ಕೈ ಚಲಕನ ತೂಪುನಂಚಿನ ಪೊರ್ಲುದ ಕ್ಷಣ ಸೊ ವಿತ್ತಯ್ಯನ ವೇದಿಕೆಗೆ ಎದ್ದುಕೊಂಡೊಂದುಲ್ಲೆ ರಶ್ಮಿ ಬೊಕ್ಕ ಕೂಟದಕ್ಲೇನ ಜೋರನ ಕೈ ತಾಟಿ ಬರಡ ದ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ರಶ್ಮಿ ಅಂಡ್ ಟೀಮ್. Bring that ass back like a boom, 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 boom. Never be my entire baby. If you wanna get with me, then you can be my dirty little secret. Be my dirty dealer, baby till you fall asleep. I could put your body on the ceiling. You don't need a reason. Call me till it's half free. 'Cause I can make you never wanna leave. Bring it to your knees. Come and live your fantasy. You can be my dirty little secret. Be my dirty dealer. You could put the X on me, X on me. మంచి బీట్ వస్తుంది పిచ్చ పాట వస్తుంది హోయ్ అబ్బాయి మనసునే అమ్మాయి లాగేసి తలగడలా నొక్కేస్తే ఏమైతాది
ಅಣ್ಣನ ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನಲ್ಪಲೆ ಕರೆಂಟ್ ಜವನಿರ್ ಪ್ರೆಸೆಂಟ್ ಆತಿರ್ ಕಲರ್ಫುಲ್ ಸೆಟ್ಟನ್ ಪವರ್ಫುಲ್ ಮಾಡ್ತಾರ ಲೋಕಲ್ ಟ್ಯಾಕಿಗೆ ಸಿಂಗಲ್ ನಡ್ತದೆ ಹಿಂಗಲ್ಲಾದ ಕಂಗಾಲಾಯ ಬಾರಿ ಖುಷಿ ಜಾಲಿಡ್ ತಪ್ಪ ಖುಷಿ ಪಾಡೋದು ಫುಲ್ ಸ್ವಾಗಡ್ ನ್ಯೂಟ್ರಲ್ ಆಪಡೆ ಗೇರಡು ಕೊಡು ಸೇರೊಂದು ಪರ್ಲೆಗೆ ಜವನೇರ್ದೆ ಜೈ ಜೈ ಮನದಾನಿ ಕಾಂಡನೆ ಇಲ್ಲದು ಪೋಯ್ ಪೋಯ್ ಸೌಂಡ್ ಲೈಟ್ ತೂಯರ್ಗ ಪನುವಾರಿ ಸೈ ಸೈ ತಕಿಟದ ಕಾರಿ ಬಿಟ್ಟು ಕಾಣ ಇಪ್ಪದ ಮಾಡ್ಬಿಟ್ಟು As a what a wonderful the rocking performance by Rashmi Baka ಕೂಟದಲ್ಲಿ ಅವರ ಜೋರಿನ ಕೈತಾಟಿ ಕೊರ್ಕ. So thank you so much. Okay. So ಇಂದು ನಮ್ಮನೆ ಪುಗೆ ಬೈದಿನಿ ಎಂದು ಗೊತ್ತಿಜ್ಜಿ ಮಾತ್ರ ಬೆಂದೂರು ತುಲ ಇವತ್ತಿಲ್ಲ ಕಾತಂಡು. Okay. So ನಮ್ಮ ದುಂಬುದ ಕಾರ್ಯಕ್ರಮ ತೋಪುನ ಜನ ಪುರ್ಲ ತಕ್ಷಣ ಪರಿಪಂಚಿ ಪುರ್ಲಕಂಡದ ಚಿತ್ತಾರಗು ನಮ್ಮ ಕಣ್ಣ ಒಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಲೈವ್ ವೀಕ್ಷಣೆ ಜಾತ ಜನ ತಗೊಂಡುಲ್ಲಿರು ಸ್ಪಂದನ ಚಾನೆಲ್ದ ಲೈವ್ ವೀಕ್ಷಣೆ ಉಳ್ಳಿರು ಅಂಚನೆ ಮಾಧ್ಯಮ ಮಿತ್ರರಿಗೆ ನಮ್ಮ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪಡೋದು ಎಂದಕ್ಕೆನಾಗ ದೇಶದ ಮೂಲೆ ಮೂಲೆಯ ಜನಕಲ್ಲುಕೊಳ್ಳದ ತವ್ವಡು ಅಂದಾಂಡ ಮಾಧ್ಯಮ ಲೋಕ ಮಲ್ಪುಣಂಚಿನ ಕಾರ್ಯಮಲ್ಲ ಕಜ್ಜಮಲ್ಲ ಅಂಚ ಅದು ಪುನಗ ದ ಸ್ಪಂದನ ಚಾನಲ್ ತಕ್ಕಲಿಗೆ ಅವರ ಜೋರಿನ ಕೈ ತಾಟಿ ಕೊರಡು ಸೊ ಎಲ್ಲರೂ ಕೂಡ ಸೇರಿಕೊಂಡು ಕೈ ಚಪ್ಪಲೆ ಕೊಡಬೇಕು ಸ್ಪಂದನ ಟೀಮ್ ಅವರಿಗೆ ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನಮಕ ಇನಿತ ಕೂಟಗ ದ ಗಿಫ್ಟ್ ಹ್ಯಾಂಪರ್ಸ್ ಬೊಕ ಮಗ ವೇದಿಕೆದ ಮಿತ್ತ ಕಾಂತಾರದ ಪುರ್ಲುದ ಪೊಲಬುನು ತೂಪಿನಂಚಿನ ಪುರ್ಲುದ ಕ್ಷಣ ನಮ್ಮ ಒಂಜಿ ಕ್ಷಣಕ್ಕೆ ನಮ್ಮ ಕನ್ನಾಕ ಪನೊಂದು ನನ್ನ ದುಂಬುದ ವೇದಿಕೆ ನವೀನ್ ಶರ್ಮಾ. ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತು ಭಕ್ತಿದ ಭಾವವು ದೈವೊಳೆನ ನುಡಿಯಾತು ಸತ್ಯದ ತುಡರಿಗೆ ತುಳುನಾಡೆ ಬೊಲ್ಪಾತು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತು
ಕೊಡಿಯಡಿಟ್ಟು ದೈವೊಳೆನ ಸಿರಿ ನರ್ತನ ಗಗ್ಗರದ ಆ ಸೇವೆನ ನಿನ್ನ ಅಭಯದ ನುಡಿತವ ಮೈಮೆನ ಕೇನುನವೆ ನಮ ಭಾಗ್ಯೋನ ಜೀಟಿಗೆದ ಮುಲ್ಪುಗೆ ಸತ್ಯುಲೆನ ಸಿಂಗಾರಗೆ ಸಿರಿ ಮುಡಿತ ಮಲ್ಲಿಗೆ ಕಡ್ಸಲೆದ ಮೆನ್ಕಾಟಿಗೆ ನಂಬಿನ ಜನಮಂದೆಗೆ ಇಂಬುದ ಪನಿ ಬರ್ಸಗೆ ಸತ್ಯುದ ತುಡರಿಗೆ ತುಳುನಾಡಿ ಬೊಲ್ಪಾತೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂದು ನಾಗನಡೆ ತಾಮಣ್ಣು ತುಳುನಾಡುಗೆ ತಂಬಿಲನೆ ನಿನ್ನ ಸೇವೆಗೆ ಆಟಕೋಲದ ನಡುಟು ಕಲಕಂಬುಲ ನಾಟಕದ ವಾರಂಗಿಗೆ ಆಟಿದ ಅಮವಾಸೆಗೆ ವಾಗೌಜಿ ಗಮ್ಮತ್ತಿಗೆ ನೇಮುದ ಮನದಾನಿಗೆ ಕೋರಿಲೆನ ಕೆಲ ಪಾಟಿಗೆ ಕೋಗಿಲೆಲ ಪದ ಪಂಡುಗೆ ಇಂಪಾಯಿ ಸಂಗೀತವೇ ಸತ್ಯದ ತುಡರಿಗೆ ತುಳುನಾಡಿ ಬೊಲ್ಪಾತೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂದುಳು
ಎಸ್ ಅವರ ಜೋರನ ಕೈ ತಾಟಿ ಕೊರಡು ನಮ್ಮ ನವೀನ್ ಶರ್ಮರೆಗೋರ ಒಮ್ಮೆ ಜೋರದ ಕೈ ಚಪ್ಪಾಳೆ ಬರಲಿ ದಯಂದ ಕೆನ್ನಕ ನವೀನ್ ಶರ್ಮರ ಬಗ್ಗೆ ನಮಗೆ ಕೊಂಚ ದೊಡ್ಡ ಪಾತ್ರೆ ಬರೋದು ಪಂಡಗ ಕಾಲೇಜಿದ ಸಾಂಸ್ಕೃತಿಕ ವೇದಿಕೆ ದಾದೊಂಡು ಒಂಜಿ ಫೈನ್ ಆರ್ಟ್ಸ್ ದಾದೊಂಡು ಐಕ್ ಒಂಜಿ ಪೂರಕವೈನಂಚಿನ ಸಿದ್ಧತೆ ಆವೊಂಡು ಉಂದಾಂಡ ಐಕ್ ನವೀನ್ ಶರ್ಮರ್ನ ಕೈ ಚಲಕದ ಅತಿ ಅಗತ್ಯತೆ ಸೊ ಅವರ ಜೋರೈನ ಕೈ ತಾಟಿ ಕೊರ್ಕ ನವೀನ್ ಶರ್ಮರೆಗೋರ ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ನವೀನ್ ಶರ್ಮರೆ ಸೊ ನಮಕ್ ಈ ಒಂಜಿ ಆರ್ಟ್ ಮಲ್ಪುಡು ಪನ್ಪಿನಂಚಿ ಉದ್ದೇಶ ಇರೆಗೆಂಚ ಬತ್ತುಂಡು ഞാൻ എന്നെ ലാസ്റ്റ് തേർഡ് ഇയർ ഫൈൻ ആർട്സ് സെക്രട്ടറി ആദ്യത്തെ ആടെ മുಟ್ಟಲ್ಲ എനിക്ക് ಆತ ನಾನು ಕಾಲೇಜಿದ ಪಾರ್ಟಿಸಿಪೇಟ್ ಮಂದಿ ನಾನತ್ತು ಏನನ್ನು ಗುರಿತಾವದು ಶೇಷಪ್ಪ ಸರ್ ಏನನ್ನು ಸೆಕ್ರೆಟರಿ ಮಂತೇರಿ ಹೆಂಗೆ ಗೊತ್ತಿಜ್ಜಂಡು ಯಾನು ಮಲ್ಪೇನಾದಾಲ ಎಂದು ಇಜ್ಜಿಂದು ಹೆಂಗೆ ಅಂಚನೆ ಎನ್ನ ಆಟಿಡ್ ಮಾತು ಸಪೋರ್ಟ್ ಮಲ್ತಿನಕ್ಲು ಎನ್ನ ಫ್ರೆಂಡ್ಸ್ ಎನ್ನ ಒಟ್ಟಿಗಿತ್ತಿನಕ್ಲು ಅವಾಗ ಮೋಹಿತ್ ಕುಮಾರ್ ಮೂಲತ್ತಿನ ಮಾತಾಡ್ಲ ನಮ್ಮ ಒಂಜಿ ಟೀಮ್ ಇತ್ತು ನಮ್ಮ ಇಟ್ಟು ಅಂಚ ಹಿಂಗೆ ಮಾತಾಡ್ಲ ಅಂಚನೆ ಸಪೋರ್ಟ್ ಮಂತೊಂದಿತ್ತೇರಿ ಒಗ ಇನಿ ಯಾನು ಇತ್ತೇನೆ ವೈರಲ್ ಆದಿಪ್ಪುನ ಕಾಂತಾರ ಆ ಪಂಜುರ್ಲಿ ದೈವದ ಚಿತ್ರನ ಮಲ್ಪಡು ಬಂದು ಮುರಾಣಿ ಆತ ಡಿಸೈಡ್ ಮಂತಿತ್ತೆ ಲೈಕ್ ಧೀರಜ್ ಸರ್ ಭಾರಿ ಅಡ್ಡಿ ಸಪೋರ್ಟ್ ಮಂತೊಂದಿತ್ತೇರಿ ಅಂಚ ಅದಿತ್ತೆ ನಮ್ಮ ಡೇ ಅಲ್ಯೂಮಿನಿ ಪಂಡ ನಮ್ಮ ಡೇ ಅಂಚ ಅದು ನಮ್ಮಕ್ಲಿನ ಎದುರುಡು ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪೊಡು ಬಂದ ಆಸೆ ಅದು ಅಂಚ ಮಂತದೆ ಮಾತಿನ ಸಪೋರ್ಟ್ ಇತ್ತು ಥ್ಯಾಂಕ್ಸ್ ಸೊಲ್ಮೇಲು ದಯಪಣ್ಣಗ ಬಾರಿ ಖುಷಿ ಇನಿತ ವೇದಿಕೆಡಿ ಏರುಪುರ ಪಾತೇರು ಜೇರುತ್ತುಲ್ಲೆ ಅಕ್ಕಳು ಕಮ್ಮಿಲ್ಲ ಒಂಜರ ಹಿಡಿದ್ರೆ 2 ನಿಮಿಷ ಪಾತೇರ್ದೇರು ಅವು ನಮ್ಮ ಮಲ್ತಿನ ಕಾರ್ಯಕ್ರಮದ ಯಶಸ್ವಿಯಿಂದ ಪನ್ನಡ ತಪ್ಪಾಪುಜ್ಜಿ ದಯಪಣ್ಣಗ ನವೀನನ್ನೇ ವೇದಿಕೆಡು ಪಾತೇರ್ದಿನೇನಿ ಆನೆ ಅನ್ನ ಸ್ಟೂಡೆಂಟ್ ಲೈಫ್ ಡೇ ಅನ್ನ ತೂತಿಜ್ಜಿ ಬಾಲಿಗೆರು ವೇದಿಕೆಗೆ ಬತ್ತದು ಪಾತೇರ್ದಿನೇನಿ ಯಾನಂತೂ ಎನ್ನ ಕಣ್ಣಾರತ್ತು ಬೇತೆ ಶೇಷಪ್ಪ ಸಾರ್ಲ ತೂತಿಜ್ಜರು ಆರು ಪನ್ನೊಂದಿಲ್ಲರು ಅಂಡ್ ಆ ಒಂಜಿ ವೇದಿಕೆ ಸೃಷ್ಟಿ ಆತನ ಪಂಡ ನಮ್ಮ ಪೆರ್ಮೆ ಅಂಡ ಟೈಮ್ ಲಾವೊಂದುಂಡು ಅಂಚನೆ ನಮಗೆ ಧನ್ಯವಾದ ಸಮರ್ಪಣೆ ಮಲ್ಪೊಡೋದು ಪಂಡಗ ನಮಗೆ ಇದು ಸಪೋರ್ಟ್ ಮಲ್ದಿನಕ್ಲೆಗೆ ನಮ್ಮ ನೆನಪುದ ಕಾಣಿಕೆ ಕೊರಡಾಪುಡು ಆ ಒಂಜಿ ನೆಂಪುದ ಕಾಣಿಕೆ ಕೊರಪುನ ಹಿಡಿದು ಸೊಲ್ಮೇಲು ನವೀನನ್ನ ಇರನ ಚಿತ್ರಣ ನಮಕ್ ನಿರಂತರವಾದ ನಮ್ಮ ಗೋಡೆಡು ತುವಂದಿ ಒಪ್ಪುನಂಚಿನ ಆಪರ್ಚುನಿಟಿ ದಿಕ್ಕದು ಅಂಚನೆ ಇನಿತ ಅಕೇರಿದ ಪರ್ಫಾರ್ಮೆನ್ಸ್ ದಯಪಣ್ಣಗ ನಮಕ್ ಪೊರ್ತು ಕಡೆ ಸಂಡಲ ನಮಕ್ ಮುಲ್ತ ಸಿಬ್ಬಂದಿ ವರ್ಗದಕ್ಕಲು ನಮ್ಮನ್ನು ಫಿನಿಶ್ ಮಲ್ಪೇರೆ ಬಿಡ್ತಿದ್ದೀರಣ್ಣ ಮಾಧ್ಯಮದ ಮಿತ್ರರೆಲ್ಲ ನಮಕ್ ಒಂಚಿ ಅಭೂತಪೂರ್ವ ಏನಂಚನೆ ಸಪೋರ್ಟ್ ಕೊರೋಂದಿಲ್ಲ ದಯಪಣ್ಣಗ ನಮ್ಮ ಕೀರ್ತಿ ಅಕ್ಕ ಅದಪ್ಪು ಅಂಚನೆ ಗುರುವಣ್ಣ ಮಸ್ತ್ ವೀಡಿಯೋಗ್ರಾಫರ್ ನಮಕ್ ಪೂರ ಸಪೋರ್ಟ್ ಮಲ್ದೇರು ಪೂರ ಅಲ್ಲ ದಯಪಣ್ಣಗ ಅಕ್ಕಲು ನಲ್ಲ ಒಣಸದ ವ್ಯವಸ್ಥೆ ಎಲ್ಲ ಒಣಸಲ್ಲ ಒಂತಿಜೇರು ಅಂಚಿನ ಮುಂಚೆ ಮಲ್ಲ ಸಪೋರ್ಟ್ ಮಲ್ತೊಂದಿಲ್ಲ ಪಣ್ಣಗ ನಮಕ್ ಖುಷಿ ನಿಕ್ಲಿಗ್ಲ ನಮ್ಮ ಕೂಟದ ಪರ್ವದ ಸೊಲ್ಮೇಲೆ ಸಂದೇತ ಮಲ್ಪುವೆ ಸೊ ಮಿತ್ತೆ ಅಕೇರಿ ಕಾರ್ಯಕ್ರಮ ಸೊ ಅಕೇರಿದ ಒಂಜಿ ಪರ್ಫಾರ್ಮೆನ್ಸ್ ಒಂಜಿ ಸಿಂಗಿಂಗ್ ದೊಟ್ಟಿಗೆ ಬರೋದಿಲ್ಲ ದ ಸೌಜನ್ಯ ಅಂಚೆನುಲಿ ಅರೆಗೊರ ಜೋರೈನ ಕೈ ತಾಟಿ ದೊಟ್ಟಿಗೆ ಎದ್ಕೊಳುವೆ ನನ್ನ ತುಂಬು ಸಿಂಗಿಂಗ್ ಆಗಿ ನಡೆದ ಬಗ್ಗೆ ಕಾರ್ಯಕ್ರಮಕ್ಕೆ ಮುಗಿತನದ ಚುಕ್ಕೆ ದೀಪೆ ಸುಲ್ಮಿಲ್ ಎನ್ನ ಬಂಗಾವಿರಿಗೆ ಬೇಸುಂಡು ನಾನು ಮೈಕ್ ಕೊಡ್ಲೆ ಅವಳು ಮೈಕ್ ಉಂಡು ನಿಜ ಕುರ್ಚಿ ನಿನ್ನ ನೋಡಿ ಸುಮ್ಮನೆ
ಓಕೆ ತಾಂತ್ರಿಕ Yes, so thank you so much, Sauchana Anchanagora Jorana Kaitati Korkanama Imaji Kuta the Paravada Inita Akeri the performance Sorupaka Ready Ulara
ಕಝನ್ಸ್ ವರೆಗೊಂದು ಜೋರಿನ ಕೈ ತಾಟಿ ಕೊರ್ಕ. ಸೊ ದಯವಿಟ್ಟು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಸೊ ರೂಪಕ ಬಕ್ಕ ಆತ್ಮಕ್ಕ 2 ಜನಲ ಬಲ್ಲೆ ಒಂಜೇ ಪದಕ್ಕೆ ಸ್ವರ ಕೊರ್ಕ. ಸೊ ಜೋರೇನ ಕೈ ತಾಟಿ ದೊಡ್ಡಗೂ ವೇದಿಕೆಗೆ ಎದ್ದುಕೊಂಡೋದಲ್ಲೇ ರೂಪ ಬಕ್ಕ ಆತ್ಮ. ಸುವಿತೆ ವೇದಿಕೆಡು ರೂಪ ಬೊಕ್ಕ ಆತ್ಮ. ಸುವಿತೆ ವೇದಿಕೆಡು ಪುರ್ಲಕಂಠದ ಗಾಯನ ಮಲ್ಪೆರೆ ರೂಪ ಬೊಕ್ಕ ಆತ್ಮ ಬರೊಂದುಲ್ಲೆರ್. ಜೋರೈನ ಕೈ ತಾಟಿ ದೊಟ್ಟಗೂ ವೇದಿಕೆಗೆ ಎತ್ತುಕೊಂಡೊಂದುಲ್ಲೆ. ಸ್ಟಾರ್ಟ್ ಮಾಡ್ಕೋ. ಲಾಕಡ್ ಆಯ್ತು.
ಕುಲದ ಶುಭ ಸ್ವರಗಳೇ ಈ ಕೈಗಳಿಗೆ ಶೃಂಗಾರವೇ ನೀಗಲ್ಲೆಂದರೆ ಸಂಗೀತವೇ ನಿಲ್ಲದ ಗಾನ ಯಮದಮ್ಮ ಹಸಿರು ಗಾಜಿನ ಬಳೆಗಳೇ ಶ್ರೀ ಕುಲದ ಶುಭ ಸ್ವರಗಳೇ ಈ ಕೈಗಳಿಗೆ ಶೃಂಗಾರವೇ ನೀವುಗಲ್ಲೆಂದರೆ ಸಂಗೀತವೇ ನಿಲ್ಲದ ಗಾನ ನಿಮ್ಮದಮ್ಮ ಹಸಿರು ಗಾಜಿನ ಬಳೆಗಳೇ ತೊಟ್ಟಿಲಿನ ಕೂಸಿಗೆ ದೃಷ್ಟಿ ಇದು ತಾನೇ ಮೊಡವೆಯ ಬಯಸಿಗೆ ಒಡವೆ ಇದು ತಾನೇ ಕಾಮದ ಬಿಲ್ಲಿಗೂ ಇದರ ಸಾಟಿ ನಿಲ್ಲದು ಋಷಿಗಳ ಸಂಯಮ ಇದರ ಮುಂದೆ ನಿಲ್ಲದು ಶ್ರೀಕುಲದ ಸೌಭಾಗ್ಯವೇ ನಿಮ್ಮ ರೂಪವು ಲಲಲಲ ಹಸಿರು ಗಾಜಿನ ಬಳೆಗಳೇ ಶ್ರೀಕುಲದ ಶುಭ ಸ್ವರಗಳೇ ಈ ಕೈಗಳಿಗೆ ಶೃಂಗಾರವೇ ಈಗಲ್ಲೆಂದರೆ ಸಂಗೀತವೇ ನಿಲ್ಲದ ಗಾನ ನಿಮ್ಮದಮ್ಮ ಹಸಿರು ಗಾಜಿನ ಬಳೆಗಳೇ ಋತುಗಳ ಜೊತೆಯಲ್ಲಿ ಬದುಕು ನಡೆವಾಗ ಬದುಕಿನ ನೆರಳಲಿ ಹೆಣ್ಣು ನಡೆವಾಗ ಪ್ರೇಮದ ಪ್ರಣಯದ ನಡುವೆ ನಿನ್ನ ನಗುವಿದೆ ಸಾವಿರ ನೋವಿನ ನಡುವೆ ನಿನ್ನ ಅಳುವಿದೆ ಶ್ರೀಕುಲದ ಸೌಭಾಗ್ಯವೇ ನಿಮ್ಮ ರೂಪವು ಲಲಲಲ ಲಲಲಲ ಹಸಿರು ಗಾಜಿನ ಬಳೆಗಳೇ ಶ್ರೀಕುಲದ ಶುಭ ಸ್ವರಗಳೇ ಈ ಕೈಗಳಿಗೆ ಶೃಂಗಾರವೇ ನೀಗಲ್ಲೆಂದರೆ ಸಂಗೀತವೇ ನಿಲ್ಲದ ಗಾನ ನಿಮ್ಮದಮ್ಮ ಹಸಿರು ಗಾಜಿನ ಬಳೆಗಳೇ ಸುಲ್ಮೇಲು ಆತ್ಮ ಬೊಕ್ಕ ರೂಪಕ್ಕಾಗ ಸೊ ವಿನೀತ ಅಂತ ಪುಡ್ತದ ಕಾರ್ಯಕ್ರಮಕ್ಕೆ ಮುಗಿತಲಂತ ಚುಕ್ಕಿದ್ದು ಇವನ ಜನ ಪುಡ್ಲದ ಕ್ಷಣ ಸೊ ಈ ಒಂದು ಕ್ಷಣಕ್ಕೆ ದಯಮಂತದ ಎಂಗಳ ಸಂಯೋಜಕರೇನ ಶೇಷಪ್ಪ ಸರ್ ಅವರ ವೇದಿಕೆ ದಂಚಿಲ್ಲಿತ್ತೊಂದುಲ್ಲೆ ಅಂಚನೆ ನಮ್ಮ ಕಾರ್ಯದರ್ಶಿಲು ಸೊ ಧೀರಜ್ ಸರ್ ದಯಮಲ್ತದ ಇರಲ ವೇದಿಕೆಗೆ ಬರೋಡು ಅಂಚನೆ ತುಷಾರ್ ಕೋಟೆಕಾರ್ ದಯಮಲ್ತದ ಇರಲ ವೇದಿಕೆ ದಂಚಿ ಬರೋಡು ಸೊ ವಿನೀತನ್ನ ದಯಮಲ್ತದ ಇರಲ ವೇದಿಕೆ ದಂಚಿ ಬರೋಡು ನವೀನ್ ಶರ್ಮಾ ಈ ಒಂಚಿ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚಿಕ್ಕಿದ ಪುಣ ಜನ ಪುರ್ಲದ ಶನ ಅಂಚದ ಪುಣಗ ನಮಕ ಬೇರೆ ತಾಂಗದ ಬೇರೆ ಸಹಾಯ ಮಲ್ತಿನ ಅಕ್ಲೆಗ ಪುರ್ಲದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತದ ಅಕ್ಲೆಗ ನೆಂಪುದಾಗ ಕಾಣಿಕೆ ಕೊರ್ಪುಣ ಜನ ಕ್ಷಣ ಅನ್ನದಾನ ಪನ್ಪಿನಂಚಿನವು ಬಾರಿ ಮಲ್ಲದಾನಗೆ ಶ್ರೇಷ್ಠವಾದ ಪುಣ ಉಣುಪ್ಪುದ ಋಣ
ಏರೇನ ಪುದಾರುಡುಂಡು ಪನ್ಪಿನವು ನಮಕ್ ತೆರಿಯಾಂದು ಅಂಚಾದು ಪುನಗ ಒಂಜೊಂಜಿ ರುಪ್ಪುದ ನೋಡಲ ನಮಕ್ ಒಂಜೊಂಜಿ ಪುದರು ಬರೆದು ಪುಂಡಿಗೆ ಅವಳು ಋಣ ಇತ್ತಂಡ ಮಾತ್ರ ನಮಕ್ ಆ ನುಪ್ಪು ತಿನಿಯರ ಸಾಧ್ಯತೆ ಉಂಡು ಅಂಚಾದು ಪುನಗ ನಮಕ್ ಕಾಂಡೆದ ತಿನಿಯರದ ವ್ಯವಸ್ಥೆ ಮಲ್ತಿನಕ್ಲು ಪದ್ಮನಾಭ ಕ್ಯಾಂಟೀನ್ ದಕ್ಲು ದಯಮಲ್ತದ ಪದ್ಮನಾಭನ ಪದ್ದು ಅನ್ನ ಬೊಕ್ಕ ರೂಪಕ್ಕ ದಯಮಲ್ತ ರಡ್ಜನ್ಲ ವೇದಿಕೆಗೆ ಬರೋಡು ಜೋರೈನ ಕೈ ತಾಡಿದೊಟ್ಟಿಗೆ ವೇದಿಕೆಗೆ ಎದ್ದುಕೊಂಡು ಅಂದಿಲ್ಲ ಪದ್ದುವನ್ನ ಬೊಕ್ಕ ರೂಪಕ್ಕ ದಯಮಲ್ತದ ವೇದಿಕೆಗೆ ಬರೋಡು ನಮ್ಮ ಕಾಲೇಜಿದ ಸದಾ ಹಸನ್ಮುಖಿ ಮೋನೆ ಹಾಕಲು ದಯಮಲ್ನಾಗ ಪ್ರತಿ ಒಂಜಿ ಜನಕ್ಕಲೆಲ್ಲ ತೆಲಿಕೆದ ಮೋನೆ ದೊಟ್ಟಿಗೆ ನಮಕ್ ಆ ಒಂಜಿ ಕ್ಯಾಂಟೀನ್ಗೆ ಎದ್ದುಕೊಂಡಿರಂದ ನಮಕ್ ಆ ದಿನನೇ ಬಾರಿ ಒಂಜಿ ಪುರ್ಲುದ ಚಾಲನೆ ಕೊರ್ಪುಂಡಿಗೆ ಅಂಚಾದು ಪುನಗ ಪದ್ಮನಾಭ ಇರ್ಬೇಕ ರೂಪಕ್ಕ ರಡ್ಡು ಜನಲ ಒಟ್ಟಿಗೂ ಅಂಚನೇರನ ಬ್ರದರ್ಲ ಒಟ್ಟಿಗೂ ಬರೋದಿಲ್ಲ ಅರೆಲ್ಲ ವೇದಿಕೆಗಳು ಎತ್ತೊಂದಿಲ್ಲ ಅರೆಗ ಮಲ್ದಿನಂಚಿನ ಸಕಾರಗು ಒಂಜೆ ಪುರ್ಲುದ ಸ್ಮರಣಿಕೆ ಕೊರ್ಪುಣಂಚಿನ ಪುರ್ಲುದ ಕ್ಷಣ ಎಂಗಳಿನ ಎಲ್ಯ ಮಟ್ಟದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಜೋರೈನ ಕೈ ತಾಡಿ ಕೊರ್ಕ ನಮ್ಮ ಪದ್ಮನಾಭ ಕ್ಯಾಂಟೀನ್ದ ಗುರಿಕಾರಲು ಪದ್ಮನಾಭ ಬೊಕ್ಕ ರೂಪಕ್ಕಗ ಸೊಲ್ಮೇಲು ನಮಕ್ ಕಾಂಡದ ತಿನಿಯರ ಆವಡೊಂದು ಪಣ್ಣಗ ಪಣ್ಣಗ ಕಾಂಡದ ತಿನಿಯರ ಆವಡೊಂದು ಕೆಣ್ಣಗ ಹಾಕಲು ಪಣ್ಣ ಒಂಜೇ ಪಾತ್ಯರ ಎಂಕ್ಲಿನ ಸಹಕಾರ ನಿಕ್ಲಿಗೆ ನಿರಂತರವಾದುಂಡು ಆ ತಿನಿಯರದ ವ್ಯವಸ್ಥೆ ನಿಕ್ಲು 100 ಜನಕ್ಕೆ ಕೇಂದ್ರ ಆಂಡ ಎಂಕ್ಲು 150 ಜನಕ್ಕೆ ತಿನಿಯರದ ವ್ಯವಸ್ಥೆ ಎಂಕಲ್ನ ಸೈಡ್ ಹಿಡಿದು ಮಲ್ಪುವ ಪಂಡಿನಂಚಿನ ಒಂಜಿ ಮಲ್ಲ ಸ್ವರ ಇತ್ತಿನಂದಾಂಡ ಅವು ಪದ್ದುವಣ್ಣ ಬಕ್ಕ ರೂಪಕ್ಕನ ಸೊ ನಿಕ್ಲಿಗೆ ಎಂಕಲ್ನ ಕೂಟದ ಪರವಾದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದಿಲ್ಲ ಸೊಲ್ಮೇಲು ಪದ್ದುವಣ್ಣ ಬಕ್ಕ ರೂಪಕ್ಕ ಅನ್ನ ಬ್ರದರ್ಗಳ ನಿಕ್ಲ ಸಹಕಾರ ನಮ್ಮ ಈ ಒಂಜಿ ಕೂಟದ ಮೈತು ನಿರಂತರವಾದ ಉಪ್ಪಡು ಸೊಲ್ಮೇಲು ನಿಖಲಿನ ಸಹಕಾರ ಎಂಕ್ಲಿಗೆ ನಿರಂತರವಾದ ಉಪ್ಪಡು ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಥ್ಯಾಂಕ್ಸ್ ಬದೋಣ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಬರ್ತೀನಿ ಖುಷಿ ಅಂಚನೆ ನಮಕ್ ಕೂಡೊಂಜಿ ಜನಕ್ಕೆ ಸೊಲ್ಮೇಲಿನ ಸಂದೈತ ಮಲ್ಪಡು ಅಂಡ ಅರ್ನ ಫೋಟೋ ಏರದೆ ಪುಣದು ಮಾತ್ರ ಗೊತ್ತಿಜ್ಜಾರ ಸ್ಮರಣಿಗೆ ಪುಣಗ ಸೊ ಅಂಚಾದು ಪುಣಗ ನಮ್ಮ ಕಾಲೇಜಿನ ಬುಲೆಚ್ಚಲದ ಸುರೂತ ಕ್ಷಣ ಇತ್ತನ್ನ ಸುನೂತ ಪಂಚೆ ಇತ್ತನ್ನ ಅವು ನಾಗೇಶನ್ನ ಫೋಟೋಗ್ರಾಫಿ ಹಿಡ್ದೆ ಶುರು ಮಾಡ್ತೀನಿ ಅಂಚಾದು ಪುಣಗ ಕಾಲೇಜಿದ ಕೆಸರುಕಲ್ಲು ಪಾಡೋಡು ನಂಡಲ ಅರ್ನನೇ ಫೋಟೋಗ್ರಾಫಿ ಇನ್ನಿತ ಹಿರಿಯ ವಿದ್ಯಾರ್ಥಿದ ವೇದಿಕೆಗಳ ಅರನನೇ ಫೋಟೋಗ್ರಾಫಿ ಸೊ ಬರ ಜೋರೈನ ಕೈತಾಟಿ ಕೊರ್ಕ ದ ನಾಗೇಶ್ ರಾವ್ ಫೋಟೋಗ್ರಾಫಿ ಕೊರ ಸೊ ದಯಮಲ್ತದ ವೇದಿಕೆಗೆ ಎದ್ದುಕೊಂಡು ಒಂದಲೇ ನಾಗೇಶನ್ನ ಇರ್ಲ ಎಂಕಲ ಒಂಜಿ ಕಿನ್ಯ ನೆಂಪುದ ಕಾಣಿಕೆಯನ್ನು ದೆತ್ತ ನೋಡು ನೀರಿನ ಸಹಕಾರ ನಿರಂತರವಾದ ನಮ್ಮ ಕೂಟದ ಮಿತ್ತು ಪಡೆದು ಭಿನ್ನಪ್ಪ ಅರ್ನ ಮಾತ್ರ ಫೋಟೋ ಕರೆಕ್ಟ್ ದಿಪ್ಪಲೆ ಕುಮಾರ್ ಬಟ್ ಆಂಡ ಅರ್ನ ಇಣಿದಣ್ಣ ನವೀನಿ ಮುಟ್ಟಬಲೆ ಸೊಲ್ಮೇಲು ನಾಗೇಶನ್ನಾಗ ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಮೂಲೆ ಮೂಲೆಡು ಪ್ರಸಾರ ಆವಡುಂದಾಂಡ ದೇಶ ವಿದೇಶಡು ಪ್ರಸಾರ ಆವಡುಂದಾಂಡ ನಮ್ಮ ನೇರ ಪ್ರಸಾರದ ಕೂಟಗ ನಮ್ಮ ಸೊಲ್ಮೇಲಿನ ಸಂದಾಯ್ತ ಮಲ್ಪಡು ದೇಗಂದಕ್ಕೆ ಏನಕ ಸ್ಪಂದನ ಪನ್ಪುಣಂಚೆ ಬಾರಿ ಮಲ್ಲ ಮಟ್ಟದ ಚಾನೆಲ್ ಅವೇತೋ ಜನಕಲೇನ ಜೀವನ ಆಡಿ ಬಂಡನದ ಪಾಪುಜಿ ಜನಕಲೇನ ಜೀವನ ಶುರು ಆವಡು ದಿನ ಶುರು ಆವಡು ನಾಡ ಸ್ಪಂದನದ ಚಾನೆಲ್ ಹಿಡದೆ ಅವೇತೋ ನಮ್ಮ ಕಿರಿಕೀಟಿ ಅಡುಲ್ಲೇರು ಆರು ಜಾತ ಕಾರ್ಯಕ್ರಮ ಮಲ್ತದ ಜನಕಲೇನ ಜೀವನ ಬರ್ಲುದು ಜಾವೇರು ಅಂಜನೆ ಕುಮಾರ್ ವಿಟ್ಲ ಆದಪ್ಪು ಅಂಜನೆ ದ ವೆರಿ ಸ್ಪೆಷಲ್ ಪರ್ಸನ್ ಗುರುವಣ್ಣನ ಸಹಕಾರ ಇನಿ ಮಸ್ತ್ ಉಂಡು ಯಾಕೆನ್ನಾಗ ನಮ್ಮೊಂಜಿ ಆಲ್ಬಮ್ ಸಾಂಗ್ ರಿಲೀಸ್ ಆವಡು ನಾಡಲ ಸೊ ಗುರುವಣ್ಣ ಇತ್ತಿನೇಡ್ದವರ ಆ ಒಂಜಿ ಆಲ್ಬಮ್ ಸಾಂಗ್ ಇನಿ ರಿಲೀಸ್ ಆನು ಪನ್ಯರೆ ಎಂಕಂದು ಮಸ್ತ್ ಖುಷಿ ಆವೊಂದುಂಡು ಅರೆನ ಸಹಕಾರ ಅತಿ ಅಗತ್ಯ ದಯಮಂತದು ಸ್ಪಂದನ ಚಾನಲ್ದ ಪರಬದು ಕೀರ್ತಿ ದಯಮಲ್ತದು ವೇದಿಕೆಗೆ ಬರ್ತದೆ ಈ ಒಂಜಿ ಸ್ಮರಣಿಕೆನ ರಿಸೀವ್ ಮಲ್ಪಡೋದು ರಿಕ್ವೆಸ್ಟ್ ಮಲ್ಪ ಐ ವಿಲ್ ಕೈಂಡ್ಲಿ ರಿಕ್ವೆಸ್ಟ್ ಕೀರ್ತಿ ದಯಮಂತ ವೇದಿಕೆಗೆ ಬರೋಡು ನಮ್ಮ ಸ್ಪಂದನ ಚಾನಲ್ದ ಪರವಾದ ನಮ್ಮ ಉದಯೋನ್ಮುಖ ನಿರೂಪಕ ಇರ್ಲಾರು ಸೊ ನಮಕ್ ಕುಡ್ಲಡು ಬಾರಿ ಫೇಮಸ್ ಪರ್ಸನ್ ಆಡ ಬ್ಯುಸಿ ಆಂಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದೇರು ಸೊ ಇರೆಗಲ ಸೊಲ್ಮೇಲು ಆತ್ಮಕಲ್ನ ವೇದಿಕೆಗಳಿತ್ತೊಂದುಲ್ಲೆ ಕೀರ್ತಿ ಅಕ್ಕ ಇರಣ ಕಲಾ ಜೀವನ ನನಾಥ ಪುರ್ಲುಡು ಜ್ವಲವಾದ ಉಪ್ಪಡು ಇರಣ ಜೀವನ ನನಾಥ ಸಾರ್ಥಕತೆ ಅವೇತೋ ಕಲಾಭಿಮಾನಿಲ ಮನಸ್ಸಿಗೆ ಎಂದುಲಕ ಉಪ್ಪಡು
ಸ್ಪಂದನ ಚಾನಲ್ ದಕ್ಕಲಿನ ಸಹಕಾರ ಎಂಕ್ಲೆಗ ಮಸ್ತ್ ಉಂಡು ದಾಯಂದಕ್ಕೆನ್ನಗ ಇನ್ನಿತ ನೇರ ಪ್ರಸಾರನ ಅಕಲಿನ ಚಾನಲ್ ಕೊರೋಡು ಅಂದಣ್ಣ ಅಕಲ್ನ ಪಿರೋಡು ಬೆನ್ನಿ ಬೆಂತಿನ ಅಕಲೆಗಲ ನಮ್ಮ ಕುಡೋರ ಸೊಲ್ಮೇಲೆ ಸಂದೈತ ಮಲ್ಪಡು ವಿಡಿಯೋಗ್ರಾಫ್ ಹಿಡಿತಿನ ಪ್ರತಿ ಒಂಜಿ ಜನಕಲೆಗಲ ಏನು ಕುಡೋರ ನನರ ಸೊಲ್ಮೇಲೆ ಸಂದೈತ ಮಲ್ತಂದೆ ಅದು ಹಾರ್ಟ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಯು ಆಲ್. ಸೊ ವಂಚನೆ ಇಂಕ್ಲೆನ ಸಂಭ್ರಮವ ತಂದಿದೆ ಪನ್ಪುಣ ಒಂಜಿ ಆಲ್ಬಮ್ ಸಾಂಗ್ ರಿಲೀಸ್ ಆವಡು ಅಂದಣ್ಣ ಐಕೆ ಮುಖ್ಯ ಬೆರಿತಾಂಗದ ಒತ್ತು ಸಹಕಾರ ಕೊರ್ನಾರ್ ದ ಎಡಿಟಿಂಗ್ ಎಂಗ್ಲಿಗೆ ಯೂಸ್ಫುಲ್ ಆದ ಸಹಕಾರ ಕೊರ್ನಾರ್ ದ ಗುರುವನ್ನ ದಯಮಲ್ತದು ಗುರು ವೇದಿಕೆ ದಂಚೆ ಬತ್ತದು ಇವನ್ ಎಂಕಲ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಪ್ಪ ಮಲ್ಪುವೆ ಹೊರ ಜೋರೇನ ಕೈತಾಟಿ ಕೊರ್ಕ ನಮ್ಮ ಇವೊಂಜಿ ಪದ ಏತು ಪೊರ್ಲುಡು ಮೆನ್ಕೊಡೊಂದಾಂಡ ಗುರುವಣ್ಣನ ಸಹಕಾರ ಅತಿ ಅಗತ್ಯ. ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಗುರು ಬಾಯ್. ಎಂಕ್ಲೆಗ್ ಅಕೇರಿದ ಪೊರ್ತುಡು ಏರ್ಲ ಇಜ್ಜಿ ಪನ್ಪುಣ ಪೊರ್ತುಡು ನಮಕ್ ಗುರುವಣ್ಣನ ಒಂಜಿ ಸಹಕಾರ ಇತ್ತಂಡು ಅಂಚಾದ ಪುನಗ ನಮಕೊಂಜಿ ದೇವೇರ್ಲಕ ತಿಕ್ಕುದೇರು ಪಂಡ ತಪ್ಪ ಪುಜಿ ಅರೊಂಜಿ ಕಣ್ಣಿಗೆ ತೋಚಂದಿನ ದೇವೇರು ಬಟ್ ನಮ್ಮ ತೂತ ದೇವೇರೇನು ನಮ್ಮ ಅಕೇರಿದ ಪೊರ್ತುಡು ಅಂಚನೆ ನಮಕ್ ಎಲ್ಲಿಡಿದ ವ್ಯವಸ್ಥೆ ನಮ್ಮಲ್ದಿರ ದಮಲ್ತದ ಎಲ್ಲಿಡಿದರವರ ವೇದಿಕೆ ಬರೋಡು ಚಂದ್ರು ನಮ್ಮ ಟೀಮ್ ದಕ್ಕಲವರ ವೇದಿಕೆ ದಂಚಿ ಬರೋಡು. ಸೊ ಬರ ಜೋರೇನ ಕೈತಾಟಿ ಕೊರ್ಕ ನಮ್ಮ ಎಲ್ಲಿಡಿದ ಕೂಟಕ್ಕೆ ನಿಕ್ಲೆಗ್ಲೆ ಅಂಡ್ ಸುಲ್ಮಿಲಿ ಸಂದೈತ ಮಲ್ತಂದು ದಯಪಂಡಗ ಪೊರ್ಲುದ ಚಿತ್ರಣ ನಮ್ಮ ಹೂವಡು ಅಂದಾಂಡ ನಮಕ್ ಎಲ್ಲಿಡಿದಕ್ಲ ಅತಿ ಅಗತ್ಯ. ಸೊ ದಯಮಂತದ ಇಂಕಲ್ ನಮ್ಮ ನೆಂಪುದ ಕಾಣಿಕೆ ಇರ್ಲ ದಿತ್ತೋನೋಡು ಪಂಡದು ಭಿನ್ನಪ್ಪ ಮಲ್ಪುವೆ. ಕುಮಾರ್ ವಿಟ್ಲ ಇರ್ಲ ವೇದಿಕೆಗೆ ಬರೋಡು ದಯಮಂತ ಕುಮಾರ್ ಬಿಟ್ಲ ಇರ್ಲ ವೇದಿಕೆಗೆ ಬರೋಡು. ಅಂಚನೆ ನಮ್ಮ ನನಂಜಿ ಜನಕ್ಕೆ ಸುಲ್ಮೆ ಸಂದೈತ ಮಲ್ಪಡೋ ದಹನ ಕನಗ ನಮಕ ಈ ಒಂಜಿ ಕೂಟ ನಡಪಡು ಎಂಕ ಸುರೂತ ಬೆರಿತಾಂಗದ ಸಹಕಾರ ಕೊರ್ನಾರ ಕ್ಷಣ ದಯಮಲ್ತದ ಎಂಕಲ ಪ್ರಾಂಶುಪಾರ ಎಲ್ಲ ವೇದಿಕೆಯಲ್ಲಿ ದಯಮಲ್ತದ ಇರ್ಲ ವೇದಿಕೆಗೆ ಬರೋಡು. ನಮ್ಮ ಅಕೇರಿದ ಕಾರ್ಯಕ್ರಮ ಮುಗಿತನದ ಚಿಕ್ಕ ದೇವೋಡೊಂದಣ ಇರ್ನ ಸಹಕಾರ ಅತಿ ಅಗತ್ಯ. ನನಗೆ ಈತು ಪೊರ್ತು ಮುಟ್ಟಲು ಇರ್ನ ಸಹಕಾರ ಎಂಕಲ್ನ ಮಿತ್ತಿತ್ತಿನ ಹಿಡ್ದು ಅವರ ಮಾತ್ರ ಈ ಕಾರ್ಯಕ್ರಮ ಈತು ಪುರ್ಲದ ಬಲ್ಪುನು ತುಂಡ ಬಂಡ ತಪ್ಪ ಅಪ್ಪುಜಿ ನಮಕ್ ಈ ಒಂಜಿ ಕಾರ್ಯಕ್ರಮ ಆವಡು ಅಂದಾಂಡ ಸ್ವರತ ಸಹಾಯ ಮಲ್ದೇರು ಅಂಡ ಒಂಜಿ ಪಾತೆರಡಾರು ಪಂತೆರ್ ಎಂಗ್ಲೆಗ್ ದ ಕ್ಷಣ ಪ್ರೋತ್ಸಾಹ ನಿಖಲ್ನ ಕಾರ್ಯಕ್ರಮಕ್ಕೆ ನಿಖಲ್ ದಾಲ ಟೆನ್ಷನ್ ಮಲ್ಪೊಚ್ಚಿ ಯಾನ ಉಲ್ಲೆ ಎನ್ನಲೆಕ್ಕಡ ಸೌಂಡ್ ಪಾಡೋ ಬಂಡ ಒಂಜಿ ಪಾತೆರೆತ್ತನು ಅಂಚದು ಪುನಗಾಯ್ತ ಪ್ರೊಪ್ರೈಟರ್ ಅಂಚಿನ ಸಂತೋಷ್ ಅಂಚನ್ ಅರೆನ ಪರವದು ದಯಮಂತದ ಚೇತು ದಯಮಂತದ ವೇದಿಕೆಗೆ ಬರೋಡೊಂದು ಭಿನ್ನಪ್ಪ ಮಲ್ಪುವೆ. ಸುಮಾರು ಖಾಲಿ ಚೇತು ಒತ್ತು ಒನ್ ಆಫ್ ದ ಫೇಮಸ್ ಡಿಜೆ ಚೇತು ಉಲ್ಲೆರು ಅರೆಗೊರ ಜೋರನ ಕೈ ತಾಟಿ ತೊಟ್ಟಿಗೂ ವೇದಿಕೆಗೆ ಎದ್ದುಕೊಂಡು ಭಿನ್ನಪ್ಪ ಮಲ್ಪೆ ಶನ ಪ್ರೋತ್ಸಾಹ ಪರವದು ಇನ್ನಿತಾತು ಪೊರ್ತು ಮಾಣಾದಿಗೆನು ಪಡೆಯ ಒಂದಲ್ಲೇರು ಅಂಚನೆ ನಮಕ್ ಒತ್ತು ಸಹಕಾರದ ಭಿನ್ನಾದಿಗೆವು ಕೊಡನ ನನರ ಸೊಲ್ ಮೇಲೂ ದಯಪನ ಅರ್ನಲ ವನ ಸಾತಿಜಿ ಸೊ ಮಸ್ತ್ ಜನ ಉಣಾಂದ ಬೆನ್ಬಿನಕ್ಲು ಉಲ್ಲೇರು ಅಂಚನೆ ದ ಗಿಫ್ಟ್ ಹ್ಯಾಂಪರ್ಸ್ ದ ಸಹಕಾರನ ಮಲ್ದಿನಾರು ಸೂರಜ್ ಅನ್ನ ದಯಮಲ್ತದ ವೇದಿಕೆಗೆ ಬರೋಡು. ಸೂರಜ್ ದಯಮಲ್ತದ ವೇದಿಕೆಗೆ ಬರೋಡು ವಿನಂತಿ ಮಲ್ಪೆ ನಮಕ ಒಂಜಿ ಗಿಫ್ಟ್ ಹ್ಯಾಂಪರ್ದ ಅವಶ್ಯಕತೆ ಐತೆ ನಪಗ ಆರು ಬಂಡೇರ ದಾಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಎನ್ನಲೆಕ್ಕಡ ಒಂಜಿ ಗಿಫ್ಟ್ ಹ್ಯಾಂಪರ್ಸ್ ಬಕ ಬೈದಿನ ಬಿನ್ನೆರೆಗೆ ಪುಷ್ಪದ ಪೊರ್ಲದೊಂಜಿ ಬುಕ್ಕೆ ಕೊಡ್ತೇರಾರು ಸೂರಜ್. ಓಕೆ ಸೂರಜ್ ಅನುಪಸ್ಥಿತಿ ಡೊಲ್ಲೇರು ಅಂಜನೆ ನಮ್ಮ ಕುಡಂಜಿ ಬಿನ್ನೆರೆಗೆ ಸೊಲ್ಮೆ ಸಂದೇತ ಮಲ್ಪಡೋದ ಅಂದಕನಗ ಕುಮಾರ್ ವಿಟ್ಲ ದಯಪನ ಅರ್ನ ಪುದರ್ ಪನೋಡೆ ಆಪುಣು ಯಾಕಂದಾಗ ಈ ಒಂಜಿ ಕೂಟ ಈತು ಪೊರ್ಲುಡು ಆವಡು ಅಂದಾಂಡ ನಮಕ್ ಮೀಟಿಂಗ್ ಪ್ರತಿ ಒಂಜಿ ಮೀಟಿಂಗ್ ಆದಪ್ಪು ವಾಟ್ಸಪ್ ಗ್ರೂಪ್ ಆದಪ್ಪು ಪ್ರತಿ ಒಂಜಿ ಜನಕ್ಕಲು ಜೆತ್ತಿತ್ತಿನಾಗ್ಲೆಲ್ಲ ಅಣ್ಣ ಗುಡ್ ಮಾರ್ನಿಂಗ್ ಏರು ಪೂರ ಬರೋಂದುಲ್ಲರು ಬಂಡೇರು ಆಂಡ ಎಂಕ್ಲೆಗೆ ಒಂತೆ ನಿರೀಕ್ಷೆ ಕಮ್ಮಿ ಇತ್ತು ದಯಪನ್ನಾಗ ಒಂತೆ ಸೋಷಿಯಲ್ ಮೀಡಿಯಾದ ನಿರೀಕ್ಷೆ ಅಂತ ಕಮ್ಮಿ ಬರೋದಿತ್ತು ಆಂಡ ಇನ್ನಿತ್ತ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲೊಂಜಿ 250 ಜನಕ್ಕಳಿಗೆ ಒಣಸ್ದ ವ್ಯವಸ್ಥೆ ಮಲ್ತಿತ್ತ ಆಂಡ ಎಂಕಲ್ ಎನ್ನದಿತ್ತು ಒಂಜಿ 5 ಒಣಸು ಜಾಸ್ತಿ ಕೊನವಲ್ಲಿ ಬಂಡದು ಎಂಕಲ್ನ ನಿರೀಕ್ಷೆರ್ದು ಜಾಸ್ತಿ 200 ಒಣಸು ಜಾಸ್ತಿ ಬರ್ತದ 500 ಜಾಸ್ತಿ ಜನಕ್ಕಲು ಬರ್ತದ ಈ ಒಂಜಿ ಕಾರ್ಯಕ್ರಮನ ಯಶಸ್ವಿ ಮಲ್ದೇರು. ಸೊ ವಂಚದು ಪುನಗ ಅಕ್ಲೆಗಳ ಸೊಲ್ಮೇಲೆ ಸಂದಾಯ್ತ ಮಲ್ಬೋಡು ಬಟ್ ಕ್ಯಾಟ್ರಸ್ ಅಕ್ಲೆಗಳ ಅಂಚನೆ ಈ ಒಂಜಿ ನಿರೂಪಣೆದ ವೇದಿಕೆ ಅದಪ್ಪು
ಈ ಒಂಜಿ ಸಹಕಾರನ ಮಲ್ದೇರು ಅಂಚನೆ ಅಲ್ಲಿ ನಿರೂಪಣೆ ಎತ್ತು ಒಂಜಿ ಲೈವ್ ಸ್ಟ್ರೀಮಿಂಗ್ ದಾದೊಂಡು ಐತೆ ಒಂಜಿ ಸ್ಪಾನ್ಸರ್ ದ ಫಸ್ಟ್ BCom-A ದ BCom-B BCA BSc ಸೊ ನಿಕ್ಲೆ ಪೂರ ನಿಕ್ಲನೆ ಐತ ಸೊಲ್ಮಿಲೆ ಸಂದೈತ ಮಲ್ಪೆ ಅಂಚನೆ ನಮ್ಮ ನಿರೂಪಕಿರೇನ ಕುಮಾರ ವಿಟ್ಲ ಈರ್ಲೊಂಜಿ ಮಾನಾದಿಗೆನೆ ದೆತ್ತ ನೋಡೊಂದು ಭಿನ್ನಪ್ಪ ಮಲ್ತೊಂದಿಲ್ಲ ಎಂಕ್ಲನೆ ಈ ಕಾರ್ಯಕ್ರಮ ಈತ ಯಶಸ್ವಿ ಆವಡುಂದಾಂಡ ಈರಿನ ಸಹಕಾರ ಮಹತ್ವರವಾಯಿನ ಈರಿನ ಸಹಕಾರ ಎತ್ತಿ ನೀಡಿದವರ ಎಂಕ್ಲಿಗಿಂದು ಸಕಾರಾತ್ಮಕ ಬಂಡ್ಯಾರ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಇರ್ನ ಕಲಾ ಜೀವನ ನನಾತ್ ಪೊರ್ಲುಡು ಉಪ್ಪಡು ನನಾತ್ ವೇದಿಕೆ ಇರಗೆ ಸೃಷ್ಟಿ ಆವಂದೇ ಪೋವಡು ಇರಿನ ನಿರೂಪಣೆದ ಚಾತುರ್ಪು ನನಾತ್ ಕಲಾಭಿಮಾನಿಲೇನ ಮನಸ್ಸನ್ನು ಗೆಂದಡು ಬಂಡದಪ್ಪೆ ಶಾರದಡ ಅಂಚನೆ ನಮ್ಮ ಈ ಒಂಜಿ ಕಾಲೇಜಿದ ದುಂಬುಪುಣ ವೆಂಕಟರಮಣ ದೇವರಡಲ ಪ್ರಾರ್ಥನೆ ಮಲ್ಪುವೆ. ಸಂಚನೆ ಈತ ಪೊರ್ತುದ ಕಾರ್ಯಕ್ರಮ ಒಂಜಿ ದಾದಾಪುನ ಪನ್ನಗ ಒಂಜಿ ಕಾಲೇಜಿದ ಕಾರ್ಯಕ್ರಮ ಹಿರಿಯ ವಿದ್ಯಾರ್ಥಿನ ಕಾರ್ಯಕ್ರಮ ಅನ್ನಾಗ ಐಟಿ ಪುನಂಚಿನ ನಿರೂಪಕರು ಎತ್ತಂದೆ ಐಟ್ ಬೆನ್ನಿ ಬೆನ್ನುನ ಪ್ರತಿಯೊರಿಯಾಗಲ ಮಸ್ತ್ ಪ್ರೆಷರ್ ಇಪ್ಪುಂಡು ಎಂಕಲು ಮೀಟಿಂಗ್ ಅನ್ಪನಾಗ ಅವಡು ಪೂರ ರೀತಿ ಇಡ್ಲಾದಿಪ್ಪು ನಮಕ್ ಎದುರು ಯಾನ್ ಉಲ್ಲೆ ನಿಕಲ ಪಿರೋಡು ಉಲ್ಲೆ ಅಂಚೆ ಪನೊಂದು ಪಿರವ್ ಇತ್ತಿಲ್ಲ ಎದುರು ಬತ್ತದು ನಿರೂಪಣೆಲ್ಲ ಮಲ್ತೇರು ಐದು ಜಾಸ್ತಿ ಇರ್ಲು ಪಗೆಲದಂತೆ ಈ ತೆಲಿಕೆ ಕಾರ್ಯಕ್ರಮದ ಯಶಸ್ಸಿಗೋಸ್ಕರ ಒಂಜಾತ ಸ್ಪಾನ್ಸರ್ನಕಲ್ಡ ಆದಿಪ್ಪು ನಮ್ಮ ಜವನೆರಡ ಆದಿಪ್ಪು ಒಗ್ಗಟ್ಟು ಮಂತೊಂದು ನಮ್ಮ ಪೂರ ಒಟ್ಟು ಸೇರಿದು ಕಾಲೇಜಿದ ಈ ಒಂಜಿ ಕಾರ್ಯಕ್ರಮ ಹಿರಿಯ ವಿದ್ಯಾರ್ಥಿಗಳ ಕಾರ್ಯಕ್ರಮ ನಮ್ಮ ಕಾಲೇಜ್ ನಮಕ್ ಬಂಜಿದ ಬಡವ್ಗೂ ಬೆನಿಯರ ಕಲ್ಪದಂಡು ಜೀವನ ಕೊಡ್ತುಂಡು ಆ ಜೀವನ ಕೊಡ್ತುನ ಕಾಲೇಜಿದ ಕಾರ್ಯಕ್ರಮಕ್ಕೆ ನಮ್ಮ ಇನಿ ಜೀವ ಕೊಡ್ತು ಬೆನೋಡು ಪನ್ಪನಂಚಿನ ಪಾತ್ರೆ ದೊಟ್ಟುಗು ಬೆನ್ನಿ ಬೆಂತಿನಂಚಿನ ಅದ್ಭುತ ಕಲಾವಿದೆ ಅರೆಗೆ ನಮ್ಮ ಹಿರಿಯ ವಿದ್ಯಾರ್ಥಿ ಸಂಘದ ಪರವಾದ ಇನ್ನಿತ ದಿನ ಮಾನಾದಿಗೆ ಮಂತೊಂದಿಲ್ಲ ಸಾರ ಸಾರ ಸೊಲ್ಮೆಲು ಮೋಹಿತ್ ಕುಮಾರ್ ಇನ್ನಿತ ದಿನ ತುಳುನಾಡದ ಅತ್ತಂದೆ ಬೇತೆ ಬೇತೆ ಕಡೆಟ್ಟು ನಿರೂಪಣಾ ಕ್ಷೇತ್ರಡ್ ಬಾರಿ ಚಾತುರ್ಪುದ ಪುದರಾದ ಮೆನ್ಕೊಂದುಂಡು ಜೋರಿನ ಚಪ್ಪಾಳೆ ಬರಡು MK ದ ಹೋಸ್ಟ್. ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು. ನಮ್ಮ ಇಡೀ ಉಪನ್ಯಾಸಕರನ್ನ ವೃಂದ ಇರಿಗೆ ಎಡ್ಡೆಪ್ಪುದ ಆಶೀರ್ವಾದ ಮಂತದನ್ನು ಪುರ್ಲವಾಡ್ ಅಂಚನೆ ಯಾನೊಂಜಿ ಸ್ಮರಣಿಕೇತ ಕೊರಡೆ ಆಪುಣದ ಯಾಕನ್ನಾಗ ಈ ಒಂಜಿ ಕೂಟ ಈತು ಮಲ್ಲ ಮಟ್ಟದ ಅಟ್ಟನೆ ಆವಡು ಒಂದಂಡ ಯಾಲ್ನ ಧೀರ ಸರ್ಲ ಕರೀನ ಒಂಜಿ 2-3 ದಿನದ ಒಂಜಿ 16 ಗಂಟೆಗೆ ಇಲ್ಲಡೆ ಪೋಬೊಂದುಲ್ಲ ದಯಪನಾಗ ಧೀರಜ್ ಸರ್ ಒಂಜಿ ಲೆಕ್ಚರ್ ಅದು ನನ್ನ ವಿದ್ಯಾರ್ಥಿಗಳಿಗೆ ಇಲ್ಲಡೆ ಪೋದು ನಲ್ಲೊಂಜಿ 2 ಗಂಟೆ ನನ್ನ ಎಲ್ಲದ ಕ್ಲಾಸ್ ದಾದ ಮಲ್ಪೋಡು ಪನ್ಪಿನ ಒಂಜಿ ಟೆನ್ಷನ್ ಅವ್ರು ಪ್ರಾಕ್ಟೀಸ್ ಮಲ್ತೊಂದು ಒಂಜಿ ಎಡ್ಡೆ ಪ್ರೆಸೆಂಟೇಷನ್ ದೊಟ್ಟಿಗೂ ಮನದನ್ನೇ ಕಾಂಡೆ ಬರ್ತದೆ ಹೆಂಗೆ ಎನ್ಮಾರೆ ಕಾಲ್ ಹಾಕದು ಮಾಡೋದೇರು ನಮಕ್ ಎಲ್ಲದ ದಾದ ಕಾರ್ಯಕ್ರಮ ಪಂಡದು ಅಂಚಿನ ಒಂಜಿ ಧೀರಜಿ ಸರ್ಗೆ ಒಂಜಿ ಗೌರವ ಸಮರ್ಪಣೆ ಮಲ್ಪುಣಚಿನ ಮರಿಮಲ್ಲ ಕಜ್ಜ ದಯಮಂತದ ವರ ಜೋರೇನ ಕೈತಾಂಡಿ ಕೊರ್ಕ ನಮ್ಮ ಧೀರಜಿ ಸರ್ನ ಬರಿ ಮಲ್ಲ ಕಣದಾದ ಅಂದ ಪಣ್ಣಗ ನಮಕ್ ಈ ವರ್ಷದ ತೆಲಿಕೆ ಆದಪ್ಪು ಅಂಚನೆ ಹಳೆ ವಿದ್ಯಾರ್ಥಿ ದಿನಾಚರಣೆ ದಾದುಂಡು ಒಂಜಿ ಮಲ್ಲ ಮಟ್ಟಡಿ ಯಶಸ್ವಿ ಆವಡು ಅಂದ ಅವು ಧೀರಾಜಿ ಸರ್ ತೂವಿನಂಚಿನ ಕಣ ಆ ಕಣ ನಮ್ಮ ಪೂರ ಸೇರ್ದಿನಿ ನಿಜ ಮಲ್ತದ ಐಕ ಮಲ್ಲ ಸಾಕಾರ ಧೀರಾಜಿ ಸರ್ಗೆ ಕುಡರ ಸೊಲ್ಮಿಲಿ ಸಂದೈತ ಮಲ್ಪುವೆ. ಅಂಚನೆ ನನೊಂಜಿ ಜನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಮಾಡೋದು ಅದಕ್ಕೆನಾಗ ನಮಕ್ ಶೇಷಪ್ಪ ಸರ್ ಅವೇತೋ ಕಲಾವಿದರಿಗೆ ದಾರಿ ದೀಪ ಆಯ್ನಾರು ಅಕ್ಲೇನ ಜೀವನ ಕಟ್ಟುಡು ಅಂದ ಐಕ್ ಮಲ್ಲ ಸಕಾರ ಮಲ್ತಿನಾರು ಶೇಷಪ್ಪ ಸರ್ ಅದಕ್ಕೆನಾಗ ಈ ತೆಲಿಕೆ 2022 ಹಳೆ ವಿದ್ಯಾರ್ಥಿ ದಿನಾಚರಣೆ 2022 ಆವಡು ಅಂಡ ನಿಕ್ಲೆಗೆ ದಾದಾನೇ ಬಂಗ ಒಪ್ಪಡು ಎಂಚಿನೇ ಕಾಸದ ವ್ಯವಸ್ಥೆ ಅದು ಎಂಚಿನ ಇತ್ತಿನಲ್ಲ ದಾದಾಂಡ ಆಂಡ ಒಂಜಿ ಪಾತೆರ ಎನಡ ಪಣ್ಣಲೆ ಯಾನು ನಿಖಲ್ನ ಒಟ್ಟಿಗೆ ಉಲ್ಲೇ ಪನ್ಪುಣ ಒಂಜಿ ಮಲ್ಲ ಪಾತೆರ ಎತ್ತಿಂಡ ಅವು ಶೇಷಪ್ಪ ಸರ್ನ ವರ ಜೋರೇನ ಕೈತಾಟಿ ಇನಿತ ತೆಲಿಕೆ 2022 ಅಂಚನೆ ಹಳೆ ವಿದ್ಯಾರ್ಥಿ ದಿನಾಚರಣೆ ಸರ್ ಅವು ಇರೆಗೆ ಸಮರ್ಪಣೆ ಮಲ್ತೊಂದುಲ್ಲ ದಯಪಣ್ಣಗ ಈರು ತೂವಿನ ಒಂಜಿ ಕಣ ಈರು ಕೊರನೊಂಜಿ ಸಪೋರ್ಟು ಇನಿ ಈ ವೇದಿಕೆ ಕೊನೆದನ್ನು ದಯಮಂತ ನಾನು ಪ್ರಾಂಶುಪಾಲ ಭಿನ್ನಪ್ಪ ಮಲ್ಪರಿಗೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊಡ್ದು ಗೌರವ ಜಾಡು ಬಂದು ಸೊಲ್ಮಿಲು ಅಂಚನೆ ನನ್ನೊಂಜಿ ಜನಕ್ಕೆ ನಮ್ಮ ಮಾನಾದಿಗೆ ಮಲ್ಪಡು ತುಷಾರ್ ಕೆ ಕೋಟೆಕಾರ ಅರನ ಪೊರ್ತು ಕಡೆ ಸಂಡಲ ಆರ ಏತು ಪೊರ್ತಾಂಡಲ ಬೇಲೆ ಮಲ್ತದೆ ಪೋವಂದಿತ್ತೇರು ಆಸ್ ಪರ್ ದ ಅಫಿಷಿಯಲ್ ಪರ್ಪಸ್ ಆದಲ್ಲ ಪ್ರತಿ ಒಂಜಿ ಇಂಟ್ರಡಕ್ಷನ್ ತೂವೊಂದು ಇನ್ಸ್ಟ್ರಕ್ಷನ್ ಒಬೇ ಮಲ್ತೊಂದು ನಮ್ಮ ಪ್ರತಿ ಒಂಜೆಲ್ಲ ಕಾರ್ಯಕ್ರಮ ಮಲ್ತು ಕೊಡ್ತೇವೆ ನಮ್ಮ ತುಷಾರ್ ಕೆ ಕೋಟೆಕಾರ ಅರೆಗೊಂಜಿ ಜೋರೇನ ಕೈತಾಟಿ ಕೊರಡೋದು ಅಂದಕನಗ ಕಾಂಡೇಡ್ದ ಬಯ್ಯ ಮುಟ್ಟ ಕಾಲೇಜ್ ಬೇಲೆ ಮಲ್ತಿರಂದ ಬಯ್ಯಾಡ್ದ ಬೊಕ್ಕ ಯಾನು ಫ್ರೀ ಉಳ್ಳ ರಾತ್ರಿ ಜೆಪ್ಪು ನಿಕ್ಕಲು ಏತು ಬರ್ತು ಜೆಪ್ಪೋರು ಎನ್ನ ಸಪೋರ್ಟ್ ಉಂಡು ಬಂದ್ಬಿನೇಟುಳ್ಳಿರಾರು ಸೊಲ್ಮೇಲು ತುಷಾರಣ್ಣ ಅಂಜನೆ ಜೋರೇನ ಕೈತಾಟಿ ಕೊರ್ಕ ನಮ್ಮ ತುಷಾರ್ ಕೆ ಕೋಟೆಕಾರ ಗೊರ ಅಂಚೆ ನಮ್ಮ ಕುಡೊಂಜಿ ಜನಕ್ಕೆ ತೋಲ್ಮೇಲು ಬನ್ನೋಡು
ನಮ್ಮೊಟ್ಟಿಗೂ ನಿತ್ಯ ನಿರಂತರವಾದ ನಮ್ಮ ಸಪೋರ್ಟ್ಗೂ ಬೆರಿದಾಂಗದು ಬೆನ್ನೆಲುಬಾದ ಉಂತಿನಾರು ನವೀನ್ ಶರ್ಮೆರೆಗಲ್ ಅವರ ಸೊಲ್ಮೇಲೆ ಸಂದೇತ ಮಲ್ಬಿಡ್ತಾರೆ ಅಂದಕನಗ ಪ್ರತಿ ಒಂಜಿ ಪೊರ್ತುಡ್ಲ ಮೀಟಿಂಗ್ ಆದಪ್ಪು ದೂರದ ಕಾಸರಗೋಡು ಅಂಚಿದ ಊರುಡ್ದು ದಿನಾಲ ಬತ್ತದು ಒಂಜಿ ಬಯ್ಯದ ಬುರ್ತು ಬತ್ತದು ನೇತ ಅಪ್ಡೇಟ್ ಕೇನೊಂದು ಪೋಪಿನಾರು ನಮ್ಮ ನವೀನ್ ಅಣ್ಣೆ ಅವರ ಅರೆಗರ ಜೋರೈನ ಕೈತಾಟಿ ಕೊರ್ಪೆ ಸೊಲ್ಮೇಲು ನವೀನ್ ಅಣ್ಣ ಇರೇನ ಸಕಾರ ಎಂಕಲ್ ನಮಿತ ನಿರಂತರವಾದ ಪಡು ಅಂಚನೆ ನಮ್ಮೊಟ್ಟಿಗೂ ಬ್ಯಾಂಗ್ಳೂರುಡ್ದು ಇನ್ನಿತ ಕಾಲೇಜಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದರು ವಿನೀತ್ ಅಣ್ಣ ದಯಮಲ್ತದ್ದು ವಿನೀತ್ ಅಣ್ಣಗೆ ಸ್ಮರಣಕ್ಕೆ ಕೊರಡೊಂದು ಭಿನ್ನಪ್ಪ ಮಲ್ತೊಂದುಲ್ಲೆ ಜೋರೈನ ಕೈತಾಟಿ ಕೊರ್ಕ ನಮ್ಮ ವಿನೀತ್ ಅಣ್ಣಗೆ ದಯ ಬಣ್ಣಗ ನಮಕ್ ಜನ್ಮಭೂಮಿ ಒಂಜಿ ಉಪ್ಪುಂಡು ಕರ್ಮಭೂಮಿ ಒಂಜಿ ಉಪ್ಪುಂಡು ಅಣ್ಣ ಕರ್ಮಭೂಮಿ ಹಿಡಿದು ನಮಗೆ ಪೊರ್ತಿ ಚಾಂದನ ಪೊರ್ತುಡು ಈ ಒಂಜಿ ಗಳಿಗಿಡ ನಮ್ಮೊಟ್ಟು ಗುಳ್ಳೆರಿಂದ ಬಂದಾಗ ನಮಕ್ ಮಲ್ಲ ಪೆರ್ಮೆ ಅಂಚಾದ ಪುನಗ ವಿನೀತನ ಇರೆಗೆಲ್ಲ ಸೊಲ್ಮೇಲೆ ಸಂದಾಯತ ಮಲ್ತೊಂದುಲ್ಲೆ ಇರ್ನ ಸಕಾರ ಎಂಕಲ್ನ ಒಂಜಿ ಕೂಟದ ಮಿತ್ತು ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮ ಲೊಪ್ಪಡು ಬಂದು ಭಿನ್ನಪ್ಪ ಮಲ್ತೊಂದು ಅಖೇರಿದ ಪಾತೆರ ಧನ್ಯವಾದ ಸಮರ್ಪಣೆ ಶೇಷಪ್ಪ ಸರ್ ಕುರುಪಿರು ತೆಲಿಕೆ 2022 ಕಾರ್ಯಕ್ರಮ ಮಾಡಬೇಕು ಅಂತ ಹೇಳುವಂತಹ ನಿರೀಕ್ಷೆ ಇತ್ತು. ಒಂದು 2 ತಿಂಗಳ ಹಿಂದೆ ನಾವು ಮೀಟಿಂಗ್ ಮಾಡುವಾಗ ಯಾವಾಗ ಮಾಡಬೇಕು ಅಂತ ಅನಿಸುವಾಗ ನಾವು ಅಕ್ಟೋಬರ್ ಫಸ್ಟ್ ವೀಕ್ನಲ್ಲಿ ಮಾಡುವ ಅಂತ ಸಂದರ್ಭದಲ್ಲಿ ನಮಗೆ ಎಕ್ಸಾಮಿನೇಷನ್ ಅದು ಎಲ್ಲ ಇರುವ ಸಂದರ್ಭದಲ್ಲಿ ಅದು ಅಕ್ಟೋಬರ್ 30 ತಾರೀಕಿಗೆ ಮಾಡುವ ಅಂತ ಹೇಳುವಂಥ ನಿರೀಕ್ಷೆ ಇತ್ತು. ಸೊ ಒಂದಷ್ಟು ಮೀಟಿಂಗ್ ಮಾಡುವಾಗ ಒಂದು ಸಕ್ಸಸ್ ಆಗಬೇಕು ಅಂತ ಹೇಳುವಂಥ ಬಹಳ ನೆನೆಸ್ಕೊಂಡಿದ್ದೆವು. ಬಹುಶಃ ಎಲ್ಲ ವಿದ್ಯಾರ್ಥಿಗಳಿಗೆ ಇದರ ಬಗ್ಗೆ ಒಂದು ಅರಿವನ್ನು ಮೂಡಿಸಬೇಕು, ಒಂದಷ್ಟು ಗ್ರೂಪ್ಗಳಲ್ಲಿ ಹೇಳಿರುವಂಥದ್ದು ಬಹುಶಃ ಒಳ್ಳೆಯ ರೀತಿಯಲ್ಲಿ ನಾವು ಎನ್ಸ್ಕೊಂಡಿದ್ದೆವು. ನೆನೆಸಿಗಿಂತ ಒಳ್ಳೆಯ ರೀತಿಯಲ್ಲಿ ಸ್ಪಂದನೆ ಸಿಕ್ತು. ಒಂದಷ್ಟು ಕಾರ್ಯಕ್ರಮಗಳು ಚೆನ್ನಾಗಿತ್ತು. ಒಂದು ಕಾರ್ಯಕ್ರಮ ಲೈವ್ ಆಗಿ ಬಂತು. ಒಳ್ಳೊಳ್ಳೆ ಕಲಾವಿದರು ಈ ಸ್ಟೇಜಿಗೆ ಬಂದರು. ಒಂದಷ್ಟು ವಿದ್ಯಾರ್ಥಿಗಳಿಗೆ, ಹೊಸ ಕಲಾವಿದರಿಗೆ ಈ ವೇದಿಕೆ ಒಂದು ಹೊಸ ಪ್ರತಿಭೆಯನ್ನು ಅನ್ವೇಷಣೆ ಮಾಡುವಂತಹ ಅವಕಾಶಗಳಾಯಿತು. ಹಾಗಾಗಿ ಈ ಕಾರ್ಯಕ್ರಮದ ಹಿಂದೆ ನಾವು ಏನೆನ್ಸ್ಕೊಂಡಿದ್ದೀವೋ ಅದು ಸಕಾರವಾಗಿದೆ. ಹಾಗಾಗಿ ಬಹಳ ಖುಷಿಯಾಯಿತು. ಒಂದಷ್ಟು ವಿದ್ಯಾರ್ಥಿಗಳು ನಾನು ಚೇಂಜಸ್ ಕಂಡುಕೊಂಡಾಗೆ ಅಂತ ಹೇಳಿದ್ರೆ 2010ರಿಂದ 2022 ತನಕ ನಾವು ನೋಡ್ತಾ ಬಂದಾಗ ಈ ಹಿಂದೆ ತೆಲಿಕೆಯಲ್ಲಿ ಹೆಚ್ಚು 2015ಗಿಂತ ಮೊದಲಿನ ವಿದ್ಯಾರ್ಥಿಗಳು ಹೆಚ್ಚು ಭಾಗವಹಿಸಿದರು. ಬಟ್ ಇದು ಚೇಂಜಸ್ ತಂದಿದೆ. ಈ ಸಲ ನೋಡಿದರೆ 2015 ನಂತರ ಯಾರು ಔಟ್ಸೈಡ್ ಹೋಗಿದ್ದಾರೆ ಆ ವಿದ್ಯಾರ್ಥಿಗಳು ಹೆಚ್ಚು ಪಾರ್ಟಿಸಿಪೇಟ್ ಮಾಡಿದ್ದು, ಒಂದು ಲವಲವಿಕೆ ನೀಡಿದ್ದು ನಿಜವಾಗಿಯೂ ನನಗೆ ಇನ್ನೂ ಕೂಡ ಈ ಕಾರ್ಯಕ್ರಮದ ಹಿಂದೆ ಬರುವಂಥ ದಿನಗಳಲ್ಲಿ ವಿದ್ಯಾರ್ಥಿಗಳಿದ್ದಾರೆ ಅಂತ ಹೇಳೋದನ್ನು ಈ ಕಾರ್ಯಕ್ರಮ ರೂಪುಗೊಂಡಿದೆ. ಅದಕ್ಕಾಗಿ ಈ ಹಿಂದೆ ಬಹಳಷ್ಟು ನಾನು ನೆನೆಸ್ಕೊಳ್ತೀನಿ. ಧೀರಜ್ ಸರ್ ಅವರು ಬೇರೆ ಬೇರೆ ಕಾರ್ಯಕ್ರಮಗಳು ಒತ್ತಡಿದ್ರು ಕೂಡ ಅಲ್ಯುಮಿನಿಯರು ಸೆಕ್ರೆಟರಿಯಾಗಿ, ನಮ್ಮ ಪ್ರೆಸಿಡೆಂಟ್ ಅವರು ಅನುಪಸ್ಥಿತಿ ಇದ್ದರೂ ಕೂಡ ಬಹಳ ಚೆನ್ನಾಗಿ ಹೊಂದ್ಕೊಂಡು ಯಂಗ್ಸ್ಟರ್ಸನ್ನು ಒಂದು ಒಳ್ಳೆಯ ಮಾರ್ಗದರ್ಶನ ನೀಡಿ ಅವ್ರ ಜೊತೆ ಬಂದಿದ್ದಾರೆ. ನನಗೆ ಖುಷಿ ಆಯಿತು. ಬಹಳ 2 ಆ್ಯಂಕರ್ಸನ್ನು ನೋಡುವಾಗ ಇವತ್ತು ಕುಮಾರ್ ವಿಟ್ಲ ಆಗಿರ್ಬೋದು ಅಥವಾ ಮೋಹಿತ್ ಅವರು ನಮ್ಮ ಕಣ್ಣ ಮುಂದೆ ಬೆಳೆದಂಥ ಹುಡುಗರವರು. ನಾವು NSS ಅಲ್ಲಿ ಆಗಿರ್ಬೋದು, ಫೈನ್ ಆರ್ಟ್ಸ್ ಅಲ್ಲಿ ಆಗಿರ್ಬೋದು, ಈಗ ನೆನೆಸುವಾಗ ನನಗೆ ಭಾಳ ಖುಷಿ ಆಗ್ತದೆ. ನೋಡಿ, ಒಂದು ವಿದ್ಯಾರ್ಥಿಗಳಲ್ಲಿ ಶಿಸ್ತು ಭಾಳ ಮುಖ್ಯ. ನನಗೆ ಸ್ವಲ್ಪ ಹೆದರಿಕೆ ಆಗಿತ್ತು, ಏನೋ ವಿದ್ಯಾರ್ಥಿಗಳು ಹೇಗೆ ಆಗ್ತಾರೆ ಅಂತೇಳಿ. ಶಿಸ್ತಿಗೆ ಏನು ಕೊರತೆ ಮಾಡಿಲ್ಲ ಮಕ್ಕಳೇ. ನಮ್ಮ ಕಾಲೇಜು 2010ರಿಂದ ಹೊರಗೆ ಹೋಗಿದೆ. ಆದರೆ 2022 ತನಕ ಶಿಸ್ತಿನಲ್ಲಿ ಯಾವ ಕಾರಣಕ್ಕಾಗೂ ಈ ಕಾಲೇಜು ಏನು ಬಂದಿದೆ ಅದನ್ನೆಲ್ಲ ರೂಢಿಸ್ಕೊಂಡು ಬಂದಿದೆ. ಅದೊಂದು ಮೌಲ್ಯಗಳನ್ನು ನಾವು ಈ ನೆಲದಲ್ಲಿ ಮಾಡ್ಕೊಂಡು ಬಂದಿದ್ದೀವಿ. ಇನ್ನು ಮುಂದಿನ ಕಾರ್ಯಕ್ರಮ ಕೂಡ ಅಷ್ಟೇ ಶಿಸ್ತಾಗಿ ಒಳ್ಳೆ ಕಾರ್ಯಕ್ರಮಗಳಾಗಿ ಬಂದಿದೆ. ನಮ್ಮ ಇವತ್ತಿನ ತೀರ್ಪುಗಾರರು ಹೇಳುವಾಗ ನನಗೆ ಬಹಳ ಮನ ತುಂಬಿ ಬಂತು. ಯಾಕಂತ ಹೇಳಿದ್ರೆ ನಾವು ಸ್ವಲ್ಪ ಚೇಂಜ್ ಮಾಡಿದ್ವಿ. ಹಳೆ ಅಂತ ಹೇಳುವಂಥದ್ದು ಒಳ್ಳೆಯದಲ್ಲ, ಹಿರಿಯ ವಿದ್ಯಾರ್ಥಿಗಳಂತ ನಾವು ಮಾಡ್ಕೊಂಡಿದ್ದೆ. ಯಾಕಂತ ಹೇಳಿದ್ರೆ ಹಿರಿಯ ವಿದ್ಯಾರ್ಥಿಗಳು, ಹಿರಿಯ ಮಾರ್ಗದರ್ಶನ, ಕಿರಿಯರಿಗೆ ಆದರ್ಶ ಆಗಬೇಕು ಅಂತ ಹೇಳುವಂಥ ನಿಟ್ಟಿನಲ್ಲಿ ಈ ಕಾರ್ಯಕ್ರಮ ಆಗಿದ್ದು. ಒಂದಷ್ಟು ಅತಿಥಿಗಳಾಗಿರ್ಬೋದು, ಬೆಳಗ್ಗೆ ನಮ್ಮ ಕಾಲೇಜಿನ ಅಭ್ಯರ್ಥಿ ಮಂಡಳಿ ಅಧ್ಯಕ್ಷರು ಮತ್ತು MLA ಆದಂಥ ವೇದವ್ಯಾಸ್ ಕಾಮತ್ ಅವರು ಹೊಗಳೋಗ ಭಾಳ ಖುಷಿಯಾಯಿತು. ಎಲ್ಲಿ ಕೂಡ ಹೊಗಳೋದಿಲ್ಲ ಅಷ್ಟು. ಯಾಕಂದರೆ ಇಲ್ಲಿ ಒಂದು ಒಳ್ಳೆಯ ಮಾರ್ಗದರ್ಶನ ಸಿಕ್ಕಿದ್ದಾರೆ. ಬಹುಶಃ ನನಗಂತಾರೆ ಪ್ರಿನ್ಸಿಪಾಲ್ ಅವರು ಚೇಂಜ್ ಆದರೂ ಕೂಡ ನಮಗೇನು ಕೊರತೆ ಆಗಲಿಲ್ಲ. ಹಾಗಾಗಿ ಒಳ್ಳೆಯ ಮನಸ್ಸಿನ ಪ್ರಿನ್ಸಿಪಾಲ್ಗೆ ಬರ್ತಾರೆ. ನಿಮ್ಮ ಒಳ್ಳೆತನ ಇದ್ದರೆ ನಿಮ್ಮ ಹಿಂದೆ ಪ್ರಿನ್ಸಿಪಾಲರೆಲ್ಲ ಎಲ್ಲ ಉಪಾಧ್ಯಾಯರು ಇರ್ತಾರೆ. ಹಾಗಾಗಿ ಮಕ್ಕಳೇ, ನಿಮಗೆಲ್ಲ ಕೀರ್ತಿ ನಿಮಗೆ ಹೋಗಬೇಕು. ಕಾಲೇಜು ನಿಮಗೋಸ್ಕರ ಇದೆ. ನಿಮ್ಮ ಕಿರಿಯ ವಿದ್ಯಾರ್ಥಿಗಳು ಬರ್ತಾರೆ, ಅವರೆಲ್ಲ ಕೂಡ ಹೋಗಬೇಕು. ಬಂದು ಕೂಡ ನಾವು ಹೇಳಲಿಕ್ಕಾಗಲ್ಲ, ನೆಕ್ಸ್ಟ್ಗೆ ಟ್ರಾನ್ಸ್ಫರ್ ಆಗ್ಬೋದು, ಇನ್ನೊಬ್ಬರು ಬರ್ಬೋದು. ಕಾಲೇಜು ಹಿರಿಯ ವಿದ್ಯಾರ್ಥಿಗಳ ಸಂಘ ರಿಜಿಸ್ಟರ್ ಆಗಿದೆ, ಅದು ಶಾಶ್ವತವಾಗಿ ಉಳಿಬೇಕು. ಮುಂದೆ ನಾನೊಂದು ರಿಕ್ವೆಸ್ಟ್ ಮಾಡುವಂಥದ್ದು, ಇನ್ನು 1-1.5 ತಿಂಗಳಲ್ಲಿ ನಮಗೆ ನ್ಯಾಕ್ ಕಮಿಟಿ ಬರ್ತದೆ.
ಏನು 2015 ಮುಂಚಿತವಾಗಿ ಒಂದು ಬಂದಿತ್ತು, ಅದು ಹೋಯಿತು. 2015 ನಂತರದ ವಿದ್ಯಾರ್ಥಿಗಳು ನಮಗೆ ಸ್ಪಂದನೆಯನ್ನು ಬಹಳ ಕೊಡಬೇಕು. ನ್ಯಾಕ್ ಬರುವಾಗ ಒಂದು ಒಳ್ಳೆಯ ಸಕಾರಾತ್ಮಕವಾದಂಥ ದೃಷ್ಟಿಯಲ್ಲಿ ನಮ್ಮ ವಿದ್ಯಾರ್ಥಿಗಳು ಸ್ಪಂದನೆ ಕೊಡಬೇಕು. ನಿಮ್ಮ ಸ್ಟ್ರೆಂತ್ ಇವತ್ತೇನು ಸ್ಟ್ರೆಂತ್ ಇದೆ ಅದೇ ಸ್ಟ್ರೆಂತ್ ನಮಗೆ ನಾಡ್ದು ಕಾಣಬೇಕು. ನಿಮ್ಮ ಒಂದು ಒಳ್ಳೆಯ ಕಾರ್ಯಕ್ರಮ ಕೊಡಬೇಕು. ಅವ್ರ ಜೊತೆಲಿ ಇಂಟ್ರ್ಯಾಕ್ಷನ್ ಮಾಡುವಾಗ ಬಹಳ ಒಳ್ಳೆ ರೀತಿ ನಿಮ್ಮ ಪ್ರೊಫೈಲನ್ನು ನಾವು ಕೊಡಬೇಕಾಗ್ತದೆ. ನಾವು ಬಹುಶಃ ಆ ಗ್ರೂಪಿಗೆ ಹಾಕ್ತೀನಿ, ತಕ್ಷಣ ಇವತ್ತು ಅಥವಾ ನಾಳೆ ಆ ಪ್ರೊಫೈಲನ್ನು ಫಿಲ್ ಮಾಡಿ ನಮಗೆ ನ್ಯಾಕ್ ಇದರಲ್ಲಿ ಎಲಿಮ್ನೇ ಇನ್ಫಾರ್ಮೇಷನ್ ಕೊಡೋಕ್ಕೆ ಇರೋದರಿಂದ ಆ ಪ್ರೊಫೈಲ್ ಬಹಳ ಅಗತ್ಯ ಇದೆ. ಹಾಗಾಗಿ ಕಾರ್ಯಕ್ರಮಕ್ಕೆ ಇನ್ನೊಂದು ಸಲ ನಾನು ಏನು ಭಾಳ ವರ್ಷ ಆಯಿತು ನಾನು ಹಿರಿಯ ವಿದ್ಯಾರ್ಥಿಗಳ ಸಂಯೋಜಕನಾಗಿ ಬಹಳಷ್ಟು ವಿದ್ಯಾರ್ಥಿಗಳನ್ನ ಕಂಡುಕೊಂಡಿದ್ದೀನಿ. ಒಂದು ಚಿಕ್ಕ ಚಿಕ್ಕ ಪುಟ್ಟ ಅವಕಾಶ ನನಗೆ ಸಿಕ್ಕಿರುವಂಥದ್ದಷ್ಟೇ. ಒಂದಷ್ಟು NSS ಇದೆ, ಒಂದಷ್ಟು ಫೈನ್ ಆರ್ಟ್ಸಲ್ಲಿದೆ. ನನ್ನ ಒಂದು ನೆನೆಸ್ಕೊಳ್ಳುವಾಗ ಸ್ಮರಿಕೊಳ್ಳೋದು ನನಗೆ ಖುಷಿ ಆಯಿತು. ವಿದ್ಯಾರ್ಥಿ ಮಿತ್ರರೇ, ಮತ್ತೇನಿಲ್ಲ ನಮ್ಮಲ್ಲೇನು ನಮ್ಮಲ್ಲೇನು ಒಳ್ಳೆತನ ಇದ್ದರೆ ನಿಮ್ಮಲ್ಲಿ ಇರಲಿ. ಬೇರೆ ಕಾಲೇಜಿಗೆ ಹೋದಾಗ ನಾನು ಕಾರ್ಸ್ಟ್ರೀಟ್ ಕಾಲೇಜಿನ ವಿದ್ಯಾರ್ಥಿ ಅಂತ ಹೇಳುವಂತಹ ಒಂದು ಘನತೆಗೆ ಕಡಿಮೆ ಮಾಡಲಿಲ್ಲ ನೀವು. ಅದಕ್ಕಾಗಿ ಖುಷಿ ಆಗ್ತದೆ. ನಾನೊಂದು 2 ಕಾರ್ಯಕ್ರಮ ನೋಡುವಾಗ ಕದ್ರಿ ದೊಡ್ಡ ಸ್ಟೇಜ್ನಲ್ಲಿ ನಮ್ಮ ಮೋಹಿತ್ ಅವರು ಹ್ಯಾಂಕರ್ ಮಾಡೋಕೆ ಭಾಳ ಖುಷಿ ಆಯಿತು. ನಮ್ಮ ಪುಟ್ಟ ಹುಡುಗ ದೊಡ್ಡ ವೇದಿಕೆಯಲ್ಲಿದ್ದಾರೆ ಅಂತ ಹೇಳುವಂಥದ್ದು ಇರಲಿ, ನಮಗೆ ಖುಷಿ. ಓಕೆ, ಕುಮಾರ್ ವಿಟ್ಲ ಕೂಡ ಅಷ್ಟೇ ಬೇರೆ ಬೇರೆ ಟಿವಿಯಲ್ಲಿ ಇದು ನ್ಯೂಸ್ ರೀಡರ್ ಆಗಿರುವಾಗ ಖುಷಿ ಆಗ್ತದೆ. ನಮ್ಮ ಹುಡುಗ ಅಲ್ಲಿದ್ದಾನೆ ಅಂತ ಹೇಳೋದು. ಓಕೆ, ನಮ್ಮ ಕಾಲೇಜಿನ ಕೀರ್ತಿ ಎಬ್ಬಿಸಿದ್ರಿ. ನಿಮಗೆಲ್ಲರಿಗೂ ಕೂಡ ಮತ್ತೊಮ್ಮೆ ನನ್ನ ಪರವಾಗಿ ನಿಮಗೆ ಅಭಿನಂದನೆ ಸಲ್ಲಿಸ್ತೀನಿ. 1-2 ಮಾತುಗಳ ಥ್ಯಾಂಕ್ಸನ್ನು ಪ್ರಾನ್ಸಿಪಾಲರ್ ಹೇಳಬೇಕು ಅಂತ ನಾನು ಅನ್ಸ್ಕೊಳ್ತೀನಿ. ಹೆಚ್ಚೇನು ಹೇಳೋದಕ್ಕೆ ಇಷ್ಟಪಡೋದಿಲ್ಲ. ಹಳೆಯ ವಿದ್ಯಾರ್ಥಿಗಳು ಅಥವಾ ಹಿರಿಯ ವಿದ್ಯಾರ್ಥಿಗಳು ಏನಿದ್ದೀರಿ, ನೀವು ನಮ್ಮ ಕಾಲೇಜಿನ ಆಸ್ತಿ. ನನಗೆ ಬೆಳಗಿಂದ ನಾನು ಕೇಳ್ತಾ ಇದ್ದೆ ಕೆಲವರ ಮಾತುಗಳನ್ನೆಲ್ಲ. ಕಾರ್ಸ್ಟ್ರೀಟ್ ಕಾಲೇಜಲ್ಲಿ ಇಷ್ಟೊಂದು ವಿದ್ಯಾರ್ಥಿಗಳಿದ್ದಾರೆ, 2,500 ಜನ ವಿದ್ಯಾರ್ಥಿಗಳಿದ್ದಾರೆ, ಹೀಗೆಲ್ಲ ಮಾತುಗಳು ಬರ್ತಾ ಇತ್ತು. ಈ ಅನುಮಾನ ನನಗೂ ಇತ್ತು. 2017ಕ್ಕೆ ನಾನು ಮಂಗಳೂರಿಗೆ ಕಾರ್ಸ್ಟ್ರೀಟ್ಗೆ ಬಂದಾಗ ಮೊದಲಿಗೆ ಕಾರ್ಸ್ಟ್ರೀಟ್ ಕಾಲೇಜ್ ನೋಡ್ಕೊಂಡು ಹೋಗೋಣ ಅಂತ ಬಂದಾಗ ಈ ಹಳೆ ಬಿಲ್ಡಿಂಗ್ ನೋಡಿ ಅಲ್ಲಿಂದಲೇ ನಾನು ವಾಪಸ್ ಹೋದೆ. ಯಾಕೆಂದರೆ ಒಳಗಡೆ ಇಷ್ಟು ದೊಡ್ಡ ಬಿಲ್ಡಿಂಗ್ ಇದೆ ಅಂತ ನನಗೆ ಗೊತ್ತಿರಲಿಲ್ಲ ಆಗ. 2ನೇ ಸಲ ಈ ಕಡೆಯಿಂದ ಬಂದಾಗ ಗೊತ್ತಾಯಿತು ಇಲ್ಲಿ ಒಳಗಡೆ ಇನ್ನೊಂದು ಬಿಲ್ಡಿಂಗ್ ಇದೆ, ಇಷ್ಟು ಒಳ್ಳೆ ವಿದ್ಯಾರ್ಥಿಗಳಿದ್ದಾರೆ ಅಂತ ಹೇಳಿ. ಈಗ ಮಂಗಳೂರಿನಲ್ಲಿ ಕಾಲೇಜುಗಳಿಗೇನು ಕೊರತೆ ಇಲ್ಲ, ಸಾಕಷ್ಟು ಖಾಸಗಿ ಕಾಲೇಜುಗಳಿಗಿದೆ, ಸಾಕಷ್ಟು ಅಡ್ವರ್ಟೈಸ್ಮೆಂಟ್ಸ್ ಕೊಡ್ತಾ ಇದ್ದಾರೆ, ಎಲ್ಲ ಖ್ಯಾತಿ ಕಳ್ಕೊಂಡಿದೆ. ಆದರೆ ಕಾರ್ಸ್ಟ್ರೀಟ್ ಕಾಲೇಜಿಗೆ ಯಾವುದೇ ನಾವು ಹೋರ್ಡಿಂಗ್ ಹಾಕಿಲ್ಲ, ಎಲ್ಲೂ ಕೂಡ ನಾವು ಆ್ಯಡ್ ಕೊಡ್ತಾ ಇಲ್ಲ ಪೇಪರ್ಗಳಲ್ಲಿ. ನಮ್ಮ ಅಡ್ವರ್ಟೈಸ್ಮೆಂಟ್ಸ್ ಅಂದರೆ ನಮ್ಮ ಹಳೆಯ ವಿದ್ಯಾರ್ಥಿಗಳು ಅಥವಾ ಹಿರಿಯ ವಿದ್ಯಾರ್ಥಿಗಳು. ಸೊ ನೀವು ಜೀವನದಲ್ಲಿ ಮುಂದೆ ಬರ್ತಾ ಇರುವ ಹಾಗೆ ಈ ಕಾಲೇಜು ಬೆಳೀತಾ ಹೋಗ್ತದೆ. ಸೊ ಬೆಳೀತಾ ಇರಿ, ಕಾಲೇಜನ್ನು ಬೆಳೆಸ್ತಾ ಇರಿ. ಮತ್ತು ಕಾಲೇಜಿನಲ್ಲಿ ನಾವು ಹೇಳ್ತೇವೆ, ಕಾಲೇಜಿನಲ್ಲಿ ನೀವು ನಿಮ್ಮ ಹೆಸರನ್ನು ಬಿಟ್ಟು ಹೋಗಬೇಕು ಅಂತೇಳಿ. ಕೆಲವರು ತಪ್ಪು ತಿಳ್ಕೊಳ್ತಾರೆ. ಹೆಸರು ಬಿಟ್ಟು ಅಂದರೆ ಡೆಸ್ಕ್ ಮೇಲೆ, ಟಾಯ್ಲೆಟ್ ಗೋಡೆ ಮೇಲೆ ಎಲ್ಲ ಹೆಸರು ಬಿಟ್ಟು ಹೋಗ್ತಾರೆ. ಬಟ್ ಹಾಗಲ್ಲ. ಆ್ಯಕ್ಚುಲಿ ಹೆಸರು ಬಿಟ್ಟು ಹೋಗೋದು ಅಂತ ಹೇಳಿದರೆ, ನೀವು ಕಾಲೇಜಿಗೆ ಬಂದಾಗ ನಿಮ್ಮ ಶಿಕ್ಷಕರಿರ್ಬೋದು, ಯಾರೇ ಇರ್ಬೋದು, ನಿಮ್ಮನ್ನು ಪ್ರೀತಿಯಿಂದ ಸ್ವಾಗತ ಮಾಡುವಂತಹ ಒಂದು ಭಾವನೆಯನ್ನು ನೀವು ಕಾಲೇಜಲ್ಲಿ ಬಿಟ್ಟು ಹೋದರೆ ಅದೇ ನಿಮ್ಮ ಏನು ಶಿಕ್ಷಣ ಸಾರ್ಥಕ ಆಗಿದ್ದಕ್ಕೊಂದು ಸಂಕೇತ. ಅದು ಅಂತಹ ಸಾವಿರಾರು ವಿದ್ಯಾರ್ಥಿಗಳ ಒಂದು ತಂಡ ಕಾರ್ಸ್ಟ್ರೀಟ್ ಕಾಲೇಜಿನ ಹಿಂದೆ ಇದೆ ಅನ್ನುವಂಥದ್ದು ಅದರ ಪ್ರಿನ್ಸಿಪಲ್ ಆಗಿ ಈಗ ನನಗೊಂದು ಅಭಿಮಾನದ ವಿಷಯ. ಸೊ ಈ ಬಾಂಧವ್ಯ ಕಾಲೇಜಿನ ಜೊತೆಗೆ, ಶಿಕ್ಷಕರ ಜೊತೆಗೆ ಮತ್ತು ಹಿರಿಯ ವಿದ್ಯಾರ್ಥಿಗಳ ಜೊತೆಗೆ ಏನು ಈ ಬಾಂಧವ್ಯ ಇದೆ, ಇದು ಹೀಗೆ ಮುಂದುವರಿಲಿ ಅಂತ ಹಾರೈಸ್ತಾ, ಈ ಇವತ್ತಿನ ಕಾರ್ಯಕ್ರಮವನ್ನು ಇಷ್ಟೊಂದು ಯಶಸ್ವಿಯಾಗಿ ಯಾವುದೇ ಸಮಸ್ಯೆ ಇಲ್ಲದ ಹಾಗೆ ನಡೆಸ್ಕೊಟ್ಟಂಥ ಎಲ್ಲ ಹಿರಿಯ ವಿದ್ಯಾರ್ಥಿಗಳ ತಂಡಕ್ಕಿರಬಹುದು, ಇದರ ಹಿಂದೆ ನಿಂತಹ ಎಲ್ಲರಿಗೂ, ಮತ್ತು ಮುಖ್ಯವಾಗಿ ಸಂಯೋಜಕರಾಗಿ ಜವಾಬ್ದಾರಿ ವಹಿಸ್ಕೊಂಡಂಥ ಶೇಷಪ್ಪ ಅವರಿಗೆ ಕೂಡ ನಾನು ಪ್ರಾಂಶುಪಾಲನಾಗಿ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇನೆ. ಮತ್ತು ಬೆಳಿಗ್ಗೆ ಕುಮಾರ್ ಅವರೊಂದು ಮಾತು ಹೇಳಿದರು, ಈಗಿನ ಪ್ರಿನ್ಸಿಪಾಲ್ ಜಾಸ್ತಿ ಮಾತಾಡೋದಿಲ್ಲ ಅಂತ ಹೇಳಿದ್ರು. ಸತ್ಯ. ಆ್ಯಕ್ಚುಲಿ ನಾನು ಜಾಸ್ತಿ ಮಾತಿನಲ್ಲಿ ನಂಬಿಕೆ ಇಟ್ಟವಲ್ಲ. ಒಂದು ಕಾಲದಲ್ಲಿ ನಾನು ಮಾತಾಡ್ತಾ ಇದ್ದೆ. ಬಹುಶಃ ನಿಮಗೆಲ್ಲ ಆಶ್ಚರ್ಯ ಆಗ್ಬೋದು. ಉತ್ತರ ಕನ್ನಡ ಜಿಲ್ಲೆಯಲ್ಲಿದ್ದಾಗ ಮುಖ್ಯಮಂತ್ರಿ ಆಗಿದ್ದ BS ಯಡಿಯೂರಪ್ಪನವರ ಸೇರಿಸ್ಕೊಂಡು ಇಡೀ 5 ವರ್ಷ ಉತ್ತರ ಕನ್ನಡದ ಕರಾವಳಿ ಉತ್ಸವನ ನಿರ್ವಹಣೆ ಮಾಡಿದಂಥ ವ್ಯಕ್ತಿ ನಾನು. ಪ್ರಾಯ ಆಯಿತು, ಈಗ ಮಾತು ಕಡಿಮೆ ಮಾಡಿದಾಗ ಕೆಲಸದಲ್ಲಿ ಜಾಸ್ತಿ ನಂಬಿಕೆ ಇಟ್ಟಿದ್ದೇವೆ. ಮತ್ತು ನನ್ನ ಫಿಲಾಸಫಿ ಅಂತ ಹೇಳಿದ್ರೆ, ಪ್ರಿನ್ಸಿಪಾಲ್ ಆದವರು ಎಲ್ಲ ಕಡೆ ಇರಬೇಕು, ಬಟ್ ಅವರೇ ಎಲ್ಲ ಕೆಲಸ ಮಾಡೋದಲ್ಲ. ಬಟ್ ಯಾವುದೇ ಒಳ್ಳೆ ಕೆಲಸ ಆದರೂ ಕೂಡ ಅದರ ಹಿಂದೆ ನಾನು ಇರ್ತೇನೆ. ಹಾಗಂತೇಳಿ ನನಗೆ ಜಾಸ್ತಿ ಮಾತಿನ ಮೂಲಕ ಅದನ್ನು ತೋರಿಸೋದಕ್ಕೆ, ಮತ್ತು ನಾನು ಮುಖ ನೋಡಿದಾಗ ಸ್ವಲ್ಪ ಕೆಲವರಿಗೆ ಸ್ವಲ್ಪ ಭಯ ಆಗುತ್ತೆ. ಹಾಗೆ ಈ ಮುಖದಿಂದಾಗಿ ನಾನು ಸ್ವಲ್ಪ ಸ್ನೇಹಿತರನ್ನೆಲ್ಲ ಕಳ್ಕೊಂಡಿದ್ದೇನೆ. ಅದು ಮ್ಯಾನುಫ್ಯಾಕ್ಚರಿಂಗ್ ಡಿಫೆಕ್ಟ್, ಏನೂ ಮಾಡಲಿಕ್ಕಾಗಲ್ಲ. ಬಟ್ ಯಾವುದೇ ಒಳ್ಳೆ ಕೆಲಸಕ್ಕೆ, ಯಾವುದೇ ಒಂದು ಹೊಸ ಪ್ರಯತ್ನಕ್ಕೆ ನಾನು ಯಾವಾಗಲೂ ಎಲ್ಲರ ಹಿಂದೆ ಇರ್ತೇನೆ ಅಂತೇಳಿ ಹೇಳ್ತಾ, ಮತ್ತೊಮ್ಮೆ ಎಲ್ಲರಿಗೂ ಧನ್ಯವಾದಗಳು ಹೇಳ್ತಾ ಇದ್ದೇನೆ. ಕಾಲೇಜಿಗೆ ಬರ್ತಾ ಇರಿ, ಈ ಕಾಲೇಜು ಸದಾ ನಿಮ್ಮ ಹಿಂದೆ ಇರುತ್ತೆ ಅಂತ ಹೇಳ್ತಾ
ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಎಲ್ರಿಗೂ ಒಳ್ಳೆಯದಾಗಲಿ. ಬಹಳಷ್ಟು ಹೃದಯ ತುಂಬಿದ ಮಾತುಗಳು ಇವತ್ತಿನ ವೇದಿಕೆಯಲ್ಲಿ ನಾವೆಲ್ಲರೂ ಕೂಡ ಕಿವಿಯಾಗಿಕೊಂಡು ಕೇಳ್ತಾ ಇದ್ವಿ. ಸೊ ಇದೇ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಯಶಸ್ವಿಗೆ ರುಬಾರಿ ಅನ್ನುವಂತಹದ್ದು. ಸೊ ಎಲ್ಲರಿಗೂ ಕೂಡ ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಸಮರ್ಪಿಸ ಈ ಒಂದು ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇನೆ. ಸೊ ಧನ್ಯವಾದಗಳು ಹೇಳ್ತಾ, ಸೊ ಎಲ್ಲ ಹಿರಿಯ ವಿದ್ಯಾರ್ಥಿಗಳು, ಸೊ ಯಾರೆಲ್ಲ ಇವತ್ತು ಇದ್ದೀರಾ, ಸೊ ಇವಾಗ ಯಾರೆಲ್ಲ ಇದ್ದಾರೆ ದಯವಿಟ್ಟು ಎಲ್ಲರೂ ಕೂಡ ಇವತ್ತು ನಮ್ಮ ಜೊತೆ ಇರಬೇಕು ಸ್ವಲ್ಪ ಹೊತ್ತು. ಯಾಕೆಂತೇಳಿ ಒಂದು ಗ್ರೂಪ್ ಫೋಟೋ ಇದೆ. ಸೊ ಗ್ರೂಪ್ ಫೋಟೋ ಆದಮೇಲೆ ಸೊ ನಮ್ಗೆ ಸ್ವಲ್ಪ ಕೆಲಸ ಇದೆ. ಸೊ ಆ ಕಡೆ ಈ ಕಡೆ ಎಲ್ಲರೂ ಕೂಡ ಈ ಒಂದು ಕೆಲಸಕ್ಕೆ ಹೆಲ್ಪ್ ಮಾಡಬೇಕು ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೇನೆ. ಆಲ್ ದ ಓಲ್ಡ್ ಸ್ಟೂಡೆಂಟ್ ಅದರ ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೇನೆ. ಅಂಚನೆ ಗೀಡ್ತಿ ಈರುಂಜಿ ಒಣಸ್ ಬಂತು ಬಲ್ಲೆ ಬೇಗ. ಸೊ ಅದೇ ರೀತಿ ಯಾರೆಲ್ಲ